ಕತ್ತಲೆ ಬೂರ್ನಾಗ ಒಂತೆ ಬರ್ಸ ಬರ್ತನು ಅದೇ ಬರ್ನಾಗ ಒಂದು 10 ಜನ ಒಂಚೂರು ಅಂಚಿಂಚಿ ಪೋತೇರು ಇತ್ತ ಕೂಡ ಪಿರ ಬತ್ತದ ಅಗಲಂಗಲ ಜಾಗಡು ಕುಲ್ದು ಕಂಬಳತ್ತು ಒಂದಲ್ಲೇರಿ ಅದೇ ಮಹಿಳೆಯರಿಗಿಂದ ಒಂಜಿ ಜಾಗ ನಿಗದಿ ಮಲ್ದನು ಕಂಬಳಡು ಮಾತ ಕಂಬಳ ಉಂಡು ಒಂಜಿ ಅಕ್ಲಿ ಒಂಜಿ ಕುಲ್ಲರ ಜಾಗ ವ್ಯವಸ್ಥೆ ಮತ್ತು ಮಲ್ಪನುಂಡು ಅಂಡ್ ಅಲ್ಪ ಒಂದು ಬೇತೆ ಬೇತೆ ಜಾಗ ಮತ್ತು ಉಂಡು ಅಕ್ಲೆ ಹಿಡ್ದು ಜಾಸ್ತಿ ಅಂಜನಕ್ಲಿಗೆ ಜಾಗ ಕಂಬಳ ತೂವರ ವ್ಯವಸ್ಥೆ ಮಲ್ದುಂಡು ಒಂದು 10 ಜನ ಪೊಂಜನಕ್ಲಿ ಕಂಬಳ ತೂವಡೊಂದು ಬೈದೇರು ಏರು ಅಕ್ಲೆಗಿಂದ ನಿಗದಿ ಮಲ್ದನ ಜಾಗ ನಿಕ್ಲು ಅಂಜನಕ್ಲು ಉಲ್ಲರ ಒಂಚೂರು ನಮ್ಮನೆ ಆಲೋಚನೆ ಮಲ್ತದ್ದು ನಮ್ಮ ಆ ಜಾಗಡ ಕುಲ್ನಕ್ಲು ಹತ್ತಿಂದ ಆಲೋಚನೆ ಮಲ್ತದ್ದು ಅಲ್ತಿರ್ದು ಒಂತ ಪೋಯರ್ನ ಅಂಡ ಆಗ್ಲಿಗಂತ ಪೊರ್ಲುಡು ಕಂಬಳ ತೂಪುನಂಚಿನ ವ್ಯವಸ್ಥೆ ಆಪುಂಡು ನಿಗಳೊಂಜಿ ವಿನಂತಿ ಉಂಡು ಕಂಬಳ ಸಮಿತಿಗಳು ಮತ್ತು ಪಂಡೇರು ಅಲ್ಪ ಒಂತೆ ಬೇತೆ ಮತ್ತು ನಮ್ಮ ಸೇರೊಂದ ಬಣ್ಣದು ದಾದಿ ನಿಗಳು ಅಲ್ತು ಪತ್ತನೇ ಸಾಲ ಅನ್ನನ್ನು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗೆ ನೆಲು ವಿಕ್ರಮ ಕರೆಟ್ ಕಡಂದಲೆ ಮುಡಬೇಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣರ ರಡ್ಡನ ಮೊದಲು ವಿಜಯ ಕರೆಟ್ ವಿಕ್ರಮ ಕರೆತ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗೆರ್ನ ವಿಕ್ರಮ ಕರೆಟ್ ಬತ್ತನ 13-19 15-29 ಅಣ್ಣ ಉದ್ಯಾವರ ಪೊನ್ನೆದಗಲ ಪಳ್ಳಿಕಲ ನೋಜಿ ಒತ್ತೆಲ್ಲಿ ತಡಮಲ ಬರಜಿ ಬತ್ತಲ ಕಡೆ ನಾರು ಕೊಡದು ಅಡೆಗೆ ಬರೋಡು ಅಣ್ಣ ಪಳ್ಳಿ ಕೆಳನೋಜಿ ಉದ್ಯಾವರ ಪೊನ್ನೆದಾಗ್ಲಿ ಬಲೆ ಬಲೆ ಗಂತು ಬಲೆ ಪಳ್ಳಿ ಕೆಳನೋಜಿದಾಗ್ಲಿ ಪಳ್ಳಿ ಕೆಳನೋಜಿದಾಗಲ ಬಲೆ ಗಂತು ಬಲೆ ದಾದ ಪ್ರಕಾಶರೇ ಬಲೆ ಗಂತು ಬಲೆ ವಿಜಯಕರೆ ಪಳ್ಳಿ ಕೆಲವೊಂಜಿ ಪ್ರಕಾಶ್ ನಾಯ್ಕರ್ನೆಲ್ಲಿಗೆ ವಿಕ್ರಮಾರ್ಕ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲಿ ಅಣ್ಣ ನಿಗಲು ಒತ್ತೇರೇನು ಈತ ತಡ ಮಲ್ಪರ ಜೇರು ಬತ್ತಲ ಕಡೆ ಬನ್ಲೆ ಬೆಳ್ಳಾರ ಕುಂಟಪಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲೇ ಒತ್ತೇ ಇರಲು ಬೆಳ್ಳಾರೆ ಕುಂಟಪಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜಿ ನಂಬರ್ದ ಅಣ್ಣ ನಾರ್ಮಕಲ್ಲಿ ಪಳ್ಳಿ ಕೆಲವೊಂದು ಪ್ರಕಾಶ್ ನಾಯ್ಕರ್ನೆಲ್ಲ ವಿಜಯ ಕರೆಕ್ಟ್ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ನ ವಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಪಣೋಲಿ ಬೇಲೆ ಬಂಡಾರ ಮನೆ ತಗಲ ವೇಣೂರು ಗುಂಡೂರು ತಗಲಿ ಪಣೋಲಿ ಬೇಲೆ ಬಂಡಾರ ಮನೆ ತಗಲಿ ವೇಣೂರು ಗುಂಡೂರು ತಗಲರ ಅಣ್ಣ ಮರಿಪಾದ ತಗಲ ಪಾಂಡವರ ಕಲ್ಲು ತಗಲು ಮರಿಪಾದ ತಗಲರ ಅಣ್ಣ ಬಲೆ ಮರಿಪಾದ ತಗಲ ಪಾಂಡವರ ಕಲ್ಲು ತಗಲ ಕರಿತೋಲೆ ಬಲೆ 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 ಎತ್ತನ ಬಲೆ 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 ಎತ್ತನ ಬಲೆ ಪಳ್ಳಿ ಕೆಲವೊಂಜಿ ಪ್ರಕಾಶ್ ನಾಯ್ಕರ್ನ ಇರಲು ವಿಜಯ ಕರಟುಲು ವಿಕ್ರಮ ಕಡೆ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ನ ಒಂಜಿನ ನಂಬರ್ದೆರ್ಲು ಉತ್ತಲೆ ಉತ್ತಲೆ ನಡಪ್ಪ ಅವ್ರು ಚೇರು ಉತ್ತಲೆ ನಾವಿರ್ದ ಮಲ್ಲ ಎಲ್ಲಿ ವಿಭಾಗಡು 4 ಸಾಲ ಬಾಕಿ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಬರೋಡು ತಯಾರದು ಒಂದು ಕನಪಲ್ಲ ತಗಲು 4 ಜನ ಉಳ್ಳೇರು ಬೇಲಾಡಿ ಬಾವ ತಗಲು ಬರೋಡು ಬೋಳಂಬಳ್ಳಿ ತಗಲು ಉಳ್ಳೇರು ಬಾರ್ಕೂರು ತಗಲು ಉಳ್ಳೇರು ವಾಮಂಜೂರು ತಗಲು ಉಳ್ಳೇರು ಅಣ್ಣ ಬೇಲಾಡಿ ಬಾವ ತಗಲು ಬಲೆ ಕರಿತೋಲೆ ಬಲೆ ಉಂತಲೆ ಉಂತಲೆ ಉತ್ತಲೆ ನಡಪಾಡು ಜುತ್ತಲೆ
ಬರ್ತಾರೆ ಪಳ್ಳಿಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ನೆಲ್ಲ ವಿಜಯ ಕರೆಟ್ ಉದ್ಯೋರಪನ್ನೆ ತರಣ್ ಶರತ್ ಕುಮಾರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಪಳ್ಳಿಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ನ ವಿಜಯ ಕರೆಟ್ ಬತ್ತನ 1369 1469 ವಿಕ್ರಮ ಕರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆಲ್ಲು ವಿಜಯ ಕರೆಟ್ ನೇರ್ಪಕಲೆ ಎರಡು ಬಾಲ್ದಗಳ ಅಣ್ಣ ಮಣಿಪಾತದಾಗೆಲ್ಲ ಪಾಂಡವರ ಕಲ್ಲದಾಗಲಿ ಅಣ್ಣ ಮಣಿಪಾತದಾಗಲಾರ ಪಾಂಡವರ ಕಲ್ಲದಾಗಲಾರ ಸುರತ್ಕಲ್ ಕಂಡಿಗೆದಾಗೆಲ್ಲ ತಿಂಗಳಾಡಿ ಬಾಲಯ ಬಲೆ ಕರೆತಲ್ಲ ಬಲೆ ಪಣೋಲಿ ಬೇಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆಲ್ಲು ವಿಜಯ ಕರೆಟ್ ಹಲೋ ಓ ಬರ್ಪಣ ಶನಿವಾರದಾನೆ ಹಾಂ ವೇಣೂರು ಪೆರುಂಬುಡದ ಸೂರ್ಯಚಂದ್ರ ಜೋಡು ಕರೆ ಕಮಲ ಹಾಂ 21ನೇ ವರ್ಷದ ಕಮಲ ಮಾಂತರಿಗೆ ಆಹ್ವಾನ ಪತ್ರಿಕೆ ಕೊಡ್ತಿರಾಗಲಿ ಹಾಂ ಆಹ್ವಾನ ಪತ್ರಿಕೆ ಒಂಜಿ ಪ್ರಿಂಟ್ ಮಿಸ್ಸಿಗೆ ಆತನು ಎಂಚ ದುಂಬುದನೇ ಒಂಜಿ ಆಹ್ವಾನ ಪತ್ರಿಕೆದ ಪ್ರಿಂಟ್ ಮಾಡ್ತಿದ್ದಾರೆ ಹಾಂ ಕನಪ್ಪಲ ಇದಿರ್ಲೆಗೆ ಬಲ್ಲದ ಮಲ್ಲಿರ್ಲೆಗೆ ನಾವೆರ್ದ ಮಲ್ಲಿರ್ಲೆಗೆ ಪ್ರಥಮ ಬಹುಮಾನ ಒಂಜಿ ಪವನ್ಲ ದ್ವಿತೀಯ ಬಹುಮಾನ ಅರ್ಧ ಪವನ್ಲ ತೀರ್ಮಾನ ಮಂತದೆ ಹಾಂ ಕಾಗದೊಡ ಅರ್ಧ ಕಾಲನ್ನು ಬರ್ತದೆ ಹಾಂ ಬಲ್ಲುದೇ ಇಲ್ಲ ನಾವೆರ್ದ ಇಲ್ಲಿ ಅಡ್ಡಫಲ ಇದು ವಿಭಾಗದಾಗಲಿ ಅರ್ಧ ಕಾಲದ ಬಹುಮಾನ ತೀರ್ಮಾನ ಮಲ್ದೇರೆ ಬರ್ತಾರೆ ಪನೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾ ನೆಲ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಪಣೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರನ ವಿಕ್ರಮ ಕರೆಟ್ ಬತ್ತನ 1307 1471 ವಿಜಯ ಕರೆ ಮರಿಪಾದೆಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗಲ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪಾಂಡವರ ಕಲ್ಲು ನಮ್ಮ ಜವಣಿಯರ್ನೆಲ್ಲು ವಿಜಯ ಕರೆಟ್ ನೇರ್ಪಕರ್ಲಿ ಕಂಬಳದ ಸಮಿತಿ ಇದೆ ಅಧ್ಯಕ್ಷರು ನಿತೇಶ್ ಈ ಪುರ್ತೂರು ನಮ್ಮಡಪ್ಪ ಉಪಸ್ಥಿತರುಳ್ಳರೆ ಆರ್ನ ಮುಖಾಂತರ ಆರ್ ಪನ್ಯ ಅಭಿಪ್ರಾಯ ನಿಗಳು ವ್ಯಕ್ತಪಡಿಸೋದಿಲ್ಲ ನಮ್ಮ ಮಾತಾಡ್ಲನಾಗೆಲ್ಲ ಈ ಕಂಬಳ ಕುಟುಂಬ ನಿಗಳು ಪಾಲ್ಪಡೆಯೋಡು ಕನಪ್ಪಲಾಯಿ ಬಲದ ಮಲ್ಲ ನಾವೆರ್ದ ಮಲ್ಲಿರ್ಲೆಗೆ ಒಂಜಿ ಪವನ್ ಅರ್ಧ ಪವನ್ದ ಬಹುಮಾನ ನಾವೆರಿ ಎಲ್ಲಿಯ ಬಲ್ಲು ಎಲ್ಲಿಯ ಅಡ್ಡ ಫಲ ಇದಾಗಲಿಗೆ ಅರ್ಧ ಕಾಲದ ಬಹುಮಾನ ದಯಮಾಡಿ ಗಮನಿಸೋಡು ಮಾತಾ ಇರ್ಲನಾಗಲಿ ಈ ಕಂಬಳ ಕೂಟೋಡು ಪಾಲ್ಪಡೆಯೋಡು ಒಂದು ಅಧ್ಯಕ್ಷರನ ಪರವಾದಿ ವಿನಂತಿ ಮಾಡ್ತಾನೋಣ ನೇರ್ಪಕರ್ಲಿ ಬಲೆ ಬಿಡ್ರನಿ ಬಲೆ ಮರಿಪಾದೆಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗಲ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪಾಂಡವರ ಕಲ್ಲು ನಮ್ಮ ಜವಣಿಯರ್ನೆಲ್ಲು ವಿಜಯ ಕರೆಟ್ ಅಣ್ಣ ನಿಗಲುಂಚೇರಿ ಬೆರೋತಲೆ ಪದ್ಮೂಜನ ಸಾಲ ಅಣ್ಣ 14ನೇ ಸಾಲು 14ನೇ ಸಾಲು ಮರಿಪಾದೆಕ್ಕರಾಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ದ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಪಾಂಡವರ ಕಲ್ಲು ನಮ್ಮ ಜವಣಿಯರ್ನೆಲ್ಲು ವಿಜಯ ಕರೆಟುಲ್ಲ ಬಲೆ ಬಿಡ್ರನಿ ಬಲೆ ಹಲೋ ಬಿಡ್ಪಾರ ಬತ್ತನಗಳಿಗೆ ಭಾರಿ ಪುರ್ಲುದೊಂಜಿ ಉಣಸ್ತ ವ್ಯವಸ್ಥೆ ಅಣ್ಣ ಕ್ಯಾಂಟೀನ್ ಬೆಚ್ಚ ಗಂಜಿ ಅಚ್ಚನಿ ಕುಕ್ಕುದ ಚಟ್ನಿ ಪುಳಿತ ಉಪ್ಪಾಡು ಜೈನ್ ಸ್ಟೈಲ್ದ ಉಣಸುಂಡು ಅಂಚನಿ ಎಡ್ಡೆ ಚಾ ಕಾಪಿ ತಿಂಡಿ ರುಚಿ ಇಟ್ಟು ಬಡಾಪುನಾಗಲಿ ರುಚಿ ಬೋಡಿತ್ನಾಗಲಿ ಮಾತನಾಗಲಿ ಕ್ಯಾಂಟೀನ್ಗೆ ನಮ್ಮನ್ನ ಸ್ಟೇಜಿದ ಪಿರಮಿಡ್ ಕ್ಯಾಂಟೀನ್ ಉಂಟು ತಿಂಗಳಾಡಿ ಬಾಲಯದಾಗಲೂಲಾರ
ಅಣ್ಣ ಕಡಾರಿ ಮಾಳಿಗೆ ಮನೆ ತಗಲಿ ಇದು ಪಡ್ಯಾರ ಮನೆ ತಗಲಿ, ಕಡಾರಿ ಮಾಳಿಗೆ ಮನೆ ತಗಲಿ ಇದು ಪಡ್ಯಾರ ಮನೆ ತಗಲಿ. ನಮ್ಮಲ್ಲಿ ಕರೆತಲ್ಲ ಬಲೆ ಒಂದೊಂದು ದಾದ ಕ್ರಮ ಇರು ತಿರ್ಗಾರೋಂಡ ಓ ಓಜಿ ಉತ್ತಾರ ಪನಲ್ಲಿ ಬುತ್ತಲಿ ಪಾಲ್ತಾಡಿ ಚಂದ್ರಶೇಖರ ರೈಕುಲ್ ಉಪ್ಪಿನಂಗಡಿದ ಕಂಬಳ ಬೊಕ್ಕ ಪುತ್ತೂರ್ದ ಕಂಬಳಡೆ ಆ ತರೆಟ್ಟ ಈ ತರೆಕ ಆ ತರೆಕ ನಡತಿ ನೋಡತ್ತಿ ಸೀದಾ ಪೋಪಿರ್ದ ಕುಂದಾಪುರ ಮಠ ಪೋಯಿನ ತಾವು ಆತ ಬಲ್ಪುಡ್ ನಿಂಚಿ ನಡತಂದು ಬಾರಿ ಒಂಜಿ ಪ್ರಾಮಾಣಿಕ ಕಾರ್ಯಕರ್ತೆ ಕಂಬಳ ಪುತ್ತೂರ್ದ ಕಂಬಳ ಲಂಚನೆ ಉಪ್ಪಿನಂಗಡ ಕಂಬಳ ಲಂಚನೆ ಪ್ರಾರಂಭದ್ದು ಕಡೆ ಮುಟ್ಟ ತಿಕ್ಕು ನಂಚಿನ ಜನ ಬಂಡ ಚಂದ್ರಶೇಖರನ್ನೇ ದಾದ ಮತ್ತ ವ್ಯವಸ್ಥೆಲು ಆವಡು ಆ ತರಕ್ಕೆ ಈ ತರಕ್ಕೆ ದಾದ ಮಾತ ಐಕಲ ಎದಾಗಲ ಎತ್ತಂಡಲ್ಲ ಒಕ್ಕೊಂದಂಚಿನ ನರಮಾಣಿ ಇತ್ತಂಡವು ಚಂದ್ರಶೇಖರ್ ರೈಕಲ್ ಅಲ್ಲ ಚೂರು ಗಟ್ಟಿ ಮಲ್ಪಲಿ ಅಣ್ಣ ಬಲೆ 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 ಆತ ಸತ್ಯ ದುಂಬಿರ ಮಲ್ಪಲಿ ಬಲ್ಲೆ ಎತ್ತನ ಬಲ್ಲೆ ರಡ್ಡ ಬಲ್ದಗಲ ಬಲೆ ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ತಗನ ಉಜ್ಜನಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪಾಂಡವರ ಕಲ್ಲು ನಮ್ಮ ಜವಣರ್ನಲ್ಲಿ ವಿಜಯ ಕರೆಕ್ಟ್ ವಿಜಯಕರೆ ಪಾಂಡವರ ಕಲ್ಲು ನಮ್ಮ ಜವನರಿಗೆ ವಿಕ್ರಮಕರೆ ಮರಿಪಾದೆ ಕಾರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಮುಂಜಿನ ನಂಬರ್ದಲ್ಲಿ ಒಂತೆ ಮೆಲ್ಲ ಅವರ ಸುರಾಣೊಂದು ಬುಡ್ಪುನ ತಾನೇ ಕತೆ ಏರು ಒಂಜಿ ಪಾಲ್ದೇರು ಒಂಜಿ ಉತ್ತರಕ್ಕೆ ಏನೊಂದುಜ್ಜಿ ಆಯ್ತು ಒಂಜಿ ಪ್ರಯತ್ನ ನೋಡಲೇರು ಆಯ್ ಜಾಜ ತಡೆಗೆ ಸರಿ ಮಲ್ಪಲಿ ದಾದ ಸತ್ಯ ಸತ್ಯಗೆ ಆಪುಜಿ ಆಪುಜಿ ಆಗ ಕೊಂಚ ಉಂದವನ ವ್ಯವಸ್ಥೆ ಮಾಡ್ತೀವಿ ಬಲೆ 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 ಲೆತ್ತನ ಬಲೆ ಅಣ್ಣ ಈಗ ರಡ್ಡು ಪಾಲ್ದಾಗಲ್ಲ ಸಮಯ ಮುಗಿದ್ರೆ ಈತ ಉಂಟಾರ ಬಣ್ಣಲ್ಲಿ ಬುತ್ತಾವಡು ಬಲೆ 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 ಲೆತ್ತನ ಬಲೆ
ಅಂತ ಮಸ್ತ್ ತಡಾಣ ಅಂತ ಸುದಿಪೆರೆ ಒಂದು ತಡಾಂಡು ಆತ ಇದು ಮೂಟ ಒಂಜಿ ಒಂಜಿ ಅಂತೋಡು ಕಂಬಳ ಪೋಂದಿತ್ತುಂಡು ನನ್ನ ಮಾತ ಇಂಚ ಒಂದು ಬೋಂಡ ಒಂದು ಬಂಗಾಪು ఒక తడనే అప్పుడు భలే భలే నిగిలేతాడు భలే ಯಾವ ಒರಿ ಬಂಡೆ ಅವು ಆಪುಜಿಂದ ಹತ್ತತ್ತು ಅಂಬಿ ಹಾಂ ಹಾಂ ಬರ್ತಾರೆ ಮರಿಪಾದೆ ಕರೆಯ ಕೋಟಿ ಚೆನ್ನಯ ಪ್ರಣಸಿದ ಒಂಜಿ ನಮ್ಮದೆರ್ಲು ವಿಕ್ರಮ ಕರೆಕ್ಟ್ ಪಾಂಡವರ ಕಲ್ಲು ನಮ್ಮ ಜವನೇರ್ನೆರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಒಂಜಿನ ನಂಬರ್ದೆರ್ಲು 1327 1363 ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ ನೆಲ ವಿಜಯ ಕರೆಕ್ಟ್ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣ ನೆಲ ವಿಕ್ರಮ ಕರೆಕ್ಟ್ ನೇರ್ಪಕರ್ಲಿ ವಿಜಯಕರ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ ನೆರಳಿಗೆ ವಿಕ್ರಮಕರ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರಿಗೆ ಉಡುಪಿದಾಗಲ್ಲ ಬಿಳಿಯೂರ್ದಾಗಲ್ಲ ಒಂಚು ಬೇರೆ ಬರ್ಬೇರ ನಿತ್ಯ ಬೇರೆ ಕಡಾರಿದಾಗಲ್ಲ ಇದು ಪಡ್ಯಾರ ಮನೆ ತಗಲಿ ಹಾಂ ಉಡುಪಿ ಬೈಲೂರು ಬಿಳಿಯೂರು ತೋಟ ಹೊಸಮಾರ್ಲ ಬೆಳುವಾಯಿ ಪೆರೋಡಿ ಪತಿ ಗೊತ್ತು ಬಾಕಿ ಅಂದ ಆಯ್ತು ಬೇರೆ ಕನಪಲ ಇದ್ದ ಹಾಂ ಆಯ್ತು ಬೇರೆ ಒತ್ತ ಇರಲ್ಲ ನಗಲಿ ಹಾಂ ಆಯ್ತು ಬೇರೆ ನಾವ್ರದ ಮಲ್ಲ ಸಾಲತಿ ಬಲ್ಲ ಬಲ್ಲದ ಮಲ್ಲ ಸಾಲ ಹಾಂ ದಮ್ಮಣ ದಾಯಗ ತಡಮಲ್ ಬರ್ರಿ ಏರು ಉತ್ತಲೆ ಏರು ಉತ್ತುನಾತ ಒಂದು ರಡ್ಡಬಲ್ಲ ಗಂತಲೆ ಉಂತಲೆ ಗಂತಲೆ ಉಂತಲೆ ನಿಗು ದಾಯಗ ಆತ ಎದುರು ಪತ್ತ ಹೋಪಾರು ನಿಗಲು ಓಟೆಗೆ ಹೋಯ್ತಂದು ಬೋಪಾರಿ ಏರು ಉತ್ತಲೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ ನೆರಳಿ ವಿಕ್ರಮಕರ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣ ನೆರಳಿಗೆ ಆಯ್ತಾ ಬೆರೀತ ಸಾಲ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲಿಗಲ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ಎರಡನೇ ನಂಬರ್ದಲ್ಲಿ ಅಣ್ಣ ಲತೀಫ್ಲ ಗೋಪಾಲ ಇರಲ್ಲ ದಾದಾ ಕತೆ ನಿಕ್ಲ ಹೋಯ್ತಂದು ಓಡೆಗೆ ನಿಕ್ಲು ಪಾಪನು ಉಂತಾರ ಬಣ್ಣ ಉಂತಾರ ಅಪ್ಪ ನಿಕ್ಲೆಗೆ ಉಂತಂದ ಇರುಣೆ ಕಡೆ ಸರಿಯಪ್ಪ ಎಂಗ್ಲು ಪಂಡಿಜ ಇತ್ತಂಗಿನ ಉಂತುನ ಇರ್ಲಿಂದ ಉಂತಾವ್ಜಾರು ಮೂಲೆ ಉಂತಲೆ ಉಂತಲೆ ಅಡೆಗೆ ದೈನಿಕ್ಲೆ ಅರ್ಥ ಅಪ್ಜಿ ಬಿಡ್ತಾರೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ ನೆರಳು ವಿಜಯ ಕರೆಕ್ಟ್ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣ ನೆರಳು ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ ತಿಂಗಳಾಡಿ ಬಾಲಯ ರೋಷನ್ ಬಾಳಪ್ಪ ಸುವರ್ಣರ್ನ 1350 1389 ವಿಜಯ ಕರೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರ ವಿಜಯ ಕರೆಕ್ಟ್ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್
ನೆತ್ತವೇಲಿ ಹೊಸಮಾರು ಸುರೇಶಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಹೊಸಮಾರು ಸುರೇಶಿ ತಗಲಿಲ್ಲಾರ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗ್ಲಿ ಅಣ್ಣ ಬಲೆ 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 ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಾಗ್ಲಿ ಹೊಸಮಾರು ಸುರೇಶ್ ತಗಲಿ ಬಲ್ಲೆ ಅವಳು ಕೈದಿರಪ್ಪನಂತ ಗಂತದ್ದು ಕರೆಕ್ಟ್ ಬಲೆ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗ್ಲಿ ವಿಜಯಕರ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭು ಕೊಲ್ನೆರೆಗೆ ವಿಕ್ರಮಕರ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನೇರ್ನ 2ನೇ ನಂಬರ್ದಲ್ಲಿ ಇತ್ತ ಬಿರಿತ ಸಾಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರಿಗಳ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕೆರೆಗಳ ಕನಪಲ ಇದ್ದಾಗಲೂ ಬರ್ತಾರಾ ಕನಪಲ್ಲ ತಗಲ್ ತಯಾರು ಬೇಲಾಡಿ ಬಾಬಾ ತಗಲು ಬರೋಡು ಬರ್ತೀರಿ ಅನ್ನ ಕನಪಲ ಇದ್ದ ನಿಶಾನಿತ ನೀರು ತುಪ್ಪನಾಗಳು 3 ಜನ ನಿಖಲು ಉಲ್ಲಾರ ಎನ್ನುವ ಅಣ್ಣ ಉಡುಪಿ ಬೈಲೂರು ತಗಲ್ಲ ಬಿಳಿಯೂರು ತೋಟ ತಗಲಿ ಉರಿತೋಜುವೇರು ಹಾ ಉಳ್ಳೇರು ಉಡುಪಿ ಬೈಲೂರು ಬಿಳಿಯೂರು ತೋಟ ತಗಲಾರ ಬಿಳಿಯೂರು ತೋಟ ತಗಲಿ ಬಲೆ ಬಲೆ ಕರೆಕ್ಟ್ ಕನಪಲ ಇದ್ದ ವಿಭಾಗದ ಇರ್ಲಿಕ್ಕೆ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನರು ವಿಜಯ ಕರೆಟ್ಟೆ ಇದ್ದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನೇರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ್ತ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2ನೇ ನಂಬರ್ದ ವಿಕ್ರಮ ಕರೆಟ್ ಬರ್ತನ 14-23 14-48 ವಿಜಯ ಕರೆ ಹೊಸಮಾರು ಸುರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ತೋಟದಾಗ್ಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಟ್ಟಿ ಮಲ್ಪಲಿ ಬೆಡೆಗಂಚು ಗಟ್ಟಿ ಮಲ್ಪಲಿ ಎರ್ಲು ಉತ್ತು ಬತ್ತ ದಾಯಗ ನಡಪ್ಪ ಬರು ನನ್ನ ರಡ್ಡ ಬಾಲ್ದಾಗಲ ಗಂತ್ರ ಉಂತಲಿ ಹೊಸಮಾರ ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಬಲೆ ಬಲೆ ಲೆತ್ತನೆ ಬಲೆ ಏನಣ್ಣ ಬಲ್ಲದ ಮಲ್ಲ ಸಾಲದ ಬರಿಕೆ ನಾವರ್ದ ಮಲ್ಲ ಸಾಲತೆ ನಂದು ಹಾಂ ಮತ್ತೆ ಕನಪಲ ಇದಾಗಲೂ ಬರೋಡು ಕನಪಲದಾಗಲು ತಯಾರು ಕನಪಲದ ಬದುಕಿನಿ ನಾವಿರ್ದ ಮಲ್ಲಾಗ್ಲಿ ಒತ್ತೆ ಬಂತ ಕನಪಲದಾಗಲು ಕರೆಕ್ಟ್ ಬತ್ತು ಬಾರಿ ಬಿಡ್ತಾನ ಅಂದು ಒತ್ತೆ ಬತ್ತೆಡ್ಡ ಬರ್ಪೇರೆ ಬಲ್ಲದ ಮಲ್ಲಾಗಲು ತಯಾರಾದಿಪ್ಪೋಡು ಬರೋಡು ಒತ್ತೆದಾಗಲು ಬತ್ತಜೇರಿ ನಾನೆಲ್ಲ ತೊಂದರೆ ಜನ ಬತ್ತನೆ ರಪಕ್ಕ ಬಿಡು ಇಜ್ಜಿ ಹಾಂ ಒತ್ತೆದಾಗಲು ಬತ್ತೆಡ್ಡ ಬಿಡ್ಪು ಒಟ್ಟಿಗೆ ಬಿಡ್ಪ ಬರ್ತಾರೆ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 13-07
15-04. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನಲ್ಲಿ ವಿಜಯ ಕೆರೆಟ್. ಬಿಳಿಯೂರು ತೋಟ ಯಶೋಧರ ಚಿರಾಗ ನಾಯಕರ್ನಲ್ಲಿ ವಿಕ್ರಮ ಕೆರೆಟ್. ನೇರ್ಬಗರ್ಲಿ ಅಣ್ಣ ನೆತ್ತೆ ಬೇರಿಕೆ ಕನಪಲಾಯದಾಗ್ಲಿ ಅಣ್ಣ ಒತ್ತೆದಾಗ್ಲಿ ಪೂರ ಬಕ್ಕ ಬಿಡೋಡು ಕನಪಲಾಯದಾಗ್ಲಿ ಸುರುಕು. ನಾವಿರ್ದ ಎಲ್ಲಿಯ ವಿಭಾಗದ ಇರಲಿನ ಮೂಜಿನ ಸುತ್ತದ ಸಾಲಡು ಅಕೇರಿದ ಸಾಲು ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನೇರಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನ ಇರಲು ರಂದಣ್ಣ ಓ ನೆತ್ತೆ ಬೇರಿಕೆ ಕನಪಲಾಯದರ್ಲು ಅಂದೆ ನೀರು ತೂಪು ನಗಲು ಬರೋಡು. ಹಾಂ ನಕ್ರ ಹರೀಶರಿ ತರಕ್ಕೆ ಬರೋಡು. ಬಲೆ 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 ಬಿಡ್ರನೆ ಬಲೆ ದಾಯಿಗೆ ದುಂಬುಪಿನ ಮಲ್ಪನು. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನೆಲ್ಲು ವಿಜಯ ಕೆರೆಟ್. ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನೆಲ್ಲು ವಿಕ್ರಮ ಕೆರೆಟ್. ಬರ್ತಾರೆ ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನೇರಲು ವಿಜಯ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನಲ್ಲೂ ವಿಕ್ರಮ ಕರೆಟ್. ಸಮ 13:57. ಕನಪಲಾಯ್ದ ಇರ್ಲು ಬತ್ತಿ ಕೂಡಲೇ ಸಮಾನ ಸಮವತ್ನಗಳು ಕೂಡಲೇ 10 ತಾರೀಕು ಪೋಡವೆ ಅಣ್ಣ ಕನಪಲಾಯ್ದ 4 ಜೊತೆ ಬತ್ತಿ ಕೂಡಲೇ ನಿಗಲು ಸಮ ಬತ್ನಗಳು ಕೂಡಲೇ ಬರೋಡು. ಅಣ್ಣ ಉಡುಪಿ ಬೈಲೂರುದಾಗಲ ಬಿಳಿಯೂರು ತೋಟದಾಗಲ ನಿಗಲು ತಡವಲ್ ಬರಜ್ಜಿ ಕನಪಲಾಯ್ದ 4 ಜೊತೆಯಲ್ಲಿ ಬುಡಿ ಕೂಡಲೇ ನಿಗಲು ಸಾಲಕ್ಕೆ ತಯಾರಾದ ಬರೋಡು. ಭಾರಿ ಆಕಾರ ಪೋಡ್ತಿ ಇರ್ಲೇನು ಮತ್ತೊಂದು ಇರ್ಲಿಗೆ ನೀರು ಪಾರ್ದ ಆ ತಾರೀಕು ಪೋಲೆ ಕನಪಲಾಯ್ದ ಇರ್ಲೇನು ಬುಡಿ ಕೂಡಲೇ ನಿಗಲು ಬಿಡೋಡು. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಲ್ಲೂ ವಿಜಯ ಕೆರೆಟ್ ತಾರ ಒಂದು ನಂದು ಬೇತೆ ಬದಲಿ ವ್ಯವಸ್ಥೆ ಇಜ್ಜಿ ಒಂಜೇ ಸಾಲಿ ಪುಣ್ಯಗಲ್ಲ ನಾವೇ ಎಲ್ಲಿ ಆಯ್ತು ಕೂಡಾತಾರೆ ಕವಿ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯ್ದಲ್ಲೂ ವಿಕ್ರಮ ಕೆರೆಟುಲ್ಲೇರಿ. ಅಣ್ಣ ನಕ್ರ ಹರೀಶರ್ ಅವರ ಈ ತಾರೀಕು ಬರೋಡು. ಬಾರ್ಕೋರು ಶಾಂತರಾಮ ಶೆಟ್ಟನ ಕನಪಲಾಯ್ದಲ್ಲೂ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟ ಕನಪಲಾಯ್ದರ್ಲು ಬಾರ್ಕೂರು ಅಣ್ಣ ನಿಗಲು ಒತ್ತಗಡವನಾಗ್ಲು ಕೂಡ್ಲೆ ಬರೋಡು. ಅಣ್ಣ ಗಂತೆ ಬತ್ತ ತಡಮಲ ಪರಜಿಯರು ಬತ್ಲಕನೆ ಬಲ್ಲು ಕೊಡ್ದು ಬರೋಡು. ವಾಮಂಜೂರು ತಿರುವೆಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ್ದಲ್ಲೂ ವಿಜಯ ಕೆರೆಟ್ ತಾರ ಒಂದು ಲೇರು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲಾಯ್ದಲ್ಲೂ ವಿಕ್ರಮ ಕೆರೆಟುಲ್ಲೇರು. ಅಣ್ಣ ಕನಪಲಾಯ್ದಾಗಲು ಒಂಚೂರು ತಡಾಂಡು ಬೋಳಂಬಳ್ಳಿದಾಗಲು ಒಂಚೂರು ಜಲ್ದಿ ಮಲ್ಪಟ್ಟು ನಿಗ್ಲುತ್ತೆ. ಯಾವ ಏತ್ ಗಂತರ ಹಾಕಬಾರ್ದು.
ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರ ಕನಪಲಾದಿರ್ಲು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲ ಇದಿರ್ಲು. ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕನಪಲಾದಿರ್ಲು. ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ವಾಮಂಜೂರು ಬೇಲಾಡಿಬಹುದಾಗ್ಲಿ ಅಣ್ಣ ಒತ್ತೇ ಅಲ್ಲನಾಗ್ಲಿ ಒಂಜಿ ಕನಪಲ ಇದಿರ್ಲಿಲ್ಲ ತೇವಲು ಕನಪಲ ಇದಿರ್ಲಿಲ್ಲ ತೇವಲು ಒಂಜಿ ಬೇಲಾಡಿದಾಗಲು ಬರ್ತಾರಾ ಒತ್ತೆ ಕೊರ್ಪುಜಿಯಿಂದ ಮುರಾಣಿ ಗಟ್ಟಿ ಉಂಟು ನೆಕು ಒತ್ತೆ ಕೊರ್ತುಜ ಇನಿ ಒತ್ತೆ ಕೊರ್ನ ಈ ನಮನೆ ಮಲ್ತನ ಆಪಣ ಬೊಕ ಕನಪಲ ಇದ್ದಾಗ ಆಕಲು ನೀರು ತುಜಾರ ಒಂದು ದಾಯ ಉಂಟು ನಿಕ್ಲು ಈ ನಮನೆ ಮಲ್ಪನಂಡ ನಿಕ್ಕೆ ಅರ್ಥ ಉಂಟಾ ಆ ತಾಮಸಾರ ಮಲ್ತಾರ ನಿಕ್ಲು ಆಪುಂಡ ಒತ್ತೆ ಕೊರ್ತುಲು ಕೂಡ ಐತ ಬಿಡ ತಾಮಸಾರ ಕೂಡ ತಾಡ ಮಲ್ಪಾರು ಮಿಜಾರು ಏ ಓದ್ತಾ ಇರ್ಲು. ಹಲೋ ಓ ಮಿಜಾರು ಏ ಓದ್ತಾ ಇರ್ಲು. ಹಾ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ದಲ್ಲಿ ಕಾಂತಾವರ ಬೇಲಾಡಿಬಹುದಾಗಲೂ ಇರುತ್ತೆ ಕರೆಕ್ಟ್ ಉಲ್ಲಿರ್ಲಿರು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರ ಕನಪಲ ಇದ್ದಲ್ಲಿ ವಿಕ್ರಮ ಕರೆಡ್ತಾ ಒಂದಿಲ್ಲರು ಅಣ್ಣ ನೀವು ದಾಯಿಗೆ ಒತ್ತೇರೆ ನೀತೆ ತಡ ಮಲ್ಪರು ಇರು ಬತ್ತಲಗನೆ ಪಂಡ್ರತ ದಾದ ಪೊಕ್ಕಡೆ ಪ್ರತಿ ಸರ್ತಿಗಳ ಪಂಪನು ಒತ್ತೇಲೆ ಬತ್ತಲಗನೆ ಪಣ್ಣೊಳ್ಚಾ ಕೊಳಕೇರು ಒತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದಲ್ಲಿ ಒತ್ತಾ ಇರಲು ಕೊಳಕ್ಕೆ 20 ಭಾಸ್ಕರ ಎಸ್ ಕೋಟ್ಯಾಂಡನ ಕೊಳಕ್ಕೆ 20 ಬಲ್ಲುದಲ್ಲಿ ಒತ್ತೇರು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರನ ಕನಪಲ ಇದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲ ಇದಿರ್ಲು ಅಣ್ಣ ಒತ್ತೇರೆ ನಂಗೆ ತಲೆ ಮಲ್ಪಡ್ತಿ ಏರು ಬಿರಾಡೆ ಬಂದಾಗ ಬಲ್ಲು ಕೊರ್ದು ಬರೋಡು ಬತ್ತಲ ಕಣ್ಣು ಪನ್ನೋಡು ಒತ್ತೆವರ ಬೋಡು ಮಾತ ಒಟ್ಟುಡು ಪೋಪ ಬೇಗ ಗಿಡ ತಂದು ಬರ್ಪಾನ್ ಮತ್ತ ಪಂತೇರು ಪನ್ಪುನ್ ಮಾತ್ರ ರವೀಂದ್ರಣ್ಣ ಸಮಿತಿದಾಗಲ್ಲ ಒಂಜಿ ರವೀಂದ್ರಣ್ಣ ಮನವಿದ ಇನಿ ಕೋಟೆದ ಸರ್ವಿಸ್ ಹತ್ತು ನಮ್ಮೆಲ್ಲ ಒಂಜಿ 10-20-30 ವರ್ಷ ಸರ್ವಿಸ್ ನಮ್ಮ ಇನಿ ಮುಟ್ಟ ಹೊಸತ್ತು ಪುನದ್ದು ದಾಯ ಒತ್ತೆ ಕೊರಡಿತ್ತು ನಂದು ಯಾನ್ ಕೇಳ ಇನ್ನು ಒತ್ತೆ ಅಗತ್ಯನಾ ಸಮಿತಿದಾಗಲು ಒಂಜಿ ಮನವಿ ಮಲ್ತಿದ್ರೆ ಕೊರ್ಕ ಮಾಡೋದು ಕೆಲವರೇ ಒತ್ತೆ ಕೊರ್ರೆಜ್ಜಿ ಕೆಲವರೇ ಕೊರ್ರೆ ಉಂಡು ದಾ ಎಂದು ಬಲ್ಲಿತ್ತಲಿ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ
ಒತ್ತೆ ಕೊರ್ರೆ ಬಲ್ಲಿಂದ ನಿಗಂಟ ಮಲ್ ತಗೋ ಒತ್ತೆ ಕೊರ್ರೆ ಬಲ್ಲಿ ವಾಕಂಬ್ಲಡ್ಲ ಖಂಡಿತ ಬರ್ಪೇರು ಸೊಡ್ದು ಕೊಕ್ಕರ್ ಪೂಜಿಂದು ಮೀಟಿಂಗ್ ಖಂಡಿತ ಮನ್ಪೆಂಗ್ಲು 2 ಗಂಟೆ ಗಂಬ್ಲ ತಡ ಒಂಜಿ ಒತ್ತೆ ಕೊರ್ರೆ ಬೋದು ಒಂಜಿ ಸಮಯನು ನಮ್ಮ ವ್ಯರ್ಥ ಮಲ್ಪರ ಬಲ್ಲಿ ಕೊನ್ನೆಂಚಿನ ಅವಕಾಶನು ಸದುಪಯೋಗ ಮಲ್ತೊನುಡು ಕೇನ್ನಗ ಬೋಡುಂದು ಮನ್ಪರ್ ಕೊರ್ನ ಸಮಯನು ವ್ಯರ್ಥ ಮಲ್ಪುವರು ಮುಪ್ಪತ್ತ ಆಜನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗೆ ಪುತ್ತೂರು ನಗರಸಭೆದ ಮಾಜಿ ಸದಸ್ಯರ ಕಂಬಳ ಸಮಿತಿದ ಅಧ್ಯಕ್ಷರೇನ ಅಶೋಕ್ ಕುಮಾರ್ ರೈಕಲ್ನ ಒಂಜಿ ಮಿತ್ರೆಲ ಒಂದು ಕಂಬಳಗೊಟ್ಟಕ್ಕೆ ಬೈದಿನ ಮೊಟ್ಟೆ ತಡಕ ಶ್ರೀ ರಮೇಶ್ ರೈಕ್ಲೇನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ಧರ್ಮ ಕಾರ್ಯನ ಮಲ್ತೊಂದು ಶಾಂತಿನಗರ ಮಹಾವಿಷ್ಣು ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾಯಿನ ಶ್ರೀಯುತ UG ರಾಧಾ ಮೆರ್ಲ ಬೈದೇರ್ ಈರೆಲ್ಲ ಗೌರವಡು ಪ್ರೀತಿಡ್ ಸ್ವಾಗತ ಮಲ್ತೊಂದು ಅಶೋಕ್ ಕುಮಾರ್ ರೈಕಲು ಶಾಲದ ಮಾನದಿಗೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲ ದೂರದ ಮುಂಬೈಡ್ ಉದ್ಯಮಿಲ ಒಂದು ಅಭಿಮಾನಿಯ ಒಂದು ವೇದಿಕೆ ಡುಲ್ಲರ್ ಈರೆಲ್ಲ ಅತ್ಯಂತ ಪ್ರೀತಿಡ್ ಗೌರವಡು ಸ್ವಾಗತ ಚಂದ್ರಹಾಸ ಸಾಧು ಸನಿಲರ ಬಲದಲ್ಲಿ ಒತ್ತೇರ್ಲು ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲೇರ್ನ ಬಲ್ಲುದಲ್ಲಿ ಒತ್ತೇರ್ಲು ಅಣ್ಣ ಬಲೆ ಬಲೆ ಒತ್ತೇರ ನಂಗೆ ರೇವ್ ನಂಗ್ಲಿ ಇತ್ತನ ಬಲೆ ಕೂಡ್ಲೆ ಬಲೆ ನನ್ನ ಬಕ್ಕ ಸಾಲದ ಮಂತೇಳಿ ಒತ್ತೇರ ನಂಗಿಡ ಅವರಜ್ಜಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ರಡನೆ ನಂಬರ್ದ ಒತ್ತೇರ್ಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ನಾವಿರ್ದಮಲ್ಲ ಅಣ್ಣ ಒತ್ತೇರೆ ನಗಲು ದಯದಿ ಗಮನಿ ಸಲಹೆ ಸಾಲದ ಮತ್ತೆ ಬಕ್ಕ ಒತ್ತೇರೆ ಗಿಡ ಅವರಜ್ಜಿ ಒತ್ತೆ ಗಿಡ ಅವರ ನಡೀತ ಬಲೆ ವಿಜಯ ಕರೆ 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 ಕಾಲಿಂಡು ಸಾಲು ಸುರಾಯ್ಬೇಕು ಒತ್ತಜ್ಜಿ ಸಾಲ್ ಚೂರಾಯ್ಬೇಕು ಖಂಡಿತವಾದ್ಲ ಒತ್ತೆ ಗಿಡ ಅವರಜ್ಜಿ ಅಣ್ಣ ನೀವು ಒತ್ತೆ ಗಿಡ ನನ್ನ ಬಲೆ ಕುಡ್ಲ ಬಲೆ ಬಲೆ ಗಂತು ಬಲೆ ಪಟ ಪಟ ಬರೋಡು ರಡ್ಡು ಕರೆಟ್ಲ ಬಿಡೋಡು ಅಣ್ಣ ಬಲೆ ಬೋಳದ ಗೊತ್ತಾಗಲ್ಲ ಒತ್ತೆ ಬಲೆ ಬಲೆ ಗಂತು ಬಲೆ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ವಜನ ನಂಬರ್ದ ಬಲದಲ್ಲೇ ಒತ್ತೇ ಇರಲು ಬತ್ತಲಕನೆ ಪನ್ನೆ ಸಿದರ್ ಬತ್ತಲಕನೆ ಪನ್ನೆ ದಾದ ರಟ್ಟು ಸುತ್ತು ತಿರ್ಗಾರತ ಬತ್ತಲಕನೆ ಪನೋಡು ಸಾಲ್ದೇಲ್ ಬತ್ತೇರು ದಯದಿ ಇದು ಒತ್ತದಾಗಲು ಅಂತ ಜಲ್ದಿ ಮಲ್ಬೋಡು ಅಣ್ಣ ಬಲೆ ಬೋಳದ ಗೊತ್ತದಾಗಲ್ಲ ಅಣ್ಣ ಬಲೆ ಒತ್ತೇರಿ ರಟ್ಟು ಸುತ್ತು ತಿರ್ಗಾರುಂಡ ಒಂದು ಮೂಜಿ ಸುತ್ತಾಂಡಿಡಿ ಅಣ್ಣ ವಿಕ್ರಮ ರೆಡ್ಡಿ ಗಿಡ ಬರಗಳು ಪಣೋಲಿ ಬೇಲಿ ಬಂಡಾರ ಮನೆ ತಗಲಿ ಬಲೆ ನ್ಯಾರ ಕೊರ್ಲಿ ಫಲ್ ನಡಿಗಿ
ಪಣೋಲಿ ಬೈಲು ಬಂಡಾರ ಮನೆ ಪುನೀತ್ ಕುಮಾರ್ ಎನ್ನ ನಾವರದ ಮಲ್ಲ ಒತ್ತೇರ್ಲು ಪನೋಲಿ ಬೈಲ್ ಬಂಡಾರ ಮನೆ ಪನೋಲಿ ಬೈಲ್ ಬಂಡಾರದ ಮನೆ ಪುನೀತ್ ಕುಮಾರನ ನಾವರದ ಮಲ್ಲ ಒತ್ತೇರು ಬಲೆ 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 ಅಣ್ಣ ಬೋಳದ ಗೊತ್ತಾಗಲ್ಲ ಬಲೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ ಒಂದನೇ ನಂಬರ್ದ ನಾವರದ ಮಲ್ಲ ಒತ್ತೇರ್ಲು ಬೋಳದ ಗೊತ್ತು ಏ ಹಣ ಹಾಕರಂಜಿ ಜಾಸ್ತಿ ಜವು ಜಾಸ್ತಿ ಜಾಲ ಜೋಕುಲು ಬಾಲು ಪೂರ ಅಡಿಕೆ ಪುರಿಯ ಮರೋಡಿ ಶ್ರೀಧರ್ ಜೋಕುಲು ಮಾತ ಮಂಜುಟ್ಟಿದ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ದಿವಂಗತ ಗಣಪ ಭಂಡಾರನ ಬಲದಲ್ಲಿ ಒತ್ತೇರ್ಲು ಓ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ಗಣಪ ಭಂಡಾರನ ರಡ್ನೇ ಸರ್ತಿದ ಒತ್ತೇರ್ಲು ಹಾ ಅಣ್ಣ ಬಲೆ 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 ಒತ್ತಗಿಡ ಬಲೆ ಸಾಲದಲ್ಲಿ ಬರ್ತಾರಣ್ಣ ಅಣ್ಣ ನಿಗಲು ಒತ್ತಗಿಡ ಜರ ಒಂದೊಂಜಿ ದಾದ ಕತೆ ಒಂದೊಂಜಿ ರವೀಂದ್ರಣ್ಣ ಒಂದು ದಾಯಕಂದ ಒಂಜಿ ಒತ್ತ ಕೊಡ್ತು ಅಂದಾಜಾಬ್ ಜೊತೆ ಒತ್ತದಾಗಲಿ ಕಾಪುನ್ ಬಿಡ್ತಿ ಸಾಲದಾಗಲಿ ಬರ್ತಲ್ಲ ಸಾಲ್ ಬಿಡ್ಪಲಿ ಅಣ್ಣ ಸಾಲ್ದಾಗಲ್ ಬಲಿ ಬಲೆ ಅಣ್ಣ ಬಲೆ ಬಲೆ ಒತ್ತೆಗಿಂದ ಕರೆ ಕಾಲದ ಇದು ಕಾಪರಾಪುಜಿ ಕರೆಕ್ಟ್ ಉಳ್ಳೇರೆ ಕರೆಕ್ಟ್ ಬತ್ತ ಜರ್ನಾಳ ಸಾಲ್ದಿರಲ್ಲ ಅಣ್ಣ ಬಿಡೋಲೆ ಅಣ್ಣಿಗಳು ಒತ್ತ ಗಿಡ ಬರೋಣ ಬಲೆ ನೇರ ಬಗರ್ಲಿ ಬಿಡ್ರೆ ಮಗುಲ್ಲಾನಿ ಪೊಸತ್ತ ಕಮಲ ಬತ್ನಕಲ ದಾದ ಪೊಸತ್ತ ಮಾರ ನಮಕ್ ಅಂದಾಜಾಬಜಿ ಮುಲ್ ಐತೆ ಬಿಡಿಟ್ಟು ಕೂಡ ಪೆಟ್ಟು ಇಂಜಿ ಸಾಕಾರ ಕೊರೋಡು ನಿಕುಲು ದಾದ ಪಂಡ ಕಂಬಳ ಪೊರ್ತುಗು ಮುಗಿಪೊರ್ನಾಂಡ ಅವು ಏರೇರು ಮತ್ತು ಈಗ ಸಾಕಾರ ಕೊರೋಡು ಅಗಳು ಕೊರ್ನ ಮಾತ್ರ ಆಪುನು ಒರಿಯೂರಳದ ಆಪುನ ಬೆಲೆತ್ತವು ನಾನು ಮಾತೆಲ್ಲ ನಿಗಳು ಅರ್ಥ ಮಾಡ್ತಾವ ನೋಡು ಈ ವರ್ಷದ ಕಂಬಳ ನಮಕ್ ಅಕೇರಿ ಆತನು ಸೆಕೆ ಬುರ್ದುಂಡು ನಲ್ಲ ಒಂಜದನ್ನ ಒಂಜೆರಡ ಕಂಬಳ ಉಂಡು ಎರುಕುಲ ತೊಂದರೆ ಮನುಷ್ಯಗಳ ತೊಂದರೆ ಇಂಚ ಮಾತ ವ್ಯವಸ್ಥೆಲು ಇಲ್ಲ ಅದನ್ನ ಒಂಚೂರು ಬರ್ಸ ಬತ್ತೊಂದು ತಂಪು ಆತಂದು ಇಜಿನ ಇತ್ತು ಬತ್ತು ಕುಲ್ಲರ ಆತಂದು ಇಂಚ ನೆಕ್ಕ ಮಾತ ನಮ್ಮ ಸಾಕಾರ ಕೊರ್ದು ಕೊರ್ನೆಂಚಿನ ಅವಕಾಶನ ಸದುಪಯೋಗ ಮಾಡ್ತಾವ ನೋಡು ನಮ್ಮ ಕುಸಿಬತ್ಲಕ್ಕ ಬರ್ಪುನು ಕುಸಿಬತ್ಲಕ್ಕ ಇಡ್ಪುನತ್ತು ಕಕ್ಕೆ ಪದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಒತ್ತೇರ್ಲು ಕಕ್ಕೆ ಪದವು ಪೆರಂಗಾಲು ಕಕ್ಕೆ ಪದವು ಪೆರಂಗಾಲ್ ಪಿಂಕುಲು ಕೆಲವು ಸತಿ ಪನ್ಪ ಮಂಜೊಟ್ಟಿಡು ಪಿರಪೋಲಿ ಮಂಜೊಟ್ಟಿಡು ಎರುಪತ್ತನಗಳು ಮಾತ್ರ ಒಂದು ಬೇತೆ ಬೇತೆ ಕಮ್ಮಲೊಡ್ಲ ಪನ್ಪ ಪಲ್ಲೆ ಸಾರಿ ಬತ್ತನ ಎರ್ಲು ಇಂಚ ಆಂಡು ಒಂಜಿ ಮೊಬೈಲ್ ತೆಗೆದುಂಡು ಹಲೋ ಓ ಮಾತ ಮಧ್ಯ ಒಂಜಿ ಮಲ್ಲ ಮೊಬೈಲ್ ತೆಗೆದುಂಡು ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವರದ ಮಲ್ಲ ಒತ್ತೇರ್ಲು ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಂಬರ್ದ ನಾವೆರ್ದ ಮಲ್ಲ ಒತ್ತೇರ್ಲು ಬೋಳದ ಗೊತ್ತು ಬಿ ಪದವು ಕರ್ನಾಟಕದ ಶಂಬಣ್ಣೆ ಚಂದು ಚಂದಣ್ಣಂಜಿ ಅರೆ ತಿಕ್ಕಿದ್ರ ಮೊಬೈಲ್ನ ಪ್ರಾಮಾಣಿಕವಾದ ಕಂತು ಕೊಡ್ತೀರಿ ಎಡ್ಡ ಜಾಗ ಒಂದು ಅಂಚಾದಾರೆ ಪ್ರಾಮಾಣಿಕವಾದ ಮಲ್ಲ ಮೊಬೈಲ್ 1000 ಗಟ್ಟಲೆ ರೂಪಾಯಿದ ಆಯ್ತಾ ದಾದಾಂಡಲ ಗುರುತುನು ಬಣದು ಏರ್ ಕಳೆ ಒಂದರ ನಿಕುಲು ಬತ್ತು ಕೊನೋಲಿ ಸರಿಯಾನ ಗುರ್ತ ಮಾತ್ರ ಪನೋಡು ಅಡ ಬಲಿ ಸಾಲ್ದಗಲ್ ಬಲಿ ಮೊಬೈಲ್ ಪನ್ಪುನವು ಮಾತರೆಗಳ
ಬಾರಿ ಅಗತ್ಯ ಇಪ್ಪುನ ಅವಶ್ಯಕತೆ ಇಪ್ಪುನ ಕೊಂಚ ಗಲ್ಗೆಲ ಬುಡ್ದು ಕುಲ್ಲರ ಒಂದಂಚಿ ಉಪಕರಣ ಆತಂಡು ಅಣ್ಣ ಸಾಲದಾಗಲ ಬಲಿ ರಾಯಿ ಸೀತಾಲ್ದಾಗಲ ಪಾಲಾಟಕ ಕೇಮಾರದಾಗಲ ಬಲಿ ಅಣ್ಣ ಕಂತ ಬಲಿ ಬಾಡ್ನಾರು ಬಾರಿ ಮಂಡೆ ಚೊಡಿಪ್ಪೇರ ಅದು ಹಿಂಗೆ ಬತ್ತ ಲೈಕ್ ಬಲೆ ಬಲೆ ಕಂತ ಬಲಿ ಸಾಲ ಬಲಿ ಅಣ್ಣ ಗೇಟದ ಜವಾಬ್ದಾರಿ ನನ್ನ ಒತ್ತೇಲೇನು ಬಿಡೋಡು ಜುಲೈ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕ ಭಂಡಾರನ ರಡನೆ ನಂಬರ್ದ ನಾವರ್ದ ಮಲ್ಲ ಒತ್ತೇ ಇರಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ದ ಕೈಪ ಅಣ್ಣ ಗೇಟದ ಜವಾಬ್ದಾರಿದಾಗಲಿ ನಾನು ಒತ್ತೇಲೇನು ಬಿಡೋಡು ಜುಲೈ ಇರೋಲ್ಲ ಪಾಣಿಲ ಬಾಳ ಪೂಜಾರನ ವಜನ ನಂಬರ್ದ ನಾವರ್ದ ಮಲ್ಲ ಒತ್ತೇ ಇರಲು ಇರುವಲ್ಪಾಣಿಲ ಬಾಡ ಪೂಜಾರನ 1 ನಂಬರ್ದ ನಾವೆರ್ದ ಮಲ್ಲ ಒತ್ತೇರ್ಲು ಇರುವಲ್ ಪಾಣಿಲ ಐಕ್ ಪನ್ಪುನು ಗಂತಿರ್ ಬಾರಿ ತಡ ಮಲ್ಪರ ಬಲ್ಲಿಂದು ಒತ್ತೆ ಗಿಡಪ್ಪನಾಗ ಎರ್ಲು ವೇತು ಏಗಡು ಪಾರು ಅಂದು ಗಿಡಪ್ಪನಾಗಲೇ ಅಂದ ಜಾಪು ಗಂತಡು ಏತು ಬೇಗ ಬಿಡಿರ ಆತು ವೇಗ ಇರ್ಲಿನ ಜಾಸ್ತಿ ರೇಂದ್ರಣ್ಣ ಓ ಕನಪಲ್ಲದೊಂಜಿ ಪಾಸ್ ಉಂಡ ಬತ್ತೀರ ಬತ್ತೀರಿ ಹಾಂ ಪಾತೆರಂದುರ್ಲಿರು ಅಡೆ ಬತ್ತೀರ ಆ ತಾರೀಕು ಉಮೇಶ್ ಅಣ್ಣ ಬಲೆ ಬಲೆ ಅಣ್ಣ ಗೇಟದ ಜವಾಬ್ದಾರಿದಾಗಲಿ ನನ್ನ ಒತ್ತೇರೇನು ಬಿಡೋಡು ಜುಲೈ ಸಾಲದಾರೇನು ಮಾತ್ರ ಬಿಡ್ಲಿ ಅಣ್ಣ ನಾವರ್ದಲ್ಲಿ ಸಮಾಸಮ ವರ್ತನಗಲಿ ಅಣ್ಣ ನಾವರ್ದಲ್ಲಿ ಸಮಾಸಮ ವರ್ತನಗಳು ಬಲೆ ಬಲದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವರ್ದಲ್ಲಿ ಸಮಾಸಮ ವರ್ತನಗಲಿ ಅಣ್ಣ ಉಡುಪಿ ಬೈಲೂರು ತಗಲ ಬಿಳಿಯೂರು ತೋಟದಾಗಲ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕೆ ನಾವರ್ದಲ್ಲಿ ಸಮಾಸಮ ವರ್ತನಗಳು ಬರಡು ಗಿಡಪ್ಪನಗಲಿಗೆ ಒಂಜಿ ಸೂಚನೆ ಮಂಜೊಟ್ಟಿನ ಬತ್ತಿವಕ್ಕ ಹಾಕರಜ್ಜಿ ಮಿತ್ತು 19 ಬೊಕ್ಕ ಇರಲಿ ಹಾಕರಜ್ಜಿ ನಿಗುಲು ಹಾಕು ನಾ ಬೇತೆ ಬೇತೆ ವೀಡಿಯೋದ ಮುಖಾಂತರ ಬೇತೆ ಬೇತೆ ಕೋಡಿಗೆ ಹೋದು ಅಲ್ಪೊಡ್ದು ಬತ್ತ ಫೋನ್ ಬರೋದುಂಡು ಇರ್ಲಿಕ್ಕೆ ಬಾರಿ ಹಾಕೊಂದುಲ್ಲಿರಿ ಮಂಜೊಟ್ಟಿನ ಹಾಕೊಂದುಲ್ಲಿರಿ ಮಂಜೊಟ್ಟಿ ಕೊನೆ ಬೊಕ್ಕ ಹಾಕೊಂದುಲ್ಲಿರಿ ಬಂದು ಮತ್ತ ಮಾಹಿತಿ ಬರೋದುಂಡು ದಯದಿ ನಿಗಳ ವಿನಂತಿ ಮಾಡ್ತಂದುಲ್ಲ ಇರ್ಲಿನ ಅಲ್ಪ ಮುಲ್ಪ ಕೊನದು ಹಾಕೊಂಡು ಹೋಗಿ ಹಾಕೊಡ್ಚಿ ಆ ಕ್ರಮ ಇಜ್ಜಿನ ಮಾಡ ಇರುವೈಲು ಪಾಣಿಲ ಬಿ ಒತ್ತೆ
ಹಲೋ ರವೀಂದ್ರ ಫಿರಬೋಲೆ ಮಂಜೋಡಿ ತಗೊಳ್ಳಿ ಫಿರಬೋಲೆ ಹಲೋ ಓ ಓ ಕನಪಲ ಇದ ಭಾಗವಹಿಸಿದ ನೇರ್ಲು ಏರ್ಲ ನೀರು ಪಾಡದ ಹತ್ರ ಆಗ್ಲೇ ಒಂದು ವಿಶೇಷ ಪಾಸ್ ಕೊರ್ದು ಎಲ್ಲಿ ಮಲ್ಲ ನೀರು ತೂದು ತೀರ್ಮಾನ ಮಲ್ಪನ ಲೆಕ್ಕ ಆಗ್ಲೇ ಒಂಜಿ ಲೆತ್ತದು ಅದೊಂದು ವ್ಯವಸ್ಥೆ ಮಲ್ಪಡು. ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟನ ನಾವರದ ಮಲ್ಲ ಒತ್ತ ಇರಲು. ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರಿನ ನಾವೇರ್ದ ಮಲ್ಲ ಒತ್ತ ಇರಲು. ಕನಪಲಾಯ್ದ ವಿಭಾಗೋಡು 4 ಜೊತೆ ಇರಲು ಕೂಟೋಡು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ವಜನೆ ನಂಬರ್ದ ನಾವರದ ಮಲ್ಲ ಒತ್ತ ಇರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ದ ಒತ್ತ ಇರಲು. ಬೆಳ್ಳಿಪ್ಪಾಡಿ ಕೈಪಾಯಿ ಭಾಗವಹಿಸಿನ 4 ಜೊತೆ ಕನಪಲಾಯ್ದ ವಿಭಾಗದ ಇರಲಿನ ಯಜಮಾನರಗಳು ದೇದಿದುವರ 5 ತಾರೀಕು ಬರಡು ಕೊನ್ನೆಂಚಿನ ಪಾಸಡ್ ನಿಶಾನಿಗೆ ನೀರು ಪಾಡನ ಹತ್ರ ನೀರು ತೂದು ಬಹುಮಾನ ಕೊರ್ಪನ ತೀರ್ಮಾನಕ್ಕೂ ಸಮಿತಿ ಬೈದೇರು ಬಲೆ ಬಲೆ ಅಣ್ಣ ಸಾಲದಾಗ ಬಲೆ ಆಕೇರಿದ ಒಂಜಿ ಹೆಚ್ಚುವರಿ ಪಾಸನ ಕೊರ್ಪೇರು ಆ ಪಾಸದ ನೀರು ತೂದು ಕಂಬಳ ಸಮಿತ ತೀರ್ಪುಗಾರನಗಳು ಕೊರ್ಪಿನ ತೀರ್ಪು ದಮಿತ್ತು ಬಹುಮಾನದ ಘೋಷಣೆ ಮಲ್ಪೇರು. ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರು, ಓಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರು, ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು, ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು ದೇದಿದುವರ 5 ತಾರೀಕು ಬರೋಡು ಹೆಚ್ಚುವರಿ ಪಾಸನಿಗೆ ತಂದು ಒಂಜೊಂದು ಸರ್ತಿ ಇರಲೇನು ಗಿಡ ಅದು ನೀರು ತೂದು ಬಹುಮಾನ ಘೋಷಣೆ ಮಲ್ಪನಂಚಿನ ತೀರ್ಮಾನಗೂ ನಿಖಲು ಹೆಚ್ಚುವರಿಯಾದ ಪಾಸನಿಗೆ ತೊಂದರೆ ಕೂಡಲೇ 5 ತಾರೀಕು ಬರೋಡು. ಅಣ್ಣ ಬಸ್ಪೆ ಮಧುಕರ್ರು ಬರೋಡು. ರಾಯ್ ಸೀತಲಾಗರಿ ರೂಪರಾಜೇಶ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಪಾಲಾಡ್ಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗ ಸರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಅಣ್ಣ ಬಲೆ ನಿಖಲ್ ಬಲೆ ಬಲ್ಗುರ್ಲಿ ಬಸ್ಪೆ ಮಧುಕರ್ರೇನು ಹೊರಲೆತ್ತೆ. ಅಣ್ಣ ಬಸ್ಪೆ ಮಧುಕರ್ರು ಪಾಲಾಡ್ಕ ಕೇಮಾರದಿರಲು ಕರೆಕ್ಟ್ ಇಲ್ಲ ಇರ್ ಬರೋಡು. ವಿಜಯ ಕರೆಟ್ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪಾಲಡ್ಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗ ಸರ್ನೆಲ್ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಸುರೂತ ಸಾಲು ಅಣ್ಣ ನೆತ್ತ ಬೆರಿತ ಸಾಲಗಡ ಮರಕೂರ್ದಾಗ್ಲಿ ಬರೋಡು ರೆಂಜಾಳ ಮಲೆ ಬೆಟ್ಟದಾಗ್ಲಿ ಕರೆಕ್ಟ್ ಉಳ್ಳೇರಿ. ಅಣ್ಣ ಮರಕೂರ್ದಾಗ್ಲಿ ಮಕ್ಕಳೇ ನೀವು ಸ್ವಲ್ಪ ಹಿಂದೆ ಹೋಗ್ಬೇಕು, ಅದರಿಂದ ಮುಂದೆ ಬರಲಿಕ್ಕಿಲ್ಲ. ಒಂದು ಬೇಲಿ ಥರ ಕಟ್ಟಿದ್ದಾರೆ ಕರ್ಬದ್ದು, ಅದು ಮುಂದೆ ಬರಬಾರ್ದು ಅಂತೇಳಿ ಕಟ್ಟಿದ್ದು. ನಿಮ್ಮ ಕೈ ಕಾಲು ಎಲ್ಲ ಬಂದಿದೆ, ತಲೆ ಬಂದಿದೆ, ದೇಹ ಬರಬಾರ್ದು. ಅಣ್ಣ ಮರಕೂರ್ದಾಗ್ಲಿ ನೆತ್ತ ಬೆರಿತ ಸಾಲಗೆ ರೆಂಜಾಳ ಮಲೆ ಬೆಟ್ಟದಾಗ್ಲಿ ಕರೆಕ್ಟ್ ಉಳ್ಳೇರಿ ಮರಕೂರ್ದಾಗ್ಲಿ ಬರೋಡು. ಹಲೋ ಓ ಸಮ ಸಮವತ್ನಗಳು ಆ ತಾರೀಕು ಬರ್ತೀರಾ? ಅಗಲ್ ಬೈಜೇರು ಬರೋಡು ಚಾಗುಲ್ಬೇಕಾ ಬರೋಡು ಲೆತ್ತೊಂದು ಲೆಕ್ಲೇನು ಅಣ್ಣ ಬಲೆ ನಿಖಲ್ ಬಲೆ ಲೆತ್ತನ್ ಬಲೆ ಆಗ್ಲೇ ಮದತ್ತು ಹೋತುನಾ ಕನಪಲ ಆಯ್ ಕೂಡಲೇ ಆ ತಾರೀಕು ಬೋರ್ಡ್ ಬಂತ್ರ ಆಗ್ಲಿಗೆ. ಅಣ್ಣ ಉಡುಪಿ ಬೈಲೂರ್ದಾಗಲ್ಲ ಬಿಳಿಯೂರು ತೋಟದಾಗಲ್ಲ ಅಣ್ಣ ಸಮ ಬತ್ತನಾಗಲ್ಲ ಈ ಸಾಲದ ಬೇರೆ ನಿಂಗೆ ತಯಾರಾದ ಬರೋಡು.
ನಾವೇರ್ದೆಲ್ಲ ಸಮತ್ನಗಳನ್ನ ಕೂಡ್ಲ ತಾರೀಕು ಪೋಡು ಈ ಸಾಲದ ಬರೀಕಿನಿಗಳು ಬರೋಡು ಉಡುಪಿ ಬೈಲೂರುದಾಗಲ್ಲ ಬಿಳಿಯೂರು ತೋಟದಾಗಲು ಅಣ್ಣ ಸಮಯ ಮಾತಾರೆಗಳು ಒಂಜಲ್ಲ ಅವಳು ಸಮಯ ಮುಗ್ಗಿಂಡು ಆಮೇಲೆ ತುಲೆಗೆ ದಿಲೀಪು ಸಮಯ ಮುಗ್ಗಿಂಡು ನನ್ನ ಎಂಗ್ಲೇ ಅಲ್ಲಿಕ ಪಿರಮಲ್ಪಿ ಅಣ್ಣ ಬಲೆ ತಡಮಲ ಬಿಡ್ತಿ ಬಲೆ ಅಣ್ಣ ನಾವೇರ್ದಲ್ಲಿ ಸಮ ಪತ್ರಗಳು ಬರ್ತಾರ ಉಡುಪಿ ಬೈಲೂರುದಾಗಲ್ಲ ಬಿಳಿಯೂರು ತೋಟದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ರಾಯ್ ಶೀತಲಾಗರಿ ರೂಪ ರಾಜಶೇಟನ ಒಂಜಿನ ಮೊದಲು ವಿಜಯ ಕರೆಟ್ ಪಾಲಡ್ಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗಾಸ್ ವಿಕ್ರಮ ಕರೆಟ್ ಬಲದ ಮಲ್ಲ ವಿಭಾಗದಲ್ಲಿನ ಸ್ಪರ್ಧೆ ವಿಜಯ ಕರೆತ್ತ ರಾಯ್ ಶೀತಲಾಗರಿ ರೂಪ ರಾಜಶೇಟನ ಒಂಜಿನ ನಂಬರ್ದ ವಿಜಯ ಕರೆಟ್ ಬತ್ತನ 13-19 13-77 ವಿಕ್ರಮ ಕರೆ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ ನೆರಲು ವಿಜಯ ಕರೆಟ್ ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರ ನೆರಲು ವಿಕ್ರಮ ಕರೆಟ್ ಅಣ್ಣ ನಾವರ್ದಿಲ್ಲ ಸಮ ಪತ್ರಗಳು ಹಲೋ ರವೀಂದ್ರಣ್ಣ ಬಲ್ಲದ ಮಲ್ಲ ಸಾಲ ಬೇರೆ ನಾವರ್ದ ಮಲ್ಲ ಸಾಲತೆ ಅಂದೆ ಅಣ್ಣ ಬಲ್ಲದ ಮಲ್ಲ ಸಾಲ ಬೇರೆ ನಾವರ್ದ ಮಲ್ಲ ಸಾಲಾಗಲಿ ಪಂತನಾಗ್ಲಿಕ್ಕೆ ಹಾ ಎರ್ಮಾಲ್ ತಗಲ 20 ಪಾಣಿಲ್ ತಗಲ ಸುರುತ ಸಾಲಕ್ಕೆ ತಾರದ್ ಬರೋಡು ಮೂಜಿ ಸಾಲ್ ಮಾತ್ರ ಬಲ್ಲುದ ನಾವೇ ಮಲ್ಲ ವಿಭಾಗಡಿಪ್ಪುನು ಆಯ್ತ ಬೇರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಸಾಲು ನಾವೇರ್ದ ಮಲ್ಲ ವಿಭಾಗದ ಎರಲ ಯಜಮಾನಗಳು ಒತ್ತ ಗಿಡತಾತುಂಡು ಬೇಗ ಆಣತಾಡ ಅನ್ಪಂಡ್ರೆಜ್ಜಿ ಸಾಲಿಗೆ ತಾರದ್ ಬರೋಡು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 2 ನಂಬರ್ ದೇರ್ಲು 20 ಪಾಣಿಲ ಬಾಡ ಪೂಜಾರ್ನ 1 ನಂಬರ್ ದೇರ್ಲು ನೀರೆಭದ್ರಕುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ ದೇರ್ಲು ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀವಾಸ ಉದಯಕುಮಾರ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ ದೇರ್ಲು ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ ದೇರ್ಲು ಕಾರಿಂಜೆ ಶ್ರೀರಕ್ಷ ಸಂಜೀವ ಯು ಸಾಲಿಯಾಂಡರ್ 2 ನಂಬರ್ ದೇರ್ಲು ನಿಂಜೂರು ಕೆರೆಮಜಲ್ ನವೀನ್ ಕುಮಾರ್ ಶೆಟ್ರು 20 ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ ದೇರ್ಲುಗಳ ಪಣೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ ರೇಗಲ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿಗಳ ಕಕ್ಕೆಬದಾವ್ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗಳ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 1 ನಂಬರ್ ದೇರ್ಲುಗಳ
ಬಿಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ 2 ನಂಬರ್ ದೆಲ್ಲೆಗ್ಲ ಅಣ್ಣ ಬಿಳಿಯೂರು ತೋಟದಾಗಲ ಬಲೆ ಸಮಸಂಬತ್ನಾಗಲು ಉಡುಪಿ ಬೈಲೂರು ತಗಲ ಕರೆಕ್ಟ್ ಉಳ್ಳೇರಿ ಬಿಳಿಯೂರು ತೋಟದಾಗಲ ಬಲೆ ಬೇಲಾಡಿ ಭಾವದಕ್ಕಲು ಬರೋಣ ಕರಪಲಾದ ವಿಭಾಗದ ಹೆಚ್ಚುವರಿ ಪಾಸಿಗೆ ತೊಂದ್ರೆ ಬೇಲಾಡಿ ಭಾವ ಕಾಂತವರ ಬೇಲಾಡಿ ಭಾವ ಎಲ್ಲರಿ ಬರೋಣ ಅಣ್ಣ ಕೂಳೂರು ಪೈಲ್ದಾಗಲ್ಲ ಕೋಲಾರ ಪೀಲಡಕದಾಗಲ್ಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ಮರಕೂರು ಭರತ್ ಭವಿಷ್ಯಾಲಿ ಅಂಡನೆಲ್ಲು ವಿಕ್ರಮ ಕರೆಟುಲ್ಲ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ನೆಲ್ಲು ವಿಜಯ ಕರೆಟುಲ್ಲ ಅಣ್ಣ ಬಿಳಿಯೂರು ತೋಟದಾಗಲಿ ಉಡುಪಿ ಬಲಿಯೂರು ತಗಲ ಕರೆಕ್ಟ್ ಉಳ್ಳೇರಿ ಬಿಳಿಯೂರು ತೋಟದಾಗಲ ಬರೋಡು ಬತ್ತೇರಾಗ್ಲು ಬತ್ತೀರಿ ಇದು ಬಿಡ್ರಿ ನೀ ಸಮ ಬತ್ತನಕಲು ಉಡುಪಿ ಬೈಲೂರು ಸದಾನಂದ ಸೆಟ್ನೆಲ್ಲು ವಿಜಯ ಹಲೋ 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 ಬಲ್ಲದ ಮಲ್ಲ ಸಾಲು ಮರಕುರ್ಲ ರೆಂಜಾಳ ಮಲೆಬೆಟ್ಟು ಮರಕೂರು ಭರತ್ ಭವಿಷ್ಯಶಾಲಿ ಅಂಡಲು ವಿಕ್ರಮ ಕರೆಟ್ಟು ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಸೆಟ್ನೆಲ್ಲು ವಿಜಯ ಕರೆಟ್ಟು ವಿಕ್ರಮ ಕರೆತ್ತ ಮರಕೂರು ಭರತ್ ಭವಿಷ್ಯಶಾಲಿ ಅಂಡನ ವಿಕ್ರಮ ಕರೆಟ್ಟು ಬತ್ತನ 1373 1458 ಆಯ್ತ ಸಮ ಬತ್ತನಾಗಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನೆಲ್ಲು ವಿಜಯ ಕರೆಟ್ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ ನಾಯ್ಕರ್ನೆಲ್ಲು ವಿಕ್ರಮ ಕರೆಟ್ ಅಣ್ಣ ನೆತ್ತ ಬೇರಿಕೆ ರಾಯಿ ಸೀತಲದಾಗಲ ಉದ್ಯಾವರ ಪನ್ನೆದಾಗಲಿ ಇಲ್ಲಾರ ಅಣ್ಣ ಉದ್ಯಾವರ ಪನ್ನೆದಾಗಲಿ ಇಲ್ಲಾರ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನೆರ್ಲು ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ಟು ಬೀಳೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನೆರ್ಲು ನಾವಿದ್ದ ಎಲ್ಲಿ ವಿಭಾಗದ ಅಕೇರಿದ ಸಮವತ್ರಕಲೆ ಅಣ್ಣ ಉದ್ಯಾವರ ಪನ್ನೆದಾಗಲಿ ರಾಯಿ ಸೀತಲದಾಗಲಿ ಕರೆಕ್ಟ್ ಉಳ್ಳೇರಿ ಉದ್ಯಾವರ ಪನ್ನೆದಾಗಲಿ ಬರೋಡು ಅಣ್ಣ ಉದ್ಯಾವರ ಪನ್ನೆದಾಗಲಿ ಬತ್ತಾರಾ ಹಲೋ ಓ ಮುಡ್ಪ ಈಗ ದಾಯಗ ಪಿರಾಡ ಭಾತ್ಯಾರ ಬರ್ ಮಾರ್ರೆ ಬರ್ತಾರೆ ಉಡುಪಿ ಬೈಲೂರು ಸದಾನಂದ ಸೆಟ್ನೆಲ್ಲು ವಿಜಯ ಕರೆಟ್ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನೆಲ್ಲು ವಿಕ್ರಮ ಕರೆಟ್ ವಿಕ್ರಮ ಕರೆಟ್ ಬತ್ತನ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನ 1376 1379 ಅಣ್ಣ ಬಲೆ ರಾಯಿ ಸೀತಲ್ದಾಗಲಿ ಬಲೆ ಬಲ್ಲುಗಳು ಬಲೆ 0.03 ಅಣ್ಣ ಬಲೆ ಗಂತ ಬಲೆ ರಾಯಿ ಸೀತಲ್ದಾಗಲಿ ಹಲೋ ರಾಯಿ ಸೀತಲ್ದಾಗಲಿ ಕರೆಕ್ಟ್ ಉಳ್ಳೇರಿ ರಾಯಿ ಸೀತಲ್ದಾಗಲಿ ಕರೆಕ್ಟ್ ಉಳ್ಳೇರಿ ಅಣ್ಣ ನಿಗ್ಲು ಬಲ್ ಕೊಡ್ಲಿ ಮುಜೇ ಮಿನಿಟ್ ಕಾಪುಣು
ಉದ್ಯಾವರ ಪನ್ನೆ ತಗಲಿಂಗ್ಲಿ ಸಾಲ ಪತ್ತ ಬರಂದಾಣ ಒಂಜಿ 3 ಮಿನಿಟ್ ಪುರ್ಸೊತ್ತೊನ್ನಿಗ್ಲಿ ರಾಯಿ ಶೀತಲ ರೂಪ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಟುಲ್ಲ ಉದ್ಯಾವರ ಪಣ್ಣೆ ತರಣ್ ಶರತ್ ಕುಮಾರ್ ನೆರಳು ವಿಕ್ರಮ ಕರೆಟುಲ್ಲ ಅದೇ ರಾಯಿ ಸೀತಲ್ ತಗಲಿ ಕರೆಕ್ಟ್ ನನಗೆ ಬಲ್ಗುರ್ಲಿ ರವೀಂದ್ರಣ್ಣ ಮುಜೇ ಮಿನಿಟ್ ಕಾಪುನು ಅದೇ ದೇ ಮುಲು ಕೇಶವಣ್ಣೆ ಬಂಡೇರು 3 ಮಿನಿಟ್ ಕಾಪುನು ಅನ್ನಂದು ಬತ್ತಜಿಂದ ಅಣ್ಣ ಬುಡ್ಪುನಿ ಕಾನೂನು ಸಮಯ ಮಾತಿರಲ್ಲ ಒಂಜಿ ಮಾತಾರೆಗಳು ಒಂಜಿ ಬದಲಾವಣೆ ಅಜ್ಜಿ ಹಾಂ ಗೋಲ್ಪುರದಿಂದ ಅಂಚೆ ನಡ್ತೊಂದು ಬೈದನು ಬಡ್ಕಲ ಶಂಕರ್ ಆತಕ್ಕೆ ಪೋಡು ಅಣ್ಣ ನಿಗ್ಲಿ ಒತ್ತೆ ತಗಲಿ ಬಲ್ಗುರ್ಲಿ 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 ಅಣ್ಣ ಒತ್ತಗಡೆ ಅವನಾಗ್ಲಿ ಬಲ್ಗುರ್ಲಿ ಬಲೆ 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 ಒತ್ತೇರಿ ಅಂತ ತಡ ಮಾಡ್ಬಿಡ್ತಿ ಬಿಡ್ಪೇರಾ ಒತ್ತ ಇರ್ಲು ಕೊಯ್ಲೆತ್ತಿ ಮರಗುಡ್ಡೆ ಬಿಳಿಯಪ್ಪ ಗೌಡರನ ಬಲಿದೆಲೆ ಭಾಗದ ಒತ್ತ ಇರ್ಲು ಅಣ್ಣ ಬಲೆ ಬಲೆ ಸಾಲಾಗಲ್ ಬಲೆ ಉದ್ಯಾವರ ಬನ್ನಿದಾಗ ಬರ್ತಾರ ತಿಮರಗುಡ್ಡೆ ಬಿಳಿಯಪ್ಪ ಗೌಡ ಉದ್ಯಾವರ ಪಣ್ಣದಾಗಿಲ್ಲ ಅಣ್ಣ ಬಲೆ ಗಂತ ಬಲೆ ಬಲ್ಲುಗೊರ್ಲಿ ಏರ್ಗಿಡೆ ಅವರ ಬರೋಡು ಲಾಡಿ ಸುರೇಶ್ ಶೆಟ್ರು ಅಣ್ಣ ಉದ್ಯಾವರ ಪೆಣ್ಣೆದೆಲ್ಲೂ ಕರೆಕ್ಟ್ ಇಲ್ಲ ಲಾಡಿ ಸುರೇಶ್ ಶೆಟ್ರು ಬರೋಡು ಒಂದು ಮಾತೆರಲ್ಲ ಲೆಪ್ಪುನ ನೆಂಜು ಬೇಲೆ ಅಣ್ಣತ್ತ ಮಾರ್ರೆ ಇದ ಮಟ್ಟ ಎರಲು ಬಾತ ಜೈತ ನನ್ನ ಗಿಡವನಾರು ಬರೋಡು ಬಾರಿ ದುಂಬದ ಕಾಲ ಹೊಡಿತು ನಡಿಬೇಕಾದ್ರೆ ಒಂದು ದಾದಯ್ಯ ಪಕ್ಕಡೆ ತೂಲೆ ಕಾಣು ಸುರೇಶ್ ಶೆಟ್ಟಿ ಮುಲ್ಪನೆ ಒಲ ಇತ್ತೇರು ಸುರೇಶ್ ಅಣ್ಣ ಕೂಳು ರೂಪಾಯಿ ಎಲ್ಲದಲ್ಲ ಕೋಲಾರ ಪಿಲ್ ಎಡಕದಾಗಲ್ಲ ಬಲೆ ಅಣ್ಣ ಬಲೆ ಕೂಳು ರೂಪಾಯಿ ಎಲ್ಲದಲ್ಲ ಕೋಲಾರ ಪಿಲ್ ಎಡಕದಾಗಲ್ಲ ನಾವೆರ್ದ ಎಲ್ಲೆ ವಿಭಾಗದ 17 ಜೊತೆಯಲ್ಲಿ ಕೂಟೋಡುವರಿದ ಒತ್ತೆ 2 ಜೊತೆಯಲ್ಲಿ ಒಂದು ಸಾಲ್ದ ಹೇರ್ಲಿನ ಯಜಮಾನ್ರಗುಲ್ದ ಇದ್ದಿದ್ದು ಬರೋಡು ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈಂಡಲ ಬೆಳಿಯೂರು ತೋಟ ಚಿರಾಗ್ ನಾಯ್ಕರ್ಲ ದೈದಿದ್ದು ನಾವೆರ್ದ ಎಲ್ಲೆ ವಿಭಾಗದ ಯಜಮಾನ್ರಗಳು ಬರೋಡು ಅಣ್ಣ ನೀವು ಒತ್ತಗಡೆ ಅವನಾಗಲಿ ಒಂದು ಸಾಲದ 2 ಜನ ಇರ್ಲಿನ ಯಜಮಾನಗಳು ಅಣ್ಣ ಪದವ ಕರ್ನಾಟಕದಾಗಲಿ ಪದವ ಕರ್ನಾಟಕ ಕೂಳು ರೂಪಾಯಿ ಎಲ್ಲದಲ್ಲ ಕೋಲಾರ ಪಿಲ್ ಎಡಕದಾಗಲ್ಲ ಬಲೆ ಕೂಳು ರೂಪಾಯಿ ಎಲ್ಲದಲ್ಲ ಬಲೆ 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 ಅರುಣ್ಯರೇ ದಾಯಗೆ ಬಲೆ ಕೂಳು ರೂಪಾಯಿಲು ಪಿ ಆರ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಕೋಲ್ನಾಡ ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡನಲ್ಲಿ ವಿಜಯ ಕರೆಟ್
ಅಣ್ಣ ನತ್ತೆ ಬರೀಕೆ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜನ್ನ ರಡ ನಂಬರ್ದಿಲ್ಲ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ಟನ್ನ ರಡನೇ ನಂಬರ್ದಿಲ್ಲ ಅಣ್ಣ ಮಿಜಾರ್ದಾಗ್ಲಿ ಪದವು ಕರ್ನಾಟಕದಾಗ್ಲಿ ಬಲೆ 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 ಕರೆತಲ್ಲ ಬಲೆ ಕೋಳೂರು ಪೈಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಲಿರಲು ವಿಕ್ರಮ ಕೆರೆಡ್ತಾರವನು ಕೋಲ್ನಾಡು ಪೈಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ್ನ ಬಲ್ಲದ ಮಲ್ಲಿರಲು ವಿಜಯ ಕೆರೆಡ್ತಾರವನು ವಿಜಯಕರ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರಿಗೆ ವಿಕ್ರಮಕರ ಕೋಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟನ್ ಇರ್ಲಿಕ್ಕೆ. ಹಲೋ ಓ ಬಲ್ಲದ ಮಲ್ಲ ನನ್ನ 2 ಸಾಲ ಹಾಕಿನಿ ಕನಪಲಾಯ್ದಾಗಲೇ ಗೊಂಜಿ ಹೆಚ್ಚುವರಿ ಪಾಸ್ ಕೊರ್ತುಂಡು ಬೊಳ್ಳಂಬಳ್ಳಿದಾಗಲು ಬರ್ಪುಜೇರು ಬಾಕಿದ ಮೂಜ್ ಜೊತೆ ಇರ್ಲಿನಾಗಲು ಕನಪಲಾಯ್ದಾಗಲು ಬರ್ಪೇರು ಆಗ್ಲಿ ಗೊಂಜಿ ಹೆಚ್ಚುವರಿ ಪಾಸಿಗೆ ಗಿಡಪರ ಅವಕಾಶ ಮಲ್ತು ಕೊರಡು ಬಲ್ಲದ ಮಲ್ಲ ಸಾಲದ ಬಿಡಿಗೆ ತಾರದ ಬರೋಡು ಕನಪಲಾಯ್ದ ಮೂಜ್ ಜೊತೆ ಇರ್ಲು ಒಟ್ಟಿಗೆ ಬರೋಡು ಮೂಜ್ ಜೊತೆ ಒಟ್ಟು ಬರ್ಪೇರು ಆಯ್ತಾ ಬೇರೀಕೆ ನಾವೇರ್ದ ಒಂಜಿ ಸಾಲಿತ ಕರಣೀರ್ನೆ ಮಲ್ತೊಂದು ಉಳ್ಳೇರೆ ಒಂಜಿ ಸಾಲುಂಡು ನಾವೇರ್ದೆಲ್ಲ ಅಕುಲ್ಲ ಕೂಡ್ಲೆ ಆ ತಾರೀಕು ಪೋಡು ಬೆಳಿಯೂರು ತೋಟದಾಗಲು ಬತ್ತಜಾರಣ್ಣ ಈದದಾಗಲು ಬತ್ತೇರು ಬೆಳಿಯೂರದಾಗಲು ಬರೋಡು ಬಿಡ್ರನೆ ಬಿಡ್ರನೆ ರೆಡ್ ಬಾಲ್ದಾಗಲು ಬಿಡ್ರನೆ ಲೆತ್ತರ್ ಬಳಿ ಬಲೆ ಬಲೆ ವಿಜಯ ಕರಟಿ ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ್ನಲ್ಲೂ ವಿಕ್ರಮ ಕರಟಿ ಕುಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟನ ಬಲದ ಮಲ್ಲ ಈ ಭಾಗದಲ್ಲೂ ಅಣ್ಣ ಬಿಡ್ರನೆ ಬಿಡ್ರನೆ ಲೆತ್ತರ್ ಬಳಿ ಸರಿ ಮಲ್ಪಲಿ ಅಪ್ಪಣ್ಣ ಸರಿ ಮಲ್ಪಲಿ ಅಣ್ಣ ಪದವು ಕರ್ನಾಟಕದ ರಡ ನಂಬರ್ದಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದ ರಡ ನಂಬರ್ದಿಲ್ಲ ರಡ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಮೂಡುಬಿದ್ರಲಾಡಿ ಸುರೇಶ್ ಶೆಟ್ರು ಇನ್ನು ಬಾರಿ ಅಗತ್ಯ ಉಂಟು ಬೆಳಿಯೂರು ತೋಟ ಬತ್ತಜಾರ ನಿಗಲು ನಾವೇರ್ದ ಎಲ್ಲ ಬೆಳಿಯೂರು ತೋಟದಾಗಲು ಬತ್ತಜಾರ 2 ನಿಮಿಷ ಕಾಪುವ ಬತ್ತಜಾರ ದಂಡ ಕರ ನಿರ್ಣಯ ಮಲ್ಪುವ ಬೆಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ
ಕೂಳೂರು ಪಯ್ಯಲು PR ಶೆಟ್ಟನರ್ಲು ವಿಕ್ರಮ ಕರೆಟ್ ಕೋಲ್ನಾಡು ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರಲ್ಲ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಕೂಳೂರು ಪಯ್ಯಲು PR ಶೆಟ್ಟನ ವಿಕ್ರಮ ಕರೆಟ್ ಬತ್ತನ 13:42 15:61 ವಿಜಯ ಕರೆ. ಅಣ್ಣ ಬಲ್ಲದ ಮಲ್ಲ ಸಾಲದ ಬರಿಕೆ ಕನಪಲ ತಗಲು ಬಾರ್ಕೂರ್ ತಗಲು ತಯಾರುಲೇರು ವಾಮಂಜೂರು ತಗಲ ಬೇಲಾಡಿ ಬಾವು ತಗಲ ಬರೋಡು ಅಣ್ಣ ಮೂಡು ಬೆದರಲಾಡಿ ಸುರೇಶ್ ಶೆಟ್ರು ಉದ್ಯಾವರ ಪನ್ನೆದೆಲ್ಲೂ ಕರೆಕ್ಟಲ್ಲ ಬಲ್ಲದ ಮಲ್ಲ ವಿಭಾಗಡು 2 ಸಾಲ್ ಬಾಕಿ ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜರ್ನ ಒಂಜನ ಬರ್ದ ಬಲ್ಲದ ಮಲ್ಲ ಒತ್ತ ಇರಲು ಪದವು ಕರ್ನಾಟಕ ಪ್ಲೇ ವಿಡಿಯೋ ಸೋಜರ್ನ ಒಂಜನ ಬರ್ದ ಬಲ್ಲದ ಮಲ್ಲ ಒತ್ತ ಇರಲು ಅಣ್ಣ ಬಲೆ ಉದ್ಯಾವರ ಪನ್ನೆದಗಲು ಬಲೆ ಗಂತ ಬಲೆ ಬಲ್ಲದ ಮಲ್ಲರನ ಸಾಲದ ಬೆರಿಕೆ ನಾವೇತ ಮಲ್ಲ ವಿಭಾಗದ ಸಾಲ ನಾವೆರ್ದ ಮಲ್ಲ ವಿಭಾಗದ ಎರ್ಮ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲಿಯ ಒಂಜಿ ಸಾಲು ಬಿಳಿಯೂರು ತೋಟ ತಗುಲ ಇದು ಪಾಡ್ಯರ ಮನೆ ತಗುಲು ರವಿನಣ್ಣ ಓ ಒಂಜಿ ಲಾಡಿ ಸುರೇಶ್ ಶೆಟ್ಟರ್ನವ್ರಲ್ಲೇ ಪೋರ ಬರ್ತಿದ್ದೀರಾ ಹಾ ಬತ್ತೇರಿ ಅಣ್ಣ ಬಲ್ಲುಗೊರ್ಲಿ ರಾಯ್ ಶೀತಲ ರೂಪರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ನೆರಳು ವಿಕ್ರಮ ಕರೆಟ್ ಆಯ್ತ ಬೆರಿಕೆ ಪದವು ಕರ್ನಾಟಕದಾಗಲ್ಲ ಮಿಜಾರ್ದಾಗಲ್ಲ ಆಯ್ತ ಬೆರಿಕೆ ಕನಪಲಾಯ್ದ ಇರ್ಲು ಬರಡು ಅಣ್ಣ ನೆತ್ತ ಬೆರಿತ ಸಾಲಾಗಲಿ ಪದವು ಕರ್ನಾಟಕದಾಗಲ್ಲ ಮಿಜಾರ ಪ್ರಸಾದ್ ನಿಲಯದಾಗಲಿ ಕರೆತಲ್ಲ ಬಲೆ ನಾವೆರ್ದ ಎಲ್ಲಿಯ ಒಂಜಿ ಸಾಲ್ದಾಕಲು ಕನಪಲಾಯ್ದ ಇರ್ಲೇನ ಸಾಲದ ಬೆರಿಕೆ ದಯದಿದ್ದು ಬರೋಡನ್ನ ನೀಲೆ ಕರನೀರ್ನ ಮಲ್ಪನ ಪಂತ ಬಿಳಿಯೂರು ತೋಟದಾಗಲ್ಲ ಇದು ಪಾಡ್ಯರ ಮನೆ ತಗಲು ಕನಪಲಾಯ್ದ ಇರ್ಲೇನ ಸ್ಪರ್ಧಾ ಆಯ್ನ ಬೆರಿಕೆ ನಿಕ್ಲು ಬರೋಡು ಅಣ್ಣ ಮಿಜಾರ ಪ್ರಸಾದ್ ನಿಲಯದಾಗಲ್ಲ ಪದವು ಕರ್ನಾಟಕದಾಗಲಿ ನೆತ್ತ ಬೆರಿತು ಸಾಲಿಗೆ ಬಲೆ ಕರೆತೊಲೆ ಬಲೆ ಆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಬರ್ತೀರಿ ಅಣ್ಣ ಪದವು ಕರ್ನಾಟಕದಾಗಲಿ ಅಣ್ಣ ಬಲೆ ಬಿಡ್ರಣ್ಣಿ ಅಣ್ಣ ಬಿಡ್ರಣ್ಣಿ ರಡಪಾದಗಲ್ಲ ಬಿಡ್ರಣ್ಣಿ ರಾಯ್ ಶೀತಲ ರೂಪರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ನೆರಳು ವಿಕ್ರಮ ಕರೆಟ್ ವಿಜಯಕರ ರಾಯಿ ಶೀತಲ ರೂಪ ರಾಜೇಶ್ ಶೆಟ್ಟನ 2 ನಂಬರ್ದಲ್ಲಿಗೆ ವಿಕ್ರಮಕರ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರ್ ನೆರ್ಲಿಗೆ ಇತ್ತ ಬೆರೀತ ಸಾಲು ಪದವು ಕರ್ನಾಟಕ ಪ್ಲೇಡಿ ಸೋಜರ್ನ 2 ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಅಣ್ಣ ಬಲೆ ಮಿಜಾರ್ದಾಗಲ್ಲ ಪದವು ಕರ್ನಾಟಕದಾಗಲ್ಲ ಬಲೆ ಕರೆತೊಲೆ ಬಲೆ
ಅಣ್ಣ ಪದವ ಕರ್ನಾಟಕದ ಬಲೆ ಅಣ್ಣ ಬಲೆ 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 ಲೆತ್ತೋನಿ ಬಲೆ ರೆಡ್ ಬಾಲ್ದಾಗ ಬಲೆ ಬಿಡ್ರಿ ಬಲೆ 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 ಲೆತ್ತೋನಿ ಬಲೆ ಉತ್ತಲ್ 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 ಬಲೆ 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 ಲೆತ್ತೋನಿ ಬಲೆ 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 ಬಿಡ್ರಿ ಬಲೆ ಅಣ್ಣ ಏರು ಉತ್ತಾರ ಪನ್ನಲ್ಪ ಉತ್ತಲೆ ದಾಯಕ ನಡಪ್ಪ ಬರೀ ಏರು ಉತ್ತಾರ ಪನ್ನಲ್ಪ ಉತ್ತಲೆ ರೆಡ್ ಬಾಲಾಗಲ್ಲ ಅಣ್ಣ ಗಂತಿನ ಅಂತಲ್ಲಿ ಉತ್ತಲ್ ಉತ್ತಲೆ ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ಟನ ರೆಡ್ಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಉದ್ಯವರ ಪಣ್ಯ ತರುಣ್ ಶರತ್ ಕುಮಾರನಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಯಾವಣ್ಣ ಯಾವ ಏತ್ ಹಾಕು ವಿಜಯ ಕರೆತ್ತ ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ಟನ ರೆಡ್ಡ ನಂಬರ್ದ 13-38 14-29 ವಿಕ್ರಮಕರ ಪದಾವು ಕರ್ನಾಟಕ ಪ್ಲೇಡ್ ಡಿಸೋಜರ್ನ ರೆಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರೆಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ಬಲುದ ಮಲ್ಲ ವಿಭಾಗದ ಇರ್ಲಿನ ಅಕೇರಿದ ಸಾಲು ಆಯ್ತಾ ಬೆರಿಕ್ ಕನಪಲಾಯ್ದ ವಿಭಾಗದ ಹೆಚ್ಚುವರಿ ಸಾಲದ ಮುಜ್ಜತೆರ್ಲು ಬರುಡು ಆಯ್ತು ಬೆರಿಕೆ ನಾವಿರ್ದ ಎಲ್ಲೇ ಒಂಜಿ ಸಾಲದಾಗಲು ಬರುಡು ಆಯ್ತು ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲು ಬರುಡು
ರಡ್ಡು ಬೈಕ್ದ ಕೀ ತೆಗೆದನು ಒಂಜಿ ನಾಲಿಗೆ ಬಡನ್ನ ಕೀ ಅವು ಎಂಚದ ಅಕಡೆ ಬಾಡ್ಯಾರ ಗೊತ್ತುಚ್ಚಿ ಬೊಕ್ಕೊಂಜಿ ಕಿಸೇಟ್ ದಿವನ್ನ ಪಿರಪೋನಗ ಬೊಕ್ಕ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಬಲ್ಲದ ಮಲ್ಲ ಒತ್ತ ಇರಲು ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ ಬಲದ ಮಲ್ಲ ಒತ್ತೇರ್ಲು ಬೈಕ್ದ ಕೀ ಕಳೆವನ್ನಾಗಲು ಇಲ್ಲೇ ಬೋರ್ಡ್ ಅಂಡ ಆಯ್ತಾ ಗುರ್ತ ಬಂಡದು ಪತ್ತೊಂದು ಪೋಲಿ ಅಣ್ಣ ಬಲೆ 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 ಸಾಲಾಗಲು ಬಲೆ ತಿಕ್ಕಿದ್ರಾಗಲು ಮೂರು ಕಂತು ಕೊಡ್ತೇರು ರಡ್ಡು ಕೀ ಉಂಡು ಬೈಕ್ದ ಕರೆಕ್ಟ್ ತಾರ ಒಂದು ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಬಲೆ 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 ಬಲ್ ಕೊಡ್ಲೆ ಬಲೆ ಅಣ್ಣ ನತೆ ಬೇರೆ ನಾವರದೆಲ್ಲ ಸಾಲಾಗಲಿ ಬೆಳಿಯೂರು ತೋಟ ತಗಲ್ಲ ಇದು ಪಡ್ಯಾರ ಮನೆ ತಗಲಿ ಅಣ್ಣ ಬಲೆ ಕರೆತೋಲೆ ಬಲೆ ಬೆಳಿಯೂರು ತೋಟ ತಗಲ್ಲ ಇದು ಪಡ್ಯಾರ ಮನೆ ತಗಲಿ ಕರೆತೋರೆ ಬರೋಡು ಆಯ್ತು ಬೇರೆ ನಾವರದ ಮಲ್ಲ ಸಾಲು ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆನ ರಡ ನಂಬರ್ದಲ್ಲೂಲ ಇರುವೆಲು ಪಾಣಿನ ಬಾಡ ಪೂಜಾರನ ಒಂಜನೇ ನಂಬರ್ದಲ್ಲೂಲ ನೀರಭದ್ರ ಕುತ್ತು ಸುಂದರ ಶೆಟ್ಟರ್ನ ರಡ ನಂಬರ್ದಲ್ಲೂಲ ಬಂಗಾಡಿ ಪರಂಬೇರು ಶ್ರೀಲಕ್ಷ್ಮಿ ನಿವಾಸ ಉದಯ ಕುಮಾರ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕಭಂಡಾರನ ಒಂಜನೇ ನಂಬರ್ದಲ್ಲೂಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂಲ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಯು ಸಾಲಿಯಾಂಡ್ರನ ರಡ ನಂಬರ್ದಲ್ಲೂಲ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ಲ ಇರುವೆಲು ಪಾಣಿಲ ಬಾಡ ಪೂಜಾರನ ರಡ ನಂಬರ್ದಲ್ಲೂಲ ಪಣೋಲು ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ಲ ಮಾಣಿಸಾಗ ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ಲ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರಲ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂಲ ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆನ ಒಂಜನೇ ನಂಬರ್ದಲ್ಲೂಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡನೇ ನಂಬರ್ದಲ್ಲೂಲ ಅಣ್ಣ ನಾವರದಲ್ಲಿ ಒಂಜು ಸಾಲ ಬೆರಿಕೆ ನಾವರದ ಮಲ್ಲ ಸಾಲದಲ್ಲಿ ತಾರಾದ ಬರೋಡು ಕನಪಲಾಯ್ದಾಗಲು ಬತ್ತೇರತ್ತೆ ಸುದೀಪರೇ ಅಣ್ಣ ಕನಪಲಾಯ್ದಾಗ್ಲು ಮುಜ್ಜಿ ಪಾಲ್ದಾಗಲು ಬರೋಡು ಬೇಲಾಡಿ ಬಾಬಾದಾಗಲು ಬರೋಡು ಬೇಲಾಡಿ ಬಾಬಾದಾಗಲು ತೋಜುಬೇರು ಬಾರ್ಕೋರ್ದಾಗಲು ವಾಮಂಜೂರ್ದಾಗಲು ಈ ಸಾಲದ ಬೆರಿಕೆ ಕನಪಲಾಯ್ದ ಮೂಜ್ಜತೆ ಎಲ್ಲ ಒಟ್ಟಿಗೆ ಬರೋಡು ಸಮಿತಿರ್ದು ನೀರು ತುಪ್ಪನಗಳು ಈ ಸಾಲದ ಬೆರಿಕೆ ಕೂಡಲೇ ಆ ಥರ ಟಿಪ್ಪುಡ ನನಗಳು ಅಣ್ಣ ಕನಪಲಾಯ್ದಾಗಲು ಬಲೆ ಕರೆತಲ್ಲ ಬಲೆ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜರ್ನ ರಡ್ಡೆ ನಂಬರ್ದಲ್ಲೂ ವಿಜಯ ಕರೆಕ್ಟುಲ್ಲ ವಿಕ್ರಮ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡೆ ನಂಬರ್ದಲ್ಲೂಲ್ಲ ನಾವೆರ್ದ ಎಲ್ಲೇ ಸಾಲದಾಗಲು ಆಯ್ತಾ ಬೆರಿಕೆ ಬರೋಡು ಕನಪಲಾಯ್ದ ಮೂಜಿ ಎರ್ಲಿನ ಸ್ಪರ್ಧೆದ ಬೆರಿಕೆ ನಾವೆರ್ದ ಎಲ್ಲೇ ಒಂದು ಸಾಲದಾಗಲು ಆಯ್ತಾ ಬೆರಿಕೆ ನಾವೆರ್ದ ಮಲ್ಲ ವಿಭಾಗದ ಸಾಲದರ್ಲು ಬರೋಡು ಅಣ್ಣ ಕನಪಲಾಯ್ದಾಗಲಿ ಕರೆತೊಲೆ ಬಲೆ ಮಾತ ಇರ್ಲಿನ ಯಜಮಾನರಗಳು ಸಾಕಾರ ಕುರಿಯರ್ನಂಡ ಬುಲ್ಪು ಗೊಂಜಿ 10 ಗಂಟೆದ ಉಲಾಯ್ ಆತ ಬರ್ತು ಬೋಡ ಸಾಕಾರ ಕೊರಿಯರ್ನಂಡ ಮತ್ತೆ ಆತ ಬರ್ತು ಬೋಡ ಬರ್ತ ಬೋರ್ಡ್ ಬಣ್ಣ ಬುಡ್ಚಿಂದು ಬಣ್ಣ ಗೊತ್ತಿಜಿ ರವೀಂದ್ರ ಅಣ್ಣ ಓ ದಾದಲ ತೆರಿಯುಜಿ ಅದೇ ಕುರ್ತೆಡ್ಡ ಬಾರಿ ಎಡ್ಡೆತ್ತಿಂದು ದಯಪಂಡ ಇಂಚಪ್ಪದ ಕಂಬ್ಳುಲು ಮನದಾನಿ ಮಧ್ಯಾಹ್ನ ಹತ್ತು ಮನದಾನಿ ಕಾಂಡ ಹತ್ತು ಮನದಾನಿ ಬಯ್ಯ ಅಂದ ಅದು ಬೋಡು ಜನ ಪಾತ್ರ ಕಾಂಡು ಅದೇ ಕಮಲ ಗುಂಡ ನೆಂಚ ಗೊತ್ತಿನ ರವೀಂದ್ರ ಅಣ್ಣ ಮತ್ತೆ ಇನ್ನಿತ ಎರುಬರು ಬಿಡ್ಪೇರತಿ ಇತ್ತೆ ಗಂತರು ಉಂತಾವ್ಜೀರು ಎಲ್ಲೇ ಪನ್ನು ನಮ್ಮಡನಿ ಏತು ಪೊರ್ತು ನೀ ಕಮಲ ಮಾರ ಬಯ್ಯ ಮುಟ್ಟ ಕಮಲ ಮಲ್ತಾರನ್ ಏರೆಗೆ ಪನ್ನಾಗ್ಲಿ ಪ್ರಶ್ನೆ ಅದೇ ಕರೆಕ್ ಬರ್ರ ಒಂಜಿ ಆತ ಪೊರ್ತು ಕರೆಕ್ ಬತ್ತಿ ಬೊಕ್ಕ ಒಂಜಿ ಗಂಟೆ ಒತ್ತೆ ಕೊರ್ನ ಐಕೊಂಜಿ ಒಂಜಿ ಆತ ಪೊರ್ತು ಪೂರ ಮಲ್ಪುನ್ ಮಗುಲಿ ಅನ್ನನ್ ಕಡೆಗೆ ಇಂಚಿನ ಕಂಬಳ ದುಮ್ಮುದಲ್ ಕೈ ಕಂಬಳ ಇಂಪು ಬಲೆ ಬಲೆ ರಡ ಪದಗಳು ಬಲೆ ಬಿಡ್ರನೆ ಅಣ್ಣ ವಿಜಯ ಕರೆತ ಬರಿಟ್ಟು ಬಾರಿ 10 ಜನ ಬೇಲಿದಲ್ಲಿ ಕೊಂಚ ಕರ್ಬದ ಪಾಡ್ದ ಮನುಷ್ಯಗೆ ಬೇಲಿ ಪಾಡೋದು ಗುರ್ತು ಪಾಡ್ಲಿಕ್ಕೆ ಪಾಡ್ದನು ಆ ಜೋಕುಲ್ ದಾದ ಓ ಜೋಕ್ಲೆ ನಿಗುಲು ಮತ್ತೆ ಇಂಚಪ್ಪ ಕಂಬಳು ಬತ್ ನಾಕು ಇಂಚ ಶಿಸ್ತು ಕಲ್ಪೋಡು ನಿಗುಲು ಇಂಚೇನೇನಾ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಓಲು ಕುಲ್ಲೋಡು ದಾದ ಕತೆ ಗೊತ್ತು ಜನಗಳಿಗೆ ಒಂದು ಬೇಂಚ್ ದಿಪ್ಪೇರು ಆ ಬೇಂಚಿನ ಕುಲ್ಲೋಡು ಬೇಂಚಿನ ಉಂತುನತ್ತು ಮಾತಾ ಶಿಸ್ತುಲ್ಲ ಅಂಚಿನ ಶಿಸ್ತು ಮುಲ್ಲ ಇಪ್ಪೋಡು ಪಿರೇ ಬೋಲೆನಾ ಓ ಜೋಕ್ಲೆ ಪಿರೇ ಬೋಲೆ ಆಯ್ತು ಉಂತ ಉಲೆ ಬರ್ರಜ್ಜಿ
ಇಜ್ಲ ಅಡೆಗೆ ಮನಿ ಪಂದ ಕುಲ್ಲೋಡು ದೇವರ ಲೆಕ್ಕ ಅಂಚಿ ತಿರ್ಗುನು ಇಂಚಿ ತಿರ್ಗುನು ಪಿರಮಕ್ಕಳು ದುಂತುನು ಮತ್ತೆ ದಾದ ಒಂದು ಕ್ರಮಕ್ಕಲು ಏತ್ ಎಡ್ಡೆ ಬುದ್ಧಿ ಕಲ್ಪೋಡ್ ನಿಗಲು ಈ ಮತ ಕಂಬಳ ತೂಪುನಗ್ಲೇನು ತೂದು ಕಲ್ಪೋಡು ನಮ್ಮ ಓ ಆ ತರಕ್ಕೆ ಬೋಡ್ತೀನಿ ನಿಗಲು ಅಲ್ಪ ಮತ್ತೆ ಬಿಡ್ತೇವೆ ಆ ಸುದ್ದಿ ಬಿಡ್ತೀನಿ ನಮಕ್ ತಗೊಂಡು ಪಿರಮಲ್ ಒಟ್ಟಿಗೆ ಬಲಿ ಪದವು ಕರ್ನಾಟಕ ಪ್ಲೇವ್ ಡಿಸೋಜನ್ನ ಎರಡರ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮಿಜಾರ ಪ್ರಸಾದ್ ನಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡರ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ತಗೊಂಡು ಎರಡು ಬಾಲಗಲಿ ಪಿರಮಲ್ ಪ್ಲೇ ಒಟ್ಟಿಗೆ ಬಲಿ ಪದವು ಕರ್ನಾಟಕದಾಗಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ದಾಖಲು ಒಟ್ಟಿಗೆ ಬಲಿ ಅಣ್ಣ ಬುಡ್ರನೆ ಎರಡು ಬಾಲಗಲಿ ಬುಡ್ರನೆ ಪಿರಮಲ್ ಪ್ಲೇ ಎರಡು ಬಾಲಗಲಿ ಪಿರಮಲ್ ಪ್ಲೇ ಅಡೆ ಆಪಂಜನೆ ಪಿರಮಲ್ ಪ್ಲೇ ಪಿರಮಲ್ ಪ್ಲೇ ಆಪಂಜಿ ಪಿರಮಲ್ ಪ್ಲೇ ಎರಡು ಬಾಲಗಲಿ ವಿಜಯ ಕರೆಕ್ಟ್ ಪದವು ದಾಖಲು ವಿಕ್ರಮ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಸರಿಮಲ್ ಬಡಿಗೆ ಪ್ಲೇ ತೂರ್ ತಡಾಣ ಅನ್ನೊಂದು ವಿಷಯ ಅರ್ಥ ಆಪುಂಡು ಅಂಡ ತೂರ್ ತಡಾಂಡ್ ಬಲೆ ಲೇತನೆ ಬಲೆ ಎರಡು ಬಾಲಗಲಿ ಬಲೆ ಈತ ಬಿಡ್ರನೆ
ಹಲೋ ಉಳ್ಪ ಸುಧನ್ಯ ಇರತ್ತಾ ಉಳ್ಳೇರು ಸುಧನ್ಯ ಮೂಲ ವ್ಯವಸ್ಥೆ ಉಳ್ಳೇರು ಗೊತ್ತಾ ತುಕಣ ಪಿರಮಲ್ ಪ್ಲೇ ತಡ ಮಾಡ್ಬಿಡ್ತೀವಿ ಬಲೆ ಅವಳು ರೊಡ್ಡ ಬಾದಗಲ್ಲ ಕರೆಕ್ಟ್ ಮತ್ತೆ ಬಾರಿ ಬರ್ತಾವ ನಿತ್ಯ ಉತ್ತಾರ ಬಣ್ಣಲ್ಲಿ ಬುತ್ತವಳು ಅಣ್ಣ ಬಲೆ ನಿಗಲತ್ತು ಬಲೆ ಬಗಲುತ್ತದೆ ಬಲೆ ಉತ್ತಲೆ ಏರು ನಡಪ್ಪ ಅವ್ರು ಉತ್ತಲೆ சரிமல் படிக்க சரிமல் பிள்ளை ದಾದಾ ಅಪ್ಪುಜಿ ಮಾರ ಸರಿ ಮಲ್ಪಲ್ಲಿ ಅಡಿಗೆ ಅಣ್ಣಗೆ ಲುತ್ತವರ ಅಣ್ಣ ರಡ್ಡ ಬಾಲಗಳ ಉತ್ತಾರ ಬಣ್ಣಲ್ಲಿ ಬೂತಾಡು ಕರೆಕ್ಕೆ ಬರ್ತದೆ ಬರ್ತಾ ತಾಂಡು ಮಾತಾಡಲ ಬೇಗ ಸಾಲು ಬಿಡ್ತುಜಾರ ಅಣ್ಣ ರಡ್ಡ ಬಾಲಗಳ ಜಾಗ್ರತೆ ಮಲ್ಪಡೆ ಉತ್ತಾರ ಬಣ್ಣಲ್ಲಿ ಬೂತಾಡು ಪದವು ಕರ್ನಾಟಕದಗಳು ವಿಜಯಕರ ಬುಡ್ಲೆ ಅಣ್ಣ ದಾದ ಸರ್ತಿಗೆಲ್ಲ ಆಪುಜಿ ಏರು ಆಪಲಕ್ಕರು ಪತವಲ್ಲಿ ನೆರೆದು 4 ಸಾಲ ಬೇಗ ಬಿಡ್ತುಜಾರ ಬಲೆ ಮಗಲುತ್ತದೆ ಇಲ್ಲತ್ತದ ಬಲೆ
ಅಣ್ಣ ರಡ್ಡ ಪಾದಗಳು ಎಲ್ಲಿ ಬಿಟ್ರೋಣತೆ ಎಂತ ಮಕ್ಕಳೇ ಓ ಜೋಕುಲು ಅಂತ ಉಪಕರಿತ ಬಾರಿ ಬರ್ತಾನತಿ ಮುಗ್ರು ಬುಡ ಅಂದೆಲ್ಲ ಜೋಕ್ಲೆಲ್ಲ ತಡೆಯಿರ್ತೀರಿ ಎಕಡೆ ಮಟ್ಟ ಮನೆಗೆ ಬಂದ ಕುಲು ಅಂತೇರು ವಿಜಯ ಕರಿತ ಬರಿಟಂತ ಜೋಕುಲು ಹಾಂ ಬೇಲಿ ವಿಜಯ ಬರಟರು ಜದ ಮಾತ ಪೋಕರಿ ಉಂಟು ಜೋಕುಲ್ನ ಅಣ್ಣ ರಡ್ಡು ಪಾದಗಳ ಉತ್ತಾರ ಉತ್ತಲೆ ದಾಯಗೆ ನಡಪ ಬರೀರು ಉತ್ತಲೆ ಅಣ್ಣ ರಡ್ಡು ಬಾಲ್ದಾಗಲೊಂದು ಜಾಗ್ರತೆ ಮಲ್ಪಡು ಬಾರಿ ಬರ್ತಾಡೊಂದು ಅಣ್ಣ ಬಲೆ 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 ಲೆತ್ತೊಂದು ಬಲೆ ಕರ್ನಾಟಕದಾಗಲು ವಿಜಯ ಕರಟಿ ವಿಕ್ರಮ ಕರಟಿ ವಿಜಯ ಪ್ರಸಾದ್ ನಿಲಯ ಒಂಜಿ 4 ಸಾಲ ಇರುಬಿಡ್ತೊಲಿ ಆತ ಬರ್ತಾಣಂದು ಅರ್ಧಾದ ಸುಧಾರ್ಕೆಡುಲ್ಲರ ಅತ್ತ ಅರಣ್ಯರ್ಲ ಪತ್ತ ನೋಡ ಏರೇನು ಮಂಜುಟ್ಟಿ ಹಾಂ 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 ಪಿರಬೋರ ಪನೊಂದುಲ್ಲೇರು ಅರೆಗೆ ಬಲಗಮ್ಮಿಂಡು ದಾದ ಕತೆ ಕರೆಕ್ ಬರ್ತದೆ ಪೊರ್ತೆ ತಾಂಡು ಮಾರು ಪ್ರಶ್ನೆలు ಉದ್ಭವಪ ಇನ್ನೊಂದು ಸಾಲ ದಾನಿಂಚ ಅನ್ನು ಗೊತ್ತಿತ್ತನಾಗಲೇ ಗೊತ್ತುಂಡು ಬಾಕಿ ತಗೊಳ್ಕೇನು ದಾನಿ ತಡ ಅನ್ನು ಹಾಂ ಅಡೆಗೆ ಆಬಜಿಗೆ ಕೇಂದ್ರ ಇರೋ ನಡೆಗೆ ಕೇಂಡು ಹಾಂ ಅಲೇ ಒಂದೊಂದು ದಾದ ಕತೆ ಕರೆಕ ಬರ್ತದೆ ಪೊರ್ತೆ ತಾಂಡು ಒಂಚೂರು ಗಟ್ಟಿ ಮಲ್ಪಲೆ ಒಂಜಿ ಸೆಕೆಂಡ್ ನೀರು ಉತ್ತಾದ ಕೊಡ್ಲಿ ಸಭೆಟಿತ್ನಗ್ಲೊಂಜಿ ತಾಳ್ಮೆ ಎಂದುಂಡು ಪೊರ್ಲುಡು ಕಂಬಳ ಪೋಂದಿಪ್ಪುನಗ ಈತ ಪೊರ್ತು ಮಲ್ತಂಡ ನಮ್ಮನ ಸಹಕಾರ ಪಂಡ ಇಂಚಿನ ಈ ಪ್ರಶ್ನೆ ಉದ್ಭವ ಅಣ್ಣತೆ ರಡ್ಡ ಪಾದಗಳ ಉತ್ತಾರ ಬಣ್ಣಲ್ಲಿ ಬುತ್ತಾವಡು ಅಣ್ಣ ಸ್ಪರ್ಧೆ ತೀವ್ರತೆ ಉಂಟು ಖಂಡಿತ ಅಣ್ಣ ಎಲ್ಲಿ ಬುಡ್ಪುನ ಬಿಡೋಣತೆ ಭಾರಿ ಅನ್ಯಾಯ ಮಲ್ಪನ ಇರ್ಲುದಲ್ಲ ರಡ್ಡ ಪಾದಗಳು ಅನ್ಯ ಮಲ್ಪನೆ ಇರ್ಲು ಎರು ನಾಳೆ ಇರಲ್ಲ ಬಾರಿ ಪೊರ್ಲು ಉತ್ತು ಬಾ ಪಗಂಡ ನಮಕೊಂಜಿ ಸಹಕಾರ ಕೊರಪು ಅಂತ ಇಚ್ಛಾಶಕ್ತಿ ಬೋಡು ರಡ್ಡ ಪಾಲ್ದಾಗಲೊಂಜಿ ಪೊರ್ಲು ಉಂತದೆ ಬಿಡೋಡು ದಾದ ಒರ ಬರಿ ಕಾಣ್ ಪನ್ಪಾರು ಒರ ನಡು ಕಾಣ್ ಪನ್ಪಾರು
ಉಡ್ಡೆ ಬೂಡ ಅಣ್ಣ ನಂಗೆ ಎರು ಪತ್ತುನಕ್ಲೆ ಮೋನೇಡಿ ಚೋಲಿ ಬೋಡು ನಂಗೆ ದಾದೆ ರಡ್ಡು ಬಲ್ದಾಗ್ಲೆ ಅರ್ಧ ಗಂಟೆ ಆಯ್ಜಾ ದಾದೊಂದು ಒಂಜಿ ಬಲ್ದಾಗ್ಲು ಎದುರು ಬಲ್ಲ ಒಂಜಿ ಬಲ್ದಾಗ್ಲು ಬೀರ ಪಾಪಾರು ನಾಚಿಗೆ ಉಂಟು ನಂಗೆ ದಾದ ಕುರ್ತೇಲೆ ಹೊಸಾತ್ ಕಲ್ತನಕ್ಲೆಕ್ಕ ಮಾತ ವಿಚಾರಗಳ ಕಂಬಳು ಖುಷಿ ಕೊರ್ಪುನ ಈ ತಡಾದ ಬಿಡುಪುನ ಒಂಜಿ ವಿಚಾರ ಮಾತ ಜನಕ್ಲೆಲ್ಲ ಬೇಜಾರಾಪುನ ಅಂಚನ ಸಂಗತಿ ಮೂಲ ತೂಪುನಗಳೇ ಮಾತ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಕಂಬಳ ತುಪ್ಪನಗಳೆಲ್ಲ ಮಂಡೆ ಬೆಚ್ಚ ಮಲ್ಪುನ ಬೇಜಾರಾಪುನ ಸಂಗತಿ ಬಂಡ ನವನ ಆ ತರಿಟ್ಟು ನಮ್ಮ ತಡ ಮಲ್ತ ಬಿಡುಪುನ ವಿಚಾರ ಅಲ್ಲೇ ಪದವು ಕಾರಣಕ ಪ್ಲೇವಿಡಿ ಸೋಜರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ 2 ನಂಬರ್ದಲ್ಲೂ 12:41 12:75 ವಿಜಯಕರ ಹಲೋ ಹಲೋ 35ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಒಂಜಿ ನಿಮಿಷ ವಿದ್ಯಾರೆ ಕನಪಲ ಇದಿರ್ಲು ಕರ ನಿಜಾನಿದಲ್ಲಿ ಪುಲ್ಲಾರತೆ ಪೋಂದುಲ್ಲೇರು ಪುಲ್ಲಾರತೆ ಸರಿ 13 ಜತೆಯರು ಬಲದ ಮಲ್ಲು ವಿಭಾಗ ಪಾಲ್ಪಡೆದಿದ್ದಾರೆ ಎಡಮ ಜತೆಯರು ಕೂಟೋಡಿದ್ದಾರೆ ಕರೆಬಕ್ಕ ಸಾಲಿನ ಮಾರ್ಪರ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜಿನ ಬಾಕ 2 ನಂಬರ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ ಪದವು ಕನಕ ಫ್ಲೇವಿಡಿ ಸೋಜೇರ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರು ಮರಕೂರು ಭರತ್ ಭವಿಷ್ಯಾಲ್ಯಾನ್ರಿ ರಾಯ್ ಸೀತಲಗರಿ ರೂಪಾ ರಾಜೇಶ್ ಶೆಟ್ನ ಒಂಜಿನ ಬಾಕ 2 ನಂಬರ್ ರಾಯ್ ಸೀತಲದಾಗಲೇ ಕೂಳೂರು ಪುಯಲ್ PR ಶೆಟ್ರು ಬರಬರ ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೆನ ಕನಪಲ ಇದರಲು ವಿಜಯ ಕಿರೀಟ ರಾವಣುಲೇರು ವಾಮಂಜೂರು ತಿರುವೈಲು ಕೂತು ನವೀನ್ ಚಂದ್ರ ಆಳ್ವೆನ ಕನಪಲ ಇದೆಯಲ್ಲೂ ಕೊರ್ನೆ ಪಾಸಡ್ ನೀರು ಪಾಡನ್ನ ಹಿಡಿದಾತ್ರ ವಿಶೇಷವಾದ ನೀರು ತೂದು ಬಹುಮಾನ ನಿರ್ಧಾರ ಮಲ್ಪರ ಬಡದು ಅಣ್ಣ ನಾವರ್ದ ಮಲ್ಲ ಸಾಲಾಗಲಿ ಎರ್ಮಾಲ್ ತಗಲ ಇರುವೈಲು ಪಾಂಡಿಲ್ ತಗಲಿ ಅಣ್ಣ ಬಲೆ ಕರಿತಲ್ಲ ಬಲೆ ಎರ್ಮಾಲ್ ಬಿ ಇರುವೈಲಿ ಎ ಬಲೆ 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 ಕರಿತಲ್ಲ ಬಲೆ ಕನಪಲ್ಯದಲ್ಲಿನ ಬೆರೀಕ್ ನಾವೇರ್ದಲ್ಲಿ ಒಂಜಿ ಸಾಲಿಗೆ ಬೆಳೆಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರ್ಲ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ 2 ನಂಬರ್ ಇಲ್ಲ ಅಣ್ಣ ನಿಖಿಲ್ಲ ಗೇಟ್ ತಲ್ಪ ತಯಾರಿಪಾಡು ಅಯ್ಯ ಬೆರೀಕ್ ನಾವೇರ್ದ ಮಲ್ಲ ಸಾಲೆ ಎರ್ಮಾಳ್ ಇರುವೈಲ್ ಪಾಣಿಲ ಅಣ್ಣ ನಾವರ್ದಲ್ಲಿ ಸಾಲಾಗಲಿ ಬಲೆ ಬಿಳಿಯೂರು ತೋಟ ತಗಲ ಇದು ಪಟ್ಯಾರ ಮನೆ ತಗಲಿ ಬಿಳಿಯೂರು ತೋಟನ ಅಣ್ಣ ಇದು ಪಟ್ಯಾರ ಮನೆ ತಗಲಿ ಬಲೆ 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 ಕರಿತಲ್ಲ ಬಲೆ ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೆನ ಕನಪಲ ಇದ್ದಿರ್ಲು ವಿಜಯ ಕರೆಡ್ ತಯಾರಾಂದಲ್ಲ 4 ಜತೆ ಕನಪಲ ಇದ ವಿಭಾಗಗಳು ಎರಲು ಪಾಲ್ಪಡೆದರೆ ಬೋಳಂಬಳ್ಳಿದಾಗಲು ಸ್ಪರ್ಧೆ ಹಿಡಿದ ನಿವೃತ್ತಿಯಾಗಿ ನಡೆದಾತ್ರ 3 ಜತೆಯಲ್ಲೂ ನೀರು ತೂದು ಬಹುಮಾನದ ನಿರ್ಧಾರಕ್ಕೆ ಸ್ಪರ್ಧೆ ಇಡುಲ್ಲ ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಕನಪಲ ಇದರಲು ವಾಮಂಜೂರು ತಿರುವಳಿ ಗೊತ್ತು ನವೀನ್ ಚಂದ್ರ ಆಳ್ವೆರ್ನ ವಿಜಯ ಕರೆಕ್ಟ್ ಬರ್ನಿಪ್ಪನ ವಾಮಂಜೂರು ತಿರುವೈಲು ಗೊತ್ತು ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕನಪಲ ಇದರಲು ವಿಜಯ ಕಿರೀಟ ರಾವಣುಲೇರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ತುಳುನಾಡದ ರಾಜಧಾನಿ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ತೆನ್ಕಾಯಿ ಬಕ್ಕ ಬಡಕಾಯ್ದ ಒಂಜಿ ಕೊಂಡಿಯಾದ ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಕನಪಲ ಇದರಲು ವಿಜಯ ಕರೆಕ್ಟ್ ತಯಾರ ಒಂದಲ್ಲ ಐನ ಬೆರಿಕೆ ಬೇಲಾಡಿ ಬಾವದಾಗಲಿ
ಅಣ್ಣ ಎರ್ಮಾಲ್ ತಗಲ್ಲ 20 ಪಾಣಿಲ್ ತಗಲ್ಲ ಅಣ್ಣ ಬಲೆ ಕರೆಕ್ಟ್ ಬಲೆ ಬಾರ್ಕೋರು ಶಾಂತಾರಾಮ್ ಶೆಟ್ರ ಕಣಪ್ಪ ಇದಿರ್ಲು ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ನ ವಿಜಯ ಕನ್ನಡ ಬರಂದಿಪ್ಪನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ನ ಕನಪಲ್ಲ ಇದೆ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರ ಕನಪಲ ಇದಿರ್ಲು ವಿಕ್ರಮ ಕರೆಕ್ಟಾರ ಒಂದು ಏನೇ ಬೇರಿಕ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರ್ಲ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಲ್ಲ ಅಣ್ಣ ಬಲೆ ಐನೇ ಬೇರಿಕ ಎರ್ಮಾಳ್ದಾಗಲ್ಲ ಇರುವೈಲ್ ಪಾಣಿಲ್ದಾಗಲ್ಲ ನೀರಭದ್ರ ಗುತ್ತದಾಗಲ್ಲ ಬಂಗಾಡಿ ಪರಮ ಇರದಾಗಲ್ಲ ಕಾರಂಜ ಶ್ರೀರಾಕ್ಷದಾಗಲ್ಲ ನಿಂಜೂರು ಕೆರೆ ಮಜಲ್ದಾಗಲ್ಲ ಬೆಳ್ಳಿಪ್ಪಾಡಿ ಕಾಯ್ಪ ಬೋಳದು ಗುತ್ತು ನಾವೆರ್ದ ಮಲ್ಲೇರಿನ ಯಜಮಾನ್ರಾಗಲಿ 2 ಸಾಲದ 14 ಜೊತೆ ಯಜಮಾನ್ರಾಗಲ್ಲ ನಾವೆರ್ದ ಎಲ್ಲಿ ಒಂಜಿ ಸಾಲದ ಬೇರಿಕೆ ನಿಗಲ್ ತಯಾರಿ ಪಡೋಣ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎಡಮ ಜೊತೆ ಯಜಮಾನ್ರಾಗಲಿ ಅಣ್ಣ ಬಲ್ಲೇಣ ಅಣ್ಣ ಚೂರು ಜಲ್ದಿ ಮಲ್ಪಡು ಅಂತ ಜಲ್ದಿ ಮಲ್ಪಡು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರನ ಕನಪಲ ಇದಿರ್ಲು ವಿಕ್ರಮ ಕರೆಕ್ಟಾರ ಒಂದು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರನ ಕನಪಲ್ಲ ಇದ್ದಲು ವಿಕ್ರಮ ಕರಿಟ್ಟಿದ್ದಾರೆ ಒಂದಲ್ಲ ಅಣ್ಣ ಬಲ್ಲದಲ್ಲೇನೆ ಮಲ್ಲ ಇರ್ಲೇನೆ ಯಜಮಾನರಾಗಲಿ ಬಲ್ಲೇಣ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರ ಕನಪಲ ಇದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರ ಕನಪಲ ಇದ್ದ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ನ ಕನಪಲ ಇದ್ದಿರ್ಲು ನಿಶಾನಿದಲ್ಪ ಇತನ ಮೂಜಿ ಜನ ತೀರ್ಪುಗಾರ ಇಲ್ಲ ಹಲೋ ಓ ನಾಯಿರ್ದಲ್ಲಿ ಸಾಲು ಹಾ ಬೆಲಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನೆರ್ಲು ವಿಕ್ರಮ ಕರೆಟ್ಟು ಹಾ ವಿಜಯ ಕರೆಟ್ಟು ಈದ್ ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ್ನ ರಡ್ಡೆ ನಂಬರ್ದಿರ್ಲು ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರಿಗೆ ವಿಕ್ರಮಕರ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರೆಡ್ ನಂಬರ್ ವಿಜಯಕರ ನೈತಬೇರಿಕ ನಾಡಿದ ಮಲ್ಲೆರ್ಲಿನ ಸಾಲು ಬತ್ತೇರಾ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ರಡ್ಡೆ ನಂಬರ್ದಿರ್ಲಿಲ್ಲ 20 ಪಾಣಿಲ ಬಾಡ ಪೂಜಾರನ ಒಂಜೆ ನಂಬರ್ದಿರ್ಲಿಲ್ಲ ಎಡ್ದಡೆ ಬತ್ತೇರಾ ಬಚ್ಚೇರತ್ತ ಬತ್ತೇರಾ ಎರ್ಮಾಳ್ದಾಗಲ್ಲ ಇರುವ ಎಲ್ಲಾಗಲ್ಲ ಐತೆ ಬೇರಿಕ ನೀರ ಭದ್ರ ಗುತ್ತದಾಗಲ ಬಂಗಾಡಿ ಪರಂಬೇಳ್ದಾಗಲ ಅಣ್ಣ ನಾಯಿರದ ಮಲ್ಲೆರ್ಲು ಬರಡು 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 ಹಾ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿಗೆ ವಿಜಯಕರ ಬೆಳಿಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರಿಗೆ ವಿಕ್ರಮಕರೆ ನಾವೇರ್ ಜಿಲ್ಲೆ ಈ ಒಂಜಿ ಸಾಲದ ಬೇರಿಕೆ ನಾವೇರ್ದ ಮಲ್ಲೆಲ್ಲಿನ ಸಾಲ ಅಣ್ಣ ಎರ್ಮಾಳ್ದಾಗಲ್ಲ ಇರುವಾಯಿಲ್ ಪಾಣಿಲ್ಲದಾಗಲ್ಲ ಅಣ್ಣ ಬಲೆ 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 ನಿಖಲ್ ಬಲೆ ಬಲೆ ಗಂತ ಬರಡು ಬಲೆ
ಬಿಟ್ರನ್ನು ಬರಡುತ್ತೆ. ಅಣ್ಣ ಕೂಳೂರು ಪುಯ್ಯಲ್ದಾಗಲೇ ಕೂಳೂರು ಪುಯ್ಯಲ್ ಬಲದ ಮಲ್ಲಾಗಲಿ ಬೆಳೆಯೂರು ತೋಟದಾಗಲಿ ವಿಕ್ರಮ ಕರಟಿ ಇದು ಪಾಡ್ಯಾರ ಮಣ್ಣದಾಗಲಿ ವಿಜಯ ಕರಟೆ ವಿಜಯ ಕರೆಟ್ ಬತ್ತನ ಈದು ಪಾಡ್ಯಾರ ಮಣ ಅಜಿತ್ ಕುಮಾರ್ ಜೈನ್ರ 2ನೇ ನಂಬರ್ದಲ್ಲೂ 13-11 14-11 ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆ ವಿಕ್ರಮ ಕರೆ 20 ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದಲ್ಲಿ ಅಣ್ಣ 20 ದಕ್ಕಲು ಬರಡು 20 ದಕ್ಕಲು ತೋಜ್ಜರು ಅಣ್ಣ 20 ಪಾಣಿಲದಾಗಲೇ ಹಲೋ ಪಲ್ಲೆ 20 దక్కలు దాని వచ్చారు అన్న 20 దగ్గలే అన్న టైం చాలా అప్పుడు అందు బత్తరు ನೆತ್ತಬೆರಿಕೆ ನೀರ ಬದರಗುತ್ತು ಸುಂದರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಬಂಗಾಡಿ ಪರಂಬೇಲು ಶ್ರೀಲಕ್ಷ್ಮಿ ನಿವಾಸ ಉದಯ್ ಕುಮಾರ್ಲ ಐತೆ ಬೆರಿಕೆ ಕಾರಿಂಜೆ ಶ್ರೀರಕ್ಷ ದಕ್ಕಲ ನಿಂಜೂರು ಕೆರಮಜಲ್ ದಕ್ಕಲ ಪದವು ಕಾನಡಕದಾಗಲ್ಲ ಕೂಳೂರು ಪುಯ್ಯಲ್ದಾಗಲ್ಲ ಬಲದ ಮಲ್ಲು ವಿಭಾಗದ ಕರೆಪಕ್ಕ ಸಾಲಿನ ಮಲ್ಪರ ಅಣ್ಣ ಬರಡ ನನಗೆ ಹಲೋ 35ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೊಟ್ಟಡು ಕನಪಲದ ವಿಭಾಗದ 4 ಜತೆಯರು ಕೂಟೋಡು ಪಾಲ್ ಪಡೆದಿದ್ದೇವೆ ನಿಶಾನಿಗೆ ಎಲ್ಲ ನೀರು ಪಾಡದಾತ್ರ ವಿಶೇಷವಾದ ನೀರು ತೂದು ಕೊರ್ಬನ ವ್ಯವಸ್ಥೆಗೆ ಮೂಜಿ ಜತೆಯರ್ಲು ಸ್ಪರ್ಧೆ ಮಲ್ದೇರೆ ನೀರು ತೂದು ಕೊರ್ನ್ಯ ಇನಿತ ಕನಪಲದ ವಿಭಾಗದ 1ನೇ ಬಹುಮಾನ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲದಲ್ಲಿ ಕನಪಲದ ವಿಭಾಗದ ಇನಿತ ಕೂಟದ 2ನೇ ಬಹುಮಾನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ ಕನಪಲದಲ್ಲಿ ನೇರ್ಪಕರ್ಲಿ 1ನೇ ಬಹುಮಾನ ತೀರ್ಪಡಿನ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಯದಲ್ಲೇನೆ ಕನಪಲಯ ಮುಟ್ಟಿನಾರೆ ಬೈಂದೂರು ಭಾಸ್ಕರ ದೇವಾಡಿಗೆ 2ನೇ ಬಹುಮಾನದ ತೀರ್ಪಡೆನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಯದಲ್ಲೇನೆ ಕನಪಲಯ ಮಿಟ್ನಾರೆ ಮಂದಾರ್ತಿ ಶಿರೂರು ಮುದುಮನೆ ಗೋಪಾಲ್ ನಾಯ್ಕರ್ ಇಡೀ ಕನಪಲಯದ ವಿಭಾಗದ ಸ್ಪರ್ಧೆ ಮುಕ್ತಾಯ.
ರಡ್ಡು ಬಾಲ್ದಾಗಲ್ಲ ಬತ್ತೇರದೆ ಬತ್ತೇರು ನಾಯರ್ ಪಗಾರ ದಾತಂಡು ಹಾ ಬಳಿ ಅಡಿಗೆ ಪಿರಮಲ್ ಬಳಿ ಬಿಡ್ರನೆ ಬರೋಡು ವಿಜಯ್ ಕರೆಟ್ಟಿ ಎರ್ಮಾಲ್ ಡಾಕ್ಟರ್ చింతన్ రోహిత్ హెక్టర్ను 2 నంబర్ తెర్లు ಹಾ విక్రమ కరెట్టి 20 పానీల బాడ పూజారెను 1 నంబర్ తెర్లు ನೀರೇ ಬಾತ್ರ ಗುತ್ತದಾಗಲ್ಲ ಬಂಗಾಡಿ ಪರಂಬೇರದಾಗಲ್ಲ ಅಣ್ಣ ನಿಖಿಲ್ ತಯಾರಿ ಪಡು 2 ಪಾಲ್ ದಕ್ಲ ತೋಜೊಂದಿಜಾರು ಅಣ್ಣ ಗೇಟ್ ಒಂಚೂರು ಗುತ್ತದಾಗಲ್ಲ ಬಂಗಾಡಿ ಪರಂಬೇರದಾಗಲ್ಲ ನೆತ ಬೆರಿತ ಸಾಲ್ ತೆರ್ಲು ಹಾ ಅಣ್ಣ ನಾಯರದ ಮಲ್ಲೆರ್ಲನ ಸಾಲ್ ದಕ್ಲು ನಿಖಿಲ್ ಮಾತ ತಯಾರಾದ ಬರೋಡು ಐತ ಬೆರಿಕ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಹಾ ಕಾರಿಂಜ ಶ್ರೀರಕ್ಷದಕ್ಕಲ್ಲ ನಿಂಜೂರು ಕೆರೆಮಜಲ್ದಕ್ಕಲ್ಲ ಮಾಣಿಸ ಗೋಸ ಮನೆ ತಗಲ್ಲ ಕಕ್ಕೆಪದೋ ಪೆರಂಗಾಲ್ದಾಗಲ್ಲ 20 ಪಾಣಿಲದಾಗಲ್ಲ ಪಣೂಲು ಬೈಲ್ ಬಂಡಾರ ಮನೆ ತಗಲ್ಲ ಎರ್ಮಾಳ್ದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ತುಕ ಬಲಿ ಒಟ್ಟು ಬಲಿ 2 ಪಾಲ್ ತಕ್ಕಲ್ ಬಲಿ ವಿಕ್ರಮಕರೆ 20 ಪಾಣಿಲ ಬಾಡ ಪೂಜಾರಣ 1 ನಂಬರ್ದ ನಾವಿರದ ಮಲ್ಲಲ್ಲಿಗೆ ವಿಜಯಕರೆ ಎರ್ಮಾಳ್ ಡಾಕ್ಟರ್ చింతన్ రోహిత్ ಹೆಗ್ಡರ್ನ ನಾವಿರದ ಮಲ್ಲ 2 ನಂಬರ್ದಲ್ಲಿಗೆ ನಾವಿರದ ಮಲ್ಲೆಲ್ಲನ ಸಾಲದ ಬೇರೆ ಬಲ್ಲದ ಎಲ್ಲೆಲ್ಲನ ಸಾಲೆ ಅಣ್ಣ ಬಲ್ಲದ ಎಲ್ಲೆಲ್ಲ ನಿಜ ಮಾಡಾಗಲ್ಲ ಇದು ಗಮನಿಸಾಲೆ ನಾವಿರದ ಮಲ್ಲೆಲ್ಲನ ಸಾಲದ ಬೇರೆ ಬಲ್ಲದ ಎಲ್ಲೆಲ್ಲನ ಸಾಲೆ ಬಲ್ಲದ ಎಲ್ಲಿ ವಿಭಾಗದಲ್ಲಿ ನಿಜ ಮಾಡಾಗಲೇ ಗಮನಿಸಾಲೆ ಬಲೆ ಬಿಡ್ರನೆ ಬರೋಡುತ್ತೆ ಎರ್ಮಲ್ ಬಿ ವಿಜಯ್ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ 20 ಎ ಬಲೆ ಓಡಿ ಬೋರ್ಡ್ ಆಡಿ ಎತ್ತೊಲ್ಲೆ ಅಲ್ಪ ಉಂತಲೆ ಗಂತಿಗೆ ಬರಡು ಹಲೋ ಹಲೋ ಈ ಸಾಲದ ಬೆರಿ ತಕ್ಕಲು ಬತ್ತಿಜೇರು ಅಣ್ಣ ನೀರೇ ಭದ್ರ ಗುತ್ತದಾಗಲ್ಲ ಬಂಗಾಡಿ ಪರಂಬೇರದಾಗಲ್ಲ ಈ ಸಾಲದ ಬೆರಿ ತಕ್ಕಲು ಬತ್ತಿಜಾರಣ್ಣ ಬರೋಡ್ ನಿಕ್ಲು ಇತ್ತ ಬಿಟ್ರೇನೆ ಬರಡು ತಡ ಮಲ್ಪೆರಿ ಒಂಚೂರು ಜಲ್ದಿ ಮಲ್ಪಡಣ್ಣ ಬಾರಿ ತಡ ಒಂದುಂಡು ಬಳಿ
ಅಣ್ಣ ಬಲೆ ಸರಿ ಬಲ್ತೊಲ್ಲೆ ಒಡೆ ಬೋಡ ಅಡಿಯಲ್ಲಿ ಎತ್ತೊಲ್ಲೆ ಬಲೆ ನಿಖಲ ಬಲೆ ಉಂತಲೆ ನಿಖಲು ಉಂತಲೆ ಅಡೆ ಉಂತಲೆ ನಿಖಲ ಬಲೆ ದಾದ ಮಲ್ತೊಲ್ಲ ನಿಕ್ಲೆ ಓಡೆ ಬೋಡ ಅಡೆಯಲ್ಲಿ ಎತ್ತಲ್ಲೆ ಸರಿ ಮಲ್ತೊಲ್ಲೆ ಆಯ್ಜಿನ ಪನಡ್ಚಿ ಗಂತಡು ಉಂತದು ಬಲೆ ಪಿರಮಲ್ಪಿ ನಿಖಲ್ ಉಂತಲೆ ಎರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರ 1 ನಂಬರ್ದಲ್ಲಿ ನೆತ್ತ ಬೆರಿಕ ನೀರೇ ಭದ್ರ ಗುತ್ತದಾಕ್ಲ ಬಂಗಾಡಿ ಪರಂಬೇಲ್ದಾಕ್ಲ ಅಣ್ಣ ನೀರೇ ಭದ್ರ ಗುತ್ತದಾಕ್ಲ ಬರೋಡು ಹಲೋ ಹಲೋ ಬುಡ್ಪುಣೊಂಜ ಹಂತೋಡಿ ಇತ್ತಂಡು ಚೂರು ಅಡೆ ಸರಿ ಮಲ್ತೊಣ್ಣು ಸ್ಕ್ರೀನ್ ಪಲ್ಲೆ ಸ್ಕ್ರೀನ್ ಬಲೆ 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 ಪಿರ ಬಲೆ ದಾಯಿ ತಡ ಮಲ್ಪಾರ ನಿಕ್ಲೆ ಎರ್ಮಾಳ್ದಾಗಲಿ ವಿಜಯ ಕರಟಿ 20 ಪಾಣಿಲದಾಗಲಿ ವಿಕ್ರಮ ಕರಟೆ ಬಲೆ ಒಟ್ಟು ಬಲೆ ನಿಖಲ ಬಲೆ ಉಂತಲೆ ಅಡೆ ಉಂತಲೆ ನಿಕ್ಲೆ ಆತು ದುಂಬು ಬೋದು ಆಪಣ್ಣ ಪಕ್ಕ ಯಾರು ಉಂತಲೆ ಪಣ್ಣ ಉಂತಲೆ ಸರಿ ಮಲ್ತಲ್ಲ ಅಡೆ ಪಿರಬರಡು ಅಡೆ ಉಂತಲೆ
ಬಲೆ ನಿಕ್ಕಲ್ಲ ಬಲೆ ನಿಕ್ಕಲ್ಲ ಬಲೆ. ಒಂದು ಪ್ರತಿ ಸರ್ತಿಲ್ಲ ಅಡೆ ಮುಟ್ಟ ಅಡಿಕ್ಲು ಪೋಪರ ಆಪು ಜನ್ ಪಣ್ಪಾರು ದಾಯೆ ಓ ಮುಲ್ಪ ಉಂತಲೆತ್ತ ಪಿರಬರಡು ಮುಲ್ಪಣ ಉಂತಲೆ ರಡ್ಡು ಪಾಲ್ದಾಗಲ ದುಂಪೋರ್ಜಿ ಬಲೆ ಅಣ್ಣ ಉಂತಲೆ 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 ಎರ್ಮಾಳ್ದಾಗಲಿ ವಿಜಯಡು ವಿಕ್ರಮಡು ಇರುವಾಯಿಲ್ದಾಗಲಿ ನೇರಗಳ ಮದತ್ ಪೋಪನ ಬೊಡ್ಚೆ ಬಣ್ಣದು ಆತ ತಡಾತನ ಮಕ್ಕಳು ಯಾರು ಉಂತಲೆ ಬಣ್ಣ ಉಂತಾಜಾರ ಎರ್ಲೇನು ಬಿಡ್ರ ಬಿಡ ನಾಳೆ ಇರಲ್ಲ ಗಂತಡು ಉಂತೋಡು ಉಂತಂದಿತ್ತೇನೆ ಎರ್ಲೇನು ಬಿಡುಪುಜೇರು ಗೊತ್ತುಂಡತ್ತ ದಾಯೆ ಒಂಚೂರು ಜಲ್ದಿ ಮಲ್ಪಳೆ ಒಂಚೂರು ಜಾಗ್ರತೆ ಮಲ್ತೊಳ್ಳೆ ಒಂಜಿ ಸೆಕೆಂಡ್ ಉಂತಾದ ಕೊರಂಡ ಅಪ್ಪಣ್ಣೆ ಫ್ಲಾಗ್ ದೆರ್ಪಿರತ್ತ ದೆರ್ಪರು ಎರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟಿ ವಿಕ್ರಮ ಕರೆಟಿ ರೋಯಲ್ ಪಾಣಿಲ ಬಾಡ ಪೂಜಾರಿ 1 ನಂಬರ್ದಲ್ಲಿ ಇತ್ತ ಬುಡ್ರಾಣಿ ಬರಡು ಅಂದೆ ನನ್ನ ತಡ ಮಲ್ಪೆರಜ್ಜಿ ಬಲೆ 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 ವಿಜಯ ಕರಟಿ ಎರ್ಮಾಳದಾಗಲಿ ವಿಕ್ರಮ ಕರಟಿ ಇರುವಾಯಿಲ್ ಪಾಣಿಲದಾಗಲೇ
ವಿಕ್ರಮ ಕರತ್ತ ವಿಕ್ರಮ ಕರತ್ತ ವಿಕ್ರಮ ಕರತ್ತ ವಿಕ್ರಮ ಕರೆಕ್ಟ್ ಬತ್ತನ 20 ಪಾಣಿಲ ಬಾಡ ಪೂಜಾರಣ ಒಂಜಿ ನಂಬರ್ ಬರ್ಲು 11.99 12.47 ಹಲೋ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಬಂಗಾಡಿ ಪರಂಬೇಲು ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ರಣೇರ್ಲು. ಬಲ್ಲದ ಮಲ್ಲ ವಿಭಾಗ ಇನ್ನಿತ ಕೂಟೋಡು 13 ಜತೆಯರು ಕೂಟೋಡು ಪಾಲ್ಪಡೆದಿದ್ದೇವೆ. ಹಲೋ ದಾದನ್ನ ಅದು ಓರೋರ ಇನ್ಚಾರ್ಜ್ ನಿಗಲೆಲ್ಲ ಬುದ್ಧಿ ಬರ್ಬೇಕು ದಲ್ಲ 15 ಸರ್ತಿ ಬಂಡೇರು ಪಿರಪೊಲೆ ದಾದಂಡಿತೆ ದಾಲಜ್ಜಪ್ಪ ಕೆಲವರು ಬೋಡೊಂದು ಜೆತ್ತನಾಥ ಪಾರ್ಬತ್ತು ಬೂರ್ಲೆ ಕಾಯಿನೆ ಎಂದು ಗೊತ್ತಾಯ್ತು ಅಂಚ ಒಂತ ಪಿರ ಉಂತ ಲಾಯ್ಕತ್ತ ಬಲ್ಲದ ಮಲ್ಲನ ಕ್ವಾರ್ಟರ್ ಫೈನಲ್ ಸಾಲೆ. ಹಲೋ ಹಲೋ ಬಲ್ಲದ ಮಲ್ಲನ ಕ್ವಾರ್ಟರ್ ಫೈನಲ್ ಸಾಲೆ ಎಂಚ ರಾಯಚೀತಲ ಅಗರಿ ರೂಪ ರಾಜೇಶ್ ಒಂಜಿನ ನಂಬರ್ದಲ್ಲ ಮರಕೂರು ಭರತ್ ಬೈಸಾಲಿ ಆಡ್ರೆಗ್ಲೆ ಹಾ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರ ಒಂಜಿ ನಂಬರ್ದಲ್ಲ ಕೂಳೂರು ಪುಯಲ್ PR ಶೆಟ್ರೆಗ್ಲ ಹಾ ಪದವು ಕಾನಕ ಫ್ಲೇವಿ ಡಿಸೈನ್ ಒಂಜಿ ನಂಬರ್ದಲ್ಲ ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ರ 2 ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರ 2 ನಂಬರ್ದಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರೆಗ್ಲ ವಿಕ್ರಮಕರ ರಾಯ್ ಶೀತಲ ಏಗ್ ವಿಜಯಕರ ಮರಕೂರುಗು ವಿಜಯಕರ ಮಿಜಾರ್ ಪ್ರಸಾದ್ ನಿಲಯ ಏಗ್ ವಿಕ್ರಮಕರ ಕೂಳೂರು ಪುಯಲ್ಗು ವಿಜಯಕರ ಪದವು ಕಾನಡಕ ಏಗ್ ವಿಕ್ರಮಕರ ರಾಯ್ ಶೀತಲ ಬೀಗ್ ವಿಕ್ರಮಕರ ಮಿಜಾರ್ ಪ್ರಸಾದ್ ನಿಲಯ ಬೀಗ್ ವಿಜಯಕರ ಮಾಳ ಆನಂದ ನಿಲಯ ಬಲ್ಲದ ನಾವೇರದ ಮಲ್ಲೆಲೆನ ಸಾಲದ ಬರೀಕ ಬಲ್ಲದ ಎಲ್ಲೆಲೆನ ಸಾಲು ಬಲ್ಲದ ಎಲ್ಲೆಲೆನ ಸಾಲದ ಬರೀಕ ಬಲ್ಲದ ಮಲ್ಲೆಲೆನ ಸಾಲು ನಿಖಿಲ್ ಬಲಿ ಪಿರಾವಲ್ ಪ್ಲಾಡಿಗೆ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ರಣೇರ್ಲು. ನೆತ್ತಬೆರಿಕ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದಿರಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಿರಲ್ಲ ತಯಾರಾವಡು ವಿಜಯ ಕರೆಕ್ಟ್ ತಯಾರಾವೊಂದುಲ್ಲೇರು ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದ ನಾವೇರದ ಮಲ್ಲೆರ್ಲು ವಿಕ್ರಮ ಕರೆಕ್ಟ್ ಉಲ್ಲೇರು ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನಾವೇರದ ಮಲ್ಲೆರ್ಲು ನಾವೇರ ಜಲ್ಲಿ ವಿಭಾಗ ನಿಂತ ಕೂಟೋಡು 25 ಜತೆಯರು ಕೂಟೋಡು ಪಾಲ್ ಪಡೆದಿದ್ದೇವೆ 14 ಜತೆಯರು ಕೂಟೋಡು ಇದ್ದಾರೆ. ನಾವೇರ ಜಲ್ಲಿ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಪಕ್ಕ ಕರಣಿನ ಮಲ್ಪರ ಬೆಳ್ಳಾರೆ ಕುಂಡಿ ಪಂಡು ಪ್ರಮೋದ್ ಶೆಟ್ರು ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರು ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರು ಮಗರ ಗುತ್ತು ರಿಷಿ ಶೆಟ್ರು ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರು ಕಡನಲೆ ಮುಡಬೇಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರು ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರು ಬೆಳುವಾಯ್ಪೆರಡು ಪುತಿ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ರು ಮಾಂಗಾಜೆ ಸತ್ಯಶ್ರೀನಿಲ ಧನ್ವಿ ಅಖಿಲ್ ಕುಮಾರು ಮರೋಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರು ಬೈಂದೂರು ದಿಶಾ ಶ್ರೇಷ್ಠ ನಾರಾಯಣ್ ದೇವಡಿಗೆರಿ ಪಳ್ಳಿ ಕೆಳನುಜಿ ಪ್ರಕಾಶ್ ನಾಯಕರಿ ಪಣವಲಿ ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರು ಮರಿಪಾದೆ ಕರಾಯ ಕೋಟಿಚ್ಚೆನೆ ಫ್ರೆಂಡ್ಸ್ ಆಗ್ಲಿ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರು ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು 14 ಜತೆಯಲ್ಲಿ ನಿಜಮಾಡ್ರಾಗಲ್ ದಯದೀತಿ ಇರ್ತಾರಕ್ಕೆ ಬರ್ಪರ ಬಲೆ ಪಿರ ಬಲೆ ನೀರಭದ್ರ ಗುತ್ತದಕ್ಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಬಂಗಾಡಿ ಪರಂಬೇಲ್ ದಕ್ಲು ನೆತ್ತ ಬೆರಿಕ ಬೆಳ್ಳಿಪಾಡಿ ಕೈಪ ದಕ್ಲ ಬೋಳದ ಗುತ್ತಕ್ಲ ತಯಾರಾವಡು ಬಲೆ ಉಂತಲೆ ಓಡಿ ಬೋಡು ಅಡೆಯಲ್ಲಿ ಎತ್ತೊಳ್ಳೆ ಅಡೆ ಉಂತಲೆ ಗಂತಲು ಉಂತ್ಯಾರ ಪಣ್ಣ ಉಂತಲೆ ಕರೆಕ್ಟ್ ತಯಾರಲ್ಲಿ ನೀರೇ ಬದುಕು ಸುಂದರ್ ಶೆಟ್ಟಿ ನಂಬರ್ದ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಉಲ್ಲ ಬಂಗಾಡಿ ಪರಮೇಶ್ವರ ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ನೆರಳು ವಿಕ್ರಮ ಕರೆಕ್ಟ್ ತಯಾರಾದಲ್ಲ ಈ ಸಾಲದ ಬೇರಿಗೆ ಬೆಳ್ಳಿಪಾಡಿ ಕೈಪದಾಗಲ್ ಬೋಳದು ಗೊತ್ತದಾಗಲ್ಲ
అన్న దాదావు ఏరవు కరెత్తోలై బత్తని ఎడుక ఎంజిన పెట్టవు ಏತು ಸತ್ತಿಡ್ವಕ್ಕ ಪನಂದುಲ್ಲ ಉಮೇಶ್ವರೇ ಅತ ದಾದ ಒಂಜಿ ಕತೆ ನಂದು ಬುಕ್ ಬೋಡೆ ನಿಕ್ಲೆ ಸರಿ ಆಪುಂಡ ಉಂತಲೆ ಬಣ್ಣ ದುಮ್ಮು ದುಮ್ಮು ಪೋಪರು ಇರು ಗಂತಳು ಉಂತಲೆ ಬತ್ತು ಬಳಿ ರೆಡ್ ಪಾಲ್ ತಗ್ಲ ಒಟ್ಟು ಬಳಿ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ ವಿಜಯ ಕರೆಟ್ಟು ವಿಕ್ರಮ ಕರೆಟ್ಟು ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ರೆಡ್ನೇರ್ಲು ರೆಡ್ ಪಾಲ್ ತಗ್ಲ ಜಾಗೃತಿ ಅಡಿಪೋಡಿ ಏರ್ಲೇನ್ ಕೊಡಂತ ಗಂತಳು ಉಂತಾವಡು ಒಂಜಿಯರು ಚೂರು ದುಂಬಿತ್ತನ ಬುಡ್ಪಾವುಜೇರು ನಾಳೆ ಏರ್ಲ ಒಂಜಲೆಕ್ಕ ಉಂತಂದೆ ಬುಡ್ಪಾವುಜೇರು ಗೊತ್ತು ನಿಕ್ಲೆ ಉಂತಲೆ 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 ಬುಡ್ತರು ನೀರಭದ್ರ ಗುತ್ತುದಾಗಲು ವಿಜಯ ಕರೆಕ್ಟ್ ಬಂಗಾರಿ ಪರಮೇರದಾಗಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆಕ್ಟ್ ಬತ್ತನ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ ರೆಡ್ ನಂಬರ್ದಲ್ಲೂ 1276 1352 ಅಣ್ಣ ಬೆಳ್ಳಿಪಾಡಿ ಕೈಪ ತಕ್ಕಲು ಬರಡು ಬೋಳದ ಗುತ್ತು ತಕ್ಕಲು ಉಳ್ಳೇರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜೆ ನಂಬರ್ದಲ್ಲೇ ವಿಜಯ ಎಕ್ಕರೆ ವಿಕ್ರಮ ಕರೆ ವಿಜಯ ಎಕ್ಕರೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ದಲ್ಲಿ ನೆತ್ತ ಬೆರಿಕ ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸಾಲಿಯಾಂಡ್ರನ ರೆಡ್ಡೆ ನಂಬರ್ದಲ್ಲ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ಲ ತಯಾರವಡು ಐತೆ ಬೇರಿಕೆ 20 ಪಾಣಿಲ ಬಾಡ ಪೂಜಾರಿನ ರೆಡ್ಡೆ ನಂಬರ್ದಿರಲ್ಲ ಪನೋಲು ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ಲ ತಯಾರವಡು ಐತೆ ಬೇರಿಕೆ ಮಾಣಿ ಸಾಗುದಕ್ಕಲ್ಲ ಕಕ್ಕೆಬದ ಪೆರಂಗಾಲ್ದಕ್ಕಲ್ಲ ನೀರ ಭದ್ರೆ ಗುತ್ತದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಎರ್ಮಾಲ್ದಕ್ಕಲ್ಲ ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲ್ಲ ತಯಾರವಡು ಅನ್ನ ಕಡಂದಲೆ ಮುಡಾಬೇಟು ತಗಲು ಬರಡು ಬೆಳವಾಯಿ ಪೇರಡು ಪುತ್ತಿ ಗುತ್ತು ತಗಲು ಬರಡು ಮರಡು ಕೆಳಗಡೆ ಮನೆ ತಗಲು ಬರಡು ತಿಂಗಳಾಡಿ ಬಾಲಾಯ ತಗಲು ಬರಡು ನಾರ್ಪಗರ್ಲೆ ರೆಡ್ ಪಾಲ್ ತಗಲ
ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ್ ಬಂಡಾರ ಒಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟಲ್ಲ ಬೋಳದ ಕುತ್ತು ಜಗದೀಶ್ ಶೆಟ್ಟರ್ ನಾವೆರದ ಮಲ್ಲ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರೆ ತಯಾರೊಂದುಲೇರು ಇವು ಸಾಲ ಬೆರಿಕ್ ಕಾರಿಂಜ ಶ್ರೀರಾಕ್ಷದಗಳ ನಿಂಜು ಪಡನೆ ಬಲೆ 2 ಪಾಲ್ದಕ್ಕೆ ಒಟ್ಟು ಬಲೆ ತುಕ ಒಟ್ಟು ಬಲೆ ಅಣ್ಣ ಬಲೆ ನಿಕಲ ಬಲೆ ಅಣ್ಣ ತಿಂಗಳ ಅಡಿ ಬಾಲೆ ತಗಲ್ ಬರಡನ್ನ ಮರುಡಿ ಕೆಳಗಿನ ಮನೆ ತಗಲ್ ಬರುಡು ವಿಜಯ ಕರೆಕ್ಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜ ನಂಬರ್ ದೇರ್ಲು ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜ ನಂಬರ್ ದೇರ್ಲು ಬೊಕ್ಕದ ಪೂರ ಪಾಲ್ದಾಗಲು ಕಾತೊಂದುಲ್ಲೇರು ಒಂಜೊಂಜಿ ವಿಭಾಗದ ಒಂಜಿ 4 ಸಾಲು 5 ಸಾಲು ಮತ್ತೆ ಇಪ್ಪನ ಪಕ್ಕ ಒಂಜೊಂಜೇ ಪಾಲ್ದ ಸಾಲ ಐನಾಗಲ ಹದೋಟು ಈ ಕೌಂಟರ್ ದಂಚೆ ಬರೋದು ಇಪ್ಪೋಡು ಅಣ್ಣ ಮರುಡಿ ಕೆಳಗಿನ ಮತ್ತಾಗಲೇ ತಿಂಗಳಾಡಿ ಬಾಲಾಯದಾಗಲೇ ಪೆರೋಡಿ ಪುತ್ತಿ ಗೊತ್ತದಾಗಲೇ ಬೆಳ್ಳಿಪಾಡಿ ಕೈಪಕೇಶವ ಮಾಂಕು ಬಂಡಾರರು ವಿಕ್ರಮ ಕರೆಕ್ಟೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರು ವಿಜಯ ಕರೀತಾ ಒಂದಲೇ ಅಣ್ಣ ಬಲೆ ನಿಕಲ ಪಿರ ಬಲೆ ಒಟ್ಟು ಬಲೆ 2 ಪಾಲ್ದಕ್ಕಲ ಅಣ್ಣ ಪಿರ ಬರಡು ಬಲೆ ಪಿರ ಬಲೆ ನಿತ್ಯ ಬೆಳಿತ ಸಾಲದಾಗ್ಲು ಬೈಜಾರು ಕಾರಿಂಜ ದಾಖಲ ನಿಂಜೂರು ದಾಖಲ ಬಲೆ ತಿಂಗಳಾಡಿದಾಗ ಅಣ್ಣ ಬಲೆ ನಿಕಲ್ ಬಲೆ ಅನ್ನ ವಿಜಯ ಕರೆತ ಬರಿಟ್ಟು ಅನ್ನ ನಿಗಲ ಮತ್ತು ಜನ ಉಲಾಯ್ ಬರಂದುಲ್ಲಾರ ಆ ಒಂದು ಎಂಚಿನ ಬೇಲಿ ಬಾಡ್ದಂಡ ಆಯ್ತ ಉಲಾಯ್ ಬರಂದುಲ್ಲಾರ ನೇರ ಪ್ರಸಾರದ ವ್ಯವಸ್ಥೆ ಒಂದು ನಂಕ ಕಂಬಳ ತೋಜುಂಡು ಅನ್ನ ನಮ್ಮನ್ನ ಇಲ್ಲದಾಗಲೇಗಿಲ್ಲ ಕಂಬಳ ತೂವೋಡು ಅಂಚೆ ದಯದಿದ್ದು ನೇರ ಪ್ರಸಾರಕ್ಕೆ ವಿಡಿಯೋಗೆ ಅಡ್ಡ ಆಗ್ಬಿಡು ದಯದಿದ್ದ ಆ ವಿಜಯ ಕರೆತ ಬರಿತ ಅಂಚನೆ ವಿಕ್ರಮ ಕರೆತಾಗಲ್ಲ ಆ ಬೇಲಿದ ಉಲಾಯ್ ಬತ್ತನಾಗಲ್ಲ ದಯದಿ ಚೂರು ಉಲಾಯ್ ಅನ್ನ ಜೋಕ್ಲೇನ್ ಪೂರ ನೀಗಲು ಬಿಡ್ತಾರಂದ್ರೆ ಚೂರು ಆಗಲ್ಲ ಪೂರ ಚೂರು ಮಂಡೆ ಮಾತ್ರ ಬಿದಾಯ ಬತ್ತಂಡೆ ಅವು ನಿಕಲ್ ಬಲೆ ಅక్కడ ಉಂಟಾದ್ರೆ ನಿಕಲ್ ಬಲೆ ವಿಕ್ರಮ ಕರೆಡ್ತಾ ಇರೋದು ಬೆಳ್ಳಿಪಾಡಿ ಕೈಪದಾಗಲಿ ವಿಜಯ ಕರೆಡ್ತಾ ಇರೋದು ಬೋಳದ ಗೊತ್ತದಾಗಲಿ ಬಲೆ ಅಣ್ಣ ಇಂಚು ತೂಳೆ ಲೆತ್ಪುಣತ್ತ
ತುಕಂಡು ರಡ್ಡು ಪಾಲ್ದಾಗಲ ಜಾಗೃತಿ ಅಡಿಪೊಡಿತೆ ಬುಡ್ರಾಣಿ ಬರಡು ಪ್ರತಿ ಸರ್ತಿಲ ಆಯುಜಿನ ಪಣ್ಪುಣತ್ತು ಬಿಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬೋಲದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಿರ್ಲು ಬಲೆ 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 ಅಣ್ಣ ಬಲೆ ಬಲೆ ದಾಯಿ ತಡಮಲ್ಪೋರು ಬಲೆ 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 ದಾಯಿ ಕೂಡ ಪಿರ ಬರ್ಪುಣ ಅಡೆ ಸರಿ ಮಲ್ತ ಒಂದು ನಾತು ಅಂದ ಪೂರಾದಾಯಿ ಪೆಟ್ಟಿಗೆ ಅಂಕಲು ಹೆಚ್ಚಿಗೆ ಅಂಡ್ ಬತ್ತನ ಎದುರು ತೋಜಿನಾಗಲಿ ಅಂದ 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 ಇಡಗ ಆಪುಜಿಂದ ಅಡೆ ಆಪು ಜಿನ್ ಪಣ್ಪುಣ ಅವಡಿದ ಮುಲ್ಪಣೆ ಉಂತಾನೆ ಪಣಪೂಜಿ ಬಣ್ಣ ಮುಲ್ಪಳ ಇರಲು ಉಂತು ಬಾರಿ ಬರ್ಲು ಅಂದಪ್ಪ ರಡ್ಡು ಪಾಲ್ ತಕ್ಕಲೆ ಜಾಗೃತಿ ಅಡಿಪೊಡಿ ಇರ್ಲೇನು ಬಿಡ್ರೇನೆ ಬರೋಡು ಒಟ್ಟು ಬಲಿ ಬಲಿ ನಿಕಲ್ಲ ಬಲಿ ಬೋಳದು ಗುತ್ತದಾಗಲು ವಿಜಯ ಕರೆಕ್ಟ್ ಇಲ್ಲ ಬೆಳ್ಳಿಪಾಡಿ ಗೈಪದಾಗಲು ವಿಕ್ರಮ್ ಕರೆಕ್ಟ್ ಇಲ್ಲ ಅಣ್ಣ ರಡ್ಡು ಬಾಲ್ದಾಗಲ ನಿಕ್ಲೆ ಪಾಪುನ ಪಣ್ಲೆ ತುಕ ಆಪರ್ ತೊಡ್ ಬುಡ್ಕ ದಾಯಿ ತಡ ಮಲ್ಪರು ಏರು ಉಂತಲೆಂದ ಆರು ಪಣ್ಣೊಂದುಲ್ಲೆ ಇರತ್ತ ಉಂತ ಒಂದೈತಿರ ಬುಡುಪೇರ ಕಾಲಿ ನಡಪ ಒಂದು ಬಣ್ಣ ಬುಡ್ರ ಬಣ್ಣ ಉಂತಲೆ ಬಣ್ಣ ಉಂತಲೆ ಅಡೆ ಒಂಜಿ ಏರು ಚೂರು ಪೀರಾವಿತ್ತಲ್ಲ ಲೆಪ್ಪರು ಅಣ್ಣ ಬುಡುಪುನಕ್ಲೆ ಇಂಚು ತೂಳೆ
ಬಾರಿ ತಡ ಈಜ ಬಲಿ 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 ಒಟ್ಟು ಬಲಿ ತಿಕ್ಕ ಪಿರ ಬಲಿ ಪಿರ ಮಲ್ಪಿ ಗಂತಡು ಉಂತಂದು ನೇರ್ಲನ್ನ ತಡ ಆಪುಂಡು ಲೆಕ್ಕ ತೋಜುಂಡು ಅಂದು ಉಂತು ನೇರ್ಲೆ ಗಂಡ ತಡ ಮಲ್ತ್ ಲೆಕ್ಕ ತೋಜುಂಡು ಅತ್ತೆ ಇಂದಿತ್ತೆ ಒಂಚ ಅಂದ್ ಪನ್ಪುಣ ಇರ್ ನಂದ ಹೇಳಿ ಎಲ್ಲ ಹಿಡ್ದಲ್ಲ ಸಮಸ್ಯೆ ಅಜ್ಜಿ ಬಿಡ್ತೇರು ವಿಜಯ ಕರೆಕ್ಟ್ ಬೋಳದು ಗುತ್ತದಾಗಲು ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪದಾಗಲೇ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆಕ್ಟ್ ಬತ್ತನ ಬೋಳದು ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೋ ವಿಜಯ ಕರೆಕ್ಟ್ ಬತ್ತನ 12:22 ವಿಕ್ರಮ ಕರೆಕ್ಟ್ ಬತ್ತನ 12:37 ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸಾಲೆ ಅಂಡರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ ನೆರ್ಲು ನೆತ್ತ ಬೆರಿಕೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲ ಪನವಲು ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ಲ ತಯಾರಾವಡು ಐತ ಬೆರಿಕೆ ಮಾಣಿ ಸಾಗುದಕ್ಕಲ ಕಕ್ಕಿಪದ ಪೆರಂಗಾಲದಕ್ಕಲ ತಯಾರಾವಡು ಐತ ಬೆರಿಕೆ ನೀರ ಭದ್ರ ಗುತ್ತದಕ್ಕಲ ಬೋಳದ ಗುತ್ತದಕ್ಕಲ ತಯಾರಾವಡು ಐತ ಬೆರೀಕ್ ಎರ್ಮಾಲ್ದಕ್ಕಲ ಬೆಳ್ಳಿಪ್ಪಾಡಿ ಕೈಪದಕ್ಕಲ ತಯಾರಾವಡು ತಗ ನಾರು ಪಕರ್ಲೆ ನಾರು ಪಕರ್ಲೆ ಬಲೆ ಅಡಿಗೆ ಪಿರಮಲ್ಪೆ ಬಲೆ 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 ಕಾರಿಂಜ ದಕ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಿಂಜೂರು ಕೆರೆಮಜಲ್ ದಕ್ಲು ಹಲೋ ಹಲೋ ದಾನಕತೆ ಎರಡು ಗಂಟೆ ಬರೋದಿಲ್ಲ ಏನು ಕರೆಕ್ಟ್ ಕಾರಿಂಜ ದಕ್ಕಲ್ಲ ನಿಂಜೂರು ಕೆರೆಮಜಲ್ ದಕ್ಕಲ್ಲ ಅಡೆ ಉಂತಲೆ ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸಾಲೆ ಅಂಡರ್ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟರ್ ನೆರಲಿಲ್ಲ ನೆತ್ತ ಬೆರಿಕೆ ಇರುವೈಲ್ ಪಾಣಿಲ ದಕ್ಕಲ ಪನೋಲಿ ಬೈಲ್ ದಕ್ಕಲ ಬರೋಡನ್ನ ಬುಡ್ತೇರು ಕಾರಿಂದೆ ಶ್ರೀರಕ್ಷ ದಕ್ಕಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಿಂಜೂರು ಕೆರೆಮೆಜಲ್ ದಕ್ಕಲು
ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟನರ್ಲು 13-15 13-15 ಬಲೆ ನಾ ಪಣವಲು ಬೇಲ್ ದಕ್ಕಲು ಬಲೆ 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 ಹಲೋ ಓ ಇರ್ಲಿನ ಲೇಪನ ಬಲ ಬಲಕಾಲ ಬಲ ಬಲ ಮೋಡೆ ಬಲ ಬಲ ಒಳ್ಳೆ ಬಲ ಬಲ ಸಾಯ್ಬೇರೆ ಬಲ ಅನ್ಲೇಪನ ವಿಷಯ ಉಂಟು ಅಂದ ಮುಳ್ಳು ಎತ್ತಿನ ಕರ್ಮ ಎತ್ತಿ ಎಂಚ ಎತ್ತಿನ ಗೊತ್ತುಂಡ ಎಂಜ ಬಲಬೆ ಹ ಬಲಬೆ ಬಲ ಅಂದಬೆ ಮುಳ್ಳು ಎಂಕಲ ಸುಕು ಸಾಯ್ಬೇರೆ ಪುದಾರ ದಿದ್ದೀಯರು ಅದಾ ಅಂಚಲೇಪುರ ಅಂಡ ಆ ಮೋಕೆ ಉಂಡತ್ತು ಸಾಯ್ಬೇರೆ ರಾಜೇಶರೇ ಬಲ್ಲೆ ಅವು ಬಲ್ಲಿ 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 ಬಲ್ಲೆ ಪಣವಲು ಬೇಲ್ ದಕ್ಕಲು ಬಲೆ ಹಲೋ ಓ ಎರ್ಲು ಕರೆಕ್ ಪಣ ಬೆಳೆದಕ್ಕಲು ಬರಡು ಹಾ ನವೀನ್ ಬರ್ಬೇರಿ ಇದ್ದಾಳೆ ಹಾ ಮೂಲು ಚೀಟಿಗೆ ತೊಂದ್ಲೇರು ಹಾ ಎರ್ಲು ಬರಡು ಎರ್ಲು ಬರಡಣ್ಣ ಬಲೆ ಪಣವಲು ಬೇಲ್ ದಕ್ಕಲು ಪಣವಲು ಬೇಲ್ ದಕ್ಕಲು ಪಣಂದುಲ್ಲೇರು ಎರ್ಲು ಬರ್ಪ ಓ ಎರ್ಲು ಬರ್ಪ ಕೊಂಚಿ ಮೂಲು ಚೀಟಿದೆ ಪೆರ್ಬೈತೆ ನವೀನ್ ಹಾ ಹಾ ಇರುವಲ್ಲಿ ಪಾಣಿ ಲಕ್ಲು ವಿಜಯ್ ಕರೆಕ್ಟ್ ವಿಕ್ರಮ್ ಕರೆಕ್ಟ್ ಪಣವಲಿ ಬೈಲು ಬಂಡಾರದ ಮನೆ ಅಲ್ಪ ವ್ಯವಸ್ಥೆಗಳು ಹಾಕಲು ಎರ್ಲೆಲ್ಲ ಪತ್ತ ಬರಟಿಗೆ ಒಂದು ಹೆಂಗ್ ಗೊತ್ತು ಜಿತೆ ಕೆಲವು ಸರ್ತಿ ಎಂಚಾಪಡು ಬಂಡ ಹಲೋ ಓ ಬಲ್ಲೆ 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 ಎರ್ಲು ಪಿದಾಡ್ ನಲ್ಪಡ್ದೆ ಯಜಮಾನ್ರು ಬರೋದು ಗೊತ್ತುಜ್ಜಿ ಓ ಹೋ ಹೋ ಇನ್ನು ಮತ್ತೆ ಪುಸ್ತಕ ಮಕ್ಕಳಿಗೆ ಗೊತ್ತುಂಡು ಇಪ್ಪು ಎರು ಕಟ್ಟಪಡದ ಟೆಂಟ್ ಉಂಡದು ನಮ್ಮ ಅಲ್ಪಡದು ಬಿದಣ್ಣಗನೆ ಇರ್ತು ಯಜಮಾನಿ ಬೋಡ ಮತ್ತೆ ಇತ್ತೆ ಮತ್ತೆ ವಾಸ್ತು ಗೀಸ್ತು ಮತ್ತೆ ಬೈದನ ತೆಂಚೋಲ್ಲ ಇಪ್ಪೇರೆ ಯಾರು ಅಂತ ಜವಾಬ್ದಾರಿ ಈರ್ನ ಒಟ್ಟಿಗೆ ಬತ್ತೆ ನಕ್ಲಿಗೆ ಈರ್ನ ಇರ್ಲಿನಕ್ಕೆ ಮತ್ತೆ ಜವಾಬ್ದಾರಿ ಉಂಡಾಯ್ಜ ಇರುತ್ತೆ ಯಜಮಾನ್ರು ಮುಲ್ಲ ಒಂದು ಚೀಟಿಗೆ ತೊಂದ್ಲಿ ಅಪ್ಪಗ ಇರ್ಲಿನ ಕಣ್ಣ ಹೊಡೆದ್ ಬಿಡ್ಚ ಒಂದು ಕ್ರಮ ಆತಿ నేను ఏరడ పంపిణీ మళ్ళీ ఈరు పొక్కడి తెలిపారు నీకు దాని పంపుజారు నేను మత పనుడు ఎంకలే కాలో ಓ ಓ ಓ ಎಂಕಲೆ ಸುಕ್ಕು ಸಾಹೇಬ್ ರೊಂತಿಗೆ ಧರ್ಮ ಊರ್ದಾರೆ ಆಡಕ್ಕೆ ಏನು ದಿಕ್ಕು ಪಾಪ ತೆಲ್ಪುನು ಬುಂಡ ಅರ್ಧಾಲ ಪಣೊಂದು ಜಿರ್ದಾಯ್ ವಾಸ್ತವ ಸತ್ಯ ಗೊತ್ತಾಪಣು ಅಂಚನೆ ಇಪ್ಪಡು ಇಂಚನೆ ಇಪ್ಪಡು ಅಂಚ ಎರ್ಲು ಕರೆಕ್ಕೆ ಬರೋಲ್ಲೈತೆ 5 ಜನ ಇಪ್ಪಿರತ್ತೆ ಒಟ್ಟಿಗೆ ಹಾ ಪತ್ತೊಂದು ಬರೀಲಿ ಎರ್ಲೇನ್ ಪತ್ತೊಂದು ಬರಲಿ ಎರ್ಲೆಲ್ಲ ಪತ್ತ ಬರೋಲ್ಲೈತೆ ಮೂಲ ಎಂತ ಆಪಣ್ಣೊಂದು ಬಂಡ ಪ್ರತಿ ಸರ್ತಿಲ ಧನಿಕಲು ಬರೋಡು ಬರೋಡು ಅವು ಸರಿಯಪ್ಪ ಅವು ಹತ್ತನ ಪಂಪಿನ ಹತ್ತನಮ್ಮ ಅಣ್ಣ ನೆತ್ತ ಬೆರೀತ ಸಾಲದಗಳು ಬಲೆ ದುಃಖ ಮಾಣಿ ಸಾಗಲ ಕಕ್ಕೆ ಬತ್ತ ಬೆರಂಗಾಲು ಕರೆಕ್ ಬಲೆ ಇದೆ ಮೆಕಲ್ ಬರ್ತೀರಾ ಇಜ್ಜಿ ಪಣೋಲಿ 5 ಲಕ್ಷ ಬರ್ತೇರಿ 20 ಲಕ್ಷ ಬರ್ತೇರು ನಮ್ಮ ಟೈಮ್ ಇಜ್ಜ ಉಂಡು ದಾನೆ ಕತೆ ಈರು ಚೀಟಿದೆ ತೊಂದ್ರೆ ಅರ್ಧ ಮಂಡಾರ ಅಂಚೆ ಬಿಡ್ನು ನಮ್ಮ ಅಡೆಗೆ ಮೂಲು ಒಂಜಿ ಸಂಗೀತ ದಾದ ಬಂಡ ಪಣವಲ್ ಬೈಲ್ದ ನವೀನ ಮೂಲ ಇತ್ತೀರು ಹಾ ಅಂಚ ಪನ್ನೆರಡು ನಮ್ಮ ಒಂದು ಚೂರು ಅನ್ನೋ ಮುಲ್ತು ಅಡಿ ಬತ್ತಿದ್ದೆ ಬಾರೊಂದು ಪೋಯ್ರು ಪೋಯ್ರತ ಬರುವೇರು ನೇತೆ ಬೆರೀತು ಸಾಲ ದಕ್ಕಲು ಬರ್ತೀರಾ ಅಕುಲ್ಲ ಇಪ್ಪಡತ್ತ ಅಣ್ಣ ಬಲೆ ಕಕ್ಕೆ ಬತ್ತ ಬೆರಂಗಾಲು ಮಾಣಿ ಸಾಕು ಬಲೆ
ಅಣ್ಣ ಪಣೋಲಿ ಬೈಲ್ ಹೋಗ್ಲಿ ಬಲೆ ದಾದ ಕತೆ ಎಂದು ಬರ್ಬರ ಹಲೋ ಓ ಏರು ಬರ್ರೆ ಬಾಕಿ ಉಂಡು ಪಣೋಲಿ ಬೈಲ್ ಹೋಗ್ಲಿ ಬತ್ತೇರಿ ಅವ್ರು ಏರೆಂದು ಗೊತ್ತಿಜಿ ಮಾರೆ ಬಟ್ಟ ತರ ಐತೆ ಎತ್ತು ಮಾಡ್ಲೆ ಕಾಪುಣ ಬಿದೈ ಬತ್ತೇರಂದು ಇತ್ತೆ ತೋಜು ಇಂಗ್ಲೇ ತೋಜ್ಜ ಏತ್ ಹೊರ್ತು ಎರ್ಲು ಬರೋಲಿ ಧನಿಕರು ಬರ್ಪಿರ್ಬೇಕ ಪಂಡೆ ಎರ್ಲು ಬರೋಡು ಕರೆಕ್ಕೆ ಇರ್ ಬೊಕ್ಕ ಬೋಲಿ ಹಾ ಎರ್ಲೇ ಕರೆಕ್ಕೆ ಬಚ್ಚ ಉಂಡು ಏರ್ ಜವಾಬ್ದಾರಿ ಅದೇ. ಏರ್ಲ ಇಜ್ಜಾರ ನವೀನ್ ಒರಿಯೇ ಪುನಃ ಹಲೋ ಓ ನೇ ಈ ಕ್ರಮಕ್ಕೂ ಮತ್ತೆ ಮಲ್ಪುಂದಾಯಗನ್ ಬಂಡ ಹಾ ಅನಿವಾರ್ಯತೆ ಯಜಮಾನರು ಒಲ ಚೀಟಿ ತೆಪ್ಪೇರನ ಬೊಕ್ಕ ಕುಡ ಅನಿವಾರ್ಯತೆ ಡಿಪ್ಪರೆ ಯಾರು ಅದೇ ಒಟ್ಟಿಗೆ ಇತ್ತನಕಲು ಎರ್ಲಿನ ಕರೆಕನ್ನ ಹೊಡತೆ ಸುರುಕು ಆರು ಒಟ್ಟಿಗೆ ಆತ ಜನ ಮಲ್ತಂದ ಐಕೇತಾ ಅತ್ತ ಅಂದು ಇದನ್ನ ಒರಿಯೇ ಇರ್ಲಿಲ್ಲ ಪತ್ತೊಂದು ಬರಲಿ ಆತ ಕಮಲ ಅತ್ತ ಅಣ್ಣ ಪೆರಂಗಾಲ್ ದಕ್ಕಲ ಮಾಣಿ ಸಾಕು ದಕ್ಕಲ ಬಲೆ ಕರೆಕ್ಕೆ नायर पकड़ ले तुका रेड बॉल दखल नायर पकड़ ले ना पेरंगाल दखल बत्तेर मानी सागु दखल बले ಅಕುಲ ಬತ್ತಿರ್ಬೇಕ ಇಂಚ ಬರುಡು ಬೆರಿತವ ಸಾಲದಕ್ಕಲು ತಯಾರಿ ಪಡು ಹಲೋ ಓ ಓ ಓ 36ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಹಾ ನಾಯರ್ದಲ್ಲಿ ವಿಭಾಗಡು 25 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಾದ ಹಾ 14 ಜೊತೆಯಲ್ಲಿ ಕೂಟೋಡು ಬರಿದ ಓ ಬಲ್ಲೆ ಬಲ್ಲೆ ಸುದ್ದಿ ಜಿನ್ನೆ ಎರಡು ಬನ್ಪಿನ ಯಾವ ಹೊಡ್ಚ ಒಂದು ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರೆಗಳ ಬೆಳ್ಳಾರಿ ಕೊಂಡುಪುಣಿ ಗೊತ್ತು ಪ್ರಮೋದ್ ಶೆಟ್ಟರ್ ಸುರೇಶ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಾಗಲ ಹಾ ಇದು ಬಟ್ಟಿನ ಶ್ರೀಧರ ಗಿರಿ ಪೂಜಾರಿಗಳ ಹೊಸಬಾರ ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಗಳ ಓ ಹಾ ಗೊತ್ತಾಂಡು ಇದು ಒಂದು ಬಣ್ಣ ಹೊಡ್ಚ ಪ್ರತಿಯೊಂದು ಒಂದು ಮಂಡೆ ಅನ್ಸೇಣಿ ಪುತ್ತಿ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 2ನೇ ನಂಬರ್ದಲ್ಲಾಗ ಇದು ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ 2ನೇ ನಂಬರ್ದಲ್ಲಾಗಲ ನಕ್ರೆ ಮಹೋದರ್ ನಿವಾಸ ಈಶಾನಿ ದಯಾನಂದ ಬಂಡೇರ್ಲೆಗಳ ಪಳ್ಳಿ ಕೆಳನೂಜಿ ಪ್ರಕಾಶ್ ನಾಯ್ಕರೆಗಳ ಮಣಿಹಳ್ಳ ಉಮೇಶರು ಎಕಡೆ ಮಾತರೆಗಳ ಬಂತೆ ನನ್ನ ಪ್ರತಿವರಿನೆಲ್ಲ ಪುದರ್ ಬಂಡದೆ ಬಂದ್ಪನು ಮಾಂಗಾಜೆ ಉಮೇಶರೇ ಹಾಕೆರೆ ಬಲ್ಲಿಗೆ ಅಂತಡು ಯಾರನ್ನೇನು ಪಣ್ಣು ನೋಡ ಪಂಡ್ಲೆ ಈಜಿ ನಂಬೇರ್ಗೆ ಎಂಜೇರಿ ಬೇರೆ ಹಾಕನೋ ಬೆಚ್ಚಾರ ಪುಣ ತನಗೆ ಮಹಂಗಾಜೆ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ರೆಗ್ಲ ಮುಗರ್ಗುತ್ತು ರಿಷಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೆಗಲ ಹಾ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ ಸುವರ್ಣ ರೆಗ್ಲ ಮರಿಪಾದೆ ಕರಾಯ ಕೋಟಿ ಜನ ಫ್ರೆಂಡ್ಸ್ ಹಾಕಲ 1ನೇ ನಂಬರ್ದಲ್ಲೆಗಲ ಹಾ ಪಣವಲು ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೆಗ್ಲ ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ರೆಗ್ಲ ಹಾ ಕಡದಲ್ಲಿ ಮುಟಾಯ್ಬಿಟ್ಟು ವಿಶ್ವನಾಥ್ ಪಾಳು ಮಾಡ್ಯಾರ 1ನೇ ನಂಬರ್ದಲ್ಲೆಗಲ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರೆಗ್ಲ ವಿಕ್ರಮಕ್ಕರೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗರೆ ವಿಜಯ ಕರೆ ಬೆಳ್ಳಾರಿ ಕೊಂಡುಬಿಡಿ ಗೊತ್ತು ವಿಜಯ ಕರೆ ಹೊಸ್ಮಾರ್ಗ್ ವಿಕ್ರಮಕರೆ ಇದು ಬಟ್ಟೆಣಿಗೆ ವಿಜಯ ಕರೆ ಇದು ಪಡ್ಯಾರ ಏಗ್ ವಿಕ್ರಮಕರೆ ಬೆಳುವಾಯಿಗ್ ವಿಜಯ ಕರೆ ನಕ್ರೆ ಮಹೋದರ್ ನಿವಾಸಾಗ್ ವಿಕ್ರಮಕರೆ ಪಳ್ಳಿ ಕೆಳನೂಜಿಗೆ ವಿಜಯ ಕರೆ ಮೊಗರುಗುತ್ತು ಏಗ್ ವಿಕ್ರಮಕರೆ ಮಾಂಗಾಜ್ ಸತ್ಯಶ್ರೀ ನಿಲಯಗ್ ವಿಜಯ ಕರೆ ತಿಂಗಳರಿ ಬಾಲಯಗ್ ವಿಕ್ರಮಕರೆ ಮರಿಪಾದಿಗ್ ವಿಜಯ ಕರೆ ಪಣೋಲಿ ಬೈಲುಗು ವಿಕ್ರಮಕರೆ ಮರೋಡಿ ಕೆಳಗಿನ ಮನೆಕ್ ವಿಜಯಕರೆ ಪಳ್ಳಿ ದೊಡ್ಡ ಮನೆಕ್ಕೆ ವಿಕ್ರಮಕರೆ ಕಡಂದಲೆ ಮುಡಾಯ ಬೆಟ್ಟಗು ಬಲೆ ಬಲೆ ಪಿರಮಲ್ಪಿ ಬಲೆ ಪಿರಮಲ್ತು ಬುಡ್ರೆಗೆಲ್ಲ ತೋನಿ ರೆಡ್ ಬಾಲ್ ತಗೊಳ್ಳ ಬಲೆ ಹಲೋ ನಾವೆರ್ದ ಮಲ್ಲೆಲ್ಲ ಸಾಲದ ಬೆರಿಕ ಎಂಚಿನ ಮಾಡ್ತೀರಿ ಹತ್ತತ್ತು ನಾಯರ್ ಇಲ್ಲೇ ಸಾಲದ ಬೆರಿಕು ಸಾಲು ನಾವೆರ್ದ ಎಲ್ಲೆಲ್ಲ ಸಾಲು ಹಲೋ ಓ ನಾಯರ್ದ ಮಲ್ಲ ಇರೋ ಸಾಲದ ಬೆರಿಕು ಬಲ್ಲದಲ್ಲಿ ನಾಯರ್ದಲ್ಲಿ ಇರೋ ಸಾಲು ಹಾ
ರಾಜವಣ್ಣ ಓ ನಾವಿರ್ದ ಎಲ್ಲೆಲ್ಲ ಸಾಲದ ಬೆರೀಕ್ ಹ ಅಡ್ಡಪಲ ಇದಾಕ್ಲಿ ಒಂಜಿಲ್ಲ ಎತ್ತೊಂಡೇರಂಡ ಹ್ಮ್ ಆಪುಜ ಅವು ಐದ ಬೆರೀಕ್ ಬಲ್ಲದ ಮಲ್ಲ ಸಾಲ್ ಮಲ್ಪುಗ ನಾಲ್ ಐದು ಪಕ್ಕ ಬಲ್ಲದ ಎಲ್ಲೇ ಮಲ್ಪುಗ ಐದು ಪಕ್ಕ ಕೂಡ ನಾವಿರ್ದ ಮಲ್ಲ ಮಲ್ಪುಗ ಹೌದಾ ಆವಪ್ಪ ಐತೆ ಕಮ್ಮಳ ಸುಧಾರಣೆ ಮಲ್ಪರೆ ಎಂಚಿನ ಬೋರ್ಡ್ ಅಡ್ಜಸ್ಟ್ಮೆಂಟ್ ಮಲ್ಪುಗ ನಮ್ಮದಲ್ಲ ಆಕ್ಷೇಪ ಉಂಡ ಖಂಡಿತ ಇಜ್ಜಿ ಹಾ ಅದು ಇತ್ತೇನೆ ಪಂಡಿಜಾರನ ಇತ್ತೆ ಪಂಡದ ಎಂಕ್ಲೇಟ್ ದಾಪುಜಿ ಒಂದು ಪೇರು ಒಕ್ಕ ಹ್ಮ್ ಈಗ ಬೇಗ ಪಂಡದ ಬಿಡ್ನಿ ನಾನು ಇತ್ತಾಗಲಿ ಲೆಪ್ಪದ ಕರೆ ಚೀಟಿ ತೆಪ್ಪುನಾ ಅಡ್ಡಪಲ ಇದಕ್ಲಿ ಒಂಜಿಲ್ಲ ಎತ್ತು ಬಿಡ್ನ ಒಂದ ಇತ್ತೆ ನನ್ನೈತೆ ಕತೆ ಗೊತ್ತುಂಡ ಪಲ್ಲೆ ನಾನು ಒಂಚೂರು ತರಿದ ಅಡ್ಜಸ್ಟ್ಮೆಂಟ್ ಬರ್ಕೊಂಡು ಐನ ಗಿಡ ಉಣ್ಣು ಏನು ಮೇ ಗಿಡ ಉಣ್ಣು ಅಂದು ಎಂಕ್ಲೆ ರೆಸ್ಟ್ ಬೋರ್ಡು ಹಾ ಒಂದು ಮಾತ ಕತೆ ಬರ್ಕೊಂಡು ಬರ್ಪುಂಡು ನಮಕ್ ಅಡ್ಡಪಲಾಹಿ ಒಂದು ಕಾಲೋಡು ಹಾ 4 ಜೊತೆ ಇರಲಿ ಬರುವಂತ ಅಂದು ಇನ್ನು ಅಡ್ಡಪಲ ಇದಕ್ಕೆ ಅಡ್ಜಸ್ಟ್ಮೆಂಟ್ಗೆ ಒಡೆಯಲ್ಲ ನಮ್ಮ ಈ ಕಂಬಳ ಸುಧಾರಣೆ ಆಯರಿಗೋಸ್ಕರ ಹಾ ಅಡ್ಡಪಲ ಇದಕ್ಕೆ ಅಡ್ಜಸ್ಟ್ಮೆಂಟ್ ಒಂದಿಲ್ಲ ಅಂದು ಹೊಂದಾಣಿಕೆ ಹೊಂದಾಣಿಕೆ ಹ್ಮ್ ಬಲ್ಲೆ ರೆಡ್ ಬಾಲ್ ತಗೊಳ್ಳ ಬಿಟ್ರೆ ಜಾಗ್ರತೆ ಮಲ್ಪಿ ಏರುಳ್ಳಿ ಕರೆಕ್ಟ್ ಇರುವಲ್ಲಿ ಪಾಣ್ಲದ ಕುಲ್ಲ ಪಣೋಲಿ ಬೈಲು ನಮ್ಮ ಟೈಮಿಂಗ್ ಚಾಲು ಉಂಡವಳು ಬೊಕ್ಕ ಓ ಟೈಮಿಂಗ್ ಮುಗಿದಾಂಡು ಬೊಕ್ಕ ದಾದ ದಾಕ್ಷಿಣ್ಯದ ಏರೆಗೆ ದಾಕ್ಷಿಣ್ಯತ್ತು ಜೋರ್ ಮಲ್ತೀನಿ ನಾನು ಬೊಕ್ಕ ಎತ್ತು ಬಿಡ್ಪೇರು ಬಲೆ ಬಿಟ್ಟಾಗೆ ರೆಡ್ ಬಾಲ್ ತಗೊಲ್ಲ ಅಲ್ಲ ಪಿರ ಮಲ್ತನ್ ಕೂಡ ನೇ ಸಮಯ ಏರೆಗ್ಯವು ಇರುವಲ್ಲಿ ಪಾಣಿಲ ಬಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಪಣೋಲಿ ಬೈಲು ಭಂಡಾರದ ಮನೆ ಹಲೋ ಓ ಸುಧಾಕರ್ ಶೆಟ್ರೆ ಓ ಬಲ್ಲೆ ಕಂಬಳ ಮೂಲ ತೂಪಿನ ಅಕ್ಲ ಒಂಜಿ ಕತೆ ಬೇತೆ ನಾನೇ ತೂ ಒಂದಿಪ್ಪಿರಕ್ಲು ಅಗಲ್ನಾತಿಗೆ ಹಾ ಇನಿ ಪರವೂರು ತೂಪನಕ್ಲು ಪಣೋಲಿ ಬೈಲಕ್ಲು ಬನ್ನಕಲ್ಲ ಇಟ್ಟ ಬಿಡ್ಪೇರು ನಮ್ಮ ಪಣೊಂದಿಪ್ಪತ್ತೆ ಅಂದು ಈ ಲೈವ್ ಜನ ತೂ ಒಂದಿಪ್ಪೇರು ಹಾ ಅಕ್ಕಲ್ನ ಎಲ್ಲೇ ದಾದ ನಮಕ್ ಫೋನ್ ಮಲ್ ಪನ್ಪೇರು ಬಂಡ ಹಾ ಅತ್ತಣ್ಣ ಆತ ಪೊರ್ತು ನಿಕ್ಲು ಕಾಪುನಂಚಿನ ವಿಷಯ ದಾದ ಉಂಡು ನೇಕೊಂಜಿ ಸಿಸ್ತಮೇ ಇಜ್ಜ ಹಾ ಇಂಚೆನೆ ಕಂಬಳ ಪುಂಡ ಎಂಕುಲ್ ದಾದ ಅತ್ತಣ್ಣ ಕಂಬಳ ದಾದ ಬಿಡ್ಪೇರು ಒಂಜಿ ನಿಮಿಷ ಅಂಡ ಈ ವಿಷಯ ಕೊಂಚ ಉತ್ತರಕ್ಕೂ ರೋಡ್ಚ ರೋಡ್ ಒಂದೊಂದು ಬಿಡೋಣ ಒಂದ ಹಾ ಆಯ್ತಿಗೆ ಬಲ್ಲೆ ಅವೇ ಇಂದೇನೇ ಪನ್ಪುರಾಕಲು ಹಾ ನೇಕ ನಿಗಾಂಟದ ವ್ಯವಸ್ಥೆಯಿಂದ ಬೋರ್ಡ್ ಆಗ್ಬಿಡ್ತೀವಿ ಟೈಮಿಂಗ್ ಮಲ್ತ ಅಂದು ಮುಳ್ಳು ಕುಡ್ಲದ ಕಂಬಳ ಮಲ್ತ ಮಲ್ತಾ ಮಾತಾ ಇರ್ಲಕ್ಲ ಐಕೆ ಸ್ಪಂದನ ಮಲ್ತಿರದೆ ಅವೇ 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 ಇದು ಯಾನಕ್ಕೆ ಹೆಣ್ಣು ಹಾ ಉಂತಂದ ನೀರು ಒಂದು ಪಣ್ಪುನ ಯುಗನೇ ಕರೆಂಡು ಅದ ಕುದ್ರಾಡಿ ಚೆನ್ನೈ ಹಾ ಆ ಯುಗನೇ ಕರೆಂಡು ಅಂದು ಇನ್ನು ಉಂತಂದ ನೀರ್ಲು ಗಂತಲು ಉಂತಂದ ನೀರ್ಲು ಓಲಜ್ಜ ಭಾರಿ ಕಮ್ಮಿ ಬೊಕ ಅಪ್ಪಗ ಉಂತವನ ಒಂದು ವ್ಯವಸ್ಥೆ ಮಲ್ಪಡು ವಾ ಮಾತಾ ಬುಡ್ಪುನಕ್ಲಾಗಲಿ ಏನೋ ಒಂಜಿ ಸ್ಪಷ್ಟವಾದ ಪಣ್ಬೇಕು ಸುಧಾಕರ್ ಶೆಟ್ರೆ ಕಂಬಳಡು ಪ್ರತಿಷ್ಠೆ ಅಕ್ಕಲ್ನಾತಿಗೆ ಅಕ್ಕಲಿಗೆ ಬರಡು ಬಿಡ್ಪೇರು ಪ್ರತಿಷ್ಠೆ ಬರಡೊಂದು ದಾನೆಂಡ್ಲ ಏನ್ ಮಲ್ಲ ಜನ ಅವಡೊಂದು ಎರಡ್ಲ ಒಂಜಿ ಪ್ರಯತ್ನ ಬತ್ತಿರನ್ ಪಂಡ ಬಿಡ್ಪೇರು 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 ಅವು ಬರಂದು ಇದು ಕಂಬಳದ ಕ್ರಮ ಅಂಚ ಮಲ್ಲ ಜನ ಅವಡನ್ನು ದೇವರ ಕೊರಡು ಮಾದ ಬುಡ್ಪುಂಟು ಯಾನು ಬಿರಿಸಿ ಮೈಕುಡು ಬಾತಿನಟ್ಟು ಯಾನು ಬಿರಿಸಿ ಇಂದು ಮಾತ ಕಂಬಳಡಿಜ್ಜಿ ಅವು ದೇವರ ಕೊರತಿನ ವರ ದಾದನೋ ಆಪುನಂಡ ಆವಡು ಹೊರತದು ಅವು ತನ್ನಾತಿಗೆ ಬರ್ಪುಜಿ ಬಿರ್ಸೇರಿ ಏರ್ಲತ್ತು ದೇವರನ್ನ ಚಾಕರಿ ಮಲ್ಪನಕ್ಲು ಮಾತಿರ್ಲ ಐಟ್ಲ ಕಂಬಳ ಮಾತಿರ್ಲ ಚಾಕರಿ ಮಲ್ಪನ ಸೇವೆ ಈತ ಬೊಬ್ಬೆ ಬೋರ್ಡ್ ಐತೆ ಬಿಡ್ಪೇರು ಓ ಬಿಡ್ಪೇರು
ಬಿಡ್ತಾರೆ ಇರುವೈಲು ಪಾಣಿಲ ಬಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಣವಲು ಬೈಲು ಬಂಡಾರದ ಮನೆ ವಿಜಯ ಕರೆತ ಹಲೋ ಹಲೋ ಓ ಬಿಡ್ತಿರತ್ತೆ ಅಂದು ಬಿಡ್ತಾರೆ ವಿಜಯ ಕರೆತ ಇರುವಲ್ ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಲ್ಲೂ 12-18. ನಾವೇರ್ದ ಮಲ್ಲೆಲ್ಲ ಸಾಲದ ಬೇರಿಗೆ ನಾವೇರ್ದ ಎಲ್ಲೆಲ್ಲ ಸಾಲು ಹಲೋ ಓ ಈ ಸಾಲದ ಬೇರಿಕ್ ಹಾ ಬಲದ ಎಲ್ಲಿ ಸಾಲು ಒಯ್ದ ಬೇರಿಕ್ ನಾವೇರ್ದ ಮಲ್ಲೆಲ್ಲ ಸಾಲದ ಬೇರಿಕ್ ಹಲೋ ಓ ಏನ್ ಪಂತರಿಗೆ ಗೊತ್ತು ಜಂಕೆ ಅನಿತ್ಯ ಬತ್ತಿನತಿ ನಮ್ಮಲ್ಲ ಅಂಚೆನೆ ಈ ಸಾಲದ ಬೇರಿಕ್ ಹಾ ಬಲ್ಲದ ಎಲ್ಲಿ ಸಾಲು ಯಾಕಡೆ ಪಂತೇರಾ ಪಂತೇರಿಗೆ ಹಾ ಐತೆ ಬೇರಿಕ್ ಬಲ್ಲದ ಮಲ್ಲೆ ಸಾಲು ಐನ್ಲ ಪಂತೇರಿಗೆ ಹಾ ಐತೆ ಬೇರಿಕ್ ನಾಯಿರ್ದ ಎಲ್ಲಿ ಸಾಲು ಅಣ್ಣ ನಾವೇರ್ದ ಎಲ್ಲಿರ್ಲು 14 ಟೂಲ್ಲ ಅಂದು ಮೂಲ ಪಂಡದ ಆತನತಿ ದಾತ ಪನ್ಪುನಂಚ ಎಂಚ ಸುಧಾರಣೆ ಮಲ್ಪುನಂಚಂಡ ಏನ್ ಮಾಡುದು ನಾಲ್ಕು ಬರ್ಪುನು 14 ಹಿಡಿದು ಹೆಣ್ಮಗು ಬತ್ತು ಬೊಕ್ಕ ನಾಲ್ಕು ಏತ್ ಬರ್ತು ಬೋಡು ಅವೇ ಮಹಾ ಬುದ್ಧಿವಂತರನ್ನ ಕತೆ ಆತನದ ಅನ್ನೋ ಗೊತ್ತು ಜೇಂಕ್ ಈ ಮದ್ದೋಡು ಅಡ್ಡಪಲ್ಲ ದಾಖಲು ಸಾಲು ಉಂಡತಿ ಅಂದು ಈ ಅಡ್ಡಪಲ ದಾಖಲೆ ಮದ್ದೋಡಲ್ಲ ಸೇರಿಸ ಒಂದು ಓಲ್ಲ ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಅಂತ ಬಂದು ಅಂಚ ಮಲ್ತೀನಿ ನಾನು ನಾಯರ್ದ ಎಲ್ಲಿಯ 15 ಸಾಲಿನ ಅಂತ ಬೇರಿಗೆ ಮಲ್ತೊಳಿತೀನಿ ಹಲೋ ಓ ಉಂದದ ಅವು ಎರ್ಲು ಮಿತ್ತ ಪಡ್ತಾನೆ ಎರ್ಲೇನು ಇತ್ತ ಬಿಡ್ಪಾಯಿ ಓ ಎರ್ಲು ಎಕಾಡ್ದ ಹಾಕ್ಲಿ ಅಲ್ಲ ಹಾಕ್ಲಿ ಏರ್ ಗಿಡ ನೀರವು ಓ ಕೊರಗಪ್ಪ ನಿಕ್ಲೆ ಎಕಡ್ಲ ಹಾಕದೈ ಹಲೋ ಓ ಇದು ಎಂಜಿನ ಗೊತ್ತಾನೆ ಮೂಲ ಬಲ್ಲದ ಎಲ್ಲೇರನಗಳು ಸುಮಾರು ಜನ ಉಳ್ಳೇರು ನಾಯರ್ದ ಮಲ್ಲೇರ್ಲೆ ನೊಟ್ಟುಗು ಓ ಬಲ್ಲದ ಎಲ್ಲೇರ್ಲೆಗೆ ಮರ ಸುತ್ತನ ಕೆಲವು ಜನ ಮುಳುಳ್ಳೇರು ಆಕಳು ಪೂರ
ನಾವಿರದು ಎಲ್ಲೆಲ್ಲ ಸುರುಟು ಮಲ್ಪಗ ಎಂಕುಲು ನನಬೋದು ಸಾಲ ಮುಗಿದು ಬೊಕ್ಕ ಕರಿ ಕಟ್ಟದು ಬರೋಡು ಆತೆ ಅಪ್ಪಾಗ ಬಲ್ಲದ ಎಲ್ಲಿನ ಮಲ್ಪರೆ ಹಾಪುಂಡ ಇತ್ತೆ ದಾದ ಮಲ್ಪಲ್ಲಿ ಪಣ್ಲೆ ಯಾನ್ ಬಂದ್ಬಿಡ ನಾವಿರದ ಮಲ್ಲೆರನ ಸಾಲದ ಬೇರೆಗೆ ನಾವಿರದ ಎಲ್ಲೆರ್ಲಿನ ಸಾಲು ಹಾ 14 ಸಾಲು ನಾವಿರದ ಎಲ್ಲೆರ್ಲು ಬರೋಡು ಹಾ ಅವು ನಿಗಾಟ ಮಲ್ದ ಪಂಡಾಡ ಇಕದಾಲ ಮಲ್ಲ ಅಂದ್ ಬಂಡೆತ ನೇ ಕಡೆ ಬಂಡೆತ ನಾವಿರದ ಮಲ್ಲೆರ ಸಾಲದ ಬೇರೆಗೆ ನಾವಿರದ ಎಲ್ಲೆರ ಸಾಲು ಅಂದ್ ಹಾ 14 ತಲ ತಯಾರಾದ ಬರೋಡು ಹಾ ಒಂದು ಓ ಕಂಬಳ ಸುಧಾರಣೆ ಆಯ್ರೆ ಇಂಚಿನ ಮಾತ ವ್ಯವಸ್ಥೆಗೆ ಪೂರಕವಾದ ಚರ್ಚೆ ಎತ್ತವು ಅಂದ್ ಪೂರಕವಾದ ದಾದ ಮಲ್ಪಡ ಇನ್ ಮಲ್ಪಗ ಅವೇ ಒಂದೊಂದು ಲೆಕ್ಕಾಚಾರಲ್ಲ ಒಂದೊಂದು ನಮ್ಮನೆ ಇಪ್ಪಡು ಪೂರ ಆಯ್ಬೊಕ್ಕ ಅಡ್ಜಸ್ಟ್ಮೆಂಟ್ ಮಾತಾಪಣು ಚೀಟಿಗೆ ಎಪ್ಪನಾಗ ಪೂರ ಹಾಪಣು ಕೂಡ ಬರ್ತದೆ ಆಯ್ತು ಆಯ್ಗೆ ಒಂದೇ ಸಾಲ ಗ್ಯಾಪ್ ಇಪ್ಪನು ಆಯ್ಗೆ ಬಚ್ಚು ಪಣ್ಪಣ ಇರುತ್ತೆ ಯಜಮಾನ್ರಕ್ಲು ಉಳ್ಳೇರು ಈತ ಮಾತ ಮಲ್ತದು ಈ ಎರೆಗಾಣ್ಲ ಒಂದು ತೃಪ್ತಿಯಿಂದುಂಡ ಹಲೋ ಓ 1 ಮಿನಿಟ್ ಎಲ್ಲ ಒಂಜಿಲ್ಲ ತೊಂಬೆ ಮಾನಿಸ ಆಗೋ ಸಮನದಗಳು ವಿಕ್ರಮಡ ಕಾಕೆ ಬದೋ ಬೆರಂಗಾಲದಗಳು ವಿಜಯ ಕರೆಕ್ಟ್ ನದು ಬರೀಕ ನೀರ ಬದ್ರೆ ಗುತ್ತು ಏ ಬೋಳದ ಗುತ್ತು ಬಿ ಅಣ್ಣ ಕರೆಕ್ ಬಲೆ ಹಲೋ ಓ ಸಾಲು ನೀರ ಬದ್ರೆ ಗುತ್ತಲ ಬೋಳದ ಗುತ್ತಲ ಅಣ್ಣ ಏರಣ್ಣ ಗೇಟ್ ತೊಲ ಒಂಚೂರು ಬರಿಕ್ ಬಲ್ಲೆ ಅಲ್ಪ ಆ ಅಜರಗೋಲ್ ನಿಶಾಂತ್ ಅಲ್ಪ ಬರಿಕ್ ಬಲ್ಲೆ 2 ಜನ ಏರವು ಹಲೋ ಓ ಇರ್ ದಾದ ಪಾತಿರೋ ಗೊತ್ತಾಪು ಜೋವು ಹೌದಾ ಕೇಳೊಂದುಂಡು ಹೌದಾ ನಾನು ಚಂದ ಇಜ್ಜಪ್ಪ ಎಂದು ಓ ಮೋನಪಣ ಆರ್ಕೆ ಮೋನಪಣೆ ಮೇಲಾಣೆ ಪಾತಿರ್ನಕ್ಕೆ ಉಂಡು ಸ್ಪೀಡ್ ಪಾತಿರ್ನ ಅರ್ಥನೇ ಒಂದು ಇಜ್ಜುಮುಲು ವಿಸಿಲ್ ದಾಯಕ ಪಾಡಿ ಬರೋದು ಗೊತ್ತಾಪಜೆ ಎಡ್ಡೆಗ ಹಾಳುಗ ಗೊತ್ತೇ ಹೆಜ್ಜಿ ಕೋರಿಗ ಅವ್ವ ಗನ್ ಶೂಟ್ದ ವಿಸಿಲ್ ಅವು ಏರೆಗಿಂದು ಗೊತ್ತಾಣ ಶೆಟ್ರೆ ಓ ನೇತ ಬೆರಿಕೆ ಏರೆಗೆ ಸಾಲ ನೀರೇ ಭದ್ರೆ ಗುತ್ತು ಸುಂದರ ಶೆಟ್ರನ 1 ನಂಬರ್ ತೆರಲಿಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ರನ 2 ನಂಬರ್ ತೆರಲಿಲ್ಲ ఆయన బెరికి ఎర్మాళు ఏ బెల్లిపాడికాయ పబ్బి ఆయన బెరికి నావేరుదెల్లిర్లేన సాలు ನಾವೆರ್ದೆಲ್ಲಿನ ನಕಲು ಬೈಂದೂರು ಬೆಳ್ಳಾರೆ ಇದು ಬಟ್ಟೇನಿ ಹೊಸ್ಮಾರು ಬೆಳವಾಯಿ ಇದು ಪಡಿಯಾರ ಮನೆ ನಕ್ರೆ ಪಳ್ಳಿ ಕೆಳನೂಜಿ ಮಾಂಗಾಜೆ ಮೊಗರುಗುತ್ತು ತಿಂಗಳಾಡಿ ಬಾಲಯ ಮರಿಪಾದೆ ಪಣೋಲಿ ಬೈಲು ಮರೋಡಿ ಕಡಂದಲೆ ಪಳ್ಳಿ ದೊಡ್ಡ ಮನೆ ಬರಡು ಹಲೋ ಓ ಯಾನು ಮೈಕ್ ಸರಿ ಜಿನ್ ಬಂಡೆತ ಆರ್ಕೆದ ಅಭಿಯಿಂದ ಒರಿ ಬತ್ತೆ ಒಂದು ಬಿಟ್ಟು ಮೊಬೈಲ್ ಉಂಡು ಸ್ಟೈಲ್ ಬತ್ತೆ ನಡ್ಕೇಂಡಿ ಎಂಜಿನೆ ದಾನೆ ಹೊಡಿರೇಗ ದಾದಪ್ಪ ನೋಡು ಬಣ್ಲಿ ಧಾರಾವ ನೋಡ್ತೀವಿ ಅತ್ತ ಕೂಡ ಬಣ್ಪೆ ಆರ್ಕೆ ಬಟ್ರೆ ಬಣ್ಲಿ ಶಾಬಾಸ್ ಯಾನು ಅಭಿಯಿಂದ ಆರ್ಕೆ ಬಟ್ರೆ ಬಣ್ಲಿ ಶಾಬಾಸ್ ಎಂಕಲು ಕ್ಲಿಯಾರಿಟಿ ಜಿನ್ ಬಂದ್ಬಿಡು ಆರ್ಕೆದ ಭಟ್ರು ನಮ್ಮ ಏತ ವರ್ಷೋಡ್ ಬೇಕಾರೆ ಅಂತ ತೂತ ಇನ್ನಿಗೋಡೆ ಮಕ್ಕಳು ಬಿಟ್ರೆ ತುಂಬು ಆರ್ಕೆ ಇಂಡಸ್ಟ್ರಿ ಹಾಳಾಯಿರ ಬಲ್ಲಿ ನಮ್ಮ ಒಂದು ಅಪೇಕ್ಷೆ ಬುಡ್ಡ
ಮೇ ಬತ್ತು ಕೇಳೋ ಸ್ಟೈಲ್ ಮೇ ಸರಿ 14 ಜಾತಿ ಜಿಂಬಾಗಿ ಅದೇ ಅವೇ 6 ಫುಟ್ ಒಮ್ಮೆ ತೂತ ಒಂದೇ ಪೆಟ್ಟು ಸೊಂಟಕ್ಕೆ ತೋರ್ಪುಗೆ ಅಂತೋಜಿನ ಪಾತೇರ್ನಾಗ ಅತ್ತ ಕೇಳೋ ಸ್ಟೈಲ್ ಎಂಜಿನೆ ಬಿಡ್ಪೇರ್ ಮಕ್ಕಳು ಬಿಡಾಡ ಅಣ್ಣ ಇಮ್ಮೆನ ಕತೆ ಎಂಜಿನ ಅಂದ ಆವಡ್ಚ ಮಾಣಿ ಸಾಗು ಹೊಸ ಮನೆ ಮಹೇಶ್ ಮಾಬಲ್ ಸಿಟ್ರನೇರು ವಿಕ್ರಮ ಕರೆಟು ವಿಜಯ್ ಕರೆಟ್ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರ ನೇರ್ಲು ಭಲೆ ಭಲೆ ಎರಡು ಬಾಲ್ ತಗೊಳ್ಳಿ ಭಲೆ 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 ಎತ್ತೋನಿ ಜಾಕಿರ್ ಬರಡು ಹಲೋ ಓ ಮುಂದೆ ತಡ ಈಜ ತಡವಂತ ಆಂಡು ಬಿಡ್ಬೇರಿತ್ತೆ ತಡವಂತೆ ಆಂಡು ಬಣ್ಣ ಎಣ್ಣೆತ್ತ ಬಿಡ್ತಾರೆ ಮಾಡಿ ಸಾಕು ಹೊಸ ಮನೆ ತಕ್ಲು ವಿಕ್ರಮ್ ಕರೆಕ್ಟ್ ವಿಜಯ್ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ತಕ್ಲು ವಿಜಯ್ ಕರೆತ ವಿಜಯ್ ಕರೆತ ವಿಜಯ್ ಕರೆತ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರನೆಲ್ಲು 12:41 12:69 ಹಲೋ ಯಾರ್ಯಾವು ಪೆರಂಗಾಲ್ದಾಗ್ಲು ಒಂದು ಎಡ್ಡೆತ್ತು ಪಂಡಿ ಬೊಕ್ಕಲ ಹಾಕ್ಯಾರ ನಿಕ್ಲೆ ಎಡ್ಡೆತ್ತು ಅಣ್ಣ ನೀರೇ ಬದ್ರೆ ಗೊತ್ತು ಬಲೆ ಬೋಳದು ಗೊತ್ತು ಬರ್ತಾರೆ ಬಲೆ ಬಲೆ ಕರೆಕ್ಕಿಲ್ಲ ಎತ್ತದಿ ಎತ್ತ ಸರ್ತಿಪ ನೋಡಿ ಬರ್ರೆ ನಿಕ್ಲೇನೆ ಓ ದಾಯಗೆ ಇಂಚ ದಾಯಗೆ ಈ ವಿಚಿತ್ರ ಮಲ್ಪೋರ್ ನಿಕ್ಲು ಈತ ವರ್ಷದ ಕಂಬಳದ ಒಂದು ಅನುಭವ ಐತೆ ನಕಲು ನಿಕ್ಲು ಗಿಡವನ್ನು ಹುಡುಗೆಲ್ಲ ನಮ್ಮನೆ ಹುಡುಗಿ ಆಯಿ ಸಬೆಟ್ ಮುರಿಯ ತುಂಬುಂದಾಯಿ ಮಂಜೊಟ್ಟಿಗೆ ಬತ್ತಿ ಬೊಕ್ಕಲ ಇರಲಿ ಹಾಕ್ಯಾರ ನಮ್ಮ ಲೋಕವು ಮಾತ ಬಣ್ಪ ನಿಕಲೆ ಕೂಡ ಹೊಸಾತ ಪನೋಡ ಅಣ್ಣ ಈ ಸಾಲ ಬೇರೆ ಕೇರ್ ಮಾಡ್ದಕ್ಕಲ್ಲ ಬೆಳಿಪಾಡಿ ಕೈಪದಕ್ಕಲ್ಲ ಬಲೆ ಏರುಳ್ಳಿ ಕರೆಕ್ಟ್ ನೀರೇ ಭದ್ರದ ಕುಲು ವಿಜಯ ಕರೆಕ್ಟ್ ಬೋಳದ ಗುತ್ತುಬ್ಬಿ ವಿಕ್ರಮ ಕರೆಕ್ಟ್ ಬಲೆ ಗಂತಕ್ಕೆ ಬಲೆ भले भले नायर पकड़ ले
ಪಿರಮಲ್ಪೆ ರಾಜಣ್ಣ ಅಲ್ಲ ಒಂದು ನಿಮಿಷ ಸ್ವರದಲಕ್ಕೆ ಜೀರ್ಣ ಹಲೋ ರಡ್ಜಲ್ಲ ಆ ಸೈಡ್ ದಾಕಲ್ಲ ಈ ಸೈಡ್ ಪಾತಿರೊಂದಿದ್ದಾರೆ ಪಾತೆರ್ನ ಎರುಬಿಟ್ರೆ ಅಪ್ಪಜಿರಂಜನ ಸುಧನ್ನ ಓ 6 ಮಣಿ ಪೂಜೆ ನೀರ್ಲ ಮಣಿ ಪೂಜೆ ಬರ ಯಾನ್ ಏರ್ನ ಅವತ್ತೆರಡು ಪೆರಂಗಾಲಕ್ಕೆ ರಡ್ಡು ಮಂಜೂಟ್ ಹಾಕಿರಿ ರಾಜನಂಚೂರೈಕ್ ಪಿರಿ ಪಿರಿ ಬಂಡೇರಿ ಐದಕ್ಕೆ ರಾಜನ ಸರ ಮಣಿ ಪಂದ ಕುಲ್ಲುದಿರಿ ದಾನ ಗೊತ್ತು ಜಿಂಕ್ಲಿ ದಾನ ಕಂಬಲಾಭಿಮಾನಕ್ಲು ತೀರ್ಪುಗಾರನಕ್ಲ ಕೆಲವು ವಿವರಣೆ ವಿಮರ್ಶೆ ಅಂಚೆನಕ್ಲ ಏರಿಲ್ ತನಕ ಏನ್ರ ಆಸೆ ಪಡೋದಿಲ್ಲರಿ ಕುಲಪಾಡ್ ಬೇರೆ ಅಡ್ಡ ದಿನ ಅರೆದ್ದೋಡೆ ಸುಧಾಕರ್ ಶೆಟ್ರೆ ಓ ನಾಯರ್ನ ಮಲ್ಲ ಸಾಲದ ಬೆರಿಕ್ ನಾಯರ್ ಎಲ್ಲಿ ಸಾಲ ಉಂಡತಿ ಅಂದು ಐಟು ಸುರುತ ಸಾಲು 2ನೇ ಸಾಲು ಮಲ್ಪಡು ನಾನು ಶುರು ಅನ್ಕೂಲೆ ಅಡ್ಜಸ್ಟ್ಮೆಂಟ್ ಅದಾ ಮುರಳಿಯಣ್ಣ ಹಲೋ ಓ ಹಲೋ ಮೂಲು ಮೈಕ್ ಆಫ್ ಮಲ್ತು ಪಾತ್ರ ಸಂಗತಿ ಸುಮಾರು ಇಲ್ಲ ಅಂದ ದಯಪಂಡ ಇಂಕಲೆ ಚೂರು ಪೆರಂಗಾಲದಾಕ್ಲೆ ಮಾಡಿ ನಮ್ಮ ಜವನಿರಿ ಮೆಂಜೊಟ್ಟು ಹಾಕಿರು ಮತ್ತೆ ಪಂಡಾರು ತಪ್ಪವು ಯಾನ್ ದಾಯ ಪಂಡ ಬಂಡ ಅಕ್ಕುಲ್ಲ ಬತ್ತಿರು ಪೆರಂಗಾಲದಕ್ಕೂ ದಾಯ ಪಂಡ ನಮ್ಮ ಮಲ್ಲ ಆತ್ಮೀಯರು ಅಕ್ಕಳು ಅಂದೆ ವಾ ಕಾಲೋಡ್ಲ ವಾ ಕ್ಷಣೋಟ್ಲ ಇಡ್ಡೆಂದು ನಕ್ಕಲು ಅಕ್ಕಳು ಅಂದೆ ದಾಯ ಪಂಪ ಅಂತ ಪಂಡ ಒಂಜಿ ಮಂಜೊಟ್ಟು ಹಾಕ್ಯಾರ ಬಲ್ಲಿನ ಪಂಡ ನಮ್ಮ ಜನಕ್ಕಳು ಮುರಿಯ ತುಂಬೇರೆ ಬಲ್ಲಿ ಅದೇ ನಮ್ಮ ನಿಯಮ ಕಂಬಳ ನಿಯಮವು ಪನೋಡು ಅಂದೆ ಅಕ್ಕಳದಲ್ಲ ಗರುವಡು ಪಣ್ಣೆತ್ತು ಐದಕ್ಕ ನಮ್ಮ ಪಾರ್ನ ಜವನೆ ಈರ್ನಡೆ ಬತ್ತಿರದ ಪಾತಿರಿ ಅಂಚೆ ಇಂಕ್ಲನ್ ಚೂರು ಮೂರು ಸ್ಟೇಜ್ ಇಟ್ಲೊಂದಲ್ಲ ಮಸ್ತ್ ಮಸ್ತ್ ಖುಷಿ ಆ ತಪ್ಪು ಮಲ್ತೇರನ್ನು ಗೊತ್ತಾಯ್ ಬೊಕ್ಕ ಒಂಜಿ ಮನುಷ್ಯ ಮಾನಸಿಕವಾದ ಅಂತ ತಪ್ಪು ಮಲ್ತೆ ಅಂತ ಎನ್ನಿ ಬೊಕ್ಕ ಅಂದೆ ಐಕೆ ದೇವರ ಕ್ಷಮೆ ಕೊರ್ಪೇರಿಗೆ ಅಂದ ಸರಿ ಯಾನ್ ಪಂಡ್ಪಿನಿ ತಪ್ಪು ಮಲ್ಪನ ಮನುಷ್ಯ ಸಹಜವಾದ ಗುಣ ಐನು ಒಪ್ಪೊನ್ನ ಮಲ್ಲ ಗುಣ ಐದು ಮಲ್ಲ ಗುಣ ಅಂದೆ ಯಾನ್ ತಪ್ಪು ಮಲ್ತೆ ಅಂತ ಪಶ್ಚಾತ್ತಾಪ ಪಡೆನಿಲ್ಲ ಎದುರು ದಾಟ ಪೋದು ಪನೋಡು ದಿಜ್ಜಿ ದೇವರೇ ಯಾನ್ ತಪ್ಪು ಮಲ್ದೆ ಯಾನ್ ತಪ್ಪಾಂಡು ಪಶ್ಚಾತ್ತಾಪವೇ ಒಂದು ഞാൻ പേര് ಪರಿಹಾರ ಅಪ್ಪಗ ಅವು ದಾಯಗ ದಾಯನ್ ಪಂಡ ಒಂಜಿ ಹೊಸ ಹುಡುಗಿ ಪೆರಂಗಾಲದ ಒಂಜಿ ರೇಪಲ ಪುಗರೊಂದು ಇಪ್ಪಾರು ನಮ್ಮನೆ ಜವನಿ ಬಾರಿ ಪಾರ್ನ ಇದು ಮಾತ್ರ ಈ ರೆಂಕೆ ಸುಮಾರು ಸತಿ ಪಂತಾರೆ ಬೇತೆ ಬೇತೆ ಕೂಟೋಡು ಪೆರಂಗಾಲದನೇ ಹುಡುಗಿ ಅಂದೆ ಪೆರಂಗಾಲ ಎಂಚ ಅಂದ್ ಪಂಡ ಬಾರಿ ಹತ್ತು ಸರ್ತಿ ನಮ್ಮ ಪಂಡ ಒಂಜಿ ಕೂಡು ಕುಟುಂಬ ಬಾರಿ ತುಂಬ ಚರಿತ್ರೆ ಕರ್ನಾಟಕ ನಾಟನಲ್ಲ ಆತ ಮಲ್ಲ ಕೂಡು ಕುಟುಂಬ ನಾಟ್ರೆ ನಂಗೆ ಕಷ್ಟ ಉಂಡು ಅಂದ ಅಂಚಿತನ ಕೂಡು ಕುಟುಂಬ
ಅವಳು ಏತು ತಾಳ್ಮೇಡ ಕುಲಿಪೇರ್ತುಲೆ ಅಂದ ಅಂದ ಇನ್ನು ಏಪಲ ಬೇತೆ ಬೇತೆ ಕೂಟೋಡಿಗಿರ ಇನ್ನು ಉಲ್ಲೇಖ ಮಂತಾರೆ ಪಾತ್ರ ಇಂತ ನಮ್ಮ ಇನ್ನು ಅಣ್ಣ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ದಾಯ ಇಂಚ ಆ ಕುಟುಂಬನೇ ಪೊರ್ಲುಡು ಸುಧಾರ್ತಂದು ಪೋಯಿನ ಇಡೀ ಒಂಜಿ 10-27 ಎಲ್ಪ ಜನ ಎನ್ನುವೆ 67 ಅನ್ನ 70 ಅಂದ ಅಂಚಿನ ಕುಟುಂಬದಕ್ಕಳು ನಮಕ್ಲ ಬೇಜಾರ ಸಹಜ ಏಪಲ ಅಕಲೆಗೆ ಒಂಜಿ ದೇವರ ಎಡ್ಡೆ ಮಲ್ಪಡುಂದೇ ಯಾನ್ ಪಣ್ಪುನು ಯಾನ್ ಏಪಲ ದಾಯಕ ಪಂಡ ಉರುಳೇನ ಪೆರಂಗಾಲದಕ್ಕಳು ಎಂಚ ಅಂತ ಪಂಡ ನಮ್ಮನ್ನು ಮಸ್ತ್ ಮೋಕೆ ಮಲ್ಪನಕ್ಳು ಯಾನ್ ರೆಫ್ರಿ ಆದತ್ತೆ ನ್ಯಾಯಯುತವಾದ ಬಾರಿ ಮೋಕೆ ಮಲ್ಪನಕ್ಳು ಅಂದ ನ್ಯಾಯಯುತವಾದ ಕಂಬಳ ಕೂಟರು ಭಾಗವಹಿಸು ಬಾರಿ ಒಡ್ಸೋಯ್ತು ಅಂದಲ್ಲ ಬಲ್ಲಿಂದ ಎನ್ನ ಅಪೇಕ್ಷೆ ಅಂದೆ ನಮಕ್ ವಾ 25 ಮಂದ್ರ ಗರ್ವ ಇಜ್ಜಿ ಅಂದ ಅಂಡ ಪಬ್ಲಿಕ್ ಏರ್ಲ ಪಂಡ್ರೆ ಬಲ್ಯತೆ ನಿಯಮ ಕಂಬಳದ ಒಂಜಿ ನೆತ್ತ ಸಮಿತಿ ಐನು ಸರಿಯಾದ ನಡತ ಪೋಂಡ ಐಕ್ ಮರ್ಯಾದೆ ಜಾಸ್ತಿ ಆಂಡ ಆಂಡ ಸರಿ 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 ಸರಿಯಪ್ಪ ಐಡ್ನಲ್ಲಿ ಗಡ್ಬಿಡಿ ಬೈಂದೂರು ಮಂಜುನಾಥ್ ಈ ತಾರೀಕು ಬರೋಡನ್ನ ಬಲೆ ನೀವು ಬುಡ್ರೆಗೆ ಬಲೆ ರೆಡ್ ಬಾಲ್ ತಗೊಳ್ಳ ಬಲೆ ಹಲೋ ಓ ಅದ ಕತೆ ಬಿಡ್ತಾರೆ ಇದು ಬತ್ತಲ್ ಗೊತ್ತು ಎ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗೊತ್ತು ಬಿ ಹಲೋ ಓ ಅಶೋಕ್ ಕುಮಾರ್ ರೈಕ್ಲು ಆ ತಾರೀಕು ಬತ್ತಿರತ್ತ ಅಂದು ಮೂಲ ಬತ್ತಿ ಎರಡು ಬಂಡೆ ಎಂಕ್ಲು ಬೋತ ರಪ್ಪ ಬುಡುಪಾಯ ನಾನು ನಿಖಲ್ನ ಕತೆ ದಾದ ಅನ್ಪಂಡು ಪೋಯಿರು ನಮ್ಮ ಮುಲ್ಪ ಎರಡನೇ ಜೋರು ಮಲ್ಪನ ಮೋನೆಗಿದು ಅಂತಾರ ಸುಧಣ್ಣ ಓ ಎಂಕ ಆರ್ಕೆದ ಮೋನ ಪಂಡೆಯವರ ಬೋಡು ಅಲ್ಲೇ ಮುಲ್ಪ ಇತ್ತೇರು ಬರ್ಪಂಡದು ಪೋಯಿರು ಮುಲ್ತು ಹೊರ ಇಡಿ ಬರೋಡು ಇಡೀ ಬರೋಡು ಚಾತಾರಿಗೆ ಬೋಲಿ ಬರೋಡು ಹೊರ ವಿಷಯ ಪಂಡೆ ಅರ್ಧ ನಾಯಿರದ ಬಲ್ಲೆ ಸಾಲು ಬೇರೆ ನಾಯಿರದ ಸಾಲು ಹನ್ನೊಂದು ಸಾಲು ಈಡು ಬಟ್ಟೆ ದಕ್ಕಲೆಗಲ ಹೊಸಬಾರು ಸೂರ್ಯಸಿದ ದಕ್ಕಲೆಗಲ ಎರಡನೇ ಸಾಲು ಬೈಂದೂರು ದಕ್ಕಲೆಗಲ ಬೆಳ್ಳಾರಿ ಕೊಂಡು ಕೂತುಗಲ ಅಣ್ಣ ಒಂತೆ ನಿಕ್ಲು ಪೀರ ಉಂತಲೆ ಒಂತೆ ಪೀರ ಅಂಚೆನೆ ಉಂತಲೆ ಒಂತೆ ಪೀರ ಉಂತಲೆ ದಾದ ಬುಡ್ರಜ್ಜ ಹಲೋ ಓ ವಿಕ್ರಮ ಕರೆತ ಬರಟಿ ಜನನೇಜ್ಜಿ ಹಾ ಪೂರಾ ರಾಶಿ ಗುರ್ನು ಮಂಜೊಟ್ಟಿಡು ಹೌದಾನೆ ಏತ ಜಾಗ ಉಂಟುಲೆ ಆಮೇಟು ಅತ್ತ ನಿಜವಾದ ಕಮಲ ತೂಪಿನ ಓಲು ಗೊತ್ತುಂಡೆ ಓಲು ಎರು ಪಾರ್ನಿನ ಅಡ್ಡ ತೂವೋಡು ಅತ್ತ ಅಡ್ಡ ತೂನಗೆ ಎರುತ್ತ ಬಕ್ಕರ್ದಾದ
ಇರು ಪಾರ್ನ ಕ್ರಮ ಏನು ಚಂದ ಗೊತ್ತಾಪಣಿ ಮಂಜೊಟ್ಟಿ ಉಂತನ ಕಾರ್ಯ ಎಲ್ಲ ಮಂಡೆ ಬಂದವನು ಮಾತ್ರ ತೋಜ್ಪುನ ತಂದೆ ಕಂಬಳ ತೂಪುನಕ್ಲ ಆಮೇಲೆ ಪೋತುಲೆ ಪೊಕಾಡಿ ಮುಲ್ ಜಾತ್ರೆ ರಾಸಿಪುರ ದಾಯಿ ಎರು ಪಾರ್ನ ಒಂಜಿ ಕ್ರಮ ಉಂಡತ್ತ ಅಡ್ಡ ತೂಡು ಅವು ಕಾರು ನೀಚುನ ಕ್ರಮ ಕಾರು ಮಡಿಪುನ ಕ್ರಮ ತೂಪುನ ಹೇಗೆ ಅವು ಪೊರ್ಲು ಕಾಲಿಂದ ಜಾತ್ರೆ ಬೋದ ಬುಡು ಬುಡುಕದ ಎದುರು ಅಂತ ತೂಲೆಕ್ಕ ತೂಪುನತ್ತು ಏತೋ ಜನ ಐನ್ ಕಾತೊಂದು ಇಪ್ಪೇರು ಅವ್ರು ಜಾಗಿಜ್ಜಿ ಇರು ನೀಚಿದ ಎಂಚ ಪಾರುಂಡು ಕಾರೆಂಚ ಮಡಿಪುಂಡು ಬಲೆ ಬಲೆ ಲೆತ್ತೋನಿ ಬಿಡ್ತಾರೆ ನೀರಭದ್ರ ಗುತ್ತು ಎ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಬಿ ವಿಜಯ ಕರೆತ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟಿ ಒಂಜನೇ ನಂಬರ್ದಲ್ಲೂ 1253 1296 ಎರ್ಮಾಳದ ಕುಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ಒಂಜನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಭಂಡಾರನ 2ನೇ ನಂಬರ್ದಲ್ಲೂ ನೆತ್ತ ಬೆರಿಕ ನಾಯರದ ಎಲ್ಲಿಯರ್ಲು ತಯಾರವಡನ್ನ ಈದ್ ಬಟ್ಟೆಣಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ಲ ಬಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಲ ತಯಾರವಡು ಐತೆ ಬೆರಿಕ್ ಬೈಂದೂರು ದಾಖಲ ಬೆಳ್ಳಾರೆ ಕುಂಟುಪುಣಿ ಗುತ್ತು ದಾಖಲ ತಯಾರವಡು ಅಣ್ಣ ನೆತ್ತ ಬೆರಿಕ್ ನಾಯರದ ಎಲ್ಲಿ ಸಾಲದಿರ್ಲು ಬರಡು ಈದ್ ಬಟ್ಟೆಣಿ ಬಟ್ಟೆನ ದಾಖಲ ಉಸ್ಮಾರು ಸೂರ್ಯಶ್ರೀ ದಾಖಲ ನಾರು ಬಗರಲ್ಲಿ ನಿಕ್ಲು ಹಲೋ ಹಲೋ ಬೇರೆ ಮಲ್ಪನಕ್ಲಿ ನಮ್ಮ ಆಕ್ಷೇಪ ಇಜ್ಜಿ ಆ ಕೊಯ್ಯ ಸೌಂಡ್ ಮತ್ತೆ ಬರ್ಪಣದಿ ಅಂದೆ ಆಕಳು ಬಂದು ಮಲ್ಪಡು ಅವ್ರು ಬಂದು ಮಾಡಬೇಕು ಯಾಕೆ ಹೇಳಿದರೆ ಸ್ಪರ್ಧೆಯ ಸಮಯದಲ್ಲಿ ಅದು ಸಮಸ್ಯೆ ಆಗ್ತದೆ ಗೊತ್ತಾಂಡ ಗೊತ್ತಾಂಡು ಪಣ್ಲೆ ಮಾರ ಇನ್ನು ಆತ ದಾಕ್ಷಿಣ್ಯದಲ್ಲಜ್ಜಿ ಪಬ್ಲಿಕ್ ಪಂಡ ಮೆಸೇಜ್ ನಮ್ಮ ರಿಯಾಕ್ಷನ್ ಕರೆಕ್ಟ್ ಕೊಡು ಗೊತ್ತಾಂಡು ಸೀಕಟ್ ಬುರ್ನಕ್ಲೆ ಬಾತಿರ್ ನೊತ್ತಾಯ್ಕು ಗೊತ್ತಾಂಡ ಇಜ್ಜ ಅಂತ ಪನ್ನೋಡುತ್ತ ನಮ್ಮ ಪಬ್ಲಿಕ್ ಪಂಪಿನ್ನೇನು ಸಾಲ್ದೇರ್ಲು ಬಂದಾಗ ಮಕ್ಕಳ ಪಟಾಕಿ ಪಿಟಾಕಿ ಬಿಡೋತನ ಸಮಸ್ಯೆ ಪಣ್ಣದು ಪಣ್ಣದು ಇಪ್ಪನಾಗ
ಹಾಂ ಹಾಂ ಅವು ಅಂಚತ್ತು ಅಣ್ಣ ನಿಖಿಲ್ ಬಲೆ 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 ಗೊತ್ತಾನೆ ರೀ ಏನು ಪಣ್ಣ ಗೊತ್ತಾನು ಗೊತ್ತಾನು ಆ ಸೌಂಡ್ ಬರ್ಪಿನ ನಿಖಿಲ ಎಂಚಿ ನಾವು ತಿಗಲ್ದ ಗಟ್ಟ ಗೊತ್ತು ಜಂಕ್ ಆ ಸೌಂಡ್ ಬರ್ಪಿನದು ಪುಡ ಪೊಡ್ಚಿ ಸೀದಾ ಬಂಡೆ ಎಡ್ಡೆತ್ತೇವು ಸಾಲದಿರ್ಲಿಕ್ಕೆ ಸಮಸ್ಯೆ ಹಾಕೊಂಡು ನಿಖಿಲ್ ತುಳುತಾಕುಲಿಗೆ నేను ಮತ್ತೆ ಮುಲ್ಪ ಇತ್ತಿನಕುಲು ಬಂಡೇರು ಬೇರೆ ಮಲ್ಪುಲೆ ಬೇಜಾರು ಇಜ್ಜಿ ನಮ್ಮ ಬಂಜಿದ್ದ ಪಡಿ ಐಕೆ ನಮ್ಮ ಆಕ್ಷೇಪ ಇಜ್ಜಿ ಸಾಲದಿರ್ಲು ಬಂದಾಗ ತೊಂದರೆ ಹಾಕೊಂಡು ಆ ಶಬ್ದ ಬರ್ಪಣೆ ಮಾತಾ ಪೂಡತನ ಜಾಗ್ರತೆ ಹಾಂ కొంచెం 10 ಜನ ಕಲ್ಕಲೆ ಎಂಚನೆ ಎಡ್ಡೆ ಹಾಕೊಂಡು ನೆತ್ತ ಬೆರಿತ ಸಾಲದಿರ್ಲು ಬಲೆಣ್ಣ ನಾಯಿರದಲ್ಲಿ ಸಾಲದಿರ್ಲು ಈದು ಬಟ್ಟೆಯಿಂದಕ್ಲು ಹೊಸ ಮಾಡ್ದಕ್ಲ ಅಣ್ಣ ಬಲಿ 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 ಒಟ್ಟು ಬಲಿ ಎರ್ಮಾಲ್ಗೆ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಲ್ಲಿಪಾಡಿ ಕೈಪ ಬಿ ಹಲೋ ಹಲೋ ಭಾರಿ ಒಂದು ಅನಿವಾರ್ಯತೆ ಸಂದರ್ಭಡು ಹಾಂ ಎಡ್ಡೆ ಒಂದು ವಿಷಯ ಅಂಡ್ ಕೊಂಬುದ ಜಯಣ್ಣೆ ಹಾಂ ನಮ್ಮ ಪರುತೂಪನು ಗೋಪಾಲಣ್ಣೆ ಹಾಂ ವೇದಿಕೆ ಒಂದು ಜಯಗೋಪಾಲನ ಲೆತ್ತೇನು ದಾದಕ ಸಂಗತಿ ಗೊತ್ತುಜ್ಜಿ ನಿಡ್ಪಳ್ಳಿದ ಇರ್ಲು ಜಯಗೋಪಾಲೆ ಒಂದು ಕಾಲೋಡು ಯಾನಪ್ಪ ಕಂಬಳ ಬೈಜಿ ಆ ಕಾಲೋಡು ಜಯಗೋಪಾಲ ಬಂದು ಮಸ್ತ್ ಮೆಡ್ಲು ಮಲ್ತನೆಯರು ಇನಿ ನೇಕ್ ದಾದ ಪರಡು ಗೊತ್ತುಜ್ಜಿ ಪರುದಾಂತಿನ ಗೋಪಾಲನೆಲ್ಲ ಕೊಂಬುದು ಜಯಣ್ಣೆಲ್ಲ ಗೊತ್ತಾಯಿ ಒಟ್ಟಿಗೆ ಆಯ್ನಪ್ಪು ಅಕ್ಕಲ ಸಂಭಾಷಣೆ ಹೊಂದಿತ್ತಂಡು ಹೆಂಗೆ ಕೊಂಚ ಖುಷಿ ಆಯ್ತು ಬಂಡ ಆ ಜಯಗೋಪಾಲ್ ನೆನಪು ಮಲ್ಪನ ಚಿತ್ತನ ಒಂದು ಸಂಗತಿ ಕಂಬಳೋಡು ಒಂದು ಸಂಗತಿ ಆಂಡತ್ತ ಅಪ್ಪಗ ಕಂಬಳೋಡು ಚರಿತ್ರೆ ಉಂಡು ಕಂಬಳೋಡು ಸತ್ಯ ಉಂಡು ಕಂಬಳೋಡು ನಿಷ್ಠೆ ಉಂಡು ಜಯಣ್ಣೆ ಏಪದಾರು ಗೋಪಾಲಣ್ಣೆ ಏಪದಾರು ಜಯಗೋಪಾಲ ಏಪದಕ್ಲು ಅಪ್ಪಗ ಕಂಬಳೋಡು ಅನ್ಯಾಯ ಮಲ್ಪರೆ ಬಲ್ಲಿ ಎಂದಿಪ್ಪನು ಅವು ಯಾನ ಅನ್ಲ ಕಂಬಳ ತೂಪಿನ ಪ್ರೇಕ್ಷಕ ಅನ್ಲ ಆ ಜಾಗೆಡ್ ಅನ್ಯಾಯ ಮಲ್ಪರೆ ಬಲ್ಲಿ ಅವು ಹಿರಿಯಾಕ್ಲೆ ಮಾತ್ರ ಪತ್ತೊಂದು ಪೋಯಿನ ಕಟ್ಟಿಟ್ಟ ಬುತ್ತಿಯಿಂದ ಹಾಕೊಂಡು ಇನ್ನು ಮುಟ್ಟಲು ಮಕ್ಕಳೇ ಜ್ಯೋತಿಷ್ನಕ್ಲೆ ಬಲಿಮೆ ಮಕ್ಕಳಿಗೆ ಗೊತ್ತಾತಜಿ ಅಣ್ಣ ಬಲಿ ಬಲಿ ದಿನ ಪನ್ವೇರು ಎಂಚ ಬಂಡ ಇವ್ರು ಕಂಬಳ ಒಂದು ಅನ್ಯಾಯ ಮಲ್ತಾರ ಅಣ್ಣ ಬಲಿ ಸಮಯ ಮುಗಿದು ನಿಖಲ ಮುಗಿತಾತನ ಆಯ್ತ ಟೈಮ್ ಮುಗಿತಂಡು ಮುಖ ಇದ್ರೆ ತಾನೆ ಮಲ್ಪು ನಿಕ್ಕಲು ಒಂಜಿ ಒಂದಕ್ಕೆ ಎಡಿತಂಡು ಓ ಪಡಿಕೆ ಮೈತ ಇಂತ ನೀರು ಒಂಜಿ ಸಮಯ ಮುಗಿಬೇಕ ಕತೆಲ್ಲ ಪಂಡ್ರೆ ಜೊತೆ ಬಲಿ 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 ಒಟ್ಟು ಬಲಿ ಬಲಿ ನಿಖಲ ನಿಖಲ ಬಲಿ ನಿಖಲ ಬಲಿ ಅಡೆ ಉಂತಲೆ ರಾಜಣ್ಣ ಓ ನಿಡ್ಪಳ್ಳಿ ಜಯಗೋಪಾಲ್ನಕ್ಲ ಸುದ್ದಿ ಬಾತಿರೇರು ಐಟ ಪಾರ್ನಾರು ಹೊಡಿತೀರು ತಿಮ್ಮಪ್ಪ ಗೌಡ್ರು ಮಂಡ ಉರಮಾಲ್ದಾರು ಆರ್ನ ಮಗ್ಗಿ ಎತ್ತೆ ತಿಕ್ಕೇರೆಂಕ್ ಅರೆ ಬಾರಿ ಅಭಿಮಾನ ದಯಬಂಡ ನಿಡ್ಪದ ಜಯಗೋಪಾಲ್ನ ಇರ್ಲಿನೊಟ್ಟಿಗೆ ಪಾರು ಅಂತ ನನ್ನ ಅಮ್ಮೇರ ಬಂಡದು ಅವಳೊಂದು ಬಾರಿ ಮಲ್ಲ ಅಭಿಮಾನದ ಸಂಗತಿ ಅತಿ ಅತ್ತ ಯಾನ್ ಪಣ್ಪಿನಿ ಅರ್ನ ಇತ್ತೆ ಇರ್ನ ಪಣ್ಣರ್ನ ಅಮ್ಮೇರ ಗಿಡದ ಪಣ್ಪಟ್ಟು ಖುಷಿ ಏತು ಬಂಡ ಇನಿ ಕೋಡಿಡ ಅಮ್ಮನೇ ಮರದ ಪೂರ್ಣ ಜನಕ್ಕುಳ್ಳೇರು ಅಂದ ಅಂದ ಅಪ್ಪಗ ನೆನಪುದು ಇದು ಐಡ್ಲ ಬಾರಿ ಮುರಳಿನ ಅದು ಕತೆ ಕೂತ್ಕೊಂಡೇರಿಗೆ ಅಪ್ಪಲ್ಲೇ ಆ ಅನಿವಾರ್ಯವಾದ ಒಂದು ಜಯಗೋಪಾಲ ಒಟ್ಟುಗಾಯಿನಿ ವೇದಿಕೆ ಇಡಂದು ಅಂದವೇ ಮಂಜೊಟ್ಟಿಡು ಅಂಚಿನ ಇರ್ಲಿನ ಸುದ್ದಿ ಪಾತ್ರ ಅವಕ್ಕೆ ಭಾಗ್ಯ ಸೌಭಾಗ್ಯ ನಮ್ಮ ಅತ್ತ ಈ ಕಂಬಳ ಸಮಿತಿ ಈ ಕಂಬಳಾಡ ಕೂಟೋಡು ಬಲಿ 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 ಜಯಗೋಪಾಲೆ ಅಂಚಿನ ಮಲ್ಲ ಮಲ್ಲ ದುಂಬುದ ಈರ್ನ ಬೇತೆ ಬೇತೆ ಇರ್ಕೊಳಿತ ಬಾರಿ ಮರ್ಯಾದಿರಿ ಬಾರಿ ನೆಟ್ಟ ಐನ ಕ್ರಮ ಪ್ರಾಂತವಾದ ಕಂಬಳ ಕೂಟರು ಭಾಗವಹಿಸೋದು ಅಕಲ್ ಮೆಡ್ಲು ಪಡೆಯನಕ್ಲು ಮುಡ್ಕೂರಾವಾಡು ಕಾಡಬೆಟ್ಟು ಅಂದು ಹಲೋ ಬಿಡ್ಪೇರು ಹಾಂ
ಕಂಬಲಾಭಿಮಾನಕ್ಕೆ ಬರ್ಪಿ ವರ್ಷ ಬಾರಿ ಬೇಜಾರ ಸಂಗತಿಯಿಂದ ಇಂಕ ಒಂಚೂರು ಕಡಂಬೇರ್ನ ಮುಖಾಂತರ ತೆರೆದು ಬರ್ತದೆ ಅದ ಬಂಡ ನಿಖಿಲ್ ಕಂಬಳ ಸಮಿತಿ ಹಾಕಲು ಬುಡುಪುನಕಲ್ ಒಂಜಿ ವ್ಯವಸ್ಥೆ ಬೇತೆ ಮಲ್ಪುವರಂದು ಇದು ದಯಪಂಡ ಆ ನಮ್ಮ ಕಂಬಳದ ಗತ್ತು ಗೈರತ್ತಿಗೆ ಭಾರಿ ಒಂಜಿ ಬಾಧಕ ಅನ್ನೋ ವಿಷಯ ಇಂಕಲ ಕಂಬಲಾಭಿಮಾನ ಪಂಡ್ರೆ ನಿಖಿಲ್ಲ ಇಚ್ಛೆ ಪಡೋದಲ್ಲ ಅಣ್ಣ ಬಲೆ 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 ತಡಮಲ್ ಪಡ್ಚಿ ಮೂಲು ಇಡೀ ಕಂಬಳಡು ಮಾತಿರಲ್ಲ ಎತ್ತೆ ಬೆರಿತ ಸಾಲದಿರ್ಲು ಬಲೆಣ್ಣ ನಾಯ್ದು ಎಲ್ಲಿ ಇರ್ಲು ಬಲೆ ಬೇತೆ ಖರ್ಚು ಬೇತೆ ಜಮಾ ಖರ್ಚು ಒಂದು ಬಣ್ಣ ಕಂಬಳ ಅಂದೆ ಜಮೆ ಮಲ್ಪಮಕ್ಳು ಬೇತೆ ಖರ್ಚು ಮಲ್ಪಮಕ್ಳು ಬೇತೆ ಬೇತೆ ಜಮಾ ಖರ್ಚು ಟ್ಯಾಲಿ ಮಲ್ಪೆ ಆಪಜಿ ಆಪಜಿ ಉಳಿಕೆ ಹೆಜ್ಜೆ ಇಟ್ಟು ಹೆಜ್ಜಿ ಖರ್ಚು ಮಲ್ತನೆ ಖರ್ಚು ಮಲ್ತಿ ಜಮೆ ಮಲ್ತನೆ ಜಮೆ ಮಲ್ತಿ ಮಲ್ತಿ ನಮಕ್ ದಾದಕ್ಕೆಂಡ ಜಮೆ ಮಲ್ಪುನಾಯನ ಅಕ್ಕಲ್ನ ವಿಷಯ ನಂಕದಲ್ಲ ಭಿನ್ನ ಅಭಿಪ್ರಾಯ ಜಮೆ ಮಲ್ಪಡು ಅಂದೆ ಅಂಡ ಖರ್ಚು ಮಲ್ಪನಾಯ ಮೂರ್ಕೆ ಎತ್ತಾತ ಖರ್ಚು ಮಲ್ಪುನಾಯನ ಬಗ್ಗೆ ಆಲೋಚನೆ ಮಲ್ಪಡು ಅಂದೆ ಇನಿ ದಾದ ಬಂಡ ಜಮೆ ಮಲ್ಪುನಾಯ ಖರ್ಚು ಮಲ್ಪನಾಯ ಬುದ್ಧಿ ಮಾಡ್ಪುಣು ಅಂದೆ ನಿಕ್ಕದಲ್ಲ ಗೊತ್ತು ಕುಳ್ಳಿ ಅವರ ಮೆಂಟ್ ಬಂದೇನು ಅಂದೆ ಆ ಪರಿಸ್ಥಿತಿ ಕಂಬಳಗ ಆಯ್ರೆ ಬಲ್ಲಿನ್ ಅಂದವೇ ಮುರಣಿ ಇಂಚನೆ ಪಾತಿರ್ನ ಕೆಲವು ಪಣ್ಣು ಇಂತೀರು ದುಂಬುದ ಕಾಲೋಡು ಇಂಕಲ ಚುಚೂರು ಎಲ್ಲ ಈ 16 ವರ್ಷ ನಮಾತ ಕಂಬಳ ಪೋಯ್ದು ಅಂಚೆ ತೂಯಿನಾಕ್ಲತ್ತೆ ದುಂಬುದ ಕಾಲೋಡು ಇಂಚೆ ಎತ್ತು ಮಂಡ ಪಾರ್ನಯೇ ಪಲ್ಲೆಕ್ಕೆ ಎರು ಬಿಡ್ಪುಣ ಇಂಚಿನ ವ್ಯವಸ್ಥೆ ಇತ್ತು ಅಂದು ಇನಿ 10ನೇ ಪಲ್ಲೆಕ್ಕೆ ಎರು ಬಿಡ್ಪುಣ ವ್ಯವಸ್ಥೆ ಆತನ ಅನ್ಪೊಂಜಿ ವಿಚಾರಣೆ ಮಾರಿ ಮಲ್ಲ ಹಿರಿಯರು ವೇದಿಕೆ ಮನೆ ಕೊಳನಿ ಪುತ್ತೂರು ಕಂಬಳ ಚರ್ಚೆ ಮಲ್ತೀರು ಅವು ದೌರ್ಭಾಗ್ಯದ ಸಂಗತಿ ದಯವಂಡ ಅಂಚಾರ ಬಳ್ಳಿ ಅತ್ತತ್ತು ಮುರಳಿ ನಾಯ್ಕ ದಾದ ಗೊತ್ತು ನೀರಿ ಒಂಜಿ ಹೊಸ ಜವಣಿ ಕಂಬಳದ ಯಜಮಾನಿ ಆವುಲಿ ಇವ್ರದ್ದು ಯಜಮಾನಿ ಆವುಲಿ ಅಂದು ತಪ್ಪತ್ತು ಅವಳು ಓಲ್ ದಾದಕೆಂಡ ಆ ಹೊಸ ಹುಡುಗಾಗ ಏನು ಮಾತಾಡ್ಬಿಡ್ಪ ಗಿಡವನೇನ ಆಯ್ಕೆ ಪನ್ನೋಡು ಅಬ್ಬ ಇಂಚ ಇಂಚ ಕತೆ ಅಂದೆ ಒಂದು ಎಂಚ ಪಂಡ ಇರು ಮಣ್ಪಂದೆ ಗುಳ್ಳಿ ಅಂದೆ ಸಂಬಳ ಕೊರಡಾಯನೆ ಅಂದ ಕೂಡ ಆಯ್ಕೆ ಜೋರು ಮಲ್ಪಣ ಮಕ್ಕಳು ಇನ್ನು ಎಂಚಿನ ಪಂಡ ಆ ಪೀಳಿಗೆ ಪೋದು ಅಂದೆ ಹೊಸ ಜವಣಿಯರು ಮತ್ತೆ ಎರು ಕಟ್ಟರೆ ಸುರ್ಮಲ್ತೀರು ಅಂದೆ ಒಂದು ಜವಣಿಯರು ದಯ ಬಂದು ನಮ್ಕಲ ಒಂಜಿ ರಿಟೈರ್ಮೆಂಟ್ ಮುಟ್ಟ ನಮ್ಮಲ್ಲ ಆಯ ಹೊಸ ಜವಣಿ ಎರು ಕಟ್ನೊಟ್ಟಿ ಹೊಸ ಪಾರ್ ನಕ್ಲಾತಿ ಹೊಸ ಪಾರ್ ನೋಕ್ಲತ್ತು ಇದು ಕಟ್ಪಾಡಿ ಸಂತೋಷ್ ಶೆಟ್ಟಿ ಕತೆ ಬಣ್ಕ ಸಂತೋಷ್ ಶೆಟ್ಟಿ ಏತು ಸಮಯ ಎರು ಕಟ್ಟದು ಅಂದೆ ಮಾತಾಡ್ಬಿಡ್ಪು ನಕ್ಲು ಎಂಚ ಉಂಡು ಎಂಕ್ಲಿ ಮಸ್ತ್ ಅನುಭವ ಉಂಡು ಸಂತೋಷ್ ಶೆಟ್ಟಿ ಎರು ಕಟ್ಟದೆ ಸಮಯ ಉಂಡು ಅಂದವೆ ಅಂಚೆ ಅರೆಗೆ ಡೈರೆಕ್ಷನ್ ಕೊರಪಿನ ಪರಿಸ್ಥಿತಿ ಖರ್ಚು ಮಲ್ಪುನಾರು ಅಂದೆ ಸಮಸ್ಯೆ ಮಲ್ತುన్నారు ಅಂಚೆ ಮಾತಾಡ್ಬಿಡು ಓ ಬುಡ್ಪೇರು ನಿಕ್ಲು ಬುಡ್ಪುಜ ರೈಕತ ಬಾತೇರು ಬುಡ್ಪುಟ ನಿಕ್ಲು ಬಾತೇರು ಅನ್ನ 3 ನಿಮಿಷ ಇತ್ತೆ 7 ನಿಮಿಷ ಅಂಡ್ ಸುಧನ್ನ ಹಲೋ ಹಲೋ ಅಲ್ಲಿ ಬಂದು ಮಲ್ತಾರ ಇನ್ನು ಟೈಮಿಂಗ್ ಟೈಮ್ ಬಂದಾತಂಡು ಅಶೋಕ್ ರೈಕಲೊಂಜಿ ಹೊಸ ಪರಿಷ್ಕರಣೆ ಅವಡು ಹೊಸ ಒಂಜಿ ವಿಚಾರಣ ಅಳವಡಿಸರು ಬಂದ ಟೈಮ್ ಪ್ರತಿ ಸರ್ತಿ ನಿಕಲ ಆಯ್ಜಿ ಆಯ್ಜಿಂದ ಪಣ್ಪುಣ ತಂದೆ ಇರ್ಲಿ ಉಂತಾಯರ ಅವರಲ್ಲ ಟೈಮಿಂಗ್ ಬಂದು ಮಲ್ತಾರ ಬಂಡ ಇನ್ನು ಮಾರ್ಲಿ ಗಿರಾಕಿ ಚಿಕ್ಕನ ಅವಳು ಬಂದಾತೇಜಿ ಆ ಪಾಡ್ದಿನ ಟೈಮ್ ಮುಗಿದಿನಕಲ್ಲ ಹಲೋ ಹಲೋ ಈತರೇಟ್ ಐತಿರಿತ ಬಂದಾತನ ಬಂದಾಗ ಅರ್ಥ ಬಂದ ಅಂಚತ್ತು ಆ ಟೈಮ್ ಪಾಡ್ದಿನ ಟೈಮ್ ಬಂದಾಂಡ ಅಡೆಗೆ ಮುಗಿ ಆಯ್ತಾ ಟೈಮ್ ಪಾಡ್ದಿನ 3 ನಿಮಿಷ ಆ 3 ನಿಮಿಷ ಮುಗಿದಂಡು ಮುಕ್ಕಲ ಕತೆ ಬುಡ್ಬಾಡು ಜೊತೆ ಅದು ಉಂತವನ ಇದ್ದಾರೆ ಬರೋಲ್ಲ ದಯವಣ 24 ಗಂಟೆ ಕಂಬಳ ಮುಗಿತು ಸುಧನ್ನ ಸುಧನ್ ಇಜ್ಜರ ಅವಳು ಇಜ್ಜರ ಮೊನ್ನೆ ಶ್ರೀಮಾನ್ ಉಮೇಶ್ ಕರ್ಕೇರಿ ಪನೋರು ಓ ಕರ್ಕೇರ್ರ ಸುಧನ್ ಒಳ್ಳೆರು ಅಂದು ಬರಿ ಟಿಪ್ಪೇರು ಅನ್ನದು ಅರೆ ಬರಿಕ್ ಮಲ್ಪೊಡು ಜಾ ಇಜ್ಜಿ ಯಾರು ಕುಲೋಂದೇರು ಬಲೆ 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 ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರೆಡಿ ವಿಕ್ರಮ ಕರೆಡಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರ 2ನೇ ನಂಬರ್ದಲ್ಲೂ ಭಾರಿ ಎಟ್ಟೆ ಸಂಗತಿ ಎಂಜಿನ ಬಂಡ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಅಂದೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಬಂಡಾರ ಮುಲ್ತ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಗಳು ಅತ್ತ ಅಂದೆ ಕಂಬಳ ಏರು ಬೇಗ ಮುಗಿಬೋನು ಕೇಶವ ಭಂಡಾರ್ಲ ಪ್ರತಿಜ್ಞೆ ಪಡೋದಿಲ್ಲರಿ ಅಂದು ಅಶೋಕ್ ರೈಲ್ ಕೆಲವು ಡೈರೆಕ್ಷನ್ ಕೊಡ್ತಿರಾರು ಆರ ಅನುಭವದ ಅಶೋಕ್ ರೈಲ್ ಇಂಚ ಒಪ್ಪುದೇರು ಬಂಡ 24 ಗಂಟೆ ಇಂಚಲಾಡು ಟೈಮ್ ಉಪ್ಪಿನ ಅಂಗಡಿದ ಕಂಬಳ 24 ಗಂಟೆ ಮುಗಿಯೋಡ ಉದ್ದೇಶ ಪೂರೆಲ್ಲ ಸಲಹೆ ಸೂಚನೆ ಒಪ್ಪುದೇರಾರು ಅಪ್ಪ ಈ ತೇರ್ ಜವಾಬ್ದಾರಿ ಕಂಬಳ ಸಮಿತಿ ಅಧ್ಯಕ್ಷ ಅವೇ ಉಪ್ಪಿನ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಲು ಐತೊಟ್ಟಿ ಉಮೇಶ್ ನಾಯ್ಕ ಇರ್ಲೇರು ನಮ್ಮ ಪೂರೆಗ್ಲ ಸಾರ್ಥಕತೆ ಪತಿಕುನ ಮಂಡ 24 ಗಂಟೆ ಕಂಬಳ ಮುಗಿತನ ಮಾತ್ರ ಮುರಳಣ್ಣ ಇಡೀ ಕಂಬಳ ನಮಕ್ ದಾದ ಅಪವಾದ ಗೊತ್ತುಂಡೇರಿ ಅಂದೆ ನಿಕುಲು ಮಲ್ಲಕಲ್ನ ಸುದ್ದಿಯೇ ಬಾತಿರ್ಜಾರು ಹಲೋ ಓ ಕೇನು ಜಿನ್ಮನ್ ಪಣೈತೆ ಅಕ್ಲ
ಓ ಎರು ಪತ್ತೊಂದು ಓ ಅಂಚಿಡ್ದು ಪಾತೇರಿನಾಗ ಇರು ಕೇನುಜಿ ಓ ಅಂಚಿಡ್ದು ಪಾತೇರಿಂಡ ಹ್ಮ್ ಪಂಡ ನಾವು ಕೇನುಜಿ ಅಂತ ಪಂಡೇರು ಅಂದ ತುಕ ನಿಖಲ್ ಉಂತಲೆ ಯಾಕಲ್ ಪಾತೇರು ಜೋರೆ ನಿಖಲ್ ಉಂತಲೆ ತೂಕ ಬಂದ್ ಮಲ್ಪ ತೂಕ ಅವ್ರ ಬುಡ್ಪಲೆ ಬಲೆ ತುಕ ಬಲೆ ತುಕ ಬಲೆ ರಾಜನ್ನೇ ಉಮೇಶನ್ನೇ ಪಂಡದ ಪಾತ ಹಿಡಿದಾನೆ. ಉಂತಲೆ ಪಣ್ಣ ಉಂತ ಉಜಾರ ನಿಕ್ಲು ಭಾರಿ ಮಲ್ಲ ಪೇದ ಒಂಚೂರು ಜಾಗ್ರತ ಮಲ್ತಳ್ಳಿ ಒಂಚೂರು ಜಾಗ್ರತ ಮಲ್ತಳ್ಳಿ ಎಂಗ್ಲ ಪಾತಾರೆ ಬಲ್ಲ ಈರು ಪಾತಾರೆ ತಾಯಿ ಬುಕ್ಕ ಪಾತಾರೆ ಹೊಡಿತಾನೆ ಮಣಿಪದ ಕೊಲ್ಲ ಮುಲು ಮಗಳು ಬುಡ್ಪುಜಾರ ಬಂಡ ಈರು ಪಾತಾರೆ ತಾಯಿ ಪಾತ್ರೆನ ಸಮಸ್ಯೆ ಆಗ್ಬೋದು ಪಾತ್ರದ ಕುಲ್ಲ ನಿಕ್ಲ ಸಮಸ್ಯೆ ಮುಗಿನೇ ಜೊತೆ ಕಂಬಳ ಈ ಜನ ತೂಂದು ಇಜ್ಜಾರ ಕಂಬಳ ಇಂಕ್ಲಿಗೆ ಮಾತ್ರ ನಮ್ಮ ಟಿವಿ ದಕ್ಕಲು ಮುಲ್ ತೂಪ ಹೊಂದಿಲ್ಲ ನಿಕ್ಲ ಇಂಚಿನ ಕಸರತ್ತು ಮಲ್ಪರವಲು ನಿಕ್ಲ ದಾದ ಕತೆ ಮಾತ ಗೊತ್ತಾಪಣ ಗೊತ್ತ ಅಂತೆ ಕುಲ್ದಿನ ಹತ್ತು ಪಾತೆರ್ನಿಟೇ ಸಮಸ್ಯೆ ಆಪಣ ಪಾತೆರ್ನ ಉಂತವ ಉಡ್ಜಾರತ್ತ ಇತ್ತಲ್ಲ ನನ್ನ ಪಾತೆರೋ ಆಂಡ ಬಿಡ್ಪಲೆ ಎರೆಗೆ ಮಾಡ್ಬಿಟ್ಟು ಎರೆಗೆ ಟೈಮು ಕಂಬಳ ಮುಗಿಯೋಡು 24 ಗಂಟೆ ಕಂಬಳ ಆವೋಡು ಎಂಕಲ ಜಿಲ್ಲಾ ಸಮಿತಿ ಅಧ್ಯಕ್ಷರು ರೋಹಿತ್ ಹೆಗ್ಗಡ್ರಿ ಉಪ್ಪಿನಗರಿ ಕಂಬಳದ ಪ್ರಧಾನ ಕಾರ್ಯದರ್ಶಿ ಕೇಶವ ಭಂಡಾರ್ರಿ ಎರೆಗೆ ಪಣ್ಬಿರಣ್ಣ ಎರೆಗೆ ಪನ್ನೋಡು ಪಂಡ್ಲಿ ಬುದ್ಧಿವಾದ ಪಂಡು ಎರೆಗೋ ಪನ್ನೋಡು ನೇಕು ಎಂಕ್ಲೆಗೆ ಅಪವಾದ ಗೊತ್ತುಂಡ ಅಕುಲು ನೆರ್ಪೇರು ಅಕುಲು ಪಾತೇರ್ವೇರು ಉಕ್ಕರೇ ಪಂಡ್ರ ನಾವು ಮಲ್ತು ಯಾನ್ ಪಂಪಿನ ಈತ್ 1000 ಸಂಖ್ಯೆ ಜನ ಉಲ್ಲರತ ನಿಕಲು ನಿಖಿಲೆಗೆ ಎಂಕುಲು ದಾದ ಪನ್ನೋಲಿ ಪಣ್ಲಿ ನಿಖಿಲೆಗೆ ನ್ಯಾಯ ಕೊರಡು ಎನ್ನ ನ್ಯಾಯ ಇಪ್ಪನು ಕಂಬಳ ತೂಪಿನಕ್ಲು ಮೂರ್ಕೆರತ್ತು ಈತ ಉಮೇದ್ರ ಬತ್ತು ಈತ್ ಜನ ಒಂದು ಜನ ಕಾರ್ ಕೊರ್ದ ಕೈ ಕೊರ್ದ ಮೋಣೆದೀದ ಒಂದು ಇಪ್ಪೋರ್ ನಿಕ್ಲು ಪಚ್ಚುಂಡು ಉಪಾಯಜ್ಜಿ ನಿಕ್ಲು ಹುಂತನ ಕ್ರಮಕ್ಕೆ ಬಣ್ಣತ್ಯ ನಾವು ಪೋದು ಟಿವಿ ತೂಕ ಮಾರ ಮೂಲ ಬಡ್ಚಿ ಜನಕ್ಕೂ ನಿಖಲ್ ತೂನಾಗ ತೂಪಿನ ಪ್ರೇಕ್ಷಕರಿಗೆ ಒಂದು ನ್ಯಾಯ ಬಡ್ಚ ಕಂಬಳಾಡು ನಿಖಲಿಂದಾನೆ ಲಾರಿ ಇಟ್ಕೊಂಡಿದ್ದೀನಿ ಇಡೆ ಬಲ್ಲೆ ಕಂಬಳಾಗ ನಿಖಲ್ ನಾತಿಗೆ ಬೈದ್ದೀನಿ ನಿಖಲ್ನ ಖರ್ಚು ತಾಯಿ ಬೈದೀನಿ ಕಂಬಳ ನಮ್ಮ ಐನ್ ತೂವೋಡು ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಮಾಡ ತುಳುನಾಡು ಸಂಸ್ಕೃತಿ ಅತೈ ಮುರಣಿ ಕುಡ್ಲದ ಕಂಬಳ ರಜನ ಮಂಡ ಆಣ್ಲ ಬಣ್ಣ ಅಂದೆ ಮದ್ಮೆ ಅದು ಬರ್ತೀನಿ ಹನಿಮೂನಿಗೆ ಬರ್ತೀನಿ ಕಂಬಳ ತೂಯರಿಗೆ ವಿಚಿತ್ರ ಒಂದು ಸಂಗತಿ ಅತಿ ಇಂಚ ನೀರ್ದ ಉಲಾಯಿ ಮದ್ಮೆ ಐನ ಕುಳ್ಳೇರು ಆಕಾಶೋಡು ಮದ್ಮೆ ಐನ ಕುಳ್ಳೇರು ಅಂದೆ ಹನಿಮೂರು ಕಂಬಳ ಬತ್ತಿನ ಒಂದು ಕಂಡನಿ ಬಡಿದಿನ ಬಂಡ ಮುರಣಿ ಕುಡ್ಲದ ಕಂಬಳ ಬತ್ತೀರಿ ಅಪ್ಪಗ ಅಕುಲ್ ಬತ್ತೀರ ಆ ವಿಮರ್ಶೆ ಆಯ್ತು ನಂಗೆ ಕಂಬಳ ಅಂತ ಬಂದ್ಬಿಟ್ಟು ಆಕರ್ಷಣೆ ಹೆಂಚೆ ಬತ್ತನಂದು ಅಂದೆ ಕಂಬಳಗ್ಲ ಪೋದು ಎಂಜಾಯ್ ಮಲ್ಪಗ ಅಂದು ಕಂಡನಿ ಬಡಿದು ಬತ್ತೀರ ತಕ್ಲಿ ಓಲಾಂಡ ಒಂಜಿ ರೂಮ್ ಓಲಾಂಡ ಅಡಿಗೆ ಉಂತಲೆ ಅತ್ತ ಅತ್ತ ಒಂಜಿ ಎನ್ನದಿ ಮೂಲರಿ ಮುಸು ಮುಸು ತೆಲಿ ಪುಂಟುಲೆ ಮೇರೆ ಖುಷಿ ಆತ ಯಾರು ಭೋಜನೆ ಕಂಬಳಗೆ ಎನ್ನ ಬಡಿದಿಲ್ಲ ತಂದು ಕಂಬಳ ಅಂದು ಪಂಡ ಜನಕ್ಕುಲೆ ನಡೆ ಮುಟ್ಟ ಆಕರ್ಷಣೆ ಮಲ್ದಿದ್ದು ಇನಿತ ದಿನೋಟ ಇಂಚಿನಾತ್ ಮಂಡ ಯುವ ಜನತೆ
ಬಾರಿ ಒಂಜಿ ಆಕರ್ಷಿತವಾದ ಕಂಬಳದ ನೆಟ್ಟು ಅಂದಪ್ಪ ತೂಲೆ ಮೂಲು ಯಾವಣ್ಣ, ಒಂಜಿ ಇದು ಪರಂಪರೆ ಏತು ಇದ್ದಿರು. ನಮ್ಮ ಆಡಿಯನ್ಸ್ ಎಲ್ಲ ಬೇತೆ ಬೇತೆ ನಮ್ಮದು ಗಟ್ಟದ ವಿನ್ಯಾಸಲು ಯೋಜನಕುಲನ್ ಬೇತೆ ಬೇತೆ ಕಟ್ಟಿಂಗ್ಲು ಅವು ಎಡ್ಡೆ ಬೆಳವಣಿಗೆ ಹಣ ಬೆಳವಣಿಗೆ ಒರ್ತೊನ್ನ ಜವಾಬ್ದಾರಿ ನಮ್ಮ ಕಂಬಳ ಸಮಿತಿಯಾಗ್ಲಿ ನಮಗೆ ಪೂರೆಲ್ಲ ಉಂಡವು ಪೊರ್ಲ ಗಟ್ಟದ ಜವಣಿಯರು ಮತ್ತೆ ಬೈದೇರು ಅಂದು ಈ ಸೆಕೆಕ್ಕೆಲ್ಲ ಕೂಡ ಒಂಜಿ ಸ್ವೆಟರ್ ಐತೆ ಮಿಂತ ಪಾಡೊಂದು ಇನ್ನು ಮತ್ತೆ ಬೋಡ ಈ ಪೊರ್ತುಡು ಬರ್ಸವತ್ತನ ಎಕಡೆ ಮುಗಾಲಿತ್ತಿನದೆ ಹಂಗೇ ಬೊಡ್ಚಿಂದ ಪಂಪನ ಕಾಲ ಅತ್ ಎರು ಆತ ಸರಿ ಪುಣ ಸರಿ ಇಜ್ಜಿಂದ ಪಂಪರತ್ತ ದಾಯ ನಿಕ್ಲೆ ನಿಖಲ್ನ ಕತೆ ಬೊಡ್ಚಿ ನಿಖಲ ವಿಷಯ ಇಜ್ಜೆ ಎಂಕಲು ಎಂಕಲು ಬೇತೆ ವಿಷಯ ಪಾತ್ರ ಎಂಕಲ ಸುಧಾರ್ಣ ಈನ ಮನಿ ಪೊಡ್ಚಿ ಎರುಡು ಬಲ್ಯಾತಿ ಅಂಚ ಕಂಬಳದ ಆಕರ್ಷಣೆ ಎಂಚೊಂಡು ಪಂಡ ಅಂದಪ್ಪ ಇನಿ ಕೋಡೇಡು ಕಂಬಳ ವರ್ಷ ಪೈಲೇಕ ಜಾಸ್ತಿ ಅವನುಂಡು ಜಾಸ್ತಿ ಆಕರ್ಷಣ ಸುರೂತವಾದ ನಿದರ್ಶನವೇ ನಾನು ಏಪಲ ಪಣಂದಿಪ್ಪೇನು ಕುಡಲ ಪಂಡ ಎಂಕದಾಲ ಬೇಜಾರಿಜ್ಜೆ ಇಟ್ಟು ಕಂಬಳ ಆಕರ್ಷಣೆ ಅವೇ ಮೂಲು ಎಂಕಲ್ನ ಅಧ್ಯಕ್ಷರ ಪಂಡ ರೈಕುಲು ಕಂಬಳ ಜಾಸ್ತಿ ಅವನುಂಡು ಆಂಡ ಲೇಟ್ ಅವನುಂಡು ಎರುಬುಡು ಪೋನಕ್ಲೆ ಜವಾಬ್ದಾರಿ ಇತ್ತ ಸ್ಥಾನ ಇತ್ತನಕ್ಲೆ ಲೇಟ್ ಮಂತೋನ್ಲಿರು ಒಂಜಿ ಗಂಟಾ ಅಕ್ಲೆ ಬುಕ್ಕೋರಿಯ ಮಾದರಿ ಅವಡು ಆಂಡ ಅಕ್ಲೆ ಬುಕ್ಕೋರಿಯಾಗ ಪಂಪ್ಲೆಗೆ ಮಲ್ಪಿರತನ್ ಕಂಬಳ ಉಂತುನಾಗ ಸುರೂಕ್ ಕೋರ್ಟ್ಗೆ ಬೋರ್ಡ್ ಬನ್ನಿ ಅಶೋಕ್ ಕುಮಾರ್ ರೈಕ್ಲು ಅಂದಪ್ಪ ಬಾರಿ ಬಂಗವತ್ತನ ಇನಿಲ್ಲ ಆ ಕೋರ್ಟ್ ಸುರುತ ಪಿಟಿಷನರ್ ಅಶೋಕ್ ಕುಮಾರ್ ರೈಕ್ಲು ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ಇನಿ ವಕೀಲರು ದುಡ್ಡು ಕೊಡ್ತನಾರ ಮಂಡಲ ಏರಿತನ ಅಶೋಕ್ ಕುಮಾರ್ ರೈಕ್ಲು ದಾದ ಮಲ್ಪೋಡ ಸರ್ವ ಪ್ರಯತ್ನ ಬತ್ತದು ಅಂದೆ ಇನ್ನು ಕಂಬಳಗ ಕನಿಸತ್ತೆ 1 ಲಕ್ಷ ರೂಪಾಯಿ ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಆದಿಪ್ಪನ ಬತ್ತಿನತೆ ಅಂದೆ ಐದು ಮಲ್ತಿನ ಅಶೋಕ್ ಕುಮಾರ್ ರೈಕ್ಲು ಅಂದಪ್ಪ ಇತ್ತೆ ಬಾರಿ ಶೋಕದೊಂಜಿ ಎಡ್ಡೆ ಸುದ್ದಿಲ ಬಣ್ಣವಲ್ಲೇರಿ ಪ್ರತಿ ಕಂಬಲೋಗು ಯಾನು 10 ಲಕ್ಷ ಇಂಕಲ ಈ ಸತಿ ಸರ್ಕಾರ ದೆಪ್ಪದು ಕೊರ್ಪಂದ ಪ್ರಯತ್ನ ಆರುಳ್ಳಿರಿ ಪ್ರಯತ್ನ ಮುರಾಣಿ ಪಂಡ್ತಿರು ಮುರಳಿ ಅಣ್ಣ ಒಂಜಿ ಪಂಡಿರ್ ದಾದ ಪಂಡ నేను ಮಾತ ಪಾತೆರ್ಗ ನಮ್ಮ ಪ್ರಯತ್ನ ಉಂಡು ಅಂದೆ ಯಾನ್ ಪಂಪಿನಿ ಉಪ್ಪಿನಂಗಡ ಕಂಬಳ ಒಂಜಿ ಕಾಲೋಡು ಉಮೇಶ್ ನೇತೃತ್ವ ಅಂದಪ್ಪ ಬಾರಿ ಬಂಗಬತ್ತ ಮಲ್ತೊಂತೀರು ಅವು ತಪ್ಪು ಒಂದು ಅಶೋಕಣ್ಣ ಲೈನ್ ಒತ್ತೊಂಡು ಅಶೋಕಣ್ಣೆ ಈ ಕಂಬಳಕ್ಕೆ ಬತ್ತಿ ಬೊಕ್ಕ ಆಧುನಿಕ ಒಂಜಿ ಸ್ಪರ್ಶ ಅಂಡ್ ಜೊತೆಟ್ಟು ಕಂಬಳದ ಗಂಧ ಗಾಳಿ ಗೊತ್ತಿದ್ದ ಒಂಜಿ ಮನುಷ್ಯ ಅದಕ್ಕೆ ನಿರಂಜನ್ ರೈಕ್ಲೆ ನಾನು ಉದಾಹರಣೆ ಮಲ್ಪಿರಾರ ಅಕ್ಲೆ ನಾನು ಕೊಣತ್ ಬತ್ತೀನಿ ಆಂಡಲ ಐನ ಮಲ್ಲ ಮನಸ್ಸರು ಪನ್ಪೇರು ಮಲ್ಲ ಗುನುಟ್ಟು ಪನ್ಪೇರಾರ ದಾಯಗನ್ ಪಂಡ ಇನ್ನು ಕಂಬಳಗ ಒಂಜಿ ಅನುದಾನ ಕೊರಡು ಪಂಡ ಪ್ರಯತ್ನ ಬತ್ತನಾರ ಅಶೋಕ್ ಕುಮಾರ್ ರೈಕ್ಲು ದಾಲಾಂಜಿ ಚಪ್ಪಾಳೆ ಅಶೋಕ್ ಕುಮಾರ್ ನಿರೀಕ್ಷೆ ಇಜ್ಜಾಂದೆ ಒಂದು ದಾಯಗನ್ ಪಂಡ ಅಂದೆ ನಮ್ಮ ಓಲ್ಲ ದಾಲ ಪಾತಿರುಳ್ಳಿ ಅಂದೆ ಒಂದು ಬೋರ್ಡ್ ಒಂದು ಪಂಡ ಮಲ್ಪನಾಕ್ಲು ಅಂತ ಜನ ಇಪ್ಪನು ಅಂದೆ ಒಟ್ಟಿನ ಪಂಪಗಳು 1000 ಜನ ಇಪ್ಪರೆ ಯಾರು ಬೋರ್ಡ್ ಒಂದು ಪಂಪನಾಕ್ಲು ನೆಟ್ಟು ಅಶೋಕ್ ಕುಮಾರ್ ರೈಕ್ಲು ಸುರುತ ಬರ್ಡಿಪ್ಪಿರಾರ ಅಂದೆ ನೂದೇವ ಸತ್ಯ ದಾಯಗನ್ ಪಂಡ ಉಡಾಪೆ ಅಶೋಕಣ್ಣ ಖುಷಿ ಮಲ್ಪರೆ ಏನು ಪಣೊಂದಿ ನಮ್ಮ ಏಪಲ ಪಾತಿರನಲ್ಲ ಅಶೋಕ್ ಕುಮಾರ್ ರೈಕಲ್ ಎದುರು ಪಾತಿರನತ್ತ ನಮ್ಮ ಅಶೋಕ್ ಕುಮಾರ್ ರೈಕಲ್ ಖುಷಿ ಮಲ್ಪರೆ ಈ ವಿಷಯ ಪಣೊಂದಿಜ್ಜಿ ಅಣ್ಣ ಕಂಬಳ ಒರಿಯೋಡೊಂದು ಪಂಪನಕ್ಕೆ ಸುರು ಕೋರ್ಟ್ ಪೋಯಿನಾರ ಪ್ರಾಮಾಣಿಕ ಪ್ರಯತ್ನ ಅವು ಬೋಡನೆ ಬದ್ಧತೆ ನಮ್ಮ ಚಿಂತನೆ ಅಂದೆ ನಮ್ಮ ಇಚ್ಛಾಶಕ್ತಿ ಅಂದೆ 4 ಜನ ಚಪ್ಪಾಳೆ ಬೊಟ್ಟಂತ ಬೊಟ್ರೆ ಎತ್ತಿನ ಮಾತಿರಲ್ಲ ಅವರ ಬೊಟ್ಲೆ ಅಶೋಕ್ ಕುಮಾರ್ ರೈಕ್ಲೆಗೆ ಒಂದು ಚಪ್ಪಾಳೆ ಬೊಟ್ಲೆ ಮಾತಿರಲ್ಲ ವಿಸಿಲಿ ಐತೇನಾ ರಾಜಣ್ಣ ಓ ಇತ್ತೆ ಅಶೋಕ್ ಕುಮಾರ್ ಇನ್ನೊಂದು ಪ್ರತಿಜ್ಞೆ ಮತ್ತೆ ರಿಂಜವಂಡ 4 ಗಂಟೆ ರಾತ್ರಿ ಮುಟ್ಟಲ್ಲ ಯಾನು ಕುಲ್ಲದ ಕಂಬಳ ತೂಪುಣೆ ಕೂಡ ಕಾಡೆ ಪೋದು ಮೀದು ಬತ್ತು ಕೂಡ 6 ಗಂಟೆ ಬರ್ಪುಣ ಎಂದು ಪ್ರತಿಜ್ಞೆ ಮಲ್ತೀರಿ ಆಯ್ತಾ ಮುನ್ಸೂಚನೆ ಇಂಚಿನ ಗೊತ್ತು ನೀರಿಗೆ ಬರ್ಪಿರ್ಸ ದಾಯ ಅಶೋಕ್ ಕುಮಾರ್ ರೈಕ್ಲ ಎರಲು ಇಪ್ಪೆರ ಬಲ್ಲಿ ಯಾನ್ ಒಂಜಿ ಪನ್ನಡ ಅಶೋಕ್ ಕುಮಾರ್ ರೈಕ್ಲು ಎರು ಕಟ್ಟನ್ ಬೊಡ್ಚಿ ಒಂದು ಪ್ರಾಮಾಣಿಕವಾದಿ ಅನಂದಿಪ್ಪ ಎರು ಕಟ್ಟನ್ ಬೊಡ್ಚಾರು ಬೊಡ್ಚಾ ಕಂಬಳ ಕ್ಷೇತ್ರಕ್ಕೆ ದಾದ ಕೊಡುಗೆ ಉಂಡ ಇನ್ ಕೊರಡಾರು ಎಂಕ್ಲೊಂಜಿ ಸಾಲು ಪಡೊಂದು ಬೆಡವ ಬರುವ ಎಂಕ್ಲ ಆಸೆ ಅವು ಬೊಡ್ಚಿ ಐತೆ ವಿಷಯ ನಾನು ವಿರೋಧ ಉಂಡಾರ ಅರೆಗೆ ಒಂದು ವೈಯಕ್ತಿಕ ವಿರೋಧ ಅಂಡ್ ಎರು ಕಟ್ಟನ್ ಬೊಡ್ಚಿ ಕಂಬಳ ಕ್ಷೇತ್ರಕ್ಕೆ ಆರ್ನ ಕೊಡುಗೆ ದಾದ ಉಂಡ ಇನಿ ಮುಟ್ಟ ದಾದ ಮಲ್ದೇರ ಮಾತೆಲ್ಲ ಪನ್ಪುಣ ವಿಚಾರ ಐನು ಮುಂದರಿಪಡು ಯಾನ್ ದಾಯಗ ನೇನು ಪಣಂದುಲ್ಲೆ ಅನ್ಪಂಡ ಸಾಮಾಜಿಕ ಕ್ಷೇತ್ರ ಅನ್ಪಂಡ ಇನಿ ಅಶೋಕ್ ಕುಮಾರ್ ರೈಕಲ್ನ ಬೇತೆ ಬೇತೆ ಕಾರ್ಯಕ್ರಮ ಮಾತ್ರ ನಮ್ಮ ಪೇಪರ್ ಮಾಧ್ಯಮ ಮತ್ತೂತ ಎರ್ಮಾಳದಕ್ಲು ವಿಜಯಡ್ ಬೆಳ್ಳಿಪಾಡಿದಕ್ಲು ವಿಕ್ರಮಡ್ ವಿಜಯ ಕರೆತ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒಂದಿನ ನಂಬರ್ದಲ್ಲೂ 12:38 13:23 ಹಲೋ ಎರ್ಮಾಳ್ನ ಗಿಡ ಒಂದು ಬಂದ ಸುರೇಶ್ ಶೆಟ್ರ್ ಹೊಕ್ಕಾಡಿಗಳು ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಈ ವರ್ಷದ
ಕಂಬಳಡು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಎರ್ಲಿನ ಗಿಡವನ ಒಂದು ಓಟಗಾರೆ ಹೊರ ಚಪ್ಪಾಳೆ ಬೊಟ್ಟೊಡ್ಚ ಒಂಜಿ ಪೆಟ್ಟು ಪಾಡಿಯರು ಮಾತ್ರ ಮಂಜೋಡಿಟ್ಟು ಓ ಒಂಜಿ ಪೆಟ್ಟು ಮಂಜೋಡಿಟ್ಟು ಪಾಡಿಯರು ಅವು ಎಂಚ ಬಂಡ ಒಂಜಿ ಪೆಟ್ಟು ಪಾಡುಲಿ ತುಚ್ಚಿ ಪತ್ತ ಹಾಕುನತ್ತು ಅಂದ ಒಂಜಿ ಪೆಟ್ಟು ಪಾಡಲು ಒಂಜಿ ಏರು ಅನ್ಯಾಯ ಮಲ್ಪನಾಗ ಒಂಜಿ ಗಿಡ ನಿಜವಾದ ಗಿಡವು ನಾಯಗ ಎರುಕು ಒಂಜಿ ಎಚ್ಚರಿಗೆ ಒಂಜಿ ಪೆಟ್ಟು ಹಾಕುನು ಅಂದ ಅವು ತಪ್ಪು ನಮ್ಮ ಏಪಲ ಪಣ್ಪುಜ ಐಕೆ ಒಪ್ಪಿಗೆ ಉಂಡೇರ್ನ ಒಪ್ಪಿಗೆ ಉಂಡೆ ಅಂಡ ತುಚ್ಚಿ ಪತ್ತ ಹಾಕುನತ್ತು ಮರಲೆಲ್ಲ ಹಾಕುನತ್ತು ನಾಯರ್ದು ಎಲ್ಲಿರಲಿನ ಸಾಲು ಅವು ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ ನೆರಳು ವಿಕ್ರಮ ಕರೆಟ್ಟು ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರಳು ವಿಜಯ ಕರೆಟ್ಟು ನೆತ್ತ ಬೆರಿಕ್ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರ್ಲ ಬೆಳ್ಳಾರೆ ಕುಂಟು ಪುಣ್ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ದೆಲ್ಲ ತಯಾರಾವಡು ಭಾರಿಯಾತ ಗಿಡತನಂಜನ ಎರ್ಮಲ್ ರೋಹಿತ್ ಹೆಗ್ಡರಿನ ಕಂಬಳ ಸಮಿತಿ ಜಿಲ್ಲಾಧ್ಯಕ್ಷರಾದುಲ್ಲೇರು. ಹಲೋ ಹಲೋ 36ನೇ ವರ್ಷದ ಕೂಟೋಡು ನಾಯರದ ಮಲ್ಲ ವಿಭಾಗದ 23 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಾದ ಎಡಮ ಜೊತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚಿಟಿ ತೆಪ್ಪರೆ ಇರುವಲ್ಲಿ ಪಾಣಿಯಲ್ಲಿ ಬಾಳ ಪೂಜಾರನ ಎ ಬಿ ಎರ್ನ ಪರವಾದ ಇರುವಲ್ಲಿ ಪಾಣಿಯಲ್ಲಿ ಬಾಳ ಪೂಜಾರ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ರ್ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ರ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ರ್ ನೀರಭದ್ರ ಗೊತ್ತು ಎ ಎರ್ನಲ್ಲಿ ಪರವಾದ ನೀರಭದ್ರ ಗೊತ್ತಾರು ಕಕ್ಕೆಬದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪಗೌಡ್ರು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ ದಯದೀದ್ ಬರೋಣ ಇರುವಲ್ಲಿ ಪಾಣಿಲ ಎ ನಿಂಜೂರು ಕೆರೆ ಮಜಲು ಬೋಳದ ಗೊತ್ತು ಎ ನೀರಭದ್ರ ಗೊತ್ತು ಎ ಕಕ್ಕೆಬದ ಪೆರಂಗಾಲು ಇರುವಲ್ಲಿ ಪಾಣಿಲ ಬಿ ಎರ್ಮಾಳ್ ಎ ಬೆಲೆ ಬೆಲೆ ಅಡಿಗೆ ಪಿರಮಲ್ಪೆ ಪಿರಮಲ್ಪೆ ಬೆಲೆ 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 ಹಲೋ ಹಲೋ ನಾಯ್ತು ಎಲ್ಲಿಟ್ಟು ಒಂಜಿ ಎಲ್ಲೇ ಬದಲಾವಣೆ ಹಾಂ 7ನೇ ಸಾಲ 8ನೇ ಸಾಲ ಮಲ್ಪಡು ಹಾಂ ಹಾಂ ಓ ಹಲೋ ಹಲೋ ಅಶೋಕ್ ಕುಮಾರ್ ಐಕ್ಲು ಎಲ್ಲ ಕತೆ ಅವೊಂದಿತ್ತಿನ ಮೂಲ ಹನ್ನೊಂದು ಯಾನ್ ಪಂಪಿನಿ ಅಶೋಕಣ್ಣ ಬಗ್ಗೆ ಪಾತಿರೋಣ 1000 ವಿಷಯ ಉಂಡು ಕಂಬಳಾಡು ಅಂದೆ ಇನ್ನು ಕಂಬಳಾಡು ಕುಲ್ದೇರ್ ದಾಯಗಂದು ಕೆಂಡ ಆರ್ನ ಮಿತ್ತ ಒಂದು ಅಪವಾದ ಇತ್ತಂದು ನಾನೆಂದೆ ಒಣಸಿಗೆ போய் ಅಶೋಕಣ್ಣೆ ಮನದನೆ ಬರ್ಪೇನಿ ಒಣಸಿಗೆ ಬಂತು ಇಲ್ಲ ಜಪ್ಪು ಇರಂದು ಇಜ್ಜಪ್ಪ ಜವಾಬ್ದಾರಿ ಗೆತ್ತೊಂಡೇರ್ನಾರು ರಾಜಣ್ಣ ವಾಸ್ತವ ಸತ್ಯವನ್ನು ಪಣ್ಕ ಮುರಳಿ ನೈಟ್ ದಾಲ ಸಮಸ್ಯೆ ಇಜ್ಜಿ ಜೆಪ್ಪೇರಿಂದ ಬಂಡ ಮುಲ್ತ ಸಮಸ್ಯೆ ಎನ್ನಂದೆ ಜಪ್ಪುನತ್ತು ಒಂಜಿ ಇತ್ತೆ ಎಂಕ್ ಕೊಂಚ ಅಭ್ಯಾಸ ಆತನ ಕಂಬಳ ಗೊತ್ತು ನಿದ್ರೆ ಕಚ್ಚೇರಿ ನಿಗಂಟ ಮುಲ್ತು ಬರ್ಪಿನಿ ನಾನು ಎಂಚ ನಿದ್ರೆ ಕಚ್ಚೇರಿ ರೆಸ್ಟ್ ಬೊಕ್ಕೊಂಜಿ ಕುಡಂಜ ನಂಗೆ ಬೋಡ ಇಲ್ಲಕ ಅಂದೆ ಅಂಡ ಇಲ್ಲಡು ಒಂಜಾತು ಬಿನ್ನೇರು ಮತ್ತೆ ಬರ್ಪೇರು ಅಂದೆ ಅಕ್ಕಲ ಮಧ್ಯೆ ಲಕ್ಕೊಂದು ಬರ್ರಿ ಆಪುಜಿ ಅಂದೆ ಆಯ್ತು ಅರ್ಥ ಇಲ್ಲಲು ಆರಾಮ ನಿದ್ರೆ ಮಲ್ತಿರಂದತ್ತು ಅತ್ತೆ ನೇನು ಆರ್ಜೆತ್ತೇರು ಮುಳ್ಳು ಎಂಕುಲು ಮತ್ತೆ ಏರ್ಲ ಕೆಣ್ಣೋಕಲು ಇಜ್ಜಿನ ಪಣ್ಪುನ ಪರಿಸ್ಥಿತಿ ಕಂಬಳ ನಿರ್ಮಾಣ ಆಯರೆ ಬಲ್ಲಿನ ಪಣ್ಪುನಕ್ಕೆ ಅಂದೆ ಅಶೋಕಣ್ಣೆ ನೀವು ವಾಸ್ತವ್ಯ ಅದು ಉಳ್ಳೇರತ ಮುಲು ಅಂದೆ ಅಪಗ
ನಮ್ಮ ಅಪೇಕ್ಷೆ ದಾದ ಅಂಬಂಡ ಕಂಬಳ ಕ್ಷೇತ್ರನ ಒರಿಪಾಯರ ಏರು ಮಾತ ಪ್ರಯತ್ನ ಬೈದರ ಅಂದೆ ಅಕಲ್ನ ಪ್ರಾಮಾಣಿಕ ಪ್ರಯತ್ನವನ್ನು ಮಾನಸಿಕವಾದ ಒಪ್ಪೋಡು ಅಂದೆ ಉಡ್ಪರ ಬುಡ್ಪ ಉಡ್ಪರ ನಿಖಲು ಸೊರಟ ಮಾತನ್ನು ದಾನೆ ನೋಡು ಕೇನೊಂಜಿ ಕೇಳೊಂದು ಬುಡ್ಪೇರಿಗೆ ಬುಡ್ಪ ಎರು ಬುಡ್ಪೇರಿಗೆ ಹೌದಾನೆ ಮೆಲ್ಲವಾದಿರೊಂದಲ್ಲ ಅದು ಎರು ಬುಡ್ಪೇರಿಗೆ ಎಂದು ಸುಧಾನೇನಾ ಪಂಡೇರ ಅಂದ ಬುಡ್ಪೇರಿಂದ ಪಣಂದುಳ್ಳೇರು ಟೈಮಿಂಗ್ ಆನಿಗೆನಾ ಟೈಮಿಂಗ್ ಕರೆದಾತ ಟೈಮಿಂಗ್ ಆಡ್ ಬುಡ್ಪೇರ ಜರ ಗೊತ್ತು ಜನಲ ಇದು ಬಟ್ಟೆಣಿ ಶ್ರೀಧರ ಗಿರಿಯ ಪೂಜಾರನೆರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಹೊಸ್ಮಾರ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟನೆರ್ಲು ಬುಡ್ಪರತೆ ಇಜ್ಜತೆ ಇಜ್ಜಿ ఒక ఆత మెల్ల సొరట బది ఎంగల బాదరలక దాదనికల గతి ಬುಡ್ಪು ಲೆಕ್ಕ ಬತ್ತೇರ ತಗಲೆ ఓ ಬುಡ್ಪು ಲೆಕ್ಕ ಬತ್ತೇರು ఒకదానే ಚೂರು ಸಮಸ್ಯೆ ಅಂಡ್ ఎంచిన సమస్య ಏರು ಒಂಚೂರು ಉಂತರಕೆ ಎಂಜಿ ఎరు ఉంతరకి మాద ಇತ್ತ ಬುಡ್ಪುಣ್ಣೆ ಅಪ್ಪನ್ನೇ ಇತ್ತ ಬುಡ್ಪುಣ್ಣೆ ಅಲ್ಪ ఓ ಇತ್ತ ಬುಡ್ಪುಣ್ಣೆ ಜಲ್ಪನೆ ಕುಲೊಂದುಲೆ ಈ ಬೀಡ ತಿಂದ ಆರಾಮ ಇತ್ತ ಬುಡ್ಪುಣ್ಣೆ ಸೋನೂರು ಅಡೆ ಉಂತಲೆ ತೆ ರೊಟ್ಟ ಬದಕ ಉಂತಲೆ ದುಂಬು ರಾಜಣ್ಣ ఓ ಉಬಾಳದ ಕಂಬಲಾಡು ಪೊಯ್ಯಡಾತ ಸುದೆಟ್ಟು ಅಂದ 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 2 ಗಂಟೆ ಹಿಡಿದ ಬುಕ್ಕ ಪಾಪ ಉಮೇಶ್ ಏನಾರು ಒರಿಯೇ ಆ ಕೊಡಿದು ಈ ಕೊಡಿ ಪೋಯಿಂತೀರು ಕೆಲವು ಸಂದರ್ಭ ದಾದಾತ್ ಮಂಡ ಟ್ಯೂಬ್ಲೈಟ್ ಕರೆಕೆ ಬೋರ್ನೆ ಪಾಪ ಆರೇ ಏನು ಉಂತಾದ ದೀಪನಂಚಿನ ದೃಶ್ಯ ನೆಂಕ್ಲ ತೂತ ಒಂಜಿ ಉಮೇಶ್ ಎಣ್ಣೆರ್ನ ಕತೆ ಅಂಚ ಉಂಡೆ ಇನ್ನು ಪಪ್ಪ ಅನಂತಣ್ಣಿಲ್ಲ ಅತ್ತೆ ಕೆಲಸ ಮಲ್ತೀರ ಕಾಲೋಡು ಅನಂತರ ಐಕ್ಲು ಯಾನು ಕಂಬಳಗು ಬತ್ತನ ಪಗ ಅರ್ಲೈತೇರಿ ಕಂಬಳ ಇದು ಬಟ್ಟೆ ದಕ್ಕಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಹೊಸ್ಮಾರು ಸೂರ್ಯಶ್ರೀ ದಕ್ಕಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಈದು ಬಟ್ಟೇಣಿ ಶ್ರೀಧರ ಗಿರಿಯ ಪೂಜಾರನ ಇರಲು 12:45 12:73 ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನೆರಲು ವಿಕ್ರಮ ಕರೆಟ್ ಬೆಲ್ಲಾರ ಕೊಂಟೆ ಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟ ಒಂಜಾಣ ನಂಬದಲ್ಲಿ ವಿಜಯ ಕರೆಟ್ ನೆತ ಬೆರಕ ಬೆಲುವಾಯಿ ಪೆರೋಡಿ ಪೆತ್ತಿಗೆ ಪುತ್ತಿಗೆ ಉತ್ತು ತಾನಾಜಿ ನರೇಶ್ ಶೆಟ್ಟನ ರಡ ಮದ್ದಲೆಗ್ಲ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜನರ ರಡ ಮದ್ದಲೆಗ್ಲ ನಕ್ರ ಮಾದರ ಇಶಾಣಿ ದಯಾನಂದ ಬಂಡರೆಗ್ಲ ಪಳ್ಳಿ ಕೆಲ ನೋಜಿ ಪ್ರಕಾಶ್ ಜನರ ಪ್ರಕಾಶ್ ನಾಯ್ಕ ಎಲ್ಲ ತಯಾರಾದ ಬರಡು ಪುತ್ತಿಗೆ ಗೊತ್ತು ಯಾಕೆ ಮಲ್ತಿಂದೆ ಓ ಪುತ್ತಿಗೆ ಗೊತ್ತು ಯಾಕೆ ಮಲ್ತಿಂದೆ ಬೆಲುವಾಯಿ ಪೆರೋಡಿಗೆ ಪುತ್ತಿಗೆ ಉತ್ತು ತಾನೋಜಿ ನರಸಿಂಹ ಶೆಟ್ಟನ ರಡ್ಯಾಣ ಮರ್ದೆಲು ಸರಿ ಸರಿ ಇತ್ತೆ ಇಲ್ಲಿ ಸಮ ಉಂಡು ಯಾಕಡೆ ಪುತ್ತಿಗೆ ಗೊತ್ತು ಮಣ ಯಾಕೆ ಇಲ್ಲ ಕಾಣು ಅವರಪ್ಪ ಬಣ್ಣತ್ತೆ ಅಂದಂದ ಅಂದ ಪಂಚ ಮೂಲು ದುಮ್ಮದ ಕಾಲದ ಉಪ್ಪಿನ ಗಿಡದ ಕಂಬಳದ ಕತೆ ಪಾತೆಗಳು ಅಂತ ನಮ್ಮ ಆ ಕಾಲೋಡು ಸುದೇಟು ಕರೆ ಕಡುಪುನು ಉಪ್ಪಿನ ಗಿಡ ಕಂಬಳಗೆ ಎರ್ಲು ಬರ್ಪುಜ ಅವಂದು பொய்யே பொய்யேந்து பண்ணது பொய்யே பொய்யே குப்பி தொட்டு ಅಂದು ಮಲ್ಲ ಮಲ್ಲ ಕಲ್ಲು ಕಲ್ಲು ಪಾರಾಪುಜಿ ಅಂಚ ಮಾತೆ ಕತೆ ಎತ್ತನು ಕಾರು ಕೈ ಪೀರಜಾರನೆ பொய்யே ಅಂಚ ದುಮ್ಮದಲ್ಲಿ ಪಣ್ಣ ಬಾತೇರ ಅಣ್ಣ ಬೋಳದ ಗುತ್ತಕಲು ಬಲ್ಲೆ ಬೊಕ್ಕದಕ್ಕಲು ಮಾತ ಬರ್ತೀರಿ ಬೋಳದ ಗುತ್ತಕಲು ಕರೆದ ಪೆರೆ ಚಿಟ್ಟದೆ ಪೆರೆ ಬರೋಡು ಬಲಿ ಬಲಿ ರಡ್ಡ ಪಾಲ್ದಕ್ಕಲ್ಲ ಬಿಟ್ರೆ ನಾನು ಜಾಗ್ರತೆ ಮಂತಾಡು ಕೇಕ್ ನೀರಾಣಿಗೆ ಸಚ್ಚಣ್ಣ ಬೋಳದ ಗುತ್ತು ಸಚ್ಚಣ್ಣ ಬರ್ತಡೇ ಏನಿ ಪುಟ್ಟದ ದಿನ ಬಲಿ ಬಲಿ ರಡ್ಡ ಪಾಲ್ದಕ್ಕಲ್ಲ ಬಲಿ ನಮಕೇರಲೆ ಬಂತಿದ್ದೀರಿ ನಮಕ್ ಕಂಬಳ ಶುರುವಾಯಿ ಬಕ್ಕ ಕೋಡೆ ಪ್ರಶ್ನೆ ಕಂಬಳ ಮುಗಿನ ದುಂಬಕೊರೋಡು ದುಂಬದ ಬುಕ್ಕ ಮಂಡಲ ಎಲ್ಲ ಮಿನಿ ಅಂದಪ್ಪ ಒಂದು ಬೈ ಪಂಡ್ಲ ಕೊರೋಡ ಕೊರಪುನ ಕೊರೋಡತ್ತ ಬುಕ್ಕ ರಡ್ಡ ಪಾಲ್ದಕ್ಕಲ್ಲ ಬಿಟ್ರೆ ನಾನು ಬರೋಡು ಜಾಗ್ರತೆ ಮಂತಾಡು ಬಲಿ
ಬೈಂದೂರು ದಾಖಲೆ ವಿಕ್ರಮ ಕರೆಕ್ಟ್, ಬೆಳ್ಳಾರೆ ಕೊಂಟಿಪುಣ ದಾಖಲೆ ವಿಜಯ ಕರೆಕ್ಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗರ್ನೆಲ್ಲು ವಿಕ್ರಮ ಕರೆಕ್ಟ್, ವಿಜಯ ಕರೆಕ್ಟ್, ಬೆಳ್ಳಾರೆ ಕುಂಟುಪುಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ಒಂಜಿನ ನಂಬರ್ అయితే బెరికి విలువ దక్కుల ఈదు పట్టియారు దక్కులు తయారవు ಅಂದು ಉಳ್ಳೇರು ರಥ ಉಲ್ಲೇರತ್ತ ಉಳ್ಳೇರು ಉಪ್ಪಿನಂಗಡಿದ ಚರಿತ್ರೆ ಪಂಡ್ರೆ ಪೋನಾಗ ತುದೆಟ್ಟು ಕಂಬಳ ಒಂದುಂಡು ಪ್ರತಿ ವರ್ಷ ಕಂಬಳ ನಿರ್ಮಾಣ ಮಲ್ಪನು ಭಾರಿ ಚರಿತ್ರೆ ಉಂಟು. ಒಂಜಿ ಕಾಲುಡು ಮುಂಡ್ಕೂರುಗುಲ ಕಾಡಬೆಟ್ಟುಗುಲ ಬಲ್ಲದ ಫೈನಲ್ ಬರ್ಪಿನ ಕುಲೆ ಆ ಕಾಲುಡು ಒಂತೆ ಕರೆ ಉದ್ದ ಇತ್ತಂಡ ಕಾಡಬೆಟ್ಟದಿರ್ಲು ಮಲ್ಲ ಫಿನಿಶ್ ಮಲ್ಪ ಅಂತ ಪಂಡ್ಪನ ಇರಾದೇಡು ಸ್ವರ್ಗೀಯ ಕಾಡಬೆಟ್ಟು ನಾರಾಯಣ ರೈಕುಲು ಉಪ್ಪಿನಂಗಡಿ ಬತ್ತು ಉಮೇಶ್ ಅಣ್ಣ ಪಾತಿರ್ದು ಕರೆನ ಉದ್ದ ಮಲ್ತದು ಏನೇ ಇರ್ಲು ಹಾಕೊಡು ಕರೆ ಒಂತೆ ಉದ್ದ ಮಲ್ಪಗ ಅಂತ ಪಂಡು ಪ್ರಯತ್ನ ಬತ್ತನ ಆ ಕಾಲ ಐತನ ಅತೆ ಯಾನ್ ದಾಯಗೆ ನೆನಪ ಉಲ್ಲೇಖ ಮಲ್ಪ ಅಂತ ಪಂಡ ಮನ್ಪೊಡೆ ಎರು ಪಾರೋಡು ಪಂಡ ಒಟ್ಟಾರೆ ಪಾರೋಡು ಅತ್ತು ಅತ್ತು ಇರು ಪಾರದ ಮೆಡ್ಲು ಮಲ್ಪೋಡು ಪಂಡ ಒಂತೆ ಕರೆ ಉದ್ದಾಂಡ ಏನೇರು ಹಾಕೊಡು ಪಂಡ ಒಂಜಿ ಉದ್ದೇಶ ಬಕ್ಕ ಐತ ಮಿತ್ತು ಆ ಎರ್ಲಿನ ಬಗ್ಗೆ ಐತನ ವಿಶ್ವಾಸ ಅಂದ ಆಕಲ್ನ ಹಾ ಅಪ್ಪಗ ಆ ಕಾಲಗುಲ ಈ ಕಾಲಗುಲ ಹೋಲಿಕೆ ಮಲ್ತಂಡ ಬುಡ್ಪ ಬರ್ತಾರೆ ಬೈಂದೂರು ದಕ್ಕಲು ವಿಕ್ರಮ ಕರೆಕ್ಟ್, ವಿಜಯ ಕರೆಕ್ಟ್, ಬೆಳ್ಳಾರೆ ಕೊಂಡುಪುಣಿ ಗೊತ್ತು ಏ ವಿಜಯ ಕರೆತ ಬೆಳ್ಳಾರೆ ಕೊಂಡುಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ ಒಂದನೇ ನಂಬರ್ದಲ್ಲೂ 12-11-12-50. ಬಿಲುವಾಯಿ ಪೆರೋಡಿಗೆ ಪುತ್ತಿಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ ಎರಡನೇ ವಿಕ್ರಮ ಕರೆಕ್ಟ್, ವಿಜಯ ಕರೆಕ್ಟ್, ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜನ ಎರಡನೇ ಮೊದಲು ನೆತ್ತ ಬೆರಿಕ್ ನಕ್ರ ಮೋದರ ಇಶಾಣಿ ದಯಾನ ಭಂಡಾರ ನಿರ್ಲಕ್ಕೆಲ್ಲ ಪಲ್ಲಿ ಕೆಲನೂಜಿ ಪ್ರಕಾಶ್ ನಾಯ್ಕರಿಗಳ ಆಯ್ತಾ ಬೆರಿಕ್ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ಮಿ ಲಿಖಿತ್ ಕುಮಾರಿಗಳ ಮೊಗರುಗುತ್ತು ರಿಷಿ ಶೆಟ್ಟಿ ಒಂಜನ ನಂಬರ್ಲೆಗಳ ತಿಂಗಳಾಡಿ ಬಾಲಯ ರೋಷನ್ ಬಾಳಪ್ಪ ಸುವರ್ಣಗಳ ಮರಿಪಾದ ಕರಾಯ ಕೋಟಿ ಚೆನ್ನೈರ್ನ ಪ್ರಿಣಿಸಿದ ಒಂಜನ ನಂಬರ್ದೆಲೆಗಳ ಕಡಂದಲೆ ಮುಡೆಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣವೇರ್ನ ಒಂಜನ ನಂಬರ್ದೆಲೆಗಳ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟಿಗಳ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರಿಗಳ ಮರೋಡಿ ಕೆಳಗ ಮನೆ ಕೃತೇಶ್ ಅನ್ನಿ ಪೂಜಾರಿಗಳ. ಹಲೋ ಓ ಒಂದು ಎಡ್ಡೆ ಮೊಬೈಲ್ ತಿಕ್ಕದಂಡು ಅಂದೆ ಹೊಸ ಸಬ್ಸ್ಕ್ರೈಬ್ ಪಂಡಿರು ಪೊಲೀಸ್ ಸಿಬ್ಬಂದಿಯಿಂದ ಬರೆದು ಉಂಡು ಒಂದು ಮೊಬೈಲ್ ಕಳೆ ಒಂದು ನಕಲು ಹಿಡಿದಿಲ್ಲ ಕಳೆ ಉಣ್ಣಕಲು ಸುಮಾರು ಜನ ಉಳ್ಳೇರು ಖಂಡಿತ ಪ್ರಾಮಾಣಿಕವಾದ ಕೊಣದ ಕೊರ್ಪು ನಕಲು ಅಂತ ಜನ ಇಪ್ಪನು ಅದೇ ಎಂಗಲ್ನ ಸಹೋದರ ಮಿತ್ರೆ ಬಾರಿ ಪ್ರಾಮಾಣಿಕ ತಿರ್ಕೊಳಂತ ಒಂಜಿ ಮೊಬೈಲ್ ತಿಕ್ಕಿದ್ರೆ ನಂದು ಕೊಣದ ಕೊರಿಯರು ಅಂದು ಎತ್ತೋ ಸರ್ತಿ ನಮ್ಮ ಕಂಬಳಾಡ್ ಬನ್ಪ ತಮಾಷೆಗ ಖುಷಿಕ ಅವು ಬೇತೆ ಮೊಬೈಲ್ ಕಂಡು ತಗೊಂಡು ಈರ್ದಾನೆ ಬತ್ತಿ ನಡಿ ವಾಣ ಈರ್ದಾನೆ ಬತ್ತಾರೆ ದಾನೆ ಪ್ರಾಮಾಣಿಕವಾದ ಕೊಣದ ಕೊರ್ಪನಕ್ಲು ಒಂದು ಜನ ಇಪ್ಪನು ಖಂಡಿತ ಮನುಷ್ಯನ ಬದುಕು ಎಂಚೆ ಇಪ್ಪೊಡು ಪಂಡ ಅಭಿಲಾಷೆ ಬೋಡು ಅಂದು ಈ ಕುರಾಬಿಲಸೆ ಪೆರಬಲ್ಲಿ ಖಂಡಿತ ಏರ್ನ ಮೊಬೈಲ್ ತೆಗೆದು ಐನು ಸ್ವಿಚ್ ಆಫ್ ಮಲ್ತದು ಐನು ಪತ್ತೊಂದು ಓಪನ್ ಬರ್ಚಿ ಏದ್ ದಿನ ಉದ್ಧಾರ ಆಯ್ರೆ ಸಾಧ್ಯ ಉಂಟು ಖಂಡಿತ ಇಜ್ಜತಿ ಎಂಕ್ಲೆ ಖುಷಿದಾದ ಪಂಡ ಈ ಕಂಬಳಗೆ ನಿತ್ಯ ಬರ್ಪನ ಕುಳ್ಳೇರು ಒಂದು ನಿತ್ಯ ಭಕ್ತಿ ಪಣ ಲೆಕ್ಕಲೇನು ದೇವಸ್ಥಾನಕ್ಕೆ ಬರ್ಪಿನ ಇದಾದ ನಿತ್ಯ ಕಲಾವಿದರು ಉಳ್ಳೇರತ್ತ ಅಂದು ಅಕ್ಕಲ್ ಲೆಕ್ಕನೆ ಕಂಬಳಗೆ ನಿತ್ಯ ಬರ್ಪನ ಪ್ರಾಮಾಣಿಕರು ಉಳ್ಳೇರು ಅಂದು ಅಕ್ಲೆಗೆ ಮತ್ತಿಕೊಂಡ ಕೊಣದ ಕೋರ್ಪಿರಾಕಲು ಅಕ್ಲೆಗೆ ಅವು ಬುರ್ಚಿ ಐನು ಕಣದ ಕೋರ್ಪುಜೇರು ಅಂಚದ ಎಡ್ಡೆ ಮೊಬೈಲ್ ಏರು ಕಳೆ ಒಂದರ ಬುಡಪ್ಪ ಅವು ಬುಡ್ಲೆ ನಿಕುಲು ಎರ್ಲೇನು ಬುಡ್ಲೆಪ್ಪ ಬರ್ತದೆ ಪ್ರಾಮಾಣಿಕವಾದ ತೊಂದರೆಯಿಂದ ನೀ ಲಕ್ಷಣ ಉಂಡು ಬುಡಪ್ಪ ಓ ಓ ಹಾಂ ರಡ್ಡಿಗೆ ಎತ್ತಿ ದಾದ ಬಡ್ಲೆ ಸಂದರ್ಭ ಆವಡಪ್ಪ ವಾ ಸಂದರ್ಭ ಅಂಡ್ಲ ಒಂಜಿ ಟೈಮ್ ದೊಲೆ ಬುಡ್ನಾಡತಿ ಬುಡ್ಪುಣ್ಣಿ ಇದು ಮಾತ ಕತೆ ದಾಯ ಗೊತ್ತುಂಡೇರೆಗ್ ಕಂಬಳ 24 ಗಂಟೆ ದೊಲೆ ಮುಗ್ಗಿಯೋಡೊಂದು ಪಂಡ್ಪುರ ಒಂಜಿ ವಿಷಯ ಬುಂಡ
ಒಂದು ಎರ್ಲು ಕರೆಕ ಬತ್ತುಗ ಅಂಬಿಪಾಡ್ನು ಬಡಕೆ ವೈಪುನ ಐತೆ ವಿಷಯ ಸಂಗತಿಗೆ ಲೆಕ್ಕ ಹೌದು ಆಲ ಪಂಡ್ರಣ ಇಜ್ಜಾವು ಅತ್ತ ನಮ್ಮ ಕತೆದಾದ ಪಂಡ ನಾನೇ ತಡಾಯಿನಿ ಸಂದರ್ಭ ಒಂದು ಏರು ಕರೆಕ್ಕೆ ಬರ್ತದೆ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಇಪ್ಪುನಾಗ ಒಂದು ಅಂಬಿಪಾಡ್ನ ಕ್ರಮ ಇಪ್ಪುಜ ಇಪ್ಪುಂಡವು ಒಂದು ದಾಯಕ ಪಂಪ ನಮ್ಮ ಸಂದರ್ಭ ಆ ಸಂದರ್ಭ ಲೆಕ್ಕಗೆ ಎತ್ತವು ಅದಕ್ಕೆ ಬೆರಿತ ಸಾಲದಾಗ್ಲೂ ಎರ್ಲ ನೀರುಡು ಅಂತ ಹೊಡೆದು ಪಂಪಿನಿ ಮತ್ತೆ ಆ ನೀರುಡು ಅಂತ ಏನೈತ ಸಂಗತಿ ಎಂಚ ಪಣ್ಣದ ಪಂಡ ಏರು ನೀರು ಜಪ್ಪನಾಗ ಮತ್ತೆ ನಮ್ಮ ದುಮ್ಮು ದಪ್ಪು ಇರಲಿಲ್ಲ ದತ್ತದ ಬುಡದು ನೀರು ಕೊಡೋನಾಗಲ್ಲ ಹೊರ ನೀರಿಗೆ ಜಪ್ಪನಾಗ ಅಂಬಿ ಪಾಡು ಪಾಡ್ಬಾ ಅವು ಸ್ವಾಭಾವಿಕ ಗುಣ ಇರಲೇನ ಒಂದು ನಮ್ಮ ಕಂಬಳ ಅಂಬಿ ಪಾಡ್ನಕ್ಕೆ ಬಡಕೆ ಮೇಪನಕ್ಕೆ ಈತ ಟೈಮ್ಗೆ ತೊಂಡ ಮತ್ತೆ ಬಲೆ ಬಿಡ್ಬೇರ ಬಲೆ ಹಾಂ ಅವು ಅತ್ತ ಇರ್ಲೇನು ಕರೆ ಕೊಣದು ಉಂತಂಡ ಆ ಪ್ರಕ್ರಿಯೆ ಮತ್ತೆ ಆಪಣು ಒಂದೊಂದೊಂದೊಂದು ಬರ್ತಾರೆ ಕೊಡ್ತೀರ ಹಾ ಬೆಳುವಾಯಿ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಇದು ಪಡ್ಯಾರ ಮನೆ ತಕ್ಕಲು ವಿಕ್ರಮ ಕರೆತ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 1296. ಹಲೋ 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 ಸಮಯ ಓ 1296 ಬನ್ನಿ ಕಡೆ ಕುಸಾಲ ಬನ್ನಿ ಪಂಟನೆ ಜಾಕಡೆ ಹಲೋ ಓ ನಾಯಿ ಸಾಲದ ಬೆರಕೆ ಬಕ್ಕೋ ಸಾಲ ಏರು ಓ ನಾಯಿ ಸಾದ ಬೆರಕೆ ಹಾ ಬಲ್ಲದ ಮಲ ಸಾಲತೆ ಅಂದು ಹಾ ಬಲ್ದ ಎಲ್ಲೇ ಸಾಲಿ ಬಲ್ಲದ ಮಲ ಹಲೋ ಹಾಂ ಸರಿ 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 ಓ ನಾಯಿ ಸಾದ ಬೆರಕೆ ಬಲ್ಲದಲ್ಲಿ ಸಾಲು ಹಾ ಅಣ್ಣ ಬಲ್ಲಿ ಐದು ಬಕ್ಕ ಬಲ್ಲದ ಮಲ್ಲ ಸಾಲ ಐದು ಒಕ್ಕ ಬಲ್ಲದ ಮಲ ಸಾಲು ಪಣ್ಣಗ ಸರಿಯಾದ ಕೇಂದ್ರದ ಆಲೋಚನೆ ಸೋಚ್ಕೆ ಸಮಸ್ಕೆ ಪನ್ನೋಡು ಬಣ್ಣ ಬಲ್ಲದು ಎಲ್ಲೇ ಮಲ್ಲ ಇರ್ಲಿಕ್ಕೆ ಕರೆ ಬಿಗ್ ಬೇರೆ ಉಂಡು ಸೋಯ್ ಚಮತ್ಕಾರ ಮರ ಸುತ್ತೇರೆ ಉಂಡಾಕ್ಲಿಕ್ಕೆ ಅಂದು ನಮ್ಮ ಒಟ್ಟಾರೆ ಒಂದೊಂದು ಪಂಡ ಹಾಕ್ಲಿಕ್ಕೆ ಸಮಸ್ಯೆ ಹಾಕೊಂಡು ಅಂದು ಈ ಸಾಲದ ಬೆರಕೆ ಬಲ್ಲದ ಎಲ್ಲೇ ಇರ್ತದೆ ಸಾಲು ಸಾಲು ಐತೆ ಬೆರಕೆ ಬಲ್ಲದ ಮಲ್ಲೇ ಇರ್ತದೆ ಸಾಲು ಹಾಂ ಹಾ ನಕ್ರೆ ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಲ್ಲಿ ಕೆಲ ನ್ಯೂಸ್ ದಕ್ಕಲು ಬಲಿ ನೆತ್ತ ಬೆರಕೆ ಮಾಂಗಾಜ ದಕ್ಕಲ್ಲ ಮೊಗರು ಗುತ್ತು ದಕ್ಕಲ ಬರಡು ತಿಂಗಳಡಿ ಬಾಳೆ ದಕ್ಕಲ್ಲ ಮರಿಪಾದೆ ಕರೆ ದಕ್ಕಲ್ಲ ಕಡಂದಲ್ಲೇ ಮುಡೆ ಬೆರಿತಕ್ಕಲ್ಲ ಪಳ್ಳಿ ದೊಡ್ಡ ಮಾಡ್ತಕ್ಕಲ್ಲ ಪನೋಲಿ ಬೈಲಿ ಭಂಡಾರ ಮಾಡ್ತಕ್ಕಲ್ಲ ಮರೋಡು ಕೆಳಗಡೆ ಮಾಡ್ತಕ್ಕಲ್ಲ ಬರಡು ಹಲೋ ಓ 36 ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟೋಡು ನಾಯರದ ಮಲ್ಲ ವಿಭಾಗಗಳು 23 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಹಾ ಎಡಮ ಜೊತೆಯಲ್ಲೂ ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ರೆಗ್ಲ ಇರುವೈಲು ಪಾಣಿಲ ಬಾಳ ಪೂಜಾರನ 1 ನಂಬರ್ದಲ್ಲೆಗ್ಲ ಹಾ ನೀರೇ ಭದ್ರ ಗುತ್ತು ಸುಂದರ್ ಶೆಟ್ರ 2ನೇ ನಂಬರ್ದಲ್ಲೆಗ್ಲ ಬೋಳದ ಗುತ್ತು ಸತೀಶ್ ಜಗದೀಶ್ ಶೆಟ್ರ 1 ನಂಬರ್ದಲ್ಲೆಗ್ಲ ಹಾ ಇರುವೈಲು ಪಾಣಿಲ ಬಾಳ ಪೂಜಾರನ 2ನೇ ನಂಬರ್ದಲ್ಲೆಗ್ಲ ಕಕ್ಕೆಪದು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರೆಗ್ಲ ಹಾ ನೀರೇ ಭದ್ರ ಗುತ್ತು ಸುಂದರ್ ಶೆಟ್ರ 1 ನಂಬರ್ದಲ್ಲೆಗ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ 1 ನಂಬರ್ದಲ್ಲೆಗ್ಲ ಹಾ ವಿಕ್ರಮ ಕರೆ ನಿಂಜೂರುಗು ವಿಜಯ ಕರೆ ಇರುವೈಲು ಪಾಣಿಲ ಏಗ್ ಹಾ ವಿಕ್ರಮ ಕರೆ ಬೋಳದ ಗುತ್ತು ಏಗ್ ವಿಜಯ ಕರೆ ನೀರೇ ಭದ್ರ ಗುತ್ತು ಬೀಗ್ ವಿಕ್ರಮ ಕರೆ ಕಕ್ಕೆಬದು ಪೆರಂಗಾಲ್ಗು ವಿಜಯ ಕರೆ ಇರುವೈಲು ಪಾಣಿಲ ಬೀಗ್ ಹಾ ವಿಕ್ರಮ ಕರೆ ನೀರೇ ಭದ್ರ ಗುತ್ತು ಏಗ್ ವಿಜಯ ಕರೆ ಎರ್ಮಾಳ್ ಏಗ್ ಹಾ ಮುಕುಲು ಏಪತ್ತಾಯ ರಾವುಡು ಏಪತ್ತಾರೋಡು ಅಲ್ಪ ಸುಧಾಕರ್ ಶೆಟ್ಟಿ ಇದ್ದಾರ ಹುಲ್ಲೇರು ಕೇಳಲ ಎರಡು ಬಲ್ಲದ ಎಲ್ಲಿ ಎಲ್ಲ ಸಾದ ಬೆರಕೆ ಮುಗಿತಾ ಇರೋಡತೆ ಓ
ಬಲ್ದ ಎಲ್ಲಿ ಸಾಲದ ಬಿರಿಗೆ ಬಲ್ದ ಮಲ್ಲಕ್ಲಿ ಬಂಡತಿ ನಮ್ಮೈತೆ ಓ ರಾಜಣ್ಣ ಓ ಬಲ್ಲದ ಮಲ್ಲ ಸಾಲ ಬೆರಿಕ್ ಹಾಂ ಒಂಜಿ ಅಡ್ಡಬಲ ಇದ್ದಾಗ ನಂಜಿ ಸಾಲ್ ಮಲ್ತದು ಅವು ಮಲ್ಪಗೈತೆ ಅವು ಲೆಪ್ಪೆರ ಉಂಡಾಕ್ಲೇನು ಹಾಂ ಅವು ಆತು ಜಿತ್ತೆ ಈ ಸುಧಾಕರ್ ಶೆಟ್ರು ಅಂಚೆ ಬಲ್ದ ಪಂಡೇರು ಮಲ್ಲ ಸಾಲದ ಬಿರಿಕ್ ರಾಜಣ್ಣ ಸುಧನ್ ಎಂಚ ಪಂಡೇರು ಹ್ಮ್ ಬಲ್ಲದ ಮಲ್ಲ ಸಾಲದ ಬೆರಿಕ್ ಅಡ್ಡಬಲದ ಸಾಲ್ ಮಲ್ಪನು ಐತೆ ಬೆರಿಕ್ ನಾಬರದ ಮಲ್ಲ ಸಾಲ್ ಮಲ್ಪು ಅಂತ ಪಂಡೇರು ಹಾಂ ಸರಿ ಅಡ್ಡಪಲ್ಲ ಲೆಪ್ಪು ಅಲ್ಲಿ ನಿತ್ತು ಜೊತ್ತ ಹಾಂ ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನೆಲೆ ವಿಜಯ ಕರಿಟ್ ಪಳ್ಳಿಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ ನೆಲೆ ವಿಕ್ರಮ ಕರಿಟ್ ಅಣ್ಣ ನಾವರದಲ್ಲಿ ಸಾಲ ಬೆರಿಕೆ ಬಲ್ಲದಲ್ಲಿ ಸಾಲು ಚೊಕ್ಕಾಡೆ ಕಟ್ಪಾಡಿದಾಗೆಲ್ಲ ಬೈಂದೂರದಾಗಲ್ಲ ಅಣ್ಣ ಸೂರತ ಸಾಲಗೆ ನಿಂಗೆ ತಯಾರಾದ ಬರೋಡು ರಾಜಣ್ಣ ಮೊಬೈಲ್ ಬರ್ತೀರಾ ಬೈದ್ಯರು ಬರ್ತಾರೆ ನಕ್ಕರೆ ಮಹೋದರ ನಿವಾಸಕ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಪಳ್ಳಿ ಕೆಳ ನೂಜಿದಕ್ಲು ವಿಜಯ ಕರೆತ ವಿಜಯ ಕರೆತ ವಿಜಯ ಕರೆತ ನಕ್ಕರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆರ್ಲು 12:53 ಪೂರ ಚಪ್ಪಾಳೆ ಬೊಟ್ಟಣ 12:53 ಈತಿಲ್ಲೇ ಕಂಜುಲು ಏರಿಗೆ ಬಹುಮಾನ ಬರ್ಪಣ ಪ್ರಶ್ನೆ ಎತ್ತು ಅಣ್ಣ ಮಾಂಗಜ್ಜದಾಗ ಬಲ್ಲಿ ಒಂಜಿ ಕಂಜುಲು ಪಾರ್ನಗ ಹಾಂ ಮಾನಸಿಕವಾಯಿನ ಒಂಜಿ ಸಂತೋಷ ನಂಗೆ ಆವಡ ಬುಡ್ಚ ಅದೇ ಇನಿ ಏರು ಎಂಚಿನ ದಾದಲ ಪನಡು ಹಾಂ ಒಂಜಿ 1000 ಕಂಜಿನ ಸಿಲೆಕ್ಷನ್ ಮಲ್ತಂಡ ಹಾಂ ಐಟರ್ ಅಡ್ಡೇ ಇರ್ಲು ತಿಕ್ಕೊಂಡು ಬಾರನು ಅದೇ ಬುಕ್ಕದ ಮಾತ್ರ ದಪ್ಪನ ಇರ್ಲು ತಿಕ್ಕೊಂಡು ಅನ್ನ ಇನಿ ಕಂಬಳಡು ಹಾಂ ನಂಗೆ ಬಂಟ್ರೆ ಸುಲಭ ಆಪುಂಡು ಹಾಂ ಈತಿ ಇರ್ಲು ಬತ್ತ ಈತಿ ಇರ್ಲೆಲ್ಲ ಸಾಧನೆ ಮಲ್ತಿನ ಚಮಂಡ ಪಾರ್ನೋ ಇರ್ಲು ಒಂದು ಪಂಡದು ಆಲೋಚನೆ ಮಲ್ತ ಬಣ್ಣಿ ಅದೇ ಹಾಂ ಮಾಂಗಾಜೆ ಸತ್ಯಶಿಲೆಯ ಧನ್ವಿ ಲಿಖಿತ್ ಕುಮಾರ್ ನೆಲೆ ವಿಕ್ರಮ ಕರೆಟ್ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಒಂದು ಬರ್ತೀರ ರಾಜಣ್ಣ ಹಲೋ ಓ ಅಡ್ಡಪಲ ವಿಭಾಗದ ಹೆಣ್ಮ ಜೊತೆ ಇರಲು 36ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮ ಪಾಲ್ಪಡಿದರು ಹಾಂ ಕ್ವಾರ್ಟರ್ ಫೈನಲ್ ಕರೆದೆಪ್ಪರೆ ಚೀಟಿದೆಪ್ಪರೆ ಹಾಂ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾನ್ರಿ ಹಾಂ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಳ್ರಿ ಮೂರ್ಲ ಗಿರೀಶ್ ಆಳ್ವೇರು ಹಂಕರ್ಜಾಲು ಎ ಹಂಕರ್ಜಾಲು ಬಿ ಎರ್ಲಿನ ಪರವಾದ ಹಂಕರ್ಜಾಲು ಮಾಸ್ಟರ್ ವನಿತ್ ದಿವಾಕರ್ ಶೆಟ್ರ್ ಮೋರ್ಲ ಕೋಡಿ ಸುಂದರ ಪೂಜಾರ್ ಬಿ ಎ ಮಜಲು ಪಾದೆ ಕೆರೆಕೋಡಿ ಗುತ್ತು ಶೇಖರ್ ಪೂಜಾರ್ ಎ ಬಿ ಎರ್ಲಿನ ಪರವಾದ ಕೆರೆಕೋಡಿ ಗುತ್ತು ಬಿ ಎ ಪಾದೆ ಶೇಖರ್ ಪೂಜಾರ್ ದಯದಿದ್ದು ಬರೋಣ ವಾಲ್ಪಾಡಿ ಹಾಲಾಜೆ ಪೆರಿಯಾವು ಗೊತ್ತು ಮೋರ್ಲ ಹಂಕರ್ಜಾಲು ಎ ಹಂಕರ್ಜಾಲು ಬಿ ಮೋರ್ಲ ಬಿ ಎ ಪಾದೆ ಎ ಬಿ ಎ ಪಾದೆ ಬಿ ರಾಜಣ್ಣ ಮೊಬೈಲ್ ಕಡಪುಳ್ಳಿ ಅಂಚಿ ಓ ರಾಜಣ್ಣ ಓ ಮೊಬೈಲ್ ತಿಕ್ಕಿದ್ರೆ ಗತ್ತ ಒಂಜಿ ಮೊಬೈಲ್ ಬರ್ತೀರ ಮಾಲೋ ಒಂದು ಬರ್ತೀರ ಮೊಬೈಲ್ಗೆ ಆರು ಇಡೇ ಬರೋಡು ಅಡೆ ಕಡಪುಳ್ಳ ಬೊಕ ಹಾ ವಾ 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 ಎಂಕಲ್ ಇಪ್ಪನು ಮೊಬೈಲ್ ಉಂತಲ್ಲ ಬಿಡ್ರನಿ అడిపోలి ఎవరికేంలే ఆడండి ಬರೋ ಒಂದಿಲ್ಲ ರಾವ ಜಾಗ್ರತೆ ಅಣ್ಣ ಬಲೆ ಲೆತ್ತನೆ ಬಲೆ ಮಾಂಗಾಜೆ ಸತ್ಯಶಿಲೆಯ ಧನ್ವಿ ಲಿಖಿತ್ ಕುಮಾರ್ ನೆಲೆ ವಿಕ್ರಮ ಕರೆಕ್ಟ್ ಮೊಗರ ಗೊತ್ತು ರಿಷಿ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನನ್ನ ರಡ್ಡಬಾದಗಳು ಬಿಡ್ರನಿ ಅಲ್ಲಿಪಾದೆ ಅರ್ಬಿ ಮೊಹಮ್ಮದ್ ಇರಬರೋಡಿ ಮೊಬೈಲ್ ಎತ್ತಿಯ ರಾಜಣ್ಣ ಬತ್ತೇರು ಮುಲು ಹಾ ಮಂಡೆ ಮಾತ ಬರ್ದು ನೀರೇನಾ ಅಂದವೇವಿ
ಚೂರು ಜಾಗ್ರತೆ ಮಲ್ತಾರೆ ಒಂಚೂರು ಒಂದು ಮಲ್ಪಲೇವೆ ಓ ಗೊತ್ತಿದ್ದಂತೆ ಬೂಡ್ದನೆಗೆ ಇದು ಸರ್ವಿ ಮಲ್ಪಲೆ ಅಡಿಗೆ ಬರ್ತಾರೆ ಹುಡ್ತೇರೆ ಮಾಂಗಾಜ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೊಗರುಗುತ್ತು ಎ ವಿಜಯ ಕರೆತ ಮೊಗರುಗುತ್ತು ರಿಷಿ ಶೆಟ್ಟನ 1 ನಂಬರ್ 12:41 ತಿಂಗಳಾಡಿ ವಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನೆಲ್ಲು ವಿಜಯ ಕರೆಟ್ ಮರಿಪಾದಕರಾಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ದ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಲ್ಲಿಪಾದೆ ಅರ್ಬಿ ಮೊಹಮ್ಮದ್ ಅಣ್ಣ ಇರ ಬಾರಿ ಅಗತ್ಯ ಉಂಡು ಇರು ಕೂಡಲೇ ಬರೋಡು ಅಣ್ಣ ನತ್ತೆ ಬೆರಿತ ಸಾಲಗೆ ಕಡಂದಲ ಮಡ ಬಿಟ್ಟ ತಗಲ ಪಳ್ಳಿ ದೊಡ್ಡ ಮನೆ ತಗಲಿ ಪಣೋಲಿ ಬೈಲು ಬಂಡಾರ ಮನೆ ತಗಲು ಮರೋಡಿ ಕೆಳಗಿನ ಮನೆ ತಗಲಿ ಆಯ್ತು ಬೇರೆ ಬಲದಲ್ಲಿ ಸಾಲಾಗಲಿ ಚೊಕ್ಕಾಡಿ ಕಟ್ಪಾಡಿ ತಗಲ ಬೈಂದೂರು ತಗಲ ಹಲೋ ಮುರಳಣ್ಣ ಹಲೋ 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 ಮೊಬೈಲ್ದಾರ್ ಬತ್ತೀರಿ ಆ ಉಮೇಶ್ ಅಣ್ಣ ಇಲ್ಲ ಕೈತಲ್ದಾರ್ಗೆ ಅನ್ನ ಬಜ್ಜಿ ಎಲ್ಲೇ ಸೆಟ್ಟಿಗೆ ಇತ್ತು ಮಲ್ಲತ್ತು ಅಂದ ಓಲು ಪಾಡ್ದಿಪ್ಪಿರ ಪಾಪ ಯಾಕಡೆ ಬಿರ್ಕನೆ ಎಂಚ ಅಂದ್ ಬಂಡ ಎರ್ಲು ಮೇಲ್ಡ್ ಬತ್ತಗೆ ಎರ್ಲು ಹತ್ತು ಪ್ರಪಂಚನೇ ಮೇರ್ನ ಮೇಲ್ಡ್ ಬರ್ಪುಲೆಕ್ಕ ಆರು ಉಳ್ಳೇರು ಅಂಚ ಅವು ತಿಕ್ಕಿ ಕೂಡಲೇ ಬಂಡ್ ಬಂದ ಪಾಪ ಇಂತ ಇಕ್ಕುದು ನೆಡ್ಡೆ ಆಯ್ತಾನೆ ನಮಕ್ ಕೊಂಚ ಖುಷಿ ಇದಾದ ಬಂಡ ಉಮೇಶ್ ಅಣ್ಣ ಬುಧರ್ ಬಂಡಿರತ್ತೆ ಅಂದಪ್ಪ ಉಮೇಶನ ನಾಡ್ದಲ್ಲ ಕುರುಡ ಇಲ್ಲ ಅಲ್ಲ ಆರು ನಂದವರದವ್ರು ಬತ್ತು ಉಪ್ಪಿನಂಗಡಿ ಕುಲ್ದೇರ ಬಂಡ ಬೇರೆ ಎಂಚ ಇಪ್ಪೇರು ದಾನ್ನ ಪರಮೇಶ್ವರ ಆಪುಜವು ದಾದಾ ಆದಿಪ್ಪ ಈ ಕೆಲವು ತುಳುತ ಶಬ್ದ ಎರಡಕ್ಕೆ ನೋಡು ಗೊತ್ತುಜ್ಜಿ ಅಂದ ಪರಮೋಸ ಅಂದ್ ಬಂಡೆಂಚಿನ ಪರಮೋಸನ ಅವು ಎಡ್ಡೆ ಶಬ್ದ ತೀವು ಮಾತೆಲ್ಲ ಬರ್ಪುಜವು ಅತ್ತ ಮಾತೆಕ್ಕಿಲ್ಲ ಪರಮೋಸ ಅಂದೆ ಪರಮೋಷ ದಾದ ಅಂದಾಜ ಪರಮೋಷನ ಅತ್ತವೇ ಪಂಪಿನೇ ತುಳುಟು ಪಂಪ ಒಂಚೂರು ಪರಮೋಸ ನೀನು ವಿಸ್ತಾರ ನಂಗೆ ಗೊತ್ತಿದ್ದವು ಐಕೆ ಇದಕ್ಕೆ ಹತ್ತತ್ತು ಕೆಲವು ಸರ್ತಿ ಈ ತುಳು ಪರಮೋಸ ಮಂಡವೇ ತೇಪುಣು ಪರಮೋಷ ಮಂಡವೇ ತೇಪುಣು ಮೋಸ ಒಂದು ಮೋಸ ಮಂಡ ಏನಿಲ್ಲ ಮೋಸ ಮಲ್ತಿನ ಕತೆ ಇತ್ತು ಒಂದು ಪರ ಅಂದ್ ಬಂಡ ಎನ್ನಲೇ ಕೊಡು ಬರ್ತಾರೆ ಮೊಕಲು ಬುಡುಪು ನೇಟಾಪಜೆ ತಿಂಗಳಾಡಿ ಬಾಲ ಹೆದಕ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮರಿಪಾದ್ ದಕ್ಲು ವಿಜಯ ಕರೆತ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನೆಲ್ಲು 12:96 13:35 ಅಣ್ಣ ಕಡಂದಲ ಮಡ ಬಿಟ್ಟದಾಗ್ಲಿ ಅವತ್ತು ಅಣ್ಣ ಪಳ್ಳಿ ದೊಡ್ಡ ಮನೆ ತಗಲಿ ಕರೆಕ್ಟ್ ಇಲ್ಲಿರಿ ಅಣ್ಣ ಕಡಂದಲ ಮಡ ಬಿಟ್ಟದಾಗ್ಲಿ ಓಲ್ಲರಿ ತಿಂಗಳಾಡಿ ಬಾಲಯದ ಹುಡುಗಿ ಏರ್ ಗಿಡತಿ ನಾವು ಪುತರೆಂಚಿನಾರನ ಎಂಚಣ್ಣ ಬುಧರ್ ಒಂಟಿಕಟ್ಟೆ ರಿತೇಶ್ ಒಂಟಿಕಟ್ಟೆ ಅಣ್ಣ ಕಡಂದಲ ಮಡ ಬಿಟ್ಟದಾಗ್ಲಿ ಎಂದಾದ ಬಂಡಿ ಬಂಡ ದಾಯಕ ರಿತೇಶ್ ಪುದರ್ಕೆ ದಾಯ ಗೊತ್ತುಂಡ ತುಂಬದ ಕಾಲುಡು ಟಿವಿ ಸೆನ್ಸರ್ ಬರ್ರೆದುಂಬು ಏರು ಗಿಡ ನೊಕ್ಲು ನಮ್ಮ ಜಡ್ಜ್ಮೆಂಟ್ ಬಂದಾಗ ಪಿರ ತಿರುಗಿ ತೂಪು ಒಂದು ಕ್ರಮ ಇತ್ತು ಆ ಕಾಲುಡು ಮೇಜವರ ಭಾಸ್ಕರ್ ಶೆಟ್ರಿಪ್ಪು ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರೆಂಡಿ ಸೇರಿಪ್ಪೆರೆಪ್ಪು ತಿರುಗಿ ಅಂಚ ಈ ಹುಡುಗೆಲ್ಲ ನಮ್ಮನ್ನು ತಿರುಗಿ ತಗೊಂಡು ಲೆಂಜ ದಾದ ಅಂದೆಂಕ ಅಂದಾಜಾಯ್ಜಿ ಹೌದೇ ತಿರುಗಿ ತೂಪು ರಾಜಣ್ಣ ಅಣ್ಣ ಕಡಂದಲ ಮಡ ಬಿಟ್ಟದಾಗ್ಲಿ ಆ ಕಾಲೋಡು
ಎರು ಎನ್ನ ಹಾಕದು ನಿಂಬೆ ದಾದ ಪಂಟೆ ಏನು ಪಂಟ್ ತಿರುಗುದು ಒಂಜಿ ಕತೆ ಇತ್ತೋ ದಾನ್ನ ಗೊತ್ತುಜ್ಜಿ ಲಂಚಿಂಜಿ ಪಂಡ್ರು ಬೇನಂದು ಇಂಬೆ ಪೋನಾಗ ನಮ್ಮನ್ನು ತಿರುಗಿ ತಗೊಂದುಲ್ಲೆ ದಾದ ವಿಷಯ ಅಂತ ಗೊತ್ತಾಯ್ಜಿ ಹೆಂಗೆ ಐಕೇನ ಪುದರ್ಕೇಂಡಿ ಅಣ್ಣ ಕಡಂದನ ಮುಡಾಬಿಡತಗಲ ಅಲ್ಪ ಇತ್ತಾರಂದವರ ಬಲೆ ಕರೆತಲೆ ಬಲೆ ದಾದ ಅವ್ನು ಏಚತ್ತಿಲ್ಲ ಎప్పుడు ಅಂಗಲ ಪಿಪ್ಪುಡೆ ಅಣ್ಣ ಪಳ್ಳಿ ದೊಡ್ಡ ಮನೆ ತಗಲಿ ಕರೆಕ್ಟ್ ಇಲ್ಲ ಅಣ್ಣ ನಿಗಲ್ ನಾರ್ಪಗರ್ಲಿ ನಾರ್ಪಗರ್ಲಿ ಮುಜೆ ಮಿನಿಟ್ ಕಾಪುನು ಕರೆಕ್ಟ್ ಇದ್ದ ಮುಡುಪನೆ ಕತೆ ಇಟ್ಟು ದಾದ ಬತ್ತ ಬತ್ತೆ ಅಲ್ಲಿ ಪದೇ ಅಪ್ಪು ಏನೋ ತಿರುಗಿ ತೂಂದು ಪೋಯ್ನಿ ನಮ್ಮಕ್ಕಳ ಒಂಚೂರು ಬೇಜಾರಾಗ ದಾಯ್ ಏನವನ ತಿರುಗಿ ತೂದು ಪೋಪಿ ನಿಂತು ಈರ್ಲ ಪೊಸತ್ತು ಆರ್ಲ ಪೊಸತ್ತು ಅಣ್ಣ ನಿಗಲ್ ಪಳ್ಳಿ ದೊಡ್ಡ ಮನೆ ತಗಲಿ ನಿಗಲ್ ನಾರ್ಪಗರ್ಲಿ ಆರು ಪೊಸತ್ತು ಏನಲ್ಲ ಪೊಸತ್ತು ಆ ಕಾಲೋಡು ಪೊಸತ್ತು ಅಣ್ಣ ಕಡಂದನ ಮುಡಾಬಿಟ್ಟದಾಗಲಿ ಐದು ಬೊಕ್ಕ ಅರ್ನ ಒಟ್ಟಿಗೆ ಇತ್ತನ ಸಮಕಾಲೀನ ಪಂಡೆ ಅಪ್ಪು ಏನೋ ತಿರುಗಿ ತೂಂದು ಪೋಯಿನ ದಾಯ ಅವು ಅಭ್ಯಾಸ ಅನ್ಪಂಡೇರು ಅಂಡ ಅಭ್ಯಾಸ ಸಭೆ ತೂಪುನ ಕ್ಲೇಂಚ ಅಪ್ಪನ ಪಂಡ ಇರು ಹಾಕಂಡೆ ಸೋತನ ಪಗ ಅಂಚ ತಿರುಗೋ ತೂವೊಂದು ಪೋಂಡ ಸಭೆ ತಕ್ಕಲು ನೀವು ರಿಮೇನೇರು ಅಣ್ಣ ನಿಗಲ್ ಯಾವ ಕರೆಕ್ ಬರ್ನಾಗ ನಾನು ಜಾತು ಪೋರ್ತಾ ನಾನು ಕುಟ್ಟಿನೇ ಬಲೆ ಗಂತ ಬಲೆ ನಾರ್ಪಗರ್ಲಿ ಕಾಲ ಇತ್ತು ಆ ಕಾಲ ತೀರ್ಪು ಬೆಳೆದ ತಪ್ಪು ಅಂದಂದ ಈ ಪೇಜ ಅವ್ರ ಭಾಸ್ಕರ್ ಶೆಟ್ರಿಗೆ ಮತ್ತೊಂದು ಮಲ್ಲ ಅಭ್ಯಾಸ ಇತ್ತು ನಾವು ಬಲ್ ದಕ್ಕೊಂಡು ರಪ್ಪ ಒಂದು ರೆಫ್ರಿನ್ ತಿರುಗಿ ತೂಪನು ಸಭೆ ಟಿತ್ತಿನ ಕ್ಲೇಂಚ ಪೇಜ ಅವ್ರ ನೀರು ಹಾಕಿದ್ರೆ ತೋಜು ನಿಮೇದನ ತಪ್ಪು ಬಂಡೆ ತೋಜು ಅಂಚ ಒಂಜಿ ಗಳಿಗೆ ಆಪಣವು ಅಂಚ ಅಭ್ಯಾಸ ಇಡ್ಡೆ ತಿಂದು அந்த அக்கலக்கல இர்ல அபிமானின கிளிப் வேறு ಬಲೆ ಬಲೆ ಗಂತ ಬಲೆ ನಾರ್ಪಗರ್ಲಿ ಐಟ್ ಯಾನ್ ಇತ್ತೆಲ್ಲ ನೆನಪು ಮಾಡ್ಬೋದು ದಾದ ಪಂಡ ಒಂಜಿ ಕಾಲೋಡು ಇರ್ನ ಸಹೋದರಿ ಎನ್ನಲ್ಲ ಸಹೋದರಿ ದಿವಾಕರ್ ರೈಕಲು ಬಾರಾಡಿದ ಕಂಬಳಾಡು ಕಂಕನಾಡಿಲ ಮೊಗರು ಪಾಕ ಬಿಟ್ಟಲ್ಲ ಕಂಕನಾಡಿ ಮಸ್ತ್ ಪಾಸ್ ಉಂಡಿಯರು ಯಾನ್ಲ ಅಲ್ಪನೆ ಉಲ್ಲೆ ಫಿನಿಶ್ ಮಲ್ಪನಾಗ ಬಾಬು ಏರಿತ್ತಂಡು ಪಾಕೊಟ್ಟೋಡು ಅವು ಬಾರಿ ಮಲ್ಲ ಒಂಜಿ ಗೇಮ್ ಫಿನಿಶರ್ ಅನ್ಪಂಡು ಪತ್ತ ನಮ್ಮ ಇಷ್ಟದ ಭಾಷೆಯಲ್ಲಿ ಅಂಚ ಮಲ್ತಿನೇ ಇರು ನಿಟಿಪೊಳ್ದ ಗೋಪಾಲೇಗ ಅವು ಬತ್ತುಂಡು ದಿವಾಕರನ್ನೇ ಸಮ ಪಂಡೇರು ಕಂಕನಾಡಿದಿರ್ಲು ಮಸ್ತ್ ಪಾಸ್ ಇತ್ತಿಲ್ಲಕ ಸಬೆಟ್ ತೂಜುನತೆ ಮಲ್ಲ ಇರಲ್ಲ ಅದಾಗ ಮತ್ತ ಚರ್ಚೆಲ್ ವಾಂಡು ಅದಕ್ಕೆಲ್ಲ ಆಂಡು ಅಂಡ ಅಣ್ಣ ಕಡಂದನ ಮುಡಾಬಿಟ್ಟದಾಗ ನಿಗಲ್ ನಾರ್ಪಗರ್ಲಿ ಆ ಜಡ್ಜ್ಮೆಂಟ್ ಏತ್ ಒಂದು ಪರ್ಫೆಕ್ಟ್ ಅನ್ಪಂಡ ಸಮನೆ ಯಾನ್ ಇನ್ಲ ದಿವಾಕರಣ್ಣ ಗುರು ಇನ್ಲ ದಾಯ ನೆನಪು ಮಲ್ಪೆ ಅನ್ಪಂಡ ದಿವಾಕರಣ್ಣನ ಏರ್ ದಾದಲ್ಲ ಪನ್ನಡು ಎಂಚಿನಲ್ಲ ಪನ್ನಡು ಕಂಬಳ ಕ್ಷೇತ್ರಡು ದಿವಾಕರ್ ರೈಕಲು ಒಂಜಿ ತೀರ್ಪುಗಾರೆ ಐಟ್ 110% ದಿವಾಕರ್ ರೈಕಲು ತೀರ್ಪುಗಾರ ಕಂಕನಾಡದಕ್ಕಲ್ಲ ಜವಣೆಲ್ಲ ಮತ್ತೆ ಜಾಸ್ತಿ ಅಂತ ಜವಣೆಲ್ಲ ತೊಟ್ಟಿ ದಾಯಗಂದು ಕೆಂಡ ದಿವಾಕರಣ್ಣೆ ಕುಶಾಲ್ ಪಾತೆರಡು ತಮಾಷೆ ಪಾತೆರಡು ಜಡ್ಜ್ಮೆಂಟ್ ವಿಷಯಕ್ಕೆ ಬಂದಾಗ ಐಟು ಪಾರ್ಶಾಲಿಟಿ ಮಲ್ತನ ರತ್ ಇನಿ ಪ್ರಾಮಾಣಿಕವಾದ ಸ್ವಾಭಾವಿಕವಾದ ಮಲ್ತಿನ ರತ್ ವಿಷಯ ಬರ್ಕೊಂಡು ಐತಿ ಸೆನ್ಸಾರ್ ಬತ್ತನಪ್ಪಗೆಲ್ಲ ಜನ ಬಂಡ್ಬಿರವು ಬೇತಿ ಸೆನ್ಸಾರ್ದ ಕತೆ ಬತ್ತನಪ್ಪಗೆಲ್ಲ ತೀರ್ಪುಗಾರನ ಬಗ್ಗೆ ಸಂಶಯ ಪುನಃ ಅಪಗ ಬಾರಿ ಕಷ್ಟ ತೀರ್ಪುಗಾರ ಆಪಣ ಬಂಡ ಒಂಜಿ ಪಜ್ಜುಗಾಲ ಆಯನ ಐತೆ ಸಂಪೂರ್ಣ ಜವಾಬ್ದಾರಿ ಆದಿಪ್ಪಿ ಬೋಡು ಎನ್ನ ಕೈಟೆ ಸುರುತ ಕಂಬಳಾದ ಕಟ್ಪಾಡಿ ಕಂಬಳ ನಮ್ಮ ಮೈಕಿಗೆ ತೊಣ್ಣಿ ಐದು ಪಕ್ಕ ಹೊಸಬೆಟ್ಟರು ಕಂಬಳ ಅಂತನು ಹೊಸಬೆಟ್ಟು ಕಂಬಳ ನನ್ನ ಮೈಕ್ ಹೊರದು ಪೋಯಿನ ದಿವಕರಣ ಇಜ್ಜೇರು ಅಪ್ಪಗ ಟಿವಿ ಲಜ್ಜಿ ಈ ಸೆನ್ಸಾರ್ ಲಜ್ಜಿ ಆ ಕಾಲೋಡು ದೇವರೇ ಸರಿಯಾದ ಜಡ್ಜ್ಮೆಂಟ್ ಕೊರ್ತಾ ರಾಜಣ್ಣ ಓ ಎಡಮನ ಸಾಲು ಎಂಕಲ್ನ ರಾಜಣ್ಣ ಆಕೇರಿದ ಸಾಲು ನಮ್ಮ ಪಟ್ನಾ ಟೀಮುದ ರಾಜಣ್ಣ ಸರಿ ನಾಯಕರು ನಮ್ಮ ಊರ್ದಾರಿ ಕ್ಯಾಪ್ಟನ್ ಆದಿಂತಿನ ಪ್ರಶಾಂತ್ ರೈ ಕೈಕರ್ ನಮ್ಮ ಕಂಬಳ ಕೂಟಕ್ಕೆ ಭಾಗವಹಿಸಿದಿರು ಮತ್ತು ನಮ್ಮೊಟ್ಟಿ ಉಳ್ಳೇರಾರು ಪಚ್ಚೋ ಆರೇನೆ ಪೂರಾ ಕಂಬಳಾಭಿಮಾನಿಲ್ಲ ಕಬಡ್ಡಿ ಅಭಿಮಾನಿಲ್ಲ ಪರವಾದ ಎಂಗೆಲ್ಲ ಕಂಬಳ ಸಮಿತ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ನಮ್ಮ ಕಂಬಳ ಸಮಿತ ಪರವಾದ ಮಲ್ತ ಜೋರಾಯಿನ ಚಪ್ಪಾಳೆ ಕೊಳ್ಳೋಣ ಪ್ರಶಾಂತ್ ರೈಕಲೆಗೆ ಎಂಕಲ್ ಮಾತ ಮೋಕೆಡ್ ಪಚ್ಚು ಅಂತ ಬಂದ್ಬಿಂದ ಹೇಗಂದ ಕೆಂಡ ಅಂದು ನಮ್ಮ ಪುತ್ತೂರ್ದ ಪ್ರತಿಭೆ ನಮ್ಮ ಊರ್ದ ನಮ್ಮ ಪ್ರತಿಭೆ ಐಟ್ಲ ಬಹಳ ಪ್ರಾಮುಖ್ಯವಾದ ಚಂದ್ರಾಸ್ ಶೆಟ್ರಿ ನೆನಪು ಮಲ್ಪೋಡು ಅಂದು ದಯ ರಾಜಣ್ಣ ಚಂದ್ರಾಸ್ ಶೆಟ್ರಿ ಯಾರು ಒಂಜಿ ಕಬಡ್ಡಿದ ಒಂಜಿ ಆಟಗಾರೆ ಅದು ಅಂದು ಸುಮಾರು ಜನ ಜವಣರಿಗೆ ಕಬಡ್ಡಿದ ಅವಕಾಶ ಕೊಡ್ತಿನಾರು ಚಂದ್ರಾಸ್ ಶೆಟ್ರಿ ಅಂದು ಬೆಂಬಲ ಕೊಡ್ದು ಅಂದು ಅಕಲ್ನ ಶ್ರೇಯ ಅಭಿವೃದ್ಧಿಗೆ ಕೆಲಸ ಮಲ್ತಿನಾರು ಚಂದ್ರಾಸ್ ಎಂಕಲ ದಿಲೀಪ್ ಶೆಟ್ರಿ ಬರೋದಿಲ್ಲ ರೀ ಆರೆಗೆ
ಸಾಲ್ದ ಮಾನಾದಿಗೆ ದಿಲೀಪ್ ಶೆಟ್ಟಿ ಕೊರನ ಇಂಚ ರಾಜಣ್ಣ ಭಾರಿ ಸೊಕ್ಕಾವು ಅದೇ ದಿಲೀಪ್ ಏಪಲ ಅಂದಂದ ಪಚ್ಚನ ಬಗ್ಗೆ ಬಂದ್ರೆ ಉಂಡು ಅಂದಂದ ಓಟ್ಲ ಫಂಕ್ಷನ್ ಬಂದಾಗ ಪಚ್ಚೊಂಡು ನೆಲ್ಲೆಪ್ಪು ಫಸ್ಟ್ ನೆಲ್ಲೆಪ್ಪು ಏನು ಕುಟುಂಬದಕ್ಲದ ರಾಜಣ್ಣ ಅಂದಂದ ಕಡಂದಲೆ ಮಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಒಂಜ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನಮಕ್ಕದಾದ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನೆಲ್ಲ ವಿಜಯ ನಮ್ಮ ಪ್ರತಿಭೆ ನಮ್ಮ ಊರ್ದ ಎಂಕಲ್ನ ಬರಿ ಮುಟ್ಟದಾರ ದಯಣ ಎಂಕ್ಲೆ ಮದಿಮೆ ಆತ ಎಂಕ್ಲೆ ಬೆಲ್ಲಿ ಎಂಕಲ್ನ ಕೋಡಿಂಬಾಡ್ದಾರು ಎಂಕಲ್ನ ಕೆದಿಗಂಡೆ ಗುತ್ತದ ಒಂಜಿ ಪೊಣ್ಣನ ಮದಿಮೆ ಆದುಲ್ಲೇರಾರು ನಮಕ್ ಹಾ ಒಂಜಿ ಪ್ರಶಾಂತ್ ರೈ ನಮ್ಮ ಹುಡುಗಿ ಅಂದು ನಾನೊಂಜಿ ನಮ್ಮ ದೇವಾಡಿಗೆ ಹಾ ರಿಶಾಂಕ್ ದೇವಾಡಿಗ ಹಾ ಹಾ ಬೊಕ್ಕೂರಿ ಸುಕೇಶ್ ಹೆಗಡೆ ಅಂದು ನಂಗೆ ದಾಯ ನೆಟ್ ಹೆಗ್ಗಳಿಕೆ ಅಂತ ಬಂಡ ನಮ್ಮ ಊರ್ದಕ್ಕೊಂದು ನಮ್ಮ ದಕ್ಷಿಣ ಕನ್ನಡದ ಪ್ರತಿಭೆಲು ಪ್ರಸಿಬ್ಬೆಲು ಒಂದು ತುಳುನಾಡದ ಪ್ರತಿಭೆಲು ಐಟ್ಲ ಪ್ರಶಾಂತ್ ಓಲು ಒಂಜಿ ಟೀಮದ ಕ್ಯಾಪ್ಟನ್ ಆನಗ ಅಂದು ನಮ್ಮ ಇಲ್ಲದ ಬಾಲ್ಯನೇ ಒಂಜಿ ಕ್ಯಾಪ್ಟನ್ ಆಯ್ತು ಪಂಡ್ಪಣ ಅಂಚಿತ್ರ ಒಂಜಿ ಸಂತೋಷ ಅಂಡ್ ನೆಮ್ಮದಿ ಖುಷಿ ಖುಷಿ ಸಂತೋಷ ಅಂದ ಹಾ ಇನಿ ಕಬಡ್ಡಿ ಪಡ್ಪನವು ಗ್ರಾಮೀಣ ಕ್ರೀಡೆ ನಡ್ದು ಐದು ಆಟಿಗೆ ಇತ್ತು ಅಂದ ಪ್ರೋ ಕಬಡ್ಡಿ ಶುರು ಆಯ್ ಬೊಕ್ಕ ಅಂದು ಭಾರಿ ಆತು ಜನಕ್ಕೊಂಜಿ ಉದ್ಯೋಗದ ವ್ಯವಸ್ಥೆ ಅಂಡ್ ಐಟ್ ವಿಶ್ವವಿಖ್ಯಾತವಾತನಿ ಆತಂಡು ಅಂದು ಇನಿ ಒಂಜಿ ಈ ಪ್ರತಿಭೆಲೆಗೆ ದನ್ನ ಒಂಜಿ ಅವಕಾಶ ಕೊರ್ಪಂಚನ ಕತೆಕುಲ ಅಂದು ಇನ್ನು ಐಟ್ಲ ಮಲ್ಲ ವಿಚಾರ ಎಂಚಿನ ಮಂಡ ಒಂಜಿ ತಂಡದ ಕ್ಯಾಪ್ಟನ್ ಆಪಣ ನಮ್ಮ ಊರ್ದೊಂಜಿ ಪ್ರತಿಭೆ ತಂಡದ ಭಾಗವಹಿಸೋನೇ ಮಲ್ಲ ವಿಚಾರ ಅಂದು ಐಟ್ಲ ತಂಡದ ಕ್ಯಾಪ್ಟನ್ ಆದ ಐನ್ ಪ್ರತಿನಿಧಿಸೋಣ ಅಂಚಿನಂಜಿ ನೋಡ್ರ ನಮಕ್ಕಲ ಆರೆ ಪ್ರಶಾಂತ್ ಶೆಟ್ಟಿ ಮಾತ್ರ ನಮಕ್ ಪೂರ ಊರ್ದಾಗ್ಲಿ ಪುತ್ತೂರ್ದ ಈ ಭಾಗದಾಗ್ಲಿ ಮುರಳಿ ನಾನು ಒಂಜಿ ಪಂಪೆ ಇಡೀ ಮಾಧ್ಯಮ ಉದಯವಾಣಿ ಪೇಪರ್ ಸಮೇತ ಅಂದೆ ಪ್ರಶಾಂತ್ ರೈಕಲೇನು ಮೆನ್ಷನ್ ಮಲ್ತೆ ಕೊರಂತೀನಿ ಅಂದ ಪ್ರಶಾಂತ್ ರೈಕ್ ಮೆನ್ಷನ್ ಐನ್ ಬಾರಿ ಫೋಕಸ್ ಮಲ್ತೊಂತೀರಿ ಫೋಕಸ್ ಮಲ್ತೊಂತೀನಿ ಮಾಧ್ಯಮಗಳು ಒಂದು ಖುಷಿ ಇತ್ತು ನಮ್ಮ ಊರ್ದ ನಾನು ಆ ಪ್ರತಿಭೆಯನ್ನು ಗುರುತಿಸುವ ಕಾರ್ಯಕ್ರಮ ಅಂಚ ಅವಡು ಹೊರತದೆ ಅಂದೆ ಈ ರಿಯಾನ ಗುಟ್ಟುಡು ಪ್ರಶಾಂತ್ ಎತ್ತುಕೊಂಡು ಇಜ್ಜು ಮಗ ಲಾಯ್ಕ್ ಒಬ್ಬದ ಅಂತ ಮಾಧ್ಯಮಗಳು ಗುರುತಿಸೋಣ ರಾಜಣ್ಣ ಖಂಡಿತ ಚೂರು ಅಕ್ಕಲ್ನ ಸ್ವಂತಿಕೆಲ್ಲ ಬೋಡು ಆ ಸೌಮ್ಯ ಸ್ವಭಾವ ಆ ಪ್ರತಿಭೆ ನ್ಯಾಯ ವಿನಯವಾಯಿನೊಂಜಿ ನಡತೆ ಅವು ಖಂಡಿತ ಮಾತೆರೆಲ್ಲ ಒಂಜಿ ಮರ್ಯಾದೆ ಕೊಡ್ತು ಪಾತೆರ್ನಂಚಿನೊಂಜಿ ಪ್ರತಿಭೆ ಅಯ್ಯೋ ಐಟ್ ನಾವ ರಡ್ಡು ಪಾತೆರ್ನಜಿ ನಿಜಪ್ಪ ಯಾನು ಒಂಜಿ ದಾದ ಪ್ರಶಾಂತ್ ಎಡ್ಡೆ ಗುಣ ಯಾನ್ ನಾಡ್ದು ಬತ್ತಿಂದ ದಾದ ಕೆಂಡ ಈತ ಮಲ್ಲ ಸಂಗತಿ ಬಂದು ಒಲ್ಲ ಒಂಜಿ ಮಲ್ಲ ಸಂಗತಿ ಲೆಕ್ಕ ಮಲ್ತಿನ ಪ್ರಶಾಂತ್ ಅಂದನ್ ಇನ್ನಿಲ್ಲ ಒಂಜಿ IPL ಮಲ್ಲ ಸಂಗತಿ ಸಾರಿ ನೆಟ್ ಪ್ರೋಡ್ ಮಲ್ಲ ಸಂಗತಿ ಆಣದ ಬಂಡಲ್ಲ ಪ್ರಶಾಂತನ ಮಂಡೇಡಿ ಆ ಬಾಲೆ ತುಂಬಾ ಎಂಚೆ ಇತ್ತೇನ ಅಂದೆ ಅಂಚೆನೆ ಅವೇ ಇನ್ನಿಲ್ಲ ಅಂಚೆನೆ ಅವು ನಮಕ್ ಖುಷಿ ಇಂದು ಇದು ದಕ್ಷಿಣ ಕನ್ನಡ ಗಂಜಿ ಮುಕುಟವು ಕಬಡ್ಡಿ ಮಾಣಿ ಆನಂದ್ ಶೆಟ್ಲ ಗೊಬ್ಬಂತೀರು ಅಂದೆ ಆ ಕಾಲೋಡು ಮಾಣಿ ಆನಂದ್ ಶೆಟ್ಲ ಎಲ್ಲ ಕ್ಲಾಸ್ಮೇಟ್ಸ್ ಅಪಗದ ಕಾಲ ಅಂಡ ಅದಾಗ ಇಂಚಿನ ಕಾಲೇಜ್ ಲೆವೆಲ್ಡ ಅಂದೆ ಒಂದು ಕಬಡ್ಡಿ ಅವಂತನು ಯೂನಿವರ್ಸಿಟಿ ಮ್ಯಾಚ್ ಅವಂತನು ಯೂನಿವರ್ಸಿಟಿ ಜಾಸ್ತಿ ಅಲ್ಲ ಸ್ಟೇಟ್ ಲೆವೆಲ್ ಆತೆ ಅಂಡ್ ಮಲ್ಲ ಸಂಗತಿ ಪ್ರೋ ಕಬಡ್ಡಿ ಅಪ್ಪ ಶುರುವಾಂಡ ಅಂದೆ ಇನ್ನು ಈತ ಟೀಮುಲಾಯ ಇಟ್ಟು ಅಂದೆ ನಮ್ಮ ಗ್ರಾಮೀಣ ಕ್ರೀಡೆಗೊಂಜಿ ಅಲ್ಪ ಒಂಜಿ ಅವಕಾಶ ಬರ್ತದೆ ಇನ್ನು ಇರಾನ್ದ ಏನ ಅಪೇದನ ಅತ್ರ ಚಾಲಿಯ ಬೊಕ್ಕೂರಿ ಕುಡೋರಿ ಮಾತ ಉಳ್ಳೇರತ್ತೆ ಅಟ್ರ ಚಾಲಿನ ಪಂಡ ನಂಗೆ ವಿಷಯನೇ ಗೊತ್ತು ಜಾನ್ ಇಂಟ್ರೊಡ್ಯೂಸ್ ಮಲ್ಪರ ಕಾರಣ ನಮ್ಮ ಬಚ್ಚು ಅಂದನ್ ಕರೆಕ್ಟ್ ನೇಡ್ದು ಮಲ್ಲ ಸಂಗತಿ ದಾದ ನಂಕೊಂಡು ತೀನಿ ಪೂರೆಲ್ಲ ಭಾರತ ಲಕ್ಷ್ಯ ಬತ್ತ ಕಬಡ್ಡಿ ಭಾಗವಹಿಸುವ ಕ್ರಮ ಒಂದು ಕಾರ್ಯಕ್ರಮ ಒಂದುಂಟಲ್ಪ ಅಂದು ಇನಿ ಒಂಜಿ ನಮ್ಮ ನೆನಪು ಮಲ್ಪಡು ಏಷ್ಯಾ ಗೇಮ್ಸ್ ಒಲಿಂಪಿಕ್ಸ್ ಮಾತ್ರ ಕಬಡ್ಡಿ ಎಂಟ್ರಿ ಆಯ್ನಿ ಬಾರಿ ಲೇಟ್ ಅಂದೆ ಅದಾಗ ಏತು 15-20 ಜನ ಸೆಲೆಕ್ಷನ್ ಮಲ್ ತಿಪ್ಪೇರು ಅವು ಒಂಜಿ ಭಾಸ್ಕರನ್ ಇತ್ತೀರ ನಮ್ಮ ಹಿರಿಯ ನೆನಪಿಪ್ಪು ನಮ್ಮ ಇಟ್ಲ ಚೆಲ್ಲಡ್ಕದ ಟೀಮದ ಕ್ಯಾಪ್ಟನ್ ಆಯ್ತಿರಪ್ಪ ಸ್ಟೇಟ್ ಲೆವೆಲ್ದ ಎಂಕ್ಲೆ ಸಂಬಂಧ ಅಲ್ಲಪ್ಪ ಆತ್ಮಲ ಸಂಗತಿ ಮಲ್ತೊಂಜ ನಮ್ಮ ಕಬಡ್ಡಿದ ಭಾಸ್ಕರನ್ನೇ ಆತಿ ಕಬಡ್ಡಿ ಇನ್ ಪಂಡ ಇರೆಗ್ ಇನ್ನು ಅಲ್ಪ ಅಲ್ಪ ಮ್ಯಾಚ್ ಮಾತ ಅವಂತ ಅಂದೆ ಕಬಡ್ಡಿ ಅಲ್ಪ ಗ್ರಾಮೀಣ ಕ್ರೀಡೆ ಅಂಚ ಅವಂದಿತ್ತು ಅದಕ್ಕೆ ಮಲ್ಲ ಪ್ರಾಶಸ್ತಿ ಇಜ್ಜಾನ್ ಈ ಮಧ್ಯೋಡು ಚೊಕ್ಕಾಡ ಕಡಪಾಡದಾಗೆಲ್ಲ ಬೈಂದೂರದಾಗೆಲ್ಲ ಬಲೆ ಕರೆತಲೆ ಬಲೆ ಕೂಳೂರು ಕಂಬಳದ ಮೇನ್ ಪಿಲ್ಲರ್ಸ್ ಅಂದೆ ಮನು ಪಾಕಬೆಟ್ಟು ಶರತ್ ಮಾತಬತ್ತಿ ಪೊರ್ತೂರು ನಮ್ಮೊಟ್ಟಿಗೂ ಪಾಲ್ಪಡೆ ಒಂದುಲ್ಲೇರು ಕೂಳೂರು ಕಂಬಳದ ಯಶಸ್ಸಿಗೆ ಭಾರಿ ಪೊರ್ಮುದನ ಜವಣಿರ ಮಕ್ಕಳು ಕಂಬಳ ಟೈಮಿಗೆ ಮುಗಿಯೋಡು ಒಂದು ಪಂಡು ಬೆಂತಿನಾಕ್ಲು
ಅಕ್ಲಿನ ಮಾತೇನಿಲ್ಲ, ಒಂದೇ ಪಾತಿರಡು ಗೌರವವಾದ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಎಲ್ಲೇ ಪ್ರಾಯದ ಜವಣೆ ರಾಂಡಲ್ಲ ಕಂಬಳದ ಬಗ್ಗೆ ಮುಗಿದಿದ್ದ ಐಟ್ಲ ಬಾರಿ ಮುಖ್ಯವಾದ ವೀರಕಂಬ ಸೀನಣ್ಣಗ ಉಲ್ಲ ಸನ್ಮಾನ ಮಲ್ತೇರು ಕಂಬಳಾಡು ಹಿರಿಯ ಜೀವಿ ಹಿರಿಯ ಕಂಬಳದ ಜೀವಿ ಏರ್ಲ ಗುರುತು ಮಲ್ಪಂದೇನು ನೀನು ಏರ್ ಪಂಡಿ ಗೊತ್ತು ನೀರಿಗೆ ಮೊಗರು ಪಾಕ ಬಿಟ್ಟದ ಪುಳ್ಳಿ ನೀನು ದಾಯಿ ಪುಳ್ಳಿ ಪಂಡೆ ಪಂಡ ಮಾತರಿಗೆ ಸನ್ಮಾನ ಮಲ್ತೇರು ವೀರಕಂಬ ಸೀನಣ್ಣಗೆಲ್ಲ ಸನ್ಮಾನ ಮಲ್ಪಡ ಶುರು ಪ್ರಪೋಸಲ್ ಮಲ್ತನೇ ಮನು ಆರು ಬರ್ಪುನ ಪರಿಸ್ಥಿತಿ ಇಚ್ಚಾಂಡು ಯಾನು ಪಂಡೆ ಪಾಕ ಬಿಟ್ಟು ಬಾರಿ ಮಲ್ಲ ಪುದರ್ದ ಇಲ್ಲ ಸೀನಣ್ಣಗೆ ಸನ್ಮಾನ ಮಲ್ಪಡೊಂದು ಪ್ರೇರೇಪಣೆ ಆಯ್ನಿ ನಿಖಲ್ನ ಪುಳ್ಳಿಗೆ ಅಂದಪ್ಪ ಐನ್ ಸೀನಣ್ಣಗೆ ಪಂಡೆ ಯಾರನ್ನ ಪುಳ್ಳಿ ಸುಂದರ ಲಕ್ಕಣ್ ಶೆಟ್ಟರ್ನ ತಲ್ಲಿ ಲಕ್ಕಣ್ ಶೆಟ್ಟರ್ ಪಾಕ ಬಿಟ್ಟು ಮೊಗರು ಪಾಕ ಬಿಟ್ಟು ತಲ್ಲಿ ಆಪೆ ದೋಜುಡೆ ಆಯಗೊಂಜಿ ಸೀನಣ್ಣಗೊಂಜಿ ಸನ್ಮಾನ ಮಲ್ಪಡೊಂದು ಪ್ರೇರೇಪಣೆ ಆಡತೆ ಕಡಂದಲೆ ಮುಡಾಯಿ ಬೆಟ್ಟದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪಳ್ಳಿ ದೊಡ್ಡ ಮನೆ ತಕ್ಕಲು ವಿಜಯ ಕರೆತ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟನೆರಲು 1280 1311 ಪಣೋಲಿ ಬೇಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ನಲ್ಲಿ ವಿಜಯ ಕೆರಿಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಬುಜಾರ್ನಲ್ಲಿ ವಿಕ್ರಮ ಕೆರಿಟ್ ಹಣ ಬಲದಲ್ಲಿ ಸಾಲಾಗದು ಚೊಕ್ಕಾಡಿ ಕೆರಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಕೊಳಕೆ 20 ಮಂದಾರ್ತಿ ಶೀರೂರು ಕೋಲ್ನಾಡು ಪೀಲಡ್ಕ ಕೊಯ್ಲೆ ತಿಮ್ಮರಗುಡ್ಡೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಅಣ್ಣ ಬಲದಲ್ಲಿ ಸಾಲಾಗ್ಲಿ ಚೊಕ್ಕಾಡಿ ಕೆರಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಅಣ್ಣ ಬಲೆ ಕರೆತುಲ ಬಲೆ ಅಪಗ ದೃಶ್ಯಲು ಮತ್ತೆ ಇತ್ತ ನಾವು ಮೆಲುಕು ಪಂಡ ಸಂದರ್ಭ ರಾಜಣ್ಣ ದಯಬಂಡ ವೀರಕಂಬ ಶೀನ ಸೆಟ್ರೆ ಬುಡಪವನಲ್ಲ ಒಂಜಿ ಪಿಲ್ಲರ್ಲೆಗೆ ಎತ್ತಿರಾರು ಅಪ್ಪನ್ನೇ ಇಂಕ್ಲ ಮತ್ತೆ ಇಲ್ಲಿಯ ಜೋಕುಲು ಇಂಕ್ಲ ಖುಷಿ ಹಾಕಲ ಒಂಜಿ ಆ ಒಂಜಿ ಗತ್ತು ಗೈರತ್ತು ತೂಪುನಂಜಿನ ಅಣ್ಣ ಚೊಕ್ಕಾಡಿ ಕೆರಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಬಲೆ ಕರೆತುಲೆ ಬಲೆ ಅಣ್ಣ ಈ ಸಾಲದ ಬೇರಿಕೆ ಬಲ್ಲದೇರಿನ ಸಾಲು ಚೊಕ್ಕಾಡಿ ಕಡಪಾಡಿದಾಗೆಲ್ಲ ಬೈಂದೂರದಾಗಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ ತರ ಮಾಡ್ಬಿಡ್ತಿ ಬಲೆ ಕೊಡ್ತಾರೆ ಬೈಲ್ದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ನೆರ್ಲು ವಿಕ್ರಮ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣು ಪೂಜಾರ್ ನೆರ್ಲು 1288 ಹಲೋ ಓ ಅಡ್ಡಪಲಯದಕ್ಕಲ್ನ ಕ್ವಾರ್ಟರ್ ಫೈನಲ್ ಕರೆ ಚೀಟಿ ಮತ್ತೆ ಎತ್ತೀರು ಇತ್ತೆ ಅಕ್ಲೆ ಒತ್ತೆ ಕೊರಡುಗೆ ಅತ್ತ ಏತ್ ಬೋರ್ದು ಕೊರ್ಪಿನಿ ಇತ್ತೆ ಒತ್ತೆ ಬೋಡ ರಾಜವನ ಓ ಇತ್ತೆ ಒತ್ತೆ ಬೋಡ ಅಕ್ಲೆ ಬೋರ್ಡ್ಗೆ ಅತ್ತ ಅಣ್ಣ ಚೊಕ್ಕಾಡಿ ಕಡಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಒಂದು ಆದ ಕತೆ ಒಂದು ಎಕ್ಕಾಡ್ದೊಕ್ಕಲ್ಲಿ ಇತ್ತು ಬನ್ನೊಂದುಂಡು ಕರಕಾಲಿ ಆತಂದು ಚೊಕ್ಕಾಡಿ ಕಡಪಾಡಿಯಾ ಬಲೆ ಅಣ್ಣ ಬೈಂದೂರದಾಗಲಿ ಹಲೋ ಓ ಬಲ್ದ ಎಲ್ಲಿ ಎಲ್ಲ ಸಾಲದ ಬೇರಿಕೆ ನಾ ಬಲ್ಲದ ಮಲ್ಲೇರಿನ ಸಾಲು ಬಲ್ಲದ ಮಲ್ಲೇರಿನ ಸಾಲದ ಬೇರಿಕೆ ಅಡ್ಡ ಪಲ್ಲೆ ಸಾಲತ್ತ ಅನ್ನೊಂದು ಅಪ್ಪಗ ಮಕ್ಕಳು ಒತ್ತೆ ಕೊರ್ಪಿನೇಪ ಎಂಚ ಮಲ್ಪನು ಅಣ್ಣ ಚೊಕ್ಕಾಡಿ ಕಡಪಾಡಿದಾಗೆಲ್ಲ ಬೈಂದೂರದಾಗೆಲ್ಲ ಒಂದು ಆದ ಕತೆ ದಾದ ಬರೋದುಂಡು ಒಲ್ತು ಬರೋದುಂಡು ದಾದ ಎಕ್ಕಡ ದೊಕ್ಕಲ್ಲಿ ಎತ್ತ ಬರೋದುಂಡು ಒಲ್ತು ಬರಪನು
ರಾಜಣ್ಣ ಹಲೋ ಕರೆಕಾಲೇನತಿ ಇತ್ತೆ ಅಡ್ಡಪಲ್ಲದಕ್ಕೆ ಒಂದು ಹೊತ್ತ ಗಿಡ ಹುಡಕಲು ಹಾ ಇತ್ತೆ ಬಲ್ಲದ ಎಲ್ಲಿ ಸಾಲ ಅಪ್ಪಣತ್ತ ಹಾ ಈ ಸಾಲದ ಮಧ್ಯೋಡು ಹಾ ಅಕ್ಕಳು ಬತ್ತೆರಡ ಹಾ ಊಲ ಸಮಸ್ಯೆ ಉಂಡು ಹೊರಾನೆ ಬರದೆ ಬಂಡ್ರಲ್ಲ ಅಪ್ಪುಜಿ ಹಾ ಮೂಜ್ಜೊತೆ ಗಿಡ ಉರಿಯ ಉಪ್ಪೇರು ಅಂದು ಅಂಚ ಸಾಲದ ಮಧ್ಯೋಡು ಅಕ್ಕಳು ಬತ್ತನಪ್ಪಗ ಹಾ ಅಕ್ಕಳಿಗೆ ಒಂದು ಅವಕಾಶ ಮಲ್ತ ಕೊರಡು ಒತ್ತೇ ಇರ್ಲಿ ನೀನು ತಡ ಮಲ್ಪಂದ ಗಿಡ ಹೊಡು ತಡ ಮಲ್ಪೆರಜ್ಜಿ ಸಾಲದ ಪೊತ್ತುಕು ತಡ ಮಲ್ಪರಜ್ಜಿ ಹಾ ಅಣ್ಣ ಚೊಕ್ಕಾಡೆ ಕಡಪಾಡದಾಗೆಲ್ಲ ಬೈಂದೂರದಾಗೆಲ್ಲ ನಿಗಲದೆ ಆಯ್ತು ತಡ ಮಲ್ಪರು ಐದು ಬೊಕ್ಕ ಬಲೆ ಉಲಾಯ್ ಬಲೆ ಗಂತು ಬಲೆ ಈ ನಾಯರ್ದ ಮಲ್ಲ ಸಾಲದ ಮಧ್ಯೋಡು ಹಾ ರಡ್ಡು ಸಾಲ ಆಯ್ ಬೊಕ್ಕ ಹಾ ಬಲ್ದ ಮಲ್ಲ ಸಾಲದ ಬೆರಿಕ್ ಒಂಜಿ ರಡ್ಡು ಸಾಲದ ಬೆರಿಕ್ ಹಾ ಚೊಕ್ಕಾಡೆ ಕಡಪಾಡದಾಗೆಲ್ಲ ಕರೆಕ್ಟುಲೇರು ಅಣ್ಣ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನೇರ್ಲು ಹಲೋ ಓ ಬಲ್ಲದ ಮಲ್ಲ ಸಾಲದ ರಡ್ಡು ಸಾಲದ ಬೆರಿಕ್ ಹಾ ರಡ್ಡು ಸಾಲ ಅಡ್ಡ ಬಲ ಇದ ಹಾ ಐದು ಬೊಕ್ಕ ರಡ್ಡು ಸಾಲ ಬಲ್ಲದ ಮಲ್ಲ ಹಾಕೊಂಡೆ ಹಾ ಐದು ಬೊಕ್ಕ ಹಾ ನಾಯರ್ದ ಮಲ್ಲ ರಡ್ಡು ಸಾಲದ ಬೆರಿಕ್ ಕುಡಂಜಿ ರಡ್ಡು ಸಾಲ ಓ ಸರಿಯಪ್ಪ ಅಣ್ಣ ಬೈಂದೂರದಾಗಲಿ ಸರಿ ನಿಕ್ಲು ಅಣ್ಣ ನೀವು ಚೊಕ್ಕಾಡೆ ಕಡಪಾಡದಾಗಲಿ ನಿಂಗೆ ಬಲ್ಗೊರ್ಲಿ ಅಣ್ಣ ಮಂದಾರ್ತಿ ಶಿರೂರ್ದಾಗ್ಲರ ಮಂದಾರ್ತಿ ಶಿರೂರ್ದಾಗ್ಲಿ ಅಣ್ಣ ಬಲೆ ಬಲೆ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಲೆ ಅಣ್ಣ ಬಲೆ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಲೆ ಕೆರೆತಲೆ ಬಲೆ ಕೊಳಕೆರೆ ಹೊರ್ತದಾಗ್ಲ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಲೆ ಹಲೋ ಓ ಅಡ್ಡಪಲ್ಲ ಕೂಡಲೇ ಬರ್ಬೇಡಿ ಹಾ ಒತ್ತ ಗಿಡ ಇದೆ ಹಾ ಬೆರಿಕ ಹಾಕಲಿ ಸಾಲ ಉಂಡು ಹಾ ಅಂಡ ಹಾಕಲು ಅರ್ಗಂಡ್ ಬಲ್ಪೇರಿ ಏತು ಬರ್ತು ಕಾಣಲ ಪೋಪಿನ ರಪ್ಪ ಬೋರ್ಡಾಡಿ ಜಾಗಲ್ ಬರ್ಪಿರುತ್ತೆ ಬಲದಲ್ಲಿ ಸಾಲದಾಗಲ ಬತ್ತಿರುತ್ತೆ ಚೊಕ್ಕಾಟದಾಗಲ ಕರೆಕ್ಟ್ ಇಲ್ಲೇರು ಬೈಂದೂರದಾಗಲ ಬರೋಡು ಏರು ಬರೋಡು ಬೈಂದೂರದಾಗಲ ಬರೋಡು ಮತ್ತು ಏನು ಬತ್ತನಾಗಲೇ ಬಿಡ್ಪಲೆ ಅಣ್ಣ ಬಲೆ ಕೊಳಕೆ ಋತುರದಾಗಲ ಮಂದಾರ್ತಿ ಶಿರೂರ್ದಾಗಲ ಬಲೆ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಆಂಡ್ರನೇಲು ವಿಜಯ ಕರಿಟ್ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಲ್ಕೆರ್ನೇಲು ವಿಕ್ರಮ ಕರಿಟ್ ಹಲೋ ಓ ಅಡ್ಡಫಲ ಇದೆರಲಿನ ಕ್ವಾರ್ಟರ್ ಫೈನಲ್ ಸಾಲು ಪಲ್ಲೆ ಮೋರ್ಲ ಗಿರೀಶಾಳ್ ಬೇರೆಗ್ಲ ಹಂಕರ್ಜಾಲ್ ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ ಅಡ್ಡೇ ನಂಬರ್ ದೇರ್ಲಾಗ್ಲ ಹಾ ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ ಒಂಜನ ನಂಬರ್ ದೇರ್ಲಾಗ್ಲ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ರೆಗ್ಲ ಹಾ
ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ 2ನೇ ನಂಬರ್ದೆಲ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಕಟ್ಯಾಲ್ ರೆಗ್ಲ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ ರೆಗ್ಲ ಹಂಕರ್ ಜಾಲ್ ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ನ 1ನೇ ನಂಬರ್ದೆಲ್ಲ ವಿಕ್ರಮಕರೆ ಮೂರ್ಲಗ ವಿಜಯಕರೆ ಹಂಕರ್ ಜಾಲ್ ಬೀಗ್ ವಿಕ್ರಮಕರೆ ವಾಲ್ಪಾಡಿ ಹಾಲಾಜೆ ವಿಜಯಕರೆ ಕೆರೆಕೋಡಿ ಗೊತ್ತು ಏಗ್ ವಿಕ್ರಮಕರೆ ಕೆರೆಕೋಡಿ ಗೊತ್ತು ಬೀಗ್ ವಿಜಯಕರೆ ಪೆರಿಯಾವ್ ಗೊತ್ತುಗು ವಿಕ್ರಮಕರೆ ಮೂರ್ಲಗ ವಿಜಯಕರೆ ಹಂಕರ್ ಜಾಲ್ ಏಗ್ ಏರುಲೇರು ಕರೆಕ್ಟ್ ಕೊಳಕೇರಿ ಉತ್ತರದಾಗಲ್ಲ ಮಂದಾತ ಶಿರೂರದಾಗಲ್ಲ ಬಲ್ಗೊರ್ಲಿ 2 ಬಾಲ್ದಾಗಲ್ಲ ಅಣ್ಣ ಬೈಂದೂರದಾಗಲಿ ಬಲೆ ಕರೆತ್ತೊಲೆ ಬಲೆ ಇರು ವೈರ್ ದೊಂಕೊಂದು ಬೋಡ್ಜಿ ಕೋಲ್ನಾಡು ಪೀಲ್ ಎಡ್ಕದಾಗಲ್ಲ ಕೊಯ್ಲ ತೆಮರ ಗುಡ್ಡದಾಗಲಿ ಮುಡಬೆದ್ರೆ ಹೊಸಪಟ್ಟಿ ಏರಿ ಮಾರ ಬರ್ಕೆದಾಗಲ್ಲ ವಿಷ್ಣುಮೂರ್ತಿ ದೇವತಾ ಬಿಳೂರು ಮೇಘನೆ ಮಾಡ್ತಾಗಲಿ ಅಣ್ಣ ಬಲೆ ಕರೆತೊಲೆ ಬಲೆ ಹಲೋ ಓ ನಾವಡದಲ್ಲಿ ವಿಭಾಗ ಇಂತ ಕೂಟಡು ಅಶ್ವತ್ಥನ್ ಜೊತೆಲಿ ಕೂಟಡು ಭಾಗವಹಿಸದಿದ್ದೀರಿ ಎಡಮ ಜೊತೆಲಿ ಕೂಟಡು ಬರಿದಿರಿ ಕ್ವಾರ್ಟರ್ ಫೈನಲ್ ಸಾಲು ಬೊಕ್ಕ ಕರೆ ನಿನ್ನೆ ಮಲ್ಪರೆ ಪಲ್ನೆ ಬೆಳ್ಳಾರೆ ಕುಂಟೆಪೆಂಡು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಏರ್ಲಿನ ಪರವಾದಿ ಬೆಳ್ಳಾರೆ ಕುಂಟೆಪೆಂಡು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಿ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟನ್ ಬೀರ್ಲಿನ ಪರವಾದಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಾರ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರ್ ಮೊಗರು ಗುತ್ತು ರಿಷಿ ಶೆಟ್ರಿ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣರ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ್ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರ್ ಎಡಮ ಜೊತೆಯಲ್ಲಿ ನಿಜವಾನ್ರಂಗಿ ಬರೋಣ ಬೆಳ್ಳಾರೆ ಕುಂಟಿಮಣಿ ಗುತ್ತು ಈದು ಬಟ್ಟೇನಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ನಕ್ರೆ ಮಹೋದರ್ ನಿವಾಸ ಮೊಗರು ಗುತ್ತು ತಿಂಗಳಾಡಿ ಬಾಲಯ್ಯ ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಬಲೆ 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 ಬುಡ್ರನೆ ಬಲೆ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೇಲಿ ವಿಜಯ ಕೆರೆಟ್ ಮಂದಾತಿ ಶಿರೂರು ಮುದ್ದು ಮನೆ ಗೋಪಾಲ ನಾಯ್ಕ ಕೆರೆನಲ್ಲಿ ವಿಕ್ರಮ ಕೆರೆಟ್ ಬಲೆ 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 ಬುಡ್ರನೆ ಹಲೋ ಓ ಮಧ್ಯ ಗಡ್ಡಬಲ ತಗಲಿ ಒತ್ತಗಿಡ ಯಾರು ಬರ್ಪೇರಿ ಒತ್ತಗಿಡ ಅವರ ಬರೋಡು ಅಗಲು ಜಲ್ದಿ ಗಿಡ ಅವಡು ಬಲಮಲ್ಲ 2 ಸಾಲ ಬೇರಿಕೆ 2 ಅಡ್ಡಬಲದ ಸಾಲ್ ಅಡ್ಡಬಲ ಇದು ಲೀಸ್ಟ್ ಕಡಬಿಡ್ಲಿ ಸಸರೆ ಕಡಬಿಡುವಾನೆ ಬಲದ ಮಲ್ಲ 2 ಸಾಲದ ಬೇರಿಕೆ ಅಡ್ಡಬಲದ 2 ಸಾಲ್ ಐತ ಬೇರಿಕೆ ಕೂಡ ಬಲದ ಮಲ್ಲ 2 ಸಾಲ್ ಐತ ಬೇರಿಕೆ ಕೂಡ ಒಂದು ಅಡ್ಡಬಲದ ಸಾಲ್ ಐತ ಬೇರಿಕೆ ನಾವರ್ದ ಮಲ್ಲ 2 ಸಾಲದ ಬೇರಿಕೆ ಕೂಡ ಒಂದು ಅಡ್ಡಬಲದ ಸಾಲ್ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಿರಲು ವಿಕ್ರಮ ಕರೆಟ್ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಟಿಗೆ ವಿಜಯ ಕರೆಟ್ ಕೊಳಕೇರಿ ಒತ್ತೂರ್ಲ ಮಂದಾತ ಶಿರೂರ್ಲ ಅವ್ವ ಅಂದು ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಿನಲ್ಲೂ ವಿಜಯ ಕರೆಟ್ ಮಂದಾಟ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನಲ್ಲೂ ವಿಕ್ರಮ ಕರೆಟ್ ಉತ್ತಲೆ ಉತ್ತಲೆ ನಡಪ್ಪ ಅವ್ರು ಜುತ್ತಲೆ ಬಲೆ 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 ಲೆತ್ತುನು ಬಲೆ
ಕೊಳಕೆ 20 ತಗಲು ವಿಜಯ ಕರೆಕ್ಟ್, ಮಂದಾರ್ಥ ಶಿರೂರು ತಗಲು ವಿಕ್ರಮ ಕರೆಕ್ಟ್. ಕೊಳಕೆ 20 ತಗಲು ವಿಜಯ ಕರೆಕ್ಟ್, ಮಂದಾರ್ಥ ಶಿರೂರು ಮುದ್ದುಮನೆ ತಗಲು ವಿಕ್ರಮ ಕರೆಕ್ಟ್. ಕುಟುಂಬ ಹಂತಕ್ಕೆ ಬತ್ತೇರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುದಾರ್ ಬರೋಡು, ಈದು ಬಟ್ಟೆಯಿಂದಾರ ಬರೋಡನ್ನ ಪಳ್ಳಿ ದೊಡ್ಡ ಮನೆ ತಾರ ಬರೋಡು. ತುಕನ ಪಿರಮಲ್ ಪ್ಲೇ ರಡ್ಡ ಬಾಲ್ದಲ್ಲಿ ಉಂತಾರ ಬನ್ನಲ್ಲಿ ಪುಂತಲ್ಲಿ ರಡ್ಡ ಬಾಲ್ದಲ್ಲಿ ಗಂಟೆ ಉಂತಲ್ಲಿ ಪಿರಮಲ್ ಪ್ಲೇ ತಡಮಲ್ ಪಡ್ತಿದ್ದಾಯ್. ఉంతలే గంత్రి ఉంతలు రెడ్డ పదకలు గంత్రి ఉంటాడు. ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನಲ್ಲೂ ವಿಜಯ ಕರೆಕ್ಟ್, ಮಂದಾರ್ಥ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಣ, ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಣ 13.03 14.22 ವಿಕ್ರಮ ಕರೆತ. ಚೊಕ್ಕಾಡೆ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲೂ ವಿಜಯ ಕರೆಕ್ಟ್. ಅಣ್ಣ ಈದು ಬಟ್ಟೆಯಿಂದಾಗಲೇ ಬರೋಡು, ಬೊಕ್ಕದಾಗಲೇ ಮಾತೆಲ್ಲ ಬತ್ತಿದ್ದೀರಿ, ಈದು ಬಟ್ಟೆಯಿಂದ ಬರೋಡು. ಅಣ್ಣ ಕೋಲ್ನಾಡು ಪೀಲಟಕ್ಕೆ ತಗಲ್ಲ ಕೊಯ್ಲೆ ತುಮರ ಗುಡ್ಡೆ ತಗಲ್ಲ ಎಣ್ಣ ಬಲೆ ಕರೆತಲ್ಲ ಬಲೆ ಒಂದು ನಿಮಿಷ ಕಾಪುವ ಬೊಕ್ಕ ಎಂಗ್ಳದೆಪ್ಪುವ ಬತ್ತಿ ಜರ್ದಂಡ. ಪಿರಮಲ್ ಪ್ಲೇ ರಡ್ಡ ಬಾಲ್ದಲ್ಲಿ ಪಿರಮಲ್ ಪ್ಲೇ ಒಟ್ಟಿಗೆ ಬಲಿ.
ಪಿರಬಲಿ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರಿನಲ್ಲಿ ವಿಜಯ ಕರೀಟ್. ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರಿನಲ್ಲಿ ವಿಜಯ ಕರೆಟ್. ಅಣ್ಣ ಬುಡ್ಡನೆ ರೆಡ್ ಬಾಲ್ಗಳ ಬುಡ್ಡನೆ ಲೆತ್ತನ್ ಬಲೆ ಅಣ್ಣ ಈದು ಬಟ್ಟೆ ಎಂದಾಗ್ಲಿ ಬತ್ತಿದ್ದಾರೆ ಎಂಗ್ಲು ಚಿಡ್ದೆಪ್ಪ. ಅಣ್ಣ ಭಟ್ಕಳ ಶಂಕರ್ ಈ ತರಕ್ಕೆ ಬರೋಡು. ಬಲೆ ಬುಡನೆ ಎಡಬಾಲಗಳು ಬುಡನೆ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲ್ಲ ಕೊಯ್ಲು ತಿಮ್ಮರ ಗುಡ್ಡದಾಗಲ್ಲ ಬಲಿ ಕರಿತಲೆ ಬಲಿ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ಬತ್ತಿದ್ದೀರಾ ಕರೆತಲೆ ಬಲಿ ಮತ್ತೆ ಮೊಗಲು ಬಿಡ್ಬಿಟ್ಟು ಅಂತ ಬತ್ತಿರತ್ತೆ ಮೊಗಲ್ ಬಿಟ್ರನಿ ಒಂದು ತಡಮಲ್ ಬರಜಿ ಓಡ್ತಾರೆ. ಚೊಕ್ಕಾಡ್ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರಿನಲ್ಲಿ ವಿಜಯ ಕರೆಟ್. ವಿಕ್ರಮ ಕರೆತ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಚೊಕ್ಕಾಡಿ ಕಡಪಾಡಿ ಎ 12.92 14.98 ವಿಜಯ ಕರೆತ. ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ಹಲೋ ಕೊಯ್ಲ ತಿಮ್ಮರ ಗುಡ್ಡದಾಗಲಿ ಕರೆಕ್ಟುಲ್ಲೇರು ಕೋಲ್ನಾಡ ಪೀಲಡ್ಕದಾಗಲು ಬರೋಡು ಬಲ್ಲು ಗಿಚ್ಚದ ಕೊರಡು ಅಣ್ಣ ಬಲಿ ಸಮಯ ಉಂಡತ್ತೆ ಕೊಯ್ಲ ತಿಮ್ಮರ ಗುಡ್ಡದಾಗಲಿ ಅಣ್ಣ ಬಲಿ ಬತ್ತಿದ್ದೀರ ನನ್ನ ಮಗ್ಲೆ ಬಿಡ್ಬೋದು. ಅಣ್ಣನತ್ತೆ ಬೇರಿತ ಸಾಲ್ಗ ಮೂಡಬಿದ್ರೆ ಹೊಸಬಟ್ಟೆ ಏರು ಮಾರ ಬರ್ಕೆದಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನತಾಗಲಿ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ಬಲೆ ಕರೆತೊಲೆ ಬಲೆ ಅಣ್ಣ ಕೋಲ್ನಾಡ ಪೀಲಡ್ಕದಾಗಲಿ ನೀಗಲ ಸಮಸ್ಯೆ ದಾಲ ಇತ್ತು ನನ್ನ ಪಲ್ಲೆ ಇಜಿಂದ ನನ್ನ ಕರೆಕ್ಕೆ ಇರಲಿಲ್ಲ ತುಂಬಲ್ಲಿ
ಅಣ್ಣ ಕೋಲಾರ ಪೀಲಡ್ಕ ತಗಲಿ ಬಲೆ ಬಲೆ ಕರೆತಲೆ ಬಲೆ ಬತ್ತೀರ ಕೋಲ್ನಾಡ್ದಾಗ್ಲಿ ಕೋಲ್ನಾಡ್ದಾಗಲು ವೈದ್ಯರು ಬೊಕ್ಕೆ ತೇರು ಬತ್ತೀರ ಕರೆಕ್ ಕೊಯ್ಲ ತಿಮ್ಮರಗುಡ್ಡದಾಗಲು ಕರೆಕ್ಟ್ ಉಳ್ಳೇರು ಹಾ ಕೋಲ್ನಾಡು ಪೀಲಡ್ಕದಾಗಲು ಬರೋಡು ಅಣ್ಣ ಕೋಲ್ನಾಡು ಪೀಲಡ್ಕದಾಗಲಿ ನಿಗಲ್ ಕರೆಕ್ಟ್ ಬೈಜಾರು ಎರಲು ಕರೆಕ್ಟ್ ಉಲ್ಲ ಕೊಯ್ಲ ತಿಮ್ಮರಗುಡ್ಡದಾಗಲಿ ಕರೆಕ್ಟ್ ಉಳ್ಳೇರು ದಾದೇ ನಿಗ್ಲ ಕತೆ ನಿಗ್ಲಿಕ್ಕೆ ಕೊರ್ನಿಯ ಸಮಯ ಮುಗಿಯೊಂದು ಬತ್ತಂಡು ಕೊಯ್ಲ ತಿಮ್ಮರಗುಡ್ಡದಾಗಲಿ ಬಲ್ಲು ಪಾಕಡ ದಾತಂಡು ನಾನೇ ನಿಗ್ಲಿ ಹೆಚ್ಚು ಬರ್ತು ಕಾಪಾರಜ್ಜಿ 2 ನಿಮಿಷದ ನಿಗ್ಲಿ ಬತ್ತಾವು ಬಚ್ಚಿದ್ದೇನೆ ಕರೆಕ್ಟ್ ಇತ್ತಿನೆಲ್ಲ ಬಿಡ್ಪಾವೇರಿ ಹಲೋ ಓ ನಾವೆಡದಲ್ಲಿ ವಿಭಾಗಡಿ ನಿಂತು ಕೂಟೋಡು ಅಜ್ಪತ್ತನ್ ಜೊತೆ ಕೂಟೋಡು ಭಾಗವಹಿಸದಿರಿ ಎಡಮ ಜೊತೆ ಕೂಟೋಡು ಬರಿದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಪಲ್ನೆ ಈದು ಬಟ್ಟೇನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ನಕ್ರೆ ಮಹೋದರ್ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿಗಳ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟರನ 2 ನಂಬರ್ದಲ್ಲೆಗಳ ಬೆಳ್ಳಾರೆ ಕುಂಟೆಬೆಡ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರನ 1ನೇ ನಂಬರ್ದಲ್ಲೆಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿಗಳ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ಗಳ ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರನ 1ನೇ ನಂಬರ್ದ ಅಡ್ಡಬಲಯದ ಒತ್ತೇ ಇರಲು ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಶೆಟ್ಟರನ ಶೇಖರ್ ಪೂಜಾರನ ಮೊಗರು ಗುತ್ತು ರಿಷಿ ಶೆಟ್ಟರನ 1ನೇ ನಂಬರ್ದಲ್ಲೆಗಳ ತಿಂಗಳಾಡಿ ಬಾಲಾಯ ರೋಷನ್ ಬಾಳಪ್ಪ ಸುವರ್ಣರೆಗಳ ವಿಕ್ರಮಕರ ಈದು ಬಟ್ಟೆಂದಾಗಲಿಗೆ ವಿಜಯಕರ ನಕರೆ ಮಹೋದರ ನಿವಾಸದಾಗಲಿಗೆ ವಿಕ್ರಮಕರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗಲಿಗೆ ವಿಜಯಕರ ಬೆಳ್ಳಾರೆ ಕುಂಟಿಪಣ ಗುತ್ತದಾಗಲಿಗೆ ವಿಕ್ರಮಕರ ಪಳ್ಳಿ ದೊಡ್ಡ ಮನೆ ತಗಲಿಗೆ ವಿಜಯಕರ ಮರುಡಿ ಕೆಳಗಿನ ಮನೆ ತಗಲಿಗೆ ವಿಕ್ರಮಕರ ತಿಂಗಳಾಡಿ ಬಾಳಯದಾಗಲಿಗೆ ವಿಜಯಕರ ಮೊಗರು ಗುತ್ತದಾಗಲಿಗೆ ಅಣ್ಣ ಬಜಗೋಳಿ ಶಂಕರ್ ರೀತಿಯಕ್ಕೆ ಬರೋಡು ಕೋಲ್ನಾಡ ಪೀಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡ್ರನೆಲ್ಲು ವಿಜಯ ಕರೆಟ್ ಕೊಯ್ಲೆ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡ್ರನೆಲ್ಲು ವಿಕ್ರಮ ಕರೆಟ್ ಅಣ್ಣ ಮೂಡಬಿದ್ರೆ ಹೊಸಬಟ್ಟಿ ಏನೇ ಮಾರ ಬರ್ಕತ್ತಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡ್ತಾಗಲಿ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಆಯ್ತು ಬೇರೆ ಬಲದ ಮಲ್ಲ ಸಾಲಾಗಲಿ ರಾಯ್ ಶೀತಲಾಗರಿ ರೂಪರಾಜು ಶೆಟ್ಟನ 1ನೇ ನಂಬರ್ದಲ್ಲ ಓ ಗಂಗಣ್ಣ ಯಾಂದ ಅಣ್ಣ ಬಲದಲ್ಲಿ ಸಾಲ ಬೇರೆ ಮಿಜಾರ ಪ್ರಸಾದ್ ನಿಲಯದಾಗೆಲ್ಲ 7 ರೂಪಾಯಿದಾಗೆಲ್ಲ ತಯಾರಾದ ಬರೋಡು ಬಲದ ಮಲ್ಲ ಸುರುತ ಸಾಲಿಗೆ ಮಿಜಾರ ಪ್ರಸಾದ್ ನಿಲಯದಾಗೆಲ್ಲ 7 ರೂಪಾಯಿದಾಗಲ್ಲ
ಸಲ್ಲಕ್ಕೆ ಬತ್ತಿದ್ದೀರಾ? ಬತ್ತೇರು ಕೋಣಾಡು ಪೀಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ ನೆರಲು ವಿಜಯ ಕರೆಟ್, ಕೊಯ್ಲ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡರ್ ನೆರಲು ವಿಕ್ರಮ ಕರೆಟ್. ಅಣ್ಣ ನೆತ್ತ ಬೆರಿತ ಸಾಲಾಗ್ಲಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರು ಮಾರು ಬರ್ಕದಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡ್ತಾಗ್ಲಿ ಅಣ್ಣ ಬಲೆ ಕರೆತೊಲೆ ಬಲೆ. ಹಲೋ ಓ ಬಲದಲ್ಲಿ ವಿಭಾಗಡು ಅಕೇರಿದ ಒಂಜಿ ಸಾಲ ಮಾತ್ರ ಬಾಕಿಪ್ಪನು ನೆತ್ತ ಬೆರಿಕೆ ಬಲದ ಮಲ್ಲ 2 ಸಾಲು ಹಾ ರಾಯಿ ಶೀತಲ ತಗಲ ಮರಕೂರು ತಗಲ ತಯಾರಾವಡು ಮಿಜಾರು ಪ್ರಸಾದ ನಿಲಯ ಎ ಕುಳೂರು ಪೈಯಲ್ ತಗಲ ತಯಾರಾವಡು ಸುರೂತ ಸಾಲಗೆ ಮಿಜಾರು ಪ್ರಸಾದ್ ನಿಲಯದಾಗಲ ಕುಳೂರು ರೂಪಾಯಿದಾಗಲ ತಯಾರಾದ ಬರೋಡು ಆಯ್ತು ಬೆರಿಕ ರಾಯಿ ಶೀತಲ ಅಗರಿದಾಗಲ ಮರಕೂರದಾಗಲ ಆಯ್ತು ಬೆರಿಕ ಅಡ್ಡಪಲ ಇದ್ರ 2 ಸಾಲು 2 ಸಾಲು ತಗಲ ತಯಾರಾವಡು ಕಿರಕೋಡಿ ಗುತ್ತು ಬಿ ಪಿರಿಯಾವು ಗುತ್ತು ತಗಲೆ ಮೋರ್ಲ ತಗಲ ಹಂಕಡದಲ್ಲಿ ತಗಲ ಐತೆ ಬೆರಿತ ಸಾಲಿಗೆ ತಯಾರಾವಡು ಐತೆ ಬೆರಿಕ ಕೂಡ ಬಲದ ಮಲ್ಲ ಸಾಲ್ ಪದವು ಕನ್ನಡಕ ಎ ರಾಯಿ ಶೀತಲ ಬಿ ಮಿಜಾರು ಪ್ರಸಾದ್ ನಿಲಯ ಬಿ ಮಾಳ ಆನಂದ ನಿಲಯ. ಅಣ್ಣ ஒரு ವಾಲಂಟಿಯರ್ ಬಲ್ಲೆನ ಹಲೋ ಓ ಸುದೀಪರೇ ಓ ಓ ಬರ್ನಾಗತ್ತಾರ ಆತನ ಮಗಳು ಬರ್ನಾಗತ್ತಾಡ ಆತ ನಿಂತ ಕರೆಕ್ ಬತ್ಲ ಬಾರಿ ಬರ್ತಾನು ಅಂದು ನಿಂತ ಬೇರಿಕ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡತಾಗ್ಲಿ ಕರೆಕ್ ವೈದ್ಯರ ಇರುತ್ತೆ ಯಜಮಾನ್ರಬಹುದು ಇರು ಬತ್ತೇರು ಬಲೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಾಗಲ್ಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನೆ ಮಾಡ್ತಾಗ್ಲಿ ಉಲಾರ ಬಲೆ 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 ಕರೆತೊಲೆ ಬಲೆ ಕರೆತೊಲೆ ಬರಡು ಬಲೆ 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 ಬಿಡ್ರನೆ ಬಲೆ ಕೋಲ್ನಾಡು ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ ನಿಲ್ಲು ವಿಜಯ ಕರೆಟ್
ಕೊಯ್ಲೆತ್ತಿ ಮರಗುಡ್ಡೆ ಬಿಳಿಯಪ್ಪ ಗೌಡ್ರ ನೆಲ್ಲು ವಿಕ್ರಮ ಕರೆಟ್. ಹಲೋ ಓ ಮೊಗಲು ಪೊರ್ತು ಮಲ್ತಾ ಇರತ್ತೆ. ಕೋಲಾಡ್ ಪಿಲಿಯರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ ನೆರ್ಲು ವಿಜಯ ಕರೆಟ್. ಕೊಯ್ಲತೆ ಮರಗುಡ್ಡೆ ಬೆಳೆಯಪ್ಪ ಗೌಡರ್ ನೆರ್ಲು ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ್ತ ಅಡೇಗೆ ಉಂತುಲ ವಿಕ್ರಮ ಕರೆತ್ತ ಕೊಯ್ಲ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡರ್ನ ಕೊಯ್ಲ ತಿಮ್ಮರಗುಡ್ಡೆ ಬೆಳಿಯಪ್ಪ ಗೌಡರ್ನ 13.07 14.17 ವಿಜಯ ಕರೆತ. ಮೂಡಬಿದ್ರೆ ಹೊಸಪೆಟ್ಟೆ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸೊನ್ನಿಲ್ರ ನೆರಳು ವಿಕ್ರಮ ಕರೆಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ನೆತಬೆರೇಕೆ ಬಳದಮಲ್ಲ ಸಾಲು ಅಣ್ಣ ಸುರತ್ಕಲ್ ಸತೀಶ್ ರೀತರಿಗೆ ಬರೋಡು. ರಾಯಿ ಸೀತಲ ದಗ್ಲ ಮರಕೋರು ದಗ್ಲ ಸುರತ್ ಸಾಲಿಗೆ ಮಿಜಾರ್ ದಗ್ಲ ಕುಳೂರು ಪೈಯಲ್ ದಗ್ಲ ತಯಾರಾವಡು అయితే బరికి రాయి సిత్తల దగ్గర మరొకరు దగ్గర తయారవడన్న ಅಣ್ಣ ಮಿಜಾರ್ ದಗಲ ಕೂಳೂರು ರೂಪಾಯಿ ದಗಲ ಅಣ್ಣ ಬಲೆ ಕರೆತಲೆ ಬಲೆ ಮಿಜಾರ ಪ್ರಸಾದ್ ನಿಲಯದ ಒಂಜನ ನಂಬರ್ ದೆಲ್ಲುಲ್ಲ ಕೂಳೂರು ರೂಪಾಯಿ ಪಿ ಆರ್ ಶೆಟ್ರಲ್ಲ ಅಣ್ಣ ಸುರತ್ಕಲ್ ಸತೀಶರು ಇನ್ನು ಮಾರಿ ಅಗತ್ಯ ನೀರು ಕೂಡಲೇ ಬರೋಡು ಮುಡಾರ ಸತೀಶರ್ ಇತ್ತನೆ ಅಬ್ಜಲ್ಪ ಜಿ ಹೊಸ್ಮಾನ್ ಸತೀಶರು ಬರೋಡು ಹಾಂ ಬತ್ತೇರು ಸುರತ್ಕಲ್ ಸತೀಶರು ಬತ್ತೇರು 60 ನಮ್ಗೆನಾ ಸಾಲಾಗಲಿ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿರ್ಲು ವಿಕ್ರಮ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ 2ನೇ ನಂಬರ್ ದಿರ್ಲು ವಿಜಯ ಕರೆಟ್
ಬಲ್ಲದ ಮಲ್ಲ ಸುರುತರಡ್ಡ ಸಾಲದ ಬೆರಿಕೆ ಅಡ್ಡಬಲದ ಸಾಲು ಅಣ್ಣ ಮೋರ್ಲದಾಗಲ್ಲ ಹಂಕರಜಾಲದಾಗಲ್ಲ ಕೆರೆಕೋಡಿ ಗುತ್ತು ಏ ವಾಲ್ಪಾಡಿ ಹಾಲಜ್ಜದಾಗಲಿ ಬಲ್ಲದ ರಡ್ಡು ಸಾಲದ ಬೆರಿಕೆ ನಿಗಲು ಸಾಲಕ್ಕೆ ತಯಾರಾದ ಬರೋಡು ಮೊಗಲ ಕತೆ ತಾನೆ ಮುಗಲಿತ ಬಿಡ್ರನಿ ಒತ್ತ ಗಿಡವನಾಗ್ಲ ಹಿಡಿದು ಗಿಡ ದಾವಡು ಅಡ್ಡ ಬಲದಾಗಲಿ ನಿಜ ಮತ್ತೆ ಮಾತೇರು ಒತ್ತ ಗಿಡ ಜೀನು ಗಿಡ ಜರ್ಗೆನ ಗಿಡ ನಾನು ಬರ್ಪೇರೆ ಇದು ನೆಡ್ದುಂಬು ಗಿಡ ಜರ್ದ ನೆಡ್ಡೇನೆ ಸಾಲದ ಬರ್ತಕ ತಯಾರಾದಿಪ್ಪಡು ಮಾತ್ರ ಹಲೋ ಓ ಓ ಓ ಮೊಗುಲು ಬರ್ತು ಮಲ್ತಿರತ್ತಿ ಪೊಟ್ಟು ಬಾರಿ ಪೊರ್ತಾನ್ ಅದೇ ದಾಯಕ ಮೊಗುಲು ಈ ತಡೆ ಮಲ್ಪುನು ಹಾಂ ತು ಕಡೆಗೆ ಆಪಿನ ಪಿರ ಮಲ್ಪಿ ರಡ್ಡ ಬಾಲ್ಕಲಿ ಪಿರ ಮಲ್ಪಲಿ ರಡ್ಡ ಬಾಲ್ದಾಗಿ ಪಿರ ಮಲ್ಪಡಿ ಇತ್ತ ಬುಟ್ಟಾನೆ ಬರೋಡು ಹಲೋ ಓ ತಡಮಲ್ ಪರ್ವಲ್ಲಿ ತಡಮಲ್ ಪರ್ಜಿ ಫೈನಲ್ ದ ಸಾಲ ದೀಪು ಸೆಮಿಫೈನಲ್ ದ ಸಾಲ ದೀಪು ಸಮಯ ಒಂಜೇ ಲೆಕ್ಕನೆ ಅದೇ ಓ ಸಮಯ ಅಂದಿ ಕರೆತ್ತೋಲೆ ಬತ್ತ ಹಾಕುನಾಗ್ಲಿಕ್ಕೆ ದಾದ ಮಲ್ಪಿನಿ ಅವು ಏರಿಯ ಪಂತರಾಗಲಿ ಹಾಕರ ಒಂದು ಹಾಕಿ ಸರಿ ಹಾಕಿ ನಾನು ರಡೇ ಕಮ್ಲೆಪ್ಪು ಆತ ಅವರ ಪಿರಿಯಡ್ ಅವರು ಹಾಕೋಣವ್ರ ಪಿರಿಯಡ್ ಅಣ್ಣ ಬಲೆ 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 ಬುಡಣ್ಣಿ ಬಲೆ ಮೂಡಬಿದ್ರೆ ಹೊಸಪೆಟ್ಟಿ ಏರಿಮಾರು ಬರ್ಕೆ ತಗಲಿ ವಿಕ್ರಮ ಕರೆಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ತಗಲಿ ವಿಜಯ ಕರೆಟ್ ಹಲೋ ಓ ಇತ್ತ ಹೂವೇ ಕಾರಣಕ್ಕೂ ಪಿರ ಬಾರಜ್ಜಿ ಅಲ್ಲಿ ಉತ್ತಾರ ಬನ್ನಲ್ಲಿ ಬುತ್ತಲಿ ದಾಯಿಗೆ ನಡಪ ಬರ್ರಿ ಕಂಡು ಅಡ್ಡಬಲ್ಲಲ್ಲಿ ಗಂತ್ರಿ ಉಂತಲ್ಲಿ ಇತ್ತೆ ಯಾರು ಪನ್ಯವು ಕೇನು ಜಾಕ್ಲಿಗೆ ಓ ಪನ್ನಕ್ಕೆ ಏನೊಂದು ಉಂತಾವ್ ಜೀರ ಇತ್ತೆ ಕೇನಂದೇನೆ ಪಿರ ಹೋಗುನು ಕೇನಂದಿಲೆಕ್ಕ ಮಲ್ಪುನ ಅಂದದೆ ಏನಂದ್ರಕ್ಕೆ ಮಲ್ಪುನಾತಿ ಎಂಚವರ ಬಲ್ಲಿ ಅಣ್ಣ ಬಲ್ಲದ ಮಲ್ಲ ಸಾಲ ತಗಲಿ ರಾಯಿ ಶೀತಲ್ ತಗಲಿ ಬತ್ತೇರಿ ಮರಕೂರು ತಗಲಿ ಬರೋಡು ಮಿಜಾರ್ ಪ್ರಸಾದ್ ನೆಲೆದಾಗಲಿ ಕೂಡೂರು ರೂಪಾಯಿ ಇಲ್ದಾಗಲಿ ಅಣ್ಣ ಮಿಜಾರ್ದಾಗೆಲ್ಲ ಕೂಳು ರೂಪಾಯಿ ಇಲ್ದಾಗೆಲ್ಲ ಬಲೆ ಕರೆಕ್ಟಲ್ಲ ಬಲೆ
ಹಲೋ ಓ ಸಚ್ಚರೆ ಓ ಓ ಬಲ್ಲದ ಮಲ್ಲ ಹಾ ಸುರು ಸಾಲು ಹೂ ಸಾಲು ಓ ಸುರು ಹೂ ಸಾಲು ರಾಯಿಸಿತ್ತಲ್ಲ ಮರಕುರ್ಲುಂಡು ಮಿಜಾರು ಪ್ರಸಾದ್ ನಿಲಯ ಏ ಕುಳೂರ್ ಪಯ್ಯಲ್ಲೊಂದುಂಡು ಅಂದೆ ನೆಟ್ಟು ಮಿಜಾರ್ ಪ್ರಸಾದ್ ನೆಲೆಲ್ಲ ಕೂಳೂರ್ಲ ಸುರು ಸಾಲು ಅಂತ ಬರೀತೀರಿ ಹಾ ರಾಯ್ ಸೀತಾಲ್ದಾಗಲ ಮರಕೂರ್ದಾಗಲ ಸುರು ಸಾಲ ಅವ್ರು ಬಂದ್ಬೇಡ ಮರಕೂರ್ದಾಗಲ ಬರೋದು ರಾಯ್ ಸೀತಾಲ್ದಾಗಲ ಸುರು ಸಾಲಿಗೆ ಗಿಡ ಅವ್ನಿಗೆ ಹಾ ಮರಕೂರ್ದಾಗಲ ಅಂಚನ ರನ್ನೆ ಸಾಲಿಗೆ ಮಿಜಾರ್ ತಗಲ ಕುಳೂರ್ ತಗಲ ತಯಾರವಡು ತಯಾರದಿತ್ತೆ ನಾನು ಹೆಚ್ಚು ಬರ್ತಾ ಅಭಿಜಾತಿ ಓ ಬೋಪ ತಯಾರಾದಿತ್ತೆ ನಾನು ಹೆಚ್ಚು ಬರ್ತಾ ಅಭಿಜಾತಿ ಬಿಡ್ಬೇಡ ಕೂಳೂರ್ದಾಗಲ ಮಿಜಾರ್ದಾಗಲ ಉಳ್ಳೇರು ಉಳ್ಳೇರಾ ಅಗ್ಲಿ ಬಿಟ್ಪಲ್ಲಿ ಇಂದೇ ಅಗ್ಲ ಪನ್ಲೆ అయితే ಬಿರಿ ಕಟ್ಟಪಲ್ಲೆ ರಡ್ಡು ಸಾಲು ಉಂಡು ಗಿಡವನಗಲ ಸಮಸ್ಯೆ ಇತ್ತಂಡ ಅದೇ ಸರಿಯಾಮುಂಡು ಸರಿ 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 ಅಡ್ಡಪಲ್ಲೆದು ಉಂಡತಿ ಅನ್ನಂದು ಬುಲ್ಪ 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 ಹಲೋ ಓ ಹಾ ಮೊಗಲು ಇಂಚ ಮಲ್ತಾರೆ ನಾಯ್ಜಿ ಒಂದು ದಾತ ಸತ್ಯ ಸತ್ಯ ಲಾಭಜಿ ಹಲೋ ಓ ಕಂಬಳ ಸುಧಾರಣೆಗೆ ಮಲ್ಲಪಾಲು ಮಾತಾಡ ನಗಲ ಬೋಡು ಇದು ಪೊರ್ತು ಮಲ್ತಾರೆ ನನ್ನ ಆಯ್ಜಿಂದು ದಾಯಕ ತಡ ಮಲ್ಪ ಸೋಕು ಉಂಟು ಬತ್ತೇರ್ಲು ನಡ ಪಾಲ್ದಾಗಲ ಉತ್ತಾರ ಮನೆ ಬುತ್ತಲೆ ನಡಪ ಜೇರಿ ಉತ್ತಾರ ಮನೆ ಬುತ್ತಲೆ ಹೂವಿನ ಪಿರತ್ತ ಲೆತ್ತನ್ ಮೇರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರನಲ್ಲಿ ವಿಕ್ರಮ ಕರೆಕ್ಟ್ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ರಡ ನಮರದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರನ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರನ 12.99 13.24 ವಿಜಯ ಕರೆತ ಹಲೋ ಸತ್ತರೆ ಓ ಬಲ್ಲದ ಮಲ್ಲ ವಿಭಾಗದ ಸುರುತ ಸಾಲ ಮಿಜಾರ ಪ್ರಸಾದ್ ನೆಲೆಯಲ್ಲ ಕೂಳೂರು ರೂಪಾಯಿ ಇಲ್ಲ ಹಾ ಎರಡನೇ ಸಾಲ ರಾಯಿ ಸೀತಲ್ಲದಾಗೆಲ್ಲ ಮರಕೋರ್ದಾಗೆಲ್ಲ ತಯಾರವಡು ಆಯ್ತು ಬೇರೆ ಅಡ್ಡಪಲ ಇದ್ರೆ ಎರಡು ಸಾಲು ಮೂರದಾಗೆಲ್ಲ ಹಂಕಾರ ಜಾಲಾಗೆಲ್ಲ ಫಿರಿಯಾವ ಗೊತ್ತು ಮೋರ್ಲ ಕೋಡಿ ಮಜಲು ಹಂಕರ್ ಜಾಲು ಐತೆ ಬೇರಿಕೆ ಕೂಡ ಬಲದ ಮಲ್ಲ ಎರಡು ಸಾಲು ಬಲದ ಮಲ್ಲ ಮಿಜಾರ ಪ್ರಸಾದ್ ನೆಲೆದಾಗೆಲ್ಲ ಮಾಳದಾಗೆಲ್ಲ ಸುರುಕು ಬರೋದು ಹಾ ಪದವು ಕರ್ನಾಟಕದಾಗೆಲ್ಲ ರಾಯಿ ಸೀತಲ್ದಾಗೆಲ್ಲ ಐತೆ ಬೇರಿಕೆ ಸಾರಿ ಹಾಂ ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗ ಇಂಥ ಕೂಟೋಡು 16 ಜೊತೆಲು ಕೂಟೋಡು ಭಾಗವಹಿಸದಿತ್ತೀರಿ 4 ಜೊತೆಲು ಕೂಟೋಡು ಬರಿತ ಸೆಮಿಫೈನಲ್ ದ ಕರೆದಪ್ಪರೆ ಪಲ್ನೆ ಚೊಕ್ಕಾಡ್ ಕಡಿಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಿ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿ ಕೊಯ್ಲ ತೆಮರಗುಡ್ಡೆ ಬಿಳಿಯಪ್ಪ ಗೌಡ್ರು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸಲಿಂಡ್ರ್ ಬರೋಡನ್ನ ಚೊಕ್ಕಾಡಿ ಕಡಿಪಾಡಿ ಕೊಳಕಿರುವತ್ತೂರು ಕೊಯ್ಲ ತೆಮರಗುಡ್ಡೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಬರ್ಪರೇ ಮೋರ್ಲಕ್ಕೋಡಿ ಮಜಲು ಸುಂದರ ಪೂಜಾರನ ಅಡ್ಡಬಲಾದ ಒತ್ತೇರು ಮೋರ್ಲಕ್ಕೋಡಿ ಮಜಲು
ಸುಂದರ ಪೂಜಾರ್ಯಣ ಅಡ್ಡಪಳದಿ ವಿಭಾಗದ ಒತ್ತೇರಲು ವಿಕ್ರಮ ಕರೆಕ್ಟ್ ಬರೋದು ಇಪ್ಪಡ ಮೋರ್ಲ ಕೋಡಿ ಮಜಲ್ ಹಲೋ ಓ ಚಾನ್ಸ್ ಒತ್ತೆದಾಗಲ ಒತ್ತದಾಗಲು ಮೋರಲ್ದಾಗಲು ವಿಕ್ರಮ ಕರೆಕ್ಟ್ ಹಂಕರ್ಜಲ್ದಾಗಲು ವಿಜಯ ಕರೆಕ್ಟ್ ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ 1ನೇ ನಂಬರ್ದ ಅಡ್ಡಪಲಾಯದ ಒತ್ತೇ ಇರಲು ಹಂಕರ್ಜಾಲ್ ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ 1ನೇ ನಂಬರ್ದ ಅಡ್ಡಪಲಾಯದ ಒತ್ತೇ ಇರಲು ಹಂಕರ್ಜಾಲ್ ಎ ಮೋರ್ಲಾ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಯದ ಒತ್ತೇ ಇರಲು ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲಾಯದ ಒತ್ತೇ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಮೋರ್ಲ ಗಿರೀಶ್ ಆಳ್ವೇರ್ನ ದಾದೆ ಲವಣ್ಣ ಏತ ಸರ್ತಿ ಬನೋಲಿ ಬನಿಗೆ ದಾದನ್ರಿ ಒಂದು ಕೂಟೋಗು ಬರ್ಲತ್ತೊಂದು ಮೈಕೊಡು ಏತ್ ಸರ್ತಿನ ಬನೋಲಿ ಗಂತರ ಹಾಕರ ಬಲ್ಲಿ ದಾದ ಶೆಟ್ರೆ ಹಲೋ
ಸುದೀಪರ ಓ ಕ್ರಮನೆ ಐಟು ಪರಾಕ್ರಮ ಮಲ್ಪರಜ್ಜಿ ನಾವೇನು ಮೈ ಕೂಡ ಪಂಡ್ರಜ್ಜಿಗತಿ ಓ ఆయన మై కూడా పండ్రజ్జి గత ಇಜ್ಜಿಗೆನಾ ಹಾಕಾಡು ಒತ್ತಿರ್ಲತ್ತ ಒತ್ತಿರ್ಲು ತಡದೆ ವಾಲ್ಪಾಡಿ ಹಾಲಾದೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾಂಡ್ರನ ಅಡ್ಡಪಲಯದ ಒತ್ತೇರ್ಲು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರನ ಅಡ್ಡಬಲದ ಒತ್ತೇರ್ಲು ವಾಲ್ಪಾಡಿ ಹಾಲಾಜೆ ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಅಡ್ಡಪಲಾಯದ ಒತ್ತಿರ್ಲು ವಿಜಯ ಕೆರೆಟುಲೇರು ಕೆರೆಕೋಟಿ ಗೊತ್ತು ಬಿಯಪಾದ ಶೇಖರ್ ಬುಜಾರ್ನ ಎರಡನೇ ನಂಬರ್ದ ಅಡ್ಡಪಲಾಯದ ಒತ್ತಿರ್ಲು ವಿಕ್ರಮ ಕೆರೆಟ್ ತಾರಾವನುಲೇರು ಹಲೋ ಹಲೋ ಓ ಸುದೀಪರೇ ಓ ಓ ಅಡ್ಡಪಲಯದಾಗಲಿ ಈತ ಬರ್ತು ಬೋಡ ಒತ್ತಗಿಡಿ ಅವರ ಅತ್ತು ಬರ್ತು ಬೋಡಿಗೆ ಸಚ್ಚರೆ ಹಾ ಪಾತೆರ ಬಲ್ಲಿ ನಾವು ಪಾತೆರ ನಮ್ಮಲ್ಲಿ ಆಗಲಿ ಬರ್ತಾನ ಬಿಡಾಡು ಏರ್ ಬನ್ನಿ ಹಲೋ ಓ ದುಮ್ಮಪಿರ ಪವರ್ ಜೊತೆ ಒತ್ತಿರ್ಲೇನು ಆಗ್ಲಿ ಚೀಟಿ ತಪ್ಪನಾಗ ಬಂತಿರ್ದಾದ ಗೊತ್ತು ಎಂಗ್ಲೇ ಒತ್ತೆ ಬೇಗ ಗಿಡ ಒಂದು ಬರ್ಪ ಅಂತ ಬಂತೀರಿ ಇದು ಸಾಲದ ಬರ್ತಗೋ ಇರ್ಲು ಬತ್ತ ತಯಾರತ್ತೆ ಕರಿಗಟ್ಟದ ಇರ್ಲು ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಅಡ್ಡಪಲಾಯದ ಒತ್ತೇರ್ಲು ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ ಎರಡ ನಂಬರ್ದ ಅಡ್ಡಪಲಯದ ಒತ್ತೇರ್ಲು ಹಂಕರ್ಜಾಲ್ ಬಿ ಏರ್ ಬತ್ತೀರಿ ಒತ್ತಗಿಡ ಅವನಾಗ್ಲಾ ಪೆರಿಯಾವು ಗೊತ್ತದಾಗಲು ವಿಜಯ ಕೆರೆಟ್ ಕೆರಕೋಡಿ ಗೊತ್ತದಾಗಲು ವಿಕ್ರಮ ಕೆರೆಟ್
ಕೆರಕೋಡಿ ಗುತ್ತು ಬಿಯಪಾದೆ ಶೇಖರ ಪೂಜಾರನ 2ನೇ ನಂಬರ್ದ ಅಡ್ಡಬಲದ ಒತ್ತೇರ್ಲು. ಕೆರಕೋಡಿ ಗುತ್ತು ಬಿಯಪಾದೆ ಶೇಖರ ಪೂಜಾರನ 2 ನಂಬರ್ದ ಅಡ್ಡಬಲದ ಒತ್ತೇರ್ಲು. ಕೆರಕೋಡಿ ಗುತ್ತು ಬಿಯಪಾದೆ ಬಿ. ಕುಪ್ಪೆಪದವು ಶ್ರೀಧರ್ ಅವರ ಮಂಜರ್ ದಡ್ಡಬರಡನ್ನ. ಕುಪ್ಪೆಪದವು ಶ್ರೀಧರ್ ಆಯುರ್ವೇದಿಕ್ ಮರ್ತು ಕೊರ್ಬಣರ್ ಅನೇರ ಮಂಜರ್ ದಡ್ಡವರ ಬರೋಡು. ಪೆರಿಯಾವು ಗೊತ್ತು ಸತೀಶ್ ಕಟ್ಯಾಳ್ರನ್ನ ಅಡ್ಡಬಲದ ಒತ್ತೇರ್ಲು. ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಳ್ರಣ ಅಡ್ಡಬಲದ ಒತ್ತೇರ್ಲು. ವಿಜಯ ಕರೆಕ್ಟ್ ಬರೋದಿಪ್ಪಡ ಪೆರಿಯಾವು ಗುತ್ತು. ಸಾಲಾಗ್ಲತೆ ಸಾಲಾಗಲು. ಮಿಜಾರು ಪ್ರಸಾದ್ ನೆಲೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಕೋಳೂರು ಪೈಲು PR ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ಟಿ. ಕುಳೂರು ಪೈಯಲು PR ಶೆಟ್ಟರ್ನೇರ್ಲು ವಿಕ್ರಮ ಕರೆಟ್ಟಿ ತಯಾರಾವುದಿಲ್ಲ. ವಿಕ್ರಮ ಕರೆ ಕುಳೂರು ಪೈಯಲ್ದಾಗ್ಲೆಗೆ ವಿಜಯ ಕರೆ ಮಿಜಾರು ಪ್ರಸಾದ ನಿಲಯದ ಏರ್ಲೆಗ್. ಬರೀ ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಬರೋಣ ಮಂಜಡ್ ತಡೆ. ಅಡನ್ನತೆ ಬೆರೀತ ಸಾಲಕ್ಕೆ ನಾ ಮರ ಕೊರದಾಗ್ಲಿ ಬಲೆ ರಾಯ್ ಸೀತಲ್ದಾಗ್ಲು ನಾ ಮರ ಕೊರದಾಗ್ಲಿ ಕರೆತಲೆ ಬಲೆ.
ಹಲೋ ಓ ಬಲು ಗಿಚ್ಚದ ಕುರಿತು ಗಂತೆ ಬತ್ತೇರೈತಿ ಬಲ್ಲುಗುರ ಬಿಚ್ಚದ ಕೊಡ್ತಾಂಡು ಹಾ ಗಂತಕ್ಕೆ ಬತ್ತದಾಂಡ ಪಟಕ ಬಿಡ್ಪೇರತಿ ಸಂದರ್ಭ ಬಿಡುಲ್ಲೇರು ಅಂದ ಹಾಂ ಇದು ಬಾರಿ ಸಂಶಯ ಇಟ್ಟು ಪಾತಿರೊಂದಿಲ್ಲ ಈಜಿ ಜಾವು ಸಂದರ್ಭ ನೀನಂದು ಅಂದಾಜ ಜಾವು ಅಂದ ಅಂಜವರು ಸರಿ ಇತ್ತೀನಿ ಅಂದೆ ಅಂದೆ ಎಂತ ಬಿಡಿತ ಸಾಲಾಗಲಿ ಬತ್ತೇರೆ ಕೇಳ್ದಾಡೆ ರಾಯಿ ಸೀತಲ್ದಾಗಲ ಕರೆಕ್ಟ್ ಉಳ್ಳೇರು ಹಲೋ ನನ್ನ ಮರ ಕೊಡ್ದಾಗಲಿ ಪೊರ್ಲುದ ಸಹಕಾರ ಕೊರೊಂದುಲ್ಲೇರು ಹಾಂ ನನ್ನೆಲ್ಲ ಪೊರ್ಲುದ ಸಹಕಾರ ಕೊರಡು ಹಾಂ ಕಮಲನ ಜೈಲಿಯಡ ಮುಗಿಪರ ಸಾಧ್ಯತೆ ಉಂಡು ಅಂದು ಅದೇ ಮಾತೆನಲ್ಲೊಂಜಿ ಪೊರ್ಲದ ಸಾಕಾರ ಇತ್ತು ನಾನು ಕಂಬಳೊಂಜಿ ಎಲ್ಲಿ ಮುಗಿಪೋಲಿ ಕರಿಣ ಕಮಲೋಡದ ಬೊಕ್ಕ ಹಾಂ 3 ನಿಮಿಷದ ಸಮಯದ ಇದು ಕಮಲನ ನಮ್ಮ ಒಂದು ಪ್ರಯೋಗ ಮಲ್ತೀನಿ ಹಾಂ ಅದೇ ಸುಧಾಕರ್ ಶೆಟ್ಟರ್ ನೇತೃತ್ವಡ್ ಆ ಪ್ರಯೋಗ ಪ್ರಾರಂಭ ಆಡು ಅಂದು ಇತ್ತೆ ಎಟ್ಟೆ ಅನುಷ್ಠಾನಕ್ಕೆ ಬತ್ತನು ಬಲೆ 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 ರಡ ಬಲ್ದಾಗ ಬಲೆ ಪೊರ್ಲ ರೀತಿಯ ಸಹಕಾರ ಎಲ್ಲ ನಗಲು ಕೊರೊಂದುಲ್ಲೇರು ಸುದೀಪರೆ ಓ ಓ ಮಾತೆರ್ಲ ಪೊರ್ಲದ ಸಹಕಾರ ಕೊರಿಯಂದಂಡ ಹಾಂ ಕಂಬಳ ಒಂದು ಏಲಿಯಡ ಮುಗಿಪೋಡು ಮನ್ಪುರಂಚಿನ ಮಲ್ಲ ಮನಸ್ಸಿತ್ತಿದ್ದು ಅಗ್ಲು ನಮ್ಮನೊಟ್ಟಿಗೆ ಜೊತೆಯಾರಂದಂಡ ಹಾಂ ಕಂಬಳ ಮುಗಿಪರ ಸಾಧ್ಯತೆ ಉಂಡು ಅಂದು ಏತ್ ಪೊರ್ತುಗು ಬೇಗ ಆಪುಂಡು ಆತು ಬೇಗ ಮುಗಿಪರ ಸಾಧ್ಯತೆ ಉಂಡು ಅಣ್ಣ ಬಿಟ್ರಾನಿ ರಡ ಬಲ್ದಾಗ ಬಿಟ್ರಾನಿ ಕಂಬಳ ಏತ್ ಬೇಗ ಮುಗಿನ ಆತ ಜನಸಂಖ್ಯೆ ಜಾಸ್ತಿ ಆಪುಂಡು ಕಂಬಳ ಬರ್ಬುಣ ಅಂದನ್ ಅದೇ ಅಣ್ಣ ಬಿಟ್ರಾನಿ ರಡ ಬಲ್ದಾಗ ಬಿಟ್ರಾನಿ ಇದು ಬಿಡ್ರನೇನ ಬಿಟ್ರಾನಿ ಬಿಟ್ರಾನಿ ಮಿಜಾರು ಪ್ರಸಾದ ನಿಲಯ ಎ ವಿಜಯ ಉಂತಲಿ ಉಂತಲಿ ನಡಪ ಉಂತಲಿ ಕಡೆಗೆ ಆಪಜನೆ ಪ್ರೇಮ ರಡ ಬಲ್ಗಲಿ ಪ್ರೇಮ ಒಟ್ಟಿಗೆ ಬಲೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೂಳೂರು ಪೇಯಲು ಪಿ ಆರ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ರಡ ಬದಲು ಗಂದ್ರೆ ಉಂತಲಿ ಅಲ್ಲಿಪಾದೆ ವಿನ್ಸೆಂಟ್ ಪಿಂಟೋ ಅರ್ಜೆಂಟ್ ಇರೋರ ಮಂಜಡಿ ದಡ್ಬರೋಡನ್ನ ದುಂಬಿಪಿರನೆ ಪೋಂದುಲೇರು ಬುಡ್ಬುನ ಅಂತ ಬರೋಂದುಲೇರತೆ ಅಣ್ಣ ರಡ ಬಲ್ದಾಗ ಬಿಟ್ರಾನಿ ಹಾ ಚೂ ಜಾಗತ ಮಲ್ಪ್ಲೆ ರಡ ಬಲ್ದಾಗ
ನನ್ನ ವಿಜಯಕರ್ತಗಳು ಚೂ ಗಟ್ಟಿ ಬಲ್ಪಡು ಓ ದಾನೆ ಅದು ತಂಜಿ ಬುಡ್ಪುನ ಲಕ್ಷ ನಿತ್ತನು ಓ ಈತು ಪೊರ್ತುಗಳು ಹಾ ಅವೇತೋ ಜನ ಈ ಸಾಮಾಜಿಕ ಜಾಲತಾಣ ನೇರ ಪ್ರಸಾರ ವೀಕ್ಷಣೆ ಮಾಡ್ತೊಂದಿಲ್ಲ ರೀ ಕಮಲ ಗೊತ್ತುಂಡೆ ಅವು ಅಂದೆ ಆಗ್ಲಿತ್ತೆ ನನ್ನ ಜಪ್ಪರ ಬಲ್ಲಿ ಅಗಲ್ ಜಪ್ಪರ ಬಲ್ಲಿ ವನ್ನ ರಡ್ಡ ಬಾದಗಲ ಗಂತ್ರ ಉಂಟೋಡು ಬಲೆ ಬೇಗ ಬಿಡೋಡು ಮತ್ತೆ ಮೂಲಿತರಲ್ಲಿ ಕೆಲವೇ ಜೆ ಇದ್ದಾರೆ ಅದೇ ಜೆತ್ತಿದ್ದಾರೆ ಬೊಕ್ಕಾಗ್ಲಿ ಜಪ್ಪನ ಕೆಲವೇ ಜೆತ್ತನಗಲಿ ಕೆಲವು ಜನ ಲಾಕೊಂಡ್ ಬೋದಿರು ಅಂದ ಮಿಜಾರದಗಲೆ ವಿಜಯ ಕರೆಕ್ಟ್ ಕುಳೂರದಗಲೆ ವಿಕ್ರಮ ಕರೆಕ್ಟ್ ಉತ್ತಲೆ ನಿಗಲು ಉತ್ತಲೆ ಮಿಜಾವರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಜಿನ ನಂಬರದಲ್ಲಿ ವಿಜಯ ಕರೆಕ್ಟ್ ಕುಡೂರು ಪೈಯಲು ಪಿ ಆರ್ ಶೆಟ್ಟರ್ನರ್ಲೋ ವಿಕ್ರಮ ಕರೆಕ್ಟ್ ಹಲೋ ಬುಡ್ಪ ಅಡೆಗೆ ಆಪ ಜಾ ಅಡೆಗೆ ಆಪ ಜಾ ಫಿರ ಮಲ್ಪಿ ರಡ್ಡ ಬಾದಗಲ ಫಿರ ಮಲ್ಪಿ ಒಟ್ಟಿಗೆ ಬಲಿ ಹಲೋ ಓ ದುಂಪಿರಡೆ ಫೋನ್ ಪುನತ್ ಇತ್ತೆ ಬಿಡೋಡು ಬುಡುವನ ಹಂತಕ್ಕೆ ಬರೋಡು ಅದ ಎಕಡದಕ್ಕಲ್ಲ ಬುಡುವರನ್ನೇ ಬುಡ್ರಾಡೆ ಬನ್ನಿ ಬಲೆ ಏರ್ಲು ಎಂಚು ಗೊತ್ತಂడి ಏರ್ಲು ಬಾರಿ ಪರ್ಲುತ್ತುವ ಸಮಸ್ಯೆ ಏರ್ ನನ್ನ ಅಂದಾಜ ಬಿಜಿ ಅಂದ
ಅಣ್ಣ ವಿಜಯ ಕರೆತಗಳು ಒಂಚೂರು ಜಾಗ್ರತೆ ಮಾಡ್ಬಿಡು. ವಿಜಾರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಕುಲೂರು ಪೈಯಲು ಪಿ ಆರ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ 12.45 12.94 ವಿಕ್ರಮ ಕರೆತ್ತ. ರಾಯ್ ಶೀತಲ ಅಗರಿ ರೂಪರಾಜು ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರನಲ್ಲಿ ವಿಜಯ ಕರೆಕ್ಟ್. ಅನಂತ ಬೇರೆ ಕಡಬಲ ಸಾಲಾಗಲಿ ಮೋರ್ಲದಗಲ ಹಂಕರ್ಜಾಲು ಎ ಬಿ ಕೆರೆಕೋಡಿ ಗುತ್ತು ಎ ವಾಲ್ಪಾಡಿ ಹಾಲಾಜೆ ರಾಯ್ ಶೀತಲ ಅಗರಿ ರೂಪರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರನಲ್ಲಿ ವಿಜಯ ಕರೆಕ್ಟ್. ನೆತ್ತ ಬೆರಿಕೆ ಮೋರ್ಲ ಗಿರೀಶ್ ಆಳ್ವಿರ್ಲ ಹಂಕರ್ಜಾಲು ಮಾಸ್ಟರ್ ವನಿತಾ ದಿವಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಿಲ್ಲ. అయితే ಬೆರಿಕೆ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಬುಜಾರ್ನ 1ನೇ ನಂಬರ್ದಿಲ್ಲ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರಲ್ಲ ತಯಾರಾದ ಬರೋರು. ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಮರಕೂರು ಭರತ್ ಭವಿಷ್ ಸಾಲಿಯಾಂಡ್ರನಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆ ಮರಕೂರ್ದಾಗಲಿಗೆ ವಿಕ್ರಮ ಕರೆ ರಾಯ್ ಶೀತಲದ ಏರ್ಲಿಗೆ. ಹಲೋ ಓ ನೆತ್ತ ಬೆರಿ ಕಟ್ಟಪಲ್ಲೆ 2 ಸಾಲು ಅಂದು ಕೆರೆಕೋಡಿ ಗುತ್ತು ಬಿ ಪೆರಿಯಾವ ಗುತ್ತು ದಗ್ಲಿ ತಯಾರಾವಡು. ಮೋರ್ಲ ಕೊಡಿ ಮಜಲು ಅಂಕರ್ಜಾಲ್ ಎ ತಯಾರಾವಡನ್ನ. ಹಲೋ ಓ ನೆತ್ತ ಬೆರಿಕೆ ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ದಾಗೆಲ್ಲ ಅವಲಾವು ಕೆರೆಕೋಡಿ ಗುತ್ತು ಬಿ ಲಾವು ಪೆರಿಯಾವು ಲಾವು ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ದಾಗೆಲ್ಲ ಬರೋಡು. ಹಾ ಅವ್ರು 2 ಸಾಲದಾಗಲೇ ತಯಾರಾದಿಪ್ಪೋಡು. ಹಲೋ ಓ ನೆತ್ತ ಬೆರಿಕೆ ಮೋರ್ಲಲ ಅಂಕರ್ಜಾಲು ಅನಂದ್ ಐತ ಬೆರಿಕೆ ಕೆರೆಕೋಡಿ ಗುತ್ತು ಬಿ ಪೆರಿಯಾವ್ ಗುತ್ತು. ಹಲೋ ಓ ಇటు ಹಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟಿ ಅವಡವೆ ಇటు ವನಿತಾ ಅನ್ನೊಂದು ಹಾ ಮನ್ವಿತಾ ಅನ್ನೊಂದು ಅಥವಾ ಕೆರೆಕೋಡಿ ಗುತ್ತುಲ್ಲ ಪೆರಿಯಾವ್ ಗುತ್ತುಲ್ಲ ಐತ ಬೆರಿಕೆ ಸಾಲವೇ ಮೋರ್ಲ ಅಂಕರ್ಜಾಲ ಏನೈತೆ ಬೆರಿಕೆ ಅನ್ನೊಂದು ಹಾ ಅಣ್ಣ ಮೋರ್ಲದಾಗೆಲ್ಲ ಹಂಕರ್ಜಾಲ್ದಾಗೆಲ್ಲ ಬಲೆ
ಹಲೋ ಓ ಇಂದೇ ಇತ ಸಮಸ್ಯೆ ಪಿನ್ನಗ್ಲು ಅಗ್ಲೇಗೆ ಸಮಸ್ಯೆ ಹಾಂ ಆಗ್ಲೇ ನಮ್ಮನ ಲೆತ್ತನ ಪುರ್ತಕ್ಕಾಗ್ಲಿ ತಯಾರಾದ ಬರಡು ಬರೋಡಿ ಅವು ಸುಧಾರಣೆ ಅವಡ್ದಾಗ್ಲಿ ಸಮಸ್ಯೆ ಬಗೆಹರಿಸಿ ಅವಡ್ದಾಗ್ಲಿ ಆ ಪುರ್ತಕ ತಯಾರಾವಡು ಐತೆ ಹಾಂ ಮೋರ್ಲ ಕೋಡಿ ಮಜ್ಜಲ್ಲ ಹಂಕರ್ ಜಲ್ಲ ನೆತ್ತ ಬೆರಿತ ಸಾಲು ಐತೆ ಬೆರಿಕೆ ಕೆರೆಕೋಡಿ ಗುತ್ತು ಏಲ ವಾಲ್ಪಾಡಿ ಹಾಲಜ್ಜದಾಗ್ಲೇ ತಯಾರಾವು ಹಲೋ ಹಲೋ ಓ ನೆತ್ತೆ ಬಿರಿಕೆ ಮೋರಲ್ದಾಗೆಲ್ಲ ಹಂಗಾರ ಜಲ್ಲತ್ತೆ ಅನ್ನಂದು ಮೋರ್ಲ ಕೋಡಿ ಮಜಲ್ಲ ಹಂಕರ್ ಜಲ್ಲ ಏ ಹಲೋ ಓ ಮೋರ್ಲ ಕೋಡಿ ಮಜ್ಜಲತ್ತಿ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಹಂಗಾರ ಜಾಲು ಬಿ ಓಲ್ ಅವಣ್ಣ ಐತೆ ಸಾಲ ಆಗ್ಲೇಗೆ ಸಮಸ್ಯೆ ತಿಕ್ಕಿಜಿನ್ನಾಂಡ್ ಬರ್ತಾರೆ ರಾಯ್ ಶೀತಲಯೇ ವಿಕ್ರಮ ಕರೆಕ್ಟ್ ಮರಕೋಡ್ದಾಗ್ಲೇ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಮರಕೋರು ಭರತ್ ಭವಿಷ್ಯ ಸಾಲಿ ಅಂಡ್ರಣ ಮರಕೋರು ಭರತ್ ಭವಿಷ್ಯ ಸಾಲಿ ಅಂಡ್ರಣ 13.50 13.71 ವಿಕ್ರಮ ಕರೆತ್ತ ಅಡಬಲಾಯ್ದಾಗ್ಲಿ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಹಂಗಾರ ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರನ್ ಮಾಡ್ದಿಲ್ಲ ಬಲೆ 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 ಕರೆತಾರೆ ಬಲೆ ಅಣ್ಣ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಹಂಗಾರ ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ಬಲೆ ಬಲೆ ಕರೆತಲೆ ಬಲೆ ಹಲೋ ಓ ಕರಕಾಲಿ ಒತ್ತೆ ಬೋರ್ಡ್ ಹೊಂದ್ಕೊಂಡಿರಿ ಒತ್ತೆ ಕೊರಂಡು ಸಾಲ ಬರ್ತಕ್ಕೂ ತಯಾರಾದ ಬೋರ್ಡ್ ಒಂದು ಪಣ್ತರಿ ಸಮಸ್ಯೆ ಪಿನ್ನಾಕಲ್ಲ ಓಯಿನ ಬದಲಾವಣೆ ಮಲ್ಪಡು ಎಂಚ ಬದಲಾವಣೆ ಮಲ್ಪಡು ಒಂದು ಅಕಲ್ ಪಣ್ಪುಜೇರಿ ಒಕ್ಕ ಪೂರ ಲೆತ್ತದ ಒಕ್ಕ ಸುಮಾರು ಪಡ್ತದ ಒಕ್ಕ ಬತ್ತ ಮನ್ಪೇರಿ ಸಾಲದ ಬರ್ತಕ್ಕೆ ಎರಲು ಕಾರ್ಯಕ್ಕೆ ಬರ್ಬಜ ಮೊನ್ನೆ ಕರ್ತೊಂಡಿ ಆಗ್ಲ ಇತ್ತ ಒತ್ತೆ ಗಿಡದಾಯಿನತ್ತೆ ಎಕಾಡ್ದು ಬೊಕ್ಕ ಸಾಲು ಪಣ್ಣೊಂದುಲ್ಲ ಇನ್ನೊಂದು ಸಾಲಂದು ಇತ್ತೆ ಬರ್ತದೆ ಎಂಗ್ಲಿಗೆ ಒರಿಯ ಗಿಡಿಯಾರ ಹಂಗಾರ ಜಾಲದಾಗಲು ಬತ್ತೇರು ಮೋರ್ಲದಾಗಲು ಬರೋಡು ಅಣ್ಣ ಮೋರ್ಲ ಗಿರೀಶ್ ಆಳ್ವೆರ್ ಇರ್ಲು ಹಂಕರ್ ಜಲ ಏನ ಬಿ ಅವು ಹಂಗಾರ ಜಾಲ ಬಿ ಹಾ ಮೋರ್ಲ ಗಿರೀಶ್ ಆಳ್ವೆರ್ ನೆರ್ಲು ಕರೆಕ್ ಬರೋಡಣ್ಣ ಅಣ್ಣ ಬಿ ಅತೆ ಹಂಗಾರ ಜಾಲ ಬಿ ಅದ ಮೋರ್ಲ ಗಿರೀಶ್ ಆಳ್ವೆರ್ ನೆರ್ಲು ಕರೆಕ್ ಬರೋಡು ಅಣ್ಣ ಮೋರ್ಲದಾಗಲಿ ಬಲೆ ಹಂಗಾರ ಜಾಲದಾಗಲಿ ಕರೆಕ್ಟ್ ಮೋರ್ಲದಾಗಲಿ ಬರೋಡು ನಿತ್ತ ಬೆರಿಕೆ ಕೆರೆಕೋಡಿ ಗೊತ್ತು ಬಿ ಏಲ ವಾಲ್ಪಾಡಿ ಹಾಲಜ್ಜದಾಗಲೇ ತಯಾರಾದ ಬೋಡು ಐತೆ ಬೆರಿಕೆ ಬಲದ ಮಲ ಸಾಲದಾಗಲಿ ಮಿಜಾರ ಪ್ರಸಾದ್ ನಿಲಯದಾಗೆಲ್ಲ ಮಾಳ ಆನಂದ ನಿಲಯದಾಗೆಲ್ಲ ಐತೆ ಬೆರಿಕೆ ಪದವು ಕನ್ನಡಕದಾಗೆಲ್ಲ ರಾಯಿಸಿ ತಲದಾಗೆಲ್ಲ ಅಣ್ಣ ಮೋರ್ಲದಾಗಲಿ ಬಲೆ ದಾಯಿಗೆ ತಡ ಮಲ್ಪರು ಕರೆಕ್ಕೆ ಬರ್ನಾಗ ದಾಯಿಗೆ ತಡ ಮಲ್ಪನು ಬತ್ತೇರಿಗೆ ಮೋರ್ಲ ಗಿರೀಶ್ ಆಳ್ವೆರ್ನೆಲ್ಲೂ ಕರೆಗೆ ಬೋತು ಜಾರನಿಗೆ ಕೂಡ್ಲೆ ಪೋಡು ನೆತ್ತ ಬೆರಿಕ್ ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರನ ವಜನ್ ನಂಬರ್ದಲ್ಲ ವಾಲ್ಪಾಡಿ ಹಾಲಾಜ
ಲೂಯಿಸ್ ಲಾರೆನ್ಸ್ ಸಲ್ದಾಂಡ್ರ ನಿರ್ಲುಲ ತಯಾರಾವಡು అయితే బెరికి బల్లద మల్ల సాలగే మిజార ప్రసాద్ నిలయ దగ్గర మాళ దగ్గర తయారాದ బరడు అయితే బెరికి పదవు కర్ణాటక దగ్గర రాయసితల దగ్గర అయితే బెరికి ಅಡ್ಡಪಲಯದ ಕೊಡಂಜಿ ಸಾಲು ಕೆರೆಕೋಡಿ ಗೊತ್ತು ತಗಲ ಪೆರಿಯಾವು ಗೊತ್ತು ತಗಲ అయితే బెరికి నావರದ మల్ల ರಡ್ಡು ಸಾಲು అయితే బెరికి ಅಡ್ಡಪಲಯದ ಬುಕ್ಕೊಂಜಿ ಸಾಲು ಅಣ್ಣ ಮೋರ್ಲದಾಗಲಿ ಇದು ಕರೆಕ್ಕೆ ಬರ್ನಾಗ ದಾಯಿಗೆ ತಡ ಬತ್ತೇರಿ ದಾದ ಬತ್ತೀರಿ ಇದು ಕರೆಕ್ಕೆ ಬರ್ನಾಗ ದಾಯಿಗೆ ತಡ ಅನ್ನೋ ಅರ್ಥ ಜೊತೆ ಹಲೋ ಓ ಮೋರ್ಲದಾಗಲ ಬತ್ತಿರತ್ತೆ ಅಣ್ಣ ಮೋರ್ಲದಾಗಲಿ ಕೂಡ್ಲೆ ಬೋಡು ಬತ್ತಿದ್ದೀರಾ ಬತ್ತೀರಾ ಮೋರ್ಲದಾಗಲಿ ಅಣ್ಣ ಮೋರ್ಲದಾಗಲಿ ಬಲೆ ಬತ್ತೀರಿ ನೆತ್ತ ಬೇರೆ ಸಾಲಾಗ್ಲಿಲ್ಲೇರಾ ಅಣ್ಣ ಬೇರೆ ಸಾಲಾಗ ಕೆರೆಕೋಡಿ ಗೊತ್ತದಾಗಲ್ಲ ವಾಲ್ಪಾಡಿ ಹಾಲಜ್ಜದಾಗಲಿ ಅಣ್ಣ ತಲೆ ಮಾಡ್ಪಡ್ಚಣ್ಣ ಕೆರೆಕೋಡಿ ಗೊತ್ತದಾಗಲೂ ಲೇರು ವಾಲ್ಪಾಡಿ ಹಾಲಜ್ಜಾಗಲಾರ ಅಣ್ಣ ನೆತ್ತೆ ಬೇರೆ ಸಾಲಾಗ ವಾಲ್ಪಾಡಿ ಹಾಲಜ್ಜದಾಗಲಿ ಮೋರ್ಲ ಗಿರೀಶ್ ಆಳ್ವೇರ್ನರ್ಲು ವಿಕ್ರಮ ಕರೆಟ್ ಹಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡನ್ನ ಮಾಡಿದಿರ್ಲು ವಿಜಯ ಕರೆಟ್ ಅಣ್ಣ ಕಲ್ಲೇರಿ ದಿಲೀಪ್ ಈ ಕರೆಕ್ ಬರೋಡು ಆಗ್ಲಿಲ್ಲ ಪುಣಂಜಿ ಪೊರ್ತಾತ್ನತೆ ಅಣ್ಣ ಬಾಲ್ಪಾಡಿ ಹಾಳಜ್ಜೆ ತಗ್ಲಿ ಕೂಡ್ಲೆ ಆ ತರಕ್ಕೆ ಪೋಡು ಕೆರೆಕೊಡಿ ಗುತ್ತು ತಗ್ಲ ಅಲ್ಪ ಉಳ್ಳೇರು ಐತೆ ಬೆರಿಕ್ ಬಲದ ಮಲ ಸಾಲ ತಗ್ಲೆ ತಯಾರಾವಡನ್ನ ಮಿಜಾರು ಪ್ರಸಾದ್ ನಿಲಯ ಬಿ ಮಾಳ ಐತೆ ಬೆರಿಕ್ ಪದವು ಕನ್ನಡಕ ಎ ರಾಯಸಿತಲ ಬಿ
ಬಲೆ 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 ರಡ ಬಾಲ್ದಗಳ ಬಲೆ ಮೋರ್ಲ ಗಿರೀಶ್ ಆಳ್ವೇರ್ ನೆರಳು ವಿಕ್ರಮ ಕೆರೆಟ್ ಹಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ವಾಲ್ಪಾಡಿ ಹಾಳಜದಾಗಲ ನನ್ನ ನಿಗ್ಲ ಆತರಕ್ಕೆ ಪೋಡು ಕೂಡ್ಲೆ ಪೋಡು ಹಲೋ ಓ ಬರ್ನಾಕ ತಡ ಆತ ನನ್ನ ತಡಮಲ್ ಪರಿಜತಿ ತಡಮಲ ಪರಜಿ ನನ್ನ ನೆತ್ತೆ ಬೆರಿತ ಸಾಲಗ ವಾಲ್ಪಾಡಿ ಹಾಲ ಜೊತೆಗೆಲ್ಲ ಬರೋಡು ವಾಯ್ ಓ ದಾದಾ ನೀ ಬತ್ತಿದ್ದೀರಿ ಬಿಡ್ರ ಬಿಟ್ರ ನೀ ನೆತ್ತ ಬೆರಿತ ಸಾಲಾಗ್ಲಿ ಬತ್ತೇರೆ ವಾಲ್ಪಾಡಿ ಹಾಲ ಜೊತೆಗೆಲ್ಲ ಬರೋಡು ಮೋರ್ಲದಾಗ್ಲಿ ವಿಕ್ರಮ ಕರೆಕ್ಟ್ ಅಂಕರ್ಜಾಲ್ದಾಗ್ಲಿ ವಿಜಯ ಕರೆಕ್ಟ್ ಹಲೋ ಓ ನನ್ನೈತೆ ದುಂಬು ಪಿರ ಫಾರಜಿ ತೆ ಬುಡ್ಗುನ ಹಂತಕ್ಕೆ ಬರೋಡೆ ಬಿಟ್ರನೆ ಬಲೆ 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 ಹಾ ಫ್ಲಾಗ್ ಡೇ ಇರ್ಲಿ ವಿಶ್ವನಾಥ್ ಪ್ರಭುಕ್ಲು ಪ್ರಭುಕ್ಲ ಅಂತೆ ಜಲ್ದಿ ಅವ್ರು ಹಲೋ ಓ ನಾನೇ ಬುಡ್ಪ ಬುರ್ಪರ ಇತ್ತೇನೆತ್ತ
ಅಲ್ಲ ಕೈದೆರ್ತೊಂದುಲ್ಲೆರಡ ಬುಡ್ಪ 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 ಹಾಂ ಆಯ್ತು ಅಡಿಗೆ ಆಯ್ತು ಗೀತಾ ಆಯ್ದಿಗೆನಾ ಆಯ್ತು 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 ಗೊತ್ತಾನೆ ಅಂತ ಬುಡು ಬಿಜಾರನ್ನು ಹಾಂ ಅಡಿಗೆ ಆವತ್ತಿನ ಫಿಲ್ಮ್ ಬಿರಾಟ ಬಾಲ್ದಲ್ಲಿ ಫಿಲ್ಮ್ ಒಟ್ಟಿಗೆ ಬಲಿ ಮೋರ್ಲ ಗಿರೀಶ್ ಆಳ್ವೆರ್ನೆಲ್ಲು ವಿಕ್ರಮ ಕೆರೆಟ್ ಹಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೇಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ಅನೇತ ರಡ್ಡ ಬಾಲ್ಗಳ ಉತ್ತಾರ ನೆಲ್ಪತಾವಡು ಓ ಒಂದು ಆಯ್ಜೋಡ ಅದೇ ಗೊತ್ತಿಲ್ಲ ಆಯ್ಜಿ ದಾನೆಡೋ ದಾದಂದ ಪನ್ಪುರ ಮಲ್ಲಿಗೆ ದುಂಬು ಪೀರ ಪೋಂದೆ ಉಳ್ಳರದೆ ಹಾಂ ಐಕೆ ಜನ ಇತ್ತೇಂಡಲ್ಲ ಐಕೆ ಪನ್ಪುರ ದಾಯಕ್ಕೆ ಪನ್ಪುರ ಮಲ್ಲಿಗೆ ತಡಾಬುಣೊಂದು ತಡಾಬುಡು ದಾಯಿಗೆ ತಡಾಬುಣೊಂದು ಪನ್ನೋಳಿ ಇದು ದಾಯಿಗೆ ತಡ ಆಯ್ನಿ ಓ ದಾಯಿಗೆ ತಡ ಮಲ್ಪುರಿಂದೆ ಅರ್ಥಾಬಜಿ ಸತ್ಯರೆ ಆತ ಎರ್ಲೊತ್ತು ಬಾ ಓಡೆ ಸ್ಪೀಡ್ ಇತ್ತು ನಿತ್ತಂತೆ ಸ್ಪೀಡ್ ಕಟ್ಟ ನಾನು ಅಂತೆ ಉತ್ತಲೆ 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 ಅಣ್ಣ ನೆತ್ತೆ ಬೆರಿತ ಸಾಲಿಗೆ ವಾಲ್ಪಾಡಿ ಹಾಲ ಜೊತೆಗ್ಲಿ ಅಂದ ನೆತ್ತ ಬೆರಿತ ಸಾಲದಾಗ್ಲ ಅಂದೆ ಮೊಗಲ ಕಥೆದಾರ್ದೆ ಒಂದಿತ್ತೆ ಬಿಡ್ಪ ಅಣ್ಣಿತ ರಡ್ಡ ಬಾಲ್ದಾಗಲು ಉತ್ತಾರ ಬಣ್ಣ ಬೂತ ಡಾಯಿಗೆ ತಡ ಮಲ್ಪನ ಕರೆಗೆ ಬರ್ತದೆ ಬುರ್ತೆ ತಾಂಡಿ ಅಣ್ಣಿತ ಬಲೆ ರಡ್ಡ ಬಾಲ್ದಾಗಲ ಬಲೆ ಒಟ್ಟಿಗೆ ಬಲೆ ಮೋರ ಗಿರೀಶ್ ಆಳ್ವೆರ್ನೆರ್ಲು ವಿಕ್ರಮ ಕರೆಕ್ಟ್ ಹಂಕರ್ ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಓ ಅಣಿದೇವಾಡಿಗೆರೆ ವಿಕ್ರಮ ಕರೆತ್ತ ಮೋರ್ಲ ಗಿರೀಶ್ ಆಳ್ವೆರ್ನ ಗಿರೀಶ್ ಆಳ್ವೆರ್ನ 13.19 13.74 ವಿಜಯ ಕರೆತ್ತ ಬಲೆ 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 ಗಂತ ಬಲೆ ಬಲೆ ಕೆರಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾರ್ನೆರ್ಲು ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿಕೆ ಬಲದ ಬಲ ಸಾಲಗಳು ಇರುತ್ತೆ
ಬಲ್ದ ಮಲ್ಲ ಸಾಲದಾಗ ತೋಜರು ಬರೋಡತ್ತೆ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ ಮಾಳ ಆನಂದ ನಿಲಯದಾಗಲಿ అయితే బెరికి పదవు కానడక తగల రాయసి తల తగలి అయితే బెరికి అడ్డపల అయితే కూడా సాలు కిరకోడి గుత్తు తగల పెరియావు గుత్తు తగల ಅಣ್ಣ ಮಿಜಾರ್ ತಗಲ್ಲ ಮಾಳ ತಗಲ ಬಲಿ ಕರೆತಲೆ ಬಲಿ ಅಣ್ಣ ಮಿಜಾರ್ ತಗಲ್ಲ ಮಾಳ ತಗಲ್ಲ ನಿತ್ಯ ಬೆರಿಕ್ ನಿಗ್ಲಿಕ್ಕೆ ಸಾಲು ಕೆರೆಕೋಡಿ ಗುತ್ತು ಬಿಯಪ್ಪದ ಶೇಖರ ಪೂಜಾ ಉಂಜ ನಂಬದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಆಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ ನೆರಳು ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿಕೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ನಂಬದಲ್ಲಿಗಲ ಮಾಳ ಆನಂದಲ ಶೇಖರೇಶ ನೆರಳಿಗಲ ಪದವು ಕಾರಣಕ್ಕ ಪ್ರೇವಿ ಡಿಸೋಜ ಉಂಜ ನಂಬದಲ್ಲಿಗಲ ರಾಯ್ ಸಿತ್ತಾಲ ರೂಪಾ ರಾಜೇಶ್ ಎರಡು ನಂಬರ್ದಲ್ಲಿಗಲ ಬಲದ ಮಲ್ಲ ಎರಡು ಸಾಲದ ಬೇರೆ ಕಡ್ಡ ಬೆಳೆದ ಒಂದು ಸಾಲು ಕೆರೆಗೋಡಿ ಗುತ್ತುದಕ್ಕಲ್ಲ ಪೆರಿಯ ಗುತ್ತುದಕ್ಕಲ್ಲ ಆಯ್ತು ಬೇರೆ ನಾಯರ್ದ ಮಲ್ಲ ನಿಂಜೂರು ಕೆರೆ ಮಜಲು ಇರುವ ಇಲಿಪಾನ್ಲ ನೀರಭದ್ರ ಗುತ್ತು ಬೋಳದ ಗುತ್ತು ಆಯ್ತು ಬೇರೆಕ್ಕೆ ಬೇರೆ ಅಡ್ಡ ಬೆಳೆದಿರ್ಲು ಮೋರ್ಲ ಕೋಡಿ ಮಜಲು ಅಂಕರ್ಜಾಲ್ ಆಯ್ತು ಬೇರೆಕ್ಕೆ ನಾಯರ್ದ ಮಲ್ಲ ರಡ್ಡು ಬೇರೆ ಸಾಲು ಕೆರುಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರಿನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ ನೆರಳು ವಿಕ್ರಮ ಕರೆಕ್ಟ್ ಹಲೋ ಓ ಓ ಗಂತಕ್ಕೆ ಬತ್ತೇರಿ ಗಂತು ಬತ್ತಾತನ ಫಳ ಉಂತಾತನು ಹಾ ನನ್ನ ಬಿಟ್ರಾನೆ ಅವು ಗಂತಕ್ಕೆ ಬರ್ನಕ ಬಲ್ಲ ಇಡಿ ಉತ್ತುದೆ ಬರ್ನತೆ ಅಂದು ನೆತ್ತ ಬೆರಿತ ಸಾಲ ಲಗ್ಲುಲೇರಾ ನೆತ್ತ ಬಿರ್ತ ಸಾಲ ದಾಖಲೆ ಏರ್ರಿ ಮಿಜಾರ್ ಪ್ರಸಾದ್ ದಾಖಲ್ಲ ಮಾಡದಾಕಲ್ಲ ಬತ್ತಿದ್ದೀರಾ ಬರೋಡತ್ತ ಬರೋಡಿ ನಂದು ಬಲೆ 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 ರಡ್ಡು ಬಾದ ಒಟ್ಟಿಗೆ ಬಳಿ ಪಲ್ಯ ಉಂತಿದೆ ಬರೋಡು ರಡ್ಡು ಬಾದಕ್ಕಲ್ಲ ಪಲ್ಯ ಉಂತೆ ಬರೋಡು ಬುಟ್ರಾಣೆ ಬರೋಡು ಜಾಗ್ರತೆ ಮಂತೋಡು ಬರೋಡೆ ಬಲಿ ಬಲ್ದ ಮಲ್ಲ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ ಪೂಜಾರಿ ಉಂಜ ನಂಬದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ ನೆರಳು ಭಲೆ ರಡ್ಡು ಬಾಲ್ ದಕ್ಕಲ್ಲ ಬಲೆ ಬುಟ್ರಾನೆ ಬಲೆ ಜಾಗ್ರತೆ ಮಂತೋಲ್ನೆ ರಡ್ಡು ಬಾಲ್ ದಕ್ಕಲ್ಲ ಬಲೆ
ಅಣ್ಣ ಮಿಜಾರ್ ತಕ್ಕಲ್ಲ ಮಾಳ ತಕ್ಕಲ್ಲ ಉಲ್ಲಾರಾ ಹಾಂ ಮಿಜಾರ್ ತಕ್ಕಲ್ಲ ಮಾಳ ತಕ್ಕಲ್ಲಾರಾ ಬಲಿ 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 ಬಲೆ ಹಲೋ ಓ ಓ ಆರಿ ತಡ ಒಂದುಂಡು ಪ್ರಕಾಶ್ ಸಾಲ್ಪುರ ತಡದಾಯ್ತು ಗೊತ್ತುಂಡೆ ದಾದೆ ಬಲ್ಲೆ ಇತ್ತ ಸಂದರ್ಭ ಬಿಡುತ್ತಿರಕ್ಲಿ ಅವು ಇತ್ತೆತೆ ಒಂದೊಂದೊಂದು ಕಡ್ಮಕ್ಕಳ ತಡ ಒಂದುಂಡು ಇತ್ತ ಬಿಡ್ರಾಣಿ ಅಂದ ಇತ್ತ ರಡ್ಡು ಒಂಜಿ ಪಾದಕ ಸಂದರ್ಭದ ಬಿರೊಂಜಿ ಪಾದಕ ಸಂದರ್ಭ ಪ್ರಾರಂಭ ಮಾಡು ಹಾ ನಾನ ಇತ್ತ ಅಕ್ಕಲ ಸಂದರ್ಭ ಮುಗಿ ಗುಡ್ಲೆ ಬಿಟ್ರಾಣೆ ಬರ್ಪುಣ್ಣಿ ನಿಗಂಟತಿ ಖಂಡಿತ ರಡ್ಡು ಪಾದಕಲ ನಾಲ್ಕು ಸರಿ ಉಂತಾದ ಕೊರಿ ಎಣ್ಣ ಬಿಡ್ಪುಣ್ಣಿ ರಡ್ಡು ಪಾದಕಲ ಬಲೆ ಗಂತಲೆ ಉಂತಲೆ ಪಲ್ಯಾಡು ಉಂತೆ ಬಲೆ ರಡ್ಡು ಪಾದಕಲ ಕೆರಕೋಡಿ ಗುತ್ತು ಎ ವಿಜಯ ಕರೆಟ್ ವಾಲ್ಪಾಡಿ ಹಾಲಾಜಿ ತಗಲಿ ವಿಕ್ರಮ ಕರೆಟ್ ದಾದ ಒಂದು ದುಂಪಿರ ಬೋಂದೆ ಎಪ್ಪು ನಡೆ ಉಂತದ ಕೊರಲೆ ತೊಂದ್ಸೆಕೊಂಡು ಏತ್ ದಾಯಗೊಂದು ಪ್ರಕಾಶರ ಓ ಏತ್ ಪಡ್ತುರ್ದೊಕ್ಕ ದುಮ್ಮ ಪಿರ ಬೋ ಒಂದು ಇಂಚೆ ನಿಪ್ಪುಣ ಅದು ಒಂದು ಸೆಕೆಂಡ್ ಉಂತದ ಕೊರಲೆತ್ತೆ ದಾಯ ಉಂತದ ಕೊರ್ಪಿದ ನಿಖಿಲ್ ದಾಯಗೊಂದು ನೆತ್ತ ಬೆರಿತ ಸಲ್ಲಾಗಲಿ ಬತ್ತದ ಉಳ್ಳಿರ ತಲ್ಪನೆ ಉಳ್ಳೆ ಬಂಡೇರು ಉಳ್ಳೇರು ಮಿಜಾರ್ ತಕ್ಕಲ ಉಳ್ಳೇರು ಮಾಳ ತಕ್ಕಲ ಉಳ್ಳೇರಿಗೆ ಉಳ್ಳಿರತ್ತೆ ಅಲ್ಲಿ ಮಾಲದಾಗ್ಲಿ ಇದೆ ತೋಜುವೇರು ಉಳ್ಳೇರು ಉಳ್ಳೇರು ಮಿಜಾರ್ ತಕ್ಕಲ ಬಾರಿ ಇಟ್ಟು ಉಳ್ಳೇರು ಉಳ್ಳಿರತ್ತೆ ಉಳ್ಳೇರು ಉಳ್ಳೇರು ಕೆರಕೋಡಿಗೆ ತುಂಬಿಯಪ್ಪಾದ ಶೇಖರ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್
ಲಾರೆನ್ಸ್ ಸಲ್ದಾನ್ನಲ್ಲಿ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರನ ವಂಜನೆಯನ್ನು ಬರ್ದಿರಲು. ಕೆರಕೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರನ ವಂಜನೆಯನ್ನು ಬರ್ದ 12.07 12.67 ವಿಕ್ರಮ ಕರೆತ್ತ. ಅಣ್ಣ ಬಲೆ ಮಿಜಾರ್ ದಾಖಲ ಮಾಳ ದಾಖಲ ಬಲೆ ಅಣ್ಣ ಒಂಜಿ ನೀರು ವ್ಯವಸ್ಥೆ ಇತ್ತಾರೆ ಕಾವಡು ಸಿಟ್ರೆ ಬರುಡು ಬಲೆ ಬಲೆ ಏರು ಬರೋಡು ಬಲೆ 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 ಮಿಜಾ ತಕ ಬಲೆ ಕರೆತಲ್ಲ ಬೈದ್ಯರ ಉಲ್ಲೇರು ಪಿದೆ ಉಲ್ಲೇರು ಬರೋಡತ್ತೆ ಉಲೇ ಬರೋಡತ್ತೆ ಬೋರ್ಡು ಬೋರ್ಡು ಬಲೆ ಅಣ್ಣ ಮಿಂಚಾರ ತಕ್ಕ ಬಲೆ ಬಲೆ ಗಂತ ಬಲೆ ರಟ ಬಂದಕಲ್ಲ ಮಿಜಾರ್ ಪ್ರಸಾದನೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟ ರಡನಂಬರದಲ್ಲಿ ವಿಕ್ರಮ ಕರೆಕ್ಟ್. ಮಾಳ ಆನಂದ ಶೇಖರ ಶೆಟ್ಟ ಇರಲು ವಿಜಯ ಕರೆಕ್ಟ್. ನತ ಬೆರಿಕೆ ಪದವು ಕರ್ನಾಟಕ ಪ್ಲೇವಿಡ್ ಡಿಸೋಜರ್ ಒಂಜ ನಂಬದಿರಲು ರಾಯಶಿತ್ತಲ ರೂಪಾರಾಜ ಶೆಟ್ಟ ರಡನಂಬದಿರಲಿಗಲ ಆಯ್ತ ಬೆರಿಕೆ ಅಡ್ಡಪಲ ಇದ್ದ ಕೆರೆಗೋಡಿ ಗುತ್ತು ಬಿಯಪ್ಪಾದೆ ಶೇಖರ್ ಪೂಜಾರ ಎರಡ ನಂಬರ್ದಲ್ಲ ಪೆರಿಯೋ ಗುತ್ತು ಸತೀಶ್ ಗಟ್ಟಿ ಆಳ್ರಲ್ಲ ಆಯ್ತಾ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲ ದಾಖಲೆ ನಿಂಜೂರು ಕೆರೆ ಮಜಾಲ್ ದಾಖಲೆ 20 ಪಾನ್ಲ ಎ ನೀರಭದ್ರ ಗುತ್ತು ಬಿ ಬೋಳದ ಗುತ್ತು ಎ ಆಯ್ತಾ ಬೆರಿಕೆ ಅಡ್ಡಬಲ ದಾಖಲೆ ಮೋರ್ಲ ಕೋಡಿ ಮಜಲು ಅಂಕರ್ ಜಾಲ್ ದಾಖಲೆ ಬೆಲ್ಗೊಲ್ಲೆ
ಅಣ್ಣ ಪದವು ಕರ್ನಾಟಕ ದಕ್ಕಲ ರಾಯಸಿತ ದಕ್ಕಲ ಬರಡು. ಹಲೋ ಸಚ್ಚರೆ. ಹಲೋ ಬಲ್ಲದ ಮಲ್ಲ 2 ಸಾಲದ ಬೇರೆಕ್ಕೆ ಅಡ್ಡ ಫಲದ ಒಂಜಿ ಸಾಲತ್ತೆ ಒಂಜಿ ಸಾಲು ಐತ ಬೇರೆಕ್ಕೆ ನಾಯರ್ದ ಮಲ್ಲ ಸಾಲು ಮಲ್ಲ 2 ಸಾಲು ಐತ ಬೇರೆಕ್ಕೆ ಅಡ್ಡ ಫಲದ ಬೇರೆ ಒಂಜಿ ಸಾಲು ಪಿರ ಒಂಜಿ ಅತ್ತು ಕೂಡ ಒಂಜಿ ಸಾಲು ಅಂದು ಮಿಜಾವರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆ ಮಾಳದಾಗಲಿಗೆ ವಿಕ್ರಮ ಕರೆ ಮಿಜಾವರ ತಗಲಿಗೆ ನೆತ್ತೆ ಬೆರೀತಿ ಸಾಲು ಪದವು ಕರ್ನಾಟಕದಗಲ ರಾಯಿ ಸೀತಲದಗಲ ತಯಾರಾವಡನ ಐತೆ ಬೆರೀಕೆ ಕೆರಕೋಡಿ ಗುತ್ತು ಬಿಯಪ್ಪಾದ ಬಿ ಪೆರಿಯಾವು ಗುತ್ತು ತಗಲಿ ತಯಾರಾವಡು ಐತೆ ಬೆರೀಕೆ ನಾವರದ ಮಲ್ಲ 2 ಸಾಲದಾಗಲಿ ನಿಂಜೂರು ಕರೆ ಮಜಲ್ದಾಗಲ 20 ಪಾಣಿಲ ಎ ನೀರಭದ್ರ ಗುತ್ತು ಬಿ ಬೋಳದ ಗುತ್ತು ಎ ಐತೆ ಬೆರೀಕೆ ಕುಡೊಂಜಿ ಅಡ್ಡ ಪಾಲದ ಸಾಲು ಮೋರ್ಲ ಕೋಡಿ ಮಜಲ್ದಾಗಲ ಹಂಕರ್ಜಾಲ್ ಎ ತಯಾರಾವಡು ಐತೆ ಬೆರೀಕೆ ಕುಡೊಂಜಿ ನಾವರದ ಮಲ್ಲ 2 ಸಾಲದಾಗಲಿ ತಯಾರಾವಡು 20 ಪಾಣಿಲ ಬಿ ಕಕ್ಕೆಬದ ಪೆರಿಂಗಾಲು ನೀರಭದ್ರ ಗುತ್ತು ಎ ಎರ್ಮಾಳ್ ಎ ಹಲೋ ಓ ಓ ಒಂಜಿ ಪಾದ ದಾಖಲೆ ಬಲ್ಲಿಗೆ ಚದ ಕೊಡ್ದಾತನು ಬೊಕ್ಕೊಂಜಿ ಪಾದ ದಾಖಲೆ ಸಂದರ್ಭ ಉಳ್ಳೇರು ಸಂದರ್ಭ ಮುಗಿದ ಆತಂಡಿತ್ತ ಬಲ್ಲಿಗೆ ಚದ ಕೊರೊಂದು ಉಳ್ಳೇರು ಜಲ್ದಿ ಆವಡು ಅಂದ ಜಲ್ದಿ ಮನ್ಪೇರಾಗ್ಲಿ ರಡ್ಡ ಪಾದ ದಾಖಲೆ 4 ಎಲ್ಲ ಬಾರಿ ಬಲ್ಲ ಉಂಟು ಬಾ ಅಗ್ಲೆ ಸಾಕಾರ ಎತ್ತಿನದವರ ಈತ ಪೊರ್ಲುಡು ಕಮಲ ಸುಧಾರಿಕೆ ಅವೊಂದುಂಡು ಅಂದು ಅಂಚ ಕಡೆ ಮುಟ್ಟಲ ಪೊರ್ಲು ಸಾಕಾರ ಕೊರಡು ನನ್ನ ತಡಮನ್ ಪರಜ್ಜಿ ಒವೇ ಕಾರಣಕ್ಕೆ ತಡಮಲ್ ಪರಬಲ್ಲಿ ಅಂದು ಹಲೋ ಓ ಓ ಓ ಗಿಚ್ಚದ ಕೊರಿಯರೇ ಬಲ್ಲಿಗೆ ಚದ ಕೊರೊಂದುಲ್ಲೇರು ಒಂಜಿ ಮಿನಿಟ್ ಒಂಜಿ ಸಂದರ್ಭ ಅಂದ ಅವು ಅಗ್ಲಿ ಬೇಗ ಬತ್ತದ ಕರೆಕ್ಟ್ ಉಂತಿರ್ದಂಡ ಸಂದರ್ಭ ಏನ ಮಾತ ಉಂಡ ಬೇಗ ಆಪುಂಡು ಒಂದು ಪೊರ್ತುಕು ಸರಿ ಅದು ಬತ್ತಿರ್ದಂಡ ಪ್ರಾಣಿ ಅತ್ತೆ ಸ್ವಾಮಿ ಒಂದೇ ನೆತ್ತ ಬೆರಿತ ಸಾಲಾಗ್ಲಿ ಬತ್ತಿದ್ದಾರೆ ಗೆರ್ದಲ್ ಪುಲ್ಲೇರು ನೆತ್ತ ಬೆರಿತ ಸಾಲಾಗ್ಲಿ ಬತ್ತಿಜೇರಿ ಬರಡು ಆಗ್ಲಿ ಕರೆ ತೊಲೆ ಲೆತ್ತೊಲ್ಲೆ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ಒಂಜನ್ ನಂಬದಿರಲ್ಲ ರಾಯಸಿತ್ತಲ ರೂಪ ರಾಜೇಶನ 2 ನಂಬದಿರಲ್ಲ ನೆತ್ತ ಬೆರಿತ ಸಾಲಿಗೆ ಬರೋಡಣ್ಣ ನಿಕ್ಲು ಕರೆತಲ್ ಬತ್ತ ಹೋಜನಿಂಚಾರೆ ಬಲೆ ದಾಯ ಬರ್ಪುಜಾರ ನಿಕ್ಲು ಬರೋಡತ್ತ ಬಲೆ ಪಿರ ಬಲೆ ಪಿರ ಬಲೆ ಸಚ್ಚರೆ ಅಲ್ಪ ಸೆಟ್ರು ಇಲ್ಲೇರ ನಮ್ಮ ನೀರು ಪೂರ ಕೊಂಡು ತೋರ್ಪಿರತ್ತೆ ಚಾ ನೀರು ಪೂರ ಅಂದೆ ಅವ್ರು ಇತ್ತನ ಒಂಜಿ ನೀರು 10-32 ಎಡ್ಡಿ ಇತ್ತು ಲೋಟ ಎಲ್ಲ ನೀರ್ಲ ಮುಲ್ಪ ಇಜ್ಜೇರತ್ತೆ ಇಜ್ಜೇರ
ಆರೆಗ್ಲ ಬಚ್ಚಿದಿಪ್ಪು ಪಾಪ. ಹಲೋ ಓ ಓ ಆರೆ ಓಡ ಬೇತೆರ್ಲ ಆಬಜ ಆಪುಂಡು ನೀರು ಬತ್ತೊಂದು ಹೊತ್ತನ ಆತಿ ಅಪ್ಪನ ಸುದೀಪ್ ಹೆಗ್ಡೆ ಕಡಪಡುವ ಓ ಓ ದೇವರೇ ಹೌದನೆ ಆವು ಬರ್ಪೇರ್ದಂಡ ಬಕದಾನೆ ಓ ದೇವರೆಂದೇ ಬನ್ನಿ ಒಂದು ಆಶ್ಚರ್ಯಚಕಿತವಾದ್ದು. ಓ ನಗುಮುಖದ ನಗುಮುಖ ಅಂದು ಎಂಕು ತೋಜ್ಜಿ ಇಜ್ಜ ಜಪ್ಪ ತೆಲಿಕೆದ ಮೌನದ ಯುವಕ್ಕೆ ಯುವ ತೀರ್ಪುಗಾರಿ. ತುಕರ ಬಲೆ ರಡ್ಡ ಬಾತಕ್ಲ ಗಂತ ಬಲೆ ಮಿಜಾರುಪ್ಪ ಸಾಧನೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟ ರಡ್ಡ ನಂಬದಲ್ಲಿ ವಿಕ್ರಮ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟ ನೇರ್ಲು ವಿಜಯ ಕರೆಕ್ಟ್ ವಿಜಯ ಕರೆ ಮಾಳ ದಕ್ಲೆಗೆ ವಿಕ್ರಮ ಕರೆ ಮಿಜಾರ್ ದಕ್ಲೆ. ಹಲೋ ಓ ಇತ ಬುಡ್ರಾನೆ ಬರೋ ಲೆತ್ತ ನೋಡು ದೇವರ ಬತ್ತದ ಉಂತಾರ ಬೊಕ್ಕ ಐದು ಬೊಕ್ಕ ಪಿರ ಬುಡ್ರನೇ ಬರ್ಪ ನಾಕ್ಲು ರಡ್ಡ ಪದ ಲೆತ್ತೊಲ್ನೆ ಮೆಲಾನೆ ಬಡ ಇತ್ತೆ ಹೊರ ಉಂತಾರ ಬೊಕ್ಕವರ ಬುಡ್ರ ಬೊಕ್ಕವರ ಬುಡ್ರ ಪಜ್ಜೋಗು ಪಜ್ಜದ ಇದು ಬರೋಡಾಕ್ಲು ಮೆಲಾನೆ ಬರೋಡು ಎರ್ಲಿನ ಉಂತಾರ ಪನ್ನಕ್ಕೆ ಉಂತಾದ ಸಾಕಾರ ಕೊರಡು ಕೊರಡು ಎರ್ಲಿನ ಬುಡಿ ಬನ್ನಕ್ಕೆ ಬುಡೋಡು ಬುಡೋಡು ಬಲಿ ಪಿರಬಲಿ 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 ರೆಡ್ ಬದಕಲ್ಲ ಅಣ್ಣ ಪದವು ಕಣಕ ದಕಲ ರಾಯ್ ಸುತ್ತ ದಕಲ್ಲ ಬಲೆ ಗಿಡದಲ್ಲಿ ಪೆಜ್ಜಾರ ನಿಕಲು ಬರೋಡು ಹಲೋ ಓ ಓ ಬುಡ್ಪೇರ ಇತ್ತೆ ರಡ್ಡ ಪಾತಕ್ಲ ಬುಟ್ಟಾನೆ ಬರ್ರ ನಿಕ್ಲಿ ಪಿರಬಲಿ ಪಿರಬಲಿ ವಿಕ್ರಮಗರ ತಕ್ಲಿ ಪಿರಬಲಿ ರಡ್ಡ ಪಾತಕ್ಲ ಒಟ್ಟಿಗೆ ಬಳಿ. ಹಲೋ ಓ ಬಳುದಿಲ್ಲಿ ಭಾಗದ ಸೆಮಿಫೈನಲ್ ದ ಸಾಲ್ ಎಂಚ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಒಂಜೆ ನಂಬರ್ದಲ್ಲೆಗಳ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆಗಳ ಹಾ ವಿಕ್ರಮಕರ ಚೊಕ್ಕಾಡಿ ಕಡ್ಪಾಡಿದಗಳಿಗೆ ವಿಜಯಕರ ಕೊಳಕಿರುವತ್ತೂರುದಗಳಿಗೆ ಕೊಯ್ಲತ್ತಿಮರಗುಡ್ಡೆ ಬಿಳಿಯಪ್ಪ ಗೌಡರಿಗಳ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರೆಗಳ ವಿಕ್ರಮಕರೆ ಕೊಯ್ಲ ಗುಡ್ಡೆ ತಗಲಿಗೆ ವಿಜಯಕರೆ ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ತಗಲಿಗೆ ಬಲಿ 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 ಲೆತ್ತನ್ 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 ಬುಟ್ರಾನೆತ್ತ ಬುಟ್ರಾನಿ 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 ಬಲಿ
ಆತು ತುಂಬ ಆಪಂಡ ದಾದ ಒಂಜಿ ಉಂತದು ಕೊರ್ಲೆತ್ತೆ ರೆಡ್ಡ ಪಾಲ್ದಕ್ಕಲ್ಲ ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆ ಬಲಿ ಬಲಿ ರಡ್ಡ ಪಾಲ್ತಕ್ಕಲ್ಲ ಬುಟ್ಟಣ ಬಲಿ ದಾಯಗ್ ಬುಟ್ಟಣ ಬಲಿ ಮಿಜಾರು ತಗ್ಲು ವಿಕ್ರಮ ಕರೆಕ್ಟ್ ಮಾಳ ತಗ್ಲು ವಿಜಯ ಕರೆಕ್ಟ್ ಹಲೋ ಎಲ್ಲಿಯ ಲಕ್ಷಣ ಉಂಟು ಲಕ್ಷಣ ಉಂಡಾ ಪನಪಾತಿ ರುಚಿ ದಾತನಿಗೆ ಬುಡ್ಪುನ ಬುಡ್ತರು ಒಂಜಿ ಸೆಕೆಂಡ್ ಉಂತದ ಗೊಬ್ಬ ಜರ್ತೆ ದಾತ ಒಂದು ಹಲೋ ದಾತೆ ಓಡೆ ಬತ್ತನೂರು ಗೊತ್ತು ಜನಕ್ಕೆ ಎಂಚಿನ ಒಂದು ಈ ಪೊರ್ತು ಕನಕ ತಡಮ ಸರಿ ಅಂದು ರಡ್ಡ ಪದಕಲ ಸಾಕರು ರಡ್ಡ ಪದಕಲ ಸಾಕರ ಕೊಡು ರಡ್ಡ ಪದಕಲ ಬುರೋಡು ಹಲೋ ಓ ಈ ಪೊರ್ತುಕುಂದ ವಾ ಪೊರ್ತುಕುಲ್ಲ ತಡಮಲ್ ಪರವಲ್ಯತೆ ಹಾಗೆ ತಡಮಲ್ಪನೆಗೆ ಒಂದು ಪೊರ್ತುಂದುಂಡ ಹಲೋ ಓ ಒಂದು ದುಂಬು ಪಿರಾಣೆ ಪೋಂದಿ ದುಂಬು ಬೇರಾತ ನುಮುಕ್ಲು ರಡ್ಡ ಪದಕಲ ಗಂತ್ರೆ ಉಂತಲ್ಲ ತುಕ ದಾನೆ ಪುಂತುಕ ಒಂದಿತ್ತು ಎಕಡ ತಕ ಪಣಂದುಲ್ಲ ರಡ್ಡ ಬಲ್ಲಾಗ್ಲ ಉಂತಾವಡು ಅಂತ ಪಣಂದುಲ್ಲ ಸಮಯ ಕರೀತಿಂಡು ದಾದ ಒಂದು ಬೊಕ್ಕಡ್ಲ ಒಂದು ಸೆಕೆಂಡ್ ಉಂತದು ಕೊರ್ಲತ್ತೆ
ಉಂತೋಡು ಬಂದಾಗ ನಿಗಲು ಏರ್ಲೆಲ್ಲ ಗಟ್ಟಿ ಮಂತ ಒಂಜಾರ ನಿಗಲು ಪ್ರಕಾಶರ ಓ ಒಂಜಿ ಪೊರ್ತು ಅತ್ತೊಂಜೆ ಒಂಜಿ ಕ್ರಮ ಪನ್ಪುಣ ಉಂಡು ಒಂದು ಇನಾಮನಿ ತಿರ್ಗಾ ಒಂದಿತ್ತನ್ನ ಆಯ್ತಿ ಇನಾಮನಿ ದುಮ್ಮಪಿರ ಒಂದಿತ್ತನ್ನ ಆಯ್ತಿ ಇತ ರಡ್ಡ ಬಾದಾಗ ಒಂಜಿ ಏರ್ಲೆನ್ ಗಟ್ಟಿ ಮಂತ ಉಂತಲತ್ತೆ ಒಂಜಿ ಒಂಜಿ ಸೆಗಳು ಉಂತಾದ ಕೊರ್ಲತ್ತೆ ದಾತ ಆಪುಂಡು ಕ್ರಮ ಪಂಡ ಮಾತ್ರ ಒಂಜೆಲ್ಲ ಕತೆ ಅಂದು ಬಲಿ ರಡ್ಡ ಬಾದಾಗ್ಲಿ ಬಲಿ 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 ಸರಿ ಮಂತವನ್ ಬೈ ಸರಿ ಮಂತವನ್ ಬಂಡ ಉಂತಾರಗೆ ಜರತ ನಿಕಲೆ ಉಂತಾವ್ ಜರತ ಇರ್ಲೇನು ದಾಯ ಉಂತಾವ್ ಜರ ಏರನ್ನ ಉಂತಾದ ಕೊರ್ಲೆತ್ತ ದಾದೆ ಹಲೋ ಪ್ರಕಾಶರೇ ಬುಡುಪ್ಪು ಪೊರ್ತಿದ ದಾತ ಮನ್ಪಾರಿ ನಿಕಲೆ ಎಂಚ ಅಂದು ಎಂಚ ಮನೋಡಿಯೇ ದಾದ ಒಂದೊಂದು ಕತೆ ದಾದ ದುಮ್ಮಪಿರ ಪೋಂದಿ ಪುನಃ ಒಂಜಿ ಬುಡುಮನ ಹಂತಕ್ಕೆ ಬರ್ರಜ್ಜ ಬುಡುಪ್ಪನ ಅಂತ ಎತ್ತನತ್ತೆ ಒಂಜಿ ಒಂಜಿ ಚೂರು ಗಟ್ಟಿ ಮಂತ ಒಂದು ನಾಪೆ ಅಜ್ಜ ಒಂದು ಸೆಕೆಂಡ್ ಉಂತದ ಒಂದು ನಾಪೆ ಅಜ್ಜ ದೇ ಬಲಿ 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 ರಡ್ಡ ಬದಕ ಬಲಿ ಪ್ರಕಾಶರೇ ಓ ಬುರ್ಪೇರತ್ತೆ ಬುಟನಿ
ಪೂರ್ತರೆ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನರ್ಲು. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ 12.68 12.90 ವಿಕ್ರಮ ಕರೆತ. ಪದವು ಕರ್ನಾಟಕ ಪ್ಲೇವಿಟಿ ಸೋಜ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ರಾಯ್ ಶೀತಲ ರೂಪಾ ರಾಜೇಶ್ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. అయితే ಬೇರೆ ಅಡ್ಡ ಬಳೆದ ಒಂದು ಸಾಲು ಕೆರೆಗೋಡಿ ಗುತ್ತುದಕ್ಕಲ ಪೆರಿಯಾವ ಗುತ್ತದಕ್ಕಲ ಬರೋಡು. అయితే ಬೇರೆ ನಾಯರ್ದ ಮಲ್ಲ ವಿಭಾಗದ 2 ಸಾಲು ನಿಂಜೂರು ಕೆರೆ ಮಜಲ ನವೀನ್ ಕುಮಾರ್ ಶೆಟ್ಟರ್ಗಳ 20 ಪಾಲ್ನ ಬಾಡಪೂಜ 1 ನಂಬರ್ದಲ್ಲಿಗಲ ನೀರಬದ್ದೆ ಗೊತ್ತು ಸುಂದರ್ ಶೆಟ್ಟರ್ 2 ನಂಬರ್ದಲ್ಲಿಗಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ನ 1 ನಂಬರ್ದಲ್ಲಿಗಲ. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ರಾಯ್ ಸೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ನೆತ್ತ ಬಿರಿತ ಸಾಲಕ್ಕೆ ತಯಾರಾವಡನ ಕೆರಕೋಡೆ ಗುತ್ತು ಬಿಯಪ್ಪಾದೆ ಶೇಖರ ಪೂಜಾರಿನ 2 ನಂಬರ್ದಲ್ಲ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲರ ನೆರಳು ತಯಾರಾವಡು. అయితే ಬೆರಿಕ ನಾವರದ ಮಲ್ಲ 2 ಸಾಲಕ್ಕೆ ತಯಾರಾವಡನ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ಲ 20 ಪಾನಿಲ ಬಾಡ ಪೂಜಾರಿನ 1 ನಂಬರ್ದಲ್ಲ ತಯಾರಾವಡು. ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲ ತಯಾರಾವಡು. అయితే ಬೆರಿಕೆ ಕುಡಂಜಡ್ಡಪಲ್ಯದ ಸಾಲೆ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ಲ ಹಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟರ್ನ 1 ನಂಬರ್ದಲ್ಲ ತಯಾರಾವಡು. అయితే ಬೆರಿಕೆ ಕೂಡ ನಾವರದ ಮಲ್ಲ 2 ಸಾಲಕ್ಕೆ ತಯಾರಾವಡು. 20 ಪಾನಿಲ ಬಾಡ ಪೂಜಾರಿನ 2 ನಂಬರ್ದಲ್ಲ ಕಕ್ಕೆಪದವ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರಲ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 1 ನಂಬರ್ದಲ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲ ತಯಾರಾವಡು.
ಹಲೋ ಓ ಓ ಗಂತಕ್ಕೆ ಬರ್ತೀರಿ ಒಂಜಿ ಪಾದಕ್ಲ ಬಲ್ಲಿಕ್ಕೆ ಗೊತ್ತಾತನು ಬಕ್ಕೊಂಜಿ ಬಾಲ್ದಾಗ್ಲಿ ಬೊಕ್ಕೊಂಜಿ ಪಾದಕ್ಲ ಸಂದರ್ಭ ಆದಿತ್ತ ಬಲ್ಲಿಕ್ಕೆ ಕೊರದಾಂಡು ಆಂಡ ಹ್ಞೂ ನಡತೆ ಹೆಚ್ಚು ಬರ್ತು ಮಲ್ಪರ ಜೊತೆ ಇಜ್ಜಿ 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 ತಟ ಮಲ್ಪರ ಬಲ್ಲಿ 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 ನೆತ್ತ ಬೇರೆ ಕಟ್ಟಪಲ್ಲೆ ಸಾಲದಾಗ್ಲಿ ಬರ್ತೀರಿ ಅಕ್ಲ ಬರಡು ಅಣ್ಣ ಕೆರೆಕೋಡಿ ಗೊತ್ತಾಕಲ ಬೆರಿಯ ಗೊತ್ತಾಕಲ ಕೆರೆ ಗೊತ್ತಾಕಲ ಉಳ್ಳೇರು ಪೆರಿಯ ಗೊತ್ತಾಕಲ ಬರಡು ಬಲಿ ಬೇರೆ ಬಲಿ ಬೇರೆ ಬಲಿ ಪದವು ಕರ್ನಾಟಕದಾಗಲಿ ವಿಜಯ ಕರೆಟ್ಟಿ ರಾಯಿ ಸೀತಲದಾಗಲಿ ವಿಕ್ರಮ ಕರೆಟ್ಟಿ ದಾನೆ ಮಾತ ಅನ್ನು ಬುಡುಮನ ಹಂತಕ್ಕೆ ಬರ್ತೀರಿ ಇತ್ತ ರಡ್ಡ ಪಾದಕ್ಲ ಪಿರ ಬತ್ತದವರಾಗಂತ ಉಂತಾರಂಡು ಅಂದ ಹಾ ಬಲಿ ಬೇರೆ ಬಲಿ ಬೇರೆ ಬಲಿ ಬೆಚ್ಚ ನೀರು ಬರ್ತೀನಿ ಅಡಿಗೆ ಬೆಚ್ಚ ನೀರು ಬತ್ತಂಡು ಚಾಲ ಬತ್ತಂಡು ಅಂದ ಇದು ಕೇಂದ್ರ ಖಾಲಿ ಬೆಚ್ಚ ನೀರು ಮಾತ್ರ ಆತ ಇತ್ತ ಚಾ ಬತ್ತಂಡು ಮೇರೆ ಏರಿ ಕೊನರು ಬಂತು ನೀರಿಗೆ ಚಾ ಅಡಿಗೆ ಬೆಚ್ಚ ನೀರು ಕೊಣದು ಬರ್ತಾರೆ ಹಾ ಆ ಪತ್ತಕ್ಕೂ ಚಾ ಬೋರ್ಡು ಬಂಡೇರಿ ಅಂದ ಪಿರ ಚಾ ಕೊಣತ್ತೇರಿ ಕೇಂದ್ರ ನಿಗ್ಲಿ ಪಾಪ ಆರು ಚಾ ಕೊನತ್ತು ಕೊರ್ಪೆರೆ ಅರೇಣಿ ಚಾ ಬರೀ ರಂದಿಯರ್ಲ ಕೇಂದಿಜರ ಅಥವಾ ಕೇಂದ್ರ ಜತೆ ಯಾರ ಫಾರ ನೋಡು ಬೊಕ್ಕ ಬಾಕಿದ ಕಡೆ ಕೊಣತ್ತು ಕೊರಡು ಅಂದ ಓ ಅಂಚ ಕ್ರಮ ಕ್ರಮ ಅಂಚೇನತಿ ಬಲಿ ಬಲಿ ರಡ್ಡ ಬರ್ತಕ್ಕ ಬಲಿ ಹಲೋ ಓ 5 ಗಂಟೆ ಒಂದು ಬರ್ತೇನೆ ಅಂದು ಎಂಚ ತೋಜುಂಡಲ್ಲ ಸ್ಪೀಡ ಲೆಕ್ಕ ತೋಜುಂಡ ಓ ಓ ಎಂಚ ಗೊತ್ತಾ ಒಂದುಂಡು ಲೆಕ್ಕಾಚಾರ ಲೆಕ್ಕಾಚಾರ ನಮ್ಮ ಪಂತಾತೆ ಒಂದು ವರ್ಮ ಗಂಟೆಗೆ ಮುಗಿಯುಣುಂದು ಅಂದ ಅಂದಂದು ಅದು ಬರ್ತು ಮುಗಿಪೊಲಿ ಆಯ್ತು ಮುಗಿಪೋಡೆ ಬಲಿ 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 ನೆತ್ತ ಬರೀ ಸಲ್ಲಾಗ್ಲ ಅಡ್ಡ ಬಲದಾಗ ಬರ್ತಾರೆ ಡಬಲ್ ದಾಖಲೆ ಒಂಜಿ ಬಾಲ್ ದಾಖಲೆ ಉಳ್ಳೇರು ಪೆರಿಯ ಗೊತ್ತಾಕಲೆ ಉಳ್ಳೇರು ಬೊಕ್ಕೇರು ಬರೋಡು ರಡ್ಡ ಬಾಲ್ ದಾಖಲೆ ಉಳ್ಳೇರು ಉಳ್ಳೇರ ಹಾ ಕರೆತುಲೆ ಬರ್ತಾರಾ ಕರೆತೊಲೆ ಬರೋಡು ಹಾಕ್ಲೆ ಬಲಿ ಕರೆತೊಲೆ ಬಲಿ ಬಲಿ ಅಣ್ಣ ಬಲಿ ಬಲಿ ಪದವು ಕಾಣರ್ಕ ಪ್ಲೇವಿಡಿ ಸೋಜರ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ಟಿ ರಾಯ್ ಸಿತ್ತಲಾಗರಿ ರೂಪಾ ರಾಜಶೇಖರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟಿ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಪದವು ಕಾಣರ್ಕ ಪ್ಲೇವಿಡಿ ಸೋಜರ್ನ ಒಂಜನೇ ನಂಬರ್ದರ್ಲು ಪದವು ಕಾಣಡ್ಕ ಪ್ಲೇವಿಡಿ ಸೋಜರ್ನ ಒಂಜನೇ ನಂಬರ್ದ 12.53 14.87 ವಿಕ್ರಮ ಕರೆತ ಅಣ್ಣ ಬಲೆ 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 ಕೆರೆಗೋಡಿ ಗೊತ್ತಾಗಲಿ ಬಲೆ ಹಸಿರೆ ಓ ಈ ಸಾಲ ಎಂಚಾತ ನೀ ಬರ್ತನ ಇಂಚ ಬುಡು ಅತ್ತ ಹಾ ರಡ್ಡ ಬಾದಕ್ಲ ಸಹಕಾರ ಎತ್ತಿಂದು ಪೊರ್ಲದ ಸಹಕಾರ ಬೇಗ ಬುಡ್ನ್ಯಾಯ್ನು ಪನ್ಪನೆ ಬೇಗ ಬುಡಿಯರಿಂದ ಅತ್ತ ತಡಾದ ಬುಡ್ನಿ ಹಾಕ್ಲಿಕ್ಕೆ ಪನ್ಪ ಒಂದೇ ಬೇಗ ಬುಡ್ಲಣ್ಣ ಅಂದು ಹಾ ತಡ ಮಲ್ಪರ ಬಲ್ಲಿ ಬಲ್ಲಿ ದಯಂದಿ ಕೆಂಡ ಇನಿ ಕಂಬಳ ಪನ್ಪುರಂಚಿನ ಈ ಕ್ರೀಡೆ ವಿಶ್ವದಾದ್ಯಂತ ಜನಕುಲ ಮನಸ್ಸನ್ನು ಗೆದ್ದಿದ್ದೀನಿ ಅತ್ತೆ ಬರಿಯಾತ ಜನ ಕಂಬಳನ್ನು ವೀಕ್ಷಣೆ ಮಲ್ಪಿರಿ ಕಂಬಳದ ಬಗ್ಗೆ ಮೆಚ್ಚುಗೆಯನ್ನು ಮಾತ್ರ ವ್ಯಕ್ತಪಡಿಸವೇರಿ ಖಂಡಿತ ಅಂಚಿತ್ತುನ ಆ ಜನಕುಲ
ಮನಸ್ಸಿಗೆ ನನಾತ್ ಜನಮಾನಸರು ಒರಿಯೋಡೊಂದನ್ನ ಈ ಕಂಬಳ ನನಾತ್ ಅಂತೆ ವೇಗೋಡ ಅವರು ಆಯ್ತು ಜೊತೆಗೆ ಕಂಬಳ ಒಂಜಿ ಬಾರಿ ಪೊರ್ಲುಡು ಬೇಗ ಮುಗಿಪಿಲಕ್ಕೆ ನಮ್ಮ ಸಹಕಾರ ಕೊರೋಡು ಖಂಡಿತ ನೆಟ್ಟು ಮಾತೆರನರ ಸಹಕಾರ ಅಗತ್ಯ ಉಂಟು ಅದೇ ಇನ್ನು ಕಂಬಳದ ಬಗ್ಗೆ ವಿಧಾನಸೌಧರ್ಲ ಸ್ವರಲಕ್ಕವೇರು ವಿಧಾನ ಪರಿಷತ್ರೆಲ್ಲ ಪಾತಿರ್ದಿರ ಮನೆ ಪಾತಿರ್ವೇರು ದಯಂದಿ ಕೆಂಡ ಕಂಬಳ ಪಂಪುಡು వచ్చిన ಕ್ರೀಡೆ ಇನಿ ಬಾರಿ ಆತ ಜನಕುಲ್ನ ಮನಸ್ಸಿಗೆ ನೆಮ್ಮದಿ ಕೊರೊಂದುಂಡು ಅತ್ತ ಹಾ ಬೇನೆ ಬೆಸರಿನ ಮಾಜಾವಣಂಚಿನ ಒಂಜಿ ಕ್ರೀಡೆಯಾದ ಇನಿ ನಮ್ಮ ತುಳುನಾಡದ ಈ ಕಂಬಳ ಕ್ರೀಡೆ ಬರಿಯಾತ ಎತ್ತರ ಮಟ್ಟಗೂ ಮತ್ತೆ ಎತ್ತದಿಂಡು ಆ ಒರಿಯೋಡು ನಂಡ ನಮ್ಮ ಪೂರ್ಣ ರೀತಿಯ ಸಹಕಾರ ಕೊರೋಡು ಅತೆ ಒಂಜಿ ಕೋರ್ದ ಕಟ್ಟಾಗಲ ಸುಪ್ರೀಂ ಕೋರ್ಟ್ ಒಂಜಿ ಅನುಮತಿ ಕೊರ್ತುಂಡು ಒಂದೇ ಅಂಚಾದಿಪ್ಪನಗಲ ಈ ಕಂಬಳ ಒರಿ ಒಂದು ಪಂಪನ ನಮ್ಮ ಇಚ್ಛೆ ಕೆರೆಕೋಡಿ ಗೊತ್ತು ಬಿಯಪ್ಪದ ಶೇಖರ ಪೂಜಾರಿ ನಡ್ಡಪಲ್ಯದ ಅಡ್ಡನಮ್ಮದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾಳ ನೇರಲು ವಿಜಯ ಕರೆಕ್ಟ್ ನೇತ ಬೆರಿಕ್ಕೆ ನಾಯರ್ದ ಮಲ್ಲೆ ವಿಭಾಗದ 2 ಸಾಲು ನಿಂಜೂರು ಕೆರಮಜಲು ನವೀನ್ ಕುಮಾರ್ ಶೆಟ್ಟರಿಗಳ 20 ಪಾಲ ಬಾಡ ಪೂಜಾರಿ 1 ನಂಬರ್ದಲ್ಲಿಗಳ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಓ ಬಳ್ಳದ ಮಲ ವಿಭಾಗದ ಇನ್ನಿತ ಕುಟ್ಟುಡು 13 ಜೊತೆಗಳು ಭಾಗವಹಿಸದಿತ್ತೀರಿ 4 ಜೊತೆಗಳು ಕೂಟಡು ಬರಿದ ಸೆಮಿಫೈನಲ್ ದ ಕರರಿನ್ಯ ಮಲ್ಪರ ಮರಕೂರು ಭರತ್ ಭವಿಷ್ಯ ಸಾಲ್ಯಾನ್ರಿ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರಿ ಪದವು ಕಾನರ್ಕ ಫ್ಲೇವಿಡಿ ಸೋಜಿರಿ ಮಾಳ ಆನಂದ ನಿಲಯ ಶೇಖರ ಎಸ್ ಶೆಟ್ರಿ ಬರೋಡನ್ನ ಮರಕೂರು ಮಿಜಾರು ಪ್ರಸಾದ ನಿಲಯ ಎ ಪದವು ಕಾನರ್ಕ ಎ ಮಾಳ ಆನಂದ ನಿಲಯ ಬರ್ಪರೇ ಬಲಿ ಬಲಿ ಹೊರಬತ್ತುಂತುಲೆ ಅಡ್ಡ ಪಲ್ಲಾಡುಂತು ಬಲಿ ಅಡ್ಡ ಪಲ್ಲಾಡುಂತು ಬಲಿ ಎರಡು ಪಲ್ದಕ್ಕಲ್ಲ ಹಲೋ ಓ ಎಕಡ್ದ ಬಲ್ಲದ ಮಲ್ಲ ಸಾಲ ಪಟಕ್ಕ ಬಿಡ್ಪದೇರು ಅಂದು ಅಡ್ಡ ಬಲ್ಲದ ಸಾಲದಾಗಲ್ಲ ಪಟಕ್ಕ ಬಿಡ್ಪಾವಡು ಅಂಚನೆ ಎರಡು ಬಲ್ದಾಗಲ್ಲ ಸಾಕಾರ ಕೊರ್ಮಣಂಚನ ಮಲ್ಲ ಮನಸ್ದಾಗಲಿ ಅದೇ ಅಂದು ಅಂಚ ತಡಮಲ್ ಪರಬಲ್ಲಿ ತಡಮಲ್ ಪರಜ್ಜಿ ಕೆರಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ ಪೂಜಾರಿನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲ್ರಿನಲ್ಲೂ ವಿಜಯ ಕರೆಕ್ಟ್ ನೆತ್ತ ಬೆರಿತ ಸಾಲಾಗ್ಲಿ ಬತ್ತೇರೆ ನೆತ್ತ ಬೆರಿತ ಸಾಲದ ನಾಯರ್ದ ಮಲ್ಲ 2 ಸಾಲದಕ್ಕಲ್ಲ ಬರೋಡತ್ತೆ ಬರೋಡು ನಿಂಜೂರು ಕೆರೆಮಜಲು 20 ಪಾನಿಲ ಎ ನೀರಭದ್ರ ಗುತ್ತು ಬೋಳದ ಗುತ್ತು ಎ ತೆರದ ಪೋಡನ್ನ ಕೂಡ್ಲೆ ಪೋಡ್ ನಿಗ್ಲೆ ಆಯ್ತ ಬೆರಿಕೆ ಅಡ್ಡ ಪಲೆದ ಬೆರೊಂಜಿ ಸಾಲು ಮೋರ್ಲ ಕೋಳಿ ಮಜಲ್ದಕ್ಕಲ್ಲ ಅಂಕರ್ಜಾಲು ಎ అయితే బరికి నావెడద మల్ల 2 సాలు అయితే బరికి కూడా నావెడదిల్య 4 సాలు అందు అయితే బరికి సెమీఫైనల్ ద బలుదిల్య సాలు ఎల్య సాలు ಅಣ್ಣ ಬಲಿ ಬುಟ್ರಾಣೆ ಬರೋಡು ಜಾಗ್ರತೆ ಮಂತೋಡು ರಡ್ಡ ಬಾದಕ್ಕಲ್ಲ ಬುಟ್ರಾಣೆ ಬಲಿ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ ಪೂಜಾರಿ 2 ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ವಿಜಯ ಕೆರೆಟ್ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಳ್ರನಿರಲು ಬಲಿ ಬಲಿ ರಡ್ಡ ಬತ್ತಕ್ಕಲ್ಲ
ಹಲೋ ಓ ಓ ಓ ದಾನೆ ಬುಟಾಣಿ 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 ಬುಟಾಣಿನಾ? ಹಾಂ ಬುಟಾಣಿ ಬುಟಾಣಿ ರಡ್ಡ ಇದು ಬೇಕಾ? ಅಕ್ಕ ಹಾ ದಾದಾ ರಡ್ಡ ಪಾದಕಲ ಫಲ ಎಡುಂತಲೆ ರಡ್ಡ ಪಾದಕಲ ಬುಟಾಣಿ ಬೆಲೆ ಗಂತರ್ ದುಂಪೋರ್ಚಿ ಕೆರಕೋಡಿ ಗುತ್ತುದಾಗ್ಲಿ ವಿಕ್ರಮ ಕರೆಟ್ಟಿ ಪೆರಿಯಾವು ಗುತ್ತುದಾಗ್ಲಿ ವಿಜಯ ಕರೆಟ್ ವಿಕ್ರಮಕರ ಕೆರಕೋಡಿ ಗುತ್ತು ವಿಜಯಕರ ಪೆರಿಯಾವು ಗುತ್ತು ಹಲೋ ಓ ರಡ್ಡು ಗುತ್ತುದಾಗ್ಲಿ ಗಂತಕ್ಕೆ ಬರೋಣ ಗತ್ತಿಡು ಬರೋಣ ಗತ್ತಿಡು ಬರ್ತದೆ ಗತ್ತಿಡೆ ಬಿಡುಪುನತ್ತೆ ಪತ್ತೊಂದು ಫೋನ್ ಗೊತ್ತಾ ಬುಜಿ ಬರಿಕ್ ಪೋಡ ನಡುಕು ಪೋಡ ಅಂತ ಗೊತ್ತಾ ಬುಜ ಆತು ಪೊರ್ಲು ಉಂತಿದ್ದ ಬುಡುಪುಣಂಜಿ ಲಕ್ಷಣ ಎತ್ತಂಡು ಬಳಿ ರಡ್ಡು ಬಂದಕ್ಕಲ್ಲ ಹಲೋ ಪರ ಓ ಎಕ್ಕರ್ ದಲ್ಕಬಿಟ್ಟು ಹೊಡ್ಬಿಡ್ಪುನ ಅಂಟ ವಿಜಯ ಕರಟೆ ಪೆರಿಯಾವ ಗುತ್ತು ಸತೀಶ್ ಗಟ್ಟಿಯಲ್ಡನ ವಿಕ್ರಮ ಕರಟೆ ಕೆರೆಕೋಡಿ ಗುತ್ತು ಬಿಯಪ್ಪದೆ ಶೇಖರ್ ಪೂಜಾರನ ರಡ್ಡೆ ನಮ್ಮದೆಲ್ಲೂ ಅಡ್ಡಪಲ 5 ವಿಭಾಗದಲ್ಲಿನ ಸಾಲು ఏ పాపం నీకు లేకు గంతి బర్పారు ఏ ఆపోజిట్ పనిపారు ఇంకో ఇంచిన ఓడే పాడు బర ఉంది ಗೊತ್ತು నీకు లేకు ಇತ ಪುದಾರ್ ಪನ್ ಪೆದುಲಿ ಮಸ್ತು ತಡ ಮಲ್ತಾರೆ ಪುದಾರ್ ಪನೋಡು ನನ್ನ ಪುದಾರ್ ಪನ್ರ ಉಂಟು ಪ್ರಖ್ಯಾತಿಗಳ ಪಂಡು ಕುಖ್ಯಾತಿಗಳ ಪನೋಡು ಅಂದು ಬಲಿ ಬಲಿ ಅಣ್ಣ ರಡ್ಡ ಬಲ್ತಕ್ಕೆ ಬಲಿ ಬಲಿ ನೆಲಾನೆ ಬಲಿ ಮೆಲಾನೆ ಪೆಜ್ಜೆತಿ ಮತ್ತೊಂದು ಜೋಗು ಪಜ್ಜದಿ ಇದು ಬಲಿ ಮೆಲಾನೆ ಬಲಿ ಅಡೆ ಉಂತಲಿ ಕೆರೆಕೋಡಿ ಗುತ್ತು ಬಿಯಬಾದ ಶೇಖರ್ ಪೂಜಾರ್ನ ರಡ್ಡ ನಂಬರ್ಲು ವಿಕ್ರಮ ಕರೆಟ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿಯಾಲ್ನಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆತ್ತ ವಿಜಯ ಕರೆಟ್ ಬತ್ತನ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿಯಾಲ್ನ 1269 1326 ವಿಕ್ರಮ ಕರೆ ಅಣ್ಣ ಬಲೆ ನಿಂಜೂರು ಕೆರೆ ಮಜ ದಾಖಲೆ 20 ಬಾಣ ದಾಖಲ 20 ಬಾಣ ದಾಖಲೆ ಬತ್ತೇರಿ ನಿಂಜೂರು ಕೆರೆ ಮಜ ದಾಖಲೆ ನಿಂಜೂರು ಕೆರೆ ಮಜ ದಾಖಲೆ ಬರಡು
ನಿಂಜೂರು ಕೆರೆ ಮಜಲ್ ನವೀನ್ ಕುಮಾರ್ ಶೆಟ್ಟನೇರ್ಲು ಅನ್ನ ಕರೆಕ್ ಬರೋಡಣ್ಣ 20 ಪಾಣಿ ಲಕ್ಕಲು ಉಳ್ಳೇರಿ ಬತ್ತಿಜರ ನಿಂಜೂರು ಕೆರೆ ಮಜಲ್ ಲಕ್ಕಲು ಬರೋಡು ದಾನ ಈತ ಪೊರ್ತುಗು ಇದು ತಡ ದಾನ ಆಗ್ಲೇಗು ಅಣ್ಣ ಈ ಪೊರ್ತು ಇಂಜ ಮಲ್ಪರ ಬಲ್ಲಿ ಬಲ್ಯತ ಬಲ್ಲೇ ಬಲ್ಲಿ 23 ಜೊತೆ ನಾವ್ಯದ ಮಲ್ಲ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ ಆ ಎಡ್ಮ ಜೊತೆಯಲ್ಲೂ ಕೂಟೋಡು ಬರಿದ್ದೀರಿ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರಿ ಅದೇ ನಿಂಜೂರು ಕೆರೆಮಜಲ ನವೀನ್ ಕುಮಾರ್ ಶೆಟ್ಟನೇರ್ಲು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟು 20 ಪಾಣಿಲ ಬಾಡ ಪೂಜಾರನ ಒಂಜನ್ ನಂಬರ್ ಇರಲಿಲ್ಲ ಅಣ್ಣ ನಿಂಜೂರು ಕೆರೆಮಜಲ್ ದಕ್ಕಲು ತಡ ಮಲ್ಪರ ಬಲ್ಲಿ ಒಂಜಿ ಪೊರ್ಲುದ ಸ್ಪರ್ಧೆ ಇತ್ತು ಬೋರ್ತು ಅದೇ ಬರಿಯಾತ ಎರ್ಲಿನ ಯಜಮಾನಗಳು ಪೊರ್ಲುದು ಸಹಕಾರ ಕೊದ್ದು ಈ ಒಂಜಿ ಹಂತೋಗು ನಂಬ ಇದ್ದ ನಾನು ಈ ಪೊರ್ತುನಿಗಳು ಇಂಚ ಮಲ್ಪರ ಸಮತ್ತೆ ನಿಂಜೂರು ದಕ್ಕಲು ಬರೋಡು ಬಲ್ಲೇ ಬಲ್ಲಿ ಬಲ್ಲೆ ದಾನೆ ಮತ್ತೆ ಕತೆ ಕತೆ ನಮ್ಮ ಆಯ್ನದ್ದು ಬೇಗ ಆಣದಂಡೆ ಎಡ್ಡೆ ಅಂದೆ ಅವೇ ಕತೆ ಇತ್ತೆ ಅತಿ ಬರ್ಪಿನ ಶನಿವಾರದನಿ ಈರ್ನ ಊರ್ದ ಕಂಬಳ ಉಂಡು ವೇಣೂರು ಪೆರ್ಮಡದ ಕಂಬಳ 700 ಪೆರ್ಮಡದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಅಂದೆ ನಾನು ಕಾಕಜ ಪ್ರಿಂಟ್ ಪಲ್ಪ್ಲೈಟ್ ಅಂತ ಪವ ಅಂತ ಹೆಚ್ಚು ಕಡಿಮೆ ಆತನ್ಗೆ ಆತನ ಬದಲಾವಣೆ ಆತನ ಏನು ಪಂತ ಬದಲಾವಣೆ ಸರಿ ಮಲ್ತಿಯ ಕಡೆ ಓದು ಬಂತಂಡು ಪಂತನತೆ ಪವನ್ ಕಮ್ಮಿ ಆತಂದು ಎಲ್ಲ ಕಂಬಳು ಬರಂದೆ ಕುಲ್ಲರಜ್ಜಿ ಬಲ್ಲಿ ಐಟ್ ಬದಲಾವಣೆ ಮಲ್ತದ್ದು ಯಥಾಸ್ಥಿತಿ ದುಂಬುದ ವರ್ಷ ಕೊರ್ಲೆಕ್ಕನೆ ಪವನ್ದ ಬಹುಮಾನ ಕೊರ್ಪೆಂದು ವ್ಯವಸ್ಥಾಪಕರು ಪಂತೇರು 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 ಅಂಚ ಏರ್ ಮಾತ ಈ ಕಂಬಳಾಗ ಬೈದಾರ ಅದು ಬರನ್ನಾಗಲ್ಲ ಸೇರ್ದು ವೇಣುದ ಕಂಬಳು ಬರೋಡು ಅತಿ ಬರೋಡು ಬರೋಡು ಮಾತೇರ್ಲ ಬರೋಡು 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 ಸಹಕಾರ ಕೊರೋಡು ದೇಪಂಡ ಕಂಬಳಲು ಮುಗ್ಗೆಂದು ಬರ್ತನು ಅದೇ ನನ್ನ ವೇಣುದ ಕಂಬಳ ಬುಂಡ ನಾವರದ ಒಂಜಿ ಕಂಬಳ ಆವು ಎಗ್ಲು ಒಂಜಿ 150 ಜೊತೆ ಇರಲಿಲ್ಲ ನಿರೀಕ್ಷೆ ಉಲ್ಲ ಅಂದ ನಿರೀಕ್ಷೆ ನಿಗಲುಲ್ಲಾರು ಅನ್ನಂದೆ ಕಂಬಳ ಮುಗ್ಗೆನ್ ಬತ್ ನಡೀತಾರೆ ಬಾತೆಲ್ಲ ಬರುವೇರು ಅಂದ ಆಮಂತ್ರಣ ಪತ್ರಿಕೆ ಬಹುಮಾನ ಒಂಚಿನ ಸ್ವಲ್ಪ ವ್ಯತ್ಯಾಸ ಆತಂದ್ರೆ ಅನ್ನಂದು ಐನು ನಮ್ಮ ಪ್ರಚಾರ ಮಲ್ತದೆ ಅನೌನ್ಸ್ ಮಲ್ತದನತೆ ಅನ್ನಂದು ಅಂದ ಈ ಸಣ್ಣ ಪುಟ್ಟ ವ್ಯತ್ಯಾಸಗಳು ಕೆಲಸ ಸರ್ತಿ ಆಪನ ಒಂಚಿನ ಮಿಸ್ಟೇಕ್ ಆಪುಂಡು ಅವೇ ನಮ್ಮ ಮಾತ ಕಂಬಳೋಡು ಸರಿ ಮಲ್ತಂದು ಪೋಡು ಅತೆ ಅನ್ನಂದು ಸರಿದೂಗಿಸೋಡೇನು ಅನ್ನಂದು ನಮ್ಮನ ಸಹಕಾರ ಅಗತ್ಯ ಉಂಡು ಕರೆಕ್ ಬತ್ತೆ ಕರೆಕ್ ಬತ್ತೆ ಆಪನ ಕಂಬಳ ಉಲ್ಲೊಂಜಿ ಸುಧ ಬರಿಟ ಆಪನ ಕಂಬಳ ಅಂದ ಅಂದ ಮಹಾವೀರ ಜೈನರಿಗೆ ವಿಶೇಷವಾದ ಜವಾಬ್ದಾರಿ ಉಂಡು ಅಲ್ಪ ಓ ಅದು ಬೇತೆ ಕಂಬಳದ ಜವಾಬ್ದಾರಿ ಇಜ್ಜಿಂದತ್ತು ಮಾತ ಕಂಬಳ ಜವಾಬ್ದಾರಿ ಊರ್ದ ಕಂಬಳನ್ನಾಗ ಅಂತ ಜಾಸ್ತಿ ಜವಾಬ್ದಾರಿ ಇಪ್ಪುಂಡು ಜಾಸ್ತಿ ಜವಾಬ್ದಾರಿ ಉಂಡು ಇದು ಈ ಕಾರ್ಕಳ ಉತ್ಸವ ಇಂಗ್ಲಿ ಕಾರ್ಕಳದಾಗಲೇ ಅಂತ ಜವಾಬ್ದಾರಿ ಜಾಸ್ತಿ ಇಪ್ಪುಂಡು ಅತೆ ಮುರಣಿ ಪತ್ತಿಂತ ಬಾರಿ ಪೊರುಲ್ದ ಉತ್ಸವ ಕಾರ್ಕಳ ಉತ್ಸವ ಆತನು ಅತೆ ಅಂಚ ಅಕ್ಕಲಕಲ ಊರುಡು ಪುತ್ತೂರ್ದ ಕಂಬಳರಾಗ ಉಮೇಶ್ ಕರ್ಕೇರಿಗೆ ಹೆಚ್ಚು ಜವಾಬ್ದಾರಿ ಅಂದ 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 ಕರಿನ ಸತ್ತಿ ಪುತ್ತೂರ್ದ ಕಕ್ಕೆಬದಾವದ ಕಂಬಳ ಕಜಕ್ಕಾರ ಪ್ರಕಾಶರಿಗೆ ಅಂಚ ಅಕ್ಕಲಕಲ ಊರುಡು ಒಂಜಿ ವಿಶೇಷವಾದ ಕಾರ್ಯಕ್ರಮನ ಕಂಬಳಲ ಆನಗ ಅಕ್ಕಲಕಲಂತ ಹೆಚ್ಚಿನ ಜವಾಬ್ದಾರಿ ಇಪ್ಪುಡು ಅಂದ ಅಂತ ನಮ್ಮ ತಡಮಲ್ಪ ಹೊಡ್చి ನಾಯರ ಪಗರ್ಲಿ ಎರಡು ಪಲ್ಲಕ್ಕಲು ಬತ್ತಾರೆ ಗಂತಿಗೆ ಬತ್ತಾರಾ ಬತ್ತೀರಪ್ಪ ಬತ್ತೇರತ ನಮ್ಮ ಪಾತೆರನ್ನುಲ್ಲ ಅಂದ್ರೆ ನಿಖಿಲ್ ಮೆನ್ಪಂದಕಲು ಹೊಡ್చి ನಾಯರ ಪಗರ್ಲೆ ಅಂದು ಅತೆ ರವೀಂದ್ರಣ್ಣ ಖಂಡಿತ ಖಂಡಿತ ಬಲ್ಲುದ ಮಲ್ಲ ವಿಭಾಗಗಳು 13 ಜೊತೆಯರ್ಲು ಕೂಟೋಡು ಪಾಲ್ಪಡೈತೀರು 4 ಜೊತೆಯರ್ಲು ಕೂಟೋಡು ಇದ್ದೀರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಜತೆ ನಿರ್ಣಯ ಮಲ್ತೀರಿ ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಡ್ರಿಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧಿ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬರ್ದೆರ್ಲೆಗಳ ವಿಜಯಕರ ಮರಕೂರು ಭರತ್ ಭವಿಷ್ಯಾಲ್ಯ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬರ್ದೆರ್ಲೆ ಪದವು ಕಾರಣಕ ಪ್ಲೇವ್ ಡಿಸೋಜರ್ನ ಒಂಜಿ ನಂಬರ್ದೆರ್ಲೆಗಳ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರೆಗಳ ವಿಜಯಕರ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರೆಗೆ ವಿಕ್ರಮಕರ ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನ ಒಂಜಿ ನಂಬರ್ದಿರ್ಲಿ ಮೂಡುಬಿದ್ರೆ ಒಂಟಿಕಟ್ಟೆ ರಕ್ಷಿತರು ಮಾರೂರು ಭರತ್ ಭವಿಷ್ಯಾಲ್ಯನಲ್ಲಿ ಗಿಡಪ್ಪನಾರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಸೆಟ್ಟಿನ ಒಂಜಿ ನಂಬರ್ದಲ್ಲಿ ಗಿಡಪ್ಪನಾರು ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ್ ಗೌಡರು ಅದೇ ಅಂದ ಬಿಡ್ಪಾರ ಇದ್ದೋಡು ಬಗ್ಗಡಿಯಾ ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನ ಒಂಜೇ ನಂಬರ್ದಲ್ಲಿ ಗಿಡಪ್ಪನಾರು ಬಜಗುಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಾಳ ಆನಂದ ನಿಲಯದ ಇರ್ಲಿನ ಗಿಡಪ್ಪನಾರು ಕೊಳಕ್ಕೆ 20 ಆನಂದಿರ್ ನಿಂಜೂರು ಕೆರೆ ಮಜಲ್ ನವೀನ್ ಕುಮಾರ್ ಶೆಟ್ಟಿ ನೆರಳು ವಿಕ್ರಮ ಕರೆಕ್ಟ್ ವಿಜಯ ಕೆರೆಟಿ 20 ಪಾಣಿಲ ಬಾಡ ಪೂಜಾರನ ಒಂಜ ನಂಬರ್ದೆಲ್ಲು ನೆತ್ತವರಿಗೆ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟಿನ 2 ನಂಬರ್ದೆಲ್ಲೆಗಿಲ್ಲ ಬೋಳದ ಗೊತ್ತು ಸತೀಶ್ ಜಗದೀಶ್ ಶೆಟ್ಟರ್ನ ಒಂಜ ನಂಬರ್ದೆಲ್ಲೆಗಿಲ್ಲ ಅನ್ನ ತಯಾರಾದ ಇಪ್ಪಡನ್ನ ತಡಮಾಲ್ ಪರಬಲ್ಲಿ అయితే బరికి అడ్డ పడేది సాల్ దక్కలన్న నిఖిల తయారది ఇప్పుడు 3 కోడి మధ్యలో సుందర పూజారి హంకర్జాల్ మాస్టర్ వనిత
ದಿವಾಕರ್ ಸೆಟ್ನ ಒಂಜ ನಂಬರ್ದಿಲ್ಲ ವನಿತಾ ತಾವು ಮನ್ವಿತ ಅವಳು ಅಂದು ಅವು ಬರೆತನ ರುಚೂರು ಇತ್ತೆ ನಿಂಜೂರ್ಲ ಇರುವ ಇಲ್ಲ ಅವನುಂಡು ಅಂದೆ ನೀರೇ ಭದ್ರ ಗೊತ್ತುಲ ಬೋಳದ ಗೊತ್ತುಲ ಅಂದೆ ಐತೆ ಬೇರೆ ಕೊಂಚ ಅಡ್ಡಬಲಾಯಿ ಅಂದೆ ಐತೆ ಬೇರೆ ಕೂಡ ಇರುವಾಯಿಲ್ ಪಾಣಿಲ ಕಕ್ಕೆ ಬದವು ಪೆರಂಗಾಲು ಐತೆ ಬೇರೆ ಕೂಡ ನೀರೇ ಭದ್ರ ಗೊತ್ತುಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ನೆರು ಸರಿ ತಯಾರ ದಿಪ್ಪಣ ತಡ ಮಲ್ಪರ ಬಲ್ಲಿ ವಾ ಪೊರ್ತು ನಿಗ್ಲೆ ಸಾಲು ವಾ ಜತೆ ಬೆರಿಕೆ ನಿಗ್ಲೆ ಕೂಡ ಸಾಲು ಮಾಡಿ ನಿಗ್ಲೆ ಗೊತ್ತುಂಡು ಬೋಲ ಆ ಪೊರ್ತು ನಿಗ್ಲೆ ಎಲ್ಲ ಪತ್ತಂಬರೋಡನ್ನ ಸಾಕಾರ ಕೊರಡು ಈ ಬುಲ್ಪೊಲ್ಪದ ಪೊರ್ತುಗು ಅದೇ ಬೊಲ್ಪ ದುಂಬು ಮಾತ ವಿಭಾಗದ ಎರುಲ್ಲ ಸೆಮಿಫೈನಲ್ ಬರೊಂದುಲ್ಲ ಪುರ ಮಲ್ಲ ಖುಷಿ ನಮಕ್ ನಾವೇರ್ದ ಮಲ್ಲೇರ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿರ್ಲೇನ ಸಾಲು ಸಾಲ ಅಕ್ಲ ತಯಾರ ಬಟ್ಟೆನಿದಗಳು ನಕ್ಕರೆ ಮಹೋದರ ನಿವಾಸ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗುತ್ತು ಬೆಳ್ಳಾರೆ ಕುಂಟುಪುನಿ ಗುತ್ತು ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರು ಗುತ್ತು ತಿಂಗಳ ಆಡಿ ಬಾಲಯ ಅದೇ ಬಕುಲ್ಲ ನಾನು ಆಡಿ ತಡೊಂಡೆಂಕ್ಲಿಗೆ ಬೇತೆ ಮತ್ತೆ ಸಾಲುಂಡು ಮತ್ತೆ ಎನ್ನರ ಇಜ್ಜಿ ಇದ್ದ ಎಲ್ಲಿಯ ಮಲ್ಲ ಮಂಡ ಹಾಕ್ಲೆ ಗೊತ್ತು ನಡ್ಡ ಫಲ ಬಲ್ಲು ಮಂಡ ಎಂಕ್ಲ ನನ್ನ ಸಾಲಿ ತಾನು ಹೆಚ್ಚದಲ್ಲ ಅಯ್ಯೋ ಜತೆ ಇರ್ಲಿಜ್ಜ ಇಜ್ಜ ಸೆಮಿಫೈನಲ್ ಸಾಲು ಮಂಡ ತಯಾರದಿಪ್ಪೋಡು ಒಂದಿಪ್ಪೋಡು ಬರುವಂದಿಪ್ಪೋಡು ಈ ತೆಂಗ್ಲ ಸಾಲನ ಹಾಕ್ಲೆ ಗೊತ್ತಿಪ್ಪಣತೆ ಅನ್ನ ಅಣ್ಣ ಹೆಚ್ಚ ತಡ ಮಲ್ಪರಾಜಿ ರೆಡ್ ಫಲ್ ದಾಖಲನ್ನು ಸಾಕಾರ ಕೊರಡು ಬರೋಡು ಗಂತರು ಉಂತವಡು ಬುಡುಪ್ಲೇಕೊಂಡು ಸಾಕಾರ ಕೊರಡು ನಿಗ್ಲು ತಡ ಮಲ್ಪರಾಜಿ ಈತ ಎರಡು ಮೂರು ಸಾಲ ಅಂಚೆನೆ ಆಂಡು ಭಾರಿ ಪುರ್ಲುಡು ವ್ಯವಸ್ಥೆ ಸಾಕಾರ ಕೊರಿಯದೆ ನಮ್ಮ ಅಂಚೆ ಮಲ್ಪಗ ಸಾಕಾರ ಪುರ್ಲು ಅಂದಪ್ಪ ಏನು ಸಾಕಾರ ಕೊರಿಯನ್ನ ತಡ ಮಲ್ಪರದಾಲಜಿ ಬೇಗ ಆಪುಂಡು ಸುಧಾಕರ್ ಶೆಟ್ರುಲ್ ಇರುತ್ತೆ ಅವಳು ಈ ತರ ಇತ್ತೇರು ಸುರೇಶ್ ಪೂಜಾರಿ ತೆರೆತು ಜೋಡು ಅದೇ ಅಣ್ಣ ಗಂತರು ಅಂತಲ್ಲ ರೆಡ್ ಪಾಲ್ ತಗಲಣ್ಣ ತಡಮಲ್ ಬಿಡ್ತೀವಿ ಒಂದು ಸಾಕಾರ ಕೊಡ್ಲೆ ನಮ್ಮ ಆಯ್ಜಿ ಬಂದು ಪಾತ್ರ ಪಿರದೆಪ್ಪಗ ರೆಡ್ ಪಾಲ್ ತಗಲ ಉಂತಾಲೆ ಅಂತ ಸಾಕಾರ ಕೊಡ್ಲೆ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಚೂರು ಅಡೇಗೆ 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 ಅಣ್ಣ ಆರು ಉಂತಾವ್ರ ನನಗೆ ಲೆಪ್ಲೇನ್ ಬಂದು ಮತ್ತೆ ಏನು ಉಂತಾಲೇನು ಉಂತಾವಡ ಅನ್ನೋದು ಸಾಕಾರ ಕೊರಲೆ ಒಂಚೂರು ದಾಯನಮ್ಮ ಎಲ್ಲಿ ಉಂತಾಲೆ ಉಂತಾವಡು ವಾಯರು ಲೆಪ್ಪರ ಮನ್ಪಲ್ಲ ಆಯರು ಮಾತ್ರ ಲೆಪ್ಪಲೆ ಬುಕ್ಕೊಂಜನ ಲೆಪ್ಪಡ್ತೀನಿ ಈಗಲೇ
ಒಂತೆ ಸಹಕಾರ ಕೊರ್ಲೆ ಹಲೋ ಎರ್ಲು ಉಂತು ಬತ್ತಾ ಓ ಓ ಓ ಒಂಚೂರು ಸಾಕಾರ ಮಲ್ಪೊಡು ಅದೇ ಮಲ್ಪೆ ಮಲ್ಪೆ ಎರ್ಲು ಉಂತು ಬೈ ಬಾರಿ ಪೊರ್ಲು ಉಂತು ಬಾ ಆತ ಬುಡ್ಪುನಕಲದಲ್ಲ ಉಪದ್ರಜ್ಜಿ ಬಲೆ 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 ಒಟ್ಟಿಗೆ ಬಲೆ ಬುಡ್ರಾಗಿ ಎರಡು ಫಲ ತಕ್ಕಲ ಅಣ್ಣ ಗಂತಿರಿ ಉಂತಲೆ ಬಲೆ ಉಂತಲೆ ಬುಡ್ರಾಗಿ ವಾಯ್ಜಿ ಅಂಚಮಲ್ತನ್ನ ಆಯ್ಜಿ ಒಂತಾರೆ ಒಂಚೂರು ಸರಿ ಮಾಡಿ ಬಲೆ ಪಿರಬಲೆ ಅಡಿಗೆ ಪಿರಬಲೆ
ಹಲೋ ಓ ನಾನು ಹೇಳೊಂದಿತ್ತೆ ಬಡ್ಪ ಅಜ್ಜ ಬಿಡ್ತೋಲಿ ಅಣ್ಣ ಒಂಚೂರು ಹೆಚ್ಚು ಕಡಿಮೆ ನಾನು ಸಡನ್ ಬಿಡ್ರ ಅಬ್ಜಾತ ಈತು ಒಂತೆ ಬರ್ತು ವಿಶೇಷ ಸಂದರ್ಭ ಆಯ್ತೇನೆ ಬಿಡ್ಪೈತೆ ಆಟ ಒಂಚೂರು ಪುರ್ಲುಡು ಆತನ್ ನಾವೇರ್ದಮಲ್ಲ ಸಾಲ್ ಸುರು ಆಯ್ಬೇಕವು ಇಜ್ಜ ಫಾಸ್ಟ್ ಉಂಟು ನಿಧಾನ ಆನಂದನ್ ಅಪವಾದ ಬರ್ರೆ ಬಲ್ಲಿ ಅದೇ ಅಂತವ ಓಡ್ತೇರೆ ನಿಂಜೂರು ಕೆರೆ ಮಜಲ ನವೀನ್ ಕುಮಾರ್ ಶೆಟ್ಟನರ್ಲು ವಿಕ್ರಮ ಕರೆಟ್ ಇರುವೈಲ್ ಪಾಡಿನ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಜಯ ಕರೆತ್ತ ಇರುವೈಲ್ ಪಾಡಿನ ಬಾಡ ಪೂಜಾರನ ಒಂಜಿ ನಂಬರ್ದಲ್ಲೂ 12-14 12:51 ವಿಕ್ರಮ ಕರೆ ವಿಜಯಕರ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಕ್ರಮಕರ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಅದೇ ನೀರೆಭದ್ರ ಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದಲ್ಲೂ అయితే మీరు అడ్డ పడేదక్కలన్న మూర్ల కోడి మధ్యలో సుందర పూజారి హంకర్జల్ మాస్టర్ మన్విత్ దివాకర్ శెట్టన 1 ನಂಬರ್ ತೆಲ್ಲಗಲ ಅಡ್ಡ ಪಡೇದಕ್ಕಲ ಅಣ್ಣ ಬರಡು ಮೋರ್ಲಾ ಕೋಡಿ ಮಜಲು ಸುಂದರ ಪೂಜಾರ್ಲ ಅಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟನ 1 ನಂಬರ್ದರ್ಲು ಬರಡು ತಡಮಲ್ ಪರಬಲ್ಲಿ ಅನ್ನಂದು అయితే ಬರಿಗೆ 20 ಪಾಣಿಲ ಬಾಡ ಪೂಜಾರ 2 ನಂಬರ್ ತೆಲ್ಲಗಲ ಕಕ್ಕೆಬದ ಬೆಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರೇಗಲ అయితే ಬರಿಗೆ ನೀರೆಬದ ಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದರ್ಲು ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದರ್ಲುಲ ವಾಪರ್ತೋನಿಗಳ ಸಾಲ ಮಾಡ್ದಂಗೆ ಇಲ್ಲತ್ತು ಬಣ್ಣ ವಾಪರ್ತೋನಿಗಳು ತಯಾರಾದಿ ಪೋಡು ತಡಮಲ್ ಪರಬಲ್ಲಿ ಸಹಕಾರ ಕೊರಡು ಅಂದು ನಾವೆರ್ದ ಎಲ್ಲಾಕುಲ್ಲ ಐತ ಬೆರಿಗೆ ಬರಡು ಈದು ಬಟ್ಟೆ ಮಿದಾಗಲು ನಕ್ರ ಮಹೋದರ ನಿವಾಸ ಬೆಳ್ಳಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರು ಗೊತ್ತು ತಿಂಗಳಾಡಿ ಬಾಳಯ ನಾಯರ್ದೆ ಎಲ್ಲಿ ಅಕ್ಲಂಜಿ 15 ನಿಮಿಷ ಸಮಯ ಮಾತ್ರ ಐತೆ ಬರೀ ಅಕ್ಲನಿ ಸಾಲು ತಯಾರಾದಿಪ್ಪಡು ಬರೋಡು ತಯಾರಾಡಣ್ಣ ತಡಮಲ್ಪರ ಬಲ್ಲಿ ಲೆಪ್ಪಣ ಕಣಿಕಲಿ ಬರೋಡು ಗೇಟ್ ದಲ್ಪ ತಯಾರಾದಿಪ್ಪಡು ಒಂಜಿ 2 ಸಾಲ ಆದು ನಾವಿರ್ದ ಎಲ್ಲಿ ಒಂಜಿ 4 ಸಾಲ ಆನಂದ ಅಂಟ ಮಾತ ವಿಭಾಗದಲ್ಲ ಒಂಜಿ ಹಂತೋಗು ಬರ್ಪ ಈ ಲೈಟ್ ತೆಕ್ಕವಡು ದುಂಬು ಈತ ಮಾತ ಕೆಲಸ ಕಾರ್ಯಗಳು ಆವಡು ಮಾವಿರ್ರೆ ಅಂದಪ್ಪ ರಡ್ಡು ಪಲ್ದಕ್ಕೆ ನೇರ ಪಗಲಿನ ತಡಮಲ್ಪರ ಬಲ್ಲಿ ಸಹಕಾರ ಕೊರಡು ಆ ಬಾಗೋಡು ಮತ್ತ ಜನಕ್ಕಳು ಉಲ್ಲೇರ ಉಲ್ಲೇರಿ ಕೇಶವಣ್ಣ ಉಲ್ಲೇರಿ ಮುಳ್ಳು ಒಂಜಿ ನಿರಂತರ ಪ್ರಯತ್ನ ಮಲ್ಪುರ ಮುಖಾಂತರ ಒಂಜಿ ಕಂಬಳ ಒಂಜಿ ಹಂತೋಗು ಬರೋಡೊಂದು ಅದೇ ಕಂಬಳ ಸಮಿತಿಗಳು ಕೂಡಿಡ್ಬೇಕಲ್ಲ ಪ್ರಯತ್ನ ಉಲ್ಲೇರಿ ಭಾರಿ ಪ್ರಯತ್ನ ಉಲ್ಲೇರಿ ಆಯ್ತಾ ಪ್ರಯತ್ನದ ಫಲವಾದ ಒಂಜಿ ಹಂತೋಗು ಬೈದ ಅತ್ತೆಯಾ ಜನಕ್ಕಲು ಅಂತ ಪಿರಬೋತೀರಿ ಕೂಡ ಬರುವೇರಿತೆ ಬಲ್ಪಾನಾಗ ಆ ಹಂತ ನನ್ನ ಪಿರ ಕೊಂಡು ಪುರ ಬಡ್ಚಿ ಒಂದು ಬೇಗ ಆಯ್ನ ಜಲ್ದಿ ಓಡುತ್ತೆ ಇತೆ ಇನಿ ಆಯ್ತಾರತಿ
ಅಂಚ ಒಂಜಿ ಅಂದಾಜು ಇಪ್ಪುಂಡಕ್ಲೆ ಕಂಬಳ ಬೇಗ ಮುಗ್ಗಿಣು ಅದೇ ಮತ್ತೆ ಕೋಡೆ ಮಾತ ಏರ್ ಮಾತ ಪೋಯರ ಹಾಂ ಹಾಂ ಪಿರಾಪುರ ಬರ್ರಂಡು ಬರ್ರಂಡು ಫೈನಲ್ದ ಮತ್ತೆ ತೂವೋಡು ಅದೇ ಈ ಬಾಗೋಡು ಒಂಚೂರು ಕಂಬಳದನ ಪಕ್ಕೋಗಿಜ್ಜಿ ನನ್ನ ಬೇಣೂರು ಅಂತ ದೂರ ಆಪನಾಗ್ಲು ಮತ್ತೆ ಬರ್ರಂಡು ಇಡೀ ಬರ್ಪೇರು ಸಹ ಹನ್ನೊಂದು ಒಂಜಿ ರಡ್ಮೂಜಿ ಮಾಧ್ಯಮದಕಲು ಈ ಕಂಬಳನು ಪೊರ್ಲುಡು ಬೇತೆ ಊರು ಕುಲ್ತನಕಲಿಗೆ ಪರ ಊರು ಅಂತಾರಾಷ್ಟ್ರೀಯ ಮಟ್ಟಗೂ ಅದೇ ಯೂಟ್ಯೂಬ್ದ ಮುಖಾಂತರ ಪ್ರಸಾರ ಮಲ್ಪುರ ಪ್ರಚಾರ ಮಲ್ಪುನ ಕಾರ್ಯವನ್ನು ಮಲ್ತೊಂದುಲ್ಲೆ ವಿಶೇಷವಾದ ಚಾನಲ್ 9 C4U ನಮ್ಮ ಕುಡ್ಲ ಮಾತ ಚಾನಲ್ ದಕಲು ಕಂಬಳಾಭಿಮಾನಿ ಬಂಧುಲು ಏರ್ ಮತ ಈ ಕಂಬಳನು ನೇರ ಪ್ರಸಾರದ ಮುಖಾಂತರ ಮಾಧ್ಯಮ ತೂಡಿಂಪುನ ಆಶೆಡುಲ್ಲರ ಅಕ್ಲೆ ಮೂರ ಪೊರ್ಲುದ ವ್ಯವಸ್ಥೆ ಮಲ್ತೊಂದು ಕೋಟೆಡ್ ಬೊಕ್ಕ ಈ ಕೆಲ್ಸುಡು ಐತ ಪ್ರತಿನಿಧಿಗಳು ಮೂಲ ಬರ್ತದೆ ನಿದ್ರೆ ಬಿಡ್ದು ಈ ಪೊರ್ಲುದ ನಾಯರ್ ಪಗಾರ್ಲೆ ಬಣ್ಣ ಆತೆ ಅಂದ ಈ ತರ ಸಂದರ್ಭ ಮತ್ತೈತಿರ್ರೆ ಒಂಜಿ ಪಾಲ್ದಕ್ಕೆ ನಾಯರ್ ಪಗಾರಿಯರಿ ಕೊಂಜಿ ಪಾಲ್ದಕ್ಕೆ ಸಂದರ್ಭ ಉಳ್ಳೇರಿ ನಮ್ಮ ಕುಡ್ಲ ಚಾನಲ್ದಾಗಲು ಈ ವರ್ಷ ಬಹುತೇಕ ಕಂಬಳಲೇನೆ ಅಕಲ್ನ ಚಾನಲ್ದ ಮುಖಾಂತರ ಅದೇ ಕಡೀರ್ದ ತುಳು ವಾರ್ತಾವಾಹಿನಿ ವಾರಡು ಒಂಜಿ ದಿನ ಕಂಬಳ ಅಂಡ ವಾರದ ಮಧ್ಯೆ ಒಂಜಿ ದಿನ ಆ ಕಂಬಳ ನಿರ್ವಹಣೆ ಮಲ್ಪುನಕ್ಲೇನು ಆ ಕಂಬಳದ ವ್ಯವಸ್ಥೆ ಮಲ್ಪುನಕ್ಲೇನು ಸ್ಟುಡಿಯೋಗ್ಲಿತ್ತು ಕುಲ್ಲದು ಅಲ್ಪ ಕಂಬಳದ ಬಗ್ಗೆ ಮಾತಾ ವಿವರವನ್ನು ಆ ಕಡೆ ಪಡೆಯೊಂದು ಜನಕಲಿಗೆ ತೀರ್ಪವನಂಚಿನ ಕೆಲಸನು ನಮ್ಮ ಕುಡ್ಲ ಚಾನಲ್ದ ಮುಖಾಂತರ ಮಲ್ತೊಂದು ಅದೇ ಇನಿ ಕಂಬಳಗು ಏತ್ಮಲ್ಲ ಮಾನ್ಯತೆ ಬತ್ತಿನ ಬಂಡ ಎಲ್ಲಿಯ ಜೋಕ್ಲಿಡ್ ಬತ್ತಿನ ಪ್ರಾಯದಕ್ಕಲು ಪೊಣ್ಣು ಪೊಂಜನಕಲು ಶಾಲೆದ ಜೋಕುಲು ಕಾಲೇಜ್ ಜೋಕುಲು ಮಾತೆಲ್ಲ ಕಂಬಳದಂಚ ಆಕರ್ಷಣೆ ಅದು ಅದೇ ಕಂಬಳನ ತೂಪುನಂಚಿನ ವ್ಯವಸ್ಥೆ ಅಂದಪ್ಪ ಅವರ ಉಂತಾದನ ಯಜಮಾನರಾಗಲು ಕುಡೋರ ಕಂಬಳ ರಡಡ್ ಜೊತೆ ಕಟ್ಟದ್ದು ಹಾಕಲ್ಲ ಜೋಕುಲು ಡಾಕ್ಟರ್ ಆದಿಪ್ಪು ಇಂಜಿನಿಯರ್ ಆದಿಪ್ಪು ಇಂಚಿನ ಹತ್ರೆಲ್ಲ ಇರ್ಲಿದ್ದು ಕೂಡ ಕಟ್ಟಿದ್ದು ಕಂಬಳ ಕ್ಷೇತ್ರೋಡು ಪಾಲ್ಪಡೆಯನ್ನಾಗ್ಲಿ ಹೆಂಗಲ್ಲ ಜಿಲ್ಲಾ ಕಂಬಳ ಅಧ್ಯಕ್ಷರು ಯರ್ಮಾಲ್ ರೋಹಿತ್ ಹೆಗ್ಡೆ ಪುರ್ತೂರು ನಮ್ಮ ಪೊಲ್ಲೇರು ನಿವೃತ್ತಿ ಜೀವನ ಶುರು ಆಗಿ ಕೂಡಲೇ ಕೂಡ ಏರು ಕಟ್ಟಿಯರು ಏರು ಕಟ್ಟರ ವಿಶೇಷವಾದ ಪ್ರೇರಣೆ ಆರ್ ನಮಗೆ ಡಾಕ್ಟರ್ ರೋಹಿತ್ ಹೆಗ್ಡೆ ನೀರಭದ್ರತ್ತು ಸುಂದರ ಶೆಟ್ಟನ ಅಡ್ಡ ನಂಬರ್ದಲ್ಲಿ ವಿಜಯ ಕೆರೆಡ್ಡಿ ವಿಕ್ರಮ ಕೆರೆಡ್ಡಿ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ ಒಂಜನ್ ನಂಬರ್ದೆಲ್ಲು ಮಲ್ಲ ಆಕರ್ಷಣೆದ ಒಂದು ಅಭಿಮಾನದ ಕ್ರೀಡಾಕೂಟವಾದ ಕಂಬಳ ಇನ್ನು ಮೆರೆ ಒಂದುಂಡು ಅಂಚಿನ ಅಲ್ಪ ಈ ಕಂಬಳಲು ಈತ್ ಪೊರ್ತುಗು ಈ ಹಂತಕ್ಕೆ ಬತ್ತನ ಒಂಜಿ ಪೊರ್ಲು ಅತೆ ಅನ್ನಂದು ಅಂಚ ಆಣು ನನ್ನ ತಡ ಮಲ್ಪರಜ್ಜಿ ಬಲ್ಯೇ ಬಲ್ಯವು ನಮ್ಮನ್ನು ನಮ್ಮ ಪುಗಾರ್ದು ನಮ್ಮನ್ನ ಬೇರೆ ನಮ್ಮನ್ನ ತಟ್ಟೊಂದು ಅತೆ ಕೂಡ ತಡ ಮಲ್ತಂಡ ಒಂದು ಬಲ್ಯೆ ಅನ್ನಂದು ಈ ಸಾಲದ ಬೇರೆ ಮೋರ್ಲ ಕೋಡಿ ಮಂಜಲ ಸುಂದರ ಪೂಜಾರಿಗಳ ಹಂಕರ್ಜಲ್ ಮಾಸ್ಟರ್ ಮನ್ವಿ ದಿವಾಕರ್ ಸೆಟ್ನ ಒಂಜನ್ನ ಬರ್ದೆಲ್ಲ ಅಡ್ಡ ಬಲ್ಲದ ಒಂದು ಸಾಲದಾಗ್ಲು ಬರ್ತೇರು ಮೋರ್ಲದಾಗ್ಲು ಬರ್ತೇರು ಹಂಕರ್ಜಲ್ದಾಗ್ಲು ಬರೋಡನ್ನ ಅನ್ನಂದು ತಡ ಮಲ್ಪರ ಬಲ್ಲಿ ಐತ ಬೇರಿಗೆ 20 ಪಾಣಿಲ ಬಾಡ ಪೂಜಾನ ರಡ್ಡ ನಂಬರ್ದಲ್ಲೆಲ್ಲ ಕಕ್ಕೆಪದ ಬೆರಂಕಾಲು ಶಿವಮ್ಮ ವೆಂಕಪ್ಪ ಗೌಡರೇಗಲ ನೀರಭದ್ರಗತ್ತು ಸುಂದರ ಸೆಟ್ನ ಒಂಜನ್ ನಂಬರ್ದಲ್ಲೆಗಲ ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ ಗಿಡನ ಒಂಜನ್ ನಂಬರ್ದಲ್ಲೆಗಲ ಐತ ಬೇರಿಗೆ ನಾಯರ್ದ ಇಲ್ಲಿ ಸಾಲು ನಿಖಿಲ ತಾಯರ ದೀಪೋಳು ತಡ ಮಲ್ಪರ ಬಲ್ಲಿ ಸಹಕಾರ ಕೊರಡು ಬೊಲ್ಪೊಲ್ ಪಾನಾಗ ಈ ಪುರ್ತದ ಸಾಲು ಮತ್ತೆ ಇಂಚ ಆಣ್ ಮಾಡಿದ್ ಗೊತ್ತವರ ಬಲ್ಲಿ ನಿಖಿಲ ಸಹಕಾರ ಭಾರಿ ಅಗತ್ಯ ಬಲೆ ಬುಡ್ರಾಗಿ ಹೆಚ್ಚ ತಡ ಮಲ್ಪರಜ್ಜಿ ಗಂತಿಗೆ ಹೊರ ಕೊಣತು ಉಂತವಡು ರಡ್ನೆ ಸತ್ಯ ಬುಡ್ರಾಗಿ ಬಲೆ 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 ಬಲೆ
ನಂದಿಕೂರ್ದ ಕಂಬ್ಳೂಡರ ಇಂಚೆನೆ ಬುಲ್ಪಾನಗ ಸೆಮಿಕ್ ಬತ್ತ ಮಾವಿರ್ರೆ ಓ ನಮ್ಮ ಬೇಗಾಡು ನಂದಿಕೂರ್ದ ಕಂಬ್ಳೂಡು ಈ ವರ್ಷದ ಕಂಬ್ಳೂಡು ಬುಲ್ಪಾನಗ ಈ ಹಂತಕ್ಕೆ ಬತ್ತಿತ್ತ ಅಂದೆ ಬೊಕ್ಕ ಅಂಚೆ ಇಂಚಾನಗ 12 ಗಂಟೆ ಆಡು ಕಂಬಳ ಮುಗ್ಗಿನಾಗ ಅಂಚ ಮೂಲ ಅವರ ಬಲ್ಲಿ ಬಲ್ಲಿ ಅಣ್ಣ ರಡ್ಡು ಬರ್ತಾಗ ಅಂತ ಪಿರಮಲ್ ಪ್ಲೇ ಅಡಿಗೆ ಪಿರಮಲ್ ಪ್ಲೇ ನಾನು ಬುಟ್ರಾಗೆ ಬರೋದು ಮಾತ್ರ ಚೂರು ಪಿರಮಲ್ ಪ್ಲೇ ರಡ್ಡು ಬರ್ದಾಕಲ್ಲ ತಡಮಲ್ಪನ ಬುಡ್ಚಾನ ಒಂಚೂರು ಸಹಕಾರ ಕೊರ್ಲೆ ಉಂತ ಪಿರೆ ಎತ್ತೋನಿ ಅಡಿದಾಗ ಬುಡ್ಪ್ಲೆ ಕಣ್ ಬಲೆ ಗಂತಲು ಉಂತಾರ ಮುಂತಾಲೆ ಬುಡ್ಪುನಾನಿ ಬಲೆ ಮತ್ತೆ ರವೀಂದ್ರಣ್ಣ ಅನ್ನ ನೀರೆ ಭದ್ರ ಗುತ್ತಗಲು ವಿಜಯ ಕರೆಕ್ಟ್ ವಿಕ್ರಮಗಟ್ಟ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ ನಾವು ಒಂಜಿನ ನಂಬದೆಲ್ಲು ನಾನು ದಯಪಂಡ ಈತ ನಮ್ಮ ಜಲ್ದ ಮಲ್ತ ಆತ ಎಡ್ಡೆ ಮಾತೆರೆಗ್ಲಡ್ಡೆ ಅಂದ ಈ ಬುಲ್ಪು ಒಂಜಿ ಫ್ರೆಶ್ ಆತೆ ಮಾತಾಡಲ್ಲ ಬಾರಿ ಖುಷಿ ಇಟ್ಟು ಬಲೆ ದೇವರಿಗೆ ಕಾರ್ಯಕ್ರಮಗಳು ಅಲ್ಪ ಕಾರ್ಯಕ್ರಮ ಬುಲ್ಪುಲ್ ಹಾಕಿದ ದೇವರಿಗೆ ಒಂಜಿ ಪ್ರಾರ್ಥನೆ ಮತ್ತೆ ಕೈ ಮುಗಿದನ್ನ ಬಲ್ಲಿಂದ ಮನೆಗಳು ಬೇಗ ಮತ್ತೆ ಔಟ್ ತಡಮಲ್ಪರ ಬಲ್ಲಿಂದ ಉಂಡತ ಮಾತಾರಿಗಲ್ಲ ಬಲೆ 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 ಒಟ್ಟುಗ ಬಲೆ ಅಡ್ಡಪಲ ಇದಾಗ್ಲು ಬತ್ತೇರತ್ತ ಬತ್ತೇರಿ ಅಣ್ಣ ಬಲೆ ನಿಖಿಲ್ ಬಲೆ ರಡ್ಡು ಪಾಲ್ ಹಾಕಲ್ಲ ಬಲೆ ಅಣ್ಣ ರಡ್ಡು ಪಾಲ್ ಹಾಕಲ್ಲ ಬುಡ್ರಾಗೆ ಜಾಗ್ರತೆ ಮತ್ತೋನಿ ತಲೆ ಬಿಡ್ತಾರೆ ನೀರೇ ಬದಗುತ್ತು ಸುಂದರ್ ಶೆಟ್ಟನ ರಡ್ಡೆ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಬೋಳಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ 12:45 12:91 ವಿಜಯಕರ ಬರ್ತಾರೆ ಅಡ್ಡಬಲ ಇದಾಗಲು ಮಾವಿರ್ರೆ ಉಳ್ಳೇರು ಒಂದು ನಿಮಿಷ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿ ದಿವಾಕರ್ ಶೆಟ್ನ ಒಂಜಿಂದ ಬದ್ದಲು ಹಲೋ ಓ ಅಡ್ಡ ಪಾಲದಾಕಲ್ಲ ಒಂಚೂರು ಒಂದು ಪೊರ್ತುಂಡು ಆಯ್ತು ಆ ಪೊರ್ತು ಐತೆ ನಾಯರ್ದ ಮಲ್ಲ ಹಾಕಲ್ಲ ಸಾಲ್ ಮಲ್ಪ ನೆಡ್ಡೆ ನಾನು ತೋಜು ನಂಗೆ ಮಲ್ಲ ಹೂ ಸಾಲು 20 ಬರ್ಬೇರ್ಗೆನಾ ಅವು ಕೇ ನೋಡತ್ರಿ ಲೆಪ್ಪನದಾಗಲು ಅಗುಲೆ ಪನ್ನಿ 20 ಕಕ್ಕೆ ಬತ್ತ ಬತ್ತೆ ಇರ್ತಾನೆ ಮಲ್ಪನೆ
ಅಂದ ಫಲ ದಕ್ಕಲ್ನ ಫಲ ಒಂಚೂರು ಫಲದ ಮುನ್ನ ತುಂಡಾದ ಐತ ಬೇತ ಫಲ ಮಲ್ತೊಂದಿಲ್ಲ ರೀ ವ್ಯವಸ್ಥೆ ಬರೋಡು ಇರುವೆಲ್ದಕ್ಕೆಲ್ಲ ಅಂದ ಅಂದ ಕಕ್ಕೆ ಬದೋದಕ್ಕೆಲ್ಲ ಬರೋಡೆತ್ತ ಕೇನು ನಮ್ಮ ಪನ್ಪುನ ಒಂಜಿ ವಿಷಯ ಹಾಕಲು ಬರೋಡು ಒಂದು ಆತಿ ಬಲೆ ಒಂಚೂರು ಕರೆ ರಿಪೇರಿ ಮಲ್ಪಲಿ ಬಿಕ್ಕರ್ನ ಕಟ್ಟೆ ಬಜ್ಜೋಡಿ ಸಿಪ್ರಿಯನ್ ಮೊರಾಸಿರ್ ಈ ಕಂಬಳ ಕ್ಷೇತ್ರಡಾರ್ನ ಬೇತೆ ಬೇತೆ ಸಾಧನ ಇತ್ತಂಡಲ್ಲ ಸುಮಾರು 40 ವರ್ಷಡ್ಲಾಗೈತಿ ಕಂಬಳ ಕ್ಷೇತ್ರಡು ಸಕ್ರಿಯವಾದ ಭಾಗವಹಿಸನಾರ ಇನ್ನೀ ರಾತ್ರಿ ಪಗೆಲು ನಿದ್ರೆ ಕಜ್ಜಿರ್ದು ಇತ್ಮಲ್ಲ ಅಭಿಮಾನೋಡು ಕಂಬಳೋಡು ತೋಡು ಈ ಪ್ರಾಯಡು ಪಂಡ ಕಂಬಳದ ಮಿತ್ತ ಅರಗಿಪ್ಪನೊಂಜ ಅಭಿಮಾನ ನಮ್ಮ ವಿಶೇಷವಾದ ತೆರಿಯೋ ನೋಡು ಆರೋಗ್ಯಡು ಸಣ್ಣ ಪುಟ್ಟ ಏರುಪೇರು ಇತ್ತಂಡಲ್ಲ ಈ ಜಿಲ್ಲೆ ನಡಪನ ಬಹುತೇಕ ಕಂಬಳ ಬರ್ತದೆ ಹಲೋ ಗೋಡಾಪುನ ಜಾಗೋಡು ಕುಲ್ತು ಕಂಬಳ ವೀಕ್ಷಣೆ ಮಲ್ಪನಾರ ನಮ್ಮನ ಹಿರಿಯ ಬಿಕ್ಕರ್ನಕಟ್ಟೆ ಬಜ್ಜೋಡಿ ಸಿಪ್ರಿಯನ್ ಮೊರಾಸಿರ್ ಇರುವೈಲು ಪಾಣಿಲ ಬಾಡಪುಜ್ಜನ ಅಡ್ಡ ನಂಬರ್ದಿಲ್ಲ ಕಕ್ಕೆ ಬದ ಫೆನ್ಗಾಲ ಶಿವಮ್ಮ ವೆಂಕಪ್ಪ ಗೌಡ ಇರಲ್ಲ ಅಣ್ಣ ಬಲೆಣ್ಣ ಬತ್ತಾರ್ನ ಅಂತಾರೆ ಬಾರಿ ಅಡ್ಡೆಣ್ಣು ಅಂತ ಸಹಕಾರ ಕೊಡಲಿ ಬಲೆ ಇರುವೈಲ್ದಕ್ಕೆಲ್ಲ ಕಕ್ಕೆ ಬದವದಕ್ಕಲ್ಲ ಅವು ಏರ್ ಬರ್ತೀರಣ್ಣ ಬರ್ಪೇರಿ ನಾಯರದ ಮಲ್ಲಕ್ಲು ಬರ್ಪೇರಿ ಬರ್ತಾರಾ ಬರ್ಪೇರಿ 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 ಪರಿಸ್ಥಿತಿ ಗೊತ್ತುಂಡತ ಗೊತ್ತಾಗ್ಲ ಗೊತ್ತುಂಡು ಬೊಕ್ಕ ಈ ರೀತಿ ಕಂಬಲ ನಡಪುನಾಗ ಅವು ಎಂಕ್ಲೆಡ್ದ ತಡವರ ಬಲ್ಲಿನ ಜಾಗೃತಿ ಅಂದ ಅಂದ ಎರ್ಲಿನ ಯಜಮಾನರಾಗಲ ಪುಟ್ಟದು ಅತೆ ಅವು ಬಾರಿ ಅಡ್ಡ ಬೆಳವಣಿಗೆ ಅಂದು ಅತೆ ಅಂದ ಮಾತೆರ್ಲ ಕೈ ಜೋಡಿಸೋದೊಂಜಿ ಪುರ್ಲದ ಕೂಟ ಮಲ್ಪೋಡು ಪುರ್ತುಗು ಸರಿಯಾದ ಮುಗಿಪೋಡು ಇಂಪುನ ಒಂಜಿ ಪ್ರಯತ್ನ ಇಪ್ಪುರಾಗ ಉದ್ದೇಶ ಉಂಡತ್ತ ಮಾತಾರೆಗಳ ಉದ್ದೇಶ ಇಪ್ಪುರಾಗ ಎಂಕುಲ್ಲಾಗಿ ಸಹಕಾರ ಉಂಡೊಂದು ಈತ ಮಾತ ಕಂಬಳ ಬೋತ್ನಾಕಲ್ ಮಗಳು ಅಂದ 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 ಬಹುಮಾನ ಪಡೆತನ ಇರ್ಲಿನ ಯಜಮಾನರಾಗಲು ಮಗಳಿಗೆ ಇಚ್ಛಾಶಕ್ತಿ ಉಂಡು ಇಂಪುನ ಏನು ತೋಜಾದ ಗೊತ್ತೇರಿ ಬರೋಡು ಮಾತೆರ್ಲ ಕಂಬಳ ಬಹುಮಾನ ಪಡೆತನೆ ಇರಲಿ ಇಪ್ಪನ ಹೆಚ್ಚಾದ ಅಂದ ಅಂದ ಒಂಜಿ ಹತ್ತನ ಒಂಜಿ ಕಂಬಳನೆಲ್ಲ ಬಹುಮಾನ ಪಡೆತ್ತೇರಿ ನಮ್ಮ ಕೆಲವು ಸತಿ ಬತ್ತೇರಿ ಸಹಕಾರ ಕೊರೊಂದು ಉಳ್ಳೇರಿ ದಾಲ ತೊಂದರೆ ತಡಾನಗ ತಡಾನಕ್ಕೆ ನೆರ್ಪ ತಡಾನಗ ಅಲ್ಪ ತಡಾನಕ್ಕೆ ನಮ್ಮ ಪನ್ಪನ ಅವು ನಮ್ಮನ್ನ ಕರ್ತವ್ಯ ಅಂದ್ ನಮ್ಮ ಲೆಪ್ಪುನ ಅಕ್ಕಲ್ನೇ ಒಂಜಿ ಆಯ್ನಂಚಿನ ಕೆಲವು ಸಣ್ಣ ಪುಟ್ಟ ಸಮಸ್ಯೆ ಲಿಪ್ಪುವ ಅದೇ ಒಂಜಿ ಎರುಲೆತ್ತ ಕರೆಕ್ ದೆರ ಬರಂದೊಂಜಿ 4-5 ಜನ ಬೋಡು ಅಂದ್ ಆ ಜನಕ್ಕಲು ಪರಿಚಾರಕ್ಕೆ ಅಂಚಿಂಚಿ ಪೋದಿಪ್ಪೇರು ಅದೇ ಓಲ ಕ್ಯಾಂಟೀನ್ಗ ಬೊಕ್ಕೊಂಜಕ ಕುಡಂಜಕ ಪೋದಿಪ್ಪೇರು ಆ ಅಕ್ಲೇನ್ ಪುರ ಒಟ್ಟು ಮಲ್ತೊಂದು ಅಂಚ ಮಾತ ಪತಾರ್ಪುನಲ ವ್ಯವಸ್ಥೆ ಇಪ್ಪುಡು ಅಂದ್ ಕರೆಕ್ ಬತ್ತಿ ಬೊಕ್ಕ ನರಮಾಣಿ ಬೇತೆ ಮೂಕ ಪ್ರಾಣಿ ಬೇತೆ ಅದೇ ಅವು ನಮ್ಮ ಪನ್ಲೆಕ್ಕ ಪೂರ ಕೆಲಸ ಕೇನುಜ ಅಂದ್ ಕೆಲವು ಜೊತೆ ಕೆಲವು ನಮ್ಮೊಂದ ಇರ್ಲಿಪ್ಪುವ ಅಂಚ ಅವೇನು ಮಾತ ಸಂಬಾಳದು ಸರ್ವ ರೀತಿ ರೈಕೊಂಜಿ ವ್ಯವಸ್ಥೆ ಮಲ್ಪುರಂಚಿನ ಕೆಲಸ ಎಲ್ಲ ಉಂಡು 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 ಅಂದ್ ಇರ್ಲಿನ ಕಂಬಳ ಜಪ್ಪುದು ಗೊತ್ತು ಎಂಕ್ಲೆಲ್ಲ ಏರು ಕಟ್ಟದ ಕಂಬಳ ಜಪ್ಪುದು ಗೊತ್ತು ಅನುಭವ ಮತ್ತೆ ಸಮಸ್ಯೆದ ಅರಿವು ನಮ್ಮಕ್ಕಳ ಉಂಡು ಖಂಡಿತ ಐ ತೊಟ್ಟು ಕೊಂಚೂರು ಪೊರ್ಲದ ಸಹಕಾರ ಕೊಡ್ಲಿ ನಮ್ಮ ವಿನಂತಿ ಮಲ್ಪುರ ಆತೆ ಆತೆ ನಮ್ಮಂಜಿ ಮೈಕಂದು ಉಂಡು ಲೆಪ್ಪುನ ಐಕೆ ಸಮಯ ಸಂದರ್ಭ ಏರು ಬರೋಡು ಎಂಚಂದ ಲೆಪ್ಪುನ ಕ್ರಮ ಇತ್ತಿನವೇತ ದಾಲ ಪಾತಿರ್ಜಿರ ದಾಲ ಮನಿತಿಜಿರ ದೂರೋಡು ಕಂಬಳ ತೂಪನೆ ಪನ್ಪಿ ಆ ತರುಟರಿ ಮನಿಪಂದ ಕುಲ್ದೇರಿಯ ಈ ತರುಟರಿ ಮನಿಪಂದ ಕುಲ್ಲರಿಯ ಕಂಬಳ ಚಪ್ಪೆ ಆತನಿ ಅಂದು ಚಪ್ಪೆ ಎಂಚಿನ ಎರ್ಲೆ ಲೆಪ್ಪು ಜೇರಿ ಹಾಕ್ಲೆ ಐಕೆ ಚಪ್ಪೆ ಅವರ್ಲ ಬಲ್ಲಿ ತಡ ಅವರ್ಲ ಬಲ್ಲಿ ಅಂದೆ ಕಂಬಳ ಪೊರ್ತುರು ಮುಗ್ಗ್ಯಾರ್ಲ ಮುಗ್ಯೋಡು ಅಂದೆ ಮಾತ ವ್ಯವಸ್ಥೆ ಅವಡಂಡ ಮಾತೆರ್ನ ಪೊರ್ಲುದು ಸಹಕಾರ ಬೋಡು ಲೆಪ್ಪನಾಗೆ ಇರುತ್ತಾಗಲು ಬರೋಡು ಸಹಕಾರ ಕೊರೋಡು ಸಹಕಾರ ಕೊರ್ಪೇರಿ ಕೆಲವು ಸಂದರ್ಭ ಆಪನ ವಿಷಯಲು ದಾಯ್ತಾ ಅಲ್ಪನ ಅಂಚ ಅವರ ಬಲ್ಲಿ ಈ ಮೆಷಿನರಿ ಕೆಲವು ಸರಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಒಂದು ಬರ್ಪುಂಡು ಅತಿ ಅಂದ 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 ತಾಂತ್ರಿಕ ಲೋಪದೋಷಗಳು ಬರ್ಪುಂಡು ಅವು ಉಂಡೇನು ಎತ್ತೆ ಎಡ್ಡೆ ಮೆಷಿನ್ ಕಂತಿಂಡಲ್ಲ ಆಯ್ತಾ ಇತ್ತನವೇ ಬಾನುಂಡು ರಾಣಗಳ ಕೆಲವು ಸರಿ ವಿಮಾನ ನಡು ಹೆಚ್ಚು ಕಡಿಮೆ ಆಪುಂಡು ಆಪುಣ ಆಪುಣ ಸಣ್ಣ ಪುಟ್ಟ ತಾಂತ್ರಿಕ ದೋಷ ಬರ್ಪುಂಡು ಅದಕ್ಕ ಪೋಪು ನಡೆ ಪೋ ಅಂದ್ರೆ ಮಧ್ಯೊಡು ಜಪುಡು ಆಪುಂಡು ಅಂದ ಅಂದ ಅತಿ ಆಪುಣ ಆಪುಣ ಅಂಚ ಮನುಷ್ಯರ್ದೆಲ್ಲ ಆಪುಂಡು ಸಣ್ಣ ಪುಟ್ಟ ತೊಂದರೆ ಎಲ್ಲ ಆಪುಂಡು ಆಪುಂಡು ಅವನ್ನ ಮಿಷನ್ ಮಾಡ್ರಿ ನಮ್ಮ ಮಿಷನ್ ಮಲ್ಪುನಗ್ಲೆ ನಮ್ಮ ಮಿಷನ್ ನಡಪುಟ್ನಗ್ಲೆ ನಮ್ಮ ಅಂದೆ ನಮ್ಮಡೆಲ್ಲ ಕೆಲವು ಸರಿ ಸಣ್ಣ ಪುಟ್ಟ ಲೋಪದೋಷಲು ಆಪ ಇರುವೈಲು ಪಾಂಡಿಲ ಬಾಡಪುಜ್ಜನ ರಡ್ಡ ನಂಬರ್ದಲ್ಲಿ ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಕಕ್ಕೆಪ್ಪದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ ನೆರ್ಲು ಗಂತಿಲ್ ಬತ್ತು ಉಂತಾತನು ಆತ ರಡ್ಡು ಪಾಲ್ದಾಗ ಬಾರಿ ಸರ್ವಿಸ್ ತಗೊಳ್ಳು ಸರ್ವಿಸ್ ಇದ್ರೆ ಬಾರಿ ಸಹಕಾರ ಕೊರಿಯರ್ ಬಾರಿ ಬೇಗ ಬರ್ತೇನೆ ಸರ್ವಿಸ್ ತಗೊಳ್ಳ ಬಾರಿ ಸಾಧನೆ ಮಲ್ದನಕಲ್ಲ ಖಂಡಿತ ಪೂರ ಜವಾಬ್ದಾರಿ ದಾಖಲೆ ಇಪ್ಪನತೆ ಸುಮಾರು 4-5 ದಶಕ ಮಿಕ್ಕಿದೆ ಕಕ್ಕೆ ಪದವದಗಳು ಮಲ್ಲ ವಿಭಾಗಗಳು ಎಲ್ಲಿ ವಿಭಾಗಗಳು ಇರ್ಲಿನ ಕಡೆ ಸಾಧನೆ ಮಲ್ತನಕಲ್ಲ ಅಂದೆ ಇರುವೈಲ್ ಪಾಣಿದಲ್ಲ ದಲ ಮಾತಾ ವಿಭಾಗಗಳ ಇರ್ಲಿನ ಕಟ್ಟದು ஒரு ಹಿರಿಯ
ಅವೇತೋ ಬಹುಮಾನ ಪಡೆಯನ ಯಜಮಾನ್ರು ಹಾ ಬಾರಿ ಆತ ಸಾಧನೆ ಮಲ್ತು ಬಾರಿ ಆತ ಅನುಭವ ಇತ್ತು ನಗಲು ಇನ್ನಿತ ಕುಟ್ಟುಡು ಸೆಮಿಫೈನಲ್ಗೆ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ರುಲ್ಲಿರು ಅನ್ನ ಈ ಸಾಲದ ಬೇರೆ ನೀರಭದ್ರವತ್ತು ಸುಂದರ ಸೆಟ್ನ ಒಂಜನ್ ನಂಬರ್ದಲ್ಲ ಎರ್ಮಾಳದು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡನ ಒಂಜನ್ ನಂಬರ್ದಲ್ಲ ತಯಾರಾವಡು ಅಂದು ಆಯ್ತಾ ಬೇರೆ ಅಡ್ಡ ಬಲ್ದಾಗ ಬರುವೇರಾ ಉಳ್ಳೇರಿ ಅಡ್ಡ ಬಲದಾಗ ಕರೆಕ್ಟ್ ಉಳ್ಳೇರಿ ಮತ್ತೆ ಸರಿ ಮಾತ್ರ ಉಳ್ಳೇರಿ ನಾಪನು ಆತ ಮತ್ತೆ ಸರಿ ಮಾತ್ರ ಉಳ್ಳೇರಿ ಕರೆಕ್ಟ್ ಉಳ್ಳೇರಿ ಮಾತ್ರ ನಾವೇರ್ದ ಎಲ್ಲಿ ಅಕ್ಕಲು ಬರೋಡತಿ ಅಕ್ಕಲ್ಲ ಬರೋತ್ತಾ ನಾಯರ್ದ ಎಲ್ಲಿ ವಿಭಾಗದ ತೇಜ ಮಂಡಕ್ಲಣ್ಣ ಅಕ್ಕಲು ಬರೋಡು ಬರೋಡು ನಿಖಿಲಂಜಿ 10 ನಿಮಿಷದ ಸಮಯ ಎಂಚೆ ಗೊತ್ತುಂಡೆ ಮಾವೇರ್ರೆ ಓ ಪನ್ನೆ ಈ ಬಲ್ಲುದ ಮಲ್ಲ ಸಾಲುಂಡು ನಾವೇರ್ದ ಮಲ್ಲ ಸಾಲುಂಡು ಕಿನಿ ನಾವೇರ್ದ ಎಲ್ಲಿ ಅಕ್ಕಲು ಅಂತ ನಿಧಾನ ಮಲ್ಪುಂಡೆ ಬಂಡ ಅವು ಮಸ್ತ್ ಪುರ್ತಾಪುಂಡು ಅಂದೆ ಅಕ್ಕಲ 4 ಸಾಲುಂಡು ಮೊಗಲ 4 ಸಾಲುಂಡು ಅವು ಮುಗ್ಗಿನ ಎಂಕುಲು 18 ಪೌಂಡ್ ಯಾವುದು ಮೊಗಲ ಲೆಕ್ಕಾಚಾರ ಇಪ್ಪೇರು ಅದೇ ಅಣ್ಣ ಇನಿ ಅಂಚಾತ ಜವು ಅದೇ ಬಲ್ಯೇ ಲೆಕ್ಕಾಚಾರ ತಪ್ಪಾತಂಡು ಸಾಲು ಮುಗ್ಗಿನ ಬತ್ತಂಡು ನೀವು ಬರೋಡು ಏಪಲ ಎಲ್ಲ ವಿಭಾಗದಾಗ ಪನ್ಪೇರು ಅವದಾನ ಎಂಕ್ಲಿನ ಬಾರಿ ನಿಕ್ಲ ಅರ್ಜೆಂಟ್ ಮಲ್ಪಾರು ಗಡಿ ಬಿನಿ ಮಲ್ಪಾರು ಅನ್ನೋದು ಅಣ್ಣ ಇನ್ನು ಅಕ್ಲೆಡ್ ಹೆಚ್ಚಿಗೆ ನಮ್ಮ ಮಲ್ಲ ವಿಭಾಗದಾಗಲೇ ಮಲ್ತೊಂದಿಲ್ಲ ಅದು ಅಂಚಂದ ಅಕ್ಲಿನ ಸಸಾರ ಮಲ್ಪನತ್ತು ಬಲ್ಯೇ ಈಗಿಲ್ಲ ಒಂಜಿ ಪರುಬಾಡನ ಕಂಜುಲ ಎಲ್ಲಿಯ ಕಂಜುಲ ಮತ್ತೆ ಇಪ್ಪು ಒಂತ ನಿಯಂತ್ರಣ ಮಲ್ಪರ ಸುಲಭ ಅದೇ ನಿಕ್ಲಿ ಗೊತ್ತಿದ್ದ ಪ್ರಕಾರ ಮಲ್ಲೇರು 11 ನಾಯ್ಕಲ ಎಲ್ಲಿಯ ಕಂಜಿಲೆ 11 ನಾಯ್ಕಲ ಅಂತ ಹೆಚ್ಚು ಕಡಿಮೆ ಇಪ್ಪುಂಡು ಆತಾ ಇಪ್ಪುಂಡು ಅಣ್ಣವು ಅಂಚಾದ ನಿಕ್ಲು ಒಂಜಿ ಎತ್ತನ ಬರುವಾರ ನಿಕ್ಲಿಗೆ ಒಂದು ಸುಲಭ ಅಂದೇಕಲ ಆಲೋಚನೆ ಬುಂಡ ಮಲ್ಲಾಗುಲು ಬೇತೆ ಎಲ್ಲಿಯಾಗುಲು ಬೇತೆ ಖಂಡಿತ ಭೇದ ಭಾವನ ಮಾಡಿಜ್ಜಿ ಭೇದ ಭಾವ ದಿವನ್ರ ಬಲ್ಯವು ಅನ್ನಂದು ಕಂಬ್ಲಾಡು ಮಾತೆಲ್ಲ ಸರ್ವ ಸಮಾನರು ಮಾತೆಲ್ಲ ಒಂಜಿ ಮಾತಾ ಇಲ್ಲಡ್ಲ ಕುಡುಬಾಡುವೇರು ಮಾತಾ ಜನಕ್ಕೆಲ್ಲ ಕಷ್ಟ ಉಂಡು ತೆಂಪ ಮಾತೆಲ್ಲ ಬರ್ರೆ ಬೋಡಿ ಎಲ್ಲೇ ಮಲ್ಲ ಓ ದುಮ್ಮದ ಕಾಲಡು ಬಜಗುಳಿ ನಡತ್ ಪೋಪಿದ್ದರಿಗೆ ಅದೇ ಅಂಡ ಇತ್ತೆ ನಡತ್ ಬರ್ಪಣ ಇರ್ಲು ಇಜ್ಜ ದುಂಬು ನಡತೆ ಒಪ್ಪೇದನ ಅಂತ ಅಂದ್ ಬಜಗುಳಿ ಮತ ದುಂಬುನಾನಿ ಕತ್ತಲೆ ಪಿದಂಡ ಬಯ್ಯಾಡ ಅನ್ನಂದು ಫಲೈ ಗೋಣಿ ಅರಿತ ಗೋಣಿ ಪೂರ ಪತ್ತ ಹೋಪೇದನ ಪಾತ್ರ ಅಂದಂದಂದ ಎಂಗ್ಲೆ ಅಭ್ಯಾಸ ಉಂಡವು ಅಂಡ ಇತ್ತೆ ಕಾಲ ಬದಲಾತಂಡು ಆಧುನಿಕತೆಗೆ ತಕ್ಕ ಅದೇ ಕಂಬಳ ನಡಪು ನೈಟ್ ಬಾರಿ ಹುಷಾರಿ ಏರ್ ಗೊತ್ತುಂಡಿ ಏರಾ ಚಂದ್ರಶೇಖರ್ ರೈಕುಲ್ ಆರು ಪುತ್ತೂರು ಕಂಬಳ 3 ನಡತ್ತಿನ ಏನಂತ ಬೆಳಗಾಂ ಮುಟ್ಟ ಹೋದ್ವರ ನಡತ್ತಿರ ಅಂದ ಪಾಪ ಗಲ್ಗೆ ಕೊಲ್ಲುಜೇರು ಆ ತರದ್ದು ಈ ತಾರೀಕು ಈ ತಾರೀಕು ಆ ತಾರೀಕು ದಾದಾ ಬೋರ್ಡು ಈ ಕಂಬಳಗ್ ಆ ತಾರೀಕು ದಾದಾ ಬೋರ್ಡು ಈ ತಾರೀಕು ದಾದಾ ಬೋರ್ಡು ಪೂರ ವ್ಯವಸ್ಥೆ ಚಂದ್ರಶೇಖರ್ ರೈಕುಲ್ ಪಾತಾಡಿ ಬೊಲ್ಪದ ಪೇಪರ್ ಮುಖ ಬಿಟ್ಟು ಬರೆಯೋಡು ಬಾರಿ ವರ್ಷಿದ್ದಾರೆ ನಮ್ಮ ತೂವೊಂದಿಲ್ಲ ಉಪ್ಪಿನಂಗಡದ ಕಂಬಳೋಡ್ಲ ಪುತ್ತೂರದ ಕಂಬಳೋಡ್ಲ ಬಾರಿ ಮಲ್ಲ ಜವಾಬ್ದಾರಿ ಯಾರಿಗೆ ಹಲೋ ಓ ಎಂಗ್ಳು ಬಿಡಪ್ಪ ಬಿಡೋಲಿ ಅವ್ರು ಉಳ್ಳೇರಿ ಎದಿರಿ ಹೌದು ಲಕ್ಕವೇರಗಳು ಲಕ್ಕ ಬೇರ ಬಲ್ಲು ಗೆತ್ತೊಂದಾಂಡು ಎಂಗ್ಳು ನಾಯರ್ ಪಕಡ್ದಾನ ಗಂತಲು ಉಂತದಾತಂಡು ಗಂತಲು ಉಂತೈತೆ ಬಿಡಪ್ಪ ರೆಡಿ ಆನಾಗ ಮಗಲ್ ರೆಡಿ ಅದೇ ಜನ ಪಲ್ಲೆ ಮಂಡೆ ಹೆಚ್ಚಿ ಎಂಗ್ಳು ಬಿಡ್ಪ ನಾನಿ ಬಿಡ್ಲೇವ ಕರರಿ ಪೇರಿದಾಗಲು ಎದ್ದಾಗಲ್ ಎತ್ತಂಡ ಪಟಕ್ಕ ಬತ್ತದು ಅಲ್ಲ ವ್ಯವಸ್ಥೆ ಮುಗಿತು ಕೊರಿಯರು ಎಂಗ್ಳು ನಾಯರ್ ಪಕ್ಕ ಗಂತಲು ಉಂತದಾತಂಡು ವಿಜಯಕರ 20 ಪಾಣಿಲ ಬಾಡ ಪೂಜಾರ 2 ನಂಬರ್ದಲ್ಲಿ ವಿಕ್ರಮರ ಕಕ್ಕೆ ಬದ ಪೆರುಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ ನೆರ್ಲೆಕ್
ಅಣ್ಣ ಅಡಿಗೆ ಫ್ರೀ ಮಲ್ಪ್ಲೆ ನನ್ನ ಬುಡ್ರಾಗಿ 2 ಬಾಲ್ ತಕಲ್ಲ ಬಲೆ 2 ಬಾಲ್ ತಕಲ್ಲ ಒಟ್ಟಿಗೆ ಬುಡ್ರಾಗೆ ಜಾಗ್ರತೆ ಮಾಡ್ತಾನೆ 2 ಬಾಲ್ ತಕಲ್ಲ ಬಲೆ ಓ ಬಲ್ಲೆ 2 ಬಾಲ್ ತಕಲ್ಲ ಒಟ್ಟಿಗೆ ಬಲ್ಲೆ ಲೆತ್ತೋನಿ ನನ್ನ ಬುಡ್ರಾಗೆ ತೂಲೆ ಇಂಚು ತೂಲೆ ಉಂತಾರು ಬಣ್ಣ ಬಿಡ್ತಾರೆ ಅಲ್ಲೇ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ರಟನ ಮೊದಲು ವಿಜಯ ಕರೆಟ್ ಕಕ್ಕೆಮದಾವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನೆಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪತ್ರ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ 2ನೇ ನಂಬರ್ದರ್ಲು 12:06 12:46 ವಿಕ್ರಮ ಕರೆ ವಿಜಯಕರ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿ ವಿಕ್ರಮಕರ ನೀರೆಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲಿ ನಾವಿದ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೆರ ನೀರೆಭದ್ರಗುತ್ತಗುಲ್ಲ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲೂ ನೀರಭದ್ರತು ಸುಂದರ ಸೆಟ್ನ 1 ನಂಬರ್ದಲ್ಲಿ ವಿಕ್ರಮಕರ ವಿಜಯಕರ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲಿ ಅಣ್ಣ ಎರಲು ಬರೋಡು ಹಲೋ ಓ ಬರ್ವೇರು ಸಾಕಾರ ಕೂರ್ವೇರು ಪಂತ ನಮ್ಮ ಅಲ್ಲೆತ್ತು ಪಂತ ಅಡ್ಡ ಬಲ ಸಾಲ ಉಣ್ಣದಾಕಲು ಒಂಚೂರು ಕಾತು ತಿಪ್ಪೇರೆ ಅಣ್ಣ ಪಂತ ಬಲೆ ಇದು ಅಡ್ಡ ಬಲದಾಗಲು ಉಲ್ಲೇರ ಅಡ್ಡ ಫಲ ಫಲ ಮತ್ತೆ ಸರಿ ಆತ ಜಾಗಲ ಫಲ ಸರಿ ಆತ ಜಾ ಅವು ಫಲ ತುಂಡಾತನೆ ಕಡೆ ತುಂಡಾತನೆ ಅಣ್ಣ ಈ ಪೊರ್ತುಡು ಕರೆಕ್ಟ್ ಬರ್ಪನಗಳು ಬರೋಡು ಅಂದೆ ನೀರೆಭದ್ರ ಗುತ್ತಗುಲ್ಲ ಬರೋಡು ಯರ್ಮಾಲ್ದಾಗುಲ್ಲ ಬರೋಡು ಅಡ್ಡಪಲಾಯ್ದಾಗುಲ್ಲ ಬರೋಡು ಅಂದತೆ ನಾವೇದ ಎಲ್ಲಿ ಹಾಕುಲ್ಲ ಬರೋಡು ಅಂದೆ ನನ್ನ ಮಾತ ಐದು ಪೊರ್ತಾನಾಗ ಅವು ಪೊರ್ಲಾಪುಜಿ ನಮ್ಮ ಕರೆ ಕಾಪವನ ತಡಮಲ್ಪುರ ಆತ ಎಡ್ಡೆ ಅಪಜವು ಸಾಲೆತ್ತು ಪಂತ ಈರ್ನದಾದ ಅವು ರತ್ನಕರ್ರೆ ಬಾರಿ ಬಲ್ತೊಂದುಂಡು 45 ಮಿತ್ಕೊಂಡವು ಕೈವಿ ರತ್ನಾಕರ್ನ ನಿರಂತರ 7ನೇ ವರ್ಷ ಪ್ರಾರಂಭ ಆದ 7 ವರ್ಷ ನಿರಂತರ ಒಂಜಿ ಪಾರದರ್ಶಕವಾಯಿನಂಚಿನ ಫಲಿತಾಂಶ ಕುರುಪುರಲ್ಪ ಪ್ರಾರಂಭ ಆತನ ಅಕಾಡೆಮಿದ ಮುಖಾಂತರ ಅಕಾಡೆಮಿಡ್ ಒಂಜಿ ಅವನು ಪ್ರಾಯೋಗಿಕವಾದ ಪ್ರಾರಂಭ ಮಲ್ತದ್ದು ಮಂಜುಟಿ ತಲ್ಪ ಎರ್ಲನ ಯಜಮಾನರಗಳಿಗೆ ಸಮಾಧಾನ ಆಪುಲೆಕ್ಕ ತೀರ್ಪುಗಾರನಾಗಲಿ ಸುಲಭ ಆಪುಲೆಕ್ಕ ಒಂಜಿ ನಿಖರವಾಯಿನ ಫಲಿತಾಂಶ ಕೊರ್ಪಪ್ಪ ಎಲೆಕ್ಟ್ರಾನಿಕ್ ಮಾಧ್ಯಮದ ಮುಖಾಂತರ ಒಂಜಿ ಹೊಸ ಆವಿಷ್ಕಾರ ಮಲ್ತದ್ದು ಈ ಒಂಜಿ ವ್ಯವಸ್ಥೆ ಬಹುಶಃ ಒಂದು ಕಂಬಳಗೋಸ್ಕರ ಮಲ್ತನೇ ಒಂಜಿ ಆವಿಷ್ಕಾರ ಅದೇ ನೀರಭದ್ರಗುತ್ತು ಯರ್ಮಾಳ್ ನಂದು ಬರೋಡಣ್ಣ ಬಲೆ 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 ಸಾಕಾರ ಏರ್ ಬರ್ತೀರಿ ಬತ್ತೀಜರ್ಲೆತ್ತ ಪಂತಾನಮ್ಮ ದುಂಬು ಮಕ್ಕ ಈ ಜಡ್ಜ್ಮೆಂಟ್ ಕೊರೋಡು ಟಿವಿ ತೂಡು ಟಿವಿಡು ಸರಿ ಕಾರು ತೋಜರಜ್ಜಿ ಹೆಸರು ರಟದಿಪ್ಪುನು ಅಂದಪ್ಪ ಕನ್ನಡತೆಗೆ ಸಮ ಕೊರ್ಪುನು ಏತೆ ತೊಂದರೆ ಮಾತ ವ್ಯತ್ಯಾಸ ಬಾರಿ ಮಾತ ಚರ್ಚೆಲಾದು ಇರ್ಲ ಯಜಮಾನ ಟಿವಿ ತೂವರುಂಡು ಇಜ್ಜಿ ಇಂಚಿನ ಮಾತ ಸಮಸ್ಯೆ ಎಲ್ಲ ಒಂದಿತ್ತು
ಮಾತ ಸಮಸ್ಯೆಗಳಿಗೆ ಪೂರ್ಣ ವಿರಾಮ ಕೊರ್ದು ಡಿಜಿಟಲ್ ವ್ಯವಸ್ಥೆ ವಿನಿಸಿಬಲ್ ಲೇಸರ್ ಬೀಮ್ ಸಿಸ್ಟಮ್ ಈ ಸಿಸ್ಟಮ್ ಕಂತೊಂಜಿ ಹಂತಗೂ ಕಂಬಳದ ಆಧುನಿಕತೆಗೆ ಸ್ಪರ್ಶನ ಕೊಡ್ತ ಐದು ದುಂಬುದ ದಿನಕ್ಕಲೆಡೆ ಟಿವಿ ಮಾಧ್ಯಮ ವಿಡಿಯೋ ಫಿನಿಶಿಂಗ್ ಹೊನ್ನಲು ಬೆಳಕಿನ ವ್ಯವಸ್ಥೆಯನ್ನು ಪೂರ ನಂದಿಕೂರದ ಕಂಬಳದ ಸಮಿತಿರ್ದು ಪ್ರಾರಂಭ ಮಲ್ತದ್ದು ಐತ ಆವಿಷ್ಕಾರಗಳು ಸುರುಕಾದಿತ್ತು. ತದನಂತರದ ಹೊಸ ಬೆಳವಣಿಗೆ ಈ ಸೆನ್ಸಾರ್ದ ಸಿಸ್ಟಮ್ಗಳು ಮತ್ತೆ ಬತ್ತ ಆ ಥರಟ್ಟೊಂದು ಏರು ಬಿಡ್ಪೋನಲ್ ಪದಾಲ ವ್ಯವಸ್ಥೆ ಆನಂದ ಆಂಡ ಭಾರಿ ಕಷ್ಟದ ಕೆಲಸ ಅವು ದೇವಂಡ ಕುದುರೆ ರೇಸಿಡ್ ಕುದುರೆನ ಬಿಡ್ಪೇರು ಗ್ಯಾಂಡ ಇರ್ಲಿನ ಹಸಲು ಬಿಡ್ಬಿಡ್ರಿ ಆಪುಜಿ ವ್ಯವಸ್ಥೆ ಆನಂದ ಆಂಡ ಎಡ್ಡೇನೆ ಅಪ್ಪಣ್ಣಗಂತ ಸುಲಭ ಆಗುಂಡು ಅಜಿತೇರ್ ನಕ್ಲಿಗೆ ಮಕ್ಳಿಗೆ ಮಾತಾಡ್ಗಳಂತೂ ಸುಲಭ ಅವು ಮಾತಾಡ್ಬಿಡ್ನಕ್ಲೆ ಅನುಕೂಲ ಅವು ನಾನು ನೀರಭದ್ರತ್ತು ಸುಂದರ ಸೆಟ್ನ ಒಂಜನ್ ನಂಬರ್ ತೆಲ್ಲ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ ಗಿಡನ್ನ ಒಂಜನ್ ನಂಬರ್ ತೆಲ್ಲ ಅಣ್ಣ ಬರೋಡಣ್ಣ ಅಂತ ಸಹಕಾರ ಕೊಡ್ಲೆಣ್ಣ ಬಲೆ ಅಣ್ಣ ಯಜಮಾನ್ರಾಗಲ ವಿನಂತಿ ಮಲ್ತೊಂದಿಲ್ಲ ಎಕ್ಕಡ್ಲೆತ್ತ ಪಂತ ಇದು ಪೊರ್ತು ನಂಜಿ ಪೊರ್ಲುಡು ಕಂಬಳ ಅತೆ ಈ ವೇಗೊಡು ಪೋರ ನಿಖಿಲ ಪೂರ ಸಹಕಾರ ಇತ್ತಂಡು ಒಂದು ಒರಿರ್ವಿರದ್ದು ಮತ್ತು ಆಯ್ನ ಕೆಲಸ ಅತ್ತು ಎರ್ಲೆನಾಗುಲ್ಲ ಪೊರ್ಲದು ಸಹಕಾರ ಕೊಡ್ತಾರೆ ಈ ಪೊರ್ತುಡ್ ನಿಗುಲು ದಯದಿ ಇದು ಕರೆ ಕಾಲಿದಿ ಒಂದೇ ಬರೋಡು ನಾವೆದ್ದ ಎಲ್ಲೇ ಸಾಲದಾಗುಲಣ್ಣ ಈದು ಬಟ್ಟೆ ಮಿ ಶ್ರೀಧರ ಗಿರಿಯಪ್ಪ ಪೂಜಾರು ನಕ್ರೆ ಮಹೋದರ ನಿವಾಸದಾಗುಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟಿ 2 ನಂಬರ್ ದೆರ್ಲು ಬೆಳ್ಳಾರೆ ಕೊಂಟುಪುನಿ ಗುತ್ತಾಗುಲು ಮರೋಡಿ ಕೆಳಗಿನ ಮನೆ ತಗುಲು ಪಳ್ಳಿ ದೊಡ್ಡ ಮನೆ ತಗುಲು ಮೊಗರು ಗುತ್ತು ತಗುಲು ತಿಂಗಳಾಡಿ ಬಾಲಯದಕು ತಯಾರಾದಿಪ್ಪೋಡು ನಿಗುಲು ತಯಾರಿಪ್ಪೋಡು ಅನ್ನ ತಡಮಲ್ಪಲ್ಲ ಹೆಚ್ಚ ಪುರ್ತಿಜ್ಜಿ ಬಲೆ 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 ನೀರಭದ್ರ ಗುತ್ತದಾಗ್ಲಿ ಬಲೆ ಎರ್ಮಾಳ್ದಾಗ್ಲಿ ಮತ್ತೆ ನೀರಭದ್ರ ಬರೋಡು ಎರ್ಮಾಳ್ದಾಗ್ಲಿ ಬರ್ತೀರಿ ನೀರೇ ಭದ್ರೆ ಗುತ್ತದಾಗ್ಲಿ ಬರೋಡಣ್ಣ ಅಣ್ಣ ಬಲೆ ಅಂತ ಸಹಕಾರ ಕೊರ್ಲಿ ತಡ ಮಲ್ಪಡ್ತಿ ಈ ಪೊರ್ತುಡು ಈತ ಪೊರ್ತುದಕ್ಕೆ ಹಂಗೆ ಲೆತ್ತೊಂದಿಲ್ಲ ಬಲೆ ಹಲೋ
ಓ ಓ ಬತ್ತಿಜೇರತ್ತ ಎರ್ಮಾಳ್ ದಾಖಲೆ ಬತ್ತಿದ್ದಾರೆ ಎರ್ಮಾಲ್ ದಾಖಲು ಬರ್ತೀರಿ ನೀರೇ ಭದ್ರ ಗೊತ್ತಾಗಲನ್ನ ಏಪಲ ತಡಮಲ್ಪನಗಳು ಹತ್ತು ನೀರೇ ಭದ್ರ ಅಂದಪ್ಪ ತಡಮಲ್ಪನಕ್ಲ ಅಂಡ ಈ ಪೊರ್ತು ಬರೋಡತ್ತ ಈ ಪೊರ್ತುకు ಬರೋಡು ಬರೋಡಿತ್ತೇನೆ ತಡಮಲ್ತನ ದಾಖಲೆ ಇಜ್ಜಾರ್ನ ಸುಂದರ್ ಶೆಟ್ಟರ್ ಬರ್ಪಿದ್ದೀರಿ ದಾನೆ ತಡಮಲ್ತೀರಿ ಅದೇ ಮಾಡ್ದಾಗ ಬತ್ತು ಪುರ್ತಾನೆ ಕರೆಕ್ಟ್ ಒಳ್ಳೆರಿ ಉಲಾ ಒಂಚೂರು ದೂರ ಕಟದಿಪ್ಪುಡು ಬೊಕ್ಕ ಒಂಜಿ ಜತೆ ಇತ್ತೆ ಪೋಯಿನೆಟ್ ಹತ್ರ ಒಂಚೂರು ತಡ ಆತನ ತೋಜೋಡು ಅಂಡಲ್ಲ ಬರೋಡು ಅಡ್ಡಪಲಾಯ್ದ ಇರ್ಲೇನ ಒಂಜಿ ಸಾಲ ಅವನ್ನೆಟ್ ಹತ್ರ ಒಂಚೂರು ತೊಂದರೆ ಆಯ್ನ ಆತೆ ತೊಂದ್ರೆ ಆದಿಪ್ಪು ಸುಧಾರ್ ತಂದು ಪೋಡು ನಮ್ಮ ಸುಧಾರ್ ನಮ್ಮ ಪೋಡು ನಮ್ಮ ಸಹಕಾರ ಕೊರಡು ಬತ್ತೇರಿ ಬತ್ತೇರಿಗೆ ಮೂಲು ಜನ ಬತ್ತೇರ ಪಂಡ್ರೆ ಬತ್ತೇರು ಅಂದ ಅನ್ನ ಅನ್ನ ಬರುವೇರಿ ಪೊರ್ಲುಡು ಪೋನ್ ಇಪ್ಪು ನಲ್ಪ ಒಂಚೂರು ಅಡಚನ ಅನಗ ನಮಕೊಂಚೂರು ತರಬೇತಿ ಚಾಪುಣ ಅತಿ ಅಂದ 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 ಒಂಜಿ ನಲಾಯಿನ ಕಂಬಳ ಈ ಸರ್ತಿ ಓ ಈ ಸರ್ತಿ ಒಂಜಿ ಇಂಚಪ್ಪದ ನಲಾಯಿನ ಕಂಬಳ ಒಂಜಿ ಬೈಯಾಗಿಂದ ಲೆಕ್ಕ ಆದಿತ್ತನು ಅದೇ ಮುರಾಣಿ ಮಾತ್ರ ಅಂತ ಬೇಗ ಆಂಡು ದುಂಬು ಒಂಜಿ ಎರಡು ಮೂಜಿ ಕಂಬಳ ಮನದಾನಿ ಬೈಯಾಗಿಂದ ಲೆಕ್ಕಾಚಾರ ಇತ್ತನು ಲೆಕ್ಕಾಚಾರ ನಮಕ್ ಲೆಕ್ಕಾಚಾರ ತತ್ತದನು ತತ್ತನತೆ ಆನಿಗಾನಿ ಬುಲ್ಪು ಕಂಬಳ ಶುರು ಆಯ್ನ ಬಯ್ಯ ಕೈದಾನ ಲೆಕ್ಕಾಚಾರ ಅಂಚ ಆಡ್ಗಂಡ ಏರೆಲ್ಲ ಗೊತ್ತುಜ್ಜಿ ಏರೆಲ್ಲ ಗೊತ್ತುಜ್ಜಿ ಅತಿ ಗೊತ್ತುಂಡು ಪನ್ ಪೂಜೇರ್ ಅತೆ ಗೊತ್ತಿತ್ತಿಲ್ಲ ಪನ್ ಪೂಜೇರ್ ಅಕ್ಕಲ ಹತ್ರ ಯಾಕಲ ಪಣ್ಣದು ಒಪ್ಪೇರಾತೆ ಮನದಾನಿ ಕತ್ತಲೆ ಮತ್ತ ಬಹುಮಾನ ಕೊಡ್ತು ನಂಚಿನ ಕ್ರಮಕ್ಕೂ ಇಲ್ಲ ಐಕ್ ಬೇಗ ಅಂಡ ಒಂಜಿ ಕಾರಣ ಅಂಡ ಬೊಕೊಂಜಿ ಕಾರಣ ಅವಂದ್ ಒಂಜತ್ರ ವಿಶ್ಲೇಷಣೆ ಇಪ್ಪುಂಡು ಜನಕ್ಕಲ್ಲ ಖಂಡಿತ ಉಂಡವು ಒಂಜತ್ತನ ಒಂಜಿ ಕಾರಣ ಉಂಡು ರವೀಂದ್ರ ನಂದು ಕಾರಣ ಕೆಲ ಇಪ್ಪುವ ಅಂದಪ್ಪ ನಾವು ಯಾನ್ಲ ಇರ್ಲ ತಿರಿಯೋಣ ಒಂಜಿ ಸತ್ಯ ದಾದ ಪಂಡ ಎರು ಗಂತಗೆ ಬರ್ಪತ್ತಿ ಅಂದೆ ಫ್ಲಾಗ್ ದರ್ಪರ ತಯಾರು ಮಲ್ಪತ್ತಿ ಅದಕ್ಕೆ ತತ್ತದಲ್ಲ ನಮ್ಮ ಪಾತ್ರ ಬೋರ ಬಲ್ಲಿ ಖಂಡಿತ ಬಲ್ಯ ಬಲ್ಲಿ ಅವು ಎಂಕಲ್ಲ ಸ್ವತಃ ಅನುಭವ ಪ್ರಾಬ್ಲಮ್ ಆಪಣ ನಮ್ಮ ಕರೆಕ್ಟ್ ಇತ್ತದು ಕರೆಕ್ಟ್ ಎರುನು ಕನತ್ತದು ಗಂತಗೆ ಬರ್ನಾಗ ನಮ್ಮ ಜಾಸ್ತಿ ಪಾತೆರೆ ಎಂದಂಡ ಅಂದ ತೊಂದರೆ ಬಿಡುಪುನಾಗ ಫ್ಲಾಗ್ದಾಗ ಮಾತೆರೆಗಳ ಸಮಸ್ಯೆ ಆಗ ಖಂಡಿತ ಒಂದು ಸ್ಪಷ್ಟ ತೆಪ್ಪು ಒಂದು ಸೂಕ್ಷ್ಮವಾಯಿನ ಒಂದು ಸಮಯ ಆಯ್ತ ಬಗ್ಗೆ ಅನುಭವ ಉಂಟು ಸಮಯ ನಮ್ಮ ಏತು ಬಂಡವಾಳ ಎತ್ತನ ಪಾತೆರೆ ಬರಬಲ್ಲಿ ಖಂಡಿತ ಬಲ್ಲಿ ಅವು ಎರು ಅಂಬಿಪಾಡ್ನಕನ ಪಡ್ಕೆ ಪುನಕನ ಗುಡ್ಡ ತಡ ಇತ್ತಂದ ಪಾತೆರಲಿ ಆ ಪೊರ್ತು ಪಾತೆರಲಿ ಆ ಪೊರ್ತು ಗುಂಜಿ ನಮ್ಮ ಗಂತಲು ಬತ್ತ ಬುಡ್ಪಂಚಿನ ಸಂದರ್ಭ ನಮ್ಮ ಪಾತೆರ ಬಲ್ಲಿ ಆತೆ ಸ್ವಯಂ ಸುಶಾಸನ ಪಡನೋಡು ಅದೇ ಅವು ಯಾನ್ ಪಾತೆರೊಡ್ಚಿನ ಪಂಡ್ರೆಪ್ಪರಲ್ಲಿ ಈರು ಎಂಕ್ ಪಂಡ್ರೆಪ್ಪರಲ್ಲಿ ಯಾನೇ ಸ್ವತಃ ಆಲೋಚನೆ ಮಲ್ಪೋಡು ಅನುಭವದ ಮಿತ್ತ ಅವೇನು ಉಂತವಡು ಖಂಡಿತ ಸಹಕಾರ ಕೊರ್ಲಿಕ್ಕೆ ಆಪುಂಡು ಖಂಡಿತವು ಅಂದ ಅಂತೂ ನೀರಭದ್ರದಕ್ಕೆಲ್ಲ ಬತ್ತೇರಿ ಬತ್ತೇರಪ್ಪ ಎರ್ಮಳದಕ್ಕೆಲ್ಲ ಬತ್ತೆ ಎಕಡೆ ಬತ್ತೇರಿ ವಿಕ್ರಮಕರ ನೀರಭದ್ರಗೊತ್ತು ಸುಂದರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿಗೆ ವಿಜಯಕರ ಎರ್ಮಾಳ್ ಡಾಕ್ಟರ್ ಚಿಂತರ್ ರೋಹಿತ್ ಹೆಗ್ಡರ್ನ ಒಂಜಿನ ನಂಬರ್ದಲ್ಲಿಗೆ ಅಂದ ನೆತ್ತ ಬೇರಿಗೆ ಅಡ್ಡ ಬಲ್ಲದಕ್ಕೆ ತಯಾರವಡು ತಯಾರು ಉಳ್ಳೇರ ಉಳ್ಳೇರು ಐತೆ ಬೇರಿಗೆ ನಾಯಿರ್ದೆ ಇಲ್ಯಾ ಅದೇ ನೀರಭದ್ರಗೊತ್ತು ಸುಂದರ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಒಂಜನ ನಂಬರ್ದಲ್ಲು ನೆತ್ತ ಬೇರಿಗೆ ಅಡ್ಡ ಪಲ್ಲದ ಒಂಜಿ ಸಾಲು 3 ಲಕ್ಷ ಕೋಡಿ ಮಜಲು ಸುಂದರ ಪೂಜಾರಿ ಹಂಕರ್ಜಾಲ್ ಮಾಸ್ಟರ್ ಮನ್ವಿ ದಿವಾಕರ್ ಸೆಟ್ನ ಒಂಜನ ನಂಬರ್ ತೆರ್ಲಾಗಿಲ್ಲ ಐತೆ ಬೇರಿಗೆ ನಾಯಿರ್ದ ಎಲ್ಲಿ ಸಾಲೆ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ನಕ್ಕಡೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿಗಳ ಬೆಳುವ ಇಪ್ಪರೆಡು ಪುತ್ತಿ ಗೊತ್ತು ತಾನಾಜಿ ನರಸಿಂಹ ಸೆಟ್ನ 2 ನಂಬರ್ ತೆರ್ಲಾಗಿಲ್ಲ ಬೆಳ್ಳಾರ ಕೊಂಡಮನಿ ಪ್ರಮೋದ್ ಸುರೇಶ್ ಸೆಟ್ನ ಒಂಜನ ನಂಬರ್ ತೆರ್ಲಾಗಿಲ್ಲ ಮರೋಡಿ ಕೆಳಗಿನ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಪಳ್ಳಿ ದೊಡ್ಡವನ ಮಿಥುನ್ ಸೆಟ್ರಿಗಿಲ್ಲ ಒಗರು ಗೊತ್ತು ರಿಸ್ಕಿ ಸೆಟ್ನ ಒಂಜನ ನಂಬರ್ ತೆರ್ಲಾಗಿಲ್ಲ ತಿಂಗಳಡಿ ಬಾಲೆ ರೋಷನ್ ಬಾಲಪ್ಪ ಸುವರ್ಣರಿಗಿಲ್ಲ ತಯಾರಾದಿಪ್ಪೋಡು ನಾಯರ್ದೆ ಇಲ್ಲಿ ಕೆಳಗೆ 5 ನಿಮಿಷದ ಅವಕಾಶ ಎರ್ಲೇನು ತಯಾರಾದ ಮಲ್ತದ ಗೇಟ್ ತಲ್ಪ ತಯಾರಾದಿಪ್ಪೋಡು ನಿಗ್ಲು ತಡ ಮಲ್ಪನ ಬಿಡ್ತಿ ಸಹಕಾರ ಕೊರ್ಲಿ
ಹಲೋ ಓ ಈ ನಾವೆದ್ದ ಎಲ್ಲಿ ವಿಭಾಗದ ಸಾಲದ ಬೆರಿಕೊಂಡತ್ತೆ ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲುಗಾಗಲು ತಯಾರಿಪೋಡು ಅದೇ ಬಲ್ಲುದ ಎಲ್ಲಿ ವಿಭಾಗದ ಅದೇ ಸೆಮಿಫೈನಲ್ ತಯಾರದಿಪ್ಪೋಡು ಅಂದ ಚೊಕ್ಕಾಡು ಕಟ್ಟಪಾಡಿ ಕೊಳಕ್ಕೆ ಇರುವತ್ತೂರು ಕೊಯ್ಲತೆ ಮರಗಟ್ಟೆ ಮೂಡಬಿದ್ರಿ ಹೊಸ ಬೆಟ್ಟು ಮರಮತ ಬಿಚ್ಚಾಯ್ತಾನ ಕಾಟ ತಯಾರು ಮಾಡ್ಬೇಡ 15 ನಿಮಿಷ ಸಮಯ ಪರಣಿಲ್ಲ ಬೊಕ್ಕ ಎಂಕ್ಲೆ ಪನ್ನ ತಡಾನಂದ ಪಂಡ್ರೆಜ್ಜಿ ತಡ ಆಪನೆ ಇರ್ದಲ್ಲ ಬೇಗ ಪಣ್ಣದ 15 ನಿಮಿಷ ಸಮಯ ಉಂಡಾಕ್ಲಿಗೆ ಇತ್ತೆ ಒಂಜಿ ನಾವೆರ್ದ ಮಲ್ಲ ಕರೆಕ್ಟ್ ಉಲ್ಲ ಅಡ್ಡಪಲ ಒಂಜುಂಡು ಉಂಡು ಬೊಕ್ಕ 4 ಸಾಲು ನಾವೆರ್ದ ಎಲ್ಲಿ ಆಯ್ತುಂಡು ಅವು 10 ನಿಮಿಷ ಆಪುಂಡು ಸೆಮಿಫೈನಲ್ಗೆ ಪ್ರವೇಶ ಮಾಡ್ತಾನೆ ಮಾತ ಎರ್ಲೆನಗಳು ತಯಾರಿಪ್ಪೋಡು ಅಂದ ಬಲ್ಲುದ ಎಲ್ಲಿ ಹಾಕ್ಲು ಅಂತ ಬೇಗ ತಯಾರಿಪ್ಪೋಡು ಅದೇ ಅನ್ನಂದು ಬಂಡ ಇತ್ತೇನೆ ಪಣ್ಣದ ಬನ್ನಿ ಮತ್ತೆ ಕರಿಗಾಟ ಇತ್ತಲ್ಲ ಮತ್ತೆ ಕಟ್ಟದ ಕಟ್ಪಾಡಿ ಕೊಳಕೆ ಇರುವತ್ತೂರು ಕೊಯ್ಲ ತಿಮ್ಮರಗುಡ್ಡೆ ಮೂಡುಬಿದ್ರೆ ಹೊಸಬೆಟ್ಟು ತಯಾರು ಮಲ್ತು ಇಪ್ಪೋಡನ್ನ ಅನ್ನಂದು ತಡ ಮಲ್ ಪಡ್ತೀವಿ ಒಂದು ಸಾಕಾರ ಕೊರಲೆ ಬೇಗ ದೊಡ್ಡ ಪಲ್ದಕ್ಕೆಲ್ಲ ನೇರ ಪಗಾರ ನಾ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರಗಳು ದಯವಿಟ್ಟು ಗಮನಿಸೋಡು ಉಲಾಂಡಲವಂತೆ ಆರಾಮ ಮಲ್ಪುಗ ವಿರಾಮ ಮಲ್ಪುಗ ಅಂದು ಪೊತ್ತರ್ ನಂಡ ಕರೆಕ್ಟ್ ಒಂಜಿ ಜೊತೆ ಇರಲಿಲ್ಲ ಐದು ಪಕ್ಕ ಅಡ್ಡಪಲಾಯ್ದು ಒಂಜುಂಡು 4 ಸಾಲು ನಾವೆದ್ದ ಎಲ್ಲಿ ವಿಭಾಗಡುಂಡು ಐತೆ ಬಿರಿಕಿ ನಿಗಲು ಸೆಮಿಫೈನಲ್ದ ಸಾಲುಗೆ ತಯಾರಾದ ಬರಡು ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರಗಳು ದಾನೆ ಮತ್ತೆ ಅಣ್ಣವ್ರೆ ನೇರ ಪಗಾರ್ತೀರಿ ಬರ್ನಗೊಂತ ತಡ ಆತುಂಡು ಕರೆಕ್ಟ್ ತಡ ಮಲ್ಪರಿಜ್ಜಿ ಬಲ್ಯ ಬಲ್ಯ ಮತ್ತ ಮಲ್ಪುಜೇರಿ ರಡ್ಡು ಪಾಲ್ದಾಗಲ್ಲ ತೊಂದರೆ ಸಾಕಾರ ಕೊರೊಂದುಲ್ಲೇರಿ ಮತ್ತ ಗಂಧರಿತ ಪಿರಪೇರಿ ನಾನು ಅವ್ರ ಗಂತಲು ಉಂತಾ ಬೇರೆ ಬೊಕ್ಕಾರ ಬುಡ್ಪ್ಲೇಕೊಂಡು ಏರ್ಲೇರು ಪ್ಲಾಗಡು ಪ್ಲಾಗಡ್ ಅಪ್ಪಣ್ಣೆ ಅಪ್ಪಣ್ಣೆ ಪಣ್ಣ ರಜ್ಜ ಅನ್ನಂದು ಅಪ್ಪು ಯಾನೆ ಒಲಿ ರಂಡೆ ಸೇರಿ ಮೂಲ್ಕಿ ಕಂಬಳೊಡ್ದು ಫ್ಲಾಗ್ದ ಪ್ರಯಾಣ ಸುರುಮಲ್ತಾರ ಅಪ್ಪಣ್ಣೆ ಅತೆ ಅರಸು ಕಂಬಳಡು ಸುರುಮಲ್ತಿನ ಎಡು ಬೊಕ್ಕ ನಿರಂತರವಾದ ಒಂಜಿ ಫ್ಲಾಗ್ಡ್ ತೀರ್ಪುಗಾರರಾದ ಇನ್ನಿಕ್ಕಲ ಪುರುಳದ ತೀರ್ಪುಗಾರಿಕೆ ಅಪ್ಪಣ್ಣನ ಒಟ್ಟುಗ ಬಲೆ ಬಿಡ್ಪಾರ ಒಟ್ಟುಗ ಬಲೆ ಗಂತಲು ಹೊರಕೊಂಡು ತುಂತಲೆ ನಿಖಿಲ್ ಬರಲಿಕ್ತೇನೆ ಅವ್ರ ಗಂತಲು ಉಂತಲೆ ನೀರೆಬೆದ್ರ ಗುತ್ತಗಲು ವಿಕ್ರಮ ಕರಟ ವಿಜಯ ಕರಟ ಯರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಒಂಜನ್ನ ಬರ್ಲಿ ಬಲೆ ತುಗ ಒಟ್ಟು ವರ ವರ ಬತ್ತ ಉಂತಾಲೆ ವರ ರಾಜಶೇಖರ ಅಜಿರಿಯಾಲ ಮುಳ್ಳೇರು ಆರ್ನ ಊರುಡು ಒಂಜಿ ಕಂಬಳ ಉಂಡು
ನಾವುರ ಮೂಡು ಪಡು ಅದೇ ಕೂಡ ರಮನಾಥ ರೈಕಲ್ ಬತ್ತಿತ್ತಿರು ಹಾಂ ಹೊಸ ಒಂಜಿ ಕರೆ ಕಟ್ತದ್ದು ಹಾಂ ಅತಿ ಶೀಘ್ರಡು ಕಂಬಳದ ಕರೆ ನಿರ್ಮಾಣ ಮಾಡ್ತದ್ದು ಹಾಂ ಅಂದಾಜಿ 17, 18, 16, 17, 18 ಅಂಚ ಆ ಒಂಜಿ ಮೂಜಿ ದಿನದ 16 17 ಪ್ರಾರಂಭ ಮಲ್ಪುರ ಒಂಜಿ ನಿರೀಕ್ಷೆಡು ಉಲ್ಲೇರು 17, 18 ಓ 17, 18 ಅಂದನ್ ನೀ ಗಂಟೆ ಆತು ಜೋಡು ಆತನ ಆಯ್ತಾ ವಿಶೇಷ ಜವಾಬ್ದಾರಿ ವಹಿಸನ್ನಾರಲ್ಲ ಹಲೋ ಓ ಆಯ್ತಾ ಮಸ್ತ್ ಜವಾಬ್ದಾರಿ ಮುಲ್ಪನಿ ಉಳ್ಳೇರಿ ಅಪ್ಪಣ್ಣೆ ಅಲ್ಲೇ ಆಯ್ತಾ ರೂಪು ರೇಷೆ ಪೂರ ದಾದ ಮಾತ ಮಾರ್ಗದರ್ಶನ ಬೋಡು ಹಾ ನಮ್ಮನ್ನ 2 ಜನ ಅಪ್ಪಣ್ಣಗಲ್ಲ ಎಬಿ ಐಟ್ ಮತ್ತ ಎಡ್ಡೆ ಅನುಭವ ಪಡಿನಕ್ಲು ಕರ ನಿರ್ಮಾಣ ಉದ್ದಾಳತೆ ಎತ್ತುದಕ್ಕು ಪೂರ ಅದೇ ನನ್ನ ನಿಖಿಲ್ ಅವರ ಬಳಿ ಗಂತಿರು ಹೊರ ಉಂತಲೆ ಅಡೆ ಪಿರಮಲ್ಪೆ ನಾನು ಬುಡ್ರಾಗೈತಾ ಬಲೆ ರಡ್ಡು ಪಲ್ದಾಗ ಬಲೆ ಒಟ್ಟಿಗೆ ಬರೋಡು ಬುಡ್ರಾಗಿ ಅಣ್ಣ ರಡ್ಡು ಪಲ್ದಾಗ ಉಂತವಡು ಗಂತರು ಉಂತವ್ರು ಮಣ್ಣಲ್ಲಿ ಬಂತವಡು ಸಹಕಾರ ಕೊರೋನಿಕ್ಲೆ ಅಣ್ಣ ಬಲೆ ರಡ್ಡು ಪಲ್ದಕ್ಲೆ ಜಾಗ್ರತೆ ಮಲ್ತವನಿ ತಾಲೆ ಉಂತವ್ರು ಪಣ್ಣ ಉಂತವಡು జమల్త నాపనా ಎಂಚ ಏತ ಲೆಪ್ಪರಮಂಡ ಆತ ಮಾತ ಲೆಪ್ಪಡು ಒಂಜೇರು ಲೆಪ್ಪರನ್ ಒಂಜೇರು ಲೆಪ್ಪಡು ರಡ್ಡೇರು ಲೆಪ್ಪರ ರಡ್ಡೆ ಪಲ್ದಕ್ಕೆ ಅಣ್ಣಂತ ಜಾಗ್ರತೆ ಮಂತ್ರ ಸಾಕಾರ ಕೊರ್ಲೆ ರಡ್ಡೆ ಪಲ್ದೇರ್లో ಉಂತುವ ಭಾರಿ ಕ್ರಮಟ್ಟು ಉಂತುವ ನೀಕ್ಲು ಸಹಕಾರ ಕೋರಿ ಅನ್ನಿತ ಪಟಾಕ ಬಿಡ್ಪೋಳ್ಯರು ಬಡೆ ಗಂತಿರಿ ದುಂಬೋಪು ನೋಡ್ಚಿ ಬಲೆ ಲೆತ್ತೇನೆ ಬಲೆ ರಡ್ಡು ಪಲ್ತಕ್ಲು ಒಟ್ಟಿಗೆ ಬಲೆ ಉಂತಾರು ಪನ್ನಾಗ ಉಂತಾವಡು ಗಂತಡೆ
ಒಂಚೂರು ತಡ ಲೆಕ್ಕ ತೋಜರು ಮಾವೇರೊಂದು ಅದೇ ಅದ ತಡಜ್ಜೆ ಮನ್ಪೈತ ತೂಲೆ ಒಂಚೂರು ದುಂಪಿರ ಆಪುಂಡು ಬಲೆ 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 ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಗಂತಡೆ ಜಮಲ್ತ ನಾಪಜಿ ಅನ್ನ ರಡ್ಡು ಪಾಲ್ದಾಗಲ ಒಂದು ಸಾಕಾರ ರಡ್ಡು ಪಾಲ್ದ ಇರಲು ಉಂತುವ ನಮ್ಮಂಚೂರು ಸರಿ ಮಾಡ್ತು ಮುಂತಾದ ಸಾಕಾರ ಕೊರಿಯಾ ನನ್ನ ಭಾರಿ ಎಡ್ಡತ್ತ ನಮ್ಮಕ್ಕೆ ಎಡ್ಡತ್ತ ಉಂತ ಜಲ್ದಿ ಆಪಣ್ಣು ಅದೇ ಉಂತಂದನೆ ಇರಲಂಡು ವಿಷಯ ಅಂದೆ ಒಂದು ರಡ್ಡು ಪಾಲ್ದ ಇರಲು ಉಂತು ಬಾ ನಾನು ತಡ ಮಲ್ಪ ಮುಡ್ಚಿ ಕೊಡ್ತಾರೆ ನೀರೇ ಬದಲಾಗುತ್ತು ಸುಂದರ್ ಸೆಟ್ನ ಒಂಜಿನ ನಂಬರ್ ದರ್ಲು ವಿಕ್ರಮ ಕರೆಕ್ಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಒಂಜಿನ ನಂಬರ್ ದರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ನೀರೇ ಬದಲಾಗುತ್ತು ಸುಂದರ್ ಸೆಟ್ನ ಒಂಜಿನ ನಂಬರ್ ದ ವಿಕ್ರಮ ಕರೆಕ್ಟ್ ಬತ್ತನ 12-10 12-25 ವಿಜಯ ಕರೆ ಅಡ್ಡಬಲ ಆಯ್ತಾ ಸಾಲು ಬರ್ತೀರಾ 3 ಲಕ್ಷ ಕೋಟಿ ಮಧ್ಯೆ ಸುಂದರ ಪೂಜಾರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಹಂಕರ್ ಜಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ರನ್ನ ಒಂಜನ್ ನಂಬರ್ ತೆರಲು ಮೋರ್ಲ ಕೋಡಿ ಮಜಾಲು ಸುಂದರ ಪೂಜಾರ್ನೆಲ್ಲ ವಿಕ್ರಮ ಕರೆಕ್ಟಲು ವಿಜಯ ಕರೆಕ್ಟ್ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜಿನ ನಂಬರ್ದೆಲ್ಲ ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರು ಮೋರ್ಲದ ಕುಲ್ಲ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನೇರ್ಲು ನಾವೇರ್ದು ಎಲ್ಲಿ ಹಾಕಲು ಬರ್ತಾರ ಮಾವಿರ್ರೆ ಬರ್ಬೇರೆ ಪನ್ ಪನ್ ಓ ಬೆರೀತ ಸಾಲ್ಗೆ ನಾವೇರ್ದು ಎಲ್ಲಿ ಹಾಕಲು ಬರೋಡ್ಚ ಈದು ಬಟ್ಟೆನಿದಗಳು ನಕ್ಕರೆ ಮಹೋದರ ನಿವಾಸ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳ್ಳಾರೆ ಕುಂಟು ಮನೆ ಗೊತ್ತು ಮರೋಡಿ ಕೆಳಗಿನ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರು ರಿಷಿ ಶೆಟ್ಟಿನ ಒಂಜಿನ ಮಧ್ಯರ್ಲು ತಿಂಗಳಾಡಿ ಬಾಲ ದಕ್ಕಲು ಬರೋಡು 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 ತಡ ಮಲ್ಪರಬಲ್ಲಿ ಆಹಾ ಅಡ್ಡಪಲದ ಒಂಜಿ ಸಾಲಣ್ಣ 3 ಲಕ್ಷ ಕೋಟಿ ಮಧ್ಯೆ ಸುಂದರ ಪೂಜಾರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಹಂಕರ್ ಜಾಲ್ ಮಾಸ್ಟರ್ ಮನಿತ್ ದಿವಾಕರ್ ಸೆಟ್ನ ಒಂಜನ್ ನಂಬರ್ದಲ್ಲಿ ನೆತ್ತ ಬೆರಿಕೆ ನಾಯರ್ದ ಎಲ್ಲೆಲ್ಲ ಸಾಲಣ್ಣ ನಾಯರ್ದ ಎಲ್ಲೆ ವಿಭಾಗದ ಇರ್ತವೆ ಜಮಾಂಡ ದಯದ ಗಮನಿಸಲಿ
ಅಡ್ಡ ಪಾಳ್ಯದ ಒಂದು ಸಾಲ ಕರೆಕ್ಟ್ ಉಳ್ಳೇರು ಒಂದು ಬುಡಿ ಬೇಟೆಗೆ ನಿಖಲ ಸಾಲು ಅನ್ನಂದು ಅಡ್ಡಪಲಾಯ್ದ ಆಗೋಡು ಒಂಜಿ ಸಂದರ್ಭಡು ಇರಿ ಗೊತ್ತುನು ಮರ್ದಾಲ ಗಿರ್ತಿಲ ದೇವ್ ಪೂಜಾರ ತಿರತಿ ಅಂದ ಈ ಭಾಗದಾರ ಬಾರಿ ಸಾತ್ವಿಕ ಸ್ವಭಾವದ ಇರ್ಲಿನ ಯಜಮಾನ್ರುలు ಅಂದು ಇರ್ಲಿನ ಗಿಡಪ್ಪನಾರ್ಲ ದಾರಿ ಅಂದ ಕನಪಲ ಎಡ್ಡಪಲಾಯ್ದ ಎರಡು ಮೋಡನಗಳು ಇಂಕು ತೂತ ನೆನಪುಂಡು ಅಂದ ಬೊಲ್ಲೆ ಮೋಡನಕ ಅನ್ನಂದು ಎದಾಗ ಬತ್ತದು ಇಂಕುಲ ರೈತ ಗಿಡವಲಿಯ ಬಾರಿ ಪೊರ್ಲುಡಿಕೆ ಅನ್ನೋ ಕ್ರಮ ಇತ್ತನಾರ್ನ ಬಾರಿ ಕ್ರಮ 100 ವರ್ಷದ ಪ್ರಾಯೋಡು ಬದುಕದು ಬಾಳದು ಇರ್ಲಿನ ಗಿಡತ್ತನಾರಂದು ನೊಂಜಿ ದಾಖಲೆವು ಅಂದ ಅಣ್ಣ ಈ ಸಾಲ ಕೆದು ಬಾರಿ ಗುರುವಪ್ಪ ಪೂಜಾರ್ಲಂಚನೆ ಅದೇ ಅಡ್ಡಪಲಾಯ್ದ ಇಬ್ಬಾಗೋಡು ಸಾಧನೆ ಮಲ್ತನ ಇಂಚಪ್ಪದ ದಿನಕ್ಕೂ ನಮ್ಮನ್ನು ಬಿಡ್ದು ಪೋಯಿನಂಚಿನ ಒಂದು ಹಿರಿಯ ಚೇತನ ವ್ಯಕ್ತಿ ಅನ್ನಂದು ಅಡ್ಡಪಲಾಯ್ದ ಇಬ್ಬಾಗೋಡು ಬೆತ್ತ ಬೆತ್ತ ಇಬ್ಬಾಗೋಡ್ಲ ಇರ್ಲಿನ ಗಿಡತ್ತನಾರು ಅಂದಪ್ಪ ನೆಲ್ಲಿಕಾರು ಕುಂಟಕ್ಕ ಜಿನ್ರಾಜ್ ಶೆಟ್ರು ಕಡಂದಲ ಗರಡಿ ಮನೆ ಸುಂದರ ಪೂಜಾರರು ದಾಯ ಪುದಾರ್ ಪನ್ಪುನ್ ಬಂಡ ಇತ್ತದಕ್ಕೆ ತುಂಬದಾಗಲ್ಲ ಕಂಬಳ ಗೊಂಜಿ ಮಾರ್ಗದರ್ಶಕರ್ನಗಳು ಕಂಬಳದ ಎರು ಎಂಚೆಪ್ಪೊಡು ಇರ್ಲಿನ ಎಂಚ ಕನೋಡು ಕಂಬಳೋಡು ಎಂಚ ಗೌರವ ಹೊರ್ತನೋಡು ಅದೇ ಪನ್ಪಿನ ಮಾತ ವಿಚಾರವನ್ನು ತೆರೆಯೊಂದಿತ್ತಿನ ಹಿರಿಯ ಯಜಮಾನರ ನಕಲ್ ಮತ್ತ ಹಿರಿಯ ಯಜಮಾನಗಳು ಇತ್ತದಕ್ಕೆ ಒಂದು ತಿಳುವಳಿಕೆ ಗೊತ್ತಾವರ ಸಾಲ ಅದು ದುಮ್ಮುಡಿ ಏರು ಮಾತ ಇತ್ತೇರಿ ಏರು ಮಾತ ಏರು ಕಟ್ತೇರು ಓಕೆ ಎಂಚ ಇತ್ತೇರಿನ ಪುರ ಭಾರಿ ಪ್ರಾಮುಖ್ಯ ಅದೇ ಸೌಮ್ಯ ಸ್ವಭಾವದಾಕಲು ಅಂದಂದು ಬಾರಿ ಇರ್ಲಿನ ಬಗ್ಗೆ ಕಂಬಳದ ಬಗ್ಗೆ ಮಾಹಿತಿ ಪುನಃ ತೆರೆಯೊಂದನ್ನ ಎಂಕಲ್ನ ಬಿಕ್ಕರ್ನ ಕಟ್ಟೆ ಬಜ್ಜೋಡಿ ಸಿಪ್ರಿಯನ್ ಮೊರ ಸೇರಿ ಮುಲ್ಕುತ್ತೊಂದು ಕೆಲವು ಕತೆ ಮನ್ಪುರಂಡು ಅದೇ ಓಲ್ ಮಾತ ಕಂಬಳು ಆತ ಒಂಟಿ ಕರೆ ಕಂಬಳು ಮಾತ ಓಲ್ ಮಾತ ಆತ ಅವ ಕಂಬಳುಡು ಅವ ಘಟನಲು ಆತ ಯಾರ ಮುಲ್ಪ ಬರಿಟು ಕುಲ್ದಿರು ಕೆಲವು ವಿಚಾರ ನಮಕ್ ಪನ್ಪೇರು ಹೆಚ್ಚಿನ ಕಂಬಳನ ಜೈಪುರಾರು ಅನ್ನಂದು ಇನಿ ಎಲ್ಲೆಲ್ಲ ಜೋಕುಲ್ಲ ಕಂಬಳಗು ಬಾಲ್ರೆ ಪ್ರಾರಂಭ ಆತ ಬಂಡ ಸಿಪ್ರಿಯನ್ ಮೊರ ಸೇರಿನ ಹಿರಿಯ ಹಾಕುಲ್ ನಲ್ಲ ಕಂಬಳ ಉಳ್ಳೇರತ್ತ ಅವು ನಮಕ್ ಬಾರಿ ಅಭಿಮಾನದ ಕೆಲಸ ದೇ ಬಂಡ ಕಂಬಳ ಇಲ್ಲಾಡ್ಕೊಲ್ದು ಸುವರ ಆಪುಂಡು ಆಪುಜಿಂದತ್ತು ಅದೇ ಅದಕ್ಕೆ ಮಾತಾ ವ್ಯವಸ್ಥೆಯಲ್ಲಿ ಉಂಡು ಟಿವಿ ಬರ್ಪುಂಡು ಯೂಟ್ಯೂಬ್ ಬರ್ಪುಂಡು ಅಂಡ ನೇರವಾದ ಪೋದು ದುಂಬುಡಿಂಚಿ ಪುರ ಪೋಂದಿತ್ತಿನ ಸಂಪ್ರದಾಯ ಕಂಬಳದ ಕರೆ ತಲ್ಪ ಮಂಜುಡಿ ತಲ್ಪ ಕುಲ್ದು ತೂಪಿನಂಚಿನ ಪೊರ್ಲು ಆ ಉಮೇದು ಬಾರಿ ಆತು ಜನ ಹಿರಿಯ ಹಾಕ್ಲಿಗಿತ್ತೆಲ್ಲ ಉಂಟು ಇಂಕಲ್ನ ಮೀಸೆದ ಸಾಧು ಶೆಟ್ರಿಪ್ಪು ರಘುರಾಮ್ ಶೆಟ್ರಿಪ್ಪು ಮಾತ ಇನಿ ತೋಜಿ ರಘುರಾಮ್ ಶೆಟ್ರು ದಾದನ ಒಂಜಾತ ಜನ ಹಿರಿಯಾಕಲು ಕಂಬಳದ ಬಗ್ಗೆ ವಿಶೇಷ ಅಭಿಮಾನ ಒಂದಿಲ್ಲೇರು ಅಣ್ಣ ನಿಖಿಲ ಬರೋಡು ಗಂತಿಗೆ ಬರೋಡು ಬರೋ ಉಂತಲ್ಲಿ ಗಂತಿನ ಪೊರ್ಲು ಬಲ್ಲೆ ಲೆತ್ತೋನಿ ಅಣ್ಣ ನಿಖಿಲ ಬಲ್ಲೆ ಆಕಲು ಉಂತಾರೆ ಗಂತ ಬಿಟ್ರಾಗೆ ತಯಾರು ಮಾಡ್ತಾ ಬರೋಡು ನಿಖಿಲ್ ಅಣ್ಣ ಇದು ಪಲೆಟ್ ಜಪ್ಪರ ಅಲ್ಲಿ ಪಲೆಟ್ ಉಂತಿದ್ದು ಬರೋಡು ಒಟ್ಟಿಗೆ ಬರೋಡು ನಾವೆರ್ದ ಮಲ್ಲ ಈ ಭಾಗಡು 23 ಜೊತೆಯರ್ಲು ಕುಟ್ಟೋಡು ಪಾಲ್ಪಡೆಯುತ್ತೀರಿ 4 ಜೊತೆಯರ್ಲು ಕುಟ್ಟೋಡು ಬರೀದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ 20 ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಿರಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದಿರಲ್ಲ 20 ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದಿರಲ್ಲ ನೀರೇ ಬದ ಗುತ್ತು ಸುಂದರ್ ಶೆಟ್ಟನ ಒಂಜಿನ ನಂಬರ್ದಿರಲಿನ ಪರವಾದ ಕರ ನಿರ್ಣಯ ಮಲ್ಪರ ಸೆಮಿಫೈನಲ್ದ ನಾವೆರ್ದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ ಬರೋಡು ಅಣ್ಣ ಈ ಸಾಲದ ಬರಿಗೆ ನಾಯರ್ದ ಎಲ್ಲೇನ ಸಾಲು ಇದು ಬಟ್ಟಣಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ನಕಲ ಮಹೋದಯ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿಗಳ ಬೆಳ್ವಾಯಿ ಪರಡು ಬುತ್ತಿಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ 2 ನಂಬರ್ ತೆರಲಿಲ್ಲ ಬೆಳ್ಳಾರಿ ಗುಂಡುಮಣಿತು ಪ್ರಮೋದ್ ಸುರೇಶ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರಿಗಳ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರಿಗಳ ಮೊಗರು ಗೊತ್ತು ರಿಸ್ಕಿ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣರಿಗಳ ಬರೋಡು ತಡಮಲ್ ಬರಲ್ಲ ಅಡ್ಡ ಬಲ ಒಂದು ಸಾಲು 2 ನಿಮಿಷ ಆಬಿಡು ನಾಡ್ದು ಎಲ್ಲರ ಸಾಲು ಒಂಜಿ ಫಲದಾಕಲು ಬರ್ತದೇರಿ ನನ್ನೊಂದು ಫಲದಾಕಲು ಬರೋಡು ಇದ್ದಾಕಲು ಬರ್ತೇರಿ ನಕ್ಕಡದಾಕಲು ಬರೋಡು ಬುಲ್ಪ ದಾಂಡ್ ದಾಂಡ್ ಸಂಕಪಣ್ಣೆ ಕ್ಯಾಂಟೀನ್ಗೆ ಹೋದ್ ಬತ್ತು ದಾದ ಮತ್ತ ಉಂಡು ತೂದು ಬತ್ತೀರು ಅಂದ ಮತ್ತೆ ಮೂಲು ಎಂಕ್ಲೆ ಬಂತಿಜೇರು ದಾದ ಉಂಡು ಆರು ಹೋದ್ ಬತ್ತೀರು ಮಾತ್ರ ಹೋದ್ ಬತ್ತನ ಮಾತ್ರ ದಾದ ಉಂಡು ಬಂತಿಜೇರು ಅದೇ
ಪನೇರಿ ಅಂಡ ಬೊಲ್ಪುಗ್ ದಾದ ಮಾತ ಬೋಡ ಅವು ಮತ್ತ ಆಂಡು ಅವತ್ತ ಇಪ್ಪು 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 ಗೋಡೆಡ್ ಬೊಕ್ಕ ಕ್ಯಾಂಟೀನ್ ದಾಗ್ಲೆಲ್ಲ ಬಾರಿ ಪೊರ್ಲುದ ಶುಚಿತ್ವ ರುಚಿತ್ವದ ವ್ಯವಸ್ಥೆ ಆತೆ ಬೊಲ್ಪುಗಳ ದಾದನ ಮಲ್ತದ್ದು ಎಡ್ಡೆ ಎಡ್ಡೆ ಬುಡ್ಪ. ಕಿತ್ತಿಲೆ ಮತ್ತೆ ನಮ್ಮ ಕುರು ಬಿಡ್ಪಾರ ಅರದಿನ ಬುಡ್ಪ ಗಟ್ಟಿ ಮಲ್ಪಡಂದು ಗಟ್ಟಿ ಮಲ್ಪಡಿರ್ಲೇನೆ ಅಡೆಗೆ ಅಡೆಗೆ ಅನ್ನ ರಡ್ಡೆ ಬಲ್ದಾಗಲ ತಡಮಲ್ ಪರಬಲ್ಲಿ ಎರಲು ಮುಂತಾರು ಸಹಕಾರ ಕೊರೋನಿಕ್ಲೆ ಲೆತ್ತ ಲೆತ್ತ ಬಲೆ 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 ಫಲೆ ನುಂತೆ ಬರೋಡು ಒಟ್ಟಿಗೆ ಬರೋಡು ವಿಕ್ರಮ ತಗಲ್ಲ ಫಲೆ ನುಂತಿಲೆ ಮುಂತಿಲೆ ಮುಂತಿಲೆ ಬಲೆ ಒಟ್ಟಿಗೆ ಬಲೆ ಫನನ್ನ ಜಪ್ಪೊಡ್ಸಿ ಫಲ ಹಿಡಿದು ಬಲೆ ಓ ಬಲೆ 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 ನಾವೆದ್ದ ಎಲ್ಲಿರ್ಲಿಲ್ಲ 4 ಸಾಲದ ಬರಿಕ್ ಬಲ್ಲುದ ಎಲ್ಲೆಲ್ಲರ ಸಾಲು ಉಳ್ಪ ಹಾ ಅದು ದಾನೆ ಆತನಿಗೆ ಆತಜಿ ಬಣ್ಣ ದಾಯಿಗೆ ಆತಜಿ ಬಣ್ಣ ಪಣಿಕ್ಲು ಪಕ್ಕಡೆ ಎಲ್ಲ ಆತು ಬರಲಿ ಎಲ್ಲ ತೋಲ್ ಮರೆ ಆತಜಿ ಆತನ ಪಕ್ಕ ಒಂದು ಅಭ್ಯಾಸ ಆದ ಬಣ್ಣಿಕ್ಲಿಗೆ ಒಂದು ಸಹಕಾರ ಕೊರಲಣ್ಣ ಈ ಪೊರ್ತನಿಗೆ ಇಂಚ ಮಲ್ಪಣ್ಣ ಒಂದು ಬೋರ್ಡ್ ನಮ್ಮ ಹಠ ಮಂತ್ರ ಲೆಕ್ಕ ಮಲ್ಪ ಮಾರಲ್ಲ ಎಲ್ಲ ಆತು ಬರಲು ತೋಲ್ಲ ಪಕ್ಕಡ ಜನ ಆಯ್ಜಿ ಆಯ್ಜಿ ಅಂತ ಒಂದು ಸಹಕಾರ ಕೊರಲಿ ಅಂತ ಬಲ್ಲೆ ಎಲ್ಲ ಎತ್ತರಿ ಆಯ್ಜಿ ಮನ್ಪನ ಕ್ಲಿಯರ್ ಅವು ಅವಜ್ಜಿ ಅಭ್ಯಾಸೇ ಅಭ್ಯಾಸ ಬಲವು ಇನ್ನು ಇದ್ರ ಎತ್ತಿನಲ್ಪಲ್ಲ ಅವೇನೇ ಮನ್ಪನ ಇಲ್ಲ ಮನ್ಪು ಈನ ಆಜ್ಜಿ ಜಿಪ್ಳೆ ಮನ್ಪಂದೆ ಬಲೆ ಒಟ್ಟಿಗೆ ಬಲೆ ಎತ್ತನಿ ನಿಗ್ಲು ದಾಕ್ಷಿಣ್ಯ ಮಲ್ಪ ಮಾಡ್ತೀರಿ ಅಡ್ಡ ಬಾಲ್ ತಕ್ಕಲ ಬಲೆ ಗಂತಕ್ಕೆ ಬಲೆ ಅಲ್ಪ ಉಂತಲ್ಲಿ ಗಂತಡು ಉಂತಲೆ ಅಣ್ಣ ನಕ್ಕರೆ ದಕ್ಕಲ ಬರೋಡಣ್ಣ ಜಾಗ ಅಣ್ಣ ಲೆತ್ತನಿ ಬಲ್ಲಿ ಫಲ ಉಂತೆ ಬಲೆ ಉಂತೆ ಬಲೆ ಉಂತೆ ಬಲೆ ಉಂತ ಬರಡೆಗೆ
ಅಭಿವೃದ್ಧಿ ಸಾಲದಾಗಲ್ ಬಲೆ ಓ ಅದು ಬಿಡ್ಬಿಡ್ಯಾರ ಮಗಳು? ಪೊಳಗೆಲ್ಲ ಚೀನಾ ಒಂದು ನಿಖಿಲ ಒಂದೊಂದು ಆಪ್ತಿಜಿ ಆತ ಒಂದೊಂದು ಅಭ್ಯಾಸ ಆದ ಹೋಣ ತಮ್ಮನಿಗೆ ಯಾರು ಉಂತ ಸರಿ ಮಲ್ಪನ ಬಿಡ್ತಾನಿಗೆ ಆತಿಜಿ ಆತಿಜಿ ಇನ್ನೊಂದು ಬಂದ್ರು ಅವನ ಕಲ್ತದಾನಿಗೆ ಬಾರಿ ಸೋಕೊಡು ಆತ ಜೀವನ ಪುರ್ತತ್ತುಂಡು ಒಂಜಿ ಸೆಕೆಂಡ್ ನಿಕ್ಲೆಗೆ ಏರ್ಲೇನು ಉಂತು ಅವ್ರ ಅಪ್ಪಜಿ ಮಾರ ನಿಕ್ಲೆಗೆ ದೇ ಏರ್ಲಿ ಉಂತು ಜಾನು ಆತು ಬರಲು ನಿಕ್ಲೆ ಒಂದು ಅಭ್ಯಾಸ ಆದ ಬಂದು ಆಪಜಿ ಲೆತ್ತೋನಿ ಬಲ್ಲೆ ರಡ್ಡು ಬಲ್ ತಗಲ ಬಲ್ಲೆ ಒಟ್ಟಿಗೆ ಬಲ್ಲೆ ಫಲ ನುಂತು ಬಲ್ಲೆ ಫಲ ನುಂತಿರಿ ರಡ್ಡು ಬಲ್ ತಗಲ ಬಲ್ಲೆ ಉಂತು ಅವ್ರ ಪಣ್ಣ ಉಂತು ಅವ್ರು ನಿಕ್ಲೆ ಇಲ್ಲಾಡ ಮಾತ ಟಿವಿ ತೂನಿತ್ ನಂಗ್ಲು ಒರಿಯರಿಗೆ ಬರ್ರ ಶುರು ಮಾಡ್ತೀರಿ ನಮ್ಮ ಫೈನಲ್ದ ಸ್ಪರ್ಧೆ ಬರ್ತಾರೆ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಲ್ಲೂ ವಿಕ್ರಮ ಕರೆಟ್ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜಿ ನಂಬರ್ದಲ್ಲೂ ವಿಜಯ ಕರೆಟ್ ವಿಜಯ ಕರೆತ್ತ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ನ ಒಂಜಿ ನಂಬರ್ದಲ್ಲೂ 12:57 13:06 ನೂಜಿಬೈಲ್ ಮುಣ್ಕೂರು ಕಾಟಿ ನೂಜಿಬೈಲ್ ಇನಿ ಕೂಟೊಡಿಪ್ಪನೊಂಜಿ ಹಿರಿಯರು ಓ ಅಡ್ಡಪಲ್ಲಾಯ್ಡ್ ಅಂದಾನ್ ನೂಜಿಬೈಲ್ದ ಇರುಂಡತ್ತಿ ಬಾರಿ ಹಿರಿಯ ನೀರು ಇತ್ತೆ ಅಂದಾನ್ ಬಾರಿ ಅತ್ತ ಬಹುಮಾನ ಪರ ನೀರು ನೂಜಿಬೈಲ್ ಪದ್ಮನಾಭ ರೈಕಲ್ನೇರ್ಲು ಅಂದಂದು ಭಾರಿ ಸಮಯ ಎಲ್ಲಿಯ ಭಾಗದ నుంచి ಬಹುಮಾನ ಪಡೆದು ಬರ್ತನ ಇರು ಭಾರಿ ಬಹುಮಾನ ಪಡೆಯುತ್ತೇನೆ ಇರು ಅಂದಂದು ಮಕ್ಕಳಿ ಬೆಟ್ಟದ ಇರುತ್ತ ಸಮಕಾಲೀನ ಇರು ಮತ್ತೆ ಗಂಗೆ ಈದು ಬಟ್ಟೆ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ನಲ್ಲೂ ವಿಕ್ರಮ ಕರೆಡ್ ವಿಜಯ ಕರೆಡ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆಲ್ಲು ಬತ್ತೇರಿ ಕರೆಗೆ ಬತ್ತು ಮುಂಚೆ ಗಂತಲು ಉಂಟದೇರಿ ನಾಯರ್ ಪಗಾರ ಮಾತ್ರ ಬಾಕಿ ರವೀಂದ್ರಣ್ಣ ಓ ಒಂದು ಬಾರಿ ಜಲ್ದಿ ಬಿಡ್ಪ ಬೆಂಗ್ಳು ಸಾಲು ಹಾ ಅಕಲ್ ಪಂಡರಿ ಎಂಗ್ಲ ಸಹಕಾರ ಬಾರಿ ಆಗುತ್ತಾನೆ ಬಾರಿ ಎಂಗ್ಲು ಬೇಗ ಬಿಡ್ಪ ಈ ಸಾಲದ ಬೇರೆ ಬೆಳುವಾಯಿ ಪೆರಡಿ ಬತ್ತಿ ಗೊತ್ತು ತಾನಾಜಿ ನಡ ಸೆಟ್ನ 2 ನಂಬರ್ ತಲೆಗಳ ಬೆಳ್ಳಾರೆ ಕೊಂಡು ಬಣಿತ ಪ್ರಮೋದ್ ಸುರೇಶ್ ಸೆಟ್ನ 1 ನಂಬರ್ ತಲೆಗಳ ಅನ್ನ ಬರೋಣಿಕ್ಲೆ ಬೆಳುವಾಯಿ ಪೆರಡಿ ಬೆಳ್ಳಾರಿ ಕುಂಡಮಣಿ ಗೊತ್ತು ಹಲೋ ಬರಬಲ್ಲಿ ಬಲೆ ಆಯ್ತಾ ಬೇರೆ ಮರೋಡಿ ಕೆಳಗೆ ಮನೆ ಪಳ್ಳಿ ದೊಡ್ಡ ಮನೆ ಮೊಗರ್ ಗೊತ್ತು ತಿಂಗಳಾಡಿ ಬಾಲಯ ತಯಾರಾದ ಇಪ್ಪಡ ನಾ ಲೆಪ್ಪನ ಅತ್ತನ್ನ ಇವ ಪೊರ್ತವನಿಗೆ ಸಾಲ್ ಮಾಡೋದು ಗೊತ್ತು ಬಲೆ ಎಲ್ಲ ಪತ್ತ ಬಲೆ ಹಲೋ ಪನ್ಲೆ ರವೀಂದ್ರಣ್ಣ ಅಪ್ಪಣ್ಣ ನಂಚು ಜಿಲ್ಲಾ ಕಮಲ ಅಧ್ಯಕ್ಷರಿಗೆ ಏನೊಂದಿಲ್ಲರಿ ವೇದಿಕೆ ದಡಪರೊಡಿಗೆ ಅಪ್ಪಣ್ಣೆ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ನಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೇರ್ಲು ಮತ್ತೆ ಅಂದ ಅಡ್ಡಪಲಾಯ್ದ ವಿಭಾಗಡು ಎಡಮ ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ 4 ಜತೆಯಲ್ಲೂ ಕೂಟೋಡು ಬರೀತೀರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಮೋರ್ಲ ಗಿರೀಶ್ ಆಳ್ವೇರಿ ಕೆರೆಕೋಡಿ ಗುತ್ತು ಬಿಯಪಾದೆ ಶೇಖರ್ ಪೂಜಾರ್ನ 1 ನಂಬರ್ದಲ್ಲಿ ಪರವಾದ ಕೆರೆಕೋಡಿ ತಗಲು ಪೆರಿಯಾವ ಗುತ್ತು ಸತೀಶ್ ಗಟ್ಟಿಯಾಳ್ರೆ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ನ 1 ನಂಬರ್ದಲ್ಲಿ ಪರವಾದ ಹಂಕರ್ ಜಾಲ್ ತಗಲು ದಯದಿ ಬರೋಡು ಹಂಕರ್ ಜಾಲ್ ಪೆರಿಯಾವ ಗುತ್ತು ಕೆರೆಕೋಡಿ ಗುತ್ತು ಮೋರ್ಲ ಅಡಪಲಾಯ್ದ ವಿಭಾಗದ ಎರ್ಲೆ ಯಜಮಾನರುಗಳು ಬರೋಡು ಅತೆ ಕಲ್ಲಡ್ಕ ಮುಲ್ಲಾರು ವಾಸುದೇವ ಪ್ರಭುಕುಲು ಬತ್ತೇರಾ ಅನ್ನಂದು ಭಾರಿ ಸಮಯ ಪೂರವಂತೆ ಕಂಬಳ ತುದಿಪ್ಪೇರು ಹಿರಿಯ ಓಟಗಾರರ ಅದೇ ಕಂಬಳ ಕ್ಷೇತ್ರ ಸಾಧನೆ ಮಲ್ತನ ಅದೇ ಮುಲ್ಲಾರ ವಾಸುದೇವ ಪ್ರಭುಕುಲು ಹಿರಿಯ ಪರಿಚಯ ಉಂಡು ಅತಿ ಓ ಬಹುತೇಕ ಕಂಬಳುಂಡು ಎಡ್ಡ ಪರಿಚಯ ಉಂಟು ಅನ್ನ ಯಾಕಂದ್ರೆ 1 ಜನ ಹಿರಿಯಕಲ್ನ ವಿಚಾರ ನಾವು ಪನೊಂದಿತ್ತ
ಕಂಬಳದ ಮರಳು ವರಸುರಾಣದಂಡ ಆತು ಸುಲಭ ಬಿಡ್ಪುಜಿ ಅದೇ, ಆದ ಇರ್ಲಿನ ಯಜಮಾನರಾದ ಕಂಬಳದ ಉರಿ ವೀಕ್ಷಕ್ಕೆ ಆದ ನೇರ ಪಗಲಣ್ಣ ರಡ್ಡು ಪಲ್ದಾಗ ನೇರ ಪಗಲ ಕಂಬಳೋಡು ಪಾಲ್ಪಡೆಯಂಡ ನಮ್ಮನ ನಿವೃತ್ತಿ ಜೀವನ ಕಂಬಳ ನಮ್ಮನ ಇಲ್ಲಾಡ್ಕೊಳ್ತಾ ಬಿಡ್ಪುಜಿ ಅದೇ ಅಂಚ ಪಾರ್ದು ಸಾಧನೆ ಮಲ್ತನ ವಾಸುದೇವ ಪ್ರಭುಕ್ಕುಲು ಈ ಪೊರ್ತು ಬದದು ಅದಕ್ಕೊಂತ ಪುತ್ತೂರ್ಲ ಒಂದಲ ಮುಟ್ಟ ಕಂಬಳ ಅದೇ ಬುಲ್ಪುಗು ಬೇಗ ಮತ ಬುಲ್ಪದ ಮಾತ ಮುಗಿತೊಂದು ಪೊರ್ಲುಡು ಬತ್ತದು ನನ್ನ ಸೆಮಿಫೈನಲ್ ಬತ್ತಂದಾರಿ ಗೊತ್ತಾತನು ಬೇಗ ಮುಗಿಂಡ್ಲ ಗೊತ್ತಾತನು ಆರೆ ಕಲ್ಲಡ್ ಕಡ್ದು ಸೇರಿ ಮುಲ್ಪಡಿ ಇಲ್ಲುಂಡರಿ ಈಗ ಅಂದ ಬಕ ಕೇಳಿನಾರಡ ಇಪ್ಪು ಅಂಡ ಅಂಚಿನ ಒಂಜಿ ಮನೋಭಾವನೆ ಬೋಡತ್ತ ಬತ್ತದೇರು ಉಪ್ಪಿನಂಗಡಿ ಕೃಷ್ಣ ನಾಯ್ಕರ್ನ ಇಲ್ಲಿ ರವೀಂದ್ರಣ್ಣ ಓ ಉಪ್ಪಿನಂಗಡಿ ಕೃಷ್ಣ ನಾಯ್ಕರಿ ಹಾ ಅವೇತ ಬಹುಮಾನ ಪಡೆತನೆ ಇರಲ್ಲ ಅವಲ ಮೇರೆ ಗಿಡದನ ನಾವಿರ್ದ ಮಲ್ಲ ಈ ಬಾಗೋಡು 23 ಜೊತೆಯರ್ಲು ಕೂಟೋಡು ಪಾಲ್ಪಡೈತೀರಿ 4 ಜೊತೆಯರ್ಲು ಕೂಟೋಡು ಒರಿದಿರಿ ಸೆಮಿಫೈನಲ್ದ ಸಾಲ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದೆರ್ಲಿಗಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ ಒಂಜಿನ ನಂಬರ್ ದೆರ್ಲಿಗೆ ವಿಕ್ರಮಕರೆ ಇರುವೈಲ್ ಪಾಣಿಲಗ ವಿಜಯಕರೆ ಬೋಳದ ಗುತ್ತುಗು ಇರುವೈಲ್ ಪಾಣಿಲ ಬಾಡ ಪೂಜಾರ 2 ನಂಬರ್ ದೆರ್ಲಿಗಲ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ನ ಒಂಜಿನ ನಂಬರ್ ದೆರ್ಲಿಗಲ ವಿಜಯಕರ ಇರುವೈಲ್ ಪಾಣಿಲಾಗ ಬೀಗ್ ವಿಕ್ರಮಕರ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ನ ಒಂಜಿನ ನಂಬರ್ ದೆರ್ಲಿಗೆ ಬೈಂದೂರು ವಿವೇಕರಿ ಇರುವೈಲ್ ಪಾಣಿಲ 2 ನಂಬರ್ ದೆರ್ಲಿನ ಗಿಡಪ್ಪನಾರು ಬಡ್ಕಳ ಶಂಕರ್ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ನ ಒಂಜಿನ ನಂಬರ್ ದೆರ್ಲಿನ ಗಿಡಪ್ಪನಾರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದೆರ್ಲಿನ ಗಿಡಪ್ಪೇರು ಬಿಜಾರ ಸೊತ್ತುಪುರ ಶ್ರೀನಿವಾಸ ಗೌಡರು ಬೋಳಗುತ್ತು ಜಗದೀಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲಿ ಗಿಡಪ್ಪೇರು ಮರುಡಿ ಶ್ರೀಧರ್ ಅಣ್ಣ ರಡ್ಡು ಬಲ್ಲಾಗಲ್ಲ ಬಿಟ್ಟಾಗಿ ಬಲೆ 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 ಒಟ್ಟಿಗೆ ಬಲೆ ಲೆತ್ತನ್ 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 ತಡಮಾಲ್ ಪರಜ್ಜಿ ಬಲೆ ಗಂತಗೆ ಬಲೆ ದುಮ್ಮು ಬೀರ ದಾಯ ಮಲ್ಪನ ಬಲೆ ಬುಟ್ಟಾಗಿ ರಡ್ಡು ಬಲ್ದಾಗ ಜಾಗ್ರತೆ ಮಲ್ತೋನಿ ಇಂಚಿ ತೂಲೆ ಇದು ಬಟ್ಟೋನಿ ನಕ್ರೆ ಮಹೋದರ ನಿವಾಸ ಇಂತಲೆ ಅಡಿಗೆ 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 ಇಂತಲೆ ಯಾವ ಪಿರಪೈನ ಯಾವ ಲೆತ್ತನ್ ಲೆತ್ತನ್ ಎದುರು ಒಟ್ಟಿಗೆ ರಡ್ಡು ಬಲ್ದಾಗಲ್ಲ ಒಟ್ಟಿಗನಿ ಬಲೆ ಇಂಥವ್ರು ಬಣ್ಣ ಕುಂತಲೆ ಅಳುಂತಲೆ ಉಂತಲೆ ವಿಜಯ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ವಿಕ್ರಮ ಕರೆಟ್ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ ನೆರ್ಲು ಅಡಬಲಾಯ್ದ ವಿಭಾಗದ ಎರಡನೇ ಯಜಮಾನರುಗಳು ದಾಯ್ದಿದ್ದು ಬಲೆಯನ್ನ ಸೆಮಿಫೈನಲ್ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ್ನಲ್ಲಿ ವಿಜಯ ಕರೆಟ್ ವಿಜಯ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ವಿಜಯ ಕರೆಟ್ ಬತ್ತನ 12:25 12:68 ವಿಕ್ರಮ ಕರೆ
ಅಣ್ಣ ಬಲ್ಲುದ ಎಲ್ಲಿ ಭಾಗದ ಎರಡನೇ ಯಜಮಾನರಾಗಲು ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ನಾವಿರ್ದ ಎಲ್ಲಿ ವಿಭಾಗಗಳು ಚೊಕ್ಕಾಡಿ ಕಟ್ಪಾಡಿದಾಗಲೂ ಕೊಳಕೆ 20 ಕೊಯ್ಲ ತಮ್ಮರಗುಡ್ಡೆ ಮೂಡುಬಿದ್ರೆ ಹೊಸಬೆಟ್ಟು ಬೆಳುವಾಯಿ ಪೆರಡು ಬುತ್ತಿಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 2 ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ ವಿಜಯ ಕೆರೆಟ್ ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ನಿತ್ತಬೇರಿಕ ಮರೋಡಿ ಕೆಳಗಮನ ಕೃತೇಶ್ ಅನ್ಯ ಪೂಜಾರಿ ನಿರ್ಲೆಗಲ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರಿಗಲ ಮೊಗರಗೊತ್ತು ರಿಸ್ಕಿ ಶೆಟ್ಟರ್ನ 1 ನಂಬರ್ದಲ್ಲಿ ತಿಂಗಳಾಡಿ ಬಾಲೆಯ ರೋಷನ್ ಬಲಪ್ಪ ಸುವರ್ಣರಿಗಲ ನಿತ್ತಬೇರಿಕ ಬಲ್ಲದೆ ಎಲ್ಲಿಯಾ ಹಲೋ ಹಲೋ ಓ ಓ ನಾಯರ್ದ ಎಲ್ಲೇರಿನ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲೇರಿನ ಸಾಲು ಅಂದೆ ಸೆಮಿಫೈನಲ್ದ ಸಾಲು ಅಂದೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ದಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆಗಲ ಕೊಯ್ಲತ್ತ ಮರಗುಡ್ಡ ಬೆಳ್ಳಿಯಪ್ಪ ಗೌಡರಿಗಲ ಮೂಡಬಿದ್ರೆ ಹೊಸಬೆಟ್ಟು ಏನು ಮಾರು ಬರ್ಕೆ ಚಂದ್ರ ಹಾಸ ಸಾಧು ಸನ್ನಿರೇರಿಗಲ ಅಂದ್ ಬರೋಡಿ ಅಣ್ಣ ತಯಾರಾದಿಪ್ಪೋಡು ಸಹಕಾರ ಕೊರಡು ತಡ ಮಲ್ಪರಲ್ಲಿ ನಾಯರ್ದ ಎಲ್ಲಿ ವಿಭಾಗಡು 2 ಸಾಲು ಮಾತ್ರ ಬಾಕಿ ಐತ ಬೇರಿಕೆ ಬಲ್ಲದ ಎಲ್ಲಿ ಸೆಮಿಫೈನಲ್ ಸಾಲು ನಾಯರ ಪಗರೋಡು ಗಂತಿಗೆ ಬರೋಡು ಅಂದ ಪಗಾಡ್ಯಾರ ಅಡಿಗೆ ಪಿರಬಲೆ 2 ಫಲಗಳ ಬಲೆ ಪಿರಬಲೆ ಬಲೆ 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 ಅಡಿ ಪಿರಮಲ್ಪಲೆ ನಿಕಲ್ಲ ಬೆಳ್ಳರ ದಾಖಲೆ ಹಲೋ ಓ ಬಲ್ಲುದ ಎರ್ಲೆಲ್ಲ ಸೆಮಿಫೈನಲ್ದ ಬೆರಿಕ್ ಬಲ್ಲುದ ಮಲ್ಲ ಒಂಜಿ ಸೆಮಿಫೈನಲ್ ಮಲ್ಪುಡ ಆಪುಂಡು ಬಲ್ಲುದ ಮಲ್ಲ ಒಂಜಿ ಸೆಮಿಫೈನಲ್ ಹಾ ಎಡ್ ಬಕ್ಕೊಂಜಿ ಅಡ್ಡಪಲಾಯಿ ಹಾ ಅಡ್ಡಫಲ ಇದ ಇಜ್ಜಿ ಲಿಸ್ಟ್ ಓ ಬರ್ಪುಂ ದೆತ್ತೆರು ಲಿಸ್ಟ್ ಬರೋಡತ್ತ ಲಿಸ್ಟ್ ಐಟ್ ಬೊಕ್ಕ ಬೊಕ್ಕೊಂಜಿ ಬಲ್ಲುದ ಮಲ್ಲ ಸೆಮಿಫೈನಲ್ ಅತ್ತೆ ಅನ್ನಂದು ಲಿಸ್ಟ್ ಬರ ಲಿಸ್ಟ್ ಬತ್ತಿಡಿ ಸುರು ಮಲ್ಪಗ ಪೂರ ಸರಿ ಮಲ್ಪಗ ಇಡೆ ಮೂಜಿ ಬಾಡ ಸೆಮಿಫೈನಲ್ ಪ್ರವೇಶ ಮಲ್ತರ ಮಾತ ಇರ್ಲೆನಗುಲ ತಯಾರಿಪ್ಪೋಡು ತಯಾರಿಪ್ಪೋಡು ಲೆಪ್ಪುನಗಲ ಸಮಸ್ಯೆ ಉಂಡು ಅಡ್ಡಪಲ ಇಟ್ಲ ಗಿಡಪ್ಪನಗಲ ಸಮಸ್ಯೆ ಉಂಡು ರವೀಂದ್ರಣ್ಣ ಓ ಲೆಪ್ಪಿಲೆ ಕೈ ಪರಬಲ್ಲಿ ಅಕ್ಲೆ ಗೊತ್ತುಂಡತ್ತ ಇದು ಸೆಮಿಫೈನಲ್ ಸಾಲು ನಾನು ಅಂಕ್ಲೆಗಿಂದೆ ಓ ಸೆಮಿಫೈನಲ್ದ ಸಾಲು ಮಾಡ್ದ ಅಕ್ಲೆ ಗೊತ್ತುಂಡತ್ತ ಗೊತ್ತುಂಡು ನಮ್ಮ ಲೆಪ್ಪರ್ ಇಜ್ಜತ್ತ ಅದು ನಮ್ಮ ಲೆಪ್ಪೋಡು ತುಂಬಾಗುಲ್ ತಯಾರಿಪ್ಪೋಡು ಅಕ್ಲೆಗೆ ಎಡ್ಡೆ ಮಾತ ವ್ಯತ್ಯಾಸಲು ಸುಧಾರಣೆಲು ಮಲ್ಪುವ ನಮ್ಮ ಆಗ್ಲಿಗೋಸ್ಕರ ಮಲ್ಪುನು ಅಂಚ ಅದು ಎದಗಲೆತ್ತಿನ ತಯಾರಿಪ್ಪೋಡು ಅನ್ ನನ್ನ ರಡ್ಡೆ ಬಲ್ದಾಗ ದುಮ್ಮಪಿರ ಮಲ್ಪರಜ್ಜಿ ಏರು ಬುಡ್ಪಿಲ ಗಂತಕ್ಕೆ ಬರೋಣ ನಮ್ಮ ಸಾಕಾರ ಕೊರಡು ಆನಂದ್ ರಡ್ಡು ಸರ್ತಿ ನಮ್ಮ ದುಂಪುರ ಹೋದಾಂಡೆ ನನ್ನರು ಬುಡ್ಪಿಲಕನ್ ಬರೋಡು ಸಾಕಾರ ಗಂತರ ಆಯ್ತು ಬನ್ನೋಡು ಚೇರ್ಲು ಕ್ರಮಟ್ಟು ಮತ್ತೆ ಉಂತಾಲಿ ಉಂತಾರು ಪಣ್ಣಲ್ಲಿ ಉಂತೋಡು ಬಲೆ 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 ಬೊಟ್ಟಿಗೆ ಬಲೆ
ಎಂಚಿನ ಆಯ್ಜಿ ದಾಯ ಆಯ್ಜಿಂದ ಬಿಡತ್ತ ಇವರು ಅಡೆ ಪತ್ತ ಮುಂಡ ಆಪನಿಕ್ಲೆ ಮೂಲನ್ ತಲೆಗೆ ಅಂತ ಬಲೆ ಫಿರೆ ಬಲೆ ಬಲೆ ಫಿರೆ ಮಲ್ ಪೆರಡ್ ಪಾಲ್ ತಾಕಲ್ಲ ಬಲೆ ಏತು ಪೊರ್ಲು ತುಲೆ ರಡ್ಡು ಪಾಲ್ ದೇರ್ಲು ಉಂತು ಬಾತುಲೆ ಅಯ್ಯ ಮೂಲೆ ಗಂತ ನಿಗ್ಲು ಉಂತನ್ನ ಬತ್ತೆ ಸರಿ ಮಾಡ್ತದೆ ಅಣ್ಣ ಬಲೆ ನಿಗಲ ಬಲೆ ಬಲೆ ಹಾ ವಿಜಯ ಕರಟೆ ಬೆಳ್ಳಾರೆ ಕುಂಟುಪುನಿ ಗೊತ್ತಾಗಲು ವಿಕ್ರಮ ಕರಟೆ ಬೇಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತಾಗಲು ಬುಡ್ಪುನ ಲಕ್ಷಣ ಉಂಡ ಅಂದ ಲೈಟ್ ತೆಕ್ಕ ಇರು ಕರೆತ್ತೆ ಲೈಟ್ ತೆಕ್ಕದಿರಿ ಎಂಕುಲಿತ್ ನಲ್ಪ ಲೈಟ್ ಹಂಚಿರುಂಟು ನಮಕ್ ಪೂರ ಬಲ್ಪ್ ತೋಜುಂಡು ಅಚ್ಚ ಎಲ್ಲ ಸಂಘ ಪಡ್ನಾಗ ಬುಡುಂದಿತ್ತೀರ ಅಣ್ಣ ನಿಖಿಲ್ ರಡ್ಡೆ ಬಾಲ್ ತಗಲ ನಿಖಿಲ್ ಸಾಕಾರ ಕೊರ್ಪರಜ್ಜೆ ಎಲ್ಲ ಉಂತವರಜ್ಜ ನಿಖಿಲ್ ಬನ್ನಿ ದಾಯೆ ಒಂತ ಸಾಕಾರ ಕೊರ್ಲಿ ಎಲ್ಲ ಗಂತಲು ಉಂತಾರ ಮಾಡಿ ಉಂತಲೆ ರಡ್ಡೆ ಬಾಲ್ ಎಲ್ಲ ಉಂತು ಬತ್ತಾ ಬಲೆಣ್ಣ ಬಲೆ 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 ಲೆತ್ತ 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 ಬಲೆ ಓಡ್ತೇರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ ರಡ್ಡನ ಮೊದಲು ವಿಕ್ರಮ ಕರೆಟ್ ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ಮೊದಲು ವಿಜಯ ಕರೆಟ್ ವಿಜಯ ಕರೆತ್ತ ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ಮೊದಲ ವಿಜಯ ಕರೆಟ್ ಬತ್ತನ 12-11 14 ವಿಕ್ರಮ ಕರೆ ಹಲೋ ಓ ಬಲ್ಲುದ ಎಲ್ಲಿ ಹಾಕಲು ತಾರಾಪ್ಲಕ ತೋಜು ಜಿದಾದ ಕತೆ
ಉಳ್ಳೇರಪ್ಪ ಪಿರೋಡಿ ಉಳ್ಳೇರಾ? ಇಪ್ಪೋಡು ಇಪ್ಪೋಡು ರಡ್ಡು ಸಾಲ ಮಾತ್ರ ನಾವೇರ್ದ ಎಲ್ಲಿ ವಿಭಾಗ ಇಪ್ಪುನು ಹಾ ಆಯ್ತಾ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲಿಂದ ಪಂತ ಹಾ ಅಣ್ಣ ನಿಕುಲ್ ತಯಾರಾದ ಬರೋರು ಚೊಕ್ಕಾಡಿ ಕಟ್ ಪಾಡ್ದಕ್ಕಲ್ಲ ಕೊಳಕ್ಕೆ 20 ಕೊಯ್ಲ ತಿಮರಗುಡ್ಡೆ ಬೆಳ್ಳಿಯಪ್ಪ ಗೌಡಿರ್ಲ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿಮಾರ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೇರ್ಲ ನಕ್ಕರ ಹರೀಶರ್ ಬುಕೇರ್ ಶಂಕರ್ ಅಣ್ಣ ನಿಖಿಲ್ ಅಗತ್ಯ ಈ ತಾರೀಕು ಬರೋಣ ನಿಖಿಲ್ ಬಲ್ಲುದ ಎಲ್ಲೆ ವಿಭಾಗದ ಇರ್ಲಿನ ರಡ್ಡು ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸೆಮಿಫೈನಲ್ ಆಯ್ತಾ ಬೆರಿಕೆ ಒಂಜಿ ಅಡ್ಡಬಲ ಇರ್ಲು ಸರಿ ಮರಡಿ ಕೆಳಗಿನ ಕೃತೇಶ್ ಅನ್ಯ ಪೂಜಾರ್ನೆಲ್ಲು ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರ್ ನೆರ್ಲು ನೆತ್ತ ಬೆರಿಕೆ ಮುಗರುಗುತ್ತೂರು ಸಿ ಶೆಟ್ರನ ಒಂಜನ್ ನಂಬರ್ದಲ್ಲೆಲ್ಲ ತಿಂಗಳಡಿ ಬಾಲೆ ರೋಷನ್ ಬಾಲಪ್ಪ ಸುವರ್ಣರೇಗ್ಲ ನೆತ್ತ ಬೆರಿಕೆ ಬಲ್ಲುದ ಎಲ್ಲೆ ಸಾಲಣ್ಣ ಚೊಕ್ಕಾಡಿ ಕಟ್ಪಾಡಿ ದೇವಿಗೆ ಸಂತೋಷ್ ಶೆಟ್ರನ ಒಂಜನ್ ನಂಬರ್ದಲ್ಲೆಲ್ಲ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರೇಗ್ಲ ಕೊಯ್ಲ ತಮರಗುಡ್ಡ ಬೆಳ್ಳೆಪ್ಪ ಗೌಡರೇಗಲ ಮೂಡಬಿದ್ರೆ ಹೊಸಬಿಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲೇರೇಗಲ ಆಯ್ತಾ ಬೆರಿಕೆ ಬಲ್ಲುದ ಮಲ್ಲ ಒಂಜಿ ಸಾಲು ಮರಕೂರು ಭರತ್ ಭವಿಷ್ಯಶಾಲಿ ಅಂಟೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧಿ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ ಆಯ್ತಾ ಬೆರಿಕೆ ಅಡ್ಡ ಬಾಲದ ಒಂದು ಸಾಲು ಹನ್ನೊಂದು ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲ ಕೊಡೊಂದು ಸಾಲು ಆಯ್ತಾ ಬೆರಿಕೆ ಅಡ್ಡ ಬಾಲದ ಕೊಡೊಂದು ಸಾಲು ಅಡೆಗೆ ಸಾಲೆ ಸಾಲು ಮಾತ ಇರ್ಲುಲ ಸೆಮಿಫೈನಲ್ ಪ್ರವೇಶ ಅನ್ನಾಗ ಒಂಜಿ ಚಿತ್ರಣ ತಿಕ್ಕೊಂಡು ಗಿಡಪ್ಪನಗಲ ಮಾತ ಸಣ್ಣ ಪುಟ್ಟ ಸುಧಾರಣೆ ವ್ಯತ್ಯಾಸ ಒಲಿಪ್ಪುವ ಅಂಚ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತ ಇರ್ಲಿನ ಯಜಮಾನಗಳ ವಿನಂತಿ ನಿಗುಲು ತಯಾರಾದಿಪ್ಪುಡು ಬೊಕ್ಕ ಗಿಡಪ್ಪರ ಉರಿಯೇ ಇತ್ತೆ ಪೋದು ಬತ್ತನ ಐಕ್ಲ ಆಯನೆ ನೆಕ್ಲ ಇಮೇನೆ ಬಂದು ಬೊಕ್ಕ ಪಂಡ ಸಮಯ ವ್ಯರ್ಥ ಆಪುಂಡು ಐದು ಸುರುಕೆ ನಮ್ಮ ದಾದ ಮಾತ ವ್ಯವಸ್ಥೆಯಲ್ಲಿ ಬೋಡ ಅವನ್ ಪೂರ ಮಲ್ತೊಂದು ವಾ ಸಾಲಿಗೆ ಏರಿಂದು ನಿಘಂಟು ಮಲ್ತಂದಂಡ ಪುರ್ತುಗು ಸರಿಯಾದೊಂಜಿ ಸೆಮಿಫೈನಲ್ದ ಸಾಲಿನ ಮಲ್ಪರಾಪುಂಡು ವಿಜಯ ಕರಟೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನೆರಲು ವಿಕ್ರಮ ಕರಟೆ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟನೆರಲು ನಾವಿರ್ದ ಎಲ್ಲೆ ವಿಭಾಗಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಮರೋಡಿ ಕೆಳಗಿನ ಮನೆ ತಗಲ್ಲ ಪಳ್ಳಿ ದೊಡ್ಡ ಮನೆ ತಗಲು ಒಂದು ರಡ್ಡು ಸಾಲ್ ಬತ್ತಂಡ ಮಾವಿರ್ರೆ ಮಾತ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಆಪ ಪಲ್ಲೆ ಮಾತ ವಿಭಾಗದ ಸೆಮಿಫೈನಲ್ ಪ್ರವೇಶ ಆಪ ಆತ ಒಂಜಿ ಕುಸಿತ ಸಂಗತಿ ಪಲ್ಲೆ ಒಂಜಿ ಕಳಪೆ ನಿರ್ವಹಣೆ ಎತ್ತುಂದು ಆವಲಿ ನನ್ನ ಫಸ್ಟ್ ಕ್ಲಾಸ್ ಅಂತ ಬಂದ ನಾನು ಇಂಚ ತೂಡು ಸೆಮಿಫೈನಲ್ ಸಾಲು ಇಂಚಾಪ ತೂತು ಮಾತ ಗ್ರೇಡಿಂಗ್ ಕೊರೋಲಿ ಅತ್ತೆ ಅನ್ನ ಅನ್ನ ಒಟ್ಟಿಗೂ ಸುದ್ದಿ ನೀರು ಬರಪುಂಡು ಸುದ ಬರಿಟ್ಟು ಕಂಬಳ ಅಂಡ ದೊಂಬು ಮಾತ್ರ ಉಂಡತ್ತಿ ಬಾರಿ ಚುಟಿ ಮುಲ್ಪದ ದುಂಬು ಸಂಕದಲ್ಪ ಇದೆಲ್ಲ ಗೊತ್ತುಂಡ ಪೊಯ್ಯಡ್ ಕಂಬಳ ಆಪೇದನು ಪ್ರತಿ ವರ್ಷ ಉಮೇಶ್ ಸೇನೆಗೆ ಕರೆ ಮಲ್ಪನ ಕೆಲಸ ತಂಡದ ಅನ್ನಂದು ದುಮ್ಮದು ಮತ್ತೆ ಮೂಜಿ ಕಂಬಳ ಆಪೇದಿನಿ ಒಂಜಿ ವರ್ಷೋಡು ಅಂದಂದು ಪ್ರತಿ ವರ್ಷ ಕರ ನಿರ್ಮಾಣ ಮಾಡ್ತದ್ದು ಆ ಬೆಚ್ಚ ಪೊಯ್ಯದ ಮಿಚ್ಚ ನಡತ್ತದ್ದು ಭಾರಿ ಕಷ್ಟ ಬರ್ತದೆ ಮಲ್ಪಂಜನ ಭಾರಿ ಕಂಬಳ ಆಪೇದಿ ನಂದಪ್ಪ ಇತ್ತೆ ಒಂಜಿ ಕರೆ ಪೊರ್ಲ ಆತಂಡು ಪರ್ಮನೆಂಟ್ ಕರೆ ಆತಂಡು ಅದೇ ಅಂದ ಪೂರ್ಣದ ವ್ಯವಸ್ಥೆ ಆತಂಡು ಅಣ್ಣ ಬಲೆ ರಡ್ಡು ಬಲ್ದಕ್ಕಲ್ಲ ಬಲೆ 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 ಬಲೆ
ತಡ ಮಲ್ಪಡ್ತಿ ಅಂತ ಸಹಕಾರ ಕೊರಡು ಒಟ್ಟಿಗೆ ಬರೋಡು ಬಲೆ ಲೆತ್ತೇನೆ ವಿಜಯ ಕರಟೆ ಮರಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನೆಲ್ಲೂ ವಿಕ್ರಮ ಕರಟೆ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ನೆಲ್ಲೂ ಇವ್ರು ತಡ ಮಲ್ತಾರ ಹಲೋ ಅಣ್ಣ ರಡ್ಡು ಪಾಲ್ತಕ್ಲ ಜಾಗ್ರತ ಮಲ್ತೋನಿ ಏರು ಉಂತವ್ರ ಫಣ್ಣಲ್ಲಿ ಬಂತವಡು ಆಯ್ಜಿ ಆಪುಜಿ ಮನ್ಪ ಪ್ರಶ್ನೆ ಇದ್ದೇರು ಸರಿ ಮಲ್ಪ್ಲೆ ಅಣ್ಣ ರಡ್ಡು ಪಾಲ್ತಕ್ಲ ಜಾಗ್ರತ ಮಲ್ಪೋಡು ಸಾಕಾರ ಕೊರ್ಲಂಚರು ಉಂತವ್ರ ಪಣ್ಣಲ್ಲಿ ಬಂತಲೆ ವಾಯು ಇಲ್ಲಿ ಪೋಡು ಬಲೆ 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 ಚೂರು ತಡಾಣೊಂದು ಮಾತ್ರ ಅವೇ ಅದೇ
ಓಡ್ತೇರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನೆರಲು ವಿಜಯ ಕರೆಟ್, ಹಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ಲ ವಿಕ್ರಮ ಕರೆಟ್. ನಾವಿದ್ದ ಎಲ್ಲಿ ವಿಭಾಗದಲ್ಲಿ ಸ್ಪರ್ಧೆ ವಿಜಯ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ವಿಜಯ ಕರೆಟ್ ಬತ್ನ 12:80 13:41 ವಿಕ್ರಮ ಕರೆ. ಮೊಗರುಗುತ್ತು ಋಷಿ ಶೆಟ್ಟನ ಒಂಜಿ ನಂಬದಲ್ಲಿ ವಿಜಯ ಕರೆಟ್ಟುಲ್ಲ. ತಿಂಗಳಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣೆರ್ನೆಲ್ ವಿಕ್ರಮ ಕರೆಟ್ಟುಲ್ಲ. ಒಂಜಿ ಸಾಲ್ ಬತ್ತಂಡ ಮತ್ತೆ ಮಾತ ವಿಭಾಗದಲ್ಲ ಸೆಮಿಫೈನಲ್ ಪ್ರವೇಶ ಆಪೇರೆ ಅಂದ ಬಲ್ಲುದ ಎಲ್ಲ ವಿಭಾಗದಾಗ ಬರ್ತೀರಾ ಮಾವ್ರೆ? ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದಾಗಲ್ಲ ನಿಗ್ರೆ ಅರ್ಧ ಗಂಟೆ ಅದನ್ನು ಫಂತ ಅಣ್ಣ 2 ನಿಮಿಷ ನಾಡ್ದು ಎಲ್ಲಿ ಒಂದು ಸಾಲು ಮಾತ್ರ ಬಾಕಿ ಆಯ್ತವರಿಗೆ ಬಲ್ಲದ ಎಲ್ಲಿನ ಸಾಲಣ್ಣ ಬಲ್ಲದ ಎಲ್ಲಿ ಸಾಲಿಗೆ ಇಡ್ಬಾರ ಪತನ್ ಬರೋಡು ಕರೆಕ್ಟ ಉಲಾಯ್ ಬಲ್ಲೆ ತಡ ಮಲ್ಪರ ಬಡ್ಚಿ ಮೊಗರ್ ಗುತ್ತರಿಸಿ ಶೆಟ್ರನ ಮಂಜನ್ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರ್ನ ಎರ್ಲು ಅಣ್ಣ ಈ ಸಾಲದ ಬೇರೆ ಬಲ್ಲದ ಎಲ್ಲೆರಲು ಬರಡು ತಡಮಲ್ಪರ ಬಲ್ಲಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ ಮಂಜನ್ ನಂಬರ್ದಲ್ಲಿ ಎಲ್ಲ ಕೊಳಕೆ ಇರುತ್ತವ್ರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡೆಗಳ ವಿಜಯ ಕರೆಟ್ ಮೊಗರುಗುತ್ತು ಋಷಿ ಶೆಟ್ಟನ ಒಂಜಿ ನಂಬರ್ದ ವಿಕ್ರಮ ಕರೆಟ್ ತಿಂಗಳಾಡಿ ಬಾಲಯ ರೋಷನ್ ಬಾಳಪ್ಪ ಸುವರ್ಣರ್ನ ಬಲ್ದಲ್ಲಿ ಹಾಕ್ಲು ಬರ್ತೀರಾ? ಚೊಕ್ಕಾಡಿ ಕಟ್ಪಾಡಿ ಕೊಳಕೆ ರೊತ್ತೂರು ಕೊಯ್ಲ ತಿಮರಗುಡ್ಡೆ ಮೂಡುಬಿದ್ರೆ ಹೊಸಬೆಟ್ಟು
ಕೈದರ್ತೀರ ಅಂಚಿಡ್ದು ಅಂದ ಅವು ಕೊಳಕ್ಕೆ ದಾಖಲ ದಿಪ್ಪೋಡು ಕೈದರ್ತಾನ ಮತ್ತೆ ಚೊಕ್ಕಾಡಿ ದಾಖಲೆ ಬರೋಡು ಆಪಜಿನ ಆಪ್ಲಾಗ ಮಲ್ಪೊಡಿಗ್ಲಿ ಏರು ಉಂತವಳು ಸರಿ ಮಲ್ಪೊಡ ಸಾಕಾರ ಕೊರೋನಿಕ್ಲು ಪ್ರತಿ ಬರ್ತದೆ ಎಂಚಿನಣ್ಣ ಉಂತ ಸಾಕಾರ ಕೊರ್ಲೆ ಬಲೆ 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 ನಾನಾರ ಬುಡ್ಪ್ಲೇಕ ಬಲೆ ಅವ ಬಲೆ ಬತ್ತಿ ಗುಡ್ಲಿಗೆ ಆಪಜಿಂದ ಅಂಡ ಅಂದ ಪವಂಜ ಅಬ್ಬ ಅವು ಹೊರ ಪನ್ನೊಂದು 10 ಸರ್ ಮುಕ್ಕಲು ಗಂತರು ಅಂತಾರೆ ನಿಖಿಲಿ ಫಿರಬಾಯ ಒಂದಲೊಂಜಿ ಕ್ರಮನಾ ಓ ಒಂದಲ ಒಂಜಿ ಕ್ರಮನಾ ಮುಕ್ಕಲು ಗಂತಡು ಅಂತದೇರು ಒಂಜಿ ಬಾಲ್ ದಾಖಲೆ ಬೊಕ್ಕಂಜಿ ಬಾಲ್ ದಾಖಲೆ ತಿರ್ಗಾದ ಫಿರಬೋತಾರೆ ಅಡೆಗೆ ವಿಜಯ ಕರಟೆ ಮೊಗರಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದ ವಿಕ್ರಮ ಕರಟೆ ತಿಂಗಳಾಡಿ ಬಾಲ ಮೊಗರಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರಟೆ ತಿಂಗಳಾಡಿ ಬಾಲ ರೋಷನ್ ಬಾಲಪ್ಪ ಸುವರ್ಣರಲು ವಿಕ್ರಮ ಕರಟೆ ವಿಜಯ ಕರೆತ್ತ ಮೊಗರಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ 1207 1298 ವಿಕ್ರಮ ಕರೆ ನಾವೆರ್ದ ಎಲ್ಲೇ ವಿಭಾಗೋಡು ಅಜಿಪತ್ತ 5 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ 4 ಜತೆಯಲ್ಲೂ ಕೂಟೋಡು ಬರಿದ್ದೀರಿ ಸೆಮಿಫೈನಲ್ ದ ಜತೆ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ನಕರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರರು ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಬರವಾದ ಬೆಳ್ಳಾರೆ ದಕ್ಕಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರರು ಮೊಗರುಗುತ್ತು ಋಷಿ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಬರವಾದ ಮೊಗರು ದಕ್ಕಲು ದಯದಿದ್ದು ಬರ್ಪಾರ ಚೊಕ್ಕಾಡಿ ದಕ್ಕಲು ಕೊಳಕೆ ದಕ್ಕಲು ಬರ್ತಾರ ಕರೆಕ್ಟ್ ಒಳ್ಳೆ ರೀ ಗಂತಲು ಉಂತಾತ ನನ್ನ ಬಲ್ಲೊಂಜಿ ಪಗಾರ ಮಾತ್ರ ಬಾಕಿ ಪದ್ರಾಡು ಜತೆ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ ಸೆಮಿಫೈನಲ್ ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರಟುಲ್ಲ ವಿಜಯ ಕರಟಿ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರಿಲ್ಲ ವಿಕ್ರಮ ಕರಟಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ಮಂಜುನಾಥೇರೆ ವಿಜಯ ಕರಟಿತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಿಲ್ಲ ಗಿಡ ಬೇರೆ ಕೊಳಕ್ಕೆ 20 ನಂದೇರ್ ಹೊರತುಗೂ ಇನ್ನಿತ ಕೂಟದ ಸುರುತ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಡಿಪ್ಪನಗಳು ಚೊಕ್ಕಾಡಿದ ಕೊಲ್ಲ ಕೊಳಕ್ಕೆ 20 ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ ಕಂಬಳ ಕ್ಷೇತ್ರಡು ಅವೇತೋ ಸಾಧನೆ ಮಲ್ತನ ಪುದರ ಯಾರನ್ನ ತೀರ್ಥರೂಪರ್ನ ಕಾಲುಡಿಂಚಿಲ ನಾವೇರ್ದ ಮಲ್ಲ ವಿಭಾಗಡು ಅಡ್ಡಪಲಾಯ್ದ ವಿಭಾಗಡು ಇರ್ಲೇನ್ ಕಟ್ಟದ ಸಾಧನೆ ಮಲ್ತನಗಳು ಸರಿಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ಕಂಬಳ ಕ್ಷೇತ್ರಡು ಇರು ಕಟ್ಟದ ಬಹುಮಾನ ಪಡೆದು ಬತ್ತಿನಂಚಿನ ಇಲ್ಲದ ಯಜಮಾನರು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅನ್ರು ಕೊಯ್ಲ ತುಮಾರಗಡ್ಡೆ ಮೂಡಬಿದ್ರೆ ಹೊಸಬೆಟ್ಟು ಬರೋಡು ಪಲ್ಲೆ ಮುಂದುವರಿಸಾರೆ ರವೀಂದ್ರಣ್ಣ ಓ ಮುಂದುವರಿಸಲಿ ಆನಂದ್ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಶಿಸ್ತು ಸಮಿತಿದ ಅಧ್ಯಕ್ಷರಾದ ಕಂಬಳಗೂ ಅಡಚಣೆ ತೊಂದರೆ ಬರ್ನಾಗ ಮಂಚು ಉಂಡು ಉಂಟು ಅವೇ ನಿವಾರಣೆ ಮಲ್ಪುರ ಅಲ್ಪ ವಿಶೇಷ ಪಾತ್ರ ವಹಿಸಿನ ಎಲ್ಲ ಯಜಮಾನರು ಆದಿಪ್ಪನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡನ್ನ ஒரு ಉದ್ಯಮಿಯಾದ ಇನಿ ಕಂಬಳ ಕ್ಷೇತ್ರ ವಿಶೇಷ ಕೊಡುಗೆ ಕೊಡ್ತನಾರು
ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ ಬಲ್ಲುದ ಎಲ್ಲಿಯ ವಿಭಾಗದಿರ್ಲು ವಿಜಯ ಸೆಮಿಫೈನಲ್ ದಸ್ಪರಟ್ಟು ವಿಜಯ ಕರೆಟುಲ್ಲ ಈ ವರ್ಷದ ಸುಮಾರು ಆಜೇಲು ಕುಟ್ಟುಡ್ದು ನಿರಂತರ ಒಂದನೇ ಬಹುಮಾನದ ತೀರ್ಪಾಡಿನ ಬತ್ನಾಗಲು ಬಲ್ಲುದ ಎಲ್ಲಿಯ ವಿಭಾಗಡು ಚೊಕ್ಕಾಡಿ ಅನ್ನನ್ನು ಕೊಳಕೆ 20 ಆನಂದರು ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ಹಿರಿಯ ಓಟಗಾರರು ಬಹುಶಃ ಕೊಳಕೆ 20 ಆನಂದರಿಗಳ ಒಂದು ಅವಿನಾಭಾವಿನ ಸಂಬಂಧ ನಿರಂತರವಾದ ತನ್ನ ಎಲ್ಲಿಯ ಪ್ರಯಾಣ ಕಂಬಳದ ಯಾನ ಪ್ರಯಾಣ ಮಲ್ತನಾರು ಕೊಳಕೆ 20 ಆನಂದರು ಕೊಳಕೆ 20 ಏರ್ಲೆ ನೊಟ್ಟು ಬಲ್ಪಗಾರ್ಲೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರು ஒரு ಉದಯೋನ್ಮುಖ ಏರ್ಲೆನ ಯಜಮಾನ್ರು ಇಂಚಪ್ಪದ ಸುಮಾರು ಒಂಜಿ 40 ವರ್ಷದ ಇಂಚಿ ಕಂಬಳ ಕ್ಷೇತ್ರುಡು ಎಲ್ಲಿ ವಿಭಾಗದ ಏರ್ಲೆನ್ ಕಟ್ಟದೆ ನಿರಂತರ ಪಾಲ್ಪಡೆದು ಇಂಚಪ್ಪದ ದಿನಗಳು ನಿರಂತರ ಬಹುಮಾನ ಪಡೆದು ಬತ್ತನ ಏರ್ಲೆನ ಯಜಮಾನರು ಕಟಪಾಡಿ ಕಂಬಳದ ವಿಶೇಷ ಜವಾಬ್ದಾರಿ ತೊನ್ಯಾರು ಇಂಥ ಕುಟ್ಟುಡು ಫೈನಲ್ ಪ್ರವೇಶ ಮಲ್ಪರೆ ಬಲ್ಲುದ ಇಲ್ಲಿಯೇ ಬಾಗುಡು ಸ್ಪರ್ಧೆಡು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದಿರ್ಲು ವಿಕ್ರಮ ಕರೆಟುಲ್ಲ ಬೈಂದೂರು ಮಂಜುನಾಥ ಈ ಎಲ್ಲಿನ ಗಿಡಪ್ಪನ ಉದಯೋನ್ಮುಖ ಓಟಗಾರ ಈ ಸಾಧವರಿಗೆ ಕೊಯ್ಲ ತೊಮರಗಡ್ಡೆ ಬೆಳ್ಳೆಪ್ಪ ಗೌಡ್ರೆಲ್ಲ ಮೂಡಬಿದ್ರೆ ಹೊಸಪೇಟೆ ಏನು ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸಾನಿಲ್ಲೇರೆಗ್ಲ ಐತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಒಂಜಿ ಸಾಲು ತಯಾರಾದಿ ಮರಕೂರ್ದಾಗುಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಏ ಐತ ಬೆರಿಕ್ ಒಂಜಿ ಅಡ್ಡಪಲ ಇದಾಗುಲು ಬರೋಡು ಏರಾವು ಏರ್ಲಾವು ಮೋರ್ಲಗಿರಿ ಶಾಳುವರೆಗ್ಲ ಕೆರೆಕೋಡಿ ಗೊತ್ತು ಬಿಯಪ್ಪಾದ ಶೇಖರ ಪೂಜಾನ ಒಂಜನ್ನ ಬರ್ದಿರಲಿಲ್ಲ ತಯಾರಾದಿ ಪೋಡು ಐತ ಬೆರಿಕ ಬಲ್ಲುದ ಕುಡಂಜಿ ಸಾಲು ಪದವ್ ಕಾನಡ್ಕ ಫ್ಲೇವಿಡ್ ಜೋಜನ್ನ ಒಂಜನ್ನ ಬರ್ದಿರಲಿಲ್ಲ ಮಾಳಾನಂದಿಲ್ಲ ಶೇಖರ್ ಎ ಸೆಟ್ರನ ಇರ್ಲಾಗಿಲ್ಲ ಐತ ಬೆರಿಕೆ ಅಡ್ಡಪಲದ ಕುಡನ್ ಸಾಲು ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿ ಇರ್ಲಾಗಿಲ್ಲ ಹಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಸೆಟ್ರನ ಒಂಜನ್ನ ಬರ್ದಿರಲಿಲ್ಲ ಐತ ಬೆರಿಕ್ ನಾವೇರ್ದ ಮಲ್ಲ ನಾವೇರ್ದ ಎಲ್ಲಿ ಮತ್ತೆ ಬರ್ಪುಡು ಪೂರ ಅವು ಬರ್ಪುಡು ಬರೋದು ಇಪ್ಪುಡು ಐತ ನಾವೇರ್ದ ಎಲ್ಲಿ ಐತ ಸಾಲ ನಿರ್ಣಯನ ಗೊತ್ತಾಪು ಅದೇ ಇರಗ ಎದಾಗ ಮತ್ತಂದು ಒಂದು ವ್ಯವಸ್ಥೆ ಮಲ್ಪರ ಉಂಡು ನನ್ನ ಎದ್ದಾಗ ಅಂದ್ಕೇನ್ರಜ್ಜಿ ಅಂದು ಏರೆಗಂದು ಗೊತ್ತಾಯ್ಬಿಟ್ಟಿಗೆ ಪುರ್ತುಂಡದನ್ನ ಎನ್ನರಜ್ಜಿ ಚೆಕ್ ಹೌದಾಲಜ್ಜಿ ಪಾತ್ರ ನಿಜ ಇರ್ಲೇನ ತಯಾರು ಮಲ್ದಿ ಓಡು ಅಂದ ಸೆಮಿಫೈನಲ್ ಗನ ಬರೋಡು ಲೆಪ್ಪರ ನಿಜ ಅಖಿಲೆ ಬರೋಡು ಅಂದಂದು ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸೆಮಿಫೈನಲ್ದ ಕರ ನಿರ್ಣಯ ಜತೆ ನಿರ್ಣಯ ಮಲ್ತೀರಿ ಅಂದ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿಗಳ ಬೆಳ್ಳಾರೆ ಕುಂಟುಮುನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿನ ಒಂಜಿನ ನಂಬರ್ ಇರ್ಲಿಲ್ಲ ವಿಜಯಕರ ನಕ್ರೆ ದಗಲಿಗೆ ವಿಕ್ರಮಕರ ಬೆಳ್ಳಾರೆ ಕುಂಟುಮುನಿ ಗೊತ್ತಾಗಲಿಗೆ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಮುಗೇರು ಗುತ್ತು ರಿಷಿ ಶೆಟ್ಟಿನ ಒಂಜಿನ ನಂಬರ್ ಇರ್ಲಿಗೆ ವಿಜಯಕರ ಮುಗೇರು ಗುತ್ತುಗೂ ವಿಕ್ರಮಕರ ಮರೋಡಿ ಕೆಳಗಿನ ಮನೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಕ್ರೆ ಮಹೋದರ ನಿವಾಸದ ಇರ್ಲೇನ್ ಗಿಡಪ್ಪೀರು ಮರೋಡಿ ಶ್ರೀಧರ್ ಬೆಳ್ಳಾರೆ ಕುಂಟುಮುನಿ ಗುತ್ತು ಇರ್ಲೇನ್ ಗಿಡಪ್ಪೀರು ಒಕ್ಕಾಡಿಗೊಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ಲೆಲ್ಲ ಗಿಡಪ್ಪೀರು ಕೋರಿಂಜ ಅರುಣ್ರು ಮುಗೇರು ಗುತ್ತು ರಿಷಿ ಶೆಟ್ಟಿನ ಕೊಂಜಿ ನಂಬರ್ ತೆಲುಗುಡು ಮೊಗರು ಗುತ್ತು ರಿಷಿ ಶೆಟ್ಟಿನ ಒಂಜಿ ನಂಬರ್ಲೆ ಗಿಡಪ್ಪನಾರು ಕೋರಿಂಜೆ ಅರುಣ್ ಕುಮಾರ್ ಅಕ್ಲು ಉಂತಾರೆ ರೀ ಬಲೆ ತೂನಿ ಜಾಗ್ರತೆ ಅಂತಾನೆ ಬುಡ್ರಾಗೆ ಉಂತಾರೆ ಅಂತ
ಕೊಡ್ತೇರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡರ್ಲು ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿನ ಸೆಮಿಫೈನಲ್ ದ ಸ್ಪರ್ಧೆ ವಿಕ್ರಮ ಕರೆತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದಿರ್ಲು ಭಾಗವಹಿಸೈನ ಪದಾರ್ಡ್ ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದಿರ್ಲೇಡು ಸೆಮಿಫೈನಲ್ದ ಒಂಜಿ ವಿಭಾಗ ಫೈನಲ್ ಪ್ರವೇಶ ಮಲ್ತಾರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದಿರ್ಲು ಫೈನಲ್ ಪ್ರವೇಶ ಮಲ್ತಾರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ನಲ್ಲಿ ಗಿಡತ್ನಾರು ಬೈಂದೂರು ಮಂಜುನಾಥರ್ 12:07 12:40 ಕೊಯ್ಲತ್ತೆ ಮರಗಡ್ಡ ಬೆಳ್ಳಿಯಪ್ಪ ಗೌಡ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೂಡಬಿದ್ರೆ ಹೊಸಬೆಟ್ಟು ಏರುಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲ್ ಎರ್ನೆರ್ಲು ವಿಕ್ರಮ ಕರೆಟ್ ಇತ್ರ ಕೊಯ್ಲತ್ತೆ ಮರಗಡ್ಡ ಬೆಳ್ಳಿಯಪ್ಪ ಗೌಡ ನೆರಳಿನ ಗಿಡ ಬೇರೆ ಭಟ್ಕಳ ಶಂಕರ್ರು ವಿಜಯ ಕರೆಟ್ ಇತ್ರ ಮೂಡಬಿದ್ರೆ ಹೊಸಬೆಟ್ಟು ಏರುಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲ್ ನೆರಳಿನ ಗಿಡ ಬೇರೆ ಬೈಂದೂರು ವಿವೇಕೆರೆ ಹಲೋ ಓ ಕೊಯ್ಲದಾಗಲೇ ವಿಕ್ರಮ ಕರೆಟ್ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ದಗ್ಲು ವಿಜಯ ಕರೆಟ್ ಅದೇ ಅಂದೆ ಬಲ್ಲ ಬಿಚ್ಚ ಕೊರಿಯರ ಬಲ್ಲು ವಿಚಾರ ಅಡ್ಡ ಬಲ್ದಾಗಲ್ಲ ಆತನು ಭಾಗವಹಿಸೈನ ಪದ್ರಾಡ್ ಜೊತೆ ಇರ್ಲೇಡಿ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಬಹುಮಾನದ ನಿರ್ಣಾಯಕ ಹಂತವು ತೇರ್ಗಡೆ ಆಪನ ಚಿತ್ತಂಜು ಸ್ಪರ್ಧೆ ವಿಕ್ರಮಕರ ಕೊಯ್ಲತಿ ಮರಗುಡ್ಡೆ ಬೆಳ್ಳಿಯಪ್ಪ ಗೌಡರ್ನ ಬಲ್ಲದಲ್ಲಿ ಇರ್ಲಿ ಗಂಡ ವಿಜಯಕರೆ ಮೂಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲಿರ್ನಿರ್ಲಿ ಮಾರ್ನಾಡ್ ರಾಜೇಶ್ವರಿ ನೀರಿನ ಅಗತ್ಯ ನೀತರಿಗೆ ಬರೋಳು ವಿಕ್ರಮ ಕರೆತ ಕೊಯ್ಲತೆ ಮರ ಗುಡ್ಡೆದೇರ್ಲೇನು ಗಿಡ್ಕುವೇರು ಬಡ್ಕಳ ಶಂಕರ್ ವಿಜಯ ಕರೆಟಿಪ್ಪನ ಮುಡುಬಿದ್ರೆ ಹೊಸಬೆಟ್ಟಿ ಏರಿ ಮರ ಬರ್ಕಿದೇರ್ಲೇನು ಗಿಡ್ಕುವೇರು ಬೈಂದೂರು ವಿವೇಕೆರು 2 ಜನ ಭಾರಿ ದೂರದಾಗಲೇ ಓ ಭಾರಿ ದೂರದಾಗಲೇ ನಮ್ಮಲೆ ಕೋಣಿ ಕಂಬಲಾಗೆ ಭಾರಿ ಮುಟ್ಟದಾಗೆ ತಾ ದೇಪಂಡ ಬಡಕೈಡ್ ನಿರಂತರವಾದ ಒಂಜಿ 4 ತಿಂಗಳು ಕಂಬಳ ನಡುತ್ತೊಂದಿಪ್ಪುಂಡು ಅಂದ ಅಲ್ಲೇ ಅವುಂಡ
ಓ ವಿದ್ಯಾವೇನ್ ದಯ ಮಲ್ಪುನು ಆತಾ ಅಂದು ಬಲ್ಯತ್ತಾವು ಚೆಕ್ ಅವಳು ಈ ಪೊರ್ತುಗು ಈ ಸಾಲದ ಬೇರಿಗೆ ಬಲ್ಲದ ಮಲ್ಲೆನ ಒಂಜಿ ಸಾಲ ಆತೆ ಮಾವಿರ ಅಂದೆ ಮರಕೂರು ಭರತ್ ಭವಿಷ್ಯಾಲಿ ಅಂಡ ಮಿಜಾರ್ ಪ್ರಸಾದ್ ನಿರ ಶಕ್ತಿ ಪ್ರಸಾದ್ ಶೆಟ್ ನಮ್ಮ ಬಲ್ಲದ ಮಲ್ಲ ಒಂಜಿ ನಂಬರ್ ದಾರಲ್ಲ ಅನಾನಿಗಳಿಗೆ ಏಟದಲ್ಪ ಈ ಪೊರ್ತುಗು ತಯಾರಿಪ್ಪಡು ಬರೋಡು ಕೋಡೆಡ್ದು ಬೊಕ್ಕ ಕೊನತನ ಕಾಫಿ ಚಾನ್ ಒಂಜಿ ಟಾಂಕಿಡ್ ತಿಂಜಾದೀತಂಡ ಓ ಎಲ್ಲಿ ಹುಡುಗ ಒಂಜಿ ಮೀಂದುದಲ್ಲಿ ಅತ್ತ ನಮ್ಮನಪ್ಪ ಮೂರಾರು ಒಂಜಿ ಪುತ್ತೂರು ಬೊಕ್ಕ ಉಪ್ಪಿನಂಗಡದ ಕಂಬಳಡ್ ಒಂಜಿ ಸ್ವಯಂ ಸೇವಕವರಿ ಉಲ್ಲೇರತ್ತ ಕೋಡೆಡ್ದು ಬೊಕ್ಕ ಆರು ಕೊನತನ ಕಾಫಿ ಚಾ ಪೂರ ಒಟ್ಟುಗು ಮಲ್ದಂಡ ಓ ಓ ಒಂಜಿ ಟಾಂಕಿಡ್ ತಿಂಜಾದೀತಂಡ ಒಂಜಿ ಎಲ್ಲಿಯ ಜೋಕುಲಿಗೆ ಮೀಂದುದಲ್ಲಿ ಅಲ್ಲಿ ಇರೆ ಇತ್ತ ಕೊರಿಯರ ಇತ್ತಲ್ಲಿ ಬತ್ತೇರು ಮುಲ್ಪ ಪತ್ತೊಂದು ಬತ್ತೇರು ಇರೆ ಬಡಿತನ ಅತ್ತಾವು ಅದು ಬೆಚ್ಚೊಂಡಿಗೆಲ್ಲ ಹರಿಪನೊಂದು ಬರ್ಬೇರು ಅದು ಬತ್ತೇರು ಅಂಚೆ ಬತ್ತೇರು ಅತ್ತ ಇರೆಗಳು ಬತ್ತಿದ ನಾನು ನೀವು ಪುಗಾರಿ ಅರ್ಥ ಐಕ್ ಪಣ್ಯಾನ್ ಕೊಣಸ್ ಬೇಗ ಆರುವರೆ ಪುತ್ತೂರ್ದ ಗಮನ ತಪ್ಪಾಡ್ಬೋದಿತ್ತೇರು ಗೊತ್ತುಂಡೇರಿ ಅಂದಪ್ಪ ಅರ್ಥ ಆಪಣ್ ಪೂರ ನಂಗೆ ಗೊತ್ತಾಪಣ ವಿಷಯ ಲೆಕ್ಕ ಕಾಣದ ಒಂದು 1000 ಕಿಲೋಮೀಟರ್ ಅವು ಅಂದಂದ ನಡಿಗೆ ಬತ್ತೇರಿ ಈರ್ನಡಿಗೆ ಬತ್ತೇರು ಗೊತ್ತಾ ಪಂಡೇರು ಮಾವಿರೆಡೆ ಪಾತೆರಡೆ ಬಂಡೆ ಒಂದೇ ಮಗುಲು ತಯಾರಾಯರ ಆತನ ಆತ ಬಲ್ಲು ಪಗಾರ ಪೂರ ಆತನ ಕೊಯ್ಲು ತಿಮ್ಮರಕೊಟ್ಟೆ ಬಿಳಿಯಪ್ಪ ಗೌಡರ್ನಲ್ಲಿ ವಿಕ್ರಮ ಕರೆಟೊಲ್ಲ ಮೂಡುಬಿದಿರೆ ಹೊಸಬೆಟ್ಟಿ ಏರಿ ಮಾರ್ಬೇಕು ಚಂದ್ರಹಾಸ ಸಾಧು ಸನ್ನಿಲಿರಲು ವಿಜಯ ಕರೆಟೊಲ್ಲ ಭಟ್ಕಳ ಶಂಕರುಲ ಬೈಂದೂರು ವಿವೇಕೆರ್ಲ ಒರಿ ಕಂಬಳದ ಮಾತ ವಿಭಾಗ ಉಟ್ಲ ಗಿಟ್ಪುನಾರ ಅತೆ ಬುಕ್ಕರಿ ಲೆಕ್ಕದ ಅಭ್ಯಾಸ ಇಪ್ಪು ಆರ್ ಮಾತ್ರ ಅತ್ತ ಅಭ್ಯಾಸ ಪೂರ ಇಪ್ಪು ಅಂಚಾಕ್ಲೆ ಮುಂಡತ್ತೆ ಬಾರಿ ಬುಡ್ರಗೆ ಎರಡು ಪಲ್ದಕ್ಕೆ ಜಾಗ್ರತ ಮಲ್ಪಲೆ ಆಯ್ಜಿ ಪನ್ ನೋಡ್ಚಿ ಉಂತವರ ಪಣ್ಣಲ್ ಪುಂತೋಡು ಅವನ್ ಶಬ್ದನೇ ಕಮ್ಮಿ ಮಲ್ಪೋಡು ಬೊಡ್ನಾಗ ಪಟಕ್ಕ ಬುಡೋಡು ಬುಡಿ ಬಣ್ಣಾಗ ಬುಡೋಡಿ ಅಂದಪ್ಪ ಆತಾ ಇತ್ತ ಬುಡಪ್ಪ ಅವು ಬಲ್ಲದ ಮಲ್ಲಗ್ಲು ಗೇಟ್ ತಪ್ಪ ಮಿನಿ ಬತ್ಲೆ ಕಾಪುಂಡ ಬರಾರ ಅದು ಬರೋಡಿ ಇತ್ತು ನಂದು 10 ಸರ್ತಿ ಪಂಡದ ಅರ್ಧ ಗಂಟೆ ಪಂಡ ಅತ್ತ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಮರಕೂರ್ದಾಗಲ್ಲ ಬಲದ ಮಲ್ಲು ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಗೇಟ್ ದಲ್ಪ ಬೇಗ ಬರೋಡು ಈ ಪೊರ್ತುಗು ಬರೋಡೇ ಬರೋಡು ಅಣ್ಣ ಬರೋಡು ಬುಡ್ಪ
ಬಲೆ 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 ಪಿರವಲೆ ಒಟ್ಟಿಗೆ ಬಿಡ್ರಾಗ್ಬೇಕು ಉತ್ತಾರಣ ಒಂಚೂರು ಉತ್ತಲೆ ಅಣ್ಣಂಜಿ ರೆಡ್ ಬಾಲ್ದಾಗಲ್ಲ ಸೆಮಿಫೈನಲ್ದ ಸ್ಪರ್ಧೆ ಭಾರಿ ಪೊರ್ಲೋಡು 4 ಇರಲ್ಲ ಸರಿ ಕೈಟ್ ಉತ್ತುಬ ಬಿಡ್ರಾಗೆ ಉಂತವರ ಪನ್ನೆಲ್ ಪುಂತೋಡನ್ನ ರೆಡ್ ಪಲ್ದಕ್ಲ ಸಾಕರ ಕೊರಡು ತಲೆ ಕೊಯ್ಲತಿ ಮರಗಡೆ ಬೆಳ್ಳಿಯಪ್ಪ ಗೌಡರನೆಲ್ಲ ವಿಕ್ರಮ ಕರೆಕ್ಟ್ ಮೂಡಬಿದ್ರೆ ಹೊಸಬಿಟ್ಟು ಏರಿ ಮಾರಬಾರ್ಕ ಚಂದಾಸ ಸಾಧು ಸಣ್ಣ ವಿಜಯ ಕರೆಕ್ಟ್ ಬಲ್ಲದಲ್ಲಿ ವಿಭಾಗದಲ್ಲ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ವಿಜಯ ಕರೆಕ್ಟ್ ಬತ್ತನ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರಬಾರ್ಕ ಚಂದ್ರಹಾಸ ಸಾಧು ಸಣ್ಣ ವಿಜಯ ಕರೆಕ್ಟ್ ಬತ್ತನ 12:41 ವಿಕ್ರಮ ಕರೆಕ್ಟ್ ಬತ್ತನ 12:66 ಬಲ್ಲದೆಯಲ್ಲಿ ವಿಭಾಗದ ಇನ್ನಿತ ಕೂಟೋಡು ಭಾಗವಹಿಸೋಣ 16 ಜತೆ ಇರಲಿಡಿ ಕುಡಂಜಿ ಫೈನಲ್ ಪ್ರವೇಶ ಮಲ್ತೇರೆ ಮೂಡುಬಿದ್ರೆ ಹೊಸಬಿಟ್ಟು ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸಲ್ಲೆನೆಲ್ಲೋ ಅಣ್ಣ ಮನಸ್ಸಿತ್ತ ನಗಲುಂಜಿ ಚಪ್ಪಾಳೆ ಬಟ್ಲೆನ್ನ ಕೋಡೆ ಕರೆಕ್ಕೆ ಜತ್ತದ ನೇರ್ಲು ಇನಿ ಸೆಮಿಫೈನಲ್ ಬಹುಮಾನದ ಹಂತಕ್ಕೂ ತೇರ್ಗಡೆ ಆಗ್ತಾರೆ ಫೈನಲ್ ಪ್ರವೇಶ ಮಾಡ್ತಾರೆ ಮೂಡುಬಿದ್ರೆ ಹೊಸಬಟ್ಟಿ ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸಲ್ಲೆನೆರ್ಲೇನೆ ಬಲ್ಲುಡುಗಿಡ್ತಾರೆ ಬೈಂದೂರು ವಿವೇಕರ್ ಬಲ್ಲದಿಯಲ್ಲಿ ವಿಭಾಗದ ಫೈನಲ್ ದ ಕರೆ ನಿರ್ಣಯ ಮಲ್ಪರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ ಒಂಜಿನ ನಂಬರ್ ಪರವದು ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ಮೂಡುಬಿದ್ರೆ ಹೊಸಬಟ್ಟಿ ಏರಿ ಮಾರ್ಬರ್ಕ ಚಂದ್ರಹಾಸ ಸಾಧು ಸಲ್ಲೆನ ಏರೇನು ಪರವಾದ ಮೂಡುಬಿದ್ರೆ ಹೊಸಬಟ್ಟಿ ಏರಿ ಮಾರ್ಬರ್ಕದಾಗಲ್ಲ ಬರ್ಪರ ಇತ್ತೆ ವಿಷಯ ಪೂರ ಅಂದ ಅವು ಬತ್ತಿಜೇರತ ಮುಕುಲ್ದಾನೆ ಬತ್ತಿಜೇರಿ ಬರೋಡಿಕ್ತಂಡಿ 10 ಸರ್ತಿ ಲೆತ್ತ ಅಂದೆ ಮರಕ್ಕೂರು ಭರತ್ ಭವಿಷ್ಯ ಎಂಡಗಲ ವಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜನ್ ನಂಬರ್ದಲ್ಲಿ ಸಾಲಣ್ಣ ಅರ್ಧ ಗಂಟೆ ಮುನಿಕಲೆ ಸಾಲ್ ಬಂತ ದಾಯ ಬತ್ತಿಜಾರೆ ದಾದ ಕಂಬಲ ಬೇಗ ಮುಗ್ಗಿನ ಮನಸ್ಸಿಜ್ಜ ಅದು ಮನಸ್ಸು ಎಂಚನ್ ಸಾಕು ಬೊಕ್ಕ ಪನ್ಪಿಡ್ ದಾಯ್ತಾ ನಿಗ್ಲಿ ಏತು ಪೊರ್ತುಂದು ಕೇನ್ನಲ್ಲ ಉಂಡು ಅಣ್ಣ ದಾದ ಅಂಡ ಸಮಸ್ಯೆ ಇತ್ತು ನಂದ ಎಂಗ್ಲಿಗೆ ಭಾರ್ಯಾತಿ ಅಡ್ಜಸ್ಟ್ಮೆಂಟ್ ಇಲ್ಲ ಮಲ್ತದ ಅದೇ ಮಾವ್ರೆ ಮಧ್ಯೋಗ ಅಡ್ಡಬಲ ಇದಾಗಲು ಕುಡಂಜಿ ವಿಭಾಗದಾಗಲು ನನಂಜಿ ವಿಭಾಗದಾಗಲು ಗಿಡಪ್ಪನಾಗಲ್ಲ ಸಮಸ್ಯೆ ಪೂರಾ ಸಮಸ್ಯೆ ಎಲ್ಲ ಉಂಡು ಆತಾ ಆಂಡಲ್ ಈ ಸಮಸ್ಯೆ ಕರೆಕ್ ಬರ್ಪುರ ಈ ಒಂಜಿ ಸಮಸ್ಯೆ ಮುಗಿಜಾತ ಅದೇ ನೀಕ್ ದಾದಂಡಲ್ಲಿ ಈರಂಜಿ ಮರ್ದು ಬಲ್ಪಡೆ ಮಾವುದು ನಾನು ಮರ್ದು ಬರ್ದಾಂಡು ಮಿಜಾರ್ ಪ್ರಸಾದ್ ನಿಲ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರುಲ ಮರಕೂರು ಭರತ್ ಭವಿಷ್ ಸಾಲೆ ಅಂಡ್ರಲ್ಲ ನಮ್ಮ ಕಾಲಿ ಇತ್ತಲೆಪ್ಪನ ಹತ್ತು ಬಿದ್ದೀರೆ ಇತ್ತೆ ಮಾವ್ರೆ ನಾಯರದಲ್ಲಿ ಅಡ್ಡ ಫಲದ ಸಾಲ ದುಮ್ಮ ಪಂತನಮ್ಮ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ದುಮ್ಮ ಪಂತಂಡು ಇತ್ತೆ ಕೆಲವು ಸರ್ತಿ ಲೆಪ್ಪನ್ನ ಮಾವ್ರೆ ಓ ಒಂಜಿ ಪಾಲ್ದಾಗಲ್ಲ ಬರ್ಪಿದ್ದೀರಿ ಆತಾ ಇದು ಒಂಜಿ ಪಾಲ್ದಾಗಲ್ಲ ಇದ್ದೀರತ್ತ ದಾದನ್ ಪನ್ಪನ ಪನಿ ಒಂದು ಖಂಡಿತ ರಡ್ಜನೆಲ್ಲ ಒಟ್ಟಿಗೆ ಪಾತಿರಂದ್ರೆ ಅಣ್ಣ ಮರಕೂರ್ದಾಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಬಲ್ಲದ ಮಲ್ಲು ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ನಿಗಲೆಗೆ ಕರೆ ಕಾಲೆಂಡು ದಯದೀದು ರಡ್ಡು ಪಾಲ್ದಾಗಲ್ಲ ಬರಡು ಕರೆ ಕಾಲಿಯಣ್ಣ ಮಲ್ಲತ್ತ ಈ ಪುರ್ತೋಗ್ಲಿ ಇರುಪತ್ತೊಂದು ಬರೋಡು ದಾದ ಒಂದು ಈ ಪುರ್ತು ಇಂಚ ಮಲ್ಪ ಸರಿಯೊಂದು ಅದು ಕರೆ ಕಾಲಿ ಉಂಡು ಪನ್ಪುಂದಾಯ ಬಂದಾಗ ನಮ್ಮ ಬಾತ ಅಡ್ಜಸ್ಟ್ಮೆಂಟ್ ಮಲ್ತದ್ದು ಈ ಪೊರ್ತುಗಾಗಲೆಗೆ ಸ್ಪರ್ಧೆ ನಿರ್ಧಾರ ಬಲ್ಲ ಮೊಗಲಿನ ಸಮಸ್ಯೆ ಇತ್ತಿರಂದ ನನೊಂಜೆ ಮೊಕ್ಕಲೆ ಬೇರೆ ಸಾಲ ಲೆವ್ದೋಲೆತ್ತ ಹಲೋ ಓ ಸಮಸ್ಯೆ ಇತ್ತು ನಾನು ಇತ್ತೇನೆ ಒಂಜಿ ಗಂಟೆ ತುಂಬ ಪಂತರತ್ತ ಸಾಲು ಅಕ್ಲೆ ಗೊತ್ತುನತ್ತ ಸಾಲು ಅಂದೆ ಸಮಸ್ಯೆ ಇತ್ತೆ ಪಂಪ ಅತ್ತತ್ತ ಇತ್ತೆ ಸಮಸ್ಯೆ ಇತ್ತವು ಇತ್ತೆ ಈ ಪೊರ್ತು ನಮ್ಮ ಬೇತಾರೆ ಸಾಲ ಲೆಪ್ಪರ್ಲ ಗೊತ್ತು ಲೆತ್ತೆ ಬಿಟ್ಟು ನಿಗ್ಲಿ ಇತ್ತೆ ಲೆಪ್ಪರ್ನ ಅಕ್ಲೆ ಪಂಡ್ರಾಂಡ್ ಅನ್ನ ಅಡ್ಡಪಲ್ಲದ ಸ್ಪರ್ಧೆಗೆ ಮೋರ್ಲದಾಗಲ್ಲ ಕಿರುಕೋಡಿ ಗುತ್ತದಾಗಲ್ಲ ಬರಡಣ್ಣ ಈ ತೋರ್ತು ಕಮ್ಮಲ ಬಾರಿ ಅಂತೇಳಿ ಫಾಸ್ಟ್ ಬಂದಿತ್ತೇನೆ ವೇಗೋಡು ಅಂತೇನೆ ಈ ಪೊರ್ತು ನಾನು ಇಂಚೆಂಚ ಅವನ್ ಫಂಡ್ ನಮ್ಮ ಫಂಟ 1 ಗಂಟೆ ಇತ್ತು ಫೈನಲ್ ದೊಡ್ಡ ಜಪ್ಪ ಹೊಡೆದು ಬತ್ತ ಲೆಕ್ಕಾಚಾರ ಇತ್ತ
ಈ ಪೊರ್ತು ಇಂಚ ಮಲ್ತಾನೆ ಇಂಚ ಮುಂದಕ್ಕೆ ಸಹಕಾರ ಪನ್ಪಣ್ಣಮ್ಮ ಅಣ್ಣ ಈ ಸಾಲದವರಿಗೆ ಅಡ್ಡಪಾಳ್ಯದ ಸಾಲದಕ್ಕೆ ಒಂಜಿ ಅಡ್ಡಪಾಳ್ಯದ ಸಾಲದಕ್ಕೆ ತಯಾರವಡಣ್ಣ ಮೋರ್ಲ ಕೆರೆಗೋಡಿ ಗೊತ್ತು ಬಲ್ಲದ ಮಲ್ಲ ಸೆಮಿಫೈನಲ್ ಸಾಲು ಸೆಮಿಫೈನಲ್ ಸಾಲ್ಗೆ ನಮ್ಮ ಇಂಚೆ ಮಲ್ಪ ಸರಿಯತ್ತೆ ಸಹಕಾರ ಕೊರಡು ಎರಡು ಪದ್ದಂ ಬರಡು ದಾದೊಂದು ಏಪ ಸಾಲು ಬಂತ ನಿಗ್ಲಿ 1 ಗಂಟೆ ನುಮ್ಮು ಅಂತ ನಿಗ್ಲಿ ಸಾಲು ಆ ಪೊರ್ತು ಏರೆಗೆ ಸಾಲು ಮಾಡಿದೆ ಒಂದು ಸರಿಯಾ ನಿಗ್ಲಿ ಇಂಚೆ ಮಲ್ಪಣ ಇಂದಕ್ಕೆ ಸಹಕಾರ ಪನ್ಪಣ್ಣಮ್ಮ ಹಲೋ ಓ ಉಮೇಶ್ ಮಾಮೇರ್ ಬನನುಲ್ಲೇರು ತಾನೆ ಒಂದು ದಾನೆ ಕತೆ ನಮ್ಮಲ್ಲ ಅವೇ ಬನ್ಯ ದಯಪಂಡ ಉಮೇಶ್ ಮಾಮೇರಿ ಕಮಲ ಇನಿ ಅತ್ತೆ ಅಂದಪ್ಪ 25ನೇ ವರ್ಷ ಕಮಲದ ಒಂದು ಉಸ್ತುವಾರಿ ವಹಿಸ ಒಂದು ಇತ್ತೆ ಈ ಕಮಲದ ಗೌರವಾಧ್ಯಕ್ಷರ ಒಂದಿತ್ತು ಉಸ್ತುವಾರಿ ದಾಯ್ತ ಆ ಕಮಲದ ಕಥೆ ಮೆನಿಕೆಂಡ ಅವು ತೂಯಿನಾಗೆ ಅಲ್ಪ ತೂಯಿನಾಗ ಗೊತ್ತುಂಟು ಪುರ ಅಂದೆ ಅಂಚಂದಕ್ಕೆ ಈ ಪೊರ್ತು ಕರೆ ಕಾರಿದಿ ಪುರ ಸರಿ ತನ್ನ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೆ ಮರ ಕೂರ್ದಾಗಲ್ಲ ಮಿದಾರ್ ಪ್ರಸಾದ್ ನಿಂದಾಗಲ್ಲ ಏತ್ ಪೊರ್ತು ಉಡ್ದುಂಬಲ್ ಎತ್ತವಂತ ಅಂಜಂದ ಐತ ಬರೀಗ ಅಡ್ಡಬಲದಾಗಲ್ಲ ಮೋರ್ಲದಾಗಲ್ಲ ಕೆರೆ ಕೊಡಿ ಗುತ್ತದಾಗಲ್ಲ ಅನ್ನ ನಿಗಲಿ ತಯಾರಿ ತರ ನಿಗಲ್ಲಾವ್ ಬರಡು ಮೂಡಬಿದ್ರೆ ಹೊಸಬೇಟಿ ಏರಿ ಮಾರು ಬರ್ಕೆ ತಗಲಿ ಬಲ್ಲಣ್ಣ ಅಣ್ಣ ಮರಕೋರುದಕ್ಕಲ್ಲ ಮಿಜಾರ್ದಕ್ಕಲ್ಲ ಬರ್ಬರೈಚಾರ ಬಲ್ಲೆ ನಿಖಿಲ್ ದಾದಂದು ಬರ್ಲ ದಾದೆ ಅಂತು ಸೆಮಿಫೈನಲ್ ಸಾಲದರ್ಲು ಬರ್ಪಜ ಉಂಡ ಅರ್ಥ ಉಂಡ ಅಗಲ್ನ ಖುಷಿ ಅನ್ನಗ ಬರ್ಪುನು ಎಂಚಿನ ಖುಷಿ ಅನ್ನಗ ಬರ್ಪುನು ಏನಾಗ ನಮ್ಮ ರಾತ್ರಿ ಪಕ್ಕಲ್ ಈ ನಮ್ಮನೆ ಮಂತೀನಿ ಇಜಿನ ಒಂಜಿ ಮನುಷ್ಯಂಡಲ್ಲ ಬರ್ತದೆ ಎಂಗಲ್ ಇಂಚೂರು ಸಮಸ್ಯೆ ಉಂಡು ಒಂಜಿ ಬೇತೆ ಸಾಲ್ ಮಲ್ಪಿ ಅವಲ ಇಜ್ಜಿ ಬಳಿ ಬಳಿ ರೆಡ್ ಬಾಲ್ದಕ್ಲ ಬಳಿ ಬತ್ತಾರಾ ಬತ್ತೀರಿ ಒಂಜಿ ಬಾಲ್ದಕ್ಲ ಬರೋದಿಲ್ಲೇರು ಇತ ರಡ್ಡು ಬಾಲ್ದಾಗಲ್ಲ ಇಜ್ಜರತ್ತೆ ಪ್ರಕಾಶರೇ ಅನ್ನ ಅಡ್ಡಪಲದ ವಿಭಾಗದ ಅಂಡಲ್ ಬಲೆ ಮರ ಕೂರ್ದಾಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಮೋರ್ಲದಾಗಲ್ಲ ಕೆರೆಕೋಡಿ ಗುತ್ತದಾಗಲ್ಲ ಪದವು ಕಾನಡ್ಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಒಂಜಿ ಕೋಡೆ ರಾತ್ರಿ ಮಂಜೊಟ್ಟೆಡೆ ಅನ್ನ ಚೂರು ಪಿರಪೋಲೆ ಕೂಡ ಎರುತ್ತಗಲ್ದಾನೆ ಬರಿಕುನು ಒಂಜಿ 2 ಜನ ಅಂತೂ ಬಾರಿ ಒಂಜಿ ಸ್ಪೀಡ್ ಹಿಡಿತೇರು ಬರಿ ಕುತ್ತವನ ಇತ್ತೆ ಕರೆ ಖಾಲಿ ಮಂಜೊಟ್ಟೆ ಕಾದಿ ಅದು ಕರೆ ಖಾಲಿ ಮಂಜೋಡಿ ಖಾಲಿ ಮಾಡಿ ಏರ್ದು ನಮ್ಮರ್ದ ತಪ್ಪ ನಮ್ಮ ಒಂಜಿಗಲ್ಲಿಗೆ ಅಂಚಿಂಚಿ ಹೋತಾನ ಅದು ಇರ್ಬೋತಾರಂದು ಗೊತ್ತು ಯಾನ ಅಂತ ಬೋತು ನೆಜ್ಜಿ ಮುಳ್ಬಾರ್ದು ಅಂಚನ ಅಂಚತ್ ವಿದ್ಯಾಧರ್ರೆ ಈತ ನಮ್ಮಲ್ಲಿ ಎತ್ತು ಕೊಟ್ಟನ ದೈತ್ಯಕ್ಕೆ ಇತ ನಮ್ಮ ಮಾತರ್ನೆಗಳ ಎಡ್ಡೆಗೋಸ್ಕರ ಎತ್ತು ಕೊಟ್ಟನ ದಯ ಬಂಡ ಕಂಬಳ ಬೇಗ ಮುಗ್ಗೋಡು ಕಂಬಳದ ವ್ಯವಸ್ಥಾಪಕರ ಬಂತೇರು ನಮ್ಮೊಂದು ಕರ್ತವ್ಯ ಅವು ಇತ್ತೆ ಒರಿ ಇತ್ತು ಜೆರಡಲ್ಲ ಮಲ್ಲತ್ತು ಆ ಸ್ಥಾನೋಡು ಬೊಕ್ಕರಿ ಅಂಡಲ್ ಇತ್ತೇರಿಜ್ಜ ವಿದ್ಯಾರೆ ದಯ ಪನ್ನಗ ಮೈಕ ಇಪ್ಪುನು ಒಂಜಿ ಅತ್ತ ಹಲೋ ಓ ಯಾನು ಬೋತುಜಿ ರಡ್ಡಲ ನವೀನ್ ಡಿ ಪಾಟೀಲ್ ಅಸಲು ಗೈಕುಲೆ ಅದಾ ನಮ್ಮಲ ಬೋತುಜ ಮುಲ್ಪ ಇತ್ತನ್ನ ಇಜ್ಜಿ ರಾತ್ರಿ ಒಂದೊಂತೆ ಬರ್ತಿತ್ತೇರು ಸುಧಣ್ಣ ಓ ಒಂದೊಂತೆ ಬರ್ತಿತ್ತೇ ಅವ ಇಡೀ ರಾತ್ರಿ ಇಜ್ಜಾಂಡ್ ಮೊನ್ನೆ ಅದನ್ನಪ್ಪ
ಅಣ್ಣ ಮರಕೂರು ಭರತ್ ಭವಿಷ್ ಸಾಲ್ಯಾಂಡ್ರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ರಲ ಅಣ್ಣ ಮೂಡುಬಿದ್ರೆ ಹೊಸಪೆಟ್ಟಿ ಏರಿಮಾರು ಬರ್ಕೆ ತಗಲು ಬಲ್ಲದೆಲ್ಲಿ ವಿಭಾಗದ ಫೈನಲ್ ಕರಣೆ ಬಲ್ಲೇನ ಅಣ್ಣ ಮೋರ್ಲ ದಕ್ಕಲ ಕೆರೆಗೋಡಿ ಗುತ್ತು ದಕ್ಕಲ ತಯಾರಾದಿಪ್ಪಡು అయితే బరికి పదవ కణక దక్కలు మాల దక్కలు పెరియ గుత్తు దక్కలు అంకారజాల దక్కలు అన్న మరకూరు దక్కలు వాళ్ళారి మరకూరు దక్కలు మిజర్ దక్కలు బత్తాతండు మరకూరు దక్కలు అన్న భలే ಅಣ್ಣ ನಿಖಲ್ ಬಲೆ ಮರಕೂರು ದಕ್ಕಲ ಮಿಜಾರ್ ದಕ್ಕಲ ಬಲೆ ಹೊರ ಬಲೆ ಉಲಾಯ್ ಬಲೆ ಅತ್ತ ಬತ್ತದ ಗೇಟ್ ತಲುಪುತೋ ನತೆ ಅಂದು ಬರ್ಪುಜಾರ ಕರೆಕ್ಟ್ ಬರ್ಪುಜಾರ ಬಲ್ಲದ ಎಲ್ಲೆಲ್ಲಿನ ಫೈನಲ್ ದಕ್ಕರ ನಿರ್ಣಯ ಮಲ್ತೇವೆ ಮಲ್ತೇರಾ ವಿಕ್ರಮಕರ ಮುಂಡು ಬಿದ್ದರೆ ಹೊಸ ಬೆಟ್ಟಿ ಏರಿ ಬರ್ಬರ್ಕ ಚಂದ್ರಹಾಸು ಸಾಧು ಸನ್ನಿಗೆ ವಿಜಯಕರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ ಬಲ್ಲದ ಎಲ್ಲೆಲ್ಲಿ ಮರಕೂರದಾಗ್ಲು ಬತ್ತಿಜಾಂಡ ಪಿದಡಿಯರ ಅವೇ ಹಾ ಅಕ್ಲೆ ಹೆಂಗೆಲ್ಲ ಎದುರುಡೆಯಲ್ಲಿರುವ ಮುಲ್ಪ ಹಾ ಹಾ ಅಯ್ಯೋ ದೇವರೇ ಒಂಜಿ ಕತೆ ಅಣ್ಣ ಆಟಪಾಲದ ವಿಭಾಗದ ಸ್ಪರ್ಧೆಗೆ ಮೋರ್ಲದಾಗಲ್ಲ ವಿದ್ಯಾರ ಓ ಒಂಚೂರು ಹಾಕ್ಲಿ ಜೋರು ಮಲ್ತ ಬನ್ನಿ ಅವ ಅಡ್ಡಪಾಲದಾಗಲ್ಲ ತಯಾರ ನಾನು ಕುಡೋರು ಹಾಕ್ಲಿನಿ ಅಂದಪ್ಪ ಕೆರೆ ಮೋರ್ಲದಾಗಲ್ಲ ಕೆರೆ ಕೋಡಿ ಕುತ್ತದಾಗಲ್ಲ అయిన ಬೇರಿಕ ಅಡ್ಡ ಮೊಲ್ಲದ ಮಲ್ಲ ಕುಡಂಜಿ ಸಾಲ್ ಪದವು ಕಾನಡಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ರಲ್ಲ ಪಿರಿಯಾವ ಗುತ್ತು ಸತೀಶ್ ಗಟ್ಯಾಳ್ರಲ್ಲ ಹಂಕರ್ಜಾಲ್ ಮಾಸ್ಟರ್ ಮನ್ವಿ ದಿವಾಕರ್ ಶೆಟ್ರಲ್ಲ ಅಣ್ಣ ಮರಕೂರ್ದಾಗಲ್ಲ ಗದ್ದೆದಾದವ್ರ ಪನ್ಪರ ನಿಕ್ಲು ನಿಕ್ಲೆ ಪರ್ಲು ತೋಚಿನ ಮೂಲೆ ಕೈತಲ್ದ ಇಲ್ಲದಾಕಲು ನಿಕ್ಲು ನಿಕ್ಲೆ ದಾಲೆ ಜವಾಬ್ದಾರಿ ಜಾ ಒಂದು 35 ನಿಮಿಷ ಕರಕಾಲಿ ದೀಪುರು ಮಂಡ ದಾದ ನರಕಂದು
ನನ್ನ ಅವಳು ತಾರದೆ ಎತ್ತು ಬಾಡ್ಲಿ ಬೊಕ್ಕ ಬಲೆ ಉಲಾಯ್ ನನ್ನ ಒಂತ ಬರ್ದಾಗ ಅವು ಬೇಡ ಹನ್ನೊಂದು ಪನ್ನೊಂದು ಸುರು ಮಲ್ಪಾರ್ ಅವಳು ಹಾಕೊಂಡ್ಕೊಳ್ಳೋದು ಬಲೆ ಕರೆಕ್ಟಾರಂದುಲೇರೆ ಮರಕೋರು ಭರತ್ ಭವಿಷ್ಯಾಲಯ ವಿಜಯ ಕೆರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕೆರೆಟ್ ಬಲದಮಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲೇರು ಮರಕೋರು ದಕ್ಕಲು ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ದಕ್ಕಲು ಬೈಂದೂರು ಮಂಜುನಾಥರು ಬೈಂದೂರು ಸ್ವರೂಪೇರೆ ಮರಕೋರು ಭರತ್ ಭವಿಷ್ಯಾಲಯನ ಬಲದಮಲ್ಲ ಬೇರೆ ಮಿಜಾರ್ ಅಶ್ವಥ್ ಭರತ್ ಶ್ರೀನಿವಾಸ್ ಗೌಡರು ಮಿಜಾರ್ ಪ್ರಸಾದ್ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಲ್ಲಮಲ್ಲು ವಿಭಾಗದ ಭಾಗವಹಿಸಿದ 13 ಜೊತೆಯಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮತ್ತು ಫೈನಲ್ ಪ್ರವೇಶದ ಸ್ಪರ್ಧೆಗೆ ವಿಕ್ರಮ ಕರೆಡ್ ತಯಾರವುದರಲ್ಲಿ ಮಿಜಾರ್ ಪ್ರಸಾದ್ ನೆಲೆ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದಮಲ್ಲ 1 ನಂಬರ್ದಲ್ಲೂ ವಿಜಯ ಕರೆಡ್ ತಯಾರವುದಲ್ಲೇ ಮರಕೂರು ಭರತ್ ಭವಿಷ್ಯಾಲಯಂಡ್ರಲ್ಲು ಮರಕೂರು ಭರತ್ ಭವಿಷ್ಯಾಲಯಂಡ್ರನ ಎರ್ಲಿನ ಬಲ್ಲುಡು ಗಿಡಪೇರು ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರೆ ವಿಕ್ರಮ ಕರೆಟ್ಪನ ಮಿಜಾರ್ ಪ್ರಸಾದ್ ನೆಲೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ನೆಲೆಯನ್ನು ಗಿಡ್ಬೇರೆ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡೆ ಅಣ್ಣ ಬಲೆ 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 ರಡ್ಡ ಬದಕ್ಲ ಅವ್ರ ಗಂತು ಉಂತುಲೆ ನೆತ್ತ ಬೆರಿಕೆ ಅಡ್ಡ ಬಲೆ ದಕ್ಕಲೆ ಮೋರ್ಲ ದಕ್ಕಲ್ಲ ಕೆರೆ ಕೋಡಿ ಗುತ್ತದಕ್ಕಲ್ಲ ಆಯ್ತಾ ಬೆರಿಕೆ ಪದವ ಕಾಣಕ್ಕೆ ದಕ್ಕಲ್ಲ ಮಾಲ ಆನಂದ ದಕ್ಕಲ್ಲ ಅಣ್ಣ ಮೋರ ದಕ್ಕಲ ಬಲೆ ಕೆರೆ ಕೋಡಿ ದಕ್ಕಲ ಮುಲ್ ಬೊಲ್ಲೇರು ಬಲಿ ಫಿರ ಬಲಿ ರಡ್ಡ ಬಾದಕಲ್ಲ
రెడ్ బద్దకల ఒట్టిగిన బరుడు గంతిಗೆ బరుడు రెడ్ బద్దకల ಅಣ್ಣ ಮೋರ್ಲ ದಕ್ಕಲು ಬರ್ತಾರ ಅಟಪಲೈದ ಮೋರ್ಲ ದಕ್ಕಲು ಮೋರ್ಲ ಗಿರೀಶಾಲ್ ವೇರನೆಲ್ಲ ಬರಡು ಮೋರ್ಲ ಗಿರೀಶಾಲ್ ವೇರನೆಲ್ಲ ಕೆರೆಕೋಡಿ ಗುತ್ತು ಬಿಯಪದ ಶೇಖರ ಪೂಜನ ಒಂಜನ ನಂಬದಿರಲ್ಲ అయితే ಬೆರಿಕ ಪದವ ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂಜನ ನಂಬದಿರಲಿಲ್ಲ ಮಾಲ ಆನಂದನಿಲಯ ಶೇಖರ ಶೆಟ್ಟನ ಇರಲಿಲ್ಲ అయితే ಬೆರಿಕ ಪೆರಿಯೋ ಗುತ್ತು ಸತೀಶ್ ಗಟ್ಟಿ ಆಲ್ರಲ್ಲ ಅಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟ ಒಂಜನ ನಂಬದಿರಲಿಲ್ಲ ಬಳಿ ರಡ್ಡ ಬದಕಲ ಬಳಿ ರಡ್ಡ ಬದಕಲ ಬಳಿ ಬುಟ್ರನೆ ಬಳಿ ಬಳಿ ವರ ಉಂತಲೆ ಉಂತಲೆ ಗಂತು ಉಂತಲೆ ಗಂತು ಉಂತಲೆ ರಡ್ಡ ಬದಕಲ పిరబల్లి రెడ్డ బద్దకల పిరబరుడు అంచెనే ఉంతోడు రెడ్డ బద్దకల బుడ్రనే బరుడు బಳೆ ಬಲಿ ರಡ್ಡ ಬದಕಲ ಬಲಿ ಬಲಿ ರಡ್ಡ ಬದಕಲ ಬಲಿ ಬುಟ್ರನೆ ಬಲಿ ಜಾಗ್ರತೆ ಮಂತ ಮರಕೂರು ದಗಲು ವಿಜಯ ಕರೆಟ್ಟಿ ಬಿಜಾರ್ ಪ್ರಸಾದ್ ನಿಲಯ ದಗಲು ವಿಕ್ರಮ ಕರೆಟ್ಟೆ ಮಾ ಬಲಿ ಬುಡ್ಪ ನಮ್ಮ ಅಲ ಅವೇ ಕಾಪ ಸೀದಾ ಪತ್ತೊಂದು ಗೋಪಾರು ಉಂತಲ ಮಣ್ಣ ಉಂತು ಜಾರು ದಾದಾ ಆತ ಪೋರ್ಲು ಉಂತು ಜನ ಇರ್ಲು ಬಲಿ ಬಲಿ ಅಡೆಗೆ ಉಂತ ಬಂದ ಉಂತಲ್ಲಿ ಮುಗ್ಲೆಲ್ಲ ತೊನ್ಗ ಈಜಿನ ಪಿರಬಲಿ ಪಿರಬಲಿ ರಡ್ಡ ಬದಕಲ ಒಟ್ಟಿಗೆ ಬಲಿ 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 ರಡ್ಡ ಬದಕಲ ಬಲಿ ಬಲಿ ರಡ್ಡ ಬದಕಲ ಬಲಿ ಬುಡ್ರನೆ ಬಲಿ ಜಾಗ್ರತೆ ಮಂತೊಲ್ಲೆ ರಡ್ಡ ಬದಕಲ
ಅಡೆ ಉಂತಲೆ ರಡ್ಡ ಬದಕ್ಲ ಬಲಿ ಪಿರಬಲ್ಲಿಂದೆ ಒಂಜಿ ರಡ್ಡ ಪಾದಗಳು ಒಂಜಿ ಬುಡ್ರಾಣಿ ಬಲೆ ಹತ್ತೇನಿಕಲಿ ದಾಯಗ್ ಒಂಜಿ ಸೆಕೆಂಡ್ ಉಂತದ ಕೊರ್ಲೆ ಬಲಿ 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 ಅತ್ತು ಓಡೆ ಪೋಪಾರು ಓಡೆ ಉಂತ ಬಾರನ್ನು ಗೊತ್ತಾಪುಜತೆ ದುಂಬು ದುಂಬು ಪೋಪಾರ ಆಪುಜಿದ್ ಅನ್ಪಾರು ನಿಖಲು ಓಡೆ పోతారు ಮೂಲ ಗಂಧೋಲುಂಡು ಓಡೆ ಎದುರು ಮಂಜೊಟ್ಟಿಗೊಂತೆ ಒಂದೇ ಪುನ್ನಾನ ಒಂದು ಈತ ಮಾತ್ರ ಕ್ರಮ ಇಂದ ಎರು ಸರಿಯಾದ ಉಂತಾಡು ಮಾಡಿ ದುಂಬು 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 ಬೋಪಿನಿ ಓಡೆ ಮುಟ್ಟ ಬೋಪಾರ ನಿಖಲು ಗಂತುಡು ತಲೆ ದುಂಪಾರೆಜ್ಜಿ ఉండాలేడి ఆజిన్న ఆపలేక ఉంతలేప గడిబిడిదాయకు ఒయిపి ನಡಪಾಡ್ಜು ಉಂತಲೆ ಉಂತಲೆ ಏತು ಪೋಯರು ಎದುರು ನಿಕುಲು ಎಂಚಿನ ನಿಕಲ್ನ ಕತೆ ಎಂದು ಹೇ
ಸ್ವಚ್ಛರೇ ಎಲ್ಲೆಲ್ಲಿ ಉಂತಲೆ ಗಂತಿಗೆ ಬಲೆ ಎದುರು ಬಾರಿ ಜಪ್ಪಣ್ಣ ಗಂತುಡೈತೆ ಮೂಲೆ ಮೂಲೆ ಎದುರು ಬಾರಿ ಜಡೆಗೆ ಉಂತಲೆ ಎದುರು ಪಿರಾವು ಎಂಚಿನಂದಿಜ್ಜಿ ಎರುಕು ಹಾಕು ನೆಕ್ ಬಗ್ಗೆ ಎರುಕು ಒಂಜಿ ದಾದ ಎನ್ನೋಡವು ಅಡೆಗೆ ಉಂತಲೆ ಅತ್ತ ಹೊರ ಉಂಟು ಎರಟ ಬಂದ್ಬಿಡಿ ಅತ್ತದ ಎರಟ ಬನ್ನಿ ಹೊರ ಉಂಟು ಒಂದು ಆಯಾಗಲ ಬಚ್ಚಿದ್ದೀನಿ ಪಾಪ ಬಿಡ್ತಾರೆ ಅಲ್ಲೇ ವಿಕ್ರಮ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ವಿಜಯ ಕರೆಕ್ಟ್ ಮರಕೂರ್ದಾಗಲಿ ಬಲ್ಲದ ಮಲ್ಲಣ್ಣ ಸೆಮಿಫೈನಲ್ ಸಾಲ ವಿಕ್ರಮ ಕರೆಕ್ಟ್ ಬರ್ತನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂಜಿ ನಂಬರ್ದಲ್ಲೋ ವಿಕ್ರಮ ಕರೆಕ್ಟ್ ಬರ್ತನ 12:53 13:41 ಬಲ್ಲದ ಮಲ್ಲ ವಿಭಾಗಡೆ ಭಾಗವಹಿಸೋಣ 13:2 ಸುರೂತ ಫೈನಲ್ ಪ್ರವೇಶ ಮಲ್ತೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂಜಿ ನಂಬರ್ದೆಲ್ಲೋ ಫೈನಲ್ ಪ್ರವೇಶ ಮಲ್ತರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸೀದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಐರ್ಲೆಂಡ್ ಬಲ್ಲುಡ್ಗಿಡ್ತಾರ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡೇರ್ ನಕ್ರ ಹರಿಸಿರಿ ತೆರಕೆ ಬರಡೂರ ನಕ್ರ ಹರಿಸಿರಿ ಮೋರ್ಲ ಗಿರಿಶಾಲೆಯಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕೆರೆಕೋಡಿ ಗುತ್ತು ಬಿಯಪ್ಪದೆ ಶೇಖರ ಪೂಜಾರಿನ ಒಂದೇ ನಂಬರ್ದ ಅಡ್ಡಬಲದಿರಲು ಅಡ್ಡಬಲದ ವಿಭಾಗದ ಸುರೂತ ಸೆಮಿಫೈನಲ್ದ ಫೈನಲ್ ಪ್ರವೇಶವನ್ನು ಪ್ರತಿಸ್ಪರ್ಧೆಡುಳ್ಳರು ಮೋರ್ಲ ದಕ್ಕಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕೆರೆಕೋಡಿ ಗುತ್ತು ದಕ್ಕಲಿ ಅಡ್ಡಪಲೈದು ವಿಭಾಗದ ಸುರತ ಸೆಮಿಫೈನಲ್ ಸ್ಪರ್ಧೆಗೆ ತಯಾರೊಂದಲ್ಲೇರು ವಿಜಯ ಕರಡಿ ಕೆರೆಕೋಡಿ ಗುತ್ತು ಬಿಯಪ್ಪಾದ ಶೇಖರ್ ಪೂಜಾರಿನ ಒಂದು ನಂಬರ್ದೆರಲು ವಿಕ್ರಮ ಕರಡಿ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಎರಲು ಬಹುಶಃ ಇನ್ನಿತ್ತ ಕೊಟ್ಟುಡು ಇಂಚಪ್ಪದ ಒಂಜಿ 2 ವರ್ಷ ಅಡ್ಡಪಲೈದಿರ್ಲಿನ ಸಂಖ್ಯೆ 2-3 ಒರ್ಂಬ ಮುಟ್ಟ ಆತನ ಅಡ್ಡಫಲದ ವಿಭಾಗಡು ಕನಿಷ್ಠ 4 ಜತೆ ಇರಲು ಇಜ್ಜಂದಂಡ ಆ ವಿಭಾಗದ ಸ್ಪರ್ಧೆನೇ ಇಜ್ಜಿಂದ ಬನ್ಮನ ಹೊರತು ಕೊಂಚ ರಡ್ಡಿ ಇಲ್ಲದಾಗಲೇ 4 ಜತೆ ಇರ್ಲೇನು ಮಲ್ತದೆ ಹಲೋ ಓ ಅಡ್ಡಪಲದ ಒಂಜಿ ಸಾಲದ ಬೇರೆಕ್ಕೆ ಬಲದ ಮಲ್ಲ ಒಂಜಿ ಸೆಮಿಫೈನಲ್ ಸಾಲು ಮಿಜ ಪದ ಉಕ್ಕಾನಡ್ಕ ಫ್ಲೇವಿಡ್ ಸೋದೆಲ್ಲ ಮಾಳ ಆನಂದನಲ್ಲ ಶೇಖರ್ ಶೆಟ್ರಲ್ಲ ಬರೋಡು ಹಾಕಲು ಆಯ್ತಾ ಬೇರೆಕ್ಕೆ ಪಿರಂಜಿ ಅಡ್ಡಪಲದ ಸಾಲು ಅಂದೆ ಆಯ್ತಾ ಬೇರೆಕ್ಕೆ ನಾಯರ್ದ ಮಲ್ಲ ಸಾಲು ಹಾ ಆಯ್ತಾ ಬೇರೆಕ್ಕೆ ನಾಯರ್ದ ಎಲ್ಲಿಯ ಸಾಲು ಹಾ ಸೆಮಿಫೈನಲ್ ಸಾಲ್ ದಾಖಲೆ ಮಾತ್ರ ತಯಾರಾದ ಬರೋಡು ಲೆಪ್ಪರ ಅಜ್ಜಿ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತಾ ವಿಭಾಗದಾಗಲ್ಲ ಅಣ್ಣ ದಯದೀದ ನನ್ನ ತಯಾರಿಪಡು
ಕರೆಕಾಲಿ ದಿವರ ಅವಕಾಶ ಮಲ್ತು ಕೊರಂದ್ರೆ ಲೆತ್ತನ ಪಗ್ಗೆ ಎಡ್ತಡೆ ಬತ್ತದಿ ಪೋಣೆ ಪಿರಬಲಿ ಪಿರಬಲಿ ರಡ್ಡ ಬದಕ್ಕೆ ಪಿರಬಲಿ ಅಣ್ಣ ಬಲಿ ರಡ್ಡ ಬದಕ್ಕೆ ಬಲಿ ಮೋರ್ಲ ಗಿರೀಶಾಳುವಿನಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೆರೆ ಕೋಡಿಗುತ್ತು ಬಿಯ ಪದ ಶೇಖರ್ ಪೂಜಾರ ಒಂಜ ನಂಬರ್ದಲ್ಲೂ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಡುಳ್ಳೇರು ಸಾವ್ಯ ಗಂಗಯ್ಯ ಪೂಜಾರು ಕೆರೆ ಕೋಡಿಗುತ್ತು ಬಿಯಪ್ಪ ಅದಗಲ್ಲ ಏರ್ಲೈನ್ ಗಿಡ್ಪೇರು ಮುಳಿಕಾರ ಕಿವಿಡಲು ಅಣ್ಣಿ ದೇವಾಡಿಗೆರೆ ಮೋರ್ಲದ ಏರ್ಲೈನ್ ಗಿಡ್ಪೇರು ಅದೇ ಅಂದ್ ಬಲೆ ರಡ್ಡ ಪದಕ್ಲರ ಪಲಾಡುಂತು ಗಂತ ಬಲೆ ಅಡ್ಡಪಲ ಇದು ವಿಭಾಗ ನಮ್ಮನ್ನ ಈ ಭಾಗಡು ಪಲಾಯ್ಡು ಮುಟ್ಟು ನಗಲು ಸದ್ಯದ ಮಟ್ಟಿಗೆ ಮುಳಿಕಾರ ಕಿವಿಡಲು ಅಣ್ಣಿ ದೇವಾಡಿಗೆರಲ್ಲ ಸಾವ್ಯ ಗಂಗಯ್ಯ ಪೂಜಾರಲ್ಲ ಬಲಿ ಬಲಿ ಅದ ಪದವು ಕರ್ನಾಟಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಈ ಸಾಲದ ಬೆರಿಕಲಿಗೆ ತಯಾರಿಪ್ಪಡು ಅಣ್ಣ ಕರೆಕ್ ಬರ್ಪುನ ನೀರು ಯಾವಣ್ಣ ನೀರ್ದ ವ್ಯವಸ್ಥೆ ತಗಲು ಪಂಪ್ ಬದ್ನಾಲ್ಪೇನ ಅಣ್ಣ ರಡ್ಡ ಬದಕ್ಲ ಪುಟ್ಟಿನ ಬಡ ಜಾಗ್ರತೆ ಉಂಟು ಬಲೆ ಪಿರಬಲೆ ರಡ್ಡ ಬದಕ್ಲ ಪಿರಬಲೆ ಅಣ್ಣ ಪದವು ಕಾಣಕದಕ್ಕಲ್ಲ ಮಾಡದಕ್ಕಲ್ಲ ಉಳ್ಳಾರ ಬರೋಡು ಬರೋಡು ಬಲಿ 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 ರಡ್ಡ ಬದಕ್ಲ ಬಿಟ್ರೆ ಜಾಗ್ರತೆ ಉಂಟು ಬಲೆ ಬಲಿ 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 ಅಡೆ ಉಂತಲೆ ಪೋರ್ಚ್ ಅಡೆ ಉಂತಲೆ ತೇ ಉಂತದ ಕೊರ್ಲಿರ್ಲೇನು ಉಂಚೆಕೊಂಡು ಉಂತಲೆ ಒಂಜಿ ಸೆಕೆಂಡ್ ಉಂತಾದ ಕೊರಲೆ ಅಂದೆ ಮುಲ್ಪ ಆಯ್ನಾತ ಬೇಕಾ ಅಗಪ್ಪುಗ ನಮ್ಮ ಮೂರ್ಲಗಿರಿ ಶಾಳ್ವರಿ ವಿಕ್ರಮ ಕರಟೆ ಕೆರೆ ಕೋಡಿಗುತ್ತು ಬಿಯಪ್ಪದ ಶೇಖರ್ ಪೂಜಾರು ವಿಜಯ ಕರಟೆ
ಅದು ಓಡೆ ಅಡೆ ಪತಂದು ಬೋಲೆ ತೇರ್ಲೆ ನಂಗೆ ದಾದಂತು ನಿಕ್ಲೆ ಗೆದಾಗ ಆಪನಪ್ಪ ನಿಖಿಲ್ ಎಂಚಿನ ಗೊಬ್ಬನಾಥ ಬಿಡ್ರೆಡ್ಡ ಎಲ್ಲೂ ಸಮ ಉಂಟು ನಿಖಿಲ್ ಸರಿ ಇದ್ದಾರೆ ನಿಖಿಲು ಉಂತಾರ ಉಂಡ ಅಡೆಗೆ ಉಂತಾರ ಉಂಡ ಬಲ್ಲೆ ನಿಖಿಲ ಬಲ್ಲೆ ಉಂತಲ್ಲೆಡಿ ನಡಪಾಯರಜ್ಜಿ ಬಲೆ ನಡಪೋಡ್ಜಿ ನಿಖಿಲ್ ನಡಪೋಡ್ಜಿ ಉಂತಲೆ ಮೊಗಲ್ ಎತ್ತವನುಗ ಬಲೆ ನಲ್ಲ ಬರ್ರೆ ಉಂಡು ಬಲೆ ನಿಖಿಲ್ ಉಂತಾಯಿ ನಡಪಾಯಿಂದ ಈರ್ಲು ಬರ್ರೆ ಉಂಡತ್ತ ಅಡೆ ಉಂತಲೆ ಸಮವಲ್ಪಲೆ ಓ ನನ್ನ ಬಡದೈತೆ ಒಂದು ನಾನು ಇನ್ನೊಂದು ಹೊಸ ಕ್ರಮ ಕೂಡ ಉಂತಲೆ ಅಂಚ ಎದುರು ಪಿರವ ಇರೋ ಕಾಕೋಡು ಬೊಕ್ಕ ಗಂತುಡು ಅಂತಂದೆ ಮಂಡ್ಯ ಸಮಾಜ ಐಕ್ ಪೋಲೆ ನಿಖಿಲ್ನಾಥಿಗೆ ಇಪ್ಪಲೆ ಎಂಚರಣ್ಣ ಮಲ್ತೊಂದು ಪುರುಸೊತ್ತ ಅನ್ನಕ್ಕೆ ಬಿಡುಕ ಓಡೆ ಪತ್ತಂ ಪೋಪರ್ ಇರಲಿ 3 ಗಂಟೆ ಇತ್ತಿನ ಇರಲು ಅಡೆಮುಟ್ಟ ಪೋತಾತದಾಯ್ ಬರ್ಬೇಕ್ಲೆ ಇಡಿಯೋಲೆ ಮೂಲುಂತಲೆ ಮೂಲ ಎದುರು ಬೈರಜ್ಜಿ ಆ ಪುಂಡ ಉಂತಾವಡು ಮಕ್ಳಿಜ್ಜಿನ ಅಕಲ್ ನಾತಿಗೆ ಇಪ್ಪಾಡು ಗಡಿಬಿಡಿಜ್ಜಿ ಅಡೆಗೆ ಉಂತಾವಡು ದಿಲೀಪ್ ಬಲೆ ದಾದ ಮಲ್ಪರು ಅಣ್ಣ ಇರ್ಲಿನ ಟೆಂಪೋಗೆ ಮಿತ್ ಮಲ್ಪನಪ್ಪ ಕೆಲವು ಗಾಡ್ಲಿನ ಪೂರ ಪಾರ್ಕ್ ಮಲ್ದಾರಿಗೆ ಅಲ್ಪ ಇರ್ಲಿನ ಪದಂ ಪೂರ ಬಂಗ ಒಂದುಂಡು ದೈದಿದ ಗಡ್ಡೆನ್ ತಿಪ್ಪಲೆಣ್ಣ ಮೋರ್ಲದಾಗಲು ವಿಕ್ರಮ ಕರೆಟುಲ್ಲೆರ್ ಕೋಡಿ ಗುತ್ತದಾಗಲು ವಿಜಯ ಕರೆಟುಲ್ಲೆರ್ ಉಂತಲೆಪ್ಪ ಈತ ಪೊರ್ತುಡ್ದು ಬೊಕ್ಕ ನಿಕ್ಲು ದಾದ ಮಲ್ಪಾರ್ ನಿಕ್ಲು
ಅದು ದಾದ ನಿಕ್ಲ ಎಂಚಿನ ನಿಕ್ಲ ಕುಸ್ತಿ ಅತ್ತ ಆಪೋಸಿಟ್ ಮಂಡಿ ಇದ್ದೆ ಆಪ್ಲೇಕ್ ಮಲ್ತಾರ ನಿಕ್ಲು ಪೊಕ್ಕಾಡೆ ಇರಲಿ ನಂಪ ದಾಯ ಈ ನಮ್ಮನೆ ಮಲ್ಪರು ಉಂತಲೇ ಇರುವ ಬಲೆ ಇರ್ಲು ಸಮಾ ಉಂಟು ಇಪ್ಪತ್ತ ನಿಕ್ಲೆ ದಾದ ಗಿರ್ಬುದಾರಿ ನಿಕ್ಲೆ ಒಂದು ಹಂಗಣ್ಣ ಒಂದು ಬುಡುಪನ ಬರ್ತುಡಿ ಪಲ ತುಂತೋಣ್ಣ ಭಾರಿ ಒಂಜಿ ಕಮಲಾಡು ಕುಸಿತ ಸಂಗತಿ ಇಂದ ಬಂಡ ಸ್ವಲ್ಪ ಮಕ್ಕಳನ್ನ ಕುಸ್ತಿ ಪೆಟ್ಟನೇ ತುಯ್ಯರ ಕುಸಿ ಆಪನು ಅಂದಪ್ಪ ವಾವಾಮ ನಮ್ಮನೆಡು ತಡಮಲ್ಪರ ಆಪಣೊಂದು ನೆಟೆ ಕಲ್ಪೋರು ತಡ ಮಲ್ಪುನತ್ ಮುಕ್ಲಿ ದಾದ ಪರಕ್ಕೆ ಬಂಡ್ತಿರ್ನಿ ಇಂಕ ಅಂದಾಜಾಪಜಿ ಉಂತಲೆ ಗಡಿ ಅಡೇನಾ ಪಲಾಯ್ಡು ಉಂತಲೆ ಹಾ ಉಂತಲೆ ಹತ್ತು ಬುಡ್ರೆ ಬುಡುಪನ ಪೊರ್ತುಡು ನಿಕ್ಲು ಆನಮನೆ ಇರು ಮೂಂಡು ಐನು ಬುಡ್ರೆ ಆಪಣ ಈತು ಪೊರ್ತಂಡಲ ರಡ್ಡು ಬಾಲ್ದಗಲ ಪೊರ್ಲುಡು ಬತ್ತು ಉತ್ತುನ ತೋಜೋದು ಅಕಲ್ ಉಂತಾವಡು ಅಕಲ್ ನಂತಿ ಉಂತಾವಡು ಹಲೋ ಓ ಕಂಬಳ ಬಯ್ಯ ಮುಟ್ಟಾನ ದಾಲ ತರಬೆ ಚೆಜ್ಜಿ ಅಕಲಾರ ಉಂತ ಆಯ್ಬೋಕ ಫ್ಲಾಗ್ ದಾರ ಇಲ್ಲೇ ಪುನ್ನಮ ಆತೆ ಅಕಲ್ ನಂತಿ ಉಂತಾವಡು ತುಕ ನಿಕುಲು ಬಾನೋಡು ಇತ್ತೆ ಬಲ್ಲೆ ಬುಡ್ಪಲ್ಲ ಇಂದು ಇರ್ ಲಕ್ಕಂಡು ಜಾಗ್ರತೆ ಮುಲ್ಪಡ್ದು ಉಂತವ್ರ ಅಡಿಗೆ ಉಂತವ್ರತ್ತ ಬಲಿ ಹೋಗ್ಲಿ ಬಲಿ ಒಂಜಿ 15 ರೂಪಾಯಿ ಬಲ್ಲಿ ಇದು ಅಡೆ ಉಂತಾವಡು ಓ ಆಯ್ಜಾ ಇಜ್ಜಡ ನಿಕ್ಲೇನು ಪತ್ತೊಂದು ಕಂಬಳ ಮಲ್ತನು ನಾಚಿಕೆ ಅವ್ರು ನಿಕ್ಲೆ ಅವಳ ಎಲ್ಲ ಒಂಜಿ 1 ಗಂಟೆಗೆ ಮುಗ್ಗಿಂಡು ಬಂದ ನಮ್ಮ ಇಲ್ಲ ಅಡೆಗೆ ಅಡೆಗೆ ಇರ್ತಾಳೆ
ಉಡ್ತಾರೆ ಅಲ್ಲೇ ಅಡ್ಡಬಲದ ಸೆಮಿಫೈನಲ್ ಸ್ಪರ್ಧೆಗೂ ವಿಕ್ರಮ ಕರಡಿ ಮೋರ್ಲದಾಗಲಿ ವಿಜಯ ಕರಡಿ ಕೆರೆಕೋಡಿ ಗುತ್ತದಾಗಲೇ ವಿಜಯ ಕರೆತ್ತ ವಿಜಯ ಕರೆಟ್ ಬತ್ತನ ಕೆರೆಕೋಡಿ ಗುತ್ತು ಬಿಎಪಾದ ಶೇಖರ್ ಪೂಜಾರಣ ವಂಜನವರದಲ್ಲೋ ಭಾಗವಹಿಸಾನ ಹೆಣ್ಮಜಾತ ಅಡ್ಡಬಲಾದ ವಿಭಾಗದಲ್ಲಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತಾರೆ ಕೆರೆಕೋಡಿ ಗುತ್ತು ಬಿಎಪಾದ ಶೇಖರ್ ಪೂಜಾರಣ ವಂಜನವರದಲ್ಲೋ 12:38 12:77 ಫೈನಲ್ ಪ್ರವೇಶ ಮಲ್ತಾರೆ ಕೆರೆಕೋಡಿ ಗುತ್ತು ಬಿಎಪಾದ ಶೇಖರ್ ಪೂಜಾರಣ ಇಲ್ಲಿ ಅಡ್ಡಬಲಾಡಿ ಮುಟ್ಟಾರು ಸಾವ್ಯ ಗಂಗಯ್ಯ ಪೂಜಾರು ಅಣ್ಣ ಮಾಡದಕ್ಲ ಬಲೆ ಬಲ್ಲದ ಮಲ್ಲು ವಿಭಾಗದ ಕುಡುಂಜಿ ಸೆಮಿಫೈನಲ್ ಸ್ಪರ್ಧೆಗೆ ಪದವು ಕರ್ನಾಟಕದಾಗಲ್ಲ ಮಾಳ ಆನಂದ ನಿಲಯದಾಗಲ್ಲ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ್ ನಂಬದಲ್ಲಿ ವಿಕ್ರಮ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ ಇರಲು ವಿಜಯ ಕರೆಟ್ ಬಲ್ಲದ ಮಲ್ಲಲ್ಲಿ ಕುಡುಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ಪರ ಸ್ಪರ್ಧೆ ಉಳ್ಳೇರಿ ಪದವು ಕರ್ನಾಟಕ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಳ ಆನಂದ ನಿಲಯ ದಕ್ಕಲು ಬಜಗೋಲಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಬಲದಮಲ್ಲ ಒಂಜ ನಂಬದಲ್ಲಿ ಇಂಗಿಡಬೇರಿ ಕೊಲಕ್ಕೆರೊತ್ತೂರು ಆನಂದಿರು ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ ಬಲದಮಲ್ಲ ಇಂಗಿಡಬೇರಿ ಹಳೆಬೇರು ಹೊಸ ಚಿಗುರು ಪನ್ಪುಲಕ ಒಂಜಿಕ ಕರೆಕ್ಟ್ ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರನಾಂಡ ಬೊಕ್ಕೊಂಜಿ ಕರೆಕ್ಟ್ ಕಂಬಳ ಕ್ಷೇತ್ರದ ಉದಯೋನ್ಮುಖ ಓಟಗಾರೆ ಮೂಲೋರಿ ಪನ್ಪುನು ಪ್ರಕಾಶರೇ ಓ ಹಳೆಬೇರು ಹೊಸ ಚಿಗುರು ಪಂಡತೆ ಅಂದು ಎಲ್ಲ ಇರ್ಲಿಕ್ಕೆ ಇತ್ತಲೆಕ್ಕ ಬನ್ನು ಅಂದು ಆನಂದ್ ಅರ್ನಲ್ಪಲ ಎಲ್ಲಂಜೊಂಜಿ ಕಂಬಳುಂಡು ಬರ್ರ ಬಂತೇರು ಪ್ರಕಾಶರೇ ಏರು ಕೈತ್ತಲಿಗೆ ಆಹಾ ನವರದಲ್ಪ ಇತ ನೆತ ಬೆರಿಕೆ ಅಡ್ಡ ಬೆಲೆ ದಕ್ಕಲ ಬರಡು ಅಂದೆ ಪೆರಿಯ ಗುತ್ತು ದಕ್ಕಲ ಅಂಕಾರ ಜಾಲ ದಕ್ಕಲ ಬರಡು ಪೆರಿಯಾವ ಗುತ್ತು ಸತೀಶ್ ಗಟ್ಟಿ ಆಳ್ರಲ್ಲ ಅಂಕರ್ ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ರಲ್ಲ ಅಣ್ಣ ಈ ಸಾಲದ ಬರೀ ಅಡ್ಡಬಲ ಆಯ್ತು ಸೆಮಿಫೈನಲ್ ಸ್ಪರ್ಧೆಗೆ ನಿಖಿಲ್ ತಯಾರಿಪಡು ಆಯ್ತಾ ಬೇರೆ ನಾಯಿರ್ದ ಮಲ್ಲ ವಿಭಾಗದ ಸಾಲು ಇರುವೈಲ್ ಪಾಂಡಲ್ ಬಾಡ ಪೂಜಾರಲ್ಲ ಬೋಳ ಗುತ್ತು ಜಗದೀಶ್ ಶೆಟ್ರಲ್ಲ ಅಣ್ಣ ನಾವಿರ್ದ ಮಲ್ಲ ಇರ್ಲಿನ ಸೆಮಿಫೈನಲ್ ಸ್ಪರ್ಧೆಗೆ ನಿಖಿಲ್ ತಯಾರಿಪಡು ಏನಿ ಬೇರೆ ನಾವಿರ್ದ ಎಲ್ಲಿ ಆತೆ ನಾಯಿರ್ದ ಮಲ್ಲ ವಿಭಾಗ ಸಾಲದ ಬೇರೆ ನಾಯಿರ್ದ ಎಲ್ಲಿ ವಿಭಾಗದ ಸಾಲು ಅಕ್ಕಲ್ಲ ತಯಾರಾದ ಬರಡು ಸೆಮಿಫೈನಲ್ ಸಾಲು ಮಾತ್ರ ತಯಾರಾದ ಇಪ್ಪಡು ಅಂದ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ಗೆಲ್ಲು ವಿಜಯ ಕರೆಟುಲ
ಕ್ಯಾಂಟೀನ್ ಬೆಚ್ಚ ಬೆಚ್ಚ ಗಂಜಿ ಒಂಚೂರು ನೆಯ್ಯಿ ಭಾರಿ ಶೋಕದ ಚಟ್ನಿ ತಯಾರಾತನ. ಪದವ್ ಕಾರ್ನರ್ ಕಪ್ಲೇ ಡಿಸೋಜ ಒಂಜ ನಂಬರ್ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಲ ಆನಂದನಿಲಯ ಶೇಖರೇ ಶೆಟ್ಟಿ ನೆರಳುಲ್ಲ ಬತ್ತುತ್ತೀರಾ ಬತ್ತು ತಾತಿಂತ ಬಿಟ್ರಾನಿ ರಡ್ ಬಲ್ದಕ್ಕಲ್ಲ ಬಳೆ ಪದವ್ ಕಾರ್ನರ್ ಕತಗಲು ವಿಕ್ರಮ್ ಕರೆಟುಲೇರ್ ಮಾಳ ಆನಂದ ನಿಲಯ ತಗಲು ವಿಜಯ್ ಕರೆಟುಲೇರ್ ಅಣ್ಣ ಈ ಸಾಲದ ಬೆರಿಕು ಅಂಕರ್ಜಾಲದಾಗಲ್ಲ ಪೆರಿಯ ಹೋಗುತ್ತದಾಗಲ್ಲ ಬಲೆ ಬಲೆ ರಡ್ ಬದಕ್ಕಲ್ಲ ಬಲೆ ಬಿಟ್ರಾನೆ ಬಲೆ ಜಾಗ್ರತೆ ಮಂತೊಲ್ಲಿ ಬಿಟ್ರಾನೆ ರಡ್ಡೆ ಬದಕ್ಕಲ್ಲ ರಡ್ಡ ಬದಕಲ್ಲ ಬೇರೆ ಬಳಿ ರಡ್ಡ ಬದಕಲ್ಲ ಬಿಟ್ರಾನೆ ಬಿಡು ಜಾಗ್ರತೆ ಮಂತೊಂಡು ರಡ್ಡ ಬದಕಲ್ಲ ತಡವನ್ ಪರೆಜ್ಜಿ ರಡ್ಡ ಬಲ್ದಕ್ಕಲ್ಲ ಪೆರಿಯ ಗೊತ್ತದಕ್ಕಲ್ಲ ಅಂಕರ್ಜಾದಕ್ಕಲ್ಲ ಬರಡು ಅಡ್ಡ ಬಲೆದ ಕೊಡೊಂಜಿ ಸೆಮಿಫೈನಲ್ ಸಾಲು അതിന് പേർക്ക് നാവേർത്തമല്ലാകലെ అయితే బెరిక నాయర్త మళ్ళా రెడ్డి సెమీఫైనల్ సాలు അതിന് പേർക്ക് നാവേർത്ത എല്ലിയാകലെ ನಂದು 20 ಪಾನ್ಲ ಎ ಬೋಲ್ದ ಗುತ್ತಿಯೇ 20 ಪಾನ್ಲ ಬಿ ನೀರಭದ್ರ ಗುತ್ತಿಯೇ ನಕ್ರೆ ಮಹೋದರ ನಿವಾಸ ಬೆಳ್ಳಾರಿ ಕೊಂಟು ಪೋಣಿ ಗೊತ್ತು ಮರೋಡಿ ಕೆಳಗಡೆ ಮನೆ ಬಲೆ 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 ಬಲಿ
ಬಲಿ ಪಿರ ಬಲಿ ರೆಡ್ ಬದಕಲ್ಲ ಬಲಿ ಹಲೋ ರೆಡ್ ಬದಕಲ್ಲ ಓ ಕಂಬಳ ಹಾ ಬಾರಿ ಬೇಗ ಅಣ್ಣ ಮತ್ತೆ ಅಂಚೆ ಉಂಡು ನಂದು ಬಲಿ ಹಲೋ ಓ ಈ ಕಂಬಳ ಏತು ಸುಧಾರಣೆ ಆತನ ಪಂಡ ಬಹುಶಃ ಜವಣೀರ್ನ ಮಾತ ಒಂಜಿ ಯುವ ಜನಾಂಗ ಈ ಕಂಬಳದ ಮಿತ್ತ ಆಕರ್ಷಣೆ ಆತನ ಎಂಚ ಅಂತ ಪಂಡ ಎಂಕ್ಲಿಗೆ ಮಾತ ಒಂಜಿ ಮಲ್ಲ ಆಫೀಸಿಗೆ ಒಂಜಿ ಕಾಕಾಜಿ ಬತ್ತಲೇಕ ಒಂಜಿ ಮನವಿ ಬತ್ತಲೇಕ ಬಂದ್ ಕವರ್ಡ್ ಒಂಜಿ ಮನವಿ ಅತೆ ದಾದಕ್ಕೆಂಡ ಇಂಚ ಇರ್ಲೇನು ಬಿಡ್ಪ ಕೆಂಪು ಪತಾಕೆ ದಾಯಿ ಹಸಿರು ನಿಶಾಣೆ ರೈಲ್ ಪೋನ ಗಂಡ್ಲ ಪಚ್ಚೆ ತೂಪವು ಅಂಚ ಕೆಂಪು ಪತಾಕೆನು ಒಂಜಿ ದಾಯ ಕ್ಯಾನ್ಸಲ್ ಮಲ್ಪರೆ ಬಲ್ಲೆಯಿಂದ ಒಂಜಿ ಎಂಜಿನ ಪುದರರ್ನ ಬಾರಿಕೆ ಉಮೇಶ್ ಬಾರಿಕೆ ಒಂಜಿ ಬಂದು ಕವರ್ಡ್ ಮನವಿ ಕಡಪುಡ್ದೇರು ನಿಜವಾದಲ ಅಕ್ಕಲೆ ಪೂರ ಧನ್ಯವಾದ ಪನೋಡು ಅತೆ ಈತ ಚಿಂತನೆ ಕಂಬಳದ ಬಗ್ಗೆ ಮಲ್ಪೇರು ಒಂದು ಜವಣಿರನ್ ಪಂಡ ನೇಡ್ದು ಮಿತ್ತದ ಬೆಳವಣಿಗೆ ದಾಲ ಇಜ್ಜಿ ಬರ್ಪನ ವರ್ಷೋಡು ಕರ್ನಾ ಕಂಬಳಡು ಒಂದೊಂದು ಪ್ರಸ್ತಾಪ ಆದಿತ್ತಂಡು ಬರ್ಪನ ವರ್ಷೋಡು ಬೊಕ್ಕ ಎರ್ಲೇನ್ ಬುಡುಪುನಲ್ಪ ಪಚ್ಚೆ ಫ್ಲಾಗ್ ಕೆಂಪು ಫ್ಲಾಗ್ ಇಜ್ಜಿ ಒಂದು ಕಡಾಖಂಡಿತವಾದ ಪಂಡ್ಪಿನ್ನಮ ಅವು ಊರ್ಜಿತ ಬರಡ ಬರಂದ ಇಪ್ಪಾಡು ಒಂದು ರಾಜೀವ್ ಶೆಟ್ರ್ ಪಂಡಿಂದತ್ತು ಇಡೀ ಕಂಬಳ ರಿಂಚ ಅಂತ ಪಂಡ ಒಂದು ರೈಲು ಪಿದಾಡ್ನಾಗಲ್ಲ ಆತ ಉದ್ದೋದ ರೈಲು ಪಿದಾಡ್ನಾಗಲ್ಲ ಪಚ್ಚದ ಫ್ಲಾಗ್ ಐಕೆ ಸ್ಟಾರ್ಟಿಂಗ್ ಕೊರ್ಪಿನಿ ಅಂಚ ಕಂಬಳಡು ದುಂಬು ಮಲ್ತಿನ ಕರ್ಮಕುಲಿಪ್ಪಿರ ಯಾರು ಅನೂಚಾನವದ್ ನಡುತ್ತೊಂದು ಬೈದಿನವು ಬರ್ಪಿನ ವರ್ಷದ ಬೊಕ್ಕ ನಿಖಿಲ್ನ ಲೈಟ್ ಕೆಂಪುದಾನೆ ಅವಳು ಪಚ್ಚೆ ಫ್ಲಾಗ್ ಅಂದಂತ ಸಿಗ್ನಲ್ ದಾದ ತೋಯ್ಪೌಂಡ ನಮ್ಮ ಸೆನ್ಸಾರ್ದ ಅವಳ ಪಚ್ಚೆನೆ ರೈತರ್ನ ಈ ಕಂಬಳದ ಸೊಗಡು ರೈತರ್ನ ಬಲಿ ಬಲಿ ರೈತರು ಪಚ್ಚೆನ ಬುಳಿಪಾದು ಹಲೋ ಓ ಬುಡ್ಪ ಬುಡ್ಪಲ್ಲ ಯಾವ ಕತೆ ಗೊತ್ತು ನಿಖಿಲ್ ಪೊಕ್ಕಡೆ ಬಂದ್ವಿ ನಾವು ನಮ್ಮ ಅವಲ್ಲ ತೂತಾತ ನಿಖಿಲ್ನ ಅಂತರಾಟೋಣ ಮಾತ ತೂದೆ ಬೋಡಿದ್ ಬತ್ತಿ ನೀಡೆ ಮುಡಿಯರ್ನ ಎಡ್ಡೇನೆ ಇತ್ತೆ ಮೂಲ ಪಾತ್ಯರ್ನ ಎಂಜಿನ ಸಮಸ್ಯೆ ಇರ್ಲಿನ ಲೆತ್ತುಂಡ್ರೆ ಸಮಸ್ಯೆ ಅಪ್ಪಣ ಆತೆತ್ತ ಆ ಒಂದೇ ಸಮಸ್ಯೆ ಗಂಡ ಮೈಕ್ ಬಂದು ಮಲ್ತು ಕುಲ್ವತ್ತ ಬುಡ್ಪಾರ ನಿಖಲು ಇಜ್ಜಾತ ಪದವು ಕನ್ನಡಕಾಯಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಳ ಆನಂದ ನಿಲಯ ಬಾರಿಕೆ ಉಮೇಶ್ ಪಂಡ್ಪನಾರು ಒಂದು ಮನವಿ ಕಡಪುಡ್ದಿರಿ ಈ ಮನವಿಗೆ ಸ್ಪಂದನೆ ಅಂತ ಕೇಂದ್ರ ಇಡೀ ಕಂಬಳ ಈತ ಪ್ರೇಕ್ಷಕರನ್ನ ಪರವಾದ ಬರ್ಪೆ ವರ್ಷದ ಬೊಕ್ಕ ಪದವು ಕನ್ನಡಕದಗಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮಾಡದಕಲು ಬಲ್ಲದ ಮಲ್ಲೇರ್ನ ಸೆಮಿಫೈನಲ್ ಸಾಲು ವಿಜಯ ಕರೆತ ವಿಜಯ ಕರೆತ ಮಾಡ
ಆನಂದ ನಿಲಯ ಶೇಖರಿಯ ಶೆಟ್ನ ಬಲ್ಲದ ಮಲ್ಲೇರ್ಲು 35ನೇ ವರ್ಷದ ಉಬಾರ್ದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಡು ನನ್ನ ಫೈನಲ್ ಪ್ರವೇಶ ಮಲ್ತೇರಿ 12-18 12-10 12-13 ಹೊರ ಬೋರ್ಲು ಚಪ್ಪಾಳೆ ಕೊರ್ಲೆಣ್ಣ ಒಂದು ನಿಜವಾಯಿನ ಸ್ಪರ್ಧೆ ಒಂದು ಸೆಕೆಂಡದ ಮೂಜಿನೇ ನೂದೆಟ್ಟು ಮೂಜಿನೇ ಭಾಗ ಒಂದು ಸೆಕೆಂಡ್ ನೂದೆಟ್ಟು ಮೂಜಿನೇ ಭಾಗ 12-13 12-10 ಮೆಡ್ಲದ ವಿಷಯ ಬೇತೆ ಆಂಡ ಎರ್ಲಿನ ಸ್ಪರ್ಧೆ ಅಂಚೈತಂಡು ಕುಡವರ ಬಾರಿ ಬರಿಟಿನ ಚಪ್ಪಾಳೆ ಎರ್ಲ ಬೊಟ್ಟು ಯಾರು ನಿಖಲೆ ಖುಷಿ ಆತಂಡ ಈ ಸ್ಪರ್ಧೆ ಇದನ್ನ ನಿಖಲ ಕುಟುಂಬದ ಆಜ ಉಂಡು ಪೂರ ಚಪ್ಪಾಳೆ ಬೊಟ್ಟು ಜಾರಂಡ ಫೈನಲ್ ಪ್ರವೇಶ ಮಲ್ದಿನ ಮಾಳ ಆನಂದ ಶೇಖರಿಯ ಶೆಟ್ಟನ ಎರಡನೇ ಗಿಡನಾರು ಕೊಳಕಿರುವತ್ತವರು ಆನಂದರು ಆನಂದರಿಗೆ ಚಪ್ಪಾಳೆ ಬಿಟ್ರಿ ಜಾವ ಬಿಟ್ರೆ ಬಲ್ಲಿ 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 ಬಜಿ ಹಾಲು ಮಲ್ತಾರೆ ನಿಗಳು ಚೆಕ್ ಅಣ್ಣ ಬಲೆ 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 ಬಲ್ಲದ ಮಲ್ಲೇರನ್ನು ಫೈನಲ್ ಕರೆದೆಪ್ಪರೆ ಮಿಜಾರು ಪ್ರಸಾದ್ ನಿಲಯದಕ್ಕುಲ್ಲ ಮಾಡದಕ್ಕುಲ್ಲ ಬರೋಡಣ್ಣ ನಿಖಿಲ್ ಬರ್ಪಾರೈತೆ ದಾದೆ ಏರ್ ಬರ್ತೀರ ಕರೆಕೆ ಅಡ್ಡಪಲ ತಕ್ಕಲಿ ಅಡ್ಡಪಲಾಯಿ ಪೆರಿಯೋಗುತ್ತು ಸತೀಶ್ ಗಟ್ಟಿಯಾಳ ನೆರಳು ವಿಜಯ ಕರೆಕ್ಟ್ ಅಂಕರ್ಜಾಲ್ ಮಾಸ್ಟರ್ ಮನ್ವಿತ್ ದಿವಕರ್ ಶೆಟ್ಟಿ 1 ನಂಬರ್ ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಡ್ಡಪಾಲಯದ ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶವನ್ನು ಪರಸ್ಪರ್ಧೆ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಳ್ರ ನೆರಳು ವಿಜಯ ಕರೆಕ್ಟ್ ಉಲ್ಲ ವಿಕ್ರಮ ಕರೆಕ್ಟ್ ಅಂಕರ್ಜಾಲು ಮಾಸ್ಟರ್ ಮನ್ವಿತ್ ದಿವಾಕರ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ಓ ದುಮ್ಮು ಮಾತ ಬರೇ ನಗ ಸತೀಶ್ ಗಟ್ಟಿ ಇಂದಿ ಬರೇ ಹೊಂದಿತ್ತೀರಿ ಸಂಕಪಣ್ಣಿ ಅಂದು ಎಂಕುಲ್ ಪಣ್ಣ ಗಟ್ಟಿ ಆಲ್ರಂದು ಪಣ ಹೊಂದಿತ್ತ ಇನಿ ಎಂಕಲ್ನ ದಿನೇಶ್ ಗಟ್ಟಿ ಯಾರಂದು ಬರೀತೀರಿ ಈ ದುಮ್ಮು ಮಾತ ಈ ಸೀನಣ್ಣೆ ಮತ್ತು ವೀರಕಂಬ ಸೀನಣ್ಣೆ ಪುನಗ ಬಂಡ್ರಿ ಹಾಲು ರೈ ಹಾಲು ರೈಕುಲು ಹೊಂದಿತ್ತಂದ್ರೆ ರೈ ಹಾಲು ಅಂದ್ಕೊಂಡು ಅಂತೀರಿ ಬಂಡ್ರಿ ಹಾಲು ಬಂಡಾರಿ ಅಂದಿತ್ತಂದ್ರೆ ಬಂಡ್ರಿ ಹಾಲು ಅಂದ್ಕೊಂಡು ಅಂತೀರಿ ಹೆಗ್ಡೆ ಅಂದಿತ್ತಂದ್ರೆ ಹೆಗ್ಗಡ್ರ ಅಂದ್ಕೊಂಡು ಹೊಂದಿತ್ತ ನಮ್ಮ ಅಂದು ಅಂಚ ಇನ್ನು ಬರೇನಾಗಲ್ಲ ಗಟ್ಟಿ ಯಾರಂದು ಬರೀತೀರಿ ಅದೇ ಏನ್ ಪಣ್ಪಿನಿ ಕಂಬಳ ಕ್ಷೇತ್ರ ಅಂತ ಪಂಡ ಮಾತೆರೆಗ್ಲ ವಿಶೇಷವಾದ ಗೌರವ ಕೊರಪು ನನ್ನ ಚಿತ್ತನ ಒಂದು ಕೂಟ ಅದೇ ಮಾತೆರೆಗ್ಲ ಗೌರವ ಸಂಪಾದನೆ ಮಲ್ಪರಿ ಎರ್ಲ ಯಜಮಾನರು ಇಪ್ಪರೆ ಅವ್ರು ಮಾತೆರ್ಲ ಮೂಲ ಗೌರವ ಸಂಪಾದನೆ ಮಲ್ಪರೆ ಬರ್ಪನಕ್ಲು ಹೊರತು ಬೇತೆ ಸಂಪಾದನೆಗೆ ಬರ್ಪನಕ್ಲು ಹತ್ತು ಬೇತೆ ಸಂಪಾದನೆ ಆಲೋಚನೆ ಬತ್ತನಕ್ಲಿಗೆ ಈ ಕಂಬಳ ಕೂಟ ಹತ್ತು ಅವಲಂದು ಅತ್ತ ಕಂಬಳಂದು ಪಣ್ಪನವು ನಮ್ಮ ಒಂಜಿ ಆರಾಧನೆ ಮಲ್ಪನ ಕ್ರೀಡೆ ಅಂದ್ರೆ ನಮ್ಮ ಎಪಲ ಪಣೊಂದು ಬೈದ ಇನ್ನಿಲ ಪಣ್ಪನ ಮೈನಿ ಕುಡೂರ ಪಣ್ಪದಾಯಗಂದು ಕೆಂಡ ಕಂಬಳಂದು ಪಣ್ಪನವು ಈಶ್ವರ ದೇವರನ ಆರಾಧನೆ ಅವಂದು ಮೂಲ ತಪ್ಪು ಮಲ್ತನಕ್ಲಿಗೆ ಬರ್ಕತ್ತು ಏಪಲ ಆತುಜಿ ನನ್ನಲ ಆಪುಜಿ ಖಂಡಿತ ಇನಿ ಕೊಡಿದ ಕತೆ ಇತ್ತು ನಮ್ಮ ಕಂಬಳ ಬರ್ರೆ ದುಂಬುಲ ಕಂಬಳಡು ತೊಂದರೆ ಅಂಡ ಕಂಬಳಡು ಉದ್ದೇಶಪೂರ್ವಕವಾದ ಅನ್ಯಾಯ ಮಲ್ತಂಡ ಅವು ದೇವರಿಗೂ ಅಕ್ಲೆ ಕೊರ್ಪುನ ಒಂಜಿ ಬುತ್ತಿ ಆ ಬುತ್ತಿನ ಪಿರಿಪೆರೆ ದಾದ ಮಲ್ಪೊಂದು ಗೊತ್ತುಜ್ಜಿ ಕಂಬಳ ಕ್ಷೇತ್ರ ಎಂಚ ಅಂತ ಪಂಡ ಪ್ರಾಮಾಣಿಕತೆಗೆ ಬೆಲೆ ಏಪಲ ಇಪ್ಪುಂಡು ಖಂಡಿತ ಅವಳು ಸತ್ಯ ಉಂಡು ಅವಳು ಧರ್ಮ ಉಂಡು ಅವಳು ನ್ಯಾಯ ಉಂಡು ಇಂದು ಎಂಚ ಅಂತ ಪಂಡಾಗ ಎಂಚ ಒಂಜಿ ಆಶೀರ್ವಾದ ಮಲ್ಪುನಾಗ ಮಾತಿರ್ಲ ಪಣ್ಪೇರು ಎಂಚ ಅಂತ ಪಂಡ ಸದ್ಬುದ್ಧಿ ಆರೋಗ್ಯ ಐಶ್ವರ್ಯ ಇಂದು ಮಾತ ದೇವರ ಕೊರಡು ಎಂದು ಪಣ್ಪೇರು ಐಶ್ವರ್ಯ ಕೊರಡು ಪಂಡ ಎದೆಲ್ಲ ಕೊರಡು ದತ್ತು ಕೊರ್ನ ಐಶ್ವರ್ಯನು ಸದುಪಯೋಗ ಎಂಚ ಮಲ್ಪುನೊಂದು ಕಂಬಳ ಈತು ವರ್ಷಲ ಇನಿಲ ಈತು ಜನಾಕರ್ಷಣೆ ಆತನ ದಾಯಗಂದು ಕೆಂಡ ಬಾರಿಯಾತು ಜನ ಹಿರಿಯಾಕಲು ನಿಕ್ ಶ್ರಮ ಬಿಡ್ತೇರು ಕಂಬಳದ ಬಗ್ಗೆ ಎಡ್ಡೆ ಆಲೋಚನೆ ಮಲ್ತನಕುಲ್ಲೇರು ಇನ್ನು ಕಂಬಳ ಜನಾಕರ್ಷಣೆ ಆತನ ಪಂಡ ಪೊಕ್ಕಡೆ ಆತಿನತ್ತು ನಮ್ಮ ಮಾತ ಹಿರಿಯಾಕಲ್ನ ಒಂಜಿ ಆಶೀರ್ವಾದ ಈ ಕಂಬಳಗುಂಡು ಕಂಬಳ ಪೊರ್ಲು ನಡ್ಪೊಡು ಪಂಪುನ ಅಪೇಕ್ಷೆ ಉಂಡು ಒಟ್ಟುಗು ದೈವದತ್ತವಾದ ಈ ಕಂಬಳಗ್
ದೈವಲ್ನ ದೇವರನ ಆಶೀರ್ವಾದ ಉಂಡು ಈ ಮಾತ ಹಿನ್ನೆಲೆಡು ಕಂಬಳ ಇನ್ನು ಒರಿಯೊಂದು ಬೈದನು ಕಂಬಳ ಜಿನ್ನ ಯಪನೆ ಉಂತನ ಪರಿಸ್ಥಿತಿ ಇರ್ತನು ಅತ್ತೆ ಕೇಶವಣ್ಣ ಈತ ಮತ್ತೆ ಖರ್ಚು ಮಲ್ತದು ಕಂಬಳ ಮಲ್ಪೊಡೊಂದಿಜ್ಜಾಣ ಎರು ಕಟ್ಟೊಡೊಂದಿಜ್ಜಾಣ ಖಂಡಿತ ಇಜ್ಜಾಂಡು ಪೂರ್ವ ಹಿರಿಯಾಕಲೊಂದು ಒಂದು ಕತೆ ಪಂಪನಮ್ಮ ಅಂದು ಪೂರ್ವ ಹಿರಿಯಾಕಲ್ನ ಆಶೀರ್ವಾದದ ಬಲೊಟ್ಟು ಇನ್ನು ಕಂಬಳ ಇತ್ತೆಲ್ಲ ಒರಿದನು ಈ ಪೊರ್ತುಳ್ಳ ಜನ ಕಂಬಳ ತುಯರೆ ಮುಳ್ಳು ಉಳ್ಳಿರಂದು ಪಂಡ ಕಂಬಳ ಅಂದ್ ಪಂಡ ಆರಾಧನೆ ನೇಟು ವಾ ಜಾತಿ ವಾ ಪಂಥ ವಾ ಧರ್ಮ ದಾಲಜ್ಜಿ ಮಾತಿರ್ಲ ಪಾಲು ಪಡಿಪುನಂಚಿನ ಒಂಜಿ ಕೂಟ ಇತ್ತಂದ ಕಂಬಳ ಕಂಬಳ ಕೂಟ ಕಂಬಳ ಕೂಟಕ್ಕೆ ಏರ್ಲ ಜನಲೆ 90 ಸಭೆ ಸೇರ್ಸಾರ ಇಜ್ಜಿ ಅಕ್ಕಲ್ನ ಖುಷಿತೇ ಬರ್ಪುನಕ್ಲು ಅಂದು ಇನ್ನಿಲ್ಲ ನಂಗೆ ಕಂಬಳದ ಬಗ್ಗೆ ಪ್ರೌಢಿಮೆ ದಾದ ಕೇಂಡ ಈತು ಜನ ಸೇರ್ನ ಕಂಬಳಡು ಅಲ ಒಂಜಿ ವಿಚಾರಲ ಒಂದೇ ಕಂಬಳ ಸುಸೂತ್ರವಾದ ನಡಪೋಣ ಪಂಡ ಕಂಬಳಕ್ಕೆ ಬರ್ಪಿನ ಪ್ರತಿ ಒರಿ ಪ್ರೇಕ್ಷಕೆಲ ಒಂಜಿ ವಾಲಂಟಿಯರ್ ಆದ ಸ್ವಯಂ ಸೇವಕೆ ಆದ ಕಂಬಳಡು ಪಾಲು ಪಡಿಪುನಕ್ಲೆ ಇಪ್ಪುನು ಅಂದು ಓ ಮುಲ್ಪ ಪಿರೌಡ್ ಒಂಜಿ ಬೈಕದ ಬರಿಟ್ಟು ಒಂಜಿ ಹುಡುಗೆ ಬುರ್ದೆ ಅತ್ತೆ ಮಲ್ಲ ಪ್ರಾಯ ಆತು ಒಂಜಿ 24 ವರ್ಷ ಅವು ಅಂದು ಓಡೆ 4 ಗಂಟೆಗೆ ತೂನಾಗಲ ಅಂಚೆನೆ ಐತಿ ಇತ್ತೆಲ್ಲ ಅವೇ ಸ್ಥಿತಿ ಟುಲ್ಲೆ ಇಂದು ಬಲ್ಲಿ ಏನ್ ಪಂಡ್ಪುಣ್ಣಮ್ಮ ಅತ್ತೆ ಎಂಚ ಆದಿಪ್ಪು ಮಂಡ್ಯಡು ಕುಜಲ್ ಇಜ್ಜನ ಜೋಕುಲು ಮಾತ ಕಂಬಳಕ್ಕೆ ಬರ್ಪ ಎಲ್ಲೇ ಪ್ರಾಯದ ಕುಜಲ್ ಪೋತು ಎಂಚ ಅಂದ್ ಗೊತ್ತುಜ್ಜಿ ಅಂದು ಅයි ಕಾರಣಗಳು ಬೇತೆ ಬೇತೆ ಇಪ್ಪರೆ ಯಾರು ಅಂದು ಅಣ್ಣ ಮಾಲದಕ್ಕಲು ಫೈನಲ್ ದ ಕರೆದೆ ಪೆರಬಲೆ ಎಂಕಲ್ನ ಊರುಡು ವಸಂತ ಪಂಡ್ಪುಣ ಫಿಟ್ಟರ್ ಉಳ್ಳೇರು ಅತ್ತೆ ಆರ್ನ ಬೈಕದ ಪಿರೌಡು ಅಪ್ಪ ಅಂದು ಬರೀತೀನಿ ಒಂದಿನ ಕೇಂಡೆ ಒಂದು ಮಾತ ಅಮ್ಮ ಅಂದು ಬರೀಪೇರು ಒಂದು ಅಪ್ಪ ಅಂದು ದಾಯ ಹಿಂದ್ ಅತ್ತೆ ಅದಕ್ಕೆ ಆರ್ನ ಪ್ರಶ್ನೆ ಅದಾದ ಗೊತ್ತುಂಡ ಎಂಚ ಅಪ್ಪಗ ಅಮ್ಮೇರಿಗೆ ಬಿಲೆನೇ ಇಜ್ಜ ಐಕೆ ನಾನು ಅಪ್ಪ ಅಂದು ಬರೀತೀನಿ ಎಂಕ ಬಾರಿ ಆತ ಖುಷಿದಾಯಕ ಪಂಡ ಒಂಜಿ ಫಿಟ್ಟರ್ ಅಂದ ಆಲೋಚನೆ ಮಲ್ಪುಗ ಅಂಡ ಈತ್ ಒಂಜಿ ಆಲೋಚನೆ ಮಲ್ತೊಂದು ಕೂಡ ಯಾನ್ ಕೇಳಿನಾಗ ಸಡನ್ ಉತ್ತರ ಬಾರಿ ನಾಡ್ದಲ್ಲತ್ತು ಮಾತ ಅಮ್ಮಂದೇ ಬರೀ ಅಪ್ಪ ಅಂದ್ ಬರೀ ಐಕೆ ದಾಲ ಬಿಲೆನೇ ಇಜ್ಜ ಅನ್ಪಂಡು ನಾನು ಅಪ್ಪ ಅಂದ್ ಬರೀತೀನಿ ಅಂತ ಅಂಚ ಮುರಾಣಿ ಒಂಜಿ ವಾಟ್ಸಪ್ ಏರ್ನ ಕಳಪುಡಿಯರು ಒಂಜಿ ಅಪ್ಪ ಅಂದ್ ಬರೀತಿನ ಒಂಜಿ ಸಂಗತಿ ಅಂದೆ ಬದುಕು ಪಂಡ ಅಂಚ ಜನ್ಮ ಆತನ ಪಂಡ ಈಗ 2 ಜನ ಕಾರಣಕರ್ತೀರಿ ಅತ್ತ ಡೆಫಿನೇಷನ್ ದಾದ ಕೆಂಡ ಈಗ ಅಮ್ಮ ಅಂದು ಬಲೆ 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 ರಡ್ಡು ಬಸಕ್ಲ ಬಲೆ ಬುಡ್ಡಣ್ಣ ಬರಡು ಹಲೋ ಓ ತರೆ ಕುಜಲ್ದು ಸುದ್ದಿ ಪಾತಿರ್ನಾಗ ಕಂಬಳಗ್ ಬರಂದಿನಕಲು ತರೆ ಕುಜಲ್ದ ಅಂತಿನಕಲು ಇತ್ತೆ ಒಂಜಿ ಫೋನ್ ಬತ್ತನು ಎಂಚ ಈ ತರೆ ಕುಜಲ್ದು ಸುದ್ದಿದ ಬೋರ್ ಮಂಡಿದಕಲ ಜವಣಿರ್ ಬಾಪ ಅತ್ತೆ ಎಲ್ಲೇ ಪ್ರಾಯಡ್ ಕುಜಲ್ ತಾಲ್ದ ಪಂಡ ಈ ಲೈವ್ ತೂಂದಿಪ್ಪಿರತ್ತೆ ಲೈವ್ ತೂದು ಈ ಫೋನ್ ಮಲ್ತಿರ ಎಂಕ್ ಎಂಚ ಈ ತರೆ ಕುಜಲ್ದು ಸುದ್ದಿದ ಯಾನ್ ಅಲಕ್ಕ ಬೋರ್ ಮಂಡೆ ಮಲ್ದೆ ಕೆಲವು ಜನ ಎಂಚ ಅನ್ಪಂಡ ಒಂತೆ ಕುಜಲ್ ಇತ್ತಿನ ಇನ್ನೊಂದು ದೀಪುಂದಾಯಿ ಅಂದು ಗಡ್ಡ ಮೀಸೆ ತರೆ ಕುಜಲ್ ಒಟ್ಟಿಗೆ ಶೇವಿಂಗ್ ಮಲ್ತಂಡ ಅತ್ತೆ ಅವು ಒಂದು ಸ್ಟೈಲ್ ಇಂದ ಆತನಿತ್ತೆ ಕೆಬಿಟ್ಟೊಂಜಿ ಟಿಕ್ಕಿ ಅಂಚ ಎಂಕಲ್ಲ ಕಾರ್ಲಾಡೊಂಜಿ ರವಿ ಇಂದುಲ್ಲೇರು ಯಾನು ಕೇಂದ್ರ ಉಂಡು ಬ್ಲೇಡೇ ಎತ್ತು ಬಿಡು ಮಗ ದಿನ ತರೆಲ ಗೀಸೋಡೆ ಗಡ್ಡ ದೆಪ್ಪೆರ್ನೆ ಪುರ್ಸೊತ್ತಾಪಜಿ ನಮ್ಮ ಕೆಲವು ಸರ್ತಿ ಇಡೀ ತರೆ ಗೀಸುದು ದಿನಲ್ಲ ಫ್ರೆಶ್ ಆದಿಪ್ಪೋಡೆ ಅತ್ತೆ ಸಮಸ್ಯೆ ಬಜಿ ಪುಂಜನಕಲ್ ಮಾತ್ರ ಕುಜಲ್ ತಾಲ್ ಇನ್ನು ಆಂಜವನಕಲ್ ಶಾಂಪು ಪಾಡ್ದಾನೆ ಇತ್ತಿನ ತಿಗಲ್ದ ಗಟ್ಟ ಪಾಡ್ದು ಕುಜಲ್ ಬರ್ಪುಣ ಕೆಲವು ಎಣ್ಣೆದ ಕಂಪನಿದ ಕುಳ್ಳೀರು ಈ ಎಣ್ಣೆ ಬಣ್ಣ ಕುಜಲ್ ಬರ್ಪುಣ ಆಯನ ಪ್ರಾಣ ಬೋಪುಂಡು ಐಕ ಎಣ್ಣೆ ಮಾರುನು ಮೆಕ್ಕಲು ಕುಜಲ್ ಬರ್ಪುಣ ಆಸೆ ಅತ್ತೆ ಮನುಷ್ಯಗ ದೇವ ಆತ ಕುರಿಯರು ಒಂಜಿ ಆಸೆ ಎಂದು ಪಂಡ ದುರಾಸೆ ಎಂದಿಯರು ಮನಸ್ಸು ಅತ್ತೆ ದುಡ್ಡು ಮಲ್ತನಾಗ ನಲ್ಲ ದುಡ್ಡು ಅವಡೊಂದು ಆಸೆ ಆಸೆ ಕುಜಲ್ ದಾಂತನಾಗ ಕುಜಲ್ ಬರಡೊಂದು ಆಸೆ ಅಂದು
ಬೈಕ್ ಇತ್ತನಾಗ ಕಾರ್ ದೆತ್ತೊಂದು ಆಸೆ, ಆಸೆ ಕಾರ್ ದೆತ್ತೊಂದಾಗಿ ಎಡ್ಡೆ ಕಾರ್ ದೆತ್ತೊಂದು ಕುಡೊಂದು ಆಸೆ, ಇದು ಮಲ್ಲದ ತೋನ್ಗಂದ ಪಿರಂಜ ಆಸೆ. ಈ ಆಸೆ ದೇವರು ಏಪ ಕೊಣದ್ದೀಯರ ಅಪ್ಪಗ ಈ ಪ್ರಪಂಚೋಡು ಸ್ಪರ್ಧೆಲು ಶುರುವಾಯಿನಿ ಅಂದು ಒಂದು ಇಂಡಸ್ಟ್ರಿ ಮಲ್ಪುನಾಗಿ ಎನ್ನ ಇಂಡಸ್ಟ್ರಿ ಮಲ್ಲ ಆವಡೊಂದು ಆಸೆ ಆಯ್ತು. ಬರೀಟು ಕುಡೂರಿ ಅಂಗಡಿ ಪಾಟ್ನಾಗ ಆಯನ ಬೇರನ್ನು ಓವರ್ಟೇಕ್ ಮಲ್ಪೋಡೋದು ಪಂಪನ ಆಸೆ ಅಂದು ಸ್ಪರ್ಧೆ. ಆ ಸ್ಪರ್ಧೆ ಈ ಸ್ಪರ್ಧೆಲ್ ದಾಯಕ ಬತ್ತ ಪಂಡ ಬದುಕು ಎಂಚ ಪೊರ್ಲು ನಡಪವಲಿನ ಪಂಪನ ಆಸೆ ಅದೇ ಎಂಕಲ್ ಉಮೇಶ್ ಶೆಣೇರ್ ಬದುಕು ಜಟಕ ಬಂಡಿಗೆ ಎಲ್ಲೇ ತರಕಾರಿದ ಅಂಗಡಿ ಇತ್ತು ನರಡು ಇತ್ತೆ ಎಲ್ಲಿ ಮೀನು ಅಂಗಡಿ ಪಾಡ್ದೇರು ಇಡೀ 4 ವರ್ಷಕ್ಕೆ ಬೋಡ್ತಾನತ್ತ ಒಂದೇ ವರ್ಷ ಪಟಾಕಿ ಮಾರ್ದು ದುಡ್ಡು ಮಲ್ಪೀರು ಅತ್ತೆ ಬೇರೆ ಮಲ್ಪೀರು ದುಡ್ಡು ಮಲ್ಪೀರತ್ತು ಬೇರೆ ಮಲ್ಪೀರು ಅಂಡ್ಲ ಬೇರೆ ಮಲ್ಪುನು ಒಂಜಿ ಪಾತೆರ ಉಂಡು ಕಾಡು ಸುರ್ಕೊಂಡು ಒಯ್ನ ಬುಡೋಡುಗೆ ಊರು ಸುರ್ಕೊಂಡು ಒಯ್ನ ಬುಡೋಡುಗೆ ಐನು ಪಣಿಯರಿ ಬಲ್ಲಿ ನಮ್ಮ ಪಂಡ ಇಲ್ಲ ವಿಷಯ ಸುಮಾರು ಮತ್ತೆ ಬರ್ಪ ದಾನಕ್ಕೆ ದಾನೆ ಆಪುಣ ಹಿಡ್ದಲ್ಲ ಅಂದಂದು ಅಂಚ ಆನಿ ಬಾರಿ ಪಿರಾಕಡ್ ಪಂತಿನ ಗಾದಿಲು ಮತ್ತೊಂದು ನಮ್ಮ ಸೃಷ್ಟಿ ಮಲ್ತಿನತ್ತು ಇನಿ ಮೀಡಿಯಾ ಎಂಚ ಅದನ್ನ ಪಂಡ ಮಾಧ್ಯಮಡು ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಪ್ರಸಾರ ಆಪುಣತಿ ಪಂಡಿ ಕೂಡ್ಲೆ ಜಾತಿ ನಿಂದನೆ ಬತ್ತರು ಜಾತಿ ನಿಂದನೆ ಮಲ್ತಾರು ಬೊಕ್ಕೊಂಜಿ ಮಲ್ತಾರು ಕುಡೊಂಜಿ ಮಲ್ತಾರ ಬಂದು ಐಕ್ ಬೊಡ್ತುನಾತ್ ಸುದ್ದಿಲ್ ಮಾತ ಅಪ್ಪ ಅತೆ ಒಂದ್ ಅಂಡ ಆನಿಂದ ಕಾಲಡ ಓಲ ಇತ್ತುಜಿ ಸುಧಾರಣೆ ಆ ಒಂದು ಬತ್ತ ಲೆಕ್ಕನೆ ಮನುಷ್ಯ ತಪ್ಪು ಸಾಧಿಕ ಹೊಂದಿಪ್ಪೇರು ಸುಧಾರಣೆ ಆಪನು ಸಹಜವಾದ ಗುಣ ಆವಡೆ ಅಂಡ ಸುಧಾರಣೆ ಆಯ್ಲೆಕ್ಕನೆ ಬುದ್ಧಿಮತ್ತೆಲ್ಲ ಉಂಟೆ ಐಕೆ ಏಪಲ ಈ ಪ್ರಾಣೇಶ್ ಪಂಡ್ರೆ ಉಂಡು ಹಾಸ್ಯ ಕಾರ್ಯಕ್ರಮ ಪ್ರಾಣೇಶ್ ಪಂಡ್ ಪೇರು ಪುಸ್ತಕ ಓದಿಂದು ಅತೆ ಕತೆ ಪುಸ್ತಕ ಓದುಲೆ ಐಟ್ ಬೋಡ್ತನಾಥ್ ಕವಿ ಕಲ್ಪನೆ ಪೆರೆಯಾರು ಬೋಡ್ತನಾಥ್ ಪ್ರಪಂಚ ನಡಪನ ವಿಷಯ ಪೆರೆಯಾರು నేను మాత ఓదుండ జ్ఞాన వృద్ధి అప్పుడు ఓర ఉంతా బరా ఏనానా అక్లేనా అక్లేన్ ఉంటావు జరకులు అతే ఉంతా బెరితే ఉడ్రని అడే ఉంతలే ಕೊಡ್ತಾರೆ ಪೆರಿಯಾವು ಗುತ್ತು ದಕ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಹಂಕರ್ ಜಾಲ್ ದಕ್ಲು ವಿಜಯ ಕರೆತ ಪೆರಿಯಾವು ಗುತ್ತು ಸತೀಶ್ ಕಟ್ಯಾಲ್ರರು 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ಅಡ್ಡಪಲಾಯನ ವಿಭಾಗಗಳು ಭಾಗವಹಿಸಾದ ಹೆಣ್ಮ ಜೊತೆ ಇರಲಿಡು ನನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರನೇರ್ಲು ಫೈನಲ್ ಪ್ರವೇಶ ಮಲ್ದಿನ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಯಾಲ್ರನ ಇರನ್ ಗಿಡ ಏನಾರು ಮುಳಿಕಾರ್ ಕೆವಡೇಲು ಅಣ್ಣಿದೆ ವಾಡಿಗೆರು ನಿಕ್ಲಿಗೆ ಪಂಡದ ಪ್ರಯೋಜನಜ್ಜಿ ಚಪ್ಪಾಳೆ ಬೊಟ್ಟು ಜರಿಯಲ್ಲ 12:76 12:88 ಅಡ್ಡಪಲ ಇದೆಲ್ಲ ಫೈನಲ್ ಕರೆದೆಪ್ಪರೆ ಕೆರೆಕೋಡಿ ಗುತ್ತದಕ್ಕಲ್ಲ ಪೆರಿಯಾವು ಗುತ್ತದಕ್ಕಲ್ಲ ಬರೋಡು ಹಲೋ ಏರ್ ಬರ್ತೀರಿ ಕರಿಕೆ ನಾ ಹೇಳ್ದ ಮಲ್ಲ ಈ ಬಗ್ಗದ ಶುರುತ ಸೆಮಿಫೈನಲ್ದ ಸಾಲು
ನಾಯರದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ ಸಾಲು 20 ಪಾಲ್ನ ಬಾಡ ಪೂಜಾರ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್. ನಾಯರದ ಮಲ್ಲ ವಿಭಾಗದ ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳೇರು ವಿಜಯ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ 20 ಪಾಲ್ನ ಬಾಡ ಪೂಜಾರ 1 ನಂಬರ್ದಲ್ಲೂ 20 ಪಾಲ್ನ ಬಾಡ ಪೂಜಾರ 1 ನಂಬರ್ದಲ್ಲಿ ಗಿಡವನಾರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ವಿಜಯ ಕರೆಟ್ ಪುನಃ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ ನಾಯರದ ಮಲ್ಲ 1 ನಂಬರ್ದಲ್ಲಿ ಗಿಡವನಾರು ಮರೋಡಿ ಶ್ರೀಧರ್. ಎರಡು ಒಂಜಿ ವಿನಂತಿ ಮಲ್ಪಡ ಬೇಜಾರು ಮಲ್ಪಡ್ಚಿ 20 ಪಾಣಿಲ 20 ಪಂಡ್ಲತ್ತವು ಒಂದು 20 ಪಾಣಿಲ ಹಲೋ ಓ ಅಡ್ಡಪಲಾದಿ ವಿಭಾಗಡು ಭಾರಿ ವರ್ಷ ಕಂಬಳಡು ಸ್ಪರ್ಧೆ ಮಲ್ತದು ಅನೇಕ ಬಹುಮಾನ ಪಡೆಯಿನ ಮುಡಾರ ಸಾಂತಾಜೆ ಐಟು ಸುಮಾರು ಜನ ಉಳ್ಳೇರು ನಮ್ಮ ಸ್ನೇಹಿತರು ಮತ್ತು ಉಳ್ಳೇರು ಮಾತ್ರ ಈ ಕಂಬಳ ಏರು ಎರ್ಲೇನು ಕಟ್ಟಿದ್ದೀರ ಕಂಬಳಕ್ಕೆ ಬರ್ರೆ ಆ ಒಂದು ಇತ್ತಿನಕ್ಲು ಟಿ ವಿ ದೇದುರುಕುಲು ಒಂದು ಕಂಬಳ ತೂವೊಂದು ವರ್ಮೇರು ಇಂದು ಉಳ್ಳೇರು ಶ್ರೀ ವರ್ಮೇರು ಆರು ಈ ಬೋರ್ಮಂಡದಕ್ಕೆಲ್ಲ ಕತೆ ಪನ್ನಾಗ ಎಂಕಲ್ಲ ಕಾರ್ಕಳದ ರವಿಗೆ ಪಂಡಿರಿಗೆ ಬೋಡಿತ್ತು ನಂದು ಕತೆ ರಾಜವಣ್ಣ ಇರನೇ ಸುದ್ದಿ ಪಂಡ್ ನಿನ್ ಪಂಡೇರಿ ನಮಕ್ಕ ದಾದ ಖುಷಿ ಬಂಡ ಅಕಲ್ನ ಉಲಾಯಿಡು ಈ ಟಿವಿ ತಗೊಂದಿಪ್ಪುನಾಗ ಈತ ಖುಷಿ ಪಡೆಪೆರತ್ತ ಅಪ್ಪಗ ನಮ್ಮ ಕಂಬಳದ ಶಕ್ತಿ ದಾದ ಈ ಕಂಬಳಗೆ ಏತ ತ್ರಾಣ ಉಂಡು ಈ ಕಂಬಳದ ಚರಿತ್ರೆ ದಾದ ನಮ್ಮ ಮಾತ ಕಂಬಳಗೆ ಬರ್ರೆ ತುಂಬ ಎರು ಕೊಟ್ಟದ ನಕಲು ಉಳ್ಳೇರು ಆ ಚರಿತ್ರೆಯನ್ನು ನಮ್ಮ ಇತ್ತೆ ಪಂಡಿ ಕೂಡಲೇ ಇಂಚ ಹಾಕೊಂಡು ಬಂಡ ಕತೆ ಕೇಂದ್ರ ಪಣ್ಲೆಕ್ಕ ಹಾಕೊಂಡು ಚರಿತ್ರೆ ಪಣುಲಿ ಖಂಡಿತ ನಮ್ಮ ದಾದ ಪಣಲು ಮುಂಡೆ ಯಾನು ಬತ್ತಿ ಬಕ್ಕ ಈ 30 ವರ್ಷ ಹೊಡೆದ ಬಕ್ಕದ ಕತೆ ಪಣುಲಿ ಅಂದು ಐದು ದುಂಬದ ಕತೆ ನಮ್ಮ ಬೂಕುಡು ಒದ್ದು ಪಣ್ಲೆಕ್ಕ ಹಾಕೊಂಡತ್ತವು ಅವಂದು ಚರಿತ್ರೆ ನಿರ್ಮಾಣ ಆತನು ದುಂಬಲ ಇನಿ ಸೆನ್ಸಾರ್ ಬತ್ತಂಡು ಟೈಮಿಂಗ್ ಬತ್ತಂಡು ಇತ್ತದ ಕಥೆಯನ್ನು ಪನ್ನಗ ಬಾರಿ ಪಿರಾಕಡಿ ಎರಲು ಗಿಡದ ನಾಕ್ಲು ಎಂಕುಲ್ಲ ಬಾರಿ ಸ್ಪೀಡ್ ಎರಲಿನ ಗಿಡದ ಒಂಜಿ ಮಾನಸಿಕವಾದ ಆಪುಂಡವು ಎಂಕಲ್ನ ಸುದ್ದಿ ಅಜ್ಜಿ ಅಂಡ ಆ ಕಾಲೋಡು ಸುದ್ದಿ ಮಲ್ಪುಲಕ್ಕೆ ಇಜ್ಜಾಂಡು ಮಾಧ್ಯಮ ಮಾತ ಇತ್ತು ಜೋರುಡು ಇಜ್ಜಾಂಡು ಇನಿ ಮಾಧ್ಯಮ ಒಂದು ಅಕ್ಯುರೇಟ್ ಜಡ್ಜ್ಮೆಂಟ್ ಟೈಮಿಂಗ್ ಒಂದು ಮಾತ ಇತ್ತು ನಡೆದ ಅದು ಇನ್ನಿದ ಕಂಬಳದ ದಾದ ರೆಕಾರ್ಡ್ಲುಲ್ಲ ದಾಖಲೆಲುಲ್ಲ ಇನ್ನು ನಮ್ಮ ಪಣಪ ಅಪ್ಪಗ ಆನಿದ ಕಾಲೋಡು ಚರಿತ್ರೆ ಮಲ್ತನಕ್ಲು ಅತ್ತ ಅಂದೈತೆ ಅರ್ಥತ್ತು ಅಕುಲ್ಲ ಇರ್ಲೇನು ಗಿಡದೇರು ಬಾರಿ ಪುದರ್ ಮಲ್ದೇರು ನಿರಂತರವಾದ ಒಂಜಿ ಕಕ್ಕೆ ಬದು ಜಯಣ್ಣ ಇಪ್ಪೆರೆ ಯಾರು ಒಟ್ಟು ಆನಂದ್ ಶೆಟ್ರಿ ಇಪ್ಪೆರೆ ಯಾರು ಮಾಣಿ ಸಂಜೀವಣ್ಣ ಇಪ್ಪೆರೆ ಯಾರು ವೀರಕಂಬ ಜಯಂತ್ ಶೆಟ್ರಿ ಇಪ್ಪೆರೆ ಯಾರು ನಮ್ಮ ಹಕ್ಕೇರಿ ಆನಂದ್ ಶೆಟ್ರು ಇಂಚ ಪುದರ ಪಣೊಂದು ಪುಂಡು ಮಸ್ತ್ ಜನ ಉಳ್ಳೇರಿ ಚರಿತ್ರೆ ನಿರ್ಮಾಣ ಮಲ್ತಿನಕ್ಲು ಉಳ್ಳೇರಿ ನೇಟು ಎರು ಗಿಡದೇರು ಬೊಕ್ಕೊಂಜಿ ಕುಡೊಂಜಿ ಪಣ್ಪುಣ ಇಡಲ್ಲ ಆ ಎರ್ಲೇನ ಗಿಡದು ಒಂಜಾತು ಜನನ ಪ್ರೀತಿನ ಸಂಪಾದನೆ ಮಲ್ತನಕ್ಲು ಉಳ್ಳೇರತ್ತ ಇನಿ ಕಂಬಳ ನಂಗೆ ದಾದ ಬೋಡಾಯ್ನಿ ಎರಡಲ್ಲ ದ್ವೇಷ ಮಲ್ಪೆರೆ ಕಂಬಳ ಹತ್ತು ಮಾತಿರಲ್ಲ ಪ್ರೀತಿ ಮಲ್ಪೆರೆ ಕಂಬಳ ಕಂಬಳ ಸುಮಾರು ಜನ ಪ್ರೇಕ್ಷಕರು ಬರ್ಪೇರು ಅಕಲ್ನ ಪ್ರೀತಿ ಗಳಿಸ್ಯಾರ ಅಕಲ್ನ ಇಲ್ಲೂ ಒಂದು ಗೊತ್ತಜಿ ಓಲಾಡ್ಲ ಒಲ್ ತಿಕ್ಕಂಡ ಎನ್ನ ಗುರ್ತಾ ಜನ ಕೇಳ್ಬೇರು ಗುರ್ತ ಉಂಡೊಂದು ಬಂಡ ಏರು ಬಂಡ್ಲೆಗೆ ಏನ್ ಬಂಡ್ಪೇರು ಅವ್ನು ಅಂಕ ಬಾರಿ ಪಿರಿಯ ಬೋರುಂಡು ಏನು ಗೊತ್ತು ಪೂಜಿ ಅವನಂಕ ಪ್ರೀತಿ ಆಂಡ ಆ ಮೋಕೆಡ್ ಬತ್ತ ಪಾತೇರ್ನಾಗ ಹೊರ ಉಡಲ್ ದಿಂಜಿದ್ ಬರ್ಪುಂಡು ದಾಯ ಕೇಂಡ ನಮ ಏರ ಅಕುಲು ಏರ ನಮಗ್ ಗೊತ್ತುಜಿ ಓಲ ಒಂಜಿ ಪರವರು ಪೋನಾಗ ಏರೋರಿ ತಿಕ್ವೇರು ಇನಿ ಬೈಂದೂರು ಕುಂದಾಪುರ ಆಮೇಕ್ ಬೋಂಡ ಮಸ್ತ್ ಕಂಬಳದ ಅಭಿಮಾನಿಲ್ಲ ಉಳ್ಳೇರು ಅಕುಲ್ ಕೇಳ್ವೇರು ನನ್ ಗುರುತು ಸಿಕ್ತು ಯಾರು ಹೇಳಿ ದಾದನ್ ಬಂಡ್ಬಿನಿ ಅಂಡ ಅಕ್ಕುಲು ನಮ್ಮ ಮಿತ್ತು ದೀತಿನ ಪ್ರೀತಿ ಇನಿ ಮನುಷ್ಯ ಸಂಪಾದನೆ ಮಲ್ಪೊಡ್ಗೆ ದುಡ್ಡತ್ತು ಪ್ರೀತಿ ಸಂಪಾದನೆ ಮಲ್ಪಡವು ಮನುಷ್ಯನ ಬದುಕು ಅವು ಇರಗ ಇರ್ ತೂತರ ಇಜ್ಜ ಗೊತ್ತುಜ್ಜಿ ಮಾಸ್ತರ್ ಹಿರಣ್ಯನ ಒಂಜಿ ಕಾರ್ಯಕ್ರಮ ಇತ್ತಂದ್ರು ವೀಕೆಂಡ್ ವಿತ್ ರಮೇಶ್ ಒಟ್ಟು ಅಪ್ಪಗ ಮಾಸ್ತರ್ ಹಿರಣ್ಯ ಪಂಡೇರು ಸೈತಿ ಬೊಕ್ಕಲ ಬದುಕೊಡೊಂದು ಸೈತಿ ಬೊಕ್ಕಲ ಬದುಕು ನಿಂಚ ಮನುಷ್ಯ ಪ್ರೀತಿ ಗಳಿಸದನೇನು
ಆಯ್ತು ಐತಿ ಬುಕ್ಕಲ ಜನ ಮನ್ನಣೆ ಬರ್ಪುಣತ್ತ ಐಕ್ ಅಂದ್ ಐಕ್ ಪಂಪಿನಿ ಸಾಹಿತ್ಯ ಬುಕ್ಕಲ ಬದುಕೋನು ಒಂದು ఆయన ಪುದಾರ್ ಉರಿಪುಂಡು ಒಂದು ಅಲ್ಪ ಬುಟ್ರಿನ ಬರ್ಪೇರ ಬುಟ್ಟ ಬರ್ಪ ಉಂತಲೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಪಲ್ಲೆ ಪಲ್ಲೆ ಭಲೆ ರೆಡ್ ಬದಕ್ಲ ಬಲೆ ರೆಡ್ ಬದಕ್ಲ ಬಲೆ ಹಲೋ ಓ ಓ ಅಲ್ಪ ಇರ್ಲೇನು ಟೆಂಪೋಗು ಮಿತ್ತು ಮಲ್ಪನಲ್ಪ ಅಡ್ಡಾದಿಡ್ಡಿ ಕಾರ್ದೀತರ್ಗೆ ಇರ್ಲೇನು ಟೆಂಪೋಗು ಮಿತ್ತು ಮಲ್ಪರೆ ಆ ಒಂದು ಇಜ್ಜಿಗೆ ಅಣ್ಣ ಅಲ್ಪ ಏರ್ ಕಾರ್ ದೀತರ ನಿಕ್ಲೆ ಗೊತ್ತು ಇಜ್ಜಾಂದೆ ದೀದಿಪ್ಪರೆ ಯಾರು ಆ ಕಾರ್ಲೇನು ಮಾತ್ರ ಒಂಜಿದೆ ಎತ್ತು ಬರೀಕ್ ಇರ್ಲೇನು ಬಡ್ತಾರೆ ಅವಕಾಶ ಮಲ್ತು ಕೊರಡು ಬಲಿ ರೆಡ್ ಬದಕ್ಲ ಬಿಟ್ಟಾನೆ ಜಾಗ್ರತೆ ಮಂತು ರೆಡ್ ಬದಕ್ಲ ಬಿಟ್ಟಾನೆ ತುಕ ರಡ್ಡ ಬಾಲ್ದಾಗಲ ಗಂತಲೆ ಉಂತಲೆಗೆ ದುಂಪೋರ್ಚಿ ಗಂತಲೆ ಉಂತಲೆ ತಾಯಿ ಅಣ್ಣ ನಾಯರ್ದಲ್ಲಿ ಸೆಮಿಫೈನಲ್ ದಾಖಲೆ ಬರೋಡು ಸೆಮಿಫೈನಲ್ ಸಾಲ ದಾಖಲೆ ನಾಯರ್ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲ ದಾಖಲೆ ಬರೋಡು ನಿಕ್ಲಿ ಮತ್ತೆ ಬೇರೆ 20 ಪಾನ್ಲ ಬೀಲ ನೀರಭದ್ರ ಗುತ್ತು ದಾಖಲೆ ತಯಾರಾದಿಪ್ಪುಡು ಇರುವೈಲು ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದೇರ್ಲು ವಿಕ್ರಮ ಕರೆಟಲು ವಿಜಯ ಕರೆಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೇರ್ಲು ಹಲೋ ಓ ಬುಟ್ಟಗೆ ಬರ್ಪಿನ ಬುಟ್ಟನೆ ಬರ್ಪುನ ಅಂದ ಸತ್ಯಗುಳ ಸತ್ಯ ಸುಳ್ಳು ಪಂಡ ಜಪ್ಪ ಭೂಮಿ ಬಣ್ಣವು ಅಡ್ಡ ಬಾದಾಕ್ಲೆ ಇರಲಿ ಉಂತಾದ ಕೋರ್ಪೆರಿತೆ ಉಂತಾದ ಕೊರ್ಲೆತ್ತೆ ಇರ್ಲೇನೆ ಹಲೋ ಓ ಓ ಓ ಓ ಉಂತ ಬುಡ್ಪ ಬುಡ್ಪ ಉಂತ ಬೇರು ಬುಟ್ರಿಗಿನ ಬುಟ್ಟನೆ ಪ್ರಯತ್ನ ಓಡಿ ಮುಟ್ಟ ಬರ್ತೀರಿ ಒಂದು ಪ್ರಯತ್ನನ
ಬಲಿ ಬಲಿ ರೆಡ್ ಬದಕ್ಲ ಬಲಿ ಬಿಡ್ರಣ್ಣ ಬಲಿ. ಹಲೋ ಓ ಇರ್ಲೇನು ಬಿಡ್ಬಾರಂದು ನಮ್ಮ ಮನೆ ಪಂದ್ಯಕ್ಕೂ ಒಂದ ಸಮಸ್ಯೆ ಇರಿ ಬಲ್ಲಿ ದಂಡದ ಬರಿಕೆ ಬರ್ರೆ ಬಲ್ಲಿನ ಪಂಡು ಕರ್ಬದ ಗೇಟು ಮತ್ತೆ ಮಲ್ದನು ಕುಲ್ಲಿಂದ ತಪ್ಪತ್ತಣ್ಣ ನಿಕ್ಲಿಂದಲ್ಲ ಗರ್ವೋಡು ಪಂಪಿರಂತೆ ಯಾನು ಕಂಬಳ ಉಮೇದು ಒಡೆ ಮುಟ್ಟ ಕಣಪುಂಡು ಬಂಡ ಒಂಜಿ ಕಾರು ಆ ಸೆರೆಟ್ಟು ಕೊಣತ್ತದು ಎದುರು ದೀದು ಕಂಬಳ ತೂಪಿನ ಒಂಜಿ ಪ್ರೇಕ್ಷಕರೇನು ತೂಲಿ ಅಕ್ಲೆ ಗಂಡ ಒಂದು ಸರಿಯಾದ ಬೇಗ ಬಿಡೋಳತ್ತ ಇರಲಿ ನಿಕ್ಲು ಕಂಬಳ ಪ್ರೇಕ್ಷಕರಿತ್ತಂದ ಕಂಬಳ ಈತ ಪ್ರೇಕ್ಷಕರು ದಾದೆ ಓ ದಾದಾಂಡಿ ಒಂಜ ವೇಳೆ ಫ್ಲಾಗ್ ತೆರ್ಪೇರಂದ ನಾನು ಬರ್ನಿಕ್ಲಿ ಒಬ್ಬ ಏರೋಪ್ಲೇನ್ ಟೇಕ್ ಆಯ್ಲಕ್ಕ ಸುಮಾರು ಜನ ಲಕ್ಕೇರು ಮುಲ್ಪ ಬುರ್ದ ಆಪೆಜ್ಜಿ ಮಕ್ಕಳನ್ನ ಈ ಕತೆ ಎಟ್ಟು ಮಾರ್ರೆ ಮಕ್ಕಳು ಜನಕ್ಕಲೆಗೆ ಯಾನ ಐನೇ ಪಣದಿಪ್ಪನು ಈತ ಜನ ಈ ಪೊರ್ತುಡ್ಲ ಉಳ್ಳೇರನ್ ಪಂಡ ಎರ್ಲು ಪಾರ್ನೇನು ತೂಕ ಅಂದು ಕುಸಿಟ್ಟು ತುಯರ ಕುಲ್ದಿನಕುಲು ಇಪ್ಪನು ಹೊರತದು ಅಕುಲ್ದಲ್ಲ ಬಂಡವಾಳ ಪಾಡ್ದುಜೇರು ಅಂಡ ಆ ಪ್ರೇಕ್ಷಕರೇ ನಂಗೆ ದಾದಾಂಡ್ಲ ಆಶೀರ್ವಾದ ಮಲ್ತಂಡ ಅಕುಲು ಮಲ್ಪಡು ಹೊರತದು ದಾದ ಗೊತ್ತುಂಡಿ ಬುಡ್ರ ಬಣ್ಣಾಗ ಪಾತ್ರೆ ರುಚಿ ಪನ್ ಪನ್ಲ ಹಾಕಲಿ ಇರ್ಲೇನ್ ಪಿರ ದುಮ್ಮು ದುಮ್ಮು ಕೊಣಪನ್ಲ ಹಾಕಲಿ ಇರ್ಲೇನ್ ಉಂಟಾದ ಗುರಲ್ಲ ಇಜ್ಜಿ ನಮ್ಮ ಪಾತ್ರೆಲ್ಲ ಇಜ್ಜಿ ಮುಕ್ಕಲು ಸುಧಾರಣೆ ಆಪುನೇ ಇಜ್ಜಿ ಐನು ಪಂಡದು ಒರಿವರೆಡು ಯಾನು ಪ್ರತ್ಯೇಕವಾದ ಎತ್ತು ಪಂತೆ ನಂದು ಮಲ್ಪೊಡ್ಚಿ ಬಲಿ ನಿಖಲ್ನ ಉಲದ ಜಿದ್ದು ಎರ್ಲೆಡ ತೂಪ ಹೊಡ್ಚಿ ಖಂಡಿತ ಎರ್ಲು ಪಾರ್ವ ಸ್ಪರ್ಧೆ ತೀರ್ವತೆ ಪತೆ ಎರ್ಲು ಪಾರ್ವ ಬಲಿ ನಿಖಲ್ನ ಬುದ್ಧಿವಂತಿಕೆ ಮಾತ್ರ ಇಪ್ಪುನು ಆ ಬುದ್ಧಿವಂತಿಕೆ ಒಟ್ಟಾರೆ ಖರ್ಚು ಮಲ್ಪೊಡ್ಚಿ ಬೋಡ್ತ ನಡೆ ಬೋರ್ಡ್ ಆತಿ ಅಂದು ಬಲಿ ಬಲಿ ಇರುವೈಲು ಪಾಣಿಲ ಎ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೋಳದ ಗುತ್ತು ಎ ಈ ಸ್ಪರ್ಧೆಲು ಮಾತ ಜಿದ್ದಾಜಿದ್ದದ ಸ್ಪರ್ಧೆಲು ಬಂದಾಗ ಜನಕುಲು ಮಾತ ಒಂಟಿ ಕಾರ್ಡು ಅಂತೂ ಸಹಜವಾದ ವಿಷಯ ಎರ್ಲು ಪಾರೊಂದು ಹಾಕುನು ಕಂಬಳ ಅಂದ ಪಂಡ ಸೆಮಿಫೈನಲ್ಸ್ಗೆ ಬನ್ನೇಟ ಸೆಮಿಫೈನಲ್ಗೆ ಬತ್ತಿ ಬೊಕ್ಕ ಮಾತ ಇರಲು ಸ್ಪರ್ಧೆ ಒಂಜಿ ಕೊರ್ಪುನ ಇರಲೇ ಇಪ್ಪುನು ಆ ಸ್ಪರ್ಧೆ ತೂಪುನೇ ಒಂಜಿ ಖುಷಿ ಬಹುಮಾನ ಏರಿಗೆ ಬರ್ಪುಣದ ಪಣಪನ ಪ್ರಶ್ನೆ ಅವಳು ಬರ್ಪುಜಿ ಏರು ಪಾರ್ದನ ನೇಟು ಪ್ರತಿ ಒಂದು ಏರುತ್ತೆ ಯಜಮಾನರನ್ನಕ್ಕಲು ಸಮಾಧಾನ ಪಡಿಪೇರು ಇನ್ನು 125 ಜೊತೆ ಇರಲಿನ ಯಜಮಾನರನ್ನಕ್ಕಲು ಬೈದಿನಿ ಅಂಕಲೆ ಮೆಡ್ಲ ಉಡುಂದೇ ಬೈದಿನಿ ಅಂಡ ಕುಡೊಂಜಿ ಕಂಬಳ ಕೂಡ ಬರ್ಪೇರು ಮೆಡ್ಲ ಆಜಿಟ್ಲು ದಾಯಿ ಎನ್ನ ಏರು ಪಾರುಂಡು ಅಂದು ಮೆಡ್ಲು ಮಲ್ಪೊಲಿ ತಾಕತ್ತು ಉಂಡು ಎನ್ನ ಏರು ಪೋನ್ ಪಂಪನ ಅಭಿಲಾಷದ ಮಿತ್ತು ಬರ್ಪೇರು ಹೊರತದು ಮಾತೆರ್ಲ ಮೆಡ್ಲಾಪುಜಿ ಕಂಬಳ ಪೋಪುನ್ ದಾಯಗಿಂದ ಆಲೋಚನೆ ಮಲ್ತನ ಎರ್ಲು ಬರುವನ ಕಂಬಳಗ ಎರ್ಲಿನ ಯಜಮಾನರನ್ನಕ್ಕಲ ಆ ತ್ಯಾಗಲ ಉಂಡು ಕಂಬಳಡು ಖಂಡಿತ ಇನ್ನು ಬಹುಮಾನನೇ ಪ್ರಾಮುಖ್ಯತೆ ಕಂಬಳ ನಮ್ಮ ಜಿಲ್ಲೆದ ಬಲೆ ಈ ಒಂದು ಕ್ರೀಡೆ ಉರಿಯೋಡೊಂದು ಪಂಪಿನ ಮಲ್ಲ ಆಸೆ ಎಲ್ಲ ಉಂಡು ಹಾಕಲಿ ಜೊತೆ ಇಟ್ಟು ತಪ್ಪತ್ತವು ಬಹುಮಾನ ಪಡೆಯುಡು ಛಲ ಅಂದು ಛಲ ಚಟ ಎರೆಬಲ್ಲಿ ಖಂಡಿತ ಎರೆಬಲ್ಲಿ ಛಲ ಬೋಡು ಸ್ಪರ್ಧೆಡು ಛಲ ಇಪ್ಪೋಡು ಸ್ಪರ್ಧೆಡು ಒಂದು ಹುಮ್ಮಸ್ಸು ಬೋಡು ಗೆಂದುದೇ ಗೆಲ್ಪು ಅಂದ ಪಂಪಿನ ಒಂದು ಉಮೇದಲ ಬೋಡು ಅಂದು ಸೋತುಂಡ ಮಂಡೆ ಬೆಚ್ಚ ಮಲ್ಪೆರಿಜ್ಜಿ ಕುಡೊಂದಿ ಕಂಬಳ ಉಂಟು ತೂಕ ದುಮ್ಮು ಮಾತ ಅಂಚೆ ಇತ್ತನಿಗೆ ಅತ್ತ ಇತ್ತೆಲ್ಲ ಉಂಡವು ಇಜ್ಜಿನ ಪಂಪಿನತ್ತು ಈ ಕಂಬಳ ಆಡ್ತ ನಾನು ಕಂಬಳ ತೂಕ ಅಂತ ದಯ ಎರುತ್ತ ಮಿತ್ತದ ಭರವಸೆ ಇಡುವರು ಯಜಮಾನಿ ಪನ್ಪುನವು ಕೊಡ್ಬೇರ ಬಿಟ್ರನೆ ಅಡೆ ಉಂತಲೇ ಅಣ್ಣ ಬುಡ್ಪುಜಾರೆ ಇಜ್ಜತ ಉಂತಲೇ ಒಂಜಿ ಪ್ರಯತ್ನ
ಓಡೆ 11 ಬರ್ಪಾಡೆ 11 ಬಲ್ಲೆ ತೆನಿಕ್ಲೆ ಓಡೆ ಬುಡಾಡೆ 11 ಬಲ್ಲೆ ಎತ್ತ ಬುಡ್ರ ಆಪಣ ಬರ್ತುಗು ಬರಿ ಕಾಪುಂಡು ನಡು ಕಾಪುಂಡು ಪಂಡ ಆಪುಂಡ ಓಡೆ ಬುಡಾಡೆ 11 ಬಲಿ ರೆಡ್ ಬಾಲ್ ತಕಲೆ ಬಲಿ ನೆ ಮೂಲೆ ಉಂತಲೆ ಗಂತ್ರೆ ಉಂತಲೆ ಬಲಿ ದಾಯಗ ತುಂಬ ಗೋಪಾರು ಕಂಬಳ ಬೇಗ ಮುಗ್ಗರು ಪಂಪಣ ನಿಕ್ಲೆ ಮಾರರೆ ಬಲಿ ಹಲೋ ಓ ಒಂದು ಕೇಳಲಿ ಬಿಟ್ರೆ ಉಂಡ ಅಂತ ಕೇಳಲಿ ನಂಗದಲ್ಲ ಗಡಿಬಿಡಿಜ್ಜಿ ಬುಡ್ಪುನ ಸಂದರ್ಭ ಎತ್ತನ ಸಂದರ್ಭ ಅಂಡು ಸಂದರ್ಭ ಬೊಕ್ಕ ಈತು ಬರ್ತಾ ಆಯ್ಬೇಕಲ್ಲ ಸಂದರ್ಭ ಆಯ್ಜಿಡ ಎರಲತ್ತವು ಹತ್ತೆ ಇಡೀ ಈ ಕಂಬಳದ ಕರೆ ಸರ್ತಿ ಬೊಳ್ಳ ಬತ್ತದು ನೆಲ್ಕೆ ಅದು ದಾನೆ ಮಾತ ಆತದು ಅಯ್ನು ಪುನರಪಿ ದುಂಬುದ ಕರೆ ಎಂಚೆ ಇತ್ತನ ಅಂಚನೆ ಮಲ್ಪಡಾಂಡ ಈ ಕಂಬಳದ ಸಂಘಟಕ್ಕೆ ಏತು ಕಷ್ಟಪಡು ದಿಪ್ಪೇರು ಏತು ಜವಣೀರು ಬೆಂದು ದಿಪ್ಪೇರು ನಮಕ್ ಪಣಿಯರು ಸುಲಭ ಎಲ್ಲ ಉಬಾರ್ದ ಕಂಬಳ ನಮ್ಮ ಬರ್ಪಿನ ಕಂಬಳ ದಾನೆ ಅತ್ತಿ ಆ ಕಂಬಳಗ ಶ್ರಮ ಬುಡ್ಪಿನಿ ಒಂಜಿ ರಡ್ಡು ಮೂಜಿ ತಿಂಗಳು ದುಂಬು ಕರೆ ರಿಪೇರಿ ಕರಿತ ಬೇಲೆ ಅವಲೈ ಓಡ್ದ ದೊಂಬು ಸೆಕೆ ಎಂದು ಪಂಡ ಮನುಷ್ಯಗೆ ತಡೆಯಿರ್ತೀರು ಜಂಚಿತ್ತನ ಸೆಕೆ ಈ ಪ್ರತಿಕೂಲ ಹವಾಮಾನೋಡ್ಲ ಒಂಜಿ ಕರೆ ನಿರ್ಮಾಣ ಆವಡು ಎಂಕಲ್ನ ಉಬಾರ್ದ ಕಂಬಳ ಪೊರ್ಲ ಆವಡನ್ ಪಂಡು ಬೆಂತಿನ ಏತೋ ಜವಣಿರುಲ್ಲೇರು ದಾಯಿ ಇರು ಕಟ್ಟುನಕಲ್ನ ಒಂಜಿ ಸಂಗತಿ ಆಂಡ ಕಂಬಳ ನಿರ್ಮಾಣ ಮಲ್ಪನಿಟ್ಲ ಅದೇ ಸಂಗತಿ ಉಂಡು ಅತೆ ಇನಿ ಉಮೇಶ್ ಚಣ್ಣೇರನ್ ಪಣೋಲಿ ನಮ್ಮ 25 ವರ್ಷ ಆ ಕರೆಟ್ ಪುರುಂಬುದು ಕಂಬಳಗಾನಗ ಉಮೇಶ್ ಚಣ್ಣೇರು ಗುರ್ತದಿಕ್ಕನ್ನ ಪರಿಸ್ಥಿತಿ ಅದಿಪ್ಪೇರು ಮುಸುಂಟು ಮತ ಕರ್ಚಿದು ದಾನೆಕ್ಕೆ ದಾನೆ ಅದು ಒಂಜಿ ಅರಡ ಖುಷಿ ಎಂಕೆ ನಾನು ಪಂಡ ಎಂಚಿನ ಚಪ್ಪಲ್ದ ಅಂಗಡಿದಕ್ಕೂ ಸಾಪ ದೀಪಿರ ಬಲಿ ಒಂಜೇ ಒಂಜಿ ಜೊತೆ ಚಪ್ಪಲ್ಗೆ ತೊಂಜರತಿ ನಿ ಮುಟ್ಲಾರು ಒಂದು ಆ ಪೊಯ್ಯಡು ಆ ಕಲ್ಲು ನಡಪುಣ್ಣಗಲ ಚಪ್ಪಲ್ ಪಾಡಿದ ಬರಿಗಾಲ ವೈದ್ಯ ಅಂದು ಒಂಜಿ ಪೇಪರ್ ಬತ್ತಿತ್ತು ಬಲೆ ಅಂಚಿನ ಉಮೇಶ್ ಅಣ್ಣೆ ಮೂಲೋರಿ ಬೇಜಾರು ಉಳ್ಳೇರು ಉಮೇಶ್ ಅಣ್ಣನ ಕತೆ ನಂಕದೆ ಅವರ ಎರು ಬುಡಾಡು ಅಲ್ಲ ಬಾ ಮಲ್ತಿನ ಶ್ರಮ ಇನ್ನಮ್ಮ ಪನೋಡತ್ತ ಕಷ್ಟ ಬಿಡ್ತೀನಿ ನಾನು ಒಪ್ಪೊಡತ್ತ ಈತ ಬಿಟ್ರಿಗೆ ಬರ್ಕೊನತಿ ಬುಟ್ರಾಣಿ
ಬಳಿ ದಾದೆ ಎಂದು ಬುಡ್ರಜ್ಜ ಬಕ್ಕಡ್ಲ ದುಂಬು ಬೀರ ಏಸತ್ತು ಬರಡಿಗೆ ಉಂತಲಿಗೆ ಗಂತಲೆ ಉಂತಲ್ ರಡ್ಡು ಬಲ್ದಕಲ್ಲ ಬಳಿ ಬಳಿ ಹಲೋ ಬಿಡ್ತೀರಾ നല്ല ബുടുപ്പിന് ആട്ടാൻ അടിച്ചേരാ ബുട്രാണി പറയുന്നുണ്ട് മണിപ്പൊടിച്ചു ಇರುವೈಲು ಪಾಣಿಲ ಎ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೋಳದ ಗುತ್ತು ಎ ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸುರುತ ಸಾಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ 1183 ವಿಕ್ರಮ ಕರೆತ ಇರುವೈಲು ಪಾಣಿಲ ಬಾಳಪೂಜಾರನ 1 ನಂಬರ್ ತೆರಲು 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 23 ಜೊತೆ ಇರಲೇಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ಫೈನಲ್ ಪ್ರವೇಶ ಮಲ್ದಿನ ಇರುವೈಲು ಪಾಣಿಲ ಬಾಳಪೂಜಾರನ 1 ನಂಬರ್ ತೆರಲು ಗಿಡ ಏನಾರು ಮಿಜಾರಶ್ವತಪುರ ಶ್ರೀನಿವಾಸ ಗೌಡರು ಅಣ್ಣಬಳೆ 20 ಪಾಣ್ಲ ಬಾಡ ಪೂಜಾರ 83-12-02 ಅವರ ಜೋರ್ದ ಚಪ್ಪಾಳೆ ಕೊರಡಣ್ಣ 4 ಎರಲು ಪೊರ್ಲುಡು ಪಾರ್ದ ನಮ್ಮ ಎಕಡೆ ಪಣ್ಣಲಿಕ್ಕೆ ಬಹುಮಾನದ ವಿಷಯ ಎತ್ತು ಎರಲು ಸ್ಪರ್ಧೆ ಕೊರಡು ಅವು ಬಹುಮಾನ ಒಂದು ಎರುತ್ತ ಯಜಮಾನಿಗೆ ದಾದ ಸಂತೃಪ್ತಿ ಕೆಂಡ ಸಮದಂಡಿಡು ಎರಲು ಪಾರ್ದು ಸೋತುಂಡು ಬೇಜಾರಿಜ್ಜಿ ಎರು ಹಾಳಾದ ಪೋಯರೆ ಬಲ್ಲಿ ಇನ್ ಪಣ್ಪುಣಕ್ಕೆ ಇದು ಮಾತ ಕತೆ ಕಲಿಪುನು ಒಂದು ಬೋಡ ಅಗತ್ಯ ಉಂಟಾ ಅತ್ತ ಈ ಪೊರ್ತುಡು ಒಂದು ಬೋಡ ಬಲೆ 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 ನೀರು ಬದಗತ್ತು ತಕ್ಕಲ್ಲ 20 ಪಾಣಿಲ್ಲ ತಕ್ಕಲ್ಲ ಬೇಕಾ ಇದು ನೇನೇ ತೂತು ಬಂಡಿ ಮಾತ ಎನ್ನ ಅಮ್ಮ ಹಲೋ ಓ ಎನ್ನ ಅಮ್ಮಗೆ ಸೊಂಡ್ಪತ್ತವ್ರ ವರ್ಷ ಪುತ್ತೂರದ ಕಮಲದ ಲೈವ್ ತು ಒಂದಿತ್ತೇರು ಐದು ಬಕ್ಕ ಈ ಟಿವಿ ದಕ್ಕಲು ಸ್ಲೋ ಮೋಷನ್ ಕೊರ್ಪೇರತಿ ಅರೆಗೆ ಪಾಪ ಗೊತ್ತು ಜೈನ್ ಸ್ಲೋ ಮೋಷನ್ ಕೊರ್ಪೇನಿಂದ ಆರು ಎರಡಕ್ಕೆ ಹೆಣ್ಣು ಅತ್ಯ ಆ ಬೋಡಾ ಬೊಡ್ಚ ಅಂದ ಪಾರ್ನು ಇರ್ಲಿನ ದಾಯೆ ಕಂಬಳ ಕಣಪೇರು ಅತ್ತೆ ಮಕ್ಕಳಿಗೆ ದಾದಾಡ್ಲ ಬುದ್ಧಿ ಉಂಡ ಅವು ಯುವ ಸಂಕಟಕ್ಕೆ ಪಾರ್ಲಿಕ್ಕೆ ಪಾರೊಂದುಲ್ಲ ಆ ಮುಗ್ಧತೆ ರಾಯಗನ್ ಪಂಡ ಸೊಣ್ಪತ್ತವ್ರ ವರ್ಷದ ಅಮ್ಮ ಈ ಕಂಬಳ ತೂದೀತು ಪಣ್ಪೇರೊಂದು ಪಂಡ ಮಾನಸಿಕ ಮುಗ್ಧತೆ ಐತಿ ಒಂದು ಅಕ್ಲಿಗೆ ಟೆಕ್ನಾಲಜಿ ಇತ್ತು ಮತ್ತೆ ಬುಳಿದನ ಗೊತ್ತುಜ್ಜಿ ಈ ಟಿವಿ ದಕ್ಕಲು ಕೂಡ ಇನ್ನು ಸ್ಲೋ ಮೋಷನ್ ಕೊರ್ಪೇರಿನಲ್ಲ ಗೊತ್ತುಜ್ಜಿ ಐನು ಪಂಡಾರೆಗೆ ಅರ್ಥಲ್ಲ ಆಪುಜಿ ಇಜ್ಜಮ್ಮ ಅವನು ಕೂಡ ಅವಳು ಮೆಲ್ಲ ಕೊರ್ಪಿನ ಪಂಡಲ್ಲ ದಾಯ ಮೆಲ್ಲ ಕೊರ್ಪಿ ನಾವು ಅಂಚ ಈ ಕಂಬಳದ ಸಂಗತಿಲು ಅಂಚ ಮಾತವುಲ್ಲ ಪ್ರಾಯದ ಕಲೆ ಕೊಂಚ ಖುಷಿ ಜವಣೆರೆ ಕೊಂಚ ಖುಷಿ ಆಯ್ತ ಒಟ್ಟುಗು ಇನಿ ನಮ್ಮ ಕುಡ್ಲಡು ಸುಮಾರು ಜನ ಕೆಲಸ ಮಲ್ಪನ ಸಿಬ್ಬಂದಿ ವರ್ಗ ಉಳ್ಳೇರು ಆತ್ಮೀಯ ಮಿತ್ರರು ಮಾತು ಉಳ್ಳೇರು ಮಿಕ್ಕಲು ಮಾಧ್ಯಮಡು ದಾನ ಕಾರ್ಬಾರ್ ಮಲ್ಪೇರ ಗೊತ್ತುಜ್ಜಿ ಅಂಡ ಕಂಬಳಡು ಏರು ಮಾತ ಕ್ಯಾಮರಾಮ್ಯಾನ್ ನಕಲು ಬತ್ತೇರ ಅಕ್ಲಿಗೆ ಕಂಬಳ ಅಂದ್ ಪಂಡ ಹೊರ ಕಂಬಳ ಆ ಉದ್ಯೋಗ ಬುಂಡಲ್ಲ ಕಂಬಳಗೆ ಬರಕ ಅಂತೋಜು ಅದೇ ಈ ಕಂಬಳದ ಆಕರ್ಷಣೆ ಅಂಚ ಕಂಬಳ ಆಕರ್ಷಣೆ ಅಂಚ ಅಂದ್ಪಂಡ ಸುಮಾರು ವರ್ಷಕ್ಕೆ ಪೀರಪ್ಪ ಉಂಡ ಪುಂಜವಿನ ಮಕ್ಕಳೊಂದು ಪಂಡ ಸಂಗತಿ ಕಂಬಳ ಡಿಜ್ಜಾಂಡ್ ಇನಿ ಮಹಿಳೆಯರಿಗೆ ಪ್ರತ್ಯೇಕ ಸ್ಥಳ ಏರ್ಪಡಿಸಲಾಗಿದೆ ಎಂದು ಬೋರ್ಡ್ ಪಾಡ್ದು ಪ್ರತಿ ಕಂಬಳದ ವ್ಯವಸ್ಥೆ ಮಲ್ಪನಾಡೆ ಮುಟ್ಟ ನಮ್ಮ ಕಂಬಳ ಮುಂದುವರಿದೆ ಬಲೆ ನಿಖಿಲ್ ಬಲೆ ಓ ಯಾನ್ ಬರ್ಬುಜಿ 20 ಪಾಣಿಲ್ಲ ತಕ್ಕಲ್ಲ ನೀರ ಬದ್ರ ಗೊತ್ತು ತಕ್ಕಲ್ಲ ಬಲೆ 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 ಅಕ್ಲೇನ್ ಲೆತ್ತಿನ ಅಂದ ಅಕ್ಲೇನ್ ನಮ್ಮ ನೆಂಪು ಅನ್ಪಡತ್ತಿ
ಹಲೋ ಓ ಓ ಸಾಲದ ಪಡ್ತು ಮಾತ ಬೋಡ ಒಂದು ಮಾತಾಗತ್ತೆ ಜಾಂಡಲ ಕರೆ ಖಾಲಿ ದೀಪನಕ್ಕೆ ಮಾತ್ರ ಅಂದ ಅಪ್ಪ ಇರ್ಲವ್ರ ಪಾರ್ಬಲ್ಲಿಗೆ ಬಿಜ್ಜಿ ಜಿಜ್ಜಿ ನಮ್ಗೆ ಮೈಕೊಂಡತಿ ಕರೆ ಖಾಲಿ ಉಂಡತಿ ಭಲೆ ನಿಖಿಲ್ ಬೊಕ ದಾದಾಂಡ ಪನ್ಪಣ ಬಲ್ನಿ ಒಂದು ಕಾವಲಿ ಬೆಚ್ಚ ಎತ್ತೀನಿ ಯಾನ್ ದೋಸೆ ಐತೆ ಅಂತ ಬಣ್ಣ ಕಾಪಣತಿ ಎಂದು ಇಡೆ ಬಲೆ ಗಂತು ಬಲೆ ನಿಖಿಲ್ ಬತ್ತೇರ್ ಗಂಗಣ್ಣ ಎಂಗಲ ಬ್ಯಾಂಡ್ ಗಂಗಣ್ಣ ನೋಡ್ ಬಣ್ಪಿನಿ ಗಂಗಣ್ಣ ಬ್ಯಾಂಡ್ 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 ಉಮೇಶ್ ಅಣ್ಣಗೆ ಭಾರಿ ಉಮೇದ್ ಆತಂಡು ಒಂಜಿ ಎಲ್ಲೇ ಪದ್ಯ ಹುಡ್ತಾನೆ ಅಂತ ಬೇರೆ ನಾಯಕಲ್ಲ ನಟ ಸೆಮಿಫೈನಲ್ ದಕ್ಕಲು ನಕ್ರೆ ಬೆಲ್ಲಾರೆ ಕೊಂಟಿ ಪಣ ಗುತ್ತಿಯೇ ಮರೋಡಿ ಕೆಳಗಡೆ ಮನೆ ಮೊಗರು ಗುತ್ತಿಯೇ ಬಲೆ ಅಡಿಗೆ ಸೆಮಿಫೈನಲ್ ಸಾಲ ಮುಗಿನು ಭಲೆ ಅಣ್ಣ ಸುರತ್ಕಲ್ ಸತ್ಸೇರಿ ಅಣ್ಣ ಏರು ಬರ್ರ ನಿಕ್ಲಿಗೆ ದಾದ ಕತೆ ನೀನ ನಿಕ್ಲು ಬಲೆತ್ತೆ ಗಂತಡ ಬಲೆತ್ತೆ ಹಲೋ ಓ ಬತ್ತೇರ ಬತ್ತೇರು ಬರೋಡಾಯ್ ನಕಲ್ಪುರ ಬರೋಡಾಯ್ ನಕಲಿತ್ತದ ಸಾಲ ದಾಖಲೆ ಬತ್ತೇರು ಹಾ ನನ್ನದ ನಾಯರ್ದಲ್ಲಿ 2 ಸೆಮಿ ಫೈನಲ್ದ ಸಾಲ ದಾಖಲೆ ಬರೋಡು ಅಂದೆ ಸಾಲ್ದಾಗ್ಲತ್ತಂದ್ರೆ ಬೇತಾಗ್ಲು ಬರ್ಬಿಡ್ತಿ ಕಾರೆ ಖಾಲಿ ಉಂಡು ಮಾಡೋದು ಅಕ್ಲು ಬರ್ರಜ್ಜಿ ಹಾ ಅಕ್ಲು ಬರ್ರಜ್ಜಿ ನಿಗಲು ಬಿಡ್ರೆ 2 ಪಾಲ್ ತಗೊಳ್ಳೋ ತಾರೆ ನನ್ನ ಬ್ಯಾಂಡ್ ಉಂತಬ ಪುರ್ಸೊತ್ತುಂಡು ಬಣ್ಣದ ಬ್ಯಾಂಡ್ ಗುದ್ದವನು ಇತ ಬಲೆ ಹಾ ದಾದ ಕತೆ ಏನೈತಿ ಕಲ್ಲ ಇತ ಏರ್ ಬತ್ತಿಜೇರು ಬತ್ತರ 2 ಪಾಲ್ ತಗೊಳ್ಳ 2 ಪಾಲ್ ತಗೊಳ್ಳ ಒಳ್ಳೆರು ಹಾ ವಿಜಯ ಕರಟೆ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದೆರ್ಲು ವಿಕ್ರಮ ಕರಟೆ ವೀರಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದೆರ್ಲು ನಾವೆದ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ನನಂಜು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರು ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದೆರ್ಲು ವಿಜಯ ಕರಟೆ ವಿಕ್ರಮ ಕರಟೆ ವೀರಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದೆರ್ಲು ಬೈಂದೂರು ವಿವೇಕರಿ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದೆರ್ಲೆಲ್ಲ ಬಡ್ಕಳ ಶಂಕರ್ ನೀರೇಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದೆರ್ಲೆಲ್ಲ ನಾವೆರಡು ಗಿಡಪ್ಪನಗಳು ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರರು ಊರಿ ಕಂಬಳ ಕ್ಷೇತ್ರದ ಹಿರಿಯ ಸಾಧಕೆಯಾದ ಹಿರಿಯ ಯಜಮಾನರಾದ ಇರ್ಲು ಕಂಬಳಡ್ ಸೋಪಾಡು ಗೆಂದಡು ಒಂಜೇ ಲೆಕ್ಕದ ಮನೋಭಾವನೆ ಇಪ್ಪುರಂಚಿನ ಒಂದು ಅತ್ಯಂತ ಸಾತ್ವಿಕ ಸ್ವಭಾವದ ಹಿರಿಯ ಯಜಮಾನರು ನಾವೆರ್ದ ಎಲ್ಲೆ ವಿಭಾಗದ್ದು ಪ್ರಾರಂಭ ಮಲ್ತದೆ ನಾವೆರ್ದ ಮಲ್ಲ ವಿಭಾಗಡ್ಲ ನಿರಂತರ ಸರಣಿ ಶ್ರೇಷ್ಠ ಬಹುಮಾನವನ್ನು ಪಡೆದು ಬತ್ತನ ಎರಡನೇ ಯಜಮಾನರ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ದರ್ಲು ವಿಜಯ ಕರೆಟ್ಟುಲ್ಲ ಬೈಂದೂರು ವಿವೇಕಿರ್ ಆ ಬಾಗಡ್ದು ಪ್ರಾರಂಭ ಮಲ್ತಿನ ಕಂಬಳದ ಓಟದ ಪ್ರಯಾಣ ಬಹುಶಃ ಈ ಭಾಗದ ಮಾತ ಕಂಬಳಡ್ಲ ಪಾಲ್ಪಡೆದು ನಿರಂತರ ಬಹುಮಾನ ಪಡೆದು ಬರ್ಪಣಂಚಿನ ஒரு உதயன்முக ஓட்டக்காரர் ಬೈಂದೂರು ವಿವೇಕ್ ವಿಕ್ರಮ ಕರಟಿಪ್ಪನ ನೀರೇಭದ್ರಗುತ್ತು ಸುಂದರ್ ಶೆಟ್ರು 1 ನಂಬರ್ದೆರ್ಲು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧರಿಪ್ಪನ ನಾವೆದ್ದ ಮಲ್ಲ ವಿಭಾಗದೆರ್ಲು
ಸುಮಾರು 2 ದಶಕದ ದಿಂಚಿ ನಾವೆದ್ದ ಎಲ್ಲೇ ವಿಭಾಗ ಮಲ್ಲ ವಿಭಾಗ ಇರ್ಲಿನ ಕಟ್ಟದು ನಿರಂತರ ಕಂಬಳ ಕೊಟ್ಟೋಡು ಪಾಲ್ಪಡೆದು ಬಹುಮಾನಾಲು ಪಡೆದು ಬತ್ತನ ಒಂದು ಉದ್ಯಮಿಯಾದ ಕಾರ್ಕಳ ತಾಲೂಕದ ನೀರೆ ಬೈಲೂರದ ಪ್ರದೇಶ ಉಡಿಪುನ ನೀರೆ ಭದ್ರಗುತ್ತು ಸುಂದರ್ ಶೆಟ್ರು ಇನ್ನು ಎ ಬೊಕ್ಕ ಬಿ 2 ಇರ್ಲಿಲ್ಲ ಈ ಕೂಟೋಡು ಸ್ಪರ್ಧೆಗೆ ಜಪಡಾಡ್ದು ಎ ವಿಭಾಗದ ಇರಲಿ ಇನ್ನು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಬಡ್ಕಳ ಶಂಕರ್ ಸವ್ಯ ಸಾಚಿ ಶಂಕರ್ 4 ವಿಭಾಗ 5 ವಿಭಾಗ ಒಡ್ಲ ಇರ್ಲೇನ ಗಿಡತ್ತದು ಬಹುಮಾನ ಪಡೆದು ಬತ್ತನ ಉದಯೋನ್ಮುಖ ಓಟಗಾರಿ ಬಡ್ಕಳ ಶಂಕರ್ ನೀರೆ ಬೆದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ ಇರ್ಲೇನ ಗಿಡಪ್ಪನಾರು ಅಡ್ಡಪಲ ಎಳ್ಳೊಂತು ಬೇರೆ ಕಣಪಲ ಎಳ್ಳೊಂತು ಬೇರೆ ಅಂದಂದು ಅಡ್ಡಪಲಾಯಿ ಕನಪಲಾಯಿ ನಾಯರ್ದ ಮಲ್ಲ ಬಲದ ಮಲ್ಲ ಬಲದೆಲ್ಯ ನಾಯರ್ದೆಲ್ಯ ಬಲದ ಮಲ್ಲ ಆಜಿ ವಿಭಾಗಲ ಅಂದಂದು ಆಜಿ ವಿಭಾಗ ಒಡ್ಲ ಅಪರೂಪದ ಒಂಜಿ ಓಟಗಾರರು ಅಂಚಿನ ಓಟಗಾರನಗಳು ತಿಕ್ಕುನ್ ಬಾರಿ ಕಮ್ಮಿ ಪಿರಬಲೆ ಅಡ್ಡಪಲಕ್ಲೆ ಪಿರಬಲೆ ಇನಿ ಅಡ್ಡಪಲಾಯಿ ಕನಪಲಾಯಿಡು ಓಟಗಾರನಗಳ ಕೊರತೆ ಅಂತ ನಮಕ್ ತೋಜುಂಡು ಆ ಕೊರತೆ ನೀಗಿಸನ್ ಅಲ್ಪ ಬಡಕಾಯ್ದ ಬಾಗೋಡು ಬತ್ತಿನಂಚಿನ ಒಂಜಿ 10 ಜನ ಜವಣಿರು ಅಕಲ್ನ ಕೊಡುಗೆ ಆತಂದ ಬಹುಶಃ ಈ ಬಾಗೋಡು ಅಡ್ಡಪಲಾಯಿ ಕನಪಲಾಯಿ ತರಬೇತಿ ಪಡೆಯಗಳು ಕಮ್ಮಿ ಈತ ಪೊರ್ತುಗಾನಗ ಬಲಿ ಒಂಜಿ ಹಂತೋಗು ಕಂಬಳೊಂದು ತಲಪ ಹೊಡಿಪುರ ಮಲ್ಲ ಪ್ರಯತ್ನ ಇತ್ತು ಕೋಡಿಡ್ಬೇಕಾತಿ ಅಂದಂದು ಬುಲ್ಪಾಯಿ ಬೊಕ್ಕ ಒಂಚೂರು ಹೆಚ್ಚು ಕಡಿಮೆ ಆಂಡ್ ಮಲ್ಲೆತ್ತತ ದಯ ಪಂಡ ಇಟ್ಲ ಒಂಜಿ ಕೆಲವು ಕಾರಣಗಳು ಆತ ಅವ್ ಮಾತ ಬಾರಿ ವಿಶ್ಲೇಷಣೆ ಮಲ್ಪರ ಆಪುಜಿ ಏನು ಪಂಡ್ರ ಬೋಂಡಲ ಸುಮಾರು ಸಮಸ್ಯೆ ಪಂಡ್ರ ಬೋಂಡ ಪಂಡದ ಮುಗ್ಯಂದು ನಾ ಕತೆ ಅತ್ತೆ ಅಂಚಂದು ಬಾರಿ ಬೇಜಾರ್ಲಜ್ಜಿ ಬಾರಿ ತಡ ಆತಜಿ ಅತ್ತ ಬಾರಿ ಬೇಗಲತ್ತು ಅಂದು ಮುಗ್ಲಂಜಿ ಬಿಡ್ರಲೆ ಅಂತ 20 ಪಾಣ್ಲ ಬಾಡ ಪೂಜಾನ 2 ನಂಬರ್ದಲ್ಲೂ ವಿಜಯ ಕೆರೆಟ್ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕೆರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲೇರು 20 ಪಾಣಿಲ ಬಾಡ ಪೂಜಾನ 2 ನಂಬರ್ದಲ್ಲೂ ವಿಜಯ ಕೆರೆಟ್ ವಿಕ್ರಮ ಕೆರೆಟ್ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ನ 1 ನಂಬರ್ದಲ್ಲೂ ಬೈಂದೂರು ವಿವೇಕ್ ಪೂಜಾರಲು 20 ಪಾಣ್ಲ ಬಾಡ ಪೂಜಾರನ ನಾಯರ್ದ ಮಲ್ಲ 2 ನಂಬರ್ದಲ್ಲಿ ಗಿಡ ಬೇರೆ ಬಡ್ಕಲ ಶಂಕರ್ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟನ ನಾಯರ್ದ ಮಲ್ಲ 1 ನಂಬರ್ದಲ್ಲಿ ಗಿಡ ಬೇರೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಬೆರಿಕೆ ನಾಯರ್ದ ವಿಭಾಗದ 2 ಸೆಮಿಫೈನಲ್ ಸಾಲು ಅನ್ನ ಪಿರಬಲಿ ನಕ್ರಮೋದರ ನಿವಾಸ ಯಶಾಣಿ ದಯಾನಂದ ಭಂಡಾರಗಳ ಬೆಲ್ಲಾರೆ ಕೊಂಟು ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ನ 1 ನಂಬರ್ದಲ್ಲಿಗಳ ಮರುಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿಗಳ ಮುಗರು ಗೊತ್ತು ರಿಷಿ ಶೆಟ್ರನ 1 ನಂಬರ್ದಲ್ಲಿಗಳ ಅಡೆಗೆ ಸೆಮಿಫೈನಲ್ ಮುಗ್ಗಿನು ಫೈನಲ್ ಪ್ರವೇಶ ಮನ್ಪನಕಲು ಸಿದ್ಧತೆ ಮಂತ ನೋಡು ಅಂದ್ರೆ ಐಕೊಂಜಿ ಮಧ್ಯಾಹ್ನದ ಉಲಾಯಿ ಮುಗಿಪೊಡುನುಂಡು ಮಧ್ಯಾಹ್ನ ಬರ್ಚಿ ಬುಡ್ಜತ ಹೇಗೆ ಬಲ್ಲಿ ಈ ಕಂಬಳ ವಿಶ್ವವ್ಯಾಪಿ ಎಂಚಾತನ್ ಪಂಡ ಈಗ ರಾಜವನ್ನೇ ಕೆಲವು ಕತೆ ಪಂಡಿರು ಅದೇ ಕೂಡ ರಾತ್ರಿ ಒಂಜಿ ಪರದೇಶದ ಒಂಜಿ ಫೋನ್ ಬರ್ತನು ಮಂಜೊಟ್ಟಿಡ್ದು ಮಿತ್ ಪೋಯ್ ಬೊಕ್ಕ ಒಂತ ಆಕಾರ ಬೋದು ಹಾಕೊಂದುಲ್ಲೇರು ಬಂದು ಪರದೇಶದ ಫೋನ್ ಬರ್ತನ ಬಣ್ಣ ಅಂಡ ಅವನು ಏರ್ ಮಾತ ಗಮನಿಸವೇರು ನಮ್ಮನ ಕಂಬಳನು ಇನ್ಪುನೈಕ ಒಂಜಿ ಸಾಕ್ಷಿಯವು ಬಾರಿ ಹಾಕೊಂದಿಲ್ಲಿರಿ ಇಂದೊಂಜಿ ಫೋನ್ ಬರ್ತನು ಎಂಕ್ಲೆಗೆ ಮುಲ್ಪ ಆತ ಪಕ್ಕ ಗೊತ್ತಾದಜಿ ಬೇತೆ ದೇಶೋಡು ಈ ಕಂಬಳನ್ನು ತೂ ಅಂತನಾಗ್ಲಿಗೆ ಮಾತ ಹಾಕುವೇರು ಗೊತ್ತಾತನು ಅಂಚ ಒಂಜಿ ಕಾಳಜಿ ಮಾತ್ರೆಗಳು ಉಂಡು ಕಂಬಳದ ಬಗ್ಗೆ ಕಂಬಳ ಎಂಚೆಪ್ಪು ನಿಂಪುನ ಒಂಜಿ ಯೋಜನೆ ಎಲ್ಲ ಕಂಬಳ ತೂಪುನಗ್ಲೆಲ್ಲ ಉಂಟು ಬಲಿ ರಡ್ಡ ಬದಕ್ಲ ಬುಟ್ರಣ್ಣ ಬರೋ ಜಾಗತ ಮಂತ ಬಲಿ ಈ ಸಾಲದ ಬೆರಿಕೆ ನಕ್ರದಗುಲ್ಲ ಬೆಳ್ಳಾರೆ ಕುಂಟು ಪುನಿತ್ತಗುಲ್ಲ ಬರೋಡು ಮತ್ತು ಬೆರಿಕೆ ಮರೋಡಿ ಕೆಳಗಿನ ಮನೆ ತಗಲ್ಲ
ಮೊಗರಗುತ್ತೂರು ಋಷಿ ಶೆಟ್ಟನ ಒಂಜಿ ನಂಬರ್ದೆರ್ಲು ಒಂದು ಸಾಲ ಹತ್ತಂದ 2 ಸಾಲ ಆನಂದಂಡ ಮಾತ ವಿಭಾಗದೆರ್ಲ ಫೈನಲ್ ಪ್ರವೇಶ ಮಲ್ತಲೆ ಕಾಪುಂಡು ಬಲೆ ಬಲೆ ಪುಟ್ಟನೆ ಬರಡು ಜಾಗ್ರತೆ ಮಂತುಂಡು 2 ಪಾಲ್ ದಕ್ಲ ಪುಟ್ಟನೆ ಬರಡು ಬಲಿ ಬಲಿ పెరవలి 2 పాల్ దక్ల పుట్టనే బరడు జాగ్రత్త మంతోడు ಕಮಲ ಅಂತಿಮ ಹಂತಕ್ಕೆ ಬರೊಂದಿಪ್ಪುನ ಪುರ್ತುಡು ಕೂಡ ಬಾರಿಯಾತ ರಾತ್ರಿ ಮುಟ್ಟ ಇತ್ತದು ಮುಲ್ಪ ಮಾತ ಸುಧಾರ್ ಕೆಡಿತದು ಕಂಬಳೊಂದು ಪೂರ ಪ್ರೇಕ್ಷಣೆ ಮಲ್ತದು ಬುಡುತ್ನಾತ ವಿಶ್ಲೇಷಣೆ ಮಲ್ತದು ಇತ್ತೆ ಪೂರ ಬಲ್ಪುದ ಮಾತ ಕೆಲಸ ಮುಗೀತು ಕುಡಾತ ಜನ ವ್ಯವಸ್ಥೆ ಡಬ್ಬ ಕೊಡಿತನಗಲು ಸಹಕಾರಿ ವರ್ಗ ಕೊಡಿತನಗಲು ಮಾತ ಬತ್ತ ಸೇರೊಂದುಲ್ಲೇರು ಕೊಡಂತೆ ಪಿರಿ ಪಿರಿ ಬರ್ಸಬಹುದು ಪ್ರಕಾಶ್ ರತಿ ಅದು ತೊಂದರೆ ಆಗ್ತದೆ ಬಾಕಿ ಕಡೆ ಭಾರಿ ಜೋರು ಬೈದಿನಿ ಬಾಕಿ ತಗೊಂಡು ಭಾರಿ ಜಾಸ್ತಿ ಬೋದುಂಡು ಅಂದು ಸ್ವಲ್ಪ ಕಂಬಳಗುದ್ದಲ್ಲ ತೊಂದರೆ ಬಲ್ಲಿ ಒಂಚೂರು ತಂಪು ಮಾತ್ರ ಆವಡೊಂದು ವರುಣ ದೇವರಿಗೆ ಖುಷಿ ಅಣ್ಣ ಸ್ವಲ್ಪ ಕಂಬಳ ಬಾರಿ ಪೊರ್ಲು ನಡತೊಂದುಂಡು ಹೌದು ಅದೇ ಗೊತ್ತುಂಡಿ ಮಕ್ಳಿಗೆ ಒಂತ ಸೆಕೆ ಒಂದುಂಡು ಒಂತ ತಂಪು ಮಲ್ಪಕಂದು ಒಂತ ಪಿರಿ ಪಿರಿ ಬರ್ಸ ಬತ್ತ ಪಕ್ಕ ಬೋತುಂಡು ಅಂದು ಎರೆಗ್ಲದಲ್ಲ ತೊಂದರೆ ಆತಜಿ ಆತಜಿ ಆ ಕೋರಿ ಎಲ್ಲ ಮಲ್ತೊಂದರಿಗೆ 2 ಕೋರ್ಲಿ ಬೇಗ ಬೋತುಂಗೆ ಜಾಸ್ತಿ ಅತೆ ನಂದು ಕೋರಿ ಚಂಡಿಯಾರ ಬಲ್ಲೆ ತಾಯ್ಕು ಬಲೆ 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 ನಾವುರದ ಕಂಬಳ ನಾವುರದ ಕಂಬಳ ಬಾರಿ ಬೇಗುಡಿ 17-18 ಪನ್ಪೇರು ಆಪುಂಡು ಆತಾ ಸಮರೋಪಾದಿಯಲ್ಲಿ ಕೆಲಸ ಕಾರ್ಯಗಳು ನಡೀತಾ ಇದೆ ಅಂದು ಅಲ್ತ ಕಂಬಲಾಂಡ ಕಂಬಲಲ್ಲ ಸಮರ್ಪಣೆ ಆತಾ ಅಂದು ಬೊಕ್ಕದಲ್ಲ ಈರ್ನಲ್ಲಿ ಸಿಡಿಜ್ಜಿ ಇಜ್ಜಿ ನಿಜ ಬೊಕ್ಕ ಬೋಲು ನಿಜತಾ ಒಂಜಾಂಡ ಅಡೆ ಮುಗಿತ್ತಲ್ಲತಿ ಅಡೆ ಉಂತಲೆ 2 ಬಲ್ದಕ್ಕಲ್ಲ ಕಂಬಳ ತಡಾತನ್ ಪೂರ 4 ಕಂಬಳ ಮಧ್ಯ ಉಂಟು 4 ವಾರ ಆತಿ ಅಂದು ಅಂಚಾದೀಪ್ತ ಮತ್ತೆ ಕಂಬಳಲು ತಡಾತನು ತಡಾಂಡಲ ಮಾತ ಕಂಬಳಲು ಯಶಸ್ವಿಯಾದ ಆತನು ಗಂತಡೆ ಉಂತಲೆ 2 ಬಲ್ದಕ್ಕಲ್ಲ ಇರುವೈಲ್ ಪಾಡೆಲ ಬಾಡ ಪೂಜಾರ 2 ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ನೀರೆ ಬದಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ ನನಂಜು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ಇರುವೈಲ್ ಪಾಡೆಲದಾಗಲು ನೀರೆ ಬದ್ರಗುತ್ತದಾಗಲು ಬುಡಾಣಿ ಇರುವೈಲ್ ಪಾಡೆಲದ 1 ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದಿರು 2 ನಂಬರ್ದಲ್ಲೂ ಇತ್ತದ ಸ್ಪರ್ಧೆಡು ನೀರೆ ಬದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲೂ
ಬಲಿ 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 ರೆಡ್ ಬಲ್ತಕ್ಕಲ್ಲ ಬಿಡ್ಪೇರ ಬಲಿ ಪೀರ ಬಲಿ ಇದು ಬುಡ್ಪನ ಆಗ್ತಂಡೆ ಓ ನಮ್ಮ ಮಾತ ಬೇಗ ಮುಗ್ಗಿಡು ಒಂದು ಪ್ರಯತ್ನ ನಮ್ಮ ಭಲೆ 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 ರಾಜಣ್ಣ ಪಲ್ಲೆ ಹಾ ರವೀಂದ್ರಣ್ಣ ಪಲ್ಲೆ ಪಲ್ಲೆ ಪೂರ ಬಿನ್ನೆರ್ನಾಕ್ಲೆ ಪೂರ ಬತ್ತ ಕೈ ಸೇರೊಂದು ಉಳ್ಳೇರಿ ಪೂರ ಗೊತ್ತಾತನವೇ ಟಿವಿ ತೂದೆ ಇಲ್ಲ ಇತ್ತು ಮುಗಿಪೊಂದು ಅತಿ ಖಂಡಿತ ಬಲಿ ಕೆಲವು ಜನ ನಾವು ಕಂಬಳ ಮುಗಿದ್ಲ ಬರಿಯರೆ ಪಿತಿ ನಾವು ಬಾರಿ ಬೇಗ ಮುಗಿಪ್ಪು ಆತ ನಿಜಪ್ಪ ಮಾತೆರೆ ಗೊತ್ತುಂಡು ಕಂಬಳ ಏತು ಗೊತ್ತಿತ್ತಿಲ್ಲ ಈತ ಬಾರಿ ಪೊರ್ಲುಡು ಮುಗಿಯೊಂದು ಬತ್ತನ ಬಾರಿ ಸಂತೋಷ ವಿಚಾರ ಮಾತೆರಲ್ಲ ಒಂಜಿ ಸಾಕಾರತೆ ನಿಕ್ಲೆ ಅಂಚಿದ ಪಾತೆರೆಲ್ಲ ಗೊತ್ತುಜ್ಜಿ ಬೆರುಳ್ಳ ಉಂತಾವು ಜಾರ ದಾದ ಒಂದು ಪೊಕ್ಕಡ್ಲ ಕೋಡೆಡ್ದು ಬೊಲ್ಪುಡ್ದು ಬೊಕ್ಕಲ ಒಂಜಿ ತಂಡವಾದ ಕೆಲಸ ಮಲ್ಪನಂಚಿನ ವ್ಯವಸ್ಥೆ ಮಲ್ಪ ಆತನು ಕೈ ಮುಗಿನಲ್ಲೇ ಅವನು ಅಂದಂದು ಆ ತರೆಟ್ಟು ಈ ತರೆಟ್ಟು ಅಲ್ಪ ಮುಲ್ಪ ಬಣದು ಜವಾಬ್ದಾರಿ ಮಲ್ತೇರು ಅಂದಂದು ಬಲೆ ರಡ್ ಬತಕಲ ಬಲೆ ಬುಡನ ಬಲೆ ಜಾಗ್ರತೆ ಮಂತೋಣ ರಡ್ ಬತಕಲ್ಲ ನಮ್ಮ ಸರ್ಕಲ್ ಇನ್ಸ್ಪೆಕ್ಟರ್ ಓಡೆಲ್ಲ ಉಳ್ಳೇರು ಮೂಲೆ ದಯಪಂಡ ಅಕ್ಲಿಗೆ ಒಂಜಿ ಜವಾಬ್ದಾರಿ ಉಂಡು ಐತೊಂಜಿ ಕಂಬಳ ಒಂಜಿ ಪ್ರೀತಿಲ ಉಂಡು ಅಂದಂದು ಇನಿ ಬಹುಮಾನ ವಿತರಣೆದ ಬಿನ್ನೆರಾದು ಪುನಃ ಉಮೇಶ್ ಉಪ್ಪಳಿಗೆ ಉಪ್ಪಿನಂಗಡಿ ಗ್ರಾಮಾಂತರ ಠಾಣೆದ ಸರ್ಕಲ್ ಇನ್ಸ್ಪೆಕ್ಟರ್ ಅಂದಂದು ಆರು ಕಂಬಳ ಮುಗಿತೆಪು ನನ್ನ ಮಗ್ಗಡು ಪೋರೆಜ್ಜಾರು ಅದು ಲಕ್ಕದ ಫೋನೆಲ್ಲ ಬರ್ಪೇರು ದಯವಂಡ ಅರೆಗೆ ಜಾಬ್ ತರೆ ಮೂಲೆ ಉಪ್ಪುಂಡು ಜನ ಸೇರ್ನವಳು ಅಕ್ಲ ಜವಾಬ್ದಾರಿ ಅಕ್ಲ ಕರ್ತವ್ಯ ಅವು ಪೂರ ಅಕ್ಲ ನಿಷ್ಠೆ ಅಂದಂದು ಕಾನೂನು ಪಾಲನೆ ಅಕ್ಲ ಜವಾಬ್ದಾರಿ ಉಂಡು ಅರಿಗೆ ಆತ ಪುದರ್ಲ ಉಂಡು ಎಡ್ಡೆ ಒಂದು ಜವಾಬ್ದಾರಿ ಕೆಲಸ ಕಾರ್ಯ ಮಲ್ತೊಂದು ನನಾತ ದೇವರು ಭಗವಂತಿ ಅಕ್ಲಿಗೆ ಎಡ್ಡೆ ಕೊರಡು ದೇವರ ಪ್ರಾರ್ಥನೆ ಮಲ್ತು ಅದೇ ಸ್ವಾಗತ ಮಲ್ತೊಂದು ಅಂದಂದು ಕಂಬಳದಲ್ಲ ಹೆಚ್ಚಿಗೆ ಬೆಲೆ ಜಾಗ್ಲಿ ಮಾತ್ರ ಜನ ಸೇರ್ನವಳು ತಿರಬತ್ತದ ರೆಡ್ಡ ಬಲ್ತಕಲ ಬುಡನೆ ಬರು ಜಾಗ್ರತೆ ಮಂತೋಣಿಗಳು ದಾದಂದು ಪುನಃ ಅಕ್ಲ ಕರ್ತವ್ಯ ಕರ್ತವ್ಯ ಹಲೋ ಪ್ರಕಾಶರೇ ಓ ಓ ದಾದ ಕತೆ ಗೊತ್ತುಂಡಿ ಉಮೇಶ್ ಸಂದರ್ಭ ಎರ್ಲು ಕಾರ್ಯಕ್ಕೆ ಬರ್ತಿಬೇಕಾದ್ರೆ ರಾಜೀವಣ್ಣೆ ಬೋದು ಗಂಜಿ ಒಣಸ ಮಲ್ತು ಬರ್ತೀರಿ ನಿಗುಲ್ ಬಿಡ್ತು ಜರ್ನಲ್ಲ ಇದ್ಯಾರು ಗಂಜಿ ಒಣಸ ಮಲ್ತೀರ ಅಂತ ಕೇಳಿರ ಅಂದ್ ಮಲ್ತು ಬರ್ತೇರಿ ಆತ ಬರ್ತಾ ಅಂಡಲ್ಲ ಒಂದು ಎರ್ಲು ಬಿಡ್ತು ಜೇರು ಓ ನಿಕುಲಿ ಇತ್ತಿನಾಗ್ಲು ಕ್ಯಾಂಟೀನ್ ಬೆಚ್ಚ ಬೆಚ್ಚ ಗಂಜಿ ಕೊಂಚ ಚಟ್ನಿ ಇದು ಮಾತ್ರ ವ್ಯವಸ್ಥೆ ಮಲ್ದಿರಿಗೆ ಬಾರಿ ಸೋಕು ವ್ಯವಸ್ಥೆ ಅಂದಂದು ಮಾತೆರ ಮನಸ್ಸೆಲ್ಲ ಎಡ್ಡೆ ಉಂಡು ಒಂದೇ ಪನ್ಪೇರು ಅಂದಂದು ಕ್ಯಾಂಟೀನ್ ಅಂಚ ರಾಜವಣ್ಣ ಅವನೊಂದು ರುಚಿ ತೂಕಂದೇ ಪೋಯಿರು ಪೋದು ಉಣಸು ಪೋಯ್ದು ಬತ್ನಾರು ಆ ಬೆಚ್ಚ ಬೆಚ್ಚ ಗಂಜಿ ಆ ಉಪ್ಪಡು ಪೂರ ಅಂದಂದು ചെറിയ മോണ് പത്തിരക്കെ ಏರ್ ಕೇನಿರಿ ಅವು ಕೇನೋಣ ಒಂದೇ ಜನ ಕೇನಿಯರ ರಾಜವನ್ನೇ ಮಾತ್ರ ಇರೆಗ್ಲ ಅಂದ ಜಾಂಡವು ಹಿರಿಯ ಮೋಣೊಂದು ಕೇನೋಣ ರಾಜವನ್ನೇ ಮಾತ್ರ ಅದು ಮೋಕೆಡ್ ಕೇನಿ ಅವಲ್ಲ ಮೋಕೆಡ್ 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 ಬೊಕ್ಕ ಆರು ಪಂಡುಗೊರ್ನೇನ ಪಣ್ಯತ್ತು ಆರು ಪಣ್ಯನ ಜಂಗುಲ್ ಪರೋಡಾಪುಂಡು ಬರ್ತಾರೆ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೀರಭದ್ರಗುತ್ತು ಸುಂದರ್ ಸೆಟ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಾವಿರ್ದ ಮಲ್ಲೆರ್ಲೆನ ಸೆಮಿಫೈನಲ್ ದ ಸ್ಪರ್ಧೆ ವಿಜಯ ಕರೆತ್ತ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ದರ್ಲು
ಭಾಗವಹಿಸೈನ 23 ಜೊತೆ ಬಲು ನಾವೇರ್ದ ಮಲ್ಲ ವಿಭಾಗದ ಇರಲೇಡು 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೋಟದ ನಾವೇರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತರಿ 20 ಪಾಣಿಲ ಬಾಡ ಪೂಜಾರಿನ ರಡ್ನೇ ನಂಬರ್ ದೇರ್ಲು 11:95 13:44. ನನ್ನ ಒಂತೆ ಪೊರ್ತುಡೆ ಫೈನಲ್ ದೇವರು ಜಪ್ಪೆರಾತ ರವೀಂದ್ರಣ್ಣ ಈ ಸಾಲು ಬತ್ತಿ ಕೂಡಲೇ ಮಾತ್ರ ನಮ್ಮ ಸ್ವಯಂ ಸೇವಕರು ತಯಾರಾದ ಉಪ್ಪೋಡು ಅತೆ ಅಂದು ನನ್ನ 2 ಸಾಲ್ ಮಾತ್ರ ಬಾಕಿಪ್ಪುನು ಅಂದು ನಾವಿರ್ದ ಇಲ್ಲಿ 2 ಸಾಲ ಆನಂದಾಂಡ ಮಾತ ವಿಭಾಗದಿರ್ಲ ಫೈನಲ್ ಪ್ರವೇಶ ಆಪೇರು ಫೈನಲ್ ಪ್ರವೇಶ ಫೈನಲ್ಗೆ ಜಪ್ಪರೆ ಮಾತಿರ್ಲ ತಯಾರಾದ ಇಪ್ಪೋಡು ಅಂದು ನಾವಿರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ 20 ಪಾಣಿಲ ಒಂಜಿನೇ ಬೊಕ್ಕ 2ನೇ ನಂಬರ್ ದೇರ್ಲು ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಡು ಅಣ್ಣ ನಿಮಗೆ ಫಿರಂತಲೆ ಸಾಲ್ದ ಇರ್ಲತ್ತಿ ಅಣ್ಣ ಬೆಲ್ಲಾರ್ಗಂಟು 25 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗದಿರ್ಲು ಕೂಟೋಡು ಪಾಲ್ಪಡೈತೀರು 4 ಜೊತೆ ಇರ್ಲು ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರಿ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಬಂಡೇರ್ ವಿಜಯ ಕರೆಟುಲ್ಲ ವಿಕ್ರಮ ಕರಟೆ ಬೆಳ್ಳಾರೆ ಕುಂಟುಪುನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ ದೇರ್ಲು ವಿಜಯ ಕರಟಿಪ್ಪನ ನಕ್ಕರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಬಂಡೇರ್ನ ಎರ್ಲೇನ್ ಗಿಡಪ್ಪನಾರ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೆಳ್ಳಾರೆ ಕುಂಟುಪುನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ ದೇರ್ಲಿ ಗಿಡಪ್ಪನಾರು ಮರೋಡಿ ಶ್ರೀಧರ್ ನಕ್ರೆ ಮಹೋದರ ನಿವಾಸ ಬಹುಶಃ ನಕ್ರೆ ಮಂಗ್ರ ಬಂಡಾರರು ತುಕ್ರ ಬಂಡಾರ ಪನ್ಪುನ ಏರ್ಲೇನ ಯಜಮಾನರು ಸುಮಾರು 4-5 ದಶಕದ ದುಂಬು ನಕ್ರೆಡಿ ಇರ್ಲೇನು ಕಟ್ಟದು ಆ ಬಾಗಡು ಗ್ರಾಮೀಣ ಭಾಗದ ಕಂಬಳಕುಟ್ಟೆಯಲ್ಲಿ ಪಾಲ್ಪಡೆದು ಬಹುಮಾನ ಪಡೆದ ವೆತ್ತನ ಇಲ್ಲದ ಒಂದು ಹಿನ್ನೆಲೆ ಇಪ್ಪನ ಇರ್ಲೇನ ಯಜಮಾನಗಳು ನಕ್ರೆದಕಳು ಬೆಳ್ಳಾರೆ ಕುಂಟುಪುನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಇರ್ಲು ಕಿರಿಯ ವಿಭಾಗಡು ಬಾರಿಯಾತ್ ವರ್ಷದಿಂಚಿ ಇರ್ಲೇನು ಕಟ್ಟದು ಕಿರಿಯ ವಿಭಾಗದ ಸಾಧನೆ ಮಲ್ತೊಂದು ಬಹುಮಾನ ಪಡೆದ ವೆತ್ತನ ಇಲ್ಲದ ಯಜಮಾನರು ಬೆಳ್ಳಾರೆ ಕುಂಟುಪುನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿನ ನಂಬರ್ ದೇರ್ಲು ವಿಕ್ರಮ ಕರೆಟುಲ್ಲ ಹಲೋ ಓ ನಿರಂಜನ್ ರೈಕುಲಮೂಲು ನಮ್ಮ ಮೃತ ನಿರೀಕ್ಷಕರು ಸ್ವಾಗತ ಮಲ್ದೇರು ಪೊಲೀಸ್ ಇಲಾಖೆದ ಬಗ್ಗೆ ನಾನು ಯಾಕಡ್ಲವರ ಉಲ್ಲೇಖ ಮಲ್ದೇವು ಪೊಲೀಸ್ ಇಲಾಖೆದ ಬಗ್ಗೆ ನಮ್ಮ ಪಾನೋಡಾಂಡ ಮಾತ ಈ ಪ್ರಪಂಚದ ಆಪನ ಮಾತ ತೊಂದರೆಗಳ ಪೊಲೀಸ್ ಬೋರ್ಡು ಅಂದು ಅಂಡ ಅತ್ಯಂತ ಹೆಚ್ಚಿನ 2 ದಿನಪುನಕಲು ಪೊಲೀಸ್ ತಕಲು ಅಂದ ಅತೆ ದಾಯಿಗೆ ಅಕ್ಲೆಗೆ ಬದುಕಿಜ್ಜ ಅಕ್ಲೆ ಬಡಿಜೋಕುಲಿಜ್ಜ ನೀನು ಮಾತ ಏ ಪಾಂಡ ನಮ್ಮ ಒಪ್ಪುವನ ಒಪ್ಪುಜ ದಾಯಿ ಪೊಲೀಸ್ ಹಾಕಲು ಬಣ್ಣ ಕಡೆಸುನು ಏನು ವಾಟ್ಸಪ್ ಬರ್ಪಿನಿ ಒಂದು ಆಕ್ಸಿಡೆಂಟ್ ಆಂಡು 20 ನಿಮಿಷ ತಡವಾಗಿ ಪೊಲೀಸರು ಬಂದರು ದಾನೆ ಆಕ್ಸಿಡೆಂಟ್ ಆಪನ ಅಲ್ಪ ಕಾತುಗಳು ಹೊಡಿತಾನೆ ಹಾಕಲು ಅಂದು ಇಂದೇ ನಿತ್ಯದ ಈ ಮಾಧ್ಯಮ ಮಾತ್ರ ಬರ್ತನು ಪೊಲೀಸ್ ಹಾಕಲು ಬಣ್ಣ ತಡ ಆಂಡು ಇನಿ ಎರೆಗೆ ಸಮಸ್ಯೆ ಕೇಂಡ ಡೈರೆಕ್ಷನ್ ಕೊರ್ಪನ ಮಲ್ಲ ಪೋಸ್ಟ್ ಹಾಕಲು ಮತ್ತೆ ಉಳ್ಳೇರು DSP ಪೆರ್ಯಾರು SP ಪೆರ್ಯಾರು ಮಾತ ಅಕ್ಲೇನು ದೂರ ನತ್ತಿಯಾನ ಅಕ್ಲು ಆರ್ಡರ್ ಮಲ್ಪನು ಅಡೆ ಅವ್ಲು ಇಂಚೆಂಚ ಆತನಿಗೆ ಅಡೆ ಪೋಲೆ ಮಾಹಿತಿ ಬತ್ತಿ ಬೊಕ್ಕಾಕಲು ಬರಡು ಹೊರತದು ನನ್ನಲ್ಲ ಒಂಜಿ ಸಂಗತಿ ದಾದ ಕೆಂಡ ಎಂಚ ಒಂಜಿ ಸ್ಟೇಷನ್ ಏತು ಸಿಬ್ಬಂದಿ ಬೋಡ ಆತ ಸಿಬ್ಬಂದಿ ನನ್ನಲ್ಲ ಇಜ್ಜಿ ನನ್ನಲ್ಲ ಬರ್ತಿ ಆತಿಜವು ಅಂದು ಊರುಡು ಒಂಜಿ ಕಾರ್ಯಕ್ರಮ ಆಪುಂಡ ಅಡೆ ಪೊಲೀಸ್ ತಕ್ಲು ಬೋಡು ಊರುಗೋರಿ ಮಲ್ಲ VIP ಬರ್ಪುಂಡ ಅಡೆ ಪೊಲೀಸ್ ತಕ್ಲು ಬೋಡು ಈತ ಮಾತ ಕತೆ ತೊಟ್ಟುಗು ಎಲ್ಲೆಲ್ಲಿ ಚಿಲ್ಲರ್ ಪಿಲ್ಲ ಗಲಾಟೆ ಆಡಲ ಪೊಲೀಸ್ ಬೋಡು ಅಂದು ಒಂಜಿ ಇಲ್ಲಡು ಕಂಡದು ಬೋಂಡ ಪೊಲೀಸ್ ಬೋಡು ರೋಡ್ ಆಕ್ಸಿಡೆಂಟ್ ಆಂಡ ಪೊಲೀಸ್ ಬೋಡು ಅಪ್ಪಗ ಪೊಲೀಸ್ ಪಂಪನ ವೃತ್ತಿಗೆ ಸಾರ್ವಜನಿಕರು ಏತು ನಮ್ಮ ಗೌರವ ಕೊರ್ಪನ ಅಕ್ಕಲ್ನ ಒಟ್ಟಿಗೆ ಏತು ಸ್ಪಂದನ ಆಪನ ಆ ಸ್ಪಂದನದ ಮಿತ ಆ ಇಲಾಖೆ ಕೆಲಸ ಮಲ್ಪರೆ ಆಪಣ ಒಂದು ಎತ್ತೋ ಸರ್ತಿ ಅವ ಉಂಡೆ ಓ ಒಂದು ಮಿನಿಟ್ ಅವ ಅಂಚ ಉಂಡೆ ಕ್ರಮ ಉಂಡೆ ಓ ಸಾಲ್ತಿರ್ಲು ಬಲೆ ನಾನು ಪಣ್ಣ ದಾದೊಂದು 1 ಮಿನಿಟ್ ರಾಜು ಅಣ್ಣ ಬೊಕ್ಕರ್ಲ ಕಲ್ಪನ ತೇವಿನ ದಾದ ನಿಖಿಲ್ ಬೊಕ್ಕರ್ಲ ಪೊಸತ್ತೆ ಮಂತೊಂದು ಉಪಾರ ಮಾರ್ರೆ ಅಂಚ ಪೊಲೀಸ್ ಇಲಾಖೆದ ಬಗ್ಗೆ ಗೌರವ ಬೋರ್ಡು ಇನ್ನು ಜನಸ್ನೇಹಿ ಪೊಲೀಸ್ ಒಂದು ಪಂಪನಮ ಅಂದು ಒಂಜಿ ಮಹಾಜರ್ಗ ದಸ್ಕತ್ ಪಾಡೋಂಡ ಪೊಲೀಸ್ ತಕ್ಲು ಕೈಕಾರ ಪತ್ತೋಡು ಬಾಡ್ಲೆ ಒಂಜಿ ಬಾಡ್ಲೆ ಅಂದು
ಅವು ದಾಯಿಗಂದು ಕೇಳಿ ಜನಕ್ಕೂಲೆಗೆ ಆತನು ಪೊಕ್ಕಡೆ ಮಾಜರ್ಗೆ ದಸ್ಕತ್ ಮಾಡ್ದು ಕೋರ್ಟ್ಗೆ ಬೋಡ್ಚ ಅಂಡ ಒಂದು ಎಡ್ಡೆ ವಿಷಯಗೂ ಅವೇ ಪೊಲೀಸ್ ತಗೊಳ್ಳು ಏತು ಸರ್ತಿ ಕೋರ್ಟ್ಗೆ ಹೋಗ್ತೀರಿ ನಮ್ಮ ದಾನಣ್ಲಕ್ಕೆ ಎಂದನ ಕಷ್ಟ ಸುಖ ಅಂತ ಪಂಪಿ ನಾವು ಮಾತೆರೆಗಳು ಉಂಡು ಯಾನು ಭಾಳ ಪ್ರಾಮುಖ್ಯವಾಗಿ ದಾಯನ ಏನು ಪನೊಂದಿಲ್ಲ ಏನು ಪಂಡ ಮಿಲಿಟರಿ ಪುಂಡ ಪೊಲೀಸ್ ಇಲಾಖೆ ಮಿಲಿಟರಿ ಅಂತ ಪಂಡ ಸಂಗತಿ ದೇಶ ಕಾಪುಣದು ಪಂಡ ನಮ್ಮ ಇಲ್ಲು ಕಾಪುನಕ್ಕಳು ಪೊಲೀಸ್ ತಗೊಳ್ಳು ಹಲೋ ಓ ನಾಯರ್ದಲ್ಲಿ ವಿಭಾಗದ ಸುರುತ್ತ ಸೆಮಿಫೈನಲ್ ಸಾಲು ಅವು ಬಿಟ್ರಾನೆ ಬರೋದಿಲ್ಲೇರಿ ಅವು ಬುಡಾಡು ಪೊಲೀಸ್ ತಗೊಳ್ಳಿ ಬಿಟ್ರೆ ಅಪ್ಪ ಜಂಕ್ ವಿಜಯ್ ಪೊಲೀಸ್ ತಗೊಳ್ಳಿ ಬಿಟ್ರೆ ಬಲ್ಲಿಯಪ್ಪ ಹಾಂ ಇರು ಬಿಡ್ಪಣ್ಣ ಬಿಡ್ಪಲ್ಲ ಅಲ್ಪ ಆಯ್ತಾಪಣ್ಣ ಯಾನು ಏಪಲ್ಲ ಪೊಲೀಸ್ ತಗೊಳ್ಳ ಪರವಾದ ಕೆಲಸ ಮಲ್ಪನ ಅಂದಂದು ತಾಯಿ ಕೆಲಸ ಮಲ್ಪನ ಪಂಡ ಅಕ್ಕಲ್ನ ಕಷ್ಟ ಸುಖಕ್ಕೆ ಏನ್ರಿ ಏರ್ಲಜ್ಜೇರು ಏರ್ಲಜ್ಜೀರು ನಮ್ಮ ಕಷ್ಟ ಸುಖ ಏನ್ರಿ ಅಕ್ಕಲ್ ಬೋಡ್ ನಂಗೆ ಒಂದು నేను ప్రామాణికవాద హీరో ఒప్పోరా ಒಪ್ಪತ್ತೆ ಒಪ್ಪದೆ ಧರ್ನ ಪಂಡೈತಿನಲ್ಲ ಒಪ್ಪೋಡಿ ಅದು ಏರ್ಲ ಒಪ್ಪೋಡಿ ನಕ್ರ ಮಾವತ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ಎರಲು ವಿಜಯ ಕರೆಕ್ಟ್ ಬೆಲ್ಲಾರ ಕೊಂಟೆ ಪುಣ್ಯಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿ ಒಂಜನಂಬದಲ್ಲಿ ವಿಕ್ರಮ ಕರೆಕ್ಟ್ ನಾಯರ್ ದಲ್ಯ ವಿಭಾಗದ ಸುರೂತ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳರೆ ನಕ್ರ ಮಹೋದರ ನಿವಾಸ ದಕ್ಕಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಲ್ಲಾರ ಕೊಂಟೆ ಪುಣ್ಯಗುತ್ತು ದಕ್ಕಲು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ನಾಯರ್ ದಲ್ಯ ಬೇರೆ ಮರೋಡಿ ಶ್ರೀಧರ್